गजवदना पावना विघ्ननाशना गजवदना पावना गजवदना पावना विघ्ननाशना गजवदना पावना पाशाङ्कुशधरा परमदयाळु पाशाङ्कुशधरा परमदयाळु करुणापूरिता गौरीकुमारने करुणापूरिता गौरीकुमारने गजवदना पावना विघ्ननाशना गजवदना पावना गोपाल विठ्ठलना अपार भजकने गोपाल विठ्ठलना अपार भजकने शापानुग्रह शक्तने का महिमा शापानुग्रह शक्तने का महिमा गोपाल विठ्ठलना पार भजकने शापानुग्रह शक्ताने का महिमा गोपाल विठ्ठलना पार भजकने शापानुग्रह शक्ताने का महिमा गजवदना पावना विघ्ननाशना गजवदना पावना गजवदना पावना विघ्ननाशना गजवदना पावना गजवदना पावना गजवदना पावना ಫ್ರೆಂಡ್ಸ್ ಕೋಡಿಕೆರೆ ರಿಜಿಸ್ಟರ್ಡ್ ಮೊಕಲ ಬಾರಿ ಮಲ್ಲ ಅಂಗದಟ್ಟಿಗೆ 2ನೇ ವರ್ಷದ ತುಳುನಾಡ ಮಣ್ಣ ಕಮೆನ ಕಂಡೊಡೊಂಜಿ ದಿನದ ಕಾರ್ಯಕ್ರಮಕ್ಕೆ ಸೇರಿದಿನಚಿನ ಮಾತ ಬಂದುಲೆಲ್ಲ ಅರ್ತಿ ಬಿರ್ತಡೆ ಎದುಕೊನೊಂದು ಇನಿತ ಕಾರ್ಯಕ್ರಮಕ್ಕೆ ಮಸ್ತ್ ಮಲ್ಲ ಬಿನ್ನೆರ್ ನಕಲ ನಮ್ಮಟ್ಟಿಗೆ ಸೇರೊಂದಿರ ಅಂಚಾದ ಅಕ್ಲೇನ ಮಾತಿರಲ್ಲ ಅರ್ತಿ ಬಿರ್ತಡೆ ಮೋಕೆಡೆ ಸ್ವಾಗತನ ಮಲ್ಪೋಡು ಬಂದ ಶ್ರೀಯುತ ಭಾಗ್ಯಚಂದ್ರ ಶೆಟ್ಟಿ ಕೋಡಿಕೆರೆ ಮೇರಡ ಭಟ್ ಕೋಡಿಕೆರೆ ಮೇರಡಕ್ಕೆ ಏನನ್ಪೆ ಫ್ರೆಂಡ್ಸ್ ಕೋಡಿಕೆರೆ ಮುಕುಲ್ನ ದುಂಬುದ ಕಾಲೋಡು ಮಾತ ಕಂಡ ಬೆನೊಂದಿತ್ತೇರು ಅಂಡ ದಾದ ಮಲ್ಪುಣಿ ಅನಿವಾರ್ಯವಾದ ಈತ ಕಂಡಲಾಜ್ಜಿ ಬೆನ್ಪಿನ ಜನಕುಲ್ಲಾಜ್ಜಿ ಪ್ರಾಯದಕುಲ್ ಮಾತ ಖರೀದಾಗ ಐತ ಮಿತ್ತು ಒಂಜಿ ಇಂಟ್ರೆಸ್ಟ್ ಇಜ್ಜಿ ಆಂಡಲ ಆ ಮಣ್ಣದ ಒಂಜಿ ಸಂಸ್ಕೃತಿನಿ ಒರಿಪೋಡು ಅಂಚೆನೆ ಮಿತ್ತದ ಜೋಕಲಿಗೆ ಕಂಡ ಪಂಡ ದಾದ ಗೊತ್ತಾವೋಡು ಅಂಚೆನೆ ದುಂಬುದಕುಲು ಎಂಚ ಬೆನೊಂದಿತ್ತೇರು ಆ ಕಂಡಗು ಜತ್ತನ ದಾದ ಒಂಜಿ ಆ ಮಣ್ಣದ ಒಂಜಿ ಆ ಪವರ್ ನಮ್ಮ ಮಿತ್ತು ಬರ್ಪುಂಡು ದಯಪಂಡಗ ಪ್ರತಿ ಒಂಜಿ ವಸ್ತುಡ್ಲ ಒಂಜಿ ಆರೋಗ್ಯಕರ ವಸ್ತುಲುಂಡು ಆ ಕೆಸರು ಇರಿತ ದಿನಕ್ಕೂ ಮಾತ್ರ ನಮ್ಮ ಒಂಜಿ ಪಂಚಕರ್ಮಿ ಚಿಕಿತ್ಸೆ ಬೋಂಡ ಇಡೀ ಮೇಯ್ಕ್ ಮಣ್ಣನ್ನು ಪೂಜಿದು ಐಟ್ಲ ಚಿಕಿತ್ಸೆ ಮಲ್ಪೇರು ಅಂಚಾದಪ್ಪನಾಗ ಆ ಮಣ್ಣಗೆ ಜತ್ತನ ನನ್ನ ದಾದ ಒಂಜಿ ಹಿಡಿದು ನಂಗೆ ಆರೋಗ್ಯದ ಒಂಜಿ ಅನುಗ್ರಹವನ್ನು ಪಂಪಿನ ತೆರಿಪಾರಿಗೋಸ್ಕರ ಈ ಕಂಡೊಡೊಂಜಿ ದಿನ ಪಂಪಿನ ಒಂಜಿ ಕಾರ್ಯಕ್ರಮ ಎಂಗ್ಲು ಆಯೋಜನೆ ಮಲ್ದ ಅದಕ್ಕೋಸ್ಕರ ಇನಿತ ದಿನೋಕವೇನು ಆಯೋಜನೆ ಮಾಡಿದ ಪ್ರಕಾರ ಅದು ವೇದಿಕೆ ನಾನಾ ಗಣ್ಯರ ಎಂಗ್ಲಿಗೆ ಅಕಲ ಒಂಜಿ ಉಪಸ್ಥಿತಿ ಮಲ್ಪುಡಿ ಸಂಕಲ್ಪ ಮಲ್ದ ಐತ ಪೂರ್ವಭಾವಿಯಾದ ಇನಿತ ದಿನತ ಇನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷತಾ ಸ್ಥಾನ ವಹಿಸ ಹೊಂದಿ ನಿಂತಿದ್ದಿನ ಜಯರಾಮ ಶೆಟ್ಟಿ ಕುಡುಂಬೂರು ಗೊತ್ತು ದೈವಸ್ಥಾನದ ಅನುವಂಶಿಕ ಮುಸ್ತಿಯರ ಮೇರಿನ ಪ್ರಪ್ರಭವಾದ ನಮ್ಮ ಈ ವೇದಿಕೆಗೆ ಆಗಮನ ಮಾಡ್ತಂದಲ್ಲ ಆರೆಗೆ ನಮ್ಮ ಸಂಘದ ಕಾರ್ಯಕರ್ತರ ನಾಗರಾಜ ಕೋಡಿಕೆರೆ ಶಾಲಪಾರ್ದು ಪುಷ್ಪಗುಚ್ಛ ಕೊರಡೊಂದು ಕೇಳೊಂದಿಲ್ಲ ಪುರಿಯರ ಶಾಲ್ಪಾಡಿಯರ ಅಂಚೆನೆ ಇನಿತ ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾಯಿನ ಸುರೇಶ್ ಕೊಟ್ಟಾರಿ ಅಧ್ಯಕ್ಷರು ಪುರಾತನ ಕೋಟೆದ ಬಬ್ಬುಸ್ಥಾನ
ದೈವಸ್ಥಾನ ಕುಳಾಯಿ ಮೇರೆನ್ನ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಆತ್ಮೀಯವಾದ ಆಧಾರ ಮಲ್ತೊಂದಿಲ್ಲ. ಆರೆಗೆ ನಮ್ಮ ಸಂಘದ ಕಾರ್ಯಕರ್ತ ರಮನಾಥ ಕೋಡಿಕೆರೆ ಶಾಲು ಪುಜಿತದೆ ಪುಷ್ಪಗುಚ್ಛ ಕೊಡೋದು ಕೇಳೊಂದಿಲ್ಲ. ಅಂಚೆನೆ ಕುಡೊಂಜಿ ಮುಖ್ಯ ಅತಿಥಿ ಆಯ್ನಂಚಿತ್ತಿನ ನಮ್ಮ ಊರ್ದ ಕೊರಗಜ್ಜ ದೈವಸ್ಥಾನ ತೋಕೂರು ರಾಮನಗರ ಮೆತ್ತ ಧರ್ಮದರ್ಶಿ ಆಯನರು ಮಾಧವ ಸುವರ್ಣ ಮೇರೆನ ನಮ್ಮ ಈ ಕಾರ್ಯಕ್ರಮ ಆತ್ಮೀಯವಾದ ಲೆತ್ತೊಂದಲ್ಲ ಆರೆಗ್ಲ ದೇವದಾಸ್ ಕೋಡಿಕೆರೆ ಆರು ಶಾಲು ಪೂಜೆ ಪುಷ್ಪಗುಚ್ಛ ಕೊಡೋದು ಕೇಳೊಂದಿಲ್ಲ. ಅಂಚೆನೆ ಕುಡೊಂಜಿ ಮುಖ್ಯ ಅತಿಥಿ ಆಯ್ನ ಅಧ್ಯಕ್ಷರು ತೋಕೂರು ಕುಳಾಯಿ ಸಮುದಾಯ ಭವನ ನೆತ್ತ ಅಧ್ಯಕ್ಷರಾಯನ ಭಾಸ್ಕರ ಶೆಟ್ಟಿ ಪಡುಮನೆ ಮೇರೆಲ್ಲ ಎಂಕಲ ಮಲ್ಲ ಲೇಸಗೆ ಎದ್ಕಾಣೊಂದಿಲ್ಲ ಆ ಮೆರಗು ದಯಾನಂದ್ ತೋಕೂರು ಮೇರೆ ಮತ್ತರ್ಮೆಗೆ ಬರ್ತದೆ ಶಾಲನ್ನು ಪಾರ್ದು ಸ್ಮರಣಿಕೆಯನ್ನು ಕೊರಡು ಬಂದು ಕೆಂಪೆ ಈ ಒಂಜಿ ಪೊರ್ಲ ಕಟ್ಟದ ಕಾರ್ಯಕ್ರಮಕ್ಕೆ ಮಲ್ಲ ಬಿನ್ನೆನಕಲ್ ಮಾತೆಲ್ಲ ಸೇರಿದಿರು ಮಾತೆಲ್ಲ ಜೋರಾಯ್ನ ತಾಟಿನ ಬೊಟ್ಟದು ಮಕ್ಳಿನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಬಂದು ಕೇಳ್ಪೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬೈದಿನ ಜೊತೆ ನಮ್ಮ ಊರ್ದ ನಿವೃತ್ತ ಅಧ್ಯಾಪಕರು ರಮೇಶ್ ಮಾಸ್ಟರ್ ಮೇರ್ಲ ವೇದಿಕೆಯನ್ನು ಆಸನ ಮಾಡ್ಬಿಡೋದು ಕೇಳೊಂದಿಲ್ಲ. ಬಿನ್ನೇರ್ನಕ್ಲೇನೆ ಜೋರ್ದ ಕೈತಾಡಿದ ಮಾನಾದಿಗೆ ದಟ್ಟಿಗೆ ಈ ಬಂಜಿ ಮತ್ತರ್ಮಿಗೆ ಎದ್ಕೊಂಡು ಬಂದು ಕೇಳ್ಪೆ ಅಂಚೆನೆ ನಮ್ಮ ಊರ್ದ ಕಾರ್ಪೊರೇಟ್ ನಿಕಟಪೂರ್ವ ಕಾರ್ಪೊರೇಟರ್ ಆಯ್ನ ವೇದಾವತಿ ಮೇರೆಲ್ಲ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಎದ್ದುಕೊಂಡೊಂದಿಲ್ಲ. ಮೆರಡು ಕವಿತಾ ಕೋಡಿಕೆರೆ ಮತ್ತರ್ಮಿಗೆ ಬರ್ತದೆ ಶಾಲನ್ನು ಪಾರ್ದು ಸ್ಮರಣಿಕೆಯನ್ನು ಕೊಡ್ದು ಇನ್ನಿತ ಕಾರ್ಯಕ್ರಮಕ್ಕೆ ಮೋಕಿಡು ಎದ್ಕೊಂಡು ಬಂದು ಕೇಳ್ಪೆ ಜೋರಾಯಿನ ತಾಡಿದ ಹೊರಟು ನಮ್ಮ ಮೋಕಿದ ಮಾಜಿ ಕಾರ್ಪೊರೇಟರ್ ಮೇರೆನು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡ ಅಂಚೆನೆ ಮಂಜಣ್ಣ ಸೇವಾ ಬ್ರಿಗೇಡ್ ನೆತ್ತ ಅಧ್ಯಕ್ಷರಾಯನ ರಂಜಿತ್ ಜೆ ಶೆಟ್ಟಿ ಮೇರೆಲ್ಲ ನಮ್ಮ ಈ ಸಭೆಗೆ ಎದುಕಾವಣದಿಲ್ಲ. ಮೆರಡು ದೇವರಾಜ್ ತೋಕೂರು ಮತ್ತರ್ಮಿಗೆ ಬರ್ತದೆ ಶಾಲನ್ನು ಪಾರ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದ್ಕೊಂಡು ಬಂದು ಕೇಳ್ಪೆ ಜೋರಾಯಿನ ತಾಟಿನ ಬೊಟ್ಟದು ಮೆರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡ ಅಂಚೆನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಕುಡೊಂಜಿ ಮುಖ್ಯ ಅತಿಥಿ ಆದ ಬೈದಿನ ಅಂಜಿತಿನ ಸಮಾಜ ಕಾರ್ಯಕರ್ತೆ ರಮೇಶ್ ಅಳಪೆ ಮೇರೆನ್ನ ನಮ್ಮ ಕಾರ್ಯಕ್ರಮ ಎದು ಕಾಣೋದಿಲ್ಲ. ಮೇರೆಡು ನವೀನ್ ಕೋಡಿಕೆರೆ ಮೇರ್ಲ ಮತ್ತರ್ಮೆಗೆ ಬರ್ತದೆ ಶಾಲನ್ನು ಪಾರ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಬಂಜಿ ಪೊರ್ಲ ಕಂಠದ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಬಂದು ಕೇಳ್ಪೆ ಸೇರಿದಿನ ಮಾತೆಯನ್ನ ಬಂದಲ್ಲ ಜೋರಾಯಿನ ತಾಟಿದೊಟ್ಟಿಗೆ ಮೆರಡು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಬಂದು ಕೇಳ್ಪೆ ಅಂಚೆನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೂ
ಕೂಡೊಂಜಿ ಮುಖ್ಯ ಅತಿಥಿಯಾದ ಬೈದಿನ ತಿಂತಿನ ಕುಳಾಯಿ ಕೋರ್ದಬ್ಬು ಸ್ಥಾನದ ಕಾರ್ಯದರ್ಶಿ ಆಯ್ನ ತಿಂತಿನ ರತನ್ ಕುಳಾಯಿ ಮೇರನ್ನ ಎಂಗಳ ಕಾರ್ಯಕ್ರಮಕ್ಕೆ ಎದು ಕಾಣುವುದಿಲ್ಲ ಮೇರೇನು ರಮಾನಾಥ್ ಕೋಟ್ಯಾನ್ ಮತ್ತರ್ಮೆಗೆ ಬರ್ತದೆ ರಮಾನಾಥ್ ಕೋಡಿಕೆರೆ ಮೇರೆ ಮತ್ತರ್ಮೆಗೆ ಬರ್ತದೆ ಶಾಲನ್ನು ಪಾರ್ದು ಸ್ಮರಣಿಕೆ ಕೊಡ್ದು ಈ ಬಂಚಿ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಬಂದು ಕೆನ್ಪೆ ಅಂಜನೆ ನಮ್ಮ ಈ ಕಾರ್ಯಕ್ರಮಡು ವೇದಿಕೆನ ಅಲಂಕಾರ ಮಲ್ಚಿನ ನಮ್ಮ ಊರ್ದಾನೆ ನಿವೃತ್ತ ಅಧ್ಯಾಪಕ ಅಂಜನೆ ನಂಗೆ ಮಾತ ಕಾರ್ಯಕ್ರಮಗಳ ಮಾರ್ಗದರ್ಶಕರಾದ ಮುಂದುವರಿಪಿನ ಜಿತ್ತಿನ ರಮೇಶ್ ಮಾಸ್ಟರ್ ಮೇರ್ಲ ವೇದಿಕೆನ ಆಸನ ಮಲ್ದೇರು ಅರೆಗೆ ನಮ್ಮ ತಂಡದ ದಯಾನಂದ್ ಆಚಾರ್ಯ ಮೇರ್ ಮತ್ತರ್ಮೆಗೆ ಬರ್ತದೆ ಶಾಲನ್ನು ಪಾರ್ದ ಸ್ಮರಣಿಕೆ ಕೊಡ್ದು ಈ ಒಂಜಿ ಪೊರ್ಲ ಕಂಡದ ಕಾರ್ಯಕ್ರಮಕ್ಕೆ ಅರ್ಣ ಎದುಕೊಂಡು ಬಂದು ಕೆಂಪೆ ಬೈದಿ ಮಾತ ಬಂದುಲ್ಲ ಜೋರಾಯಿನ ತಾಟಿದ ಹೊರಟು ಈ ಮಾತ ಬಿನ್ನಿರನಗಳಲ್ಲಿ ಈ ಒಂಜಿ ಮತ್ತರ್ಮೆಗೆ ಎದುಕೊಂಡು ಬಂದು ಕೆನ್ ಅಂಜನೆ ಮಂಜಣ್ಣ ಸೇವಾ ಬ್ರಿಗೇಡ್ ನೆತ್ತ ಕಾರ್ಯದರ್ಶಿ ಆಯ್ನ ನಮ್ಮ ಒಟ್ಟಿಗೆ ಪ್ರತಿ ಒಂಜಿ ಕೆಲಸ ಹೊಡ್ಲ ರಾತ್ರಿ ಬಗೆಯಲ್ಲಿ ಸಹಕಾರ ಮಲ್ಪಣ ಜೈತಿನ ಗಂಗಾಧರ ಶೆಟ್ಟಿ ಮೇರ್ಲ ವೇದಿಕೆ ಡೊಲ್ಲೇರು ಆರ್ಎನ್ ಅಂಜನೆ ಅರಣ ಸುರೇಶ್ ಸುವರ್ಣ ಕೋಡಿಕೆರೆ ಮೇರೆ ಮತ್ತರ್ಮೆಗೆ ಬರ್ತದೆ ಶಾಲನ್ನು ಪಾರ್ದು ಸ್ಮರಣಿಕೆ ಕೊಡ್ದು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದು ಕೆಂಪೆ ಜೋರಾಯಿನ ತಾಡಿದ ಹೊರಟು ಮೇರೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊಂಡ ಅಂಜನೆ ನಮ್ಮ ಸಂಘದ ಅಧ್ಯಕ್ಷರಾಯಿನ ಜಿತ್ತಿನ ಸದಾಶಿವ ಶೆಟ್ಟಿ ಮೇರ್ಲಾ ವೇದಿಕೆಯ ಉಪಸ್ಥಿತರಾದುಲ್ಲೇರು ಅರೆಗ ನಾಗೇಶ ತೋಕೂರು ಮೇರೆ ಮತ್ತರ್ಮೆಗೆ ಬರ್ತದೆ ಶಾಲನ್ನು ಪಾರ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದು ಕೆಂಪೆ ಈ ಒಂಜಿ ಕಾರ್ಯಕ್ರಮ ಈತು ಒಂಜಿ ಪೊರ್ಲಗಂಟ ನಡಪಡಂಡ ಅಧ್ಯಕ್ಷತೆಯನ್ನು ವಹಿಸೋಣ ನಂಚಿನ ಅಣ್ಣಗ ಜೋರಾಯಿನ ತಾಟಿದ ಮಾನದಿಗೆ ನಮ್ಮ ಮಾತೆಲ್ಲ ಕೊರಡ ಪಡುದ ಬನ್ನಗ ಬಾರಿ ಮಲ್ಲ ಬೆರಿಮುಳ್ಳಾದ ಒಂದದು ಈ ಒಂಜಿ ಕಾರ್ಯಕ್ರಮನ ನಡಪೋಡು ಬಂದ್ಬಿನ ಅಂಗನದಿ ಒಂದಿನ ಅಣ್ಣಗ ಜೋರಾಯಿನ ತಾಟಿನ ಕುಡರ ಬೊಕ್ಕರ ಕೊರಡು ಬಂದು ಕೆನ್ಪೆ ಅಂಚನೆ ಮಾತ ಮಲ್ಲಬಿನ್ನಿರ್ನಕ್ಲೆಲ್ಲ ಸ್ವಾಗತ ಮಲ್ತಾಂಡು ಈ ಒಂಜಿ ಕಾರ್ಯಕ್ರಮದ ನಿರ್ವಹಣೆಗೆ ಬೆರಿಮುಲ್ಲಾದ ಇತ್ತಿನಾರು ಗೆಳೆಯರ ಬಳಗ ನೆತ್ತ ಅಧ್ಯಕ್ಷರ ನೆಚ್ಚಿನ ನಾಗೇಶ್ ಪೂಜಾರಿ ಮೇರ್ಲ ಮತ್ತರ್ಮಿಗೆ ಬದ್ದದ ಆಳ್ಸಿನ ರಾವಡ್ ಬಂದು ಕೆಂಪೆ ನಾಗೇಶ್ ಪೂಜಾರಿ ಗೆಳೆಯರ ಬಳಗದ ಅಧ್ಯಕ್ಷರ ಮೇರ್ಲ ಮತ್ತರ್ಮಿಗೆ ಬದ್ದದ ಆಸಿನ ರಾವಡ್ ಬಂದು ಕೆಂಪೆ ಅರೆಗ ಕಮಲಾಕ್ಷ ಕೋಡಿಕೆರೆ ಮೇರೆ ಮತ್ತರ್ಮಿಗೆ ಬರ್ತದೆ ಶಾಲನ್ನು ಪಾರ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದು ಕೆಂಪೆ ಕಮಲಾಕ್ಷ ಕೋಡಿಕೆರೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬೆರಿಮುಳ್ಳಾದ ಒಂದಿನ ಅಂಚಿನ ಶ್ರೀಯುತ ಭಾಗ್ಯಚಂದ್ರ ಭಟ್ ಕೋಡಿಕೆರೆ ಮೆರೆಗಲ ಶಾಲನ್ನು ಪಾರ್ದು ಸ್ಮರಣಿಕೆರೆ ಕೊರಡು ಬಂದು ಜನಾರ್ದನ್ ಕೋಡಿಕೆರೆ ಮೆರಡಕ್ಕೆ ಮತ್ತರ್ಮೆಗೆ ಬರ್ತದೆ ಶಾಲನ್ನು ಪಾರ್ದು ಸ್ಮರಣಿಕೆರೆ ಕೊರದು ಈ ಒಂಜಿ ಪೊರ್ಲ ಗಂಟದ ಕಾರ್ಯಕ್ರಮಕ್ಕೆ ಮೆರೆಲ್ಲ ಇದು ಕೊರಡು ಬಂದು ಕೆಂಪೆ ಅಂಚನೆ ಬೈದಿನ ಮಾತೆಯನ್ನ ಮೋಕಿದ ಬಂದಲಿಗೆ ಏನಿತ ಈ ಕಾರ್ಯಕ್ರಮಕ್ಕೆ ಅರ್ತಿ ಪಿಡ್ತಿಡು ಮೋಕೆಡೆ ಎದುಕೊಂಡೊಂದು ನನ್ನದು ಮುಗು ಫ್ರೆಂಡ್ಸ್ ಕೋಡಿಕೆರೆ ರಿಜಿಸ್ಟರ್ಡ್ ಕೋಡಿಕೆರೆ ಕುಳ 2ನೇ ವರ್ಷದ ತುಳುನಾಡ ಮಣ್ಣ ಕಮನ ಕಂಡೊಡಂಜಿ ದಿನ ಕಾರ್ಯಕ್ರಮ ಚಾಲ್ತಿನ ಕೊರ್ಪಿನಂಚಿನ ಪೊರ್ತು ಅಂಚಾದ ಮತ್ತರ್ ಮಡಪುನಂಚಿನ ಮಾತ ಮಲ್ಲಬಿನ್ನೆರ್ನಕಲ್ಲ ತುಡರದ ಕೈತಲ್ಲ ಬತ್ತದ ತುಡರಲ ಅರ್ಲಾದ ಇನ್ನಿತ ಕಾರ್ಯಕ್ರಮನ ಚಾಲ್ತಿ ಕೊರಡು ಬಂದು ಫ್ರೆಂಡ್ಸ್ ಕೋಡಿಕೆರೆ ರಿಜಿಸ್ಟರ್ಡ್ ಮುಕ್ಕಲ ಭಿನ್ನಪ
ಮಾತ ಮಲ್ಲ ಬಿನ್ನೆರ್ನಕಲ್ಲ ತುಡರದ ಕೈತಲ್ಲ ಬತ್ತದ ತುಡರ್ನ ಅರ್ಲಾದು ಇನ್ನಿತ ಈ ಪೊರ್ಲ ಕಂಟಿಗೆ ಚಾಲ್ತಿ ಕರುಡು ಪಂದಕೇನ್ಪೆ ಫ್ರೆಂಡ್ಸ್ ಕೋಡಿಕೆರೆ ರಿಜಿಸ್ಟರ್ಡ್ ನೆತ್ತ ಮಾತ ಸದಸ್ಯರು ಮತ್ತರ್ಮೆಗೆ ಬರಡು ಮಾತಾ ಸದಸ್ಯರಲ್ಲ ಮತ್ತರ್ಮೆಗೆ ಬರಡು ತುಳುನಾಡದ ಸಂಸ್ಕೃತಿದ ಪ್ರಕಾರ ದೀಪನ ಪ್ರಜ್ವಲನೆ ಮಾಡ್ತದೆ ಈ ರೀತಿ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಕ್ಕೆ ಚಾಲ್ತಿ ಕೊರೊಂದಿಲ್ಲ ನನ್ನದೊಂಬುಗು ವೇದಿಕೆದ ಎದುರುಡು ತೋಜೊಂದು ಪುನಂಚಿನ ತಾರದ ಕೊಮ್ಮುನು ಅರ್ಲಾದ ಇನ್ನಿತ ಈ ಪೊರ್ಲ ಗಂಟದ ಕಾರ್ಯಕ್ರಮಕ್ಕೆ ಚಾಲ್ತಿ ಕೊರಡು ನಮ್ಮ ಒಂಜಿ ಸಂಸ್ಕೃತದ ಪ್ರಕಾರ ಕಲ್ಪ ವೃಕ್ಷ ಪಂಪಿನವು ಓವೇ ರೀತಿದ ಒಂಜಿ ವಿಘ್ನಲು ಬರ್ರಬಲ್ಲಿ ಪಂಪಿನ ಒಂಜಿ ಇಚ್ಚೆಡು ಕಲ್ಪ ವೃಕ್ಷದ ಕೊಮ್ಮುನು ಅರ್ಲಾದ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಚಾಲ್ತಿನ ಕೊರಡು ಪಂದು ಫ್ರೆಂಡ್ಸ್ ಕೋಡಿಕೆರೆ ರಿಜಿಸ್ಟರ್ಡ್ ಮಕ್ಕಳು ಭಿನ್ನಪ ಮಲ್ತೊಂದಿರು ಅಂಚಾದ ಮಾತ ಮಲ್ಲ ಭಿನ್ನ ದುಂಬತ್ತ ಬತ್ತದು ಕೊಮ್ಮುನು ಅರ್ಲಾದು ಈ ಒಂಜಿ ಕಾರ್ಯಕ್ರಮ ಚಾಲ್ತಿನ ಕೊರಡು ಬಂದು ಕೇಳ್ಪೆ ಮಾತೆಲ್ಲ ಜೋರಾಯಿನ ತಾಟಿದ ಹೊರಟು ಈ ಒಂಜಿ ವಿಘ್ನ ವಿನಾಶಕ ನೆಂಚಿನ ಗಣಪತಿ ದೇವರನ್ನ ಅಂಚನೆ ನಮ್ಮ ದಿನ ಮಾತಾ ದೈವ ದೇವರನ್ನ ಆಶೀರ್ವಾದನ ನಟ್ಟೊಂದು ಇನ್ನಿತ ಈ ಪೊರ್ಲ ಕಂಡದ ಕಾರ್ಯಕ್ರಮಕ್ಕೆ ಮತ್ತರ್ಮೆಡುಪು ನಂಚಿನ ಮಾತ ಮಲ್ಲ ಬಿನ್ನೆರ್ನಕಲ್ಲ ಎಡ್ಡೆಪ್ಪನ ಬಯಕದಾಂಡು ಮಾತ ಮಲ್ಲ ಬಿನ್ನೆರ್ನಕಲ್ಲ ಮತ್ತರ್ಮೆಡು ಓಲಗಾವೋಡು ಬಂದಿಗೆನ್ಬೆ ಇನ್ನಿತ ಈ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮಕ್ಕೆ ಸೇರಿದಿನ ಮಾತಾ ಬಿನ್ನೆರ್ನ ಕಲ್ಡಲ ಕೊಡೋರ ಬೊಕ್ಕರ ಸ್ವಾಗತನ ಬಯಕೊಂದು ನಿಕಟಪೂರ್ವ ಕಾರ್ಪೊರೇಟರ್ ನೆಂಚಿನ ಮಾಜಿ ಉಪಮೇಯರ್ ನೆಂಚಿನ ಶ್ರೀಮತಿ ವೇದಾವತಿ ಈ ಒಂಜಿ ಮತ್ತರ್ಮೆಡಲ್ಲೇರು ಆರು ಈ ಒಂಜಿ ಕಾರ್ಯಕ್ರಮ ಉದ್ದೇಶಿಸಿದ ಅದು ಒಂಜಿ ರಡ್ಡು ಪಾತ್ರಡು ಬಂದಿಕೇನ್ಪೆ ಮಾತರಿಗಳ ನಮಸ್ಕಾರ. ಫ್ರೆಂಡ್ಸ್ ಕೋಡಿಕೆರೆ ಕುಳಾಯ್ ಮೊಗಲ್ನ 2ನೇ ವರ್ಷದ ಮನ್ನ ಕಮ್ಮೆನ ತುಳುನಾಡ ಮನ್ನ ಕಮ್ಮೆನ ಬೊಕ್ಕ ಕನ್ನಡೊಂಜಿ ದಿನ ಈ ಒಂಜಿ ಕಾರ್ಯಕ್ರಮದ ಮಿತ್ತರ್ಮೆಡುಪುನಂಚಿನ ಮಾತ ಆತ್ಮೀಯರನ್ನ ಗಣ್ಯರೇ ಸೇರ್ತಿನಂಚಿನ ಮಾತಾ ಆತ್ಮೀಯ ಬಂಧುಲೆ ಫ್ರೆಂಡ್ಸ್ ಕೋಡಿಕೆರೆ ಕುಳ ಎನ್ನಿತ ಅಧ್ಯಕ್ಷರೇ ಅಂಚನೆ ಮಾತಾ ಸದಸ್ಯರನ್ನ ಕುಳೆ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಒರಿಯೋಡು ನಮ್ಮ ಒಂಜಿ ಮಣ್ಣದ ಒಂಜಿ ನೆತ್ತ ಬಗ್ಗೆ ದುಂಬುದ ಪಿರ ಜೋಕುಲೆಗ್ ಮಾತ
ನೆತ್ತ ಬಗ್ಗೆ ಒಂಜಿ ತೆರಿಪಾವಡು ಪನ್ಪಿನ ಒಂಜಿ ಎಡ್ಡ ಉದ್ದೇಶ ఉంది ಒಂದು ಫ್ರೆಂಡ್ಸ್ ಕೋಡಿಕೆರೆ ಕುಳಾಯಿ ಮೊಕಲು ಭಾಗ್ಯಚಂದ್ರ ಭಟ್ರನ ಒಂಜಿ ನೇತೃತ್ವಡು ಈ ಒಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮನು 2ನೇ ವರ್ಷದ ಮಲ್ತೊಂದುಲ್ಲೇರು ಇಂದು ನನ್ನ ದುಂಬಗಲ ಈ ಒಂಜಿ ಲೇಸ್ ಬಾರಿ ಪೊರ್ಲುಡು ನಡೆಪಡು ಇನಿ ಬಯ್ಯ ಮುಟ್ಟ ನಡಪನಂಚಿನ ಈ ಒಂಜಿ ಲೇಸ್ ಒವೇ ಒಂಜಿ ತೊಂದರೆದಂತೆ ಎಡ್ಡ ರೀತಿ ನಡಪಡಂದೆ ಅನ್ನು ನಮ್ಮ ಮಾತ ದೈವದೇವನ ಕಲ್ದ ನಟೊಂದು ಎಂತ ಒಂಜಿ ಲೇಸ್ ಎಂಕ್ಲ ಒಂಜಿ ಅವಕಾಶ ಒಂಜಿ ಕೊರ್ನೆಕ್ ಫ್ರೆಂಡ್ಸ್ ಕೋಡಿಕೆರೆ ಕುಳಾಯಿ ನೇತ ಅಧ್ಯಕ್ಷರಿಗೆ ಮಾತ ಸದಸ್ಯರನಕ್ಲಿ ಅಂಚಿನ ಬೈದಿನಂಚಿನ ಮಾತರೆಗಳ ಎನ್ನ ತರತೆಗಾರು ಸೋಲ್ಮ ಸಂದ ಒಂದು ಎನ್ನರಡು ಪಾತ್ರೆ ಮುಗಿಪ ಜೈ ಹಿಂದ್ ಜೈ ಕರ್ನಾಟಕ ಚಿಕಾಲು ಅಂಚನೆ ಪುರಾತನ ಕೋಟೆದ ಬಬ್ಬು ದೈವಸ್ಥಾನ ಕುಳಾಯಿ ನೇತ ಅಧ್ಯಕ್ಷರ ನೆಚ್ಚಿನ ಶ್ರೀ ಸುರೇಶ್ ಕೊಟ್ಟಾರಿನ ಮಟ್ಟುಗಿಲ್ಲರು ಆರು ಈ ಒಂಜಿ ಕಾರ್ಯಕ್ರಮ ಉದ್ದೇಶಿಸಿ ಅದು ಒಂಜಿ 2 ಪಾತ್ರ ಬಂದು ಕೇಳ್ಪೆ ಸುರುಕಾದು ನಮ್ಮ ಕುಲಾಯಿ ಗ್ರಾಮ ಅಂಚನೆ ತೋಕೂರು ಕೋಡಿಗೆರೆ ಮತ್ತು ಗ್ರಾಮದ ಮಾತಾ ದೇವಿಯರನ್ನು ನೆನೆತಂದು ಮಕ್ಕಳಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತಂದು ಅಂಚನೆ ಈ ಜಾಗಕ್ಕೆ ಸಂಬಂಧಪಟ್ಟಿನ ನಾಗದೇವಿಯರು ಅರೆಗೆಲ್ಲ ಏನು ಸಾಷ್ಟಾಂಗ ನಮಸ್ಕಾರ ಮಲ್ತಂದು ಫ್ರೆಂಡ್ಸ್ ಕೋಡಿಕೆರೆ ನೆತ್ತ 2ನೇ ವರ್ಷ ವಾರ್ಷಿಕೋಗೋ ಬೈದಿನ ನಮ್ಮ ಊರ್ದಾರಿ ಆಯ್ನ ಹಿರಿಯ ಜಯರಾಮ್ ಶೆಟ್ಟಿ ಗುತ್ತಿನಾರು ಕುಡುಮೂರು ಗುತ್ತು ಅಂಚನೆ ಮಾಧವ ಸುವರ್ಣರು ಕೊರಗಜ ಸನ್ನಿಧಿ ಕುಳಾಯಿ ತೂಕೂರು ಅಂಚನೆ ನಮ್ಮ ಎಂಕ್ಲಿಗೆ ಅಕ್ಕನೇ ಪರಿಚಿತ ಪನ್ಪಿನ ವೇದಕ್ಕ ಅದೆಲ್ಲ ಎಂಗ್ಲ ನಮನ ಸನ್ನಿಧ ಒಂದು ಬೊಕ್ಕ ವೇದಿಕೆ ರೀತಿನ ಎನ್ನ ಮಾತ ಹಿರಿಯ ಎಂಕ್ಲೇಳ ಎನ್ನ ನಮಸ್ಕಾರ ಪಣದು ಬೊಕ್ಕ ಫ್ರೆಂಡ್ಸ್ ಕೋಡಿಕೆರೆ ಪನ್ಪಿನ ಈ ಒಂದು ಸಂಸ್ಥೆ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮಲ್ತೊಂದು ಇನ್ನು 2ನೇ ವರ್ಷಕ್ಕೆ ಪಾದಾರ್ಪಣೆ ಮಲ್ತಿದ್ರು ಅಂಚನೆ ದುಂಬುಗಳ ಈ ಕಾರ್ಯಕ್ರಮ ನಡಪವಡು ಪಂಡದು ಅಕ್ಲೆಗಳ ಇಡೀ ಆಯೋಜನೆ ಮಲ್ತಿನ ಪೂರ ಕಾರ್ಯಕರ್ತರಿಗಳ ಯಾನು ಸುರುಕಾದ ಸೊಲ್ಮೆ ಸಂದಾವೆ ಇನಿ ಕಾರ್ಯಕ್ರಮ ಮಲ್ಪ ಮಣ್ಣಗ ಅದು ಸುಲಭತ್ತು ನಿಜವಾದಲ್ಲ ಇನ್ನಿತ ಕಾಲುಡು ಇನಿ ಅಗತ್ಯರಿಗೇನು ಅಗತ್ಯನೇ ದೇವಣ್ಣ ಇನ್ನಿತ ಕಾಲುಡು ಕೃಷಿತ ಬಗ್ಗೆ ಪಾತೆರುಣ ಏತಲ ಉಂಡು ಆಂಡ ಇನಿ ಈ ಒಂಜಿ ಕೋಡಿಕೆರೆ ಫ್ರೆಂಡ್ಸ್ ಮಕ್ಕಳು ಕೆಸರಡು ಒಂಜಿ ದಿನ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡ್ತಿದ್ದೀರಿ ಅವು ನಿಜವಾದಲ್ಲ ಎಡ್ಡೆ ದೇವಣ್ಣ ಈ ಮಲ್ತಿನ ದಾನೆ ಹಾಕೊಂಡು ಐತ ಬಗ್ಗೆ ಹೆಂಚಿನ ಪನ್ಪಿನ ನಮ್ಮ ಭಾಗ್ಯ ಭಟ್ರು ಐತ ಬಗ್ಗೆ ವ್ಯವಹಾರ ಮಾಡಿದ ಪೂರ ಕೊರಿಯರು ಐತ ಬಗ್ಗೆ ಪಾತ್ರ ಉಂಡಾಲಜ್ಜಿ ಅಂಚ ಇನಿ ಈ ಉದ್ಘಾಟನೆ ಆಯ್ನಂಚಿನ ಈ ಕೋಡಿಕೆರೆ ಫ್ರೆಂಡ್ಸ್ ಸರ್ಕಲ್ ಅಂಚೆ ಈ ಆಸುಪಾಸಡು ಯಾಗ ಚಂಡಿಕಾ ಯಾಗ ಮತ್ತು ಶನಿವೇಶ್ವರ ಪೂಜೆ ಅಂಚೆ ಸತ್ಯನಾರಾಯಣ ಪೂಜೆ ಈ ಪ್ರತಿ ಒಂದು ಇಲ್ಲ ಈ ಭಾಗದ ಒಂದೊಂದು ಸರ್ಕಲ್ದಾಗ ಮಲ್ತೊಂದುಲ್ಲಿ ಅಕ್ಲಿಗೆ ದೇವರು ಆರೋಗ್ಯ ಕೊರಡು ಪಣಂದು ಈ ತುಳುನಾಡದ ಕಟ್ಟು ನಮ್ಮ ಹಿಂದೂ ತುಳುನಾಡು ಕಟ್ಟಡು ವಿಶೇಷವಾದ ಬಂಡ ನಮ್ಮ ಈ ಪೂರ ಸಾಗೋಲಿ ಆದ ಆಟಿ ತಿಂಗಳೊಂಜಿ ಕೆಸರಡು ಒಂದಿನ ಆಟಿಡೊಂದು ದಿನ ಆಚರಣೆ ಮಲ್ಪಂದಿನ ಕ್ರಮ ಇತ್ತೇ ಸಮಯ ಬದಲಾವಣೆ ಕಾರಣ ಬಂಡ ಜನಕುಲು ಸೇರುಡು ಜನಕುಲು ಐಕ್ಬೋದು ತಿಕ್ಕೋಡು ಇಂಚಪನಿನ ಉದ್ದೇಶ ಪಡೋದು ಅಂತೆ ಸಮಯ ಬದಲಾವಣೆ ಇತ್ತದೆ ಆಂಡಲ್ಲ ಮಲ್ಲೇಜಿ ಸಮಯ ತಕ್ಕ ಮಲ್ತಿ ನಾವು ಆ ಟೈಮ್ ಸಂತೋಷನೇ ಈ ಅನುಕೂಲಗೂ ಸಕ್ಕ ಈ ತಿಂಗಳು ಮಲ್ಪುಡೇನ ಕರ್ತವ್ಯ ಅಂಡಲ್ಲ 5 ಇನ್ನಿತನ ದಿನ ಆಚರಣೆ ಮಲ್ತದೆ ಎಡ್ಡೆ ರೀತಿ ಪೊರ್ಲುಡು ಮಲ್ತದೇರು ಬೊಕ್ಕ ಇನಿ ಭಾಷಣ ಮಲ್ಪನ ಸಮಯ ಇರ್ತದೆ ಬಂಡ ನಾನು ಜನಕುಲು ಪೂರ ಸೇರಿದೇರು ನಂಗೆ ಇನಿ ಮುಖ್ಯ ಬಂಡ ಭಾಷಣ ಹತ್ತು ಇನ್ನಿತ ಗೊಬ್ಬು ಬೊಕ್ಕ ನಮ್ಮ ಕೃಷಿ ಸಂಸ್ಕೃತಿ ಒರಿಯೋಡು ಅಂಡ ಇಂದು ನಂಗೆ ಪ್ರಾಮುಖ್ಯ ಮೂಲು ಒವೇ ಜಾತಿ ಅಥವಾ ಧರ್ಮ ಕೀಳು ಮೇಲು ಬೊಕ್ಕ ಹಿರಿಯರು ಕಿರಿಯರು ಪಣಿಪಿನಜ್ಜಿ ನಮ್ಮ ಇನ್ನು ಸೇರಿದಿನ ಈ ಒಂಜಿ ಸಂಸ್ಕೃತ ನೆಟ್ಟು ಮಾತೆರ್ಲ ಒಂಜೆ ಅಕಲು AIMB ಪಣಿಪಿನ ಪ್ರಶ್ನೆ ಅಜ್ಜಿ ಅಂಚದಾದ್ರೆ ಈ ಕೃಷಿಗೆ ಈ ಸಂಸ್ಕೃತಿ ಈ ನೆಟ್ಟು ಭಾಗವಹಿಸಿನಕ್ಲಿಗೆ ನಿಖಲು ಭಾಗವಹಿಸೋ ಮಲ್ತಿನ ಭಾರಿ ಸಂತೋಷ ಬೊಕ್ಕ ಮೂಲು ದಾನ ಪಂಡ ಈ ಮಣ್ಣದ ಜಾಗ ಈ ಮಣ್ಣು ಪಂಡ ಭೂಮಿ ತಾಯಿ ನಮ್ಮ ದುಂಬಾದ ನಮ ಮಲ್ಪಂಡ ಭೂಮಿ ತಾಯಿಗೆ ದೇವ ಪಂಡ ಯಾರು ನಂಗೆ ಜಾಗ ಬುರ್ದು ಕೊಡ್ತೇವೆ ನಮಗೆ ಪ್ರತಿ ಒಂಜಿ ಕೆಸರು ಗೊಬ್ಬೆರಾಡು ಕಂಡು ಸಾಗಲ್ ಮಲ್ಪೆರಾವಡು ಪ್ರತಿ ಒಂಜಿ ಒಂದು ಭೂಮಿ ಪಂಡ ಅಪ್ಪೆ ಭೂಮಿ ತಾಯಿನಪ್ಪೆ ಅರ್ನ ಮಣ್ಣತ್ತಾವು ಪ್ರಸಾದ ಈ ಜಾಗಡುಪುನ ಪ್ರಸಾದ ಅಂಚ ನಿಕುಲು ಕಂಡವು ಜಪ್ಪುನಾಗ ಅಪ್ಪೆಗೆ ಸುರುಕಾದ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಬೊಕ್ಕ ಜಪ್ಪುಲೆ ಮಿತ್ತು ಬಣ್ಣಗಲಂಚೇನೆ ಅಪ್ಪೆಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತದೆ ನಿಖಲು ಮಿತ್ತು ಬಲೆ ನಿಖಿಲ್ನ ಈ ಗೊಂಜಿ ಗೊಬ್ಬುಡು ದುಂಬುದಕ್ಕಲ್ಲ ಮಲ್ತೊಂತೇರು ಆಂಡ ಇತ್ತೆ ಒಂದು ವಿಜೃಂಭಣೆ ವಿಷಯ ಪೋನುಂಡು ಈ
ಕೆಸರು ಪನಿಪಿನ ಒಂದು ಕೆಸರತ್ತು ಅವು ನಿಜವಾದ ಮನಸ್ಸು ಒಂದು ಪ್ರಸಾದ ಆ ಜಾಗಡೆ ನಿಕುಲು ಏರು ಮೂಲು ರೋಗ ರುಜಿನ ಕಾರ್ಡ್ ಎಂಚಿನ ಒಂದು ಗಜ್ಜೆ ನುಂಗಂದಿನ ಪಡು ಆ ನುಂಗಂದಿನಕಲು ಪೂರ ಇನ್ನು ಕೆಸರುಗಲ್ಲು ಜಪ್ಪಲೆ ಆ ಕಾರಡಿತ್ತಿನ ಗಾಯವಡು ಮೇಲಿತ್ತಿನ ಆರೋಗ್ಯವರು ಪ್ರತಿಯೊಂದು ಎಕ್ಕಲ ಎಡ್ಡೆ ವಸ್ತುವಾದ ಪುಳು ಅಂಚೆ ಇನಿ ದಿನೊಟ್ಟು ನಿಕುಲು ಮಾತೆಲ್ಲ ಮಣ್ಣಡು ಗೊಬ್ಬುಲೆ ಇಕ್ಲೆ ದೇವಿ ಎಡ್ಡೆ ಮಲ್ಪಡು ಅಂಚ ಇನಿ ಈ ಇಂದು ಕಾಲಿ ಗೊಬ್ಬತ್ತು ಇಂದು ಮನೋರಂಜನೆಗಳ ಬಕ್ಕ ಮೇಯ್ಕಲು ಎಡ್ಡಿನಿ ನಮ್ಮ ಏತು ಕೆಸರಡು ಗೊಬ್ಬಿಯ ಅಕ್ಲಿಗೆ ಆರೋಗ್ಯ ಪುಂಡು ರೋಗ ಬರ್ಪುಜಿ ದುಂಬು ಎಂಕುಲು ನಿಜವಾದಲ್ಲ ಪೂರ ಸಾಗೋಲಿ ಮಲ್ತೊಂದು ಅಕಲು ಕಂಡು ಜತದ ಮಲ್ತೊಂತೇರು ಆಂಡ್ ಅಕ್ಲಿಗೆ ಆ ರೋಗಲ್ಲ ಇಜ್ಜಾಂಡು ಇತ್ತೇ ಆ ಸಂಸ್ಕೃತ ಕಮ್ಮಿ ಒಂದು ಬೈದಂದು ನನ್ನದು ಜನಕನು ಅಲ್ಲ ಒಂಚೂರು ಐನ ಮಲ್ಪಲೆ ಪನೊಂದು ಬೊಕ್ಕ ನಮ್ಮ ಭೂ ಸುಧಾರಣೆ ಬತ್ತಿ ಬೊಕ್ಕ ಅವು ಎಡ್ಡೇನೆ ಭೂವೇ ಒಡೆಯನೆ ಅಂತ ಬೈದಿರು ಆಂಡ ಒಂದು ವಿಷಯ ಎನ್ನಾಗ ನಮ್ಮ ಒಡೆಯನಲ್ಲ ಆ ಜಾಗನ ಪ್ರತಿ ದಿವಸ ದೀದು ಐನ ನಮ್ಮ ಸಾಗೋಲಿ ಮಲ್ಪಂತೆ ಬರಡು ಭೂಮಿಲೆ ಕಾತರು ದುಂಬು ದನಿ ಗೇನಿಪ್ಪನಾಗ ಕೊಟ್ಟುಡುಕೆ ಎತ್ತದಿಲ್ಲ ಒಯ್ತಿಲ್ಲ ಕೊಲೆಂಜಿಲ್ಲ ನಮ್ಮ ಸಾಗೋಲಿ ಮಲ್ತದಾಗಲಿ ಉಂದ್ಕೋಂತ ಇನ್ನು ಪ್ರತಿ ಒಂಜಿಲ್ಲ ನಂಗೆ ಮುರಿದು ಇನ್ನು ನಮ್ಮ ಏರ್ಲ ಒಂಜಿ ಸಾಗೋಲಿ ಮಲ್ಪಂದೆ ಒರಿದುಂಡು ಯಾನ್ಲ ಒಂಜಿ ಕೃಷಿಕನ ಮಗೆ ಅದು ಏನಲ್ಲ ಒಂಜಿ ಆಜಕ್ಕರೆ ಕಂಡುಂಡು ಆಂಡ ಐನು ಇತ್ತೆಲ್ಲ ಪಡೆಯಲುಂಡು ದೇಬಣ್ಣ ಮಲ್ಪೆರ ಜನಜ್ಜಿ ನಮ್ಮ ಜೋಕ್ಲೆ ಬೊಡ್ಚಿ ಆಂಡ ನನಾಂಡಲ್ಲ ಈ ಪಾರಂಪರ್ಯ ಒರಿತೊಂದು ನನದ ಬೀಲಿಗೆ ಜೋಕುಲು ನೆಕ್ಕ ಇನಿತ ಭಾಗವಹಿಸಿನ ಪೂರ ಜೋಕುಲ್ಲ ಒಡ್ಡಾದು ಆ ಕೃಷಿತ ಬಗ್ಗೆ ಒಂದು ಚೂರು ಮಾತೆರ್ಲ ಅಂಜಿ ಗಮನ ಕೊಡ್ದು ನೇನು ಒರಿಪೊಂದು ವರಿಪಿನ ಕರ್ತವ್ಯ ನಮ ಪನ್ನೊಂದು ಇನಿ ತುಳುನಾಡು ಸಂಸ್ಥೆ ಒರಿಪೋಡು ಅಂಚಿನ ಮಾತ ಕಾರ್ಯಕ್ರಮ ಆವಡು ಇಂಚಿನ ಕಾರ್ಯಕ್ರಮ ಆಂಡ ಮಾತ್ರ ಸಂಸ್ಕೃತಿ ಒರಿಯುಣು ಅಂಚದ ಥರ ಈ ಸಂಸ್ಕೃತಿ ಒರಿಯಾಡು ಅಂಚೇನೆ ಇನಿ ಈ ಸಭೆಗೆ ಏನನ್ನು ಆಹ್ವಾನ ಮಲ್ತದೆ ನಿಕಲು ಎರಡೆರಡು ಪಾತೆರೆ ಪನ್ನೆ ಪಾತೆರಿಯ ಅಂಚಿ ನೆಟ್ನಂತ ನಿಕಲಿಗೆ ಮಾತೆಲ್ಲ ನಮಸ್ಕಾರ ಪನ್ನೋದು ಈ ಗ್ರಾಮದ ದೇವರು ಮಾತೆ ಇತ್ತೆ ಗೊಬ್ಬು ಸುರುವಾನಿದು ರಾತ್ರಿ ಭತ್ತ ಒವೇ ಒಂದು ಕಾರ್ಯಕ್ರಮ ಅನ್ನೋದೆಲ್ಲ ವಿಘ್ನ ಬರಂದೆ ಐಕ್ ದೇವೇರು ನಾಗಬಮ್ಮೇರು ಸುರುಕಾದ ನಾಗಬಮ್ಮೇರು ಅಂಚ ಮಾತೆರನ್ನೆಲ್ಲ ಪೂರ್ವ ಅನುಗ್ರಹ ಪಡು ಪಣೊಂದು ಇನ್ನಿತ ಏನ ಪಾತೆರಿಗೂ ಮುಕ್ತಾಯ ಒಂದಿಲ್ಲ ಚುಕ್ಕಿ ಒಂದಿಲ್ಲ ಧನ್ಯವಾದಗಳು ಸುರೇಶ್ ಅಣ್ಣ ಮಣ್ಣು ಪನ್ಪಿನವು ಅಪ್ಪೆಗೆ ಸಮಾನ ಪನ್ಪಿನ ಈರಿನ ಪಾತೆರೆಗೆ ತರೆ ತಗ್ಗ ಒಂದು ಬೈದಿನ ಮಾತ ಎನ್ನ ಭಿನ್ನೆರ್ನ ಕಳ್ಳಲ ಒಂಜಿ ಭಿನ್ನಪ ಬೈದಿನ ಮಾತ ಭಿನ್ನೆರ್ನ ಕಳ್ಳಲ ಬೈದಿನ ಮಾತ ಜೋಕುಳ್ಳಲ ಒಂಜಿ ಭಿನ್ನಪ ಕೆಸರಡು ಗೊಬ್ಬುನವು ಏತು ಪ್ರಾಮುಖ್ಯನ ಕೆಸರಡು ದಾಯ ಗೊಬ್ಬುಡು ಕೆಸರಡು ದಾಯ ಪೊರ್ಮೂಡು ಇನ್ನಿತ ದಿನಟ್ಟು ಪನ್ಪಿನ ವಿಚಾರಲೇನು ಎಲ್ಲಿ ವಿಚಾರಲೇನು ನಮ್ಮ ಬೈದಿನ ಮಲ್ಲ ಭಿನ್ನರ್ನಕಲು ಪನ್ನೊಂದುಲೇರು ಅವನ ಮಾತಲನಿಕಲು ಕೇನೋಡು ಪಂದೆ ಎನ್ನೊಂಜಿ ಭಿನ್ನಪ ನನ್ನ ಕೆಲವೇ 10 ನಿಮಿಷದ ಸಭಾ ಕಾರ್ಯಕ್ರಮ ಈ ಒಂಜಿ ಮತ್ತೊಮ್ಮೆ ನಡಪೆಂಡು ಅಂಚಾದನಿಕಲು ಮಾತಿರ್ಲ ಐಕ ಬೆರಿತಾಂಕೋರುಡು ಪಂದೆ ಕೇನೊಂದು ಈ ಒಂಜಿ ಮತ್ತರ್ಮೆಡು ಒಂಜಿ ಮಲ್ಲ ಭಿನ್ನರಿಗೆ ಮಾನಾದಿಗೆ ಮಲ್ಪೋಡು ಬಂದು ಫ್ರೆಂಡ್ಸ್ ಕೋಡಿಕೆರೆ ರಿಜಿಸ್ಟರ್ಡ್ ಕೋಡಿಕೆರೆ ಕೂಡ ಈ ಮೊಗಲ ಒಂಜಿ ಅಂಗನದಿ ಒಂದಿರು ಅಂಚಾದ ಈ ಒಂಜಿ ಮತ್ತರ್ಮೆಗೆ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆದ ಅಧ್ಯಕ್ಷರಾಣಿಚ್ಚಿನ ನಾಗೇಶ್ ಕುಲಾಲ್ರು ಮತ್ತರ್ಮೆಗೆ ಬರಡು ಬಂದು ಕೆನ್ಪೆ ಜೋರೈನ ತಾಡಿದ ಹೊರಟು ನಾಗೇಶ್ ಕುಲಾಲ್ ಮೆರಣ ಮತ್ತರ್ಮೆಗೆ ಎದುಕೊಂಡು ಬಂದು ಕೆನ್ಪೆ ಸಂಘಟನಾ ಚತುರ ಪಂಪಿನ ಬಿರುದನ ಪಡೆಯೊಂದಿನ ಚೀನಾ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ರಾಜ್ಯ ಪ್ರಶಸ್ತಿ ಪಡೆಯನಂಚಿನ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆದ ಅಧ್ಯಕ್ಷರಾಯನಂಚಿನ ಅಂಚನೆ ಪರಮಾತ್ಮ ಪಂಜುರ್ಲಿ ಪಂಪಿನ ನಾಟಕದ ರೂವಾರಿ ಆಯ್ನಂಚಿನ ನಾಗೇಶ ಕುಲಾಲ ಮತ್ತರ್ಮೆಗೆ ಬರಂದುಲಿರಾರನ ಜೋರಾದ ತಾಟಿನ ಬೋಟದು ಈ ಒಂಜಿ ಮತ್ತರ್ಮೆಗೆ ಎದುಕೊಂಡ್ಗ ಬೈದಿನ ಮಾತ ಮಲ್ಲ ಬಿನ್ನೇರ್ನ ಕಲ್ಲ ಮತ್ತರ್ಮೆದ ಎದುರು ಮೈಕ ಬತ್ತದ ನಾಗೇಶ ಕುಲಾಲ್ರಿಗೆ ಸನ್ಮಾನ ಮಲ್ಪೋಡು ಬಂದು ಕೇನ್ಪೆ ರಟ್ಟ ಸಾರತ್ತ ಎನ್ಮನೆ ಈ ಸವಿಡು ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಪಂಪಿನ ಕೂಟನ್ನು ಕಟ್ಟದೆ 40 ಜನನ ಒಟ್ಟು ಪಾಡೊಂದು ತುಳುನಾಡ ಸಂಸ್ಕೃತಿ ಪಂಪಿನ ಕಾರ್ಯಕ್ರಮ 450 ಪ್ರಯೋಗ ಮುಟ್ಟ ಮಲ್ತದೆ ಪರಮಾತ್ಮ ಪೊಂಜರ್ಲಿ ಪಂಪಿನ ನಾಟಕಗ ರೂವಾರಿಯಾದ 111 ಪ್ರದರ್ಶನ ಕೊರ್ನಂಚಿನ ನಾಗೇಶ್ ಕುಲಾಲ್ರು ಸಂಘಟನಾ ಚತುರ ಪಂಪಿನ ಬಿರುದನು ದತ್ತಂದಿನ ನಾಗೇಶ್ ಕುಲಾಲ್ರನ್ನ ಮಟ್ಟಿಗಿಲೇರು ಅರೆಗ ಇನಿ ನಮ್ಮ ಮಲ್ತೊಂದು ಪುನಂಚಿನ ಫ್ರೆಂಡ್ಸ್ ಕೋಡಿಕೆರೆ ರಿಜಿಸ್ಟರ್ ಮೊಗ್ಗುಲು ಮಲ್ತೊಂದು ಪುನಂಚಿನ ಆರ್ತಿ ಪಿರ್ತಿದ ಮೋಕ್ಯದ ಸನ್ಮಾನ ಧನ್ಯವಾದಗಳು ಅಂಚನೆ ಮಾತ ಮಲ್ಲ ಬೆನ್ನೆರ್ನ ಕಳ್ದ ಕುಡರ ನಿಖಲ ವೇದಿಕೆ ಬೋಲ್ಗಾವಡು ಬಂದು ಕೇಳ್ಪೆ ನಮ್ಮಟ್ಟಿಗೆ
ನಿವೃತ್ತ ಅಧ್ಯಾಪಕರ ನೆಂಚಿನ ರಮೇಶ್ ಭಟ್ ನಮ್ಮಟ್ಟಿಗುಲ್ಲೇರು ಆರು ಮತ್ತರ್ಮಿಗೆ ಬರ್ತದೆ ಮತ್ತರ್ಮಿದ ಎದುರು ಮೈಗೆ ಬರ್ತದೆ ಒಂಜಿ ರಡ್ಡು ಪಾತಿರ ಈ ಒಂಜಿ ಕಾರ್ಯಕ್ರಮದ ಕುರಿತು ಪಾತ್ರರು ಬಂದು ಕೇಳ್ಪೆ. ವಂದೇ ಗುರುಣಾಂ ಚರಣಾರವಿಂದೇ ಸಂದರ್ಶಿತ ಸ್ವಾತ್ಮ ಸುಖಾವಬೋಧೆ ಜನಸ್ಯೇ ಜಾಂಗಲಿಕಾಯಮಾನೆ ಸಂಸಾರ ಹಾಲಾಹಲ ಮಹಾಶಾಂತಿ ಕುಂಡಲೀಕೃತ ನಾಗೇಂದ್ರ ಖಂಡೇಂದು ಕೃತಶೇಖರ ಪಿಂಡೀಕೃತ ಮಹಾವಿಘ್ನ ಢುಂಡಿರಾಜ ನಮೋಸ್ತುತೆ. ಓಂ ದುರ್ಗೆ ಸ್ಮೃತ ಹರಸಿ ಭೀತಿಮಶೇಷ ಜಂತೋ ಸ್ವಸ್ಥೈ ಸ್ಮೃತ ಮತಿಮಂ ಶುಭಾಂ ದದಾಸಿ ದಾರಿದ್ರ್ಯ ದುಃಖ ಭಯಹಾರಿಣಿ ಕಾತ್ವಧನ್ಯ ಸರ್ವೋಪಕಾರಕರಣಾಯ ಸದಾರ್ಧ ಚಿತ್ತ. ಫ್ರೆಂಡ್ಸ್ ಕೋಡಿಕೆರೆ ಆಯೋಜಿಸುತ್ತಿರುವಂಥ ಕಂಡೊಡೊಂಜಿ ದಿನ ಈ ಒಂದು ಉದ್ಘಾಟನಾ ಸಮಾರಂಭದ ವೇದಿಕೆ ಮೇಲಿದ್ದ ಎಲ್ಲ ಗಣ್ಯರಿಗೆ ಶಿರಬಾಗುತ್ತಾ, ಆತ್ಮೀಯ ಬಂಧುಗಳೇ, ಪ್ರಕೃತಿ ಮತ್ತು ಪುರುಷ ಈಗ ಎರಡಕ್ಕೂ ಅವಿನಾಭಾವ ಸಂಬಂಧ ಉಂಟು. ಪ್ರಕೃತಿ ಇಲ್ಲದೆ ಪುರುಷ ಬದುಕಲಿಕ್ಕೆ ಸಾಧ್ಯವಿಲ್ಲ. ಹೀಗಾಗಿ ನಮ್ಮ ಭಾರತೀಯ ಸಂಸ್ಕೃತಿಯಲ್ಲಿ ಪ್ರಕೃತಿಗೆ ಹೆಚ್ಚು ಮಹತ್ವವನ್ನು ಕೊಟ್ಟು ನಮ್ಮ ಆಚರಣೆಗಳಾಗಿರ್ಬೋದು, ನಮ್ಮ ಆರಾಧನೆಗಳಾಗಿರ್ಬೋದು, ನಮ್ಮ ಜೀವನದ ಸಂಪ್ರದಾಯಗಳು ಎಲ್ಲವೂ ಕೂಡ ಪ್ರಕೃತಿಗೆ ಪೂರಕವಾಗಿಯೇ ಇರುವಂತಹ ಒಂದು ಸಂಪ್ರದಾಯ. ಇವತ್ತು ನಗರೀಕರಣ, ಡಿಜಿಟೀಕರಣ ಹಾಗೂ ಔದ್ಯೋಗೀಕರಣದಿಂದಾಗಿ ನಾವು ನಮ್ಮ ಈ ಸಂಸ್ಕೃತಿಯ ಸೊಗಡನ್ನು ಮರೆತಾ ಇದ್ದೇವೆ. ಎಲ್ಲ ನಗರ ಕಡೆಗೆ ಗುಳೆ ಹೋಗ್ತಾ ಇದ್ದೇವೆ. ನಮ್ಮ ಇವತ್ತಿನ ಯುವ ಜನಾಂಗಕ್ಕೆ ಏನು ಹೊಸ ಒಂದು ಪದ ಬಂದಿದೆ, ಜಂಜಿ ಅಂಥೇಳಿ. ಜಂಜಿಗಳಿಗೆ ಇವತ್ತು ನಮ್ಮ ಒಂದು ಭಾರತೀಯ ನಮ್ಮ ಗ್ರಾಮೀಣ ಪರಿಸರದ ಸಂಸ್ಕೃತಿಯ ಸೊಗಡು ಅವರಿಗೆ ಅರಿವಾಗ್ತಾ ಇಲ್ಲ. ಆದರೆ ಒಂದು ಹೆಮ್ಮೆಯ ವಿಷಯ ಅಂತಂದರೆ ಇಡೀ ನಮ್ಮ ಕರ್ನಾಟಕದಲ್ಲಿ ಈ ಭಾರತೀಯ ಸಂಸ್ಕೃತಿಯ ಸೊಗಡನ್ನು, ಗ್ರಾಮೀಣ ಜೀವನದ ಬದುಕನ್ನು ಪರಿಚಯಿಸುವಂಥ ಒಂದು ಕಾರ್ಯವನ್ನು ಮಾಡ್ತಾ ಇದ್ದದ್ದು ಅಂತಂದರೆ ಅದು ನಮ್ಮ ತುಳುನಾಡು ಅಂದರೆ ಹೆಮ್ಮೆಯಿಂದ ಹೇಳ್ಬೋದು. ಯಾಕೆಂತಂದರೆ ಇಲ್ಲಿಯ ಕಂಬಳಾಗಿರ್ಬೋದು, ಕೆಸರುಗೆದ್ದೆ ಮುಂತಹದ ಈ ಚಟುವಟಿಕೆಗಳಿರ್ಬೋದು, ಎಲ್ಲವೂ ಕೂಡ ಪರಿಸರಕ್ಕೆ ಪೂರಕವಾದದ್ದು. ನಾವು ಮಣ್ಣನ್ನು ದೇವತಾ ಭಾವನೆಯಿಂದ ನೋಡಬೇಕು. ಯಾಕೆಂದರೆ ಆಯುರ್ವೇದದಲ್ಲೂ ಇದೆ, ಮಣ್ಣಿನ ಚಿಕಿತ್ಸೆ ಅಂತಲೇ ಇದೆ. ಆದರೆ ಇವತ್ತಿನ ಎಷ್ಟೋ ನಗರದಲ್ಲಿರುವಂತಹ ಜನರು ತಮ್ಮ ಮಕ್ಕಳಿಗೆ ಮಣ್ಣನ್ನು ಮುಟ್ಲಿಕ್ಕೂ ಕೊಡುವುದಿಲ್ಲ. ಯಾಕೆಂದರೆ ಅಲರ್ಜಿ ಆಗ್ತದೆ ಅಂಥೇಳಿ. ಆದರೆ ಹಿಂದಿನವರು ಮಣ್ಣಿನಲ್ಲೇ ಮಣ್ಣಿನಲ್ಲೇ ಬೆಳೆದು ಮಣ್ಣನ್ನೇ ತಮ್ಮ ಜೀವನದ ಉಸಿರನ್ನಾಗಿ ಮಾಡಿಕೊಂಡ್ರು. ಕೃಷಿಯೇ ಪ್ರಧಾನವಾದದ್ದು. ಹಾಗಾಗಿ ಜೀವನದಲ್ಲಿ ಅವರು ದೀರ್ಘವಾದಂತಹ ಆಯುಷ್ಯವನ್ನು, ಆರೋಗ್ಯವನ್ನು ಕಾಪಾಡ್ಕೊಂಡು ಬಂದರು. ಆದರೆ ಇವತ್ತು ಯಾವುದನ್ನು ನಾವು ಅದು ಮುಟ್ಟದೆ ನಮ್ಮ ಆರೋಗ್ಯವನ್ನು ನಾವೇ ಹಾಳು ಮಾಡಿಕೊಳ್ತಾ ಇದ್ದೇವೆ. ಇಂತಹ ಮಣ್ಣಿನಲ್ಲಿ ಆಡುವಂತಹದ್ರಿಂದ ಮನಸ್ಸಿಗೆ ನೆಮ್ಮದಿ, ಕಣ್ಣಿಗೆ ಮನೋರಂಜನೆ, ದೇಹಕ್ಕೆ ವ್ಯಾಯಾಮ ಎಲ್ಲವೂ ಸಿಗ್ತದೆ. ಈ ದಿಸೆಯಿಂದ ಏನು ನಮ್ಮ ಇವತ್ತಿನ ಯುವಕರಿಗೆ ಅದನ್ನು ಪರಿಚಯ ಮಾಡಿಕೊಡುವಂತಹ ಉದ್ದೇಶದಿಂದ ಮತ್ತು ಆ ಒಂದು ಸಂಸ್ಕೃತಿಯನ್ನು, ನಮ್ಮ ಸಂಸ್ಕೃತಿಯನ್ನು ಉಳಿಸಿ ಬೆಳೆಸಿ ಕಾಪಿಟ್ಟುಕೊಂಡು ಹೋಗುವಂತಹ ಒಂದು ಒಂದನ್ನು ಶಿವಾಜಿ ಫ್ರೆಂಡ್ಸ್ ಕೋಡಿಕೆರೆ ಇವರು ಮಾಡ್ತಾ ಇದ್ದಾರೆ. ಇದು ಶ್ಲಾಘನೀಯ. ಮಕ್ಕಳೆಲ್ಲ ಇದರಲ್ಲಿ ಭಾಗವಹಿಸಿ, ಊರಿನವರು ಅದನ್ನು ಪ್ರೋತ್ಸಾಹಿಸಿ ಈ ಸಂಸ್ಕೃತಿಯನ್ನು ಉಳಿಸಿ ಬೆಳೆಸಿ ಅಂತ ಹೇಳ್ತಾ ಎಲ್ಲರಿಗೂ ಶುಭವಾಗಲಿ ಅಂತ ಹೇಳಿ ನಾನು ಎರಡು ಮಾತನ್ನು ಮುಗಿಸ್ತೇನೆ. ಜೋರಾಯಿನ ತಾಟಿನ ರಮೇಶ್ ಭಟ್ಸರ್ಗ ಕೊರಡು ಬಂದು ಕೇನ್ಪೆ ಆರ್ನ ಪಾತ್ರನ ಸರಿಯಾದ ಕೇಂಡರನ್ನಾಂಡ ಆರು ಪಣ್ಣಿಲೆಕ್ಕಡು ಜೆನ್ಜಿ ಎಕ್ಕಲ್ಲನ್ನು ಪುರ ಬುಡ್ಲೆ ಆಯ್ನಾತ್ ದೇಶಗೋಸ್ಕರ, ದೇಶದ ಅಭಿವೃದ್ಧಿಗೋಸ್ಕರ ನಮ್ಮ ಮಾತಿರ್ಲ ಬೆನ್ಕಾಂದ್ ಭಿನ್ನಪನ ಆರು ಪಂಡೆರು ಅಂಚನೆ ನನದುಂಬುಗು ಆನುವಂಶಿಕ ಆಡಳಿತ ಮುಕ್ತೇಸರರು ಕೊಡುಂಬೋರು ಗೊತ್ತು ಕನಿಲ ಇನಿತೈ
ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸನ್ನಂಚಿನ ಶ್ರೀ ಜಯರಾಮ್ ಶೆಟ್ಟಿ ಗುತ್ತಿನಾರ್ ಮೇರು ಮತ್ತರ್ಮೆಗೆ ಬತ್ತದ ಒಂಜಿ ರಡ್ಡ ಪಾತ್ರೆರಡು ಬಂದು ಕೇನ್ಪೆ. ಕೋಡಿಗೆರೆ ಫ್ರೆಂಡ್ಸ್ ನೆತ್ತ ನೇತೃತ್ವ ಊರ್ದಕಲ್ನ ಸಹಕಾರ ಭಾಗ್ಯಚಂದ್ರ ಭಟ್ನ ಇಲ್ಲದ ಮುಂಭಾಗೋಡು ನಡಪಿಂಚಿತ್ತನ ಈ ಕಾರ್ಯಕ್ರಮ ಕಂಡೊಡೊಂಜಿ ದಿನ ಬನ್ಪಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಕೋಡಿಗೆರೆ ಫ್ರೆಂಡ್ಸ್ ಮಲ್ತೊಂದುಲ್ಲೆರು ಈ ಪೊರ್ತರು ನಮ್ಮ ಮಾಗನ ದೇವರೇನ ನಂದನೇಶ್ವರಗೆ ಪ್ರಾರ್ಥನೆ ಮಲ್ತೊಂದು ಅಂಜನೇ ಚಿತ್ರಾಪುರ ಉಳ್ಳ ಅಲ್ದಿಗೆ ಕೈ ಮುಗಿಯೊಂದು ಮಹಾವಿಷ್ಣು ದೇವರಿಗೆ ತರದಗ್ಗ ಒಂದು ಈ ಕ್ಷೇತ್ರಡು 5 ದಿನ ಕೋಟೆದ ಬಬ್ಬುಣು ಮಾತ ತುಂಬುದಿವೊಂದು ನಮ್ಮಿಂಚಿತ್ತನ ದೈವ ದೇವೇರನ್ನು ಮಾತ ಪ್ರಾರ್ಥನೆ ಮಲ್ತೊಂದು ನಿಕುಲ್ ನಮ್ಮಿಂಚಿತ್ತನ ಮಾತ ದೈವ ದೇವೇರನ್ನು ತುಂಬುದಿದ್ದು ಈ ವೇದಿಕೆಡು ಇತ್ತನ ಮಾತ ಪುದರ್ಪಣ್ಯರ ಆಪುಜಿ ಮಾತ ದೈವಸ್ಥಾನದ ಅಧ್ಯಕ್ಷರನಕಲು ಕಾರ್ಪೊರೇಟರ್ನಕಲು ರಾಜಕೀಯ ಮುಖಂಡರನಕಲು ಧಾರ್ಮೀಯ ಮುಖಂಡರನಕಲು ಸಂಘ ಸಂಸದಕಲು ಈ ಸೇರ್ದಿಜ್ಜಿನ ಮಾತ ಭಕ್ತರನಕಲಿಗೆ ನಿಖಲಿನ ದುಂಬುದಿದ್ದು ಈ ಕೋಡಿಗೆರೆಡ್ಡು ನಡಪಿಂಚಿತ್ತನ ಈ ಕಾರ್ಯಕ್ರಮ ಕೇಂದ್ರ ನಮ್ಮ ಕೃಷಿ ಮನ್ನಡೆ ಪುಟದು ಕೃಷಿ ಬನ್ನಡೆ ನಮ್ಮ ಬುಳಿತನ ಜನಕುಳಿತ್ತೆ ಪೂರ್ಣಮಪುರ ದುಂಬು ಕೃಷಿನೇ ಅವಲಂಬನೆ ಮಲ್ತೊಂದು ಐನು ಕೃಷಿನೇ ಮಲ್ತೊಂದು ಕೃಷಿಟ್ಟೇ ಜೀವನ ಮಲ್ತೊಂದು ಚಿತ್ತನ ಕಾಲಘಟ್ಟಲ ಎತ್ತಂದ್ರೆ ಇನ್ನು ಕಾಲ ಬದಲಾವಣೆ ಏನು ಹೇಳಿದ್ರ ಕಾಲಗೂ ತಕ್ಕ ಸರಿಯಾದ ನಡಪಿಂಚಿನ ಕಾರ್ಯಕ್ರಮ ಆಂಡ ಆ ದುಮ್ಮುದ ಒಂಜಿ ನೆನಪು ಬೋಡದು ಈ ಕೆಸರು ಗದ್ದೆ ಕೋಡಿಗೆರೆ ಫ್ರೆಂಡ್ಸ್ ನೆಟ್ಟ ಮಲ್ಪಿಂಚಿನ ಕಾರ್ಯಕ್ರಮ ಅಕಲಿಗೆ ಮಾದರಿಗಳ ನಮ್ಮ ಅಭಿನಂದನೆ ಕೊರೊಂದು ಈ ಕೃಷಿ ನಮ್ಮ ಹಿರಿಯ ಆಕಳು ಪೂರ ಕಾಲೋಡು ಮಲ್ತೊಂದಿತ್ತೇರಿ ಭಕ್ತಿ ಶ್ರದ್ಧೆಡು ಮಲ್ತೊಂದಿತ್ತೇರಿ ದೇವರನ್ನು ದುಂಬುದಿದ್ದು ವಿದ್ಯಾಭ್ಯಾಸ ಕಮ್ಮಿಂದಲ್ಲ ದೈವತ್ವ ದೇವರನ್ನು ಮಾತ ದುಂಬುದಿದ್ದು ಪೊರ್ಲುಡು ಮಾತ ಮಲ್ತೊಂತೇರಿ ಒಂಜಿ ಏರು ದಪ್ಪುನಗವಡು ಒಂಜಿ ಫಲೈ ಪಾಡ್ನಗಡೋಡು ಅಪ್ಪೆನ ನಾಮಸ್ಮರಣೆ ಮಲ್ತೊಂದು ಓಂ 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 ಒಂದು ಏರು ಮಾಡೋ ಹಂಚಿದ್ರ ಕಟಲೆತ್ತನ ಪೂರ ಕಾಲೋಡು ವಿದ್ಯಾಭ್ಯಾಸ ಜಿದ್ದಿನಲ್ಲ ದೇವರನ ದೈವದ ಭಕ್ತಿನ ಮಾತ ದುಂಬುದಿದ್ದು ದುಂಬ ನಮ್ಮ ಹಿರಿಯ ಆಕಳು ನಮ್ಮ ಜನಕುಲು ಪೂರ ಮಲ್ತೊಂತೇರಿ ಇನಿ ಪೊರ್ಲುದ ಒಂಜಿ ಕೆಲಸ ಕೋಡಿಗೆರೆ ಫ್ರೆಂಡ್ಸ್ ಆಕಳು ಮಲ್ತಾರೆ ಇನಿ ನಿಕ್ಲಿಗೆ ಮಾತೆರೆಗಳ ದೇವರ ಅಡ್ಡ ಮಲ್ಪಾಡನ್ನು ಪನೊಂದು ಮಾತೆರೆಗಳ ಮಿತ್ತು ಈ ಮಲ್ಪಿನ ಕಾರ್ಯಕ್ರಮ ಬರ್ಪೇರ್ಸ ನೆಡ್ತಲ ವಿಜ್ಜರಮ್ಮ ನಡೆ ದೇವರ ದೈವ ಮಲ್ಪಾದ ಕೊರಡು ನಿಖಲ ಮರುವ ಸದಸ್ಯರಿಗಳ ಅಭಿನಂದನೆ ಕೊರಂದು ಬೈದಿನಿಂಚಿತನ ಮಾತೆರೆಗಳ ಅಭಿನಂದನೆ ಕೊರಂದು ನಿಖಲಿಗೆ ಮಾತೆರೆಗಳ ದೇವೇರ್ಲ ನಮ್ಮ ನಮ್ಮಿಂಚಿತ್ತನ ದೈವ ದೇವೇರ್ಲ ಅನುಗ್ರಹ ಮಲ್ಪಾಡು ಇನಿ ಕಾಂಡಿಡ್ದು ಬಯ್ಯಮುಂಟು ಜಾತಿನ ಕಾರ್ಯಕ್ರಮವು ಸಂಪೂರ್ಣ ದೇವೇರ್ನ ದೈವದ ಅನುಗ್ರಹ ಬರ್ತದೆ ದಾಲೊಂದು ಯಾವನು ಆವನ್ನಿಲಕ ದೇವೇರು ಸಂಪೂರ್ಣ ಅನುಗ್ರಹ ಮಲ್ಪಾಡನ್ನು ಪಣಂದು ಪಾತ್ರ ಅವಕಾಶ ಕೊರನಿಕ ರಡ್ಡು ಪಾತ್ರನ್ನು ಓದ್ತಿದ್ದು ಪಾತ್ರ ಮುಂತ ಜೈ ಹಿಂದ್. ಪುರ್ಲಕಂಠದ ಪಾತ್ರನಂಚಿನ ಶ್ರೀ ಜಯರಾಮ್ ಶೆಟ್ಟಿ ಗುತ್ತಿನಾರ್ ಮೇರೆಗೆ ಧನ್ಯವಾದಗಳನ್ನು ಬೈಕೊಂದು ಈ ಬಂಜಿ ಕಾರ್ಯಕ್ರಮಕ್ಕೆ ಮಸ್ತ್ ಜನ ಪಿನ್ನೇರ್ನಕಲ್ ಬೈದಿರು ಪ್ರತಿಯೊರೇನಲ್ಲ ಪುದರ್ ಪಂಡ್ರ ಬೂಜಿ ಅಂಡ ಒಂಜೇ ಪಾತ್ರೆಡ ಮಾತರೆಗಳ ಒಟ್ಟಿಗೆ ಧನ್ಯವಾದಗಳನ್ನು ಪನ್ನೊಂದು ಅಂಚನೆ ಬೈದಿನ ಮಾತ ಪಿನ್ನೇರ್ನಗಳಿಗಳ ಧನ್ಯವಾದಗಳನ್ನು ಪನ್ನೊಂದು ನನ್ನ ದುಂಬುಗು ಮಾತ ಬಿನ್ನೇರ್ನಕಲ್ಲ ಮತ್ತರ್ಮದ ಎದುರುಡುಪ್ಪುನಂಚಿನ ಖಂಡದಂಚಿ ಜಪ್ಪೋಡು ಏರೆಗೆ ಪುರ ಸಾಧ್ಯತೆ ಉಂಡ ಅಕಲ್ ಮಾತೆಲ್ಲ ಖಂಡದಂಚಿ ದಪ್ಪೋಡು ದಾಯ ಪನ್ನಗ ಇನಿ ನಮ್ಮ ಈ ಪೊರ್ಲ ಕಂಠದ ಕಂಡಡು ಈ ಪೊರ್ಲದ ಭೂಮಿಡು ಕಂಡಡೊಂಜಿ ದಿನ ಪನ್ಪಿನ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಆಂಡ ಭೂಮಿ ಅಪ್ಪೆನ ಸುಗಿಪು ನಂಚಿನ ಪೊರ್ತು ಮಾತ ಬಿನ್ನೆರ್ನಕಲ್ಲ ಸೇರ್ದು ಬೊಂಡ ನೀರಿನ ಮೈತದ ಪೇರಿನ ಪಾರ್ದು ಭೂಮಿ ಅಪ್ಪೆನ ಉಡಲಿಗೆ ತನು ಕೊರಡು ಅಂಚನೆ ತುಡರನ ಆ ಭೂಮಿ ಅಪ್ಪೆಗೆ ತೋಜಾದ ಇನಿತ ಕಾರ್ಯಕ್ರಮದ ಓವೇ ರೀತಿಯ ವಿಘ್ನಲ ಬರಂದಿಲ್ಲಕ ಮಾತ ದೈವದೇವರ ಕಾಪಾಡು ಬಂದು ನಟ್ಟೊನ್ಲಕ ಕೇನ್ಪ
ಪೊರ್ಲ ಕಂಠದ ಕಾರ್ಯಕ್ರಮ ಚಾಲ್ತಿನ ಕೊಡ್ತಾ ನನ್ನ ಮಾತ ಅಣ್ಣ ನಕಲೆ ಅಕ್ಕ ನಕಲೆ ಊರ್ದಕಲೆ ಮಾತೆರ್ಲ ಮತ್ತರ ಮೇಲೆ ಎದುರು ತೋಜಿಂದು ಪುಣಂಚಿನ ಈ ಪೊರ್ಲ ಕಂಠದ ಕೇಸರದ ಕಂಡಗೆ ಜತ್ತದ ನಿಖಲ ಪಾದ ಸ್ಪರ್ಶನ ಮಲ್ತನೋಡು ಭೂಮಿ ಅಪ್ಪನ ಆಶೀರ್ವಾದ ಪಡೆದು ಬಂದು ಏನೊಂದು ನನ್ನ ಕೆಲವೇ ಪೊರ್ತುಡು ಕೆಲವಾತ ಗೊಬ್ಬುಲಿ ಈ ಮತ್ತರ ನಡಪೆರಂಡು ಈ ಒಂಜಿ ಕೆಸರ ಕಂಡ ನಡಪೆರಂಡು ನಿಖಲ ಮಾತೆರ್ಲ ಐಕ ಭಾಗ್ಯಾವಡೊಂದು ಏನೊಂದು ಮಾತ ಅಣ್ಣ ನಕಲೆ ಅಕ್ಕ ನಕಲೆ ಮಾತೆರ್ಲ ಕಂಡಗೆ ಕೆಸರದ ಕಂಡಗೆ ಜಪ್ಪಡು ಬಂದು ಭಿನ್ನಪ್ಪ ಹರಿ ಓಂ ಹರಿ ಓಂ ಹರಿ ಓಂ ಫ್ರೆಂಡ್ಸ್ ಕೋರಿಕೆರೆ ಕುಳಾಯಿ ಒಂದು 2ನೇ ವರ್ಷದ ಈ ಒಂಜಿ ಸುದಿನ ನಮ್ಮ ಮಾತಿರೆಗಳ ಇಂಥ ದಿನದ ಬಾರಿ ಪರ್ಬದ ದಿನ ಈ ಒಂಜಿ ಕಂಡೊಡಿಂಜಿ ಗೊಬ್ಬುನ ದಿನನೇ ಒಂಜಿ ಅಪರೂಪದ ಲಿಸ್ಟ್ ಅಂದಿತ್ತ ಇಂಥ ದಿನ ಪಂಡ್ರಾಪುಲು ಲೇಪಂಡ ದುಮ್ಮದ ಕಾಲೋಡು ಬೆನ್ನಿ ಬೆನ್ಪಿನ ಒಂದು ಸಂದರ್ಭದಲ್ಲಿ ನಮ್ಮ ವರ್ಷ ಇಡೀ ನಮ್ಮ ಈ ಕಡೆ ಮಾತ ಬಿನ್ನೆಗಳು ಪನ್ಲೆಗನೆ ವರ್ಷಿಡೀ ಕಂಡೋಡು ಪೊರಲಿದ್ದಿತ್ತ ಆನ ಇಂಥ ದಿನ ನಮ್ಮ ಕಂಡೋಡು ಪೊರಲಿನ ದಿನ ಬಾರಿ ದೂರ ಆತನು ಮಣ್ಣು ಎಂಕುನೇ ನಮ್ಮ ಏಸಿಗೆ ಪನ್ಪುನಂಚಿನ ಒಂದು ಸಂಪ್ರದಾಯ ಮುಟ್ಟ ನಮ್ಮ ಭತ್ತ ಆತನು ಅದಕ್ಕೋಸ್ಕರ ಫ್ರೆಂಡ್ಸ್ ಕೋಡಿಕೆ ಕರಿನ ವರ್ಷ ಎಲ್ಲ ಬಾರಿ ಅದ್ಭುತವಾದ ಒಂದು ಕಾರ್ಯಕ್ರಮ ಅಂತಂದ ಈ ವರ್ಷ ಎಲ್ಲ ಒಂದು 2ನೇ ವರ್ಷ ಅದ್ಭುತವಾದ ಜೋಗುಲು ಈ ವರ್ಷದಲ್ಲಿ ಕರಿನ ವರ್ಷ ಜಿಂಜ ಜನ ಜೋಗುಲು ಮೂಲ ಭಾಗವಹಿಸಿದ್ದೀರಿ ಆಗಲಿಕ್ಕೆ ಮಾತಿರಲ್ಲ ಉಡಲ್ ಜಿಂಜಿನ ಸೊಮ್ಮಲ ಸಂದಾದು ಈ ಒಂಜಿ ಬಯ್ಯ ಮುಟ್ಟು ನಡಪುನಂಚಿನ ಈ ಒಂಜಿ ಲೇಸು ಬಾರಿ ಪೊರ್ಲುಡು ದೇವರನ್ನ ದಯಟು ಒವೇ ಒಂಜಿ ವಿಘ್ನ ವಿಡ್ಡಾರ ಅಂತೆ ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲುಡು ಆವಡು ನನಗೆ ಮಾತಿರ ನನ್ನ ಸಹಕಾರ ಅಗತ್ಯ ಉಂಟು ಕಂಡು ನಮ್ಮ ಜತ್ತಾದನು ಇತ್ತ ನಮ್ಮ ಮಾಧವ ಸೂರ್ಯರು ಮಾತ ಜೋಗುಲೆಗೆ ಒಂಜಿ ಅರ್ನ ಶುಭ ಆಶೀರ್ವಾದನ ಕೊರ್ರವಲ್ಲೇರು ಮಾಧವ ಸೂರ್ಯರು ದಯದಿದ್ದು ಬರೋಡು
ಸುರೂಟಾದ ಮುಡಾಯಿ ಪಡ್ಡಾಯಿ ತೆಂಗಾಯಿ ಬಡಕಾಯಿ ಒಳಗಾದು ಅಂತ ಮಾತರ ಗ್ರಾಮದೈವರೇ ಮಾತ ಸುಗಿತದ ಏನು ಭಾಗ್ಯಚಂದ್ರ ಭಟ್ರನ ದೇವರತ್ರ ನಡಬರಂಚಿನ ಕೋಡಿಕೆರೆ ಫ್ರೆಂಡ್ಸ್ ಆಯೋಜನೆ ಮಲ್ದಿನ ತುಳೂರು ನಾಡ ಮಣ್ಣದ ಕಂಬೆನ ಕಂಡೊಡೊಂಜಿ ದಿನ ಪನ್ಪಿನ ಕಾರ್ಯಕ್ರಮದ ಉದ್ಘಾಟನೆ ಲೇಸನ ಮಾತ ಎಂಕಲು ಹಿರಿಯರ್ನಕ್ಕೂ ಸೇರಿದ ಮಲ್ತಂಡ ಇತ್ತೆ ಮಾತ ಎಂಕಲ್ನ ಹಿರಿಯರ್ನಕಲ್ನ ಆಶೀರ್ವಾದ ಇದೆ ತಂದು ಕಂಡೋ ಜತ್ತಿನಂತಿನ ಮಾತ ಅಪ್ಪನಗಲೆಗಲ ತಂಗಡಿ ಪಲ್ಲಿಯಲ್ಲೆಗಲ ಜೋವು ಬಾಲೆಲೆಗಲ ಅಂಚ ಮಾತ ಸೇರ್ದಿನ ಕೋಡಿಗೆರೆ ತೋಗೂರು ಮಾತ ಸಮಸ್ತ ನಮ್ಮ ಬಂಧುಲೆಗಲ ಇನಿ ಇತ್ತೆ ಉದಿಪಾಯ ನಾಯನ ಲೇಸೆ ಬಯ್ಯ ಮುಕ್ತಲದ ಲೇಸ ಆನ ಮುಟ್ಟಗು ಒವ್ವೇ ವಿಘ್ನದ ಅಂತ ನಡಪಡದ ಯಾನ ಆರಾಧನೆ ಮಲ್ಪನ ದೇವರಡ ಮಾತ ಮನಸಾರ ನಟ್ಟೊಂದು ಅಂಚನೆ ಈ ಕೋಡಿಕೆರೆ ಫ್ರೆಂಡ್ಸ್ ಮಂಜಣ್ಣ ಬ್ರಿಗೇಡ್ ಅಂಚನೆ ಗೆಳೆಯರ ಬಲಗ ಪನ್ಪಿನ ಸಂಸ್ಥೆಲು ಒಂಜಿ ಜೀವಗೂ ಮೂಜಿ ಮಾನತ್ತೆ ಲೆಕ್ಕಂಚಿನ ಸಂಸ್ಥೆ ಒಂದು ಇನಿ ಮುಟ್ಟೋಗಲ ಈ ಮೂಜಿ ಸಂಸ್ಥೆ ಆಯೋಜನೆ ಮಲ್ತಿನ ಒವ್ವೇ ಒಂಜಿ ಕಾರ್ಯಕ್ರಮಲ ಹಾಲ ಒಂಜಿ ಲೆಕ್ಕ ನಡಪರೆ ನಂಕ ದೇವರನ ಅನುಗ್ರಹ ಇನಿ ಮುಟ್ಟೋಗಲ ತಿಕ್ಕತಂಡು ನನ್ನೋಗಲ ತಿಕ್ಕೊಂಡು ಬರ್ಪಿನ ವಿಶ್ವಾಸ ಅದಿದೆ ಇನಿ ಕೋಡಿಕೆರೆ ಫ್ರೆಂಡ್ಸ್ ದಕ್ಕಲ ಆಯೋಜನೆ ಮಲ್ತಿನ ಈ ಅಂಚಿ 2ನೇ ವರ್ಷದ ಲೇಸಲ ಇನಿ ಉತ್ಪನ್ನ ಮಲ್ತಿನ ಶುಭ ಮುಹೂರ್ತನು ಅವು ಅಶುಭ ಒಂದು ಲೆಕ್ಕ ಕಾತದ ದೇವರ ಸಂಪೂರ್ಣ ಅನುಗ್ರಹ ಮಲ್ತದ ಇನಿ ಬಯ್ಯ ಮುಟ್ಟೋಗಾಪಿನ ಲೇಸಗೆ ಒವ್ವೇ ವಿಘ್ನ ಬರಂತ ಪೊರ್ಲುಡು ಮಲ್ಪಾಯರ್ಗೆ ಮನ್ಪಿನ ಕೀರ್ತಿನಿ ಕೋಡಿಗೆರೆತ ಮಣ್ಣಗೆ ಒದಗಾದು ಸರ್ವರೇಗ್ಲ ನನೋರ ಬೊಕ್ಕರ ಕುಡೋರ ಎನ್ನ ಎಂಗ ಪಾತ್ತರೆ ಅವಕಾಶ ಮಲ್ತುಕೊರ್ನ ಮಾತ ಕೋಡಿಕೆರೆ ಫ್ರೆಂಡ್ಸ್ದ ಜವಣರ್ಗಳ ತರತಕ್ಕಾದ ಎಂಡರಡ್ಡು ಮಾತಾಡುವಂತವ ಪೊರ್ಲಗಂಟದ ಪಾತ್ರನ ಶಿನ ಮಾಧವ ಸುವರ್ಣ ಸರ್ ಮೆರೆಗಲ ಧನ್ಯವಾದಗಳನ್ನು ಬೈಗೊಂದು ಚೆಕ್ ಹಲೋ check hello check ಹಲೋ ಫ್ರೆಂಡ್ಸ್ ಕೋಡಿಕೆರೆ ರಿಜಿಸ್ಟರ್ಡ್ ಕೋಡಿಕೆರೆ ಕುಳಾಯಿ ನತ್ತ 2ನೇ ವರ್ಷದ ತುಳುನಾಡ ಮಣ್ಣ ಕಮ್ಮೆನ ಕಂಡೊಡುಂಜಿ ದಿನದ ಕಾರ್ಯಕ್ರಮಕ್ಕೆ ಬೈದಿನ ಮಾತೆಯನ್ನ ಮೋಕ್ಯದ ಬಿನ್ನೇರ್ ನಕ್ಲೆಗಳ ಒಂಜಿ ಸ್ವಾಗತನ ಬಯಕೊಂದು ಇನಿತ್ತ ಈ ಒಂಜಿ ಕಂಡೊಡೊಂಜಿ ದಿನ ಪನ್ಪಿನ ಕಾರ್ಯಕ್ರಮದ ಸುರೂತ ಗೊಬ್ಬು ಈ ಒಂಜಿ ಕಾರ್ಯಕ್ರಮದ ಸುರೂತ ಗೊಬ್ಬು ಒಂದು ಓಪನ್ ಟು ಆಲ್ ಆದುಪುಂಡು ಏರ್ಪುರ ಕಂಡಗೆ ಜೈದು ಜರ ಆಯ್ನಾತ್ ಬೇಗ ಕಂಡಗೆ ಜಪ್ಪುಲೆ ಮಾತೆರ್ಲ ಹೊರ ಕೆಬಿಗೊಂಡೆ ಮಲ್ತಿಕೆ ನೋಡು ಈ ಒಂಜಿ ಗೊಬ್ಬುನು ಮಾತೆರ್ಲ ಕೆಬಿಗೊಂಡೆ ಮಲ್ತಿಕೆ ನೋಡು ತುಲೆ ಪ್ರತಿ ಒರಿ ಮನುಷ್ಯಗಲ ಆಯನ ದಿನ ಬಂದು ಪುಣ್ಗೆ ಅಂಚಾದ ಇನಿ ಏರ್ನ ದಿನ ಬಂದು ತೂಪಿನಂಚಿನ ಪೊರ್ತು ನಿಖಲು ಮಾತೆರ್ಲ ಸೇರ್ದು ಪುನಂಚಿನ ಈ ಒಂಜಿ ಕಂಡೋಡು ನಿಖಲು ಮಾತೆಲ್ಲ ಸೇರ್ದು ಪುನಂಚಿನ ಈ ಒಂಜಿ ಕಂಡಡು ಒಂಜಿ ನಿಧಿ ಅಡಗದಂಡು ಮಾತೆಲ್ಲ ಆ ನಿಧಿನ ನಾಡೋಡು ಬಂದು ಬಿನ್ನಪ್ಪ ಈ ಒಂಜಿ ಕಂಡಡು ಒಂಜಿ ನಿಧಿ ಅಡಗದಂಡು ನಿಖಲ ಕಾರ್ ಆಡಿಟ್ಟು ಒಂಜಿ ನಿಧಿ ಅಡಗದಂಡು ಮಾಮಲ್ಲ ಬಹುಮಾನ ಆ ನಿಧಿಟುಂಡು ಅಂಚಾದ ಮಾತೆರ್ಲ ನಿಖಲ ಕಾರ್ದ ಆಡಿಟ್ಟು ಪುಣಂಚಿನ ಆ ಒಂಜಿ ನಿಧಿನ ನಾಡೋಡು ಬಂದು ಕೆನ್ಪೆ ಕಾರ್ತಿಕ್ ಪಲ್ಲೆ ಲಕ್ಷಣ ಒಂಜಿ ಪವನ್ ಬಂಗಾರ ಗೀತನ್ ಗೊತ್ತುಂಡಾ ಒಂಜಿ ಪವನ್ ಬಂಗಾರ ಗೀತ ಎನ್ನ ಪ್ರಕಾರ ಒಂಜಿ 20,000 ಉಂಡೆ 20,000 ಭಾರಿ ಪಿರಾವುಲ್ಲ ಒಂಜಿ ಗ್ರಾಮಗ ಒಂಜಿ ಗ್ರಾಮಗ 20,000 14,000 ಒಂಜಿ ಗ್ರಾಮಗೊಂಡು 1,40,000 ಉಂಡು ಅಪಂಡಿತ ಈರು ಪಂಪಿನ ಐಟ್ ಬಂಗಾರ ಉಂಡು ಒಂಜಿ ಕಂಡುಡು ಒಂಜಿ ಪವನ್ ಬಂಗಾರ ರಮಣ ಸದ್ಯ ಒಂಜಿ ಪವನ್ ಬಂಗಾರು ಪುಣಂಚಿನ ಒಂಜಿ ನಿಧಿ ಈ ಒಂಜಿ ಕಂಡರುಂಡುಗೆ ಆಯ್ನಾತ ಬೇಗ ಮಾತೆರ್ಲ ನಾಡರ ಸುರು ಮಲ್ಪುಲೆ ನಿಕ್ಲೆಗ ಆ ನಿಧಿ ತಿಕ್ಕಂಡು ಬಂದಾಂಡ ಆ ಒಂಜಿ ನಿಧಿ ತಿಕ್ಕಂಡು ಬಂದಾಂಡ ಆ ನಿಧಿ ಪುನದಾದ ಬಹುಮಾನ ಉಂಡು ಅವ್ ನಿಕ್ಲೆಗೆ ಸಂದುಡು
ನಾಗೇಶಣ್ಣ ಈರು ಬಂಗಾರ ಬಣ್ಣಗ ಮಾತ ಜೋಕುಲು ಕೆಸರದಲ್ಲ ಪೊಗ್ಗುದಾಂಡಿ ಎಕಡೆ ನಿಧಿ ಪಂದ ಪನ್ನಗೆ ಏರಗ್ಲ ಬೊಡ್ಸಿತ್ತಂದ್ರೆ ಈತ ಬಂಗಾರ ಬಣ್ಣಿ ಸತಿಗೆ ಮಾತೆರ್ಲ ಕೆಸರದ ಅಡಿಟ ನೋಡ್ದುಕೊಳ್ದೇರು ಆಯ್ನಾತ ಬೇಗ ಕೆಸರದ ಉಲಾಯಿಡು ಪುಣಂಚಿನ ಆ ಒಂಜಿ ನಿಧಿ ನನಕಿಲ್ಲ ಮಾತೆರ್ಲ ನಾಡೋಡು ಆ ನಿಧಿ ತಿಕ್ಕಂಡು ಬಂದಾಂಡ ಇಂಕಲ್ ನಂಚಿ ಅವನ 11 ಬರಡು ಚಿರಾಗ್ ಈರ್ನ ಮೈಕ್ನ ಕಾರ್ತಿಕ್ ಕೊರ್ಲೆ ಮೈಕ್ನ ಚೂರಿ ಕನೆ ಕವರ್ ಮಾಡ್ಕೊರು ಪೇರಿಗೆ ಸೇದಿರು ಡ್ಯಾನ್ಸ್ ಇಂತ ದಿನಟು ಕನ್ನಡ ಒಂಜಿ ನಲಿಪುನ ಪಂತ ಉಂಡು ಐಕೆ ಪುದರ್ ಗೋಪಗಳು ದೈದೈದು ನಿಗಳು ಪುದರ್ ಗೋಪಗಳು ಬಂದ ಕೇಳೋಲ್ಲ ದೈದೈದು ಡ್ಯಾನ್ಸ್ ಗಾದಪ್ಪು ಹಗ್ಗ ಜಗ್ಗಾಟ ಗಾದಪ್ಪು ಬಲ್ಲು ಪಂತ ಗಾದಪ್ಪು ಪಿರಮಿಡ್ ಗಾದಪ್ಪು ಮಾತಿರ್ಲ ಪುದರ್ ಮುಲ್ಪ ನಮ್ಮ ಸ್ಟೇಜ್ ಕುಳ್ಳಿರ ನಮ್ಮ ಕವಿತಕ್ಕ ಅರಡ ಪುದರ್ ಕೋಡ್ ಬಂದು ಕೇಳೋದಿಲ್ಲ ದೈದೈದು ಮಾತಿಲ್ಲ ಭಾಗವಹಿಸಿನಗಳು ನಿಗಲಿಗಳ ಪುದರ್ ಕೋಡ್ ಮಧ್ಯಾಹ್ನ 2 ಗಂಟೆಗೆ ನಲಿಕೆದ ಪಂತ ಬಲ್ಲೂಪಿನ ಪಂತ ಅಂಚನೆ ಚೆಂಡು ಆಟ ಪಂತ ಬೊಕ್ಕ ಪಿರಮಿಡ್ ಒಂದು ಮಧ್ಯಾಹ್ನ ನಡಪುನ ಗೊಬ್ಬರು ಇತ್ತ ಮಾತ ಪುರ ವೈಯಕ್ತಿಕ ಪಂತಲ್ಲಿ ನಡಪರಂಡು ದಯವಿಟ್ಟು ಮಾತುಗಳಿಗೆಲ್ಲ ಪುದರ್ನು ಐನಾದ್ ಬೇಗ ವೇದಿಕೆಡು ಗೋಡು ಬಂದು ಕೇಳೋದಿಲ್ಲ ಕಾರ್ತಿಕ್ ಏರ್ಪುರ ನಲಿಪುನ ಪಂತಗೆ ಪುದರ್ ಕೋರೆಲ್ಲರ ಐನಾತ್ ಬೇಗನಿಗೆಲ್ಲ ಪುದರ್ನ ಮತ್ತರ್ಮೆ ತಲ್ಪ ಗುಲ್ದಿನ ನಮ್ಮ ಫ್ರೆಂಡ್ಸ್ ಕೋಡಿಕೆರೆ ನೆತ್ತ ಸದಸ್ಯರಿಡ ಪೋದು ಕೊರಡು ನಲಿಪುನ ಪಂತಗೆ ಅಂಚನೆ ಬಲ್ಲು ವೈಪುನ ಪಂತಗೆ ಅಂಚನೆ ಚೆಂಡಾಟದ ಪಂತಗೆ ಏರ್ಪುರ ಪುದರ್ ಕೊರಲ್ಲರ ಆಯ್ನಾತ್ ಬೇಗ ನಿಖಲ ಪುದರನ್ನು ಕೊರಡು ಬಂದಕ್ಕೆ ಏನ್ಪೆ ಅಲ್ಲೇ ಅಣ್ಣಗೆ ನಿಧಿ ದಿಕ್ಕಣಿಗೆ ಅವ್ರ ಎರ್ತು ಬತ್ತಲಿಗೆ ನಿಧಿ ಅತ್ತ ಕೊಟ್ಟನ ನಿಧಿ ದಿಕ್ಕದಿಜಿ ನಿಧಿ ನನ್ನಲ್ಲ ನಿಖಲ ಕಾರ್ ದಾಟಿಟೆಂಡು ಆಯ್ನಾತ್ ಬೇಗ ನಿಖಲ ಕಾರ್ ದಾಟಿಟ್ಟು ಪುಣಂಚಿನ ಆ ನಿಧಿನ ನಿಖಲ ಮಾತೆಲ್ಲ ಆಯ್ನಾತ್ ಬೇಗ ನಾಡೋಡು ಬಂದಕೇನ್ಬಾ ಕಾರ್ತಿಕ್ ಪಲ್ಲೆ ಭಾಸ್ಕರ್ ಸೆಟ್ಟು ಬಂದ್ಪೇರು ರಮಣತೆ ಎತ್ತೀತೀರು ಅರಗೆತ್ತು ಗೊತ್ತು ಓಲ್ದಿತ್ತೀರಂದು ನಿಧಿ ಆಡದೆ ಅಂದು ಬಾರಿ ಸಂಶಯಾಸ್ಪದ ವಿಷಯ ಭಾಸ್ಕರ್ ಸೆಟ್ ಅಂಚೆ ಬಂದಿಲ್ಲೇರು ಅಲ್ಲಿ 3 ಗಂಟೆ ರಾತ್ರಿ ಓದಿತ್ತೀರಿಗೆ ರಾತ್ರಿ 3 ಗಂಟೆಗೆ ಬರ್ತದೆ ಏರಗ್ಲ ತೆರೆಯಂದಿಲಕ ಅವ ನಿಧಿನ ಈ ಕಂಡಡು ದೀತೆರಿಗೆ ಆಯ್ನಾತ್ ಬೇಗ ಏರು ನಾಡುವೇರ ಅಂಚತೆ ಅಂಬರಪಾತನ ಪುಲ್ಲಗೊಳ ದೀತಿನತ ಓದಿ ತಿರುಗುತ್ತಾ ಒಂದಜ್ಜಿ ಆರು ಒಂದೇ ಕಂಡಡು ದೀತೆರದ ಅಂದಂದು ಒಂದೇ ಕಂಡಡು ದೀತೆರು ಕಂಡಿದ್ದೀರಿ ಕಂಡೋಡುಂಡು ಜೋಕಲೆ ಒಂಜಿ ಸೂಚನೆ ದಯದಿದೆ ಕೆಸರು ಅಂತ ಕರಬಲ್ಲಿ ಕೂಡ ಕಣ್ಣಿಗೆ ಬೂರುಡು ಒಂದು ಕರಿನ ವರ್ಷಲ ಬಂತ ಈ ವರ್ಷದ ಶುರು ಕಲ್ಪನಲ್ಲ ಕೆಸರು ಅಂತ ತಕ್ಕೊಚ್ಚಿ ನಿಗಳು ಏತ್ಲ ನೀಡ್ಗೋಪ್ಲೆ ಏತ್ಲ ಕೆಸಡ್ಗೋಪ್ಲೆ ಅಂಡ ಕೆಸರು ದಕ್ಕುನಂತ ಬಲ್ಲ ಮಲ್ಪೊಚ್ಚಿ ಕಣ್ಣಿಗೆ ಬೂರುಂಡ ಕಣ್ಣು ತೊಂದರೆ ಆಪನು ಬೇತೆಗೆಲ್ಲ ತೊಂದರೆ ಮಲ್ತಿಲಕ್ಕೆ ಆಪನು ದಯದಿದ್ದು ನಮ್ಮ ಆಶಯ ನಿಗುಲು ಮಾತೆಲ್ಲ ಕೆಸಡು ಗೊಬ್ಬಡು ಪನ್ಪಿನಂಚಿನ ನಿಗಲಿಗೆಲ್ಲ ಬೇನೆ ಮಲ್ಪರ ಬಲ್ಲಿ ಪನ್ಪಿನಂಚಿನ ಆಶಯ ಕೋಡಿಕರ ಫ್ರೆಂಡ್ಸ್ಗಳು ದಿವಂಜರು ಆ ಕಲ್ಲ ಆಶಯ ನಿಗುಲು ನಿರಾಶೆ ಮಲ್ಪರ ಬಲ್ಲಿ ಬಂದು ಕೇಳೋದಿಲ್ಲ ಈ ನಿಧಿನ ನಾಡುನ ಪಂತ ನನದುಂಬುಗಳ ನಡತೊಂದುಪುಡು ನಿಧಿನ ಏಪಗ ನಾಡದ ನಿಖಲ 11 ಬತ್ತು ಕೋರ್ಪರ ಅಡೆ ಮುಟ್ಟಲ ಈ ಒಂಜಿ ಪಂತ ಚಾಲ್ತಿಡು ಉಪ್ಪುಂಡು ಅಂಚನೆ ನಮ್ಮ ಇನಿತ ಈ ಕೆಸರುಡೊಂಜಿ ದಿನತ್ತ ಸುರುತ್ತ ಗೊಬ್ಬು ಬಲಿಪುನ ಪಂತ ಶುರುವಾಗುಂಡು ಅಂಚದ ಬಲಿಪುನ ಪಂತ ಒಂಜಿನೇ ಬೊಕ್ಕ 2ನೇ ಕ್ಲಾಸ್ ಜೋಕುಲಿಗೆ ಒಂಜಿನೇ ಬೊಕ್ಕ 2ನೇ ಕ್ಲಾಸ್ ಜೋಕುಲಿಗೆ 1 ಮತ್ತು 2ನೇ ಕ್ಲಾಸಿನ ಮಕ್ಕಳಿಗೆ ಓಡುವಂತಹ ಪಂದ್ಯಾಟ ನಡೀಲಿಕ್ಕುಂಟು. ಹಾಗಾಗಿ ಎಲ್ಲರೂ 1 ಮತ್ತು 2ನೇ ತರಗತಿಯ ಎಲ್ಲ ಮಕ್ಕಳು ಒಂಜಿ ಬೊಕ್ಕ 2ನೇ ಕ್ಲಾಸ್ ಮಾತ ಜೋಕುಲು ಆಮೇತ ಮರ್ಗಿಲ್ಗೆ ಪೋಡು ಆಮೇಕ್ ಪೋಡು ಒಂಜಿನೇ ಬೊಕ್ಕ 2ನೇ ತರಗತಿದ ಮಾತ ಜೋಕುಲು ಆಮೇತ ಮರ್ಗಿಲ್ಗೆ ಪೋಡು ಬಂದ್ಕೇನ್ಪ ಒಂಜನೇ ಬೊಕ್ಕ 2ನೇ ತರಗತಿದ ಮಾತ ಜೋಕುಲು ಆಯ್ನಾತ್ ಬೇಗ ಆಮೇತ ಮರ್ಗಿಲ್ಗೆ ಪೋಡು ಬಂದ್ಕೇನ್ಪ ಕಾರ್ತಿಕಣ್ಣ ಬಲ್ಲೆ ಈ ಮರ್ಗಿಲ್ ಬಂಡರಿಗೆ ಮರ್ಗಿಲ್ ಅರ್ಥ ಒಂದ ಏರುಪುರ ಈ ಒಂಜಿ ಕಾರ್ಯಕ್ರಮ ಒಂಜಿನೇ ಬೊಕ್ಕ 2ನೇ ಕ್ಲಾಸ್ ಜೋಕುಲು ಉಲ್ಲರ ಅಗುಲು ಆಯ್ನಾತ್ ಬೇಗ ಓಮೇತ ಕರೆ ಬರು ಕೊನೆಯ ಕರೆ ಕೊನೆಯ ಕಾರ್ಯಕ್ಕೆ ಬೋಲೆ ನಮ್ಮೊಟ್ಟಿಗೆ ಗ್ರಾಮ ಸಂಘದ ದಿನೇಶ್ ಅವರು ಒಂಜಿ ಮಿತ್ತ ಚಾಡಿ ಬತ್ತದ ಒಂಜಿ ಪ್ರೀತಿದ ಶಾಲದ ಮಕ್ಕಳಿಗೆ ಬಂದು ಕೇಳೋನಲ್ಲ ದಿನೇಶ್ ದೇವಡಿಗ
ಮಾತಿರ್ಲ ಆಯ್ನಾತ್ ಬೇಗ ಒಂಜನೇ ಬೊಕ್ಕ ರಡ್ಡನೇ ಕ್ಲಾಸ್ ಜೋಕುಲು ಆಯ್ನಾತ್ ಬೇಗ ಬಡಕಾಯಿಗಬಹುದು ಉಂಟೋಡು ನಮ್ಮ ಅಣ್ಣನಗಳು ಅವಳು ಚಿರಾಗ್ ಉಂಟುದೇರು ಒಂಜನೇ ಬೊಕ್ಕ ರಡ್ಡನೇ ಕ್ಲಾಸ್ ಜೋಕುಲು ಮಾತಿರ್ಲ ಆಮೇಕಬಹುದು ಉಂಟೋಡು ಆಮೇಕಬಹುದು ನಡು ಟುಪ್ಪುನ ಜೋಕುಲು ಮಾತಿರ್ಲ ಬರಿಕ್ ಬರಡು ಬಂದಗ ಬಲಿಪುನ ಪಂತ ನಡಪೆರಂಡು ನಡು ಟುಪ್ಪು నుంచిన ಮಾತ ಜೋಕುಲು ಬರಿಕ್ ಬೋಡು ಬಂದಗಿರ್ಬ ಒಂಜನೇ ಬೊಕ್ಕ ರಡ್ಡನೇ ಕ್ಲಾಸ್ ಜೋಕುಲು ಮಾತಿರ್ಲ ಆಮೇತ ಬರಿಕ್ ಬೋಡು ಬಂದಗಿರ್ಬೆ ಆಮೇತ ಬರಿಟ್ಟು ಮಾತಿರ್ಲ ಉಂಟು ಬಂದಗಿರ್ಬೆ ಒಂಜಿನೇ ಬೊಕ್ಕ ರಡ್ಡನೇ ತರಗತಿದ ಮಾತ ಜೋಕುಲು ಐವತ್ತು ಬೇಗ ಒಂಜನೇ ಬೊಕ್ಕ ರಡ್ಡನೇ ಕ್ಲಾಸ್ ಜೋಕುಲು ಈ ಮೇತ ಬೇಕು ಬಲೆನ್ನ 1 ಮತ್ತು 2ನೇ ತರಗತಿಯ ಮಕ್ಕಳು ಯಾರಲ್ಲಿದ್ದೀರಾ ಆದಷ್ಟು ಬೇಗ ಆ ಬದಿಗೆ ಹೋಗಿ ನಿಲ್ಬೇಕು ಆದಷ್ಟು ಬೇಗ ಹೋಗಿ ನಿಲ್ಬೇಕು ನಡು ಟುಪ್ಪುನ ಜೋಕುಲು ಆಯ್ನಾತ್ ಬೇಗ ಬರಿಗುಂತೋಡು ಆಯ್ನಾತ್ ಬರಿಗುಂತೋಡು ನಡುಟು ಏರ್ಪರುಳ್ಳೇರ ಜೋಕುಲು ಆಯ್ನಾತ್ ಬರಿಕಬಹುದು ಉಂತೋಡು ನಾಗೇಶನ್ನ ಕಂಡಡ್ ರಡ್ಡ ಮುಗುಡು ಬೈದನು ముగుడు వేసిన కజిప్ మల్పోచ్చన్న కజిప్ మల్పోచ్చి ఆయనతో బరిగుంతులేనా నడు డుప్పున జోకులు ఆయనతో బరిగోలే ఆయనతో ಒಂಜಿ ಪವನ್ ನಿಧಿ ದಿಕ್ಕನಿಗೆನಾ ಒಂಜಿ ಪವನ್ ನಿಧಿ ನನ್ನಲ್ಲ ದಿಕ್ಕದಿಜಿ ನಿಖಲ್ಲ ಕಾರ್ದ ಅಡಿಟ್ ಒಂಜಿ ಪವನ್ ಬಂಗಾರ ಉಪ್ಪು ನಂಚಿನ ನಿಧಿ ಉಂಡು ఆయనతో ಬೇಗ ನಾಡಲೆ ಅಂಚನೆ ನಡುಟು ಏರ್ಲ ಉಂತರವಲ್ಲಿ ಬರಿಗಬೋಲೆ ಒಂಜಿನೇ ಬೊಕ್ಕ ಬದಿಗೆ ಹೋಗಿ ಆದಷ್ಟು ಬದಿಗೆ ನಿಲ್ಬೇಕು ಅಂತ ಕೇಳ್ತೇನೆ ಆದಷ್ಟು ಬದಿಗೆ ಆಟ ಆಡ್ಬೇಕು ಅಂತ ಕೇಳ್ತೇನೆ 1 ಮತ್ತು 2ನೇ ತರಗತಿಯ ಮಕ್ಕಳು ಆದಷ್ಟು ಬೇಗ ಅವಳು ಬತ್ತು చేరుందాండ ఈ ಒಂಜಿ ಗೊಬ್ಬುನು ರದ್ದು ಮಲ್ಪುಗ ವಂಚನೆ ಮಗು ಒಂಜಿ ಬೊಕ್ಕ ರಡ್ಡನೇ ಕ್ಲಾಸ್ ಜೋಕುಲು జనార్దనన్న అల్ప బల్లు బుడ్న జోగులే బుడ్లాగా నుకుల ఉండదు బల్లు వ్యవస్థ ఉంటది ಸರಿ ಸರಿಯಾದ ತೀರ್ಪು ಕೊಡ್ಲೆ ಜೋಗ್ಲಿಗೆ ಅನ್ಯಾಯ ಅವರ ಬಲ್ಲಿ ಅವಂದೆ ಬಲ್ಲೊಂಜಿ ತಯಾರಾಡು ಬಲ್ಲೊಂಜಿ ಬರಡು ಗಂಡಡು ಕಾರ್ತಿಕನ್ನ ಬಲ್ಲೆ ಒಂಜಿ ಬೊಕ್ಕ ರಡ್ಡನೇ ಬರ್ಪಿನ ತೋಜ್ಜಿ ಒಂಜಿ ಬೊಕ್ಕ ರಡ್ಡನೇ ಕ್ಲಾಸ್ ಜೋಕುಲಿಗೆ ಒಂದು ಕಡೆಯತ್ತ ಕರೆ ಒಂಜಿನೇ ಬೊಕ್ಕ ರಡ್ಡನೇ ಕ್ಲಾಸ್ ಜೋಕುಲಿ ಏರ್ಲ ಇತ್ತೆರಡ ಆಯ್ನಾತ್ ಬೇಗ ಆಮೇತ ಮರ್ಗಿಲ್ಗಬಹುದು ಉಂಟೋಡು 1 ಮತ್ತು 2ನೇ ಕ್ಲಾಸ್ ಮಕ್ಕಳಿದ್ರೆ ಆದಷ್ಟು ಬೇಗ ಆ ಕಡೆ ಹೋಗಿ ನಿಲ್ಬೇಕು ಮಕ್ಕಳು ಅಲ್ಲಿ ಕಲ್ಲು ಬಿಸಾಡಬಾರ್ದು ಕಾರ್ತಿಕ್ ತುಳು ಅರ್ಥ ಉಳ್ಳೇರ್ಗೆನಾ ತುಳುನಾಡು ನಮ್ಮ ತುಳುನಾಡು ಜವನಕಲ್ ಅಂಚನೆ ನಗೀಶನ್ನ ಆಯ್ನಾತ್ ಮಾತ ಭಾಷೆದಕ್ಕೆಲ್ಲ ಒಟ್ಟಿಗೆ ಆದ ಈ ಕಂಡಗೆ ಜೈದೇರು ಅಂಚಾದ ಮಾತ ಭಾಷೆಯಲ್ಲಿ ನಾನು ಪಾತ್ರೆಗಳಾಪುಂಡು ಯಾನಿ ಹಿಂದಿನ ಪಾತ್ರೆನೆಲ್ಲ ಬೇಜಾರು ಮಾಡ್ಬಿಡ್ತೀನಿ ಖಂಡಿತವಾಗಿ ಬಲ್ಲಮ್ಮಗ ದೂಜಿಕೆ ಮೈರಾ ಒಂದನೇ ಬೊಕ್ಕ ರಡ್ಡನೇ ತರಗತಿದ ಜೋಕುಲು ಅಲ್ಪ ತಯಾರಾದಿತ್ತೆರಡ ತಯಾರುಂಡ ಬಲ್ಲಮ್ಮಗ ದೂಜಿಕೆ ಮೈರಾ ಏದ ಬಲ್ಲಮ್ಮಗ ದೂಜಿಕೆ ಮೈರಾ ಕಾರ್ತಿಕನ್ನ ಬಲ್ಲೆ ಐನ್ ಜೋಕುಲು ತಿಕ್ಕಿದ ಐನ ಜೋಕುಲು ಒಂಜಿನೇ ಬೊಕ್ಕ ರಡ್ಡನೇ ತರಗತಿದ ನಮ್ಮ ಫ್ರೆಂಡ್ಸ್ ಸರ್ಕಲ್ ದ ಸದಸ್ಯರು ಏರ್ಪುರಲ್ಲಿರ ಆಯ್ನಾತ್ ಜೋಕುಲು ನಡುಕು ಬರನಿಲ್ಲ ಕಾತುಲೆ ಏರ್ಪುರ ಗೊಬ್ಬೊಂದು ಜೋಕುಲು ಅಕ್ಕಲ ಆಯ್ನಾತ್ ಬರ್ರಿ ಕುಂತುಲ ಕದುಲೆ ನಮ್ಮೊಟ್ಟಿಗೆ ಪ್ರಶಾಂತ್ ತೋಕುರುಲ್ಲೇರು ಆರು ಒಂದಿ ನಮ್ಮ ಲೇಸಿಗೆ ಪ್ರೀತಿ ಬೈದರು ಅರಣಿ ಒಂದಿ ಶಾಲ್ ಬಾರ್ದು ಈ ಒಂದು ಲೇಸಿಗೆ ಮೋಕೆಡೆ ಎತ್ಕೊಂಡು ಬಂದು ಸಚಿನ್ ಕೇಳೋದಿಲ್ಲ ನಡುತ್ತ ಮರ್ಗಿಲ್ಡೆ ಏರ್ಲ ಉಂತಂದಿಲ್ಲ ಕದುಲೆ ನಡುತ್ತ ಮರ್ಗಿಲ್ಡೆ ಏರ್ಲ ಉಂತಂದಿಲ್ಲ ಕದುಲೆ ಚಿರಾಗ್ ಅಲ್ಪ ಒಂತೆ ಎದುರು ದೀಪ ಎಡ್ಡೆ ಎದುರು ಜೋಕುಲೇನ್ ಪೂರ ಎದುರು ಮಲ್ಪಲೆ ಒಂತೆ ಎಲ್ಲೇ ಜೋಕುಲ ಏನ್ ಹಿಡ್ದು ಬೊಕ ಅಕ್ಕಳಿಗೆ ಮಾತೆರೆಗ್ಲ ವಾಮೇಕ್ ಬಲಿಪೇರ ಬಲಿಪ್ಲೆ ಪಲ್ಲೆ ಇದು ನನ್ನ ಪಿರ ಬಲಿಪೇರು ಆಮೇಲೆ ಬುಡ್ಡ ಈಮೆಗೆ ಬರೋಡು ಈಮೆಗೆ ಬರ್ರ ಒಂದು ನಿಮಿಷ ಬಲಿಪೇರ ಜನಕ್ಕೂ ಮಾತ ತೂಂದಿಲ್ಲ ಏತು ಬಲಿಪೋರ್ ಬಂದ್ಬಿಟ್ಟೆ ತುಲೆ ನಡು ಕುಂತಾಲೆ ಆಯ್ನಾತು ನಡು ಕುಂತಾಲೆ ಆಗ್ಲೇನೆ ಇಂಚು ಬರಡ ಆಯ್ನಾಯ್ತು ಜೋಕುಲು ಬರಿ ಕುಂತೋಡು ಈಲೋಟೊಂಜಿ ಬುಲೈಲಂಡು ದೂಜಿಕೆ ಮೈರಗ್ ಮರೈದ ಮಟ್ಟಿ ತಿಂದೆ ದೂಜಿಕೆ ಮೈ ಫ್ರೆಂಡ್ಸ್ ಕೋಡಿಕೆರೆ ನೆತ್ತ ಸದಸ್ಯರು ಆಯ್ನಾತ್ ಬಾಕಿದ ಜೋಕುಲು ನಡುಕು ಬರಂದಿಲ್ಲ ಗತುಲೆ
ಅಲ್ಪ ತಯಾರುಂಡತೆ ಯಾನ್ ಪನ್ಪಿನೆಟ್ಟ ಬುಡೋಡ್ಸಿ ತಯಾರುಂಡತೆ ಈ ಮೇಲೆ ಬಲ್ಲ ಅಣ್ಣನಕಲು ತಯಾರಲ್ಲಾರ ತುಲೆ ಮೂಲಿಕೆಯಲ್ಲೇ ಬಲಿಪುನ ಪಂತ ಅವಳು ಏರ್ಪರೋ ಜೋಕುಲು ಬಲಿಪೋರ ಬತ್ತದ ಈ ಬಲ್ಲನ ಮುಟ್ಟೋಡು ಇಜಿಂದ ಅಣ್ಣನಕಲು ವಿನ್ನರ್ಸತ್ತೆ ಅಂಚನೆ ಬಲ್ಲ ಪತ್ತೊಂದಿನ ಅಣ್ಣನಕಲು ಏರಂಡ ಒರಿ ಜರ್ಚ್ ಮಲ್ಬೋಡು ಏರನ್ ನಿಕುಲ್ ತುಷ್ಪವರ ಅಕುಲೆ ಫಸ್ಟ್ ಬೊಕ ಸೆಕೆಂಡ್ ಎಂಗುಲ್ ಏರ್ಲ ಐಕ್ ಬಾ ತೆರಜ್ಜಿ ಸರಿ ಅದೇ ಏರಂಡ ಒರಿ ನಿಕ್ಲೆಟ್ ಅಡ್ಚನಟ್ಟು ಏರಂಡ ಒರಿ ಫಸ್ಟ್ ಬೊಕ ಏರಿಂದ ಸೆಕೆಂಡ್ ಏರಿಂದ ಬಂದದಾಂಡ್ ಕಾರ್ತಿಕಣ್ಣ 1 ಮತ್ತು 2 ಆದಷ್ಟು ಬೇಗ ಸುರುತ ಗೇಮ್ ಶುರು ಆಡು ಬೇಗ ಐನಾತು ಆನತೆ ತಯಾರಾದೊಂಡು ಇಲ್ಲ ಬುಧರು ಮನುಷ್ಯನ್ನೇ ತಯಾರಲ್ಲೇರಿ ಮನುಷ್ಯನ್ನೇ ಈ ಒಂಜಿ ಗೊಬ್ಬದ ತೀರ್ಪುಗಾರರಾದ ಪೇರು ಏರ್ ಫಸ್ಟ್ ಬೊಕ್ಕ ಸೆಕೆಂಡ್ ಪ್ರೈಸ್ ವಿನ್ನರ್ಸ್ ಬಂದಿನ ಅಗಲು ತೂಂದಲೇರಿ ಆಡ ಅಲ್ಪ ತಯಾರಿತ್ತಂಡಿ ಕಂಡಡೊಂಜಿ ದಿನ ಬಂದಿನ ಇನ್ನಿತ ಈ ಪೊರ್ಲ ಕಂಡದ ಕಾರ್ಯಕ್ರಮದ ಸುರುತ್ತ ಗೊಬ್ಬು ಇತ್ತಾತೆ ತಯಾರಾದುಂಡು ಸೊ ಮಾತ ಜವನೆರೆ ಜೋಕುಲು ಜೋರೈನ ತಾಟಿನ ಒಟ್ಟುನೊಟ್ಟಿಗೆ ಈ ಜೋಕುಲಿಗೆ ಉಮೇದನ್ನು ಕೊರ್ಕಂದು ಬಂದೊಂದು ಕಾರ್ತಿಕ್ ಪೊರ್ಲದ ಕಂಡ ಮಲ್ತಿನಾರ ನಮ್ಮ ಕುಮಾರಣ್ಣೆ ಇದು ಬೈದಿರು ಈ ಪೊರ್ಲದ ಜೋಕುಲು ಗೊಬ್ಬು ಕುಮಾರಣ್ಣೆ ಈ ಒಂಜಿ ವ್ಯವಸ್ಥೆ ಮಲ್ತಿನಗೋಸ್ಕರ ನಮ್ಗೆ ಬಾರಿ ಪೊರ್ಲದ ವ್ಯವಸ್ಥೆ ಕುಮಾರನಾಗ ಮಾತಿನ ಪರವಾದ ಹೊರ ಜೋರದ ತಾಟಿನೊಟ್ಟಿಗೆ ಅರೆ ಈ ಲೇಸಿಗೆ ಮೋಗ ಹಿಡಿದುಕೊಂಡು ಬಂದು ಕೇಳೋದಿಲ್ಲ ಕುಮಾರನಿಗೆ ಸ್ವಲ್ಪ ಸಂದ ಒಂದು ನನದೊಂಬುಗು ಈ ಒಂಜಿ ಕಂಡಡೊಂಜಿ ದಿನದ ಸುರುತ ಗೊಬ್ಬು ಕಿನ್ನೆ ಜೋಕುಲ್ಲ ಬಲಿಪುನ ಪಂತ ಇತ್ತ ನಡೆದುಂಡು ಆನ್ ದ ಕೌಂಟ್ ಆಫ್ 3, 2, 1 ತಾಟಿದ ಶಬ್ದ ಕೇನಡೆ ಏನ ನಡುಕು ಬರವಲ್ಲಿ ಜೋಕುಲು ಬಲಿಪಡೆ ಏನ ನಡುಕು ಬರಲಿ ಸುರುತ್ತ ಇನಾಮು ಗೆನ್ನೊಂದು ಪುನಃ ರಟ್ಟನೇ ವರ್ಷದ ಕೆಸರಡೊಂಜಿ ದಿನದ ಸುರೂಪ ಇನಾಮು ಪಡೆಯುವುದು ಪುನಾರ ರಟ್ಟನೆ ಇನಾಮು ಪಡೆಯುವುದು ಪುನಾರ ಕುದರ್ಗೆಲ್ಲ ಕಾರ್ತಿಕಂದ ಸುರುತ್ತ ಇನಾಮ ಅಯ್ಯನ್ ಮೇರ್ ಪಡೆಯಂದರೆ ರಡ್ಡನೆ ಇನಾಮು ಮಹೇಶ್ ಪನ್ಪಿನಾರ್ ಪಡೆಯಂದರೆ ರಡ್ಡು ಜೋಕುಲ್ಲ ಮತ್ತರ್ಮೆ ದಂಚಿ ಪೋಡು ಬಂದಕೇನ್ಬಾ ರಡ್ಡು ಜೋಕುಲ್ಲ ಮತ್ತರ್ಮೆ ದಂಚಿ ಪೋಡು ಅಂಚನೆ ಆಮೇತ ಮರ್ಗಿಲ್ಗೆ ಮೂಜಿ 4 5ನೇ ಕ್ಲಾಸ್ ಜೋಕುಲು ಏರ್ಪರಲ್ಲ ಆಯ್ನಾತ ಬೇಗ ಆಮೇತ ಮರ್ಗಿಲ್ಗೆ ಬೋಡು ಕಾರ್ತಿಕ್ ಪ್ರೈಸ್ ವಿನ್ನರ್ ಒಂದು ಪುದರ್ ಒಂದು ಲೆತ್ತ ಬಂಡಡೆ ಬಂಡೆನ ಹೊರಗೆ ಬಂಡೆ ಒಂಜಿ ಸುರುತ್ತ ಇನಾಮ ಜೋಕುಲು ಬರೋದಿಲ್ಲ ಕವಿತ ಬರೆದಿತ್ತು 3, 4, 5ನೇ ತರಗತಿಯ ಮಕ್ಕಳಿದ್ರೆ ಆದಷ್ಟು ಬೇಗ ಆ ಕಡೆ ಹೋಗಿ ನಿಲ್ಬೇಕು 3, 4, 5ನೇ ತರಗತಿಯ ವಿದ್ಯಾರ್ಥಿಗಳು ಸುರುತ್ತ ಇನಾಮ್ಗೆ ನೆನೆಸಿನ ಜೋಕುಲಿಗೆ ನಾಗೇಶ್ವರ ಸಂಸ್ಥೆ ಧನಿಕುಲ ನೆನೆಸಿನ ಸುಕುಮಾರ್ ಮಿತ್ತ ಚಾಡಿ ಬರ್ತದೆ ಇನಾಮು ಗೋಲ್ಡ್ ಬಂದು ಕೇಳೋದಿಲ್ಲ ನಾಗೇಶಣ್ಣ ನಿಧಿಯೇ ನಾಡ್ರೆ ಬಂದಿರುತ್ತೆ ಮುಗುಡು ನಾಡ್ರೆ ಇರ್ತದೆ ಮುಗುಡಿದ್ದನ್ನ ಅಲ್ಲೇ ಮುಲ್ಪ ಕಂಡ ಬುಡ್ದು ಕೆಲವು ಜೋಕುಲು ಲೈಟ್ ಕಂಬದ ಅಲ್ಪ ತೋಡದ ಅಲ್ಪ ಮುಗುಡು ನಾಡೋದಿಲ್ಲ ಬಯ್ಯ ಕಜಿಪ್ ಕಾಪುನ ಅಂಜ ಅದೇ ಸರಿ ಅಲ್ಪ ತಯಾರಾದಿತ್ತಡ ಮೂಜಿ 4 5ನೇ ಕ್ಲಾಸ್ದ ಜೋಕುಲಿಗೆ ಮಸ್ತ್ ಜನ ಜೋಕುಲಿತ್ತಂಡ ರಡ್ಡು ವಿಭಾಗ ಮಲ್ಪಲೆ ಮಸ್ತ್ ಜನ ಜೋಕುಲಿತ್ತಂಡ ರಡ್ಡು ಮಲ್ಪಲೆ ಸುರುತ್ತ ಬನೋ ನಮ್ಗೆ ನೆಂಚಿನ ಬಾಲೆ ಜೋರಾಯಿನ ತಾಟಿನ ಕೊರಡು ಇನಾಮನಿಗೆ ನೆನೆಸಿನ ಜೋಕುಲಿಗೆ ನಿಖಲ ಪ್ರೋತ್ಸಾಹ ಕಡೆ ಮುಟ್ಟಲು ಪೋಡು ಮೈದಿನ ಮಾತ ಬಂದು ನಗಲಿಲ್ಲ ಆಯ್ನಾತ್ ನೆಲತ ಆಡಿಟ್ಟು ಕಲ್ಲು ತಿಕ್ಕೊಂಡು ಅವನು ಬರಿಕ್ ಬಾಡ್ಲೆ ದಕ್ಕೊರ್ಸಿ ಹೊರೆಯನ ಮೇಲೆ ಗೋರಿ ದಕ್ಕೊರ್ಸಿ ಕೇಳೊಂದು ಮೂಜಿ 4 5ನೇ ಕ್ಲಾಸದ ಜೋಕುಲಿಗೆ ನಡೆದೊಂದು ಪ್ರಂಚನ ತೀರ್ಪುಗಾರಿಕೆ ಕೊರ್ರೆ ತಯಾರಾದುಲ್ಲೇರಿ ಅಲ್ಪ ಮೂಜಿ 4 5ನೇ ಕ್ಲಾಸದ ಜೋಕುಲು ಇತ್ತಾತೆ ತಯಾರಾದುಲ್ಲೇರಿಗೆ ಸುರುತ್ತ ಸುತ್ತುಗು ಏರು ಪಿರೌಡುಂದು ತೆರು ಜೋಕುಲು ಅಕಲ್ಡ ಬಲಿ ಪೊಡ್ಚಿ ಬಲ್ಲೆ ಏರು ಪಿರೌಡುಂದು ತೆರು ಜೋಕುಲು ಅಕಲ್ಡ ಬಲಿ ಪೊಡ್ಚಿ ಬಲ್ಲೆ ದಯಮಲ್ತದೆ ಕಾರ್ತಿಕ್ ಬಲ್ಲೆ ಇದಿದ್ದೀಗಿ ಮೂಲ ಮುಗುಡು ಬೈತೇನೆ ಸ್ಟೇಜಿಗೆ ಬೈತೇನೆ ಒಂಜನೆ ಮೂಲ ಎನ್ನ ಕೈಟುಂಡು ನೀರ್ ದೊಟ್ಟಿಗೆ ದೀಕ್ಷಿತ್ ಬಂದು ನೋಡಿಗೆ ಮುಗುಡುನು ಪತ ಹೋಯ್ದೆ ಮುಗುಡುನು ಪತ್ತೊಂದು ವೇದಿಕೆಗೆ ಬತ್ತಿನವರಿಗೆ ಇನಾಮ ಕೊರಡು ಬಂದು ಗೆದ್ದೆ ಕಜಿಪುಗಾನು
ಐಟ ಆಣಲು ಪೊಣ್ಣಲು ಒಟ್ಟಿಗೆ ಎಲ್ಲರ ಎಂಚ ಆಣಲು ಮಾತ್ರ ಉಪ್ಪುನು ಸರಿ ಆಣಲು ಮಾತ್ರ ಉಪ್ಪುನು ಒಂದು ಸುರುತ ರೌಂಡ್ ಅತೆ ಸುರುತ ರಡ್ ರೌಂಡ್ ಉಂಡತೆ ನೆಟ್ ರಡ್ ಬಂತೊಂಡು ಮೂಜಿ ಜನನ ಪೆಜ್ಜಿಲೆ ಮಣಿಸನ್ನ ಮೂಜಿ ಜನನ ಪೆಜ್ಜೊಡೀರು ಸರಿ ಅಪಗಂಡ ರಡ್ಡನೇ ಗೊಬ್ಬು ಇತ್ತಾತೆ ಕೆಸರು ಗಂಡಡು ನಡತೊಂದುಂಡು ಮೂಜಿ 4-5ನೇ ಕ್ಲಾಸ್ ಅಂತ ಜೋಕುಲು 3, 2, 1 and ಜೋರದ ತಾಟಿ ಈ ಜೋಕುಲಿಗೆ ಗೊರಡು ಬಂದ್ಕೆಂಬೆ ಜೋರದ ತಾಟಿ ನಿಖಿಲ ಊರ್ದ ಜೋಕುಲು ಮೂಜಿ ಜನ ಜೋಕುಲು ಒಂಜಿ ರಡ್ಡೆ ಮೂಜಿ ಆಡೆ ಸುತ್ತ ಮುಗಿದನ್ನ ಮೂಜಿ ಜನ ಜೋಕುಲ್ಲ ಇಡೆ ಬರಡು ಮಹಿಂದ ಗುರಿದ ವೆಂಕಟೇಶ್ವರ ಮೂಜಿ ಜನ ಜೋಕುಲು ಬಾಕಿದಾಗ ಪೂರವರೆಗೆ ಓಡು 3 ಜನ ಮಕ್ಕಳು ಮಾತ್ರ ಇವರು ಬಾಕಿ ಅವರೆಲ್ಲ ಬದಿಗೆ ಹೋಗಿ ಮಹಿಂದ ಗುರಿದ ವೆಂಕಟೇಶ್ವರ ಇನ್ನು ಸಹ ಕೆಲವಷ್ಟು ನಿಮಗೆ ಆಟ ಉಂಟು ಎಲ್ಲರೂ ಅದಕ್ಕೆ ಭಾಗವಹಿಸಬೇಕು ಕಾರ್ತಿಕಣ್ಣ ಅಲ್ಲೇ ವೆಂಕಟೇಶ್ವರ ರಡ್ನೆ ಪಂತ ತಯಾರಿಲ್ಲರು ನೆಟ್ ಮಿಸ್ಲು ಉಂಡು ಆನೆಲುಂಡು ಪೊಂಡುಲೆಲ್ಲರು ಆವಾಡು ಮಲ್ಲಜಿ ಒಂತ ಜನ ಇತ್ತಲು ತೊಂದರೆ ಜಿಜಿನಾಂಡ ಪೊಂಜೋಕ್ಲಿಗೆ ಬೇತನ ಮಲ್ಪುಗ ಪೊಂಜೋಕಲ್ನ ಸಂಖ್ಯೆ ಒಂಚೂರು ಕಮ್ಮಿ ಇತ್ತಿನ ಅವರ ಒಟ್ಟಿಗೆ ಬಿಡೋದಿಲ್ಲ ಮುರ್ಚಿಂದು ತೋಜುಂಡು ತೊಲೆ ಒಂಜಿ 7 ಜನ ತೋಜುವೇರು ಒಂದು ಜೋಕ್ಲಿನ ಬೇತ ಮಲ್ಪೋಡು ಎಡ್ಡೆ ವಾತಾವರಣ ಬಾರಿ ಪೊರ್ಲುಂಡು ಒಂದಂತೆ ತೆಲ್ಪುಡು ಬರ್ಸ ಬರ್ಪುಡು ಜೋಗಿಲಿಗೆ ಗೊಬ್ಬರ ಬಾರಿ ಖುಷಿ ಆಪುನು ತೂಪಿನಗಲ ಕಣ್ಣನಗಲೆ ಬಾರಿ ತಲ್ಮನೆ ಅಪ್ಪನಂಚನ ಈ ಒಂಜಿ ಕೆಸಡ್ ಒಂದಿನ ನಮ್ಮ ಊರ್ದ ಜೋಗಿಲಿಗೆ ಒಂಜಿ ಅವಕಾಶ ಕೋಡಿಕೆರೆ ಫ್ರೆಂಡ್ಸ್ ಜೋಗುಲು ಬಲ್ಪುನಂಚಿನ ಇಂದು 2ನೇ ವರ್ಷದ ಈ ಒಂಜಿ ಕೆಸಡ್ ಒಂದಿನ ಬಲ್ಪುನಂಚಿನ ಲೇಸು ಬಾರಿ ಅದ್ಭುತವಾದ ನೇರ ಪ್ರಸಾರ ಉಂಡು ಆಯ್ತಾ ಲಿಂಕ್ ನಿಖಲೆ ಮಾತ್ರ ಕಡಪುಡು ನಿಖಲ್ನ ಸಂಬಂಧಗಳಿಗೆ ನಿಖಲ್ನ ರೂಢಿತ ಮಾತ ಬಂಧುನಗಳಿಗೆ ಈ ಲಿಂಕ್ ಕಡಪುಡು ಬಂದು ಕೇಳೋದಿಲ್ಲ ಕಾರ್ತಿಕಣ್ಣ ಬಲ್ಲೆ ಅಲ್ಪ ಜೋಕುಲಿಗೆ ಬಲ್ಲೆ ಹೊರ ಬಲ್ತಿನ ಜೋಕುಲು ಕೂಡ ಪಿರೋ ಮತ್ತು ಸೇರ್ಜಿಂದು ಇಜ್ಜಿ ಆದಷ್ಟು ಯಾರೆಲ್ಲ ಒಮ್ಮೆ ಓಡಿದ್ದೀರಿ ಆದಷ್ಟು ಆ ಕಡೆ ಹೋಗಿ ಮತ್ತೊಮ್ಮೆ 2ನೇ ರೌಂಡ್ಗೆ ನಿಲ್ಬಾರ್ದು ನಮ್ಮ ನಿರೂಪಕರ ಅಭಿಷೇಕ್ ಓಲಿತ್ತಲ್ಲ ಮಿತ್ತ ಚಾವಡಿ ಬರಡು ಅಭಿಷೇಕ್ ಕಾರ್ತಿಕಣ್ಣ ಬಲ್ಲೆ ತಾಂಡಿ ಬಿಡ್ಕತ್ತೆ ಆಣು ಜೋಕುಲ್ ಮಾತ್ರ 2ನೇ ರೌಂಡ್ ಆಣು ಜೋಕುಲ್ನ ಈ ಒಂಜಿ ಪಂತಡು ಮೂಜಿ ಜನ ಏರು ತುಂಬತ್ತ ಬರ್ಬೇರು ತೂಪಿನಂಚಿನ ಬರ್ತು ಮೂಜಿ 4-5ನೇ ಕ್ಲಾಸ್ದ 2ನೇ ರೌಂಡ್ 3 ರೆಡಿ ಆತಿದೆ ಒಂಚೂರು ಕಾರ್ತಿಕಣ್ಣ ಮೂಜಿ ಜನ ಜೋಕುಲು ಇತ್ತಾತೆ ಸುರುತ್ತ ರೌಂಡ್ ವಿನ್ ಆದ ಎನ್ನ ಬರೀಕ್ ಮತ್ತ ಒಂದುದೇರಿ 2ನೇ ರೌಂಡ್ಗ ನಮ್ಮ ಮಾತೆಲ್ಲ ತುಂಬ ಹೋಗುದಿಲ್ಲ ನಾಗೇಶಣ್ಣ ಉಲ್ಲ ತಿರ್ತಿಡಿಲ್ಲ ಕಂಡಾಡು ಅಭಿಷೇಕರು ಕಂಡಾಡು ತಿರ್ತಿಡುಲ್ಲರಿಗೆ ಅಭಿಷೇಕರೇ ನಾಗೇಶನ್ನೇ ಮಿತ್ತರ್ ಮೇಗಿಲ್ಲ ತಗೊಳ್ಳರು ಅಭಿಷೇಕರು ಕಂಡಾಡುಲ್ಲ 1 ನಿಮಿಷ ನಿಖಿಲ್ ಮಾತೆಲ್ಲ ಕಾತಂದು ಪುನಚಿನ 2ನೇ ರೌಂಡ್ ಮೂಜಿ 4-5ನೇ ಕ್ಲಾಸ್ದ ಜೋಕುಲ್ನ 2ನೇ ರೌಂಡ್ ಒಂದು ಕೌಂಟ್ ಆಫ್ 3, 2, 1 and here we go. ಅಲೆ ಬಿಡ್ತೀರಿ ಅಲೆ ಮುಡಿಯರು ತಾಟಿ ಮಾತು ಭಾರಿ ಜೋರದ ತಾಟಿದ ಶಬ್ದಕ್ಕೆ ನೋಡು ಒಂಜಿ ರಡ್ಡು ಮೂಜಿ ಆ ಮೂಜಿ ಜನ ಜೋಕುಲನ್ನಿಡೆ ಕಡಬಡೋಡು ಒಂದೊಂಜಿ ಪಂತ ಮುಗಿತದ ಬಿಡ್ಕನ ಒಂದು ರೆಸ್ಟ್ ಕೊಡ್ಲಿ ಮಗಳು ಸರಿ ಬಲಿ 3 ಜನ ಜೋಕುಲು ಇಡೆ ಬರೋಡು ಮೂಜಿ ಜನ ಜೋಕುಲು ಏರು ಹಾಕಲು ಇಡೆ ಬರೋಡು ಕಾರ್ತಿಕ್ ಪಲ್ಲೆನಾಗಿ ಸರ್ ದೂರ ತೀರ ಅಂತ ನಿಖಿಲೆ ಮುಂದೆ ತೋಜಿ ಒಂದೇ ಮುಟ್ಟ ಹೋಯ್ತು ನೆಟ್ಟೆತ್ತನ ಆಮೆ ಕೊಂತೆ ಕಲ್ಲು ಉಂಡು ಇಂಕ ಈಕಡೆ ಸದಸ್ಯರು ಬಂಡರು ಅಂಚಾದ ಇಂಚಿ ಮತ್ತ ಎಂಕಲು ಸರಿ ನನ್ನ ದುಮ್ಮುದ ಗೊಬ್ಬುಗು ಬಲ್ಲ ಪಿರಬೋಪುಡು ಅಪ್ಪಗ ನಿಖಿಲಿಗೆ ಮಾತಾಡಗಲ ತೂಪಿನ ಅವಕಾಶ ಉಂಡು ಪಣಂದು ಆಜಿ ಜನ ಜೋಕುಲು ನಿಖಿಲ ಸರಿ ಧನ್ಯವಾದ ಮೂಜಿ 4-5ನೇ ಕ್ಲಾಸ್ದ ಆಣು ಜೋಕುಲ್ನ ಬಂದಡ ಆಜಿ ಜನ ಸೆಲೆಕ್ಟ್ ಆತೇರು ಅಕ್ಕಲಿಗೆ ಪಂತ ಮಲ್ಪನೆ ದುಂಬು ಪೊಣ್ಣು ಜೋಕುಲು ಮೂಜಿ 4-5ನೇ ಕ್ಲಾಸ್ ಪೊಣ್ಣು ಜೋಕುಲು ಮಾತೆಲ್ಲ ತಯಾರಾದಲ್ಲೇರು ಜೋರದ ತಾಟಿ ಶಬ್ದ ಮಿನಿಕೆ ಏನಿಂದ ಅಂಡ ನೆಟ್ 2 ಜನ ಏರು ಸುರು ಬೊಕ್ಕ ಏರು ಸೆಕೆಂಡ್ ಪ್ರೈಸ್ ಅವು ಮಾತ್ರ ಪುಣ್ಣಿಟ್ಟು ಅಂಚಾದ ಅವಳು ತಯಾರಾದಿತ್ತಂಡ
ಕಲಾಕುಂಭದ ಲೈಟಿಂಗ್ ಮಂತ್ರಿಗೆ ಸುಕೇಶ್ ಪೂಜಾರ್ ನಮ್ಮೊಟ್ಟಿಗೆ ಸೇರಿದ್ರೆ ಅರೆ ನೀವು ಜೈಲಿಗೆ ಮೋಕೆ ಎದ್ಕೊಂಡಿಲ್ಲ ಒಂದು ಪೊಣ್ಣು ಜೋಕಲ್ನ ಪಂತ ನೆಟ್ಟು ಓವೇ ರೌಂಡ್ ಸುಪ್ಪುಜಿ ಒಂಜಿ ಬೊಕ ರಡ್ಡನೆ ಇನಾಮು ಮಾತ್ರ ಪುಂಜವನ್ನು ತಯಾರುಳ್ಳರು ತಯಾರಾದಿತ್ತರಡ ಮೂಜಿ 4-5ನೇ ಕ್ಲಾಸ್ದ ಪೊಣ್ಣು ಜೋಕಲ್ನ ಬಲಿಪುನ ಪಂತ 3, 2, 1 and here we go. ಜೋರಾಯಿನ ತಾಟಿ ಒಂಜಿ ಜೋಕಲಿಗೆ ಮಾತ್ರ ಕೊರಡು ಬಂದು ಗೆಲ್ಪೆ ತಾಟಿ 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 ಜೋರದ ದಾಟಿ ಒಂಜಿ ಜೋಕಲೆ ಕೊರ್ಲೆ ರಡ್ಡಿ ಇನಾಮು ಮಾತ್ರ ಒಪ್ಪುಂಡು ರಡ್ಡಿ ಇನಾಮು ಪಡೆಯಿನ ಜೋಕುಲು ರಡ್ಡಿ ಜನಲ ನಿಗುಲ ಆಜಿ ಜನಲ ಬೋಡಡೆ ನಿಗುಲ ಆಜಿ ಜನಲ ಬೋಡು ಈ ಆಜಿ ಜನ ಕೈ ಕೈ ಬದ ಉಂಗೋಲಿ ಇನಾಮು ಗೆಂದಿನಂಚಿನ ಪೊಣ್ಣು ಜೋಕಲ್ನ ಗೊಬ್ಬುಡು ಇನಾಮು ಗೆಂದಿನಂಚಿನ ಜೋಕಲ್ನ ಪದಾರು ಸುರುತ ಇನಾಮು ಗೆಂದಿನಂಚಿನಾರು ಋತ್ವಿ ಸುರುತ ಇನಾಮನು ಗೆದ್ದಿದೆ ರಡ್ಡನೆ ಇನಾಮು ಗೆದ್ದಿದ್ದೀನಿ ಕೃತಿ ಋತ್ವಿ ಬಕ ಕೃತಿ ಸುರುತ ಇನಾಮು ಋತ್ವಿ ರಡ್ಡನೆ ಇನಾಮು ಕೃತಿ ಋತ್ವಿ ಬಕ ಕೃತಿ ರಡ್ಡು ಜನಲ ಮತ್ತ ಚಿಬರಂದುಲ್ಲರು ಮೂಜಿನೇ 4-5ನೇ ಕ್ಲಾಸ್ದ ಜೋಕುಲ್ನ ಬಲಿಪುನ ಬಂತ ಇತ್ಯಾದಿ ನಡೆದೊಂದುಂಡು ಐಟ ಆಣು ಜೋಕುಲ್ನ ರಡ್ಡು ರೌಂಡ್ ಸೆಲೆಕ್ಟ್ ಆದಿನ 6 ಜನ ಜೋಕುಲ್ನ ಈ ಒಂಜಿ ಗೊಬ್ಬು ತಯಾರಾದುಂಡು ಸೆಮಿಫಿನಾಲೆ ಫೈನಲ್ ಧೃತಿ ಬಕ್ಕ ಕೃತಿ ದೈದಿದೆ ಮಿತ್ತ ಚೌಡಿ ಬರಡು ನಮ್ಮ ಬಿನ್ನೇನ ಕಾರಣಿಕಲು ಇಂದ ಇನಾಮುನ್ ಜೊತೆ ಬಂದಕ್ಕೆ ಏನೊಂದಿಲ್ಲ ಆಯ್ನಾತು ಜೋಕುಲು ಅಲ್ಪ ಕೆಸರಿನ ಕಲ್ಲನ್ನು ದಕ್ಕಿನ ಬಲ್ಲಿ ಅಣ್ಣ ಆದಷ್ಟು ಕೆಸರು ಕಲ್ಲು ಬಿಸಾಡಬಾರ್ದು ಅಂತ ಕೇಳ್ತೇನೆ ಬಾರಿ ಶೋಕದ ಬಸ್ಸ ಬರ್ತದಲೆ ನಮಕ್ ಮಾತೇನ ಆಸೆ ಇತ್ತಿನ ನಿಗುಲು ಮಾತಾಡ್ಲ ಕಾತೊಂದು ಪುನಂಚಿನ ಮೂಜಿ 4-5ನೇ ಕ್ಲಾಸ್ ಜೋಕುಲ್ನ ಬಲಿಪುನ ಬಂತ ಆನ್ ದ ಕೌಂಟ್ ಆಫ್ 3, 2, 1 and here we go ಬಿಡ್ತೀರಿ ಅಲೆ ಬುಡಿಯರಿಗೆ ಬರ್ಸ ತಟ್ಟಿಗೆ ಕಂಡದ ನೀರು ಜೋಕಲಿಗೆ ನನಾತು ಉಮೇದು ಕೊರೊಂದುಂಡು ಒಂಜಿನ ಇನಾಮು ರಡ್ಡನೆ ಇನಾಮು ಧೃತಿಗೆ ಒಕ್ಕ ಕೃತಿಗೆ ದಿನೇಶ್ ದೇವರಿಗೆ ಇನಾಮ್ ಕೊಡ್ದು ಅದಕ್ಕೆ ಪ್ರೋತ್ಸಾಹ ಮಲ್ಪಡು ಕೇಳಲ್ಲ 25 ಜೋಕುಲು ಇತ್ತಿನಂಚಿನ ಆಣು ಜೋಕುಲ್ನ ಬಲಿಪುನ ಬಂತಡು ಸುರುತ ಇನಾಮು ಗೆಂದಿದ್ದೀನಿ ಮನೋಜ ಕುಮಾರ್ ಜೋರಾಯಿನ ತಾಟಿನ ಪಟ್ಟಣಂಚನೆ ರಡ್ಡನೆ ಇನಾಮು ಗೆಂದಿದ್ದೀನಿ ವೆಂಕಟೇಶ್ ಮೈಂದಗುರು 5ನೇ ರಡ್ಡನೆ ಇನಾಮು ಗೆಂದಿದ್ದಿಲ್ಲ ಮನೋಜ್ಗೆ ಸುರುತ ಇನಾಮ್ಲ ಮನೋಜು ರಡ್ಡನೆ ಇನಾಮ್ಲ ಮನೋಜು ರಡ್ಡ ಮನೋಜು ನಕಲ್ಲ ಮತ್ತರ್ಮದ ಚಿಬೋಡು ನನ್ನ ತುಂಬುಗು ಆಜಿ 7 ಎನ್ಮನೆ ತರಗತಿದ ಬಲಿಪುನ ಪಂದ್ಯಾಟ ರಡ್ಡು ಒಂಜೇ ಲೆಕ್ಕದ ಪುದರಿತ್ತಿಂದ ಹಾಕಲ್ಲ ಸರ್ನೇಮ್ ದಾದ ಒಂದು ಕೇನೊಂದು ಬಿಡ್ಲೆ ಸರ್ನೇಮ್ ಆಲ್ ಸ್ಟೇಜ್ ಒಂಜಿ ಕೇನೋಡು ಬಂದು ಮಲ್ಲೆ ಕೊರ್ಕ ಮೊನ್ನಪ್ಪ ಮುಲ್ಲೆರು ನಿವೃತ್ತ ವೆಣ್ಣದ ಅಧಿಕಾರಿ ಮೊನ್ನಪ್ಪ ಮುಲ್ಲೆರು ಒಂದು ಇನಾಮ್ ಕೊಡ್ದು ಈ ಜೋಕ್ಲೇನು ಪ್ರೋತ್ಸಾಹ ಮಲ್ಪಡು ಕೇಳಲ್ಲ ಆರ್ಲ ದುಂಬು ಜಿಂಜ ಮಲ್ಲ ಕೃಷಿಗೆ ಆದಿತ್ಯರು ವೆನ್ಲಕಡು ಜಿಂಜೆಗೆ ಉಪಕಾರ ಮಾಡ್ತಿದ್ದ ಮೊನ್ನಪ್ಪ ಮುಲ್ಲೆರು ನಮ್ಮೊಟ್ಟಿಗೆ ಇಂಥ ದಿನ ಮಿತ್ತ ಚಾವಟಲ್ಲಿ ಆಜಿ 7 ಎನ್ಮನೆ ಕ್ಲಾಸದ ಜೋಗುಲು ಕಾರ್ತಿಕಣ್ಣ ಬಲ್ಲೆ ಒಂಜ ಬಲ್ಲೆ ಒಂಚೂರು ಪಿರ ಕೊನಕ ಮಲ್ಲತೆ ಕೊನಕ ಆಯ್ನಾಥ್ ಅಲ್ಪ ಜೋಕುಲು ಅಂತ ಬರಿಗುಂತೋಡು ಆಯ್ನಾಥ್ ಜೋಕುಲು ಬರಿಗುಂತೋಡು ಕಾರ್ತಿಕಣ್ಣ ಬಲ್ಲೆ ಆಜಿ 7 ಎನ್ಮತೆ ಆಜಿ 7 ಎನ್ಮನೆ ಕ್ಲಾಸದ ಆಣು ಜೋಕುಲನ್ನ ತಯಾರದಿಲ್ಲ ಎದುರು ಐತ ಬೇರಿಕ ಪೊಣ್ಣು ಜೋಕಲ್ನ ಮಲ್ಪುಗ ಗಂಗಾಧರ ಶೆಟ್ರು ಇಲ್ಲಿ ಇನಾಮ್ ಕೊರ ಬರೋದು ಬಂದು ಕೇಳಿದ್ರೆ ಗಂಗಾಧರ ಶೆಟ್ರೆ ಮಿತ್ತ ಚಾವಡಿ ಬರೋದು ಈ ಜೋಕ್ಲಿಗೆ ಇನಾಮ್ ಕೊರೋದು ಬಂದು ಕೇಳಿಲ್ಲ ರಡ್ಡು ಜನ ಮನೋಜ್ ನಕುಲು ಶವರ್ ಉಂಡು ಇತ್ತ ನೇರವಾದ ನಮ್ಮ ಆಕಾಶೋಡು ಶವರ್ ಬರೋದು ಮಾತ್ರ ಶವರ್ದ ವ್ಯವಸ್ಥೆ ಉಂಟು ಏನ ಮೊಬೈಲ್ ಕಾರ್ತಿಕ್ ಮೊಬೈಲ್ ಜೊತೆಗೆ ಸೆಟ್ಟು ಇಜ್ಜಿ ವರುಣ ದೇವರನ ಆಶೀರ್ವಾದ ಇತ್ತಾತೆ ಈ ಒಂಜಿ ಕಂಡಗೆ ಆತಲು ಕುಲುದಿನ ಮಾತ ಮಹನೀಯರಡಲ ಒಂಜಿ ವಿನಂತಿ ಈತು ಜೋಕುಲು ಭಂಗ ಬರ್ತದೆ ಬಲ್ತೊಂದು ಪತ್ತೊಂದು ಪುನಗ ನಿಖಿಲಿಗೆ ತಾಟಿ ಬಟ್ಟುನ ಬೇಲೆಂಡಲ ಮಲ್ಪೋಲಿಂದೆನ್ವೆ ಆಯ್ನಾತ ನಿಖಿಲ ತಾಟಿ ಬಟ್ಟದು ನಿಖಿಲ ಜೋಕುಲಿಗೆ ಉಮ್ಮೇದನ್ನು ಕೋರಡು ಬಂದಕೇನೆಂದು ಆಜಿ 7 ಎನ್ಮನೆ ತರಗತಿದ ಆಣು ಜೋಕು ತಯಾರಾದಲ್ಲೇರು ಇರ್ನ ಬುಗಿಲ ಬೈರಸ್ ಊರ್ನನ್ನ ಇದಕ್ಕೆ ಆತ ಭಯಂಕರ ಬಿಸಿ ಇಲ್ಲರು ಕಾರ್ತಿಕ್ ಪಲ್ಲೆ ಏತು ಖುಷಿ ಇರ್ನಂಜಿ ಇನ್ವಾಲ್ವ್ಮೆಂಟ್ ಇರ್ನ ಶಾಲ್ ಬೂರ್ದು ಆಂಡಲ ಇರೋಂಜಿ MC ಮಲ್ಪಿನ ಬಿಡ್ತಿದ್ದಾರೆ ಐಕು ಇರಗು
ಉಡಲ್ ಜಿಂಜಿ ಸೋಲ್ಮೇಲ್ ಕಾರ್ತಿಕ್ ಐಕೆ ಕಾರ್ತಿಕೇರಿಗೆ ಜೋರಾದವರು ತಾಟಿ ಕೊಟ್ಟೋಡು. ಹಾ ಥ್ಯಾಂಕ್ ಯು. ಆಜಿ ಏಳೆ ಎನ್ಮನೆ ಕ್ಲಾಸ್ದ ಆಣು ಜೋಕುಲು ತಯಾರಾದಲ್ಲೇರ ರಡ್ಡು ಬಂತ ಮಲ್ದ ರಡ್ಡು ಬಂತ ಮಲ್ದಾರ ದಾಯಗ ಪೊಣ್ಣು ಜೋಕುಲೆಗೆ ಆಣು ಜೋಕುಲೆ ಬೇತ ಮಲ್ಪುಗದೆ ಆಣು ಜೋಕುಲು ಮಸ್ತ್ ಸಂಖ್ಯೆಡು ಉಲ್ಲೇರು ಆಂಡ ಆಣು ಜೋಕುಲೆಗೆ ಬೇತ ಬೇತನೆ ಮಲ್ಪುಗ ಆಣು ಪೊಣ್ಣುಲು ಬೇತ ಬೇತ ಮಲ್ಪುಗ ಅಂಚ ಅಣಂಚ ಆಣು ಜೋಕುಲೆಟ್ಟು ರಡ್ಡು ಪಂತ ಮಲ್ಪಲೆ ತೊಂದರೆ ಆವು ಹಾ ಸರಿ ಆಣು ಜೋಕುಲ್ನ ಪಂತದ ಒಟ್ಟಿಗೆ ಆಪುಣ ತೂಲೆ ಒಟ್ಟಿಗೆ ಆಪುಣ ಜನ ಒಂಚೂರು ಜಾಸ್ತಿ ಉಂಟು ಕಾರ್ತಿಕಣ್ಣ. ಹಾವು ಸರಿ ರಡ್ಡು ಪಂತ ಮಲ್ಪಲೆ ತೊಂದರೆ ಒಂದು ಸೂಚನೆ ಪಲ್ಲೆ ನಮ್ಮ ಟಾಯ್ಲೆಟ್ ವ್ಯವಸ್ಥೆ ಉಂಟು, ವಾಶ್ರೂಮ್ ವ್ಯವಸ್ಥೆ ಉಂಟು, ನಮ್ಮ ಸ್ಟೇಜ್ ಪಿರಾಮಿಡ್ ಮಾತಿರ ಪೊಂಜುನಕ್ಲೆ ಬೇತೆ ಅಂಜುನಕ್ಲೆ ಬೇತೆ ಟಾಯ್ಲೆಟ್ ವ್ಯವಸ್ಥೆ ಉಂಟು, ದೈತ್ಯ ಉಪಯೋಗ ಮಲ್ಪಡು. ಅಂಚನೆ ಶಾವರ್ದ ವ್ಯವಸ್ಥೆ ಅಂಜುನಕ್ಲೆ ಬಲ್ತಮೇಟ್ ಉಂಟು, ಪೊಂಜುನಕ್ಲೆ ಶಾವರ್ದ ವ್ಯವಸ್ಥೆ ಸ್ಟೇಜ್ ಪಿರಾಮಿಡ್ಲ ಉಂಟು. ಮಾರಿ ಸೂಕ್ತ ವ್ಯವಸ್ಥೆ ಮಲ್ತಂಡು ಅಂಜನೆ ತೇನ ಒಂತೆ ಪುರ್ತನಗ ಫೋಮ್ ಪಾರ್ಟಿ ಅವರುಂಟು, ನಮ್ಮ ಮಾತಿರ ನೂರೇ ಬರ್ರೆ ಉಂಟು, ನಮ್ಮ ಮಾತಿರ ನೂರ ವ್ಯವಸ್ಥೆ ಉಂಟು. ಆಜಿ ಕಾರ್ತಿಕಣ್ಣ ಚೆಕ್ ಹಲೋ ಆಜಿ ಹೇಳಿ ಎನ್ಮನೆ ತರಗತಿದ ಆಣು ಜೋಕುಲ್ಲ ಬಲಿಪುನ ಬಂತದ ಸುರೂತ ರೌಂಡ್ ತಯಾರಾದಲ್ಲರ ಅಲ್ವಾ ಬಲ್ಲ ಪತ್ರ ಅಣ್ಣನಕಲ್ಲ ನಿಖಿಲ ಮಾತಲ್ಲ ತಯಾರಾದಿತ್ತರ ನಡುಗೆ ಜೋಕುಲು ಬರ್ರೆ ಬಲ್ಲಿಂದ ಬಂದದ್ದು ಒಂದು ಕೌಂಟ್ ಆಫ್ 3 2 1 and here we go. ಜೋರದ ತಾಟಿ ಮಾತ ಅಣ್ಣನಕಲೆ ಅಕ್ಕನ ತೋಬಟ್ಟು ನೂರೇ ಬುಡಿಯರ್ದುಲೆ ಅಲೆ ಕಂಡದ ನೀರು ನೂರ್ರೆ ಮೂಜಿ ಜನ ಜೋಕುಲು ಆ ಮೂಜಿ ಜನ ಜೋಕುಲು ನಡೆಸಿ ಕರಬೇಕು. ಜೋಕುಲಿಗೆ ನುರತ ಸೈಡ್ ಬಲಿಪುನಲ್ಲ ಕಾರ್ತಿಕಣ್ಣ ಬಲ್ಲೆ ಆ ನುರತ ಒಂಜಿ ದಾದ ವ್ಯವಸ್ಥೆ ಮಲ್ದೇರ ಅಕ್ಲೆ ಕೊಂಚ ಜೋರಾಯಿನ ತಾಟಿ ಬರುಡು ಜೋರಾಯಿನ ತಾಟಿನ ಒಂಜಿ ದಂಡ ಗೊಂಗ ಮಾತ ಜೋಕುಲು ಏರ್ಪುರ ಕೊಪ್ಪೊಂದಿದ್ದಾರ ಮಾತೆಲ್ಲ ಅಡೆಬಹುದು ಆ ಒಂಜಿ ಸಂದರ್ಭನ ನಿಖಲ್ ಮಾತೆಲ್ಲ ಖುಷಿ ಪಡೆಯುವುದು ಬರೆದು ಆದಿ 7 ಎನ್ಮನೆ ಕ್ಲಾಸ್ ಜೋಕುಲ್ಲ ಬಲಿಪುನ ಬಂದದ ರಡ್ಡನೇ ರೌಂಡ್. ಆಣಲು ತಯಾರುಳ್ಳೇರು ಕಾರ್ತಿಕಣ್ಣ ತಯಾರಾದಲ್ಲೇರಾ ರಡ್ಡನೇ ಪಂತದ ಆಣಲು ತಯಾರದುಲ್ಲೇರು ಆಜಿ 7 ಎನ್ಮನೆ ಕ್ಲಾಸ್ದ ಬಲಿಪುನ ಬಂದದ ರಡ್ಡನೇ ರೌಂಡು ಇತ್ತದೆ ತಯಾರಾದುಂಡು ಮಾತೆಲ್ಲ ಆಯ್ನಾಥ ಅಲ್ಪ ನುರೆಟ್ಟು ಗೊಪ್ಪುನ ಜೋಕುಲು ಆಯ್ನಾಥ ಬರಿಗುಂತೋಡು ನುರೆಟ್ಟು ಗೊಪ್ಪುನ ಜೋಕುಲು ಫ್ರೆಂಡ್ಸ್ ಕೋಡಿಕೆರೆದ ಸದಸ್ಯರು ಅವಳು ಇತ್ತೆರಡ ಅಗ್ಲಿನ ಆಯ್ನಾಥ ಬರಿಗುಂತುಲ ಕದುಲೆ ಜೋಕುಲು ಉಲಾಯಿ ಬರಂದಿಲ್ಲ ಕದುಲೆ ಕಾರ್ತಿಕಣ್ಣ ಬುಡ್ಕತೆ ಹೋಮ್ ಪಾರ್ಟಿದ ವ್ಯವಸ್ಥೆ ಮಾಡ್ತಿನಾರು ಆಯ್ತು ಪೂರ್ತಿ ಜವಾಬ್ದಾರಿ ತೊತ್ತಿನಾರು ಆಯ್ತು ಖರ್ಚೆಲ್ಲ ಕೊಡ್ತಿನಾರು ನಾಗೇಶ್ ಪೂಜಾರಿ ಮೇರೆಗೆ ನಮ್ಮ ಮಾತ್ರ ಜೋರ್ದ ತಾಟಿದ ಮನದಿಗೆ ಹೊರಗೋಡು ಒಂದು ಹೊಸ ನಮೂನೆ ದೇಕಿ ಜೋಕುಲೆ ಪದ ಸರ್ಪುಡು ದೇಕಿಲೆ ಕಾಪುಡುತ್ತೆ ಭಾರಿ ಪೂರ್ಣದ ವ್ಯವಸ್ಥೆ ಕಂಬಳದ ಅದು ಬರ್ಪಾತೆ ನಾಗೇಶಣ್ಣ ಓ ಓಕೆ ಫ್ರೆಂಡ್ಸ್ ಕೋಡಿಕೆರೆ ರಿಜಿಸ್ಟರ್ಡ್ ಮೊಕಲ್ನ ಆಜಿನ 7ನೇ ಎನ್ಮನೆ ಕ್ಲಾಸ್ ತಗಲಿಗೆ ನಡೆತಂದು ಪ್ರಶ್ನ ಬಲಿಪುನ ಬಂದೆ ಆಡದ ರಡ್ಡನೇ ರೌಂಡ್ ಆಣು ಜೋಕುಲು ತಯಾರಾದಲ್ಲ ಅಂಚದು ಮಾತ ಭಿನ್ನರ್ಗಳ ಜೋರದ ತಾಟಿದೊಟ್ಟಿಗೆ ಆಕಳು ನಿಂತ್ಕೊಂಡು ತಂದು ಬಂದು ಆನ್ ದ ಕೌಂಟ್ ಆಫ್ 3 2 1 ಅಂಡ್ ಜೋರದ ತಾಟಿ ಈ ಒಂಜಿ ಜೋಕುಲೆ ಬರಡೆ ದುರುತ್ತ ಮೂಜಿ ಜನ ಜೋಕುಲೆಗೆ ರಡ್ಡನೇ ರೌಂಡ್ ಮುಗಿನ ಅವಕಾಶ ಅಲೆ ಬತ್ತಲೆ ಎಂಕಲು ಕರೆ ತಲ್ಪ ಬಲಿಪುನ ಕಡೆತ ಕರೆ ತಲ್ಪ ತೀರ್ಪುನು ಕೊರ್ರೆ ರಡ್ಡು ಜನ ಜಂಜಿ ಬತ್ತು ನಂಚಿನ ಅಣ್ಣನಕ್ಲೇನು ಉಂಟಾದ ದಯಬಂದಾಗ ಆತ ಪಕ್ಕ ಹಾಕಲು ಮೂಜಿ ಜನಕ್ಕೆ ಕೈಬಾರ್ದು ಆದ್ರೆ ಆಜಿ ಜನ ಮೊಕಲ್ನ ಬಲಿಪುನ ಬಂತ ಆಜಿ ಭಯಂಕರ ಜಾಸ್ತಿ ಉಂಟು ತೊಂದರೆ ಜಿಂತೋಜುಂಡು ಚಿರಾಗ್ರ ಪೂರ ಒಟ್ಟಿಗೆ ಮಲ್ಪುಗ ಅಂತೋಜುಡು ಅವೇ ಯಾನ್ ಅವೇ ಪನ್ಪಿನಿ ಮೊಕಲು పొలందల్లేరు జన జాస్తి ఉండు జోకులు కార్దటికి పూర్ణ సంభవం ఉండు ఉంది అవే పొర్లు అవే వంజి పొర్లు కండ మల్లుండు తన్న దార మండేసిన పూజ తొందర బల్లలో ఉండు కండలో ఉండు మురికిపుగా Orasama,
ಒಂದೇ ಫೋಮ್ ಪಾರ್ಟಿ ಒಂದೊಂದು ಉಂತಲೆ ಇಜಿನ ಬಯ್ಯ ಮುಟ್ಟ ಕಂಡ ಜಿಂಜ ಸರ್ಪದ ಪುಡಿ ಅಂಡ ಬಯ್ಯ ಮಾತಿರಲ್ಲ ಮಂಡೆ ನೂರೇನೆ ಬರು ಒಂದಂತೆ ಬ್ರೇಕ್ ಕೊರ್ಲಿ ಒಂದಂತೆ ಅಲ್ಲ ಇತ್ತೇನೆ ಕಂಡ ತುಳಿಗೆ ಕಲ್ಲಡ್ದು ಹೋತಂದು ದಯವಿಟ್ಟು ಸಾಕಾರ ಮಲ್ಪಲಿ ಅಂಚ ಬಲ್ಲು ದಕ್ಕಲೆ ಬಲ್ಲು ಬದ್ದಿನ ಅಣ್ಣನಕಲು ఆయన ಮಲ್ಲ ಮಲ್ಪಲೆ ಬಲ್ಲನೆ ಕಾರ್ತಿಕ್ ಈ ಒಂಜಿ ನಮ್ಮ ಕಣ್ಣುಡಿನ ಕೆಸರು ದಿನಕ್ಕೂ ಜಿಂಜ ಖರ್ಚುಂಡು ಅಂಚದ ನಂಗೆ ದಾದಾನ ಒಂಜಿ ಆದಾಯ ಬೂಡತ್ತೆ ಈಗ ಒಂಜಿ ಇಲ್ಲ ಲಕ್ಕಿಡಿಪ್ ಮಲ್ದೇರು ಮಾತ್ರ ಮನಸ್ಸು ಮಲ್ತದ ಲಕ್ಕಿಡಿಪ್ ಅಂತ ನೋಡು ಅವ್ರು ಕೌಂಟರ್ ನಮ್ಮ ಜವನ ಕುಲ್ದೇರು ಅಕಲಿಗೆ ಮಾತ್ರ ಸಾಕಾರ ಕೊಡು ಒಂಜಿ ಲಕ್ಕಿಡಿಪ್ ನಿಕಲಿಗೆ ಪ್ರತಿಯೊಂದು ತೆತ್ತೊಂಡ ಇಂತನಿಗೆ ಒಂದೇ ವ್ಯವಸ್ಥೆ ನಿಕಲ್ನಟ್ಲ ಸಹಕಾರ ಕೊಡ್ಲಿಕ್ಕೆ ಹಾಪುನು ಮಲ್ಲ ಮಟ್ಟದ ಖರ್ಚಿ ನಮ್ಮ ಕೋಡಿಕೆರೆ ಫ್ರೆಂಡ್ಸ್ ಮಲ್ತೊಂದಿಲ್ಲೇರು ಐಕೆ ನಮ್ಮಲ ಎಲ್ಲ ಸಹಾಯ ಕೊಡ್ಕೊಡು ಬಂದು ನಿಕಲ ಮಾತ್ರ ಎಲ್ಲ ಕೇಳೋದಿಲ್ಲ ಅಂಚನೆ ಎದುರು ಕತೆಲ್ಲ ಬರ್ಪುನು ನೀವು ಮಾತಾಡ ತಯಾರದ ಪ್ಲೇ ಎಂಕುಲ ಜನ ಜಾಸ್ತಿ ಅವ್ರು ಬಂದ ಉದ್ದೇಶಕ್ಕೆ ಒಂದೇ ತಡ ಮಲ್ತೊಂದಿಲ್ಲ ಕಾರ್ತಿಕಣ್ಣ ತಯಾರಾದಿಲ್ಲರು 7ನೇ ಹೆಣ್ಮನೆ ತರಗತಿ ಪೊಣ್ಣು ಜೋಗಲ್ಲ ನಾಗೇಶನ್ನ ಹೊರ ಲೆಕ್ಕ ಪಾರ್ದು ತುಯ್ಯರಡ ಇರುವ ಜನ ಬಲ್ತೊಂದುಲ್ಲೇರು ಜನಕ್ಕೆ ಮಾತ್ರ ಇನಾಮು ಅದೇ ರಡೇ ಜನಕ್ಕೆ ಬಾರಿ ಉಮೇದುಡುಲ್ಲೇರು ಬಾರಿ ಉಮೇದದ ಒಂಜಿ ಪಂದ್ಯಾಟ ಬಾರಿ ಬಿಗುತ್ತ ಒಂಜಿ ಪಂದ್ಯಾಟ ಆಜಿನೇ 7ನೇ ಹೆಣ್ಮನೆ ಕ್ಲಾಸ್ದ ಜೋಕುಲ್ಲ ಬಲಿಪುನ ಪಂದ್ಯಾಟ ಇದ್ದದ ಬಂದು ಮಾತೆಲ್ಲ ಜೋರದ ದಾಟಿನ ಕೊರಡು 3, 2, 1 and ಬಾಲಣ್ಣ ಕಾರ್ತಿಕಣ್ಣನ ಮೈಕ್ ಒಂಚೂರು ದಾದನ ಪ್ರಾಬ್ಲಮ್ ಕೊರೊಂದುಂಟು ತೂಪರ ಅಂದೆ ಇರ್ನವ ಚಿರಾಗಿನ ಮೈಕ್ ಕರ್ಲೆ ಕಾರ್ತಿಕರ್ಲೆ ಬದಲಾವಣೆ ಮಾಡ್ತೋನೆ ಅಲ್ಪ ನಮ್ಮ ಕಾಣೆ ಮಾತಾ ಭಿನ್ನಗಳು ಸೇರೊಂದು ನಮ್ಮ ಈ ಒಂಜಿ ಉದೀಪನಲ್ಲಿ ಬಾರಿ ಪೊರ್ಲುಡು ಮಲ್ದ ಇತ್ಯಾದಿ ಜಿಂಜೆ ಜನ ಜೋಕುಲು ನಮ್ಮ ಕಂಡೋಗಿ ಜೈದಿರು ಮಲ್ಲ ಕುಲ ಮಂದಿ ಜೈದಿರು ತೂವರ್ನ ಜಿಂಜೆ ಜನ ಸೇರೊಂದುಲ್ಲೇರು ಅದೊಟ್ಟಿಗೆ ನಮ್ಮ ತಾರದ ಗೊಮ್ಮುನೆ ಕಡೆ ಅರಳ್ತದ್ದು ಈ ಒಂಜಿ ಲೇಸಿನ ಉದೀಪನ ಮಲ್ತೇರು ಇದನ್ನ ಎಲ್ಲ ಪ್ರಶ್ನೆ ಈ ಒಂಜಿ ತಾರದ ಮರಟ್ಟು ಏತು ವ್ಯವಸ್ಥೆಲು ಏತು ವಸ್ತುಲುಂಡು ಐದು ಪುದರ ಪಂಡಗಳಿಗೆ ಕೆಲವೊಂದು ಇನಾಮುಂಡು ತಾರೆ ಐಟು ಪುಣಂಚಿನ ವ್ಯವಸ್ಥೆಲು ಐಟು ಪುಣಂಚಿನ ಕೆಲವಾತು ವಸ್ತುಲುಂಡು ನಂಗೆ ಮಾತ್ರ ದಿನವಳಿಕೆಗೆ ಉಪಯೋಗ ಪುಣಂಚಿನ ವ್ಯವಸ್ಥೆ ದಯಪಂಡ ತುಳು ಜಿಂಜ ಎಡ್ಡೆ ಭಾಷೆ ಜಿಂಜ ಸಮೃದ್ಧವಾದ ಭಾಷೆ ಬಂದರೆ ಒಂಜಿ ವ್ಯವಸ್ಥೆ ಎಲ್ಲ ಉಂಡು ನಮ್ಮ ಇಂಗ್ಲೀಷ್ ನಮ್ಮ ಒಂಜಿ ತಾರದ ಮರಕ್ಕೆ ಖಾಲಿ ಕೊಕೊನೆಟ್ ಟ್ರೀ ಪನ್ಪ ಐಟ್ ಆಪಿನಂಚಿನ ಒಂಜಿ ಕೊಕೊನೆಟ್ ಪನ್ಪ ತಾರಾಯಿಗೆ ಒಂಜಿ ಕೊಕೊನೆಟ್ ವಾಟರ್ ಪನ್ಪ ಮುಗಿನಡಿಗೆ ಮೂಜಿ ಬುದಾರು ಆಂಡ ತುಳುಟು ಐಕ್ ಬೋರ್ತ್ನಾತ ಐಟು ವಸ್ತುಲುಂಡು ಐಕ್ ಒಂಜಿ ಪುದರುಂಡು ಆ ಪುದರ್ ಪನ್ನಗಲಿ ಏದು ಜಾಸ್ತಿ ಪುದರ್ ಪನ್ಪೆ ಅಕಲಿಗೆ ಒಂಜಿ ಇನಾಮುಂಡು ದಯದಿದ್ದು ಏನ ಬರ್ಪಣಗಳಿತ್ತಂಡ ಈ ಒಂಜಿ ಮಿತ್ತ ಜಾವಡಿ ಬಲೆ ನಿಗಲ್ನ ಪುದರ್ಲ ಅಂಜನೆ ವಿಡಿಯೋ ನಿಗಲ್ ಚಿತ್ರೀಕರಣ ಬರ್ಪುಡು ನಿಗಲ್ ಲೈವ್ಲ ದೂರ ಹಾಪುಡು ದಯದಿದ್ದು ನಿಗಲ ಏರನಿತ್ತಡ ಬಲಿ ಸುರುತ ಇನಾಮು ಗೆಂದಿನ ವಿಭಾ ರಡ್ಡನೇ ಇನಾಮನ್ನು ಗೆಂದಿನ ಋತ್ವಿ ರಡ್ಡು ಜನಲ ಮತ್ತರ್ಮ ನೆಚ್ಚಿ ಬರದಲ್ಲಿ ಜೋರಾದ ತಾಟಿದ ಮಾನಾದಿಗೆ ತೆಗೆದುಕೊಂಡು ಅಂತ ಪನ್ನೊಂದು ಆಣು ಜೋಕುಲ್ಲ ಬಲಿಪುನ ಬಂತ ಆಜಿ 7 ಹೆಣ್ಮನೆ ಕ್ಲಾಸ್ದ ಆಣು ಜೋಕುಲ್ಲ ಬಲಿಪುನ ಬಂತದ ರಡ್ಡನೇ ಸುರುತಮಕ ರಡ್ಡನೇ ರೌಂಡ್ ವಿನ್ ಆದ ಐದಿನ ಆಜಿ ಜನತಾ ಫೈನಲ್ ರೌಂಡ್ ನಡತೊಂದು ಜೀವಂತ ಕೊಡ್ದು ಐದು ಇನಾಮ್ ಕೊರ ಮಿತ್ತ ಚಾವಡಿ ಪಾಡು ಬಂದ ಕೇಂದ್ರಲ್ಲ ಜೀವಂತ ನಮ್ಮಿಂದ ಬಿನ್ನಿರು ಈ ಒಂಜಿ ಇನಾಮ್ ಗಿಂದಿನ ಜೋಕುಲೆಗೆ ಪ್ರೈಸ್ ಕೊರ್ರೆ ಬರ್ಡು ಬಂದು ಕೇನಲ್ಲ ಆಜಿ 7 ಹೆಣ್ಮನೆ ಕ್ಲಾಸ್ದ ಜೋಕುಲು ಸೀಬಾ ವಿಭಾ ಫಸ್ಟ್ ವಿಭಾ ದ್ವಿತೀಯ ಋತ್ವಿ ಜೀವನ್ ಬಲಿ ಆಜಿ 7 ಹೆಣ್ಮನೆ ಕ್ಲಾಸದ ಜೋಗುಲ್ಲ ಬಲಿಪುನ ಪಂದ್ಯಾಟದ ಕಡೆತ್ತ ರೌಂಡ್ ಮಾತ ಅಣ್ಣನಕಲ ಅಕ್ಕನಕಲು ಒಟ್ಟುಗಾದ 30 ಜನ ಜೋಗುಳ್ಳು ವಿನ್ನಾಪಿನ 2 ಜನ ಏರೆಂದು ತೂಪಿನ ಬರ್ತು ಜೋರ್ನ ದಾಟಿದ ಒಟ್ಟಿಗೆ ಆನ್ ದ ಕೌಂಟ್ ಆಫ್ 3, 2, 1 and here we go. ಉಡಿಯರಿಗೆ ಡಿಜೆಡ್ ವೈಶಾಖ್ ಸೂರಜಿ ಡಿಸೈಡ್ ಮಲ್ಬಲೆ ಮಲ್ಲಜ್ಜಿ ಬರಡು
ಜೋಕು ಒರ್ಮನೆ 10ನೇ ಕ್ಲಾಸ್ ಅಂಚನೆ ಫಸ್ಟ್ PUC ಜೋಕುಲು ತಯಾರಾವಡು 9, 10 ಫಸ್ಟ್ PUC ಮಕ್ಕಳು ಯಾರೆಲ್ಲ ಇದ್ದೀರಾ ಆದಷ್ಟು ಬೇಗ ಓಡುವಂತಹ ಈ ಪಂದ್ಯಕ್ಕೆ ನೀವೆಲ್ಲರೂ ತಯಾರಾಗಬೇಕು. 9, 10, 11 ಕೆಸರದ ಕಂಡು ನಲಿಪುನ ಪಂತ ಉಂಡು ಮಧ್ಯಾಹ್ನ 2 ಗಂಟೆ ಶುರು ಆಪು ನೆಟ್ ಭಾಗವಹಿಸಿನಗಳು 5 ಜನ ಉಪ್ಪಡು 3 ನಿಮಿಷದ ಪದ್ಧತಿಗಳ ವ್ಯವಸ್ಥೆ ಮಾಡ್ಬೋದು ಇದೆಲ್ಲ ನಲಿಪೊಲಿ ಅಂಡ್ ಐದು ಮಕ್ಕಳಿಗೆ ನಮಗೂ ಅವು ಪ್ರಾಶಸ್ತ್ಯ ಬರ್ಪುಜಿ ಅದಕ್ಕೋಸ್ಕರ ನಿಗಳು ಪುದರ್ ಕೋರ್ಪಣಗಳು ಪುದರ್ಗಳು ಇತ್ತಾತೆ 2 ಪುದರ್ ಬೈದನು ನನಾತು ಪುದರ್ ಕೋರ್ಪಣಗಳು ನನಗೆ ಪುದರ್ ಕೋರ್ಡ್ ಪಂತ ಕೇಳೋದಿಲ್ಲ ಐದೊಟ್ಟಿಗೆ ಬಲ್ಲು ಉಪ್ಪಿನ ಪಂತಗು ಬೇತೆ ಬೇತೆ ಬಲ್ಲು ಉಪ್ಪಿನ ಪಂತ ಉಂಟು 1ನೇ 10ನೇ ಕ್ಲಾಸ್ ಮುಟ್ಟ ಬಲ್ಲು ಉಪ್ಪಿನ ಪಂತ ಆಂಜುನಕಲೆ ಬೈತೆ ಪೊಂಜುನಕಲೆ ಬೈತೆ ಅಂಚಿನ ಸಾರ್ವಜನಿಕರಿಗೆ ಬಲ್ಲು ಉಪ್ಪಿನ ಪಂತ ಉಂಟು ಆಂಜುನಕಲೆ ಬೈತೆ ಪೊಂಜುನಕಲೆ ಬೈತೆ ವರ್ಮ ಜನ ಭಾಗವಹಿಸರು 1 ಜನಗಳಿಗೆ ಗಾಳಿಪಾಡ್ರೆ 1 ಜನ ಕೂಡ ಒಟ್ಟಿಗೆ 9+1 ಅಂಚನೆ ಪಿರಮಿಡ್ ನೆಟ್ಲಂಚನೆ 11 ಜನ ಪಿರಮಿಡ್ ಅಟ್ಟಲಿ ಕಟ್ಟುವಂಚಿನ ವ್ಯವಸ್ಥೆಗೆ ಪಂತకు ತಯಾರಾಡು ವರಾನೆ ಆಪಿನಂಚಿನ ಐಕೆ ಕಾಲಾವಕಾಶ 2 ನಿಮಿಷ ನಿಗುಲು ಮಾತಿರ್ಲ ಈ ಒಂಜಿ ಬಂತೋಡ್ಲ ಭಾಗವಹಿಸಿನಗಳು ಈ ಒಂಜಿ ಪುದರ್ಗೋಡ್ ಬಂದು ಕೇಳೋದಿಲ್ಲ ಕವಿತಾ ಮೇರಡ ಪುದರ್ಗೋಡ್ ಬಂದು ಕೇಳೋದಿಲ್ಲ ಸ್ಟೇಜ್ ರೂಲೇರು ಹಲೋ ಹಲೋ ಸುರುತ್ತಬಕ್ಕ 2ನೇ ಇನಾಮಗಿಂದ ನಿಶ್ಚಿತ ಜೋಕುಲು ಮತ್ತರ್ಮದ ಅಂಚೆ ಬೈದೇರು ಲಕ್ಷ್ಮಣ್ ಅಂಚನೆ ಮಲ್ಲಿಕಾರ್ಜುನ 2 ಜನಲ ಮತ್ತರ್ಮಡಲೇರು ಅದು ಇನಾಮ ಹೊರಡು ಬಂದು ಕೆಂಪ ಗಿರಿಜಮ್ಮ 2 ಜನಕ್ಕೆ ಇನಾಮ್ ಕೋಡ್ ಬಂದು ಕೇಳೋದಿಲ್ಲ 2 ಜೋಕುಲು ಇಲ್ಲ ಅಲ್ಲಿ ಪೊಳ್ಳೇರು ಆಗಲಿಗೆ ಇನಾಮ್ ಕೋಡ್ ಬಂದು ಕೇಳೋದಿಲ್ಲ ತಯಾರಾಗುತ್ತೆ ಮಾತ ಜೋಕುಲು ನಡುವರ್ದು ಬರಿಕ್ ಬರೋಡು ದಾಯ ಬನ್ನಗ ಇತ್ತ ಬಲ್ತೊಂದು ಪುನಃ ಕೋಡಿಗೆ ರತ್ತ ವರ್ಮನೆ 10ನೇ 11ನೇ ಕ್ಲಾಸುಗ ಜೋಕುಲು ಅಣ್ಣನ ಕಲೆ ಅಲ್ಪ ಉಂತರ ಬಲಿಪರ ಆಪೂಜಿಂದಂಡ ಸ್ಥಳನ ಬದಲಾವಣೆ ಮಲ್ಬಲೆ ಇಂಚಿ ಮಲ್ಬಲೆ ಆಯ್ನಾದು ಇಂಚಿ ಮಲ್ಬಲೆ ಅಂಚು ಮಲ್ಬಲೆ 1 ಇಂಚಿ ಬರಡು ಮಾತೆಲ್ಲ ಈ ಮೀಟ್ ಪುನಃ ಜೋಕುಲು ಆಯ್ನಾದು ಬರಿಕ್ಬೋಡು ಹಲೋ ಹಲೋ ಒಂದು ಪ್ರಶ್ನೆಗೆಂದ ತಾರಡೆ ಏತು ವಸ್ತುಲು ತಿಕ್ಕೊಂಡು ಐತ ಪುದರ್ ಪಣಡು ತುಳುತ ಪುದರ್ ಪಣಡು ಒಂಜಿ ತಾರದ ಮರಟು ಏತು ವಸ್ತುಲು ನಿಖಿಲ ಗಲಸರ ದಿಕ್ಕೊಂಡು ಬಂದ್ಬಿಡಿಂಚಿನ ಪ್ರಶ್ನೆಗೆಂದ ಉತ್ತರ ಗುರುಪಣಗಳು ಮಿತ್ತ ಚಾವಡಿ ಪಾಡ ಕೇಳೋದಿಲ್ಲ ಚೆಕ್ ಹಲೋ ಚೆಕ್ ಹಲೋ ಹಲೋ ನಾಗೇಶನ್ನೇ ಕಡಾತೆ ಒಂಜಿ ಪ್ರಶ್ನೆ ಕೇಂದ್ರ ಕಲ್ಪವೃಕ್ಷ ದಾದಪುರ ಉಪಯೋಗ ಆಪಿನ ವಸ್ತುಲು ಉಂಡು ಏರು ಜಾಸ್ತಿ ವಸ್ತುಲೇನೆ ಬತ್ತದ ವೇದಿಕೆ ತೆರಿಪವರ ಅಕುಲು ಇನಾಮನು ಪಡೆ ಬರ ಬಂದು ಕೇಂಪೆ ಮರಟ್ಟೆ ದಾದಪುರ ಉಪಯೋಗ ಆಪಿನ ವಸ್ತುಲು ಉಂಡು ಪಂಪಿನ ಪ್ರಶ್ನೆಗೆ ನಿಖಿಲ ಉತ್ತರಗಳು ಕಾತೋದಿಲ್ಲೇರು ಅಲ್ಪ ತಯಾರಾದಿತ್ತ 9, 10, 11ನೇ ತರಗತಿದ ಆಣು ಜೋಕುಲ್ನ ಬಲಿಪುನ ಬಂತಗೆ ಕಮ್ಮಿಡ್ದು ಕಮ್ಮಿ 20 ಜನ ಜೋಕುಲು ತಯಾರಾದಿಲ್ಲ ಬಲಿಪುನ ರಭಸಗ್ ಕೆಸರು ಅರ್ಧ ಬಸ್ ಎಂಡಲ ಖಾಲಿ ಅವರೊಂದು ಪಣ್ಣದು ಆನ್ ದ ಕೌಂಟ್ ಆಫ್ 3, 1 and here we go. 10 ಜನ ಇನಾಮುಗಿಂದಿನ ಕುಲಿಯರು 25 ಜನತಾ ಬಲಿಪುನ ಪಂದ್ಯಾಟ ಖಾಲಿ 2 ಜನ ಮಾತ್ರ ಇನಾಮುಗಿಂದಿದ್ದಾರೆ ಒಂದೆಟ್ಟು ಕೊರಂಜಿ ರೌಂಡ್ ಉಂಡಾ ಕೊರಂಜಿ ರೌಂಡ್ ಉಂಡಾ ಉಂಡು ಅಪ್ಪ 2 ಜನಲ ಮೂಲುಂದುಲೆ ಲಕ್ಕಿಡಿಪುಂಡು 2 ಜನ ಎಂಕಲ ಬರಿಡುಂದುಲೆ ಲಕ್ಕಿಡಿಪುಂಡು ಪುರತ ರೌಂಡ್ 3 ಜನನ ನಮ್ಮ ಕೈತ 3 ಜನ ಒಳ್ಳೆರು ಒಂದು 2ನೇ ರೌಂಡ್ 3 ಜನ ಏರು ಬಂದು ತೊಲೆ 2ನೇ ರೌಂಡ್ ತಯಾರುಳ್ಳೇರು ಕಾರ್ತಿಕಂಡ ಬುಡ್ಪಿನ ಅಂಡಬಲ್ಲ 2ನೇ ರೌಂಡ್ ತಯಾರಾದಿತ್ತಡ ಮಾತ ಜೋಕುಲು ನಡುಟಿತ್ತಿನಕಲ್ ಪೂರ ಬರಿಗೆ ಬರಡು ನಡುಟಿತ್ತಿನಕಲ್ ಮಾತ ಬರಿಗೆ ಬರಡು ಲಕ್ಕಿಡಿಪುಂಡು ಮಲ್ಲ ಕಾಸುಂಡಿ ಪ್ರೈಸ್ ಉಂಡು ಕಾರ್ತಿಕ್
ಲಕ್ಕಿಡ್ ಪಡುವ ಮಾಮಲ್ಲ ಪ್ರೈಸ್ ಉಂಟು ಅಂಚನೆ ನಿಧಿ ಟೀತಂಡು ನಿಧಿ ನನಕಲ್ಲ ಏರೆಕಲ್ಲ ದಿಕ್ಕದಿಜಿ ಒಂಜಿ ಪವನ್ ಬಂಗಾರ ಉಂಡುಗೆ ಒಂಜಿ ಪವನ್ ಬಂಗಾರ ಉಂಡು ಕೂಡ ಪ್ರೈಸ್ ಉಂಡು ಅಲ್ಲಿ ಪ್ರೈಸ್ ಎಲ್ಲ ಉಂಡುಗೆ 1,40,000 ಬಂಗಾರ ಬೊಕ್ಕೊಂಜಿ ಮುಲ್ಪ ಅವು ಗೊತ್ತು ಪ್ರೈಸ್ ಗೊತ್ತು 10-11ನೇ ತರಗತಿದ ಜೋಕುಲ್ಲ ಬಲಿಪನ ಬಂದಾಟದ ಆಣು ಜೋಕುಲ್ಲ ರಟ್ಟನೆ ರೌಂಡ್ ಇತ್ತ ತಯಾರಾದನ್ನು ನಾಗಿಸನ್ನ ಜೋರದ ತಾಟಿದ ಮಾನಾದಿಗೆ ಮಾತ ಜೋಕುಲಿಗೆ ನಿಗಲೆ ಕೊರಡು ಬಂದಕ್ಕೆ ನಂದು ದ ಕೌಂಟ್ ಆಫ್ 3, 2, 1 and here we go. ಒಂದು ಜೋಕುಲು ಅಲ್ಪ ತಯಾರಾದಿತ್ತ ತಯಾರಲ್ಲಿ ಒಂದು ಜೋಕುಲು ಕಾರ್ತಿಕ್ ಬಲ್ಲೆ ಈ రోజు ಪನ್ಪರ್ದ ನರಮಣಿ ನಂಜುಪ್ಪರ ಬಲ್ಲಿ ಅಂದು ನರಮಣಿ ನಂಜುಪ್ಪರ ಬಲ್ಲಿ ದಯಬಂಡ ನಮಗೆ ದಾಲ ಖರ್ಚು ಇಜ್ಜಂದು ಒಂದು ಕೆಲಸ ಮಾಡ್ಕೊಂಡ ತಾಟಿ ಬಿಟ್ಟು ನಮ್ಮ ಎಡ್ಡೆ ಒಂದು ರೂಪಾಯಿ ತಲುಪಿನ ನಮ್ಮ ತಾಟಿ ಬಿಟ್ಟು ಪ್ರೋತ್ಸಾಹ ಮಾಡ್ಕೊಡು ಆಯ್ನಾತು ಕೈನು ಉರ್ದುನತ್ತು ಕೈನು ಬೊಟ್ಟುನು ಕೈನು ಉರ್ದುನತ್ತು ನಂಜಿಡು ಉರ್ದುನತ್ತು ಕೈನು ಬೊಟ್ಟುನು ನಮ್ಮ ಊರದ ಜೋಕುಲಿ ನಮಗೆ ಎಂತ ಏರ್ಪಡಿದೆ ಮತ್ತೆ ವನಸುಂಡು ನೆನಪು ಪಾಡು ಮಾತಾಡ ಬಂದ ಭಾರಿ ಶೋಕದ ಒಂದು ವನಸ ವ್ಯವಸ್ಥೆ ಫ್ರೆಂಡ್ಸ್ ಕೋಡಿಕೆಗಳು ಮಂದಿರು ಉಪ್ಪಡು ಬಚ್ಚಿರ್ದುಲೆ ಆಟಿ ತಿಂಪು ತೆನಸೆಲ್ಲ ಉಂಡು 11ನೇ ಕ್ಲಾಸದ ಬಲಿಪುನ ಬಂತಡು ಪ್ರಬಂಧ ಬರಲಿ ಕಾರ್ತಿಕಣ್ಣ பொண்ணெಲ್ಲ ಒಂಜೇ ಪಂತ ಪುಡು பொண்ணெಲ್ಲ ಒಂಜೇ ಪಂತಾಡು ಮುಗಿಯಣಿಗೆ 9ನೇ 10ನೇ 11ನೇ ತರಗತಿದ பொಣ್ಣು ಜೋಕಲ್ಲೆಟ್ಟು ಇನಾಮು ಏರಿಗೆ ಗೆಂದುವರೆ ಪಂಪಿನ ತೂಪು ನಂಚಿನ ಪೊರ್ತು பொண்ணு ಜೋಕುಲು ತಯಾರುಳ್ಳೇರು ಬಿಡು ಬಲ್ಲೆ ಬುಡದಲ್ಲಿ ನಡುಟೊಂಜಿ ಪೊಣ್ಣು ಬಲವಲ್ ತೊಂದುಂಡು ಅವು ಜಿಂಕೆ ಮರಿ ಅಂಚಾದ ಅವಳು ತಯಾರಾದಿತ್ತಿರ ಪೊಣ್ಣು ಜೋಕುಲ್ನ ಬಂತ 9, 10, 11ನೇ ತರಗತಿದ ಪೊಣ್ಣು ಜೋಕುಲ್ ಇತ್ತಾದ ತಯಾರಾದಲ್ಲೇರು ನಿಖಲ ಮಾತನ್ನ ಜೋರದ ದಾಟಿದ ಮಾನಸಿಕೆ ನಡೆದು ಬಂದು 9, 10, 11 ತರಗತಿದ ಪೊಣ್ಣು ಜೋಕುಲು ಒಂದು ಕೊಂಡು 3, 2, 1 and here we go. ರಟ್ಟಿ ಜನ ಜೋಕುಲು ನಿಂಚು ಕಡಪಡ್ಲೆ ಆಚಿ ಜನ ಹಣ್ಣು ಜೋಕುಲು ಹಂಚಿಬೋಲೆ ಆಚಿ ಜನ ಹಣ್ಣು ಜೋಕುಲು ಈ ನಮಗೆ ಒಳ್ಳೆಯರಲ್ಪ ಆ ರಟ್ಟಿ ಜನ ಪೊಣ್ಣು ಜೋಕುಲು ಇಡಬಲೆ ತಾರೆಡು ಏತು ಪುರ ವಸ್ತುಗಳು ತಿಕ್ಕೊಂಡು ಬಂದ್ಬಿಟ್ಟಿದೆ ಪುದಾರ್ಕಿ ಅದ್ರ ಪ್ರಶ್ನೆಗೆ ಇಂದ ಏರ್ಲ ಬತ್ತು ಬಂತೀರು ನಮ್ಮ ದಿನೋಲ್ಲ ತಾರೆ ತೂಪ ನಮ್ಮ ಪ್ರತಿಯೊಬ್ಬರನ್ನೆಲ್ಲ ತಾರೆ ಉಂಡು ಐಟ್ ಏತು ವಸ್ತುಲು ಉಂಡು ಬಂದ್ಬಿಟ್ಟೇನು ಏರ್ಲ ಬಂದ್ಪುಜಿರು ಪಂಡ ಒಂದು ಉದಾಹರಣೆ ಕೊರ್ಪೆ ತಾರೆ ಐಟ್ ಒಂದು ಮಡಲು ಪುಡು ಅಂಚಿನ ಬೇತೆ ವಸ್ತುಲು ಉಂಡು ಐಟು ಬೇತೆ ವಸ್ತುಲು ಬರ್ಕೊಂಡು ಆಯ್ತು ಬುಧಾರ ಪಂಡಗಳಿಗೆ ಒಂದು ಇನ್ನ ಉಂಡು ನೆನಪು ಮಲ್ತೊಂದು ಬಲ್ಲೆ ಬಂದಕ್ಕೆ ಏನೊಂದು ಒಂಜಿ ಎದುರುಗದೆ ಸುರತ ಇನಾಮು ಶೀತಲ್ ರಡ್ಡನೇ ಇನಾಮು ಚಂದನ 9, 10, 11ನೇ ತರಗತಿದ ಕ್ಯಾಟಗರಿ ರಡ್ಡನೇ ರೌಂಡ್ ಆಣು ಜೋಕುಲ್ನ ತಯಾರಾದುಲ್ಲೇರು ಆಚಿ ಜನತ ನಡುಟು ನಡಬಡಿಸಿನ ಪಂದ್ಯಾಟ 30 ಜನ ಜೋಕುಲಿತ್ತೇರು 9, 10, 11ನೇ ತರಗತಿದ ಐಟ್ ಇನಾಮುಗಿಂದು ಏರು ಬಂದು ತೂಪಿನಂಚಿನ ಹೊರತು ಒಂಜಿನೇ ಬೊಕ್ಕ ರಟ್ಟನೆ ಇನಾಮುಗಿಂದು ನಕಲಿಗೆ ಒಂದನೇ ಬುಕ್ಕ ರಟ್ಟನೆ ಮಾತ್ರ ಇನಾಮು ಪುನು ಅಂಚದ ರಟ್ಟು ಜನಕ್ಕೆ ಮಾತ್ರ ಅವಕಾಶ ಅಂತ 11, 10, 11ನೇ ತರಗತಿದ ಜೋಕುಲ್ನ ಕಡೆತ್ತ ರೌಂಡ್ ಆನ್ ದ ಕೌಂಟ್ ಆಫ್ 3 ಒಂದು ನಿಮಿಷ ತಾಟಿ ಬೊಟ್ಟಿ ಅಂತ ಮಾತ್ರ ಬಿಡ್ಬಿನಿ ಮಾತಿರ್ಲ ಜೋರೇನ ತಾಟಿನ ಆನ್ ದ ಕೌಂಟ್ ಆಫ್ 3, 2, 1 and here we go. ಪಂಡಿಲಕ್ಕ ವಸಂತ ಹೊಸಬಿಟ್ಟು ನಮ್ಮೊಟ್ಟಿಗೆ ಸೇರಿದ್ರೆ ಅರಣ್ಯ ಒಂಜಿ ಲೇಸಿಗೆ ಪ್ರೀತಿಡ್ ಎದ್ಕೊಂಡಲ್ಲ
ನನದೊಮ್ಮ ಮೂಲ ನಡಪು ನಾವು ಸೆಕೆಂಡ್ PUC ಇರ್ತ ಮಿತ್ತದ ಆಣು ಜೋಕುಲ್ ನಾವು ಸಾರ್ವಜನಿಕರಿಗೆ ಮಾತರಿಗಳ ಸೆಕೆಂಡ್ PUC ಇರ್ತ ಮಿತ್ತದ ಜೋಕುಲೆಗೆ ಸೆಕೆಂಡ್ PUC ಇರ್ತ ಮಿತ್ತದ ಜೋಕುಲು ಅಂಚನೆ ಕಾಲೇಜಿಗೆ ಬೋಪಿನ ಮಾತಾ ಜೋಕುಲು ವಸಂತಿಯರ್ ಕೋಡ್ ಬಂದು ಕೇನೊಂದಿಲ್ಲ ಸೆಕೆಂಡ್ PUC ಅಂಚನೆ ಐದು ಮಿತ್ತದ ಮಾತ ಜೋಕುಲು ಆಯ್ನಾತ ಬೇಗ ಅಲ್ಪ ಬದುಂತೋಡು ಬಲಿಪುನ ಬಂದಾಟ ಇನಾಮ ಹಿತೇಶ್ ರಟನೆ ಇನಾಮ ಹಲೋ ಪ್ರಥಮ ದೈದೀದು ಕೆಸರ್ ದಕ್ಕರ ಬಲ್ಲಿ ಎಕ್ಕಡಿಂಚಿ ಪಣೊಂದುಲ್ಲ ದೈದೀದು ಕೆಸರ್ ದಕ್ಕರ ಬಲ್ಲಿ ಒರಿನ ಕಣ್ಣು ಬೂರಿನ ತೊಂದರೆ ಹಾಪುಡು ಅವನಿ ಮಾತ್ರ ದೈದಿಗಳು ಪನ್ನೆಗಳು ಮಕ್ಕಳೇ ಕೇಳಿ ಕೆಸರು ಯಾರು ಕೂಡ ಬಿಸಾಡಬಾರದು ಇದು ನಿಮಗೆ ಕಡ್ಡಾಯವಾಗಿ ಸೂಚನೆ ಕೊಡುವುದು ಯಾರ ಕಣ್ಣಿಗೆ ಕೆಸರು ಬಿದ್ದರೆ ತೊಂದರೆ ಆಗ್ತದೆ ದಯವಿಟ್ಟು ನೀವು ಯಾರಿಗೂ ಕೆಸರನ್ನು ಬಿಸಾಡುವಂತ ಕೆಲಸ ಮಾಡಬೇಡಕ್ಕೆ ತಿಳಿಸುತ್ತೇವೆ ನಾಗೇಶಣ್ಣ ಓ ಅಭಿಷೇಕ್ ಅಡ್ಲೆ ಓಲ್ಲೇರಂದಕ್ಕೆ ಏನಂತಾರತ ಅಂದ್ ಒಳ್ಳೆಯರು ಅಲ್ಲೇ ಮೂಲ ಬಲ್ಪೇರ್ ಅಂತದೇರಿ ಬಲಿಪಡು ಅವ್ರಿಗೆ ಬಯ್ಯದ ನಿರೂಪಣೆ ಯಾರಿ ಬಯ್ಯದ ಸಭಾ ಕಾರ್ಯಕ್ರಮ ನಿರೂಪಣೆ ಯಾರಿ ಮಲ್ಪರೆ ಅಂಚನೆ ನಾಗೇಶ್ ಪೂಜಾರು ಇನಾಮ್ ಕೊರೋದುಲ್ಲೇರು ನಾಗೇಶಣ್ಣ ಕೇಳಿ ನಂಚಿನ ಪ್ರಶ್ನೆಗೆ ಒಂಜಿ ಉತ್ತರ ಬೈದನೆ ಆ ಉತ್ತರ ಬಂಡ್ರನಿಗೆ ಮತ್ತರ್ಮಿಗೆ ಹೋರಾಟ ಎಂದಿಗೆನ್ಬೆ ಏನ ಬುದಾರು ತಾಂತ್ರಿಕ ನಿರ್ಮಾಣ ಬಬಿತಕ್ಕ ಈ ಒಂಜಿ ಪ್ರಶ್ನೆಗೆ ಉತ್ತರ ಬಂಡ್ರೆ ತಯಾರಾದಲ್ಲೇರ ಆಯ್ನದು ಬೇಗ ಮತ್ತರ್ಮಿಗೆ ಬೋಡು ಅಂಚನೆ ಕಾರ್ತಿಕಣ್ಣ ತಯಾರಾದಲ್ಲೇರು ಜವಣಿರು ಕಾರ್ತಿಕ್ ಓ ಕಾರ್ತಿಕ್ ಪಲ್ಲೆ ಕೆಲವರಿಗೆ ಪ್ರೈಸ್ ಸಿಕ್ಕಿದ್ರು ಮಂಡೆ ವೆಚ್ಚ ಈ ಪ್ರೈಸ್ ಓಲ್ ದೀಪಿನಪ್ಪ ಅಂದು ಕೂಡ ಜಪ್ಪರ ಆಸಂಡು ಅಂಡ್ ಈ ಪ್ರೈಸ್ ಕೈಟ್ ಉಂಡತ ಐಕೋಸ್ಕರ ವ್ಯವಸ್ಥೆ ಮುಲ್ಪ ಸ್ಟೇಜ್ ಉಂಡು ದೈದಿಗಳ ಏನ ಪ್ರೈಸ್ ಇತ್ತಿಂದ ಮೂಲಕ ಅಂತ ದೀಲೆ ಬಯ್ಯ ಕೊರ್ಕ ನಾಗೇಶಣ್ಣ ಕೇಳಿನ ಪ್ರಶ್ನೆಗೆ ಉತ್ತರ ಇತ್ತ ಒಂಜಿ ಬೈದನೆ ಆರು ಬಬಿತಕ್ಕ ವೇದಿಕೆಗೆ ಬರಂದುಲ್ಲೇರಿ ಈ ಒಂಜಿ ಪ್ರಶ್ನೆಗೆ ಉತ್ತರ ಬಂಡ್ರೆ ಬಬಿತಕ್ಕ ಅಂಚನೆ ಡಿಗ್ರಿ ಬೊಕ್ಕ ಸೆಕೆಂಡ್ PUC ಜೋಕುಲು ಸೆಕೆಂಡ್ PUC ಮಿತ್ತದ ಆಣು ಜೋಕುಲಿಗೆ ನಡಪನುಂಚಿನ ಬಲಿಪುನ ಈ ಒಂಜಿ ಗೊಬ್ಬಡು ನಮ್ಮೊಟ್ಟಿಗೆ ವೈಶಾಖ್ ಕುಲಾಲುಲ್ಲಿರು ಅರೆಗೆ ಇಂಜಿ ಲೇಸಿಗೆ ಮೋಕ ಹಿಡಿದುಕೊಂಡು ಅರೆಗೆ ಶಾಲ್ದ ಮನ್ನದಿಗೆ ಇತ್ತ ನಮ್ಮ ಸಂಘದ ವತಿರ್ಬು 7 ಜನ ಜಕ್ಕಡ ಜವಣರ ನಡುಟು ನಡತಂದು ಪುನಂಚಿನ ಬಲಿಪುನ ಪಂದ್ಯಾಟ ಮಾತೆಲ್ಲ ಜೋರಾನ ತಾತಿ ಪುಟ್ಟರು ಬಂದಾಗ ಒಂದು ಕೋಡಿಕೆರುತ್ತ ಇರಲು ರೆಡಿ 3 2 1 and here we go ಕಾರ್ತಿಕಣ್ಣ ಪಲ್ಲೆ ಕೊನೆ ಇರತ್ತ ಅಭಿಷೇಕಣ್ಣ ಕೊನೆ ಇರತ್ತ ಕಡೆಕೆಲ್ಲ ಒಂಜಿ ವೇದಿಕೆಗೆ ಹೋವಂದೆ ಯಾನ್ಲ ಬಲಿಪು ಎಂದು ಒಂದು ಅಭಿಷೇಕ ರಡ್ಡನೆ ಇನಾಮನು ಗೆದ್ದಿದ್ದಾರೆ ಸುರುತ್ತಯ ಇನಾಮು ಗೆದ್ದಿದೆ ನಂಚಿನ ಅಣ್ಣೆ ಅಭಿಷೇಕ್ ಇತ್ತ ಕಡೆ ಪ್ರಶ್ನೆ ಕೊಂಚ ಉತ್ತರ ಬೈದಿಲ್ಲ ಪಲ್ಲೆ ಸುರುತ್ತ ಇನಾಮ ಭವಿಷ್ಯದ ರಡ್ಡನೆ ಇನಾಮ ಅಭಿಷೇಕ್ ರಡ್ಡು ಜನಲ ಮತ್ತರ್ಮೆಗೆ ಬೋರ್ಡ್ ಬಂದು ಗೆಲ್ಬೆ ಕಾರ್ತಿಕ್ ಮಲ್ಲಿಕಕ್ಕ ಬೈದಿರು ಪಲ್ಲೆ ಒಂಜಿತಿ ಕಡೆ ಪ್ರಶ್ನೆಗೆ ನೀವು ಉತ್ತರ ಕೊಡ್ರಿ ಅರ್ಥ ಉತ್ತರ ಬಂದ್ ಬೇರೆ ಮಾತೆಲ್ಲ ಕೊಂಡಗೆ ಮಲ್ತಕ್ಕೆ ನೋಡು ಒಂದೇ ನಿಮಿಷ ಸೆಕೆಂಡ್ PUC ಅಂಚನೆ ಐದು ಮೆತ್ತದ ಮಾತ ಡಿಗ್ರಿತ ಜೋಕುಲು ಏರ್ಪರಲ್ಲೆರ ಆಯ್ನಾತ ಬೇಗ ಪೊಂಡು ಜೋಕುಲು ಆಯ್ನಾತ ಬೇಗ ಬತ್ತದಂತೋಡು ಬಲಿಪನ ಬಂದ್ಯಾಟ ಸೆಕೆಂಡ್ PUC ಅಂಚನೆ ಐದು ಮೆತ್ತದ ಡಿಗ್ರಿತ ಜೋಕುಲು ಮಾತಿರಲ್ಲ ಪಲ್ಲೆ ತಾರದ ಮರಕ್ಕೆ ಏನೇನು ವಸ್ತು ಪನ್ಪಿನಂಚಿನ ಮಲ್ಲಿಕಕ್ಕ ಪನ್ಪೇರು ಕೇಳಲಿ ತಾರೈ ಬೊಂಡ ತೆಂಡೇಲು ಕೊಂಬು ಸೋಗೆ ಆಯ್ತಾ ಸೋಗೆ ತಪ್ಪು ತುಳು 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 ಇರಿ ಮಡಲು ಆತೇನಾ ನನ್ನೆಲ್ಲ ಉಂಡು ಬೇರೆ ಏಳು ಬುಧರ ಬಂಡೇರು ದೇವದಾಸರ ಯೋಚನೆ ಏಳು ದಿಕ್ಕಿನ ನನ್ನ ಒಂದು 4 ಸೇರಾಗಂತ ಯೋಚನೆ ಮಾಡ್ದಲ್ಲಿ ನನ್ನ ಅವಕಾಶ ಉಂಡು ಇರ್ಬನ್ ಬರ ಅಲ್ಲೇ ಬೇರೆ ಕೂಡ ಬುಧರು ಬಬಿತಕ್ಕ ಬೈದರು ಆರ್ತ ಪನ್ಪೇರು ತೆಂಡೆಲ್ ತಿಕ್ಕೊಂಡು ತೆಂಡೆಲ್ ಅರಪೆರಪುರ ಬೋಡ ಹಾಕೊಂಡು ಮಾಡ್ತಿದ್ದು ಬೊಂಡ ತಿಕ್ಕೊಂಡು ತಾರೈ ತಿಕ್ಕೊಂಡು ತೆಪ್ಪು ತಿಕ್ಕೊಂಡು ತಿಪ್ಪಿ ತಿಕ್ಕೊಂಡು ಎಣ್ಣೆ ತಿಕ್ಕೊಂಡು ಬೊಕ್ಕ ಮಡಲ್ ತಿಕ್ಕೊಂಡು ನಮ್ಮ ಪಜ್ಜಿ ಮಡಲು ಸಿಂಗಾರ ಮಲ್ಪರ ಒಲಿ ಮಡಲ್ ತಿಕ್ಕೊಂಡು ಕೊತ್ತಲಿಗೆ ತಿಕ್ಕೊಂಡು ಕೊದುಂಬು ತಿಕ್ಕೊಂಡು ಬೊಕ್ಕ ತಿರ್ಲು ತಿಕ್ಕೊಂಡು ಎಣ್ಣೆ ತಿಕ್ಕೊಂಡು ಐಟ್ ಎಣ್ಣೆ ಎತ್ತಿನ ಪುಂಡಿಲ
ಎಣ್ಣೆಜ್ಜಿ ನಮಗೆ ಅವು ಬೊಕ್ಕದ ಅವು ತಾರಾಯಿಡಿ ಎಣ್ಣೆ ಓದಿಕೊಂಡು ನಾಗೇಶಣ್ಣ. ನನ್ನಾತು ಬರಡು ನನ್ನಾತು ಬರಂಡು ಕಲಿ ಹತ್ತು ಅವು ಬೊಕ್ಕದ ಪರ್ಯಾಯ ವ್ಯವಸ್ಥೆಲು ವೆಂಕಟೇಶ್ ಮೈಂದುಗುರಿ ನಮ್ಮಡಿಗೆ ಯಾರು ಒಂದು ಇನಾಮ್ ಕೊರ್ರೆ ನಮ್ಮ ಜೋಕ್ಲಿಗೆ ದಯರ್ಲಿ ಅಭಿಷೇಕ್ ಲವ್ ದಡ್ಡೆ ಇನಾಮು ಸುರತೆ ಇನಾಮು ನಾಗೇಶಣ್ಣ ಏತು ವಸ್ತುಲೇನು ಪಂಡೇರಾರು ಏತು ವಸ್ತುಲೇನು ಪಂಡೇರು ಬಲ್ಲೆ ಒಂದು ಜೋಕುಲು ತಯಾರುಳ್ಳೇರು ಏತು ವಸ್ತುಲೇನು ಪಂಡೇರು ಐದು ಜಾಸ್ತಿ ಏರನ್ನ ವಸ್ತುಲೇನು ಪಂಪರ್ಡ ವೇದಿಕೆಗೆ ಹೋಗಿನ ಅವಕಾಶ ಉಂಟು ಬಯ್ಯ ಮುಟ್ಟ ಅಂಚನೆ ಪೊಂಡು ಜೋಕುಲು ವರ್ಮನೆ ಕ್ಲಾಸ್ ಹಿಡಿದು ಮಿತ್ತದ ಡಿಗ್ರಿ ಸಾರಿ ಸೆಕೆಂಡ್ PUC ಪ್ಲಸ್ ಡಿಗ್ರಿ ನೆತ್ತ ಜೋಕುಲು ಪೊಂಡು ಜೋಕುಲು ತಯಾರಾದಲ್ಲೇರು ಅಂಚಿಂಚಿದು 15 ಜೋಕುಲ ನಡುಟು ನಡತೊಂದು ಪ್ರಚನೆ ಈ ಒಂಜಿ ಬಲಿಪುನ ಪಂದ್ಯ ಆಡಡೆ ಇನಾಮಗಿಂದನು ಕೇವಲ ರಡ್ಡಿ ಜನ ಅಂತ ಪಂಡಂದು ಆಯ್ನಾತ್ ನಡುಕು ಏರ್ಲ ಜೋಕುಲು ಪೋಯರ ಬಲ್ಲಿ ನಡುಕು ಏರ್ಲ ಜೋಕುಲು ಪೋಯರ ಬಲ್ಲಿಂದ ಬಂದು ನಿಖಲು ಮಾತಿಲ್ಲ ತಯಾರಾದಿತ್ತರಿಡ ಜೋರದ ತಾಟಿದ ಒಟ್ಟಿಗೆ ಒಂದು ಕೊಂಟ 3, 2, 1 and here we go. ಅಲೆಬುಡಿಯರಿಗೆ ಒಂಜಿ ಬರಡೆ ಸುರುತ ಪಕ್ಕ ರಟನೆ ಇನಾಮು ಇತ್ತದೆ ಜೋಕುಲ್ಗೆ ಎಂದು ಆತನ ರಡ್ಡೆ ಜನ ಜೋಕುಲ್ಲ ಇಡೆಗೆ ಬರಡು ಬಂದು ಕೇಳ್ಬಾ ಕಾರ್ತಿಕ್ ಪಲ್ಲೆ ಇತ್ತ ತಾರೆ ಕಂಡವಾಡ ಡಿಮಾಂಡ್ ಉಂಟು ಮಾರ್ರೆ ಅದೇ ತಿಪ್ಪಿ ಒಂಜಿ ಜನ ಬರ್ರೆ ಕಾತೀನಿ ಮಾತಾಡಲ್ಲ ಇತ್ತ ತಿರುಪಿಲ್ಲ ಬರೋದಿಲ್ಲ ತಿಪ್ಪಿನ ಬರೋ ಇತ್ತೆ ನಮ್ಮ ಅಣ್ಣ ಗುಡರು ಬೈದಿರು ತಾರದ ಬಗ್ಗೆ ಪುದಾರ್ ಪನ್ಪೇರು ಪುದಾರ್ ಅಣ್ಣ ಒಂಜಿ ನಿಮಿಷ ಸುರುತ್ತ ಇನಾಮು ಗೆಂದಿನಿ ಅಂಜಲಿ ಅಂಚನೆ ರಡ್ಡನೆ ಇನಾಮು ಗೆಂದಿನಿ ತೇಜಸ್ವಿನಿ ರಡ್ಡೆ ಜನಲ ಜೋಕುಲು ಮತ್ತರ್ಮದಂಚಿ ಬೋರ್ಡು ಸಾರ್ವಜನಿಕರಿಗೆ ಆಣು ಜೋಕುಲಿಗೆ ನಡಪನಂಚಿನ ಸಾರ್ವಜನಿಕರಿಗೆ ಆಣು ಜೋಕುಲಿಗೆ ನಡಪನಂಚಿನ ಬಲಿಪನ ಪಂದ್ಯಾಟ ಆಣು ಜೋಕುಲು ಸಾರ್ವಜನಿಕರು ಟಿಕೆಟ್ ಮಿತ್ತಿ ಏರ್ಪಡಲಿಲ್ಲ ಮಾತೆರ್ಲ ಬತ್ತದ ಮುಗ ಉಂಟೋಡು ಕಾರ್ತಿಕಣ್ಣ ಪಲ್ಲೆ ನಾಗೇಶಣ್ಣ ಯಾನೆ ಬಲ್ಲೆ ಬಲ್ಲೆ ಇರೆಗೆ ನೆಲೆಪುಂಡ ಇಜ್ಜ ಗೊತ್ತಿಜ್ಜಿ ಪೋಯಿ ವರ್ಷಲ ತೇಜಸ್ವಿನಿ ಬನ್ಪಿನಾರು ಕೆಲವು ಇನಾಮನು ಪದಂ ಪೋತೇರು ಅಂದ್ ಈ ಸಲ ಸುರುತ ಇನಾಮ್ ಪದಂ ಪೋದಲ್ಲೇರು ಸುರುತ ಇನಾಮು ಗೆಂದಿದೇರಿಗೆ ರಡ್ಡನೆ ಇನಾಮನು ತೇಜಸ್ವಿನಿ ಗೆಂದಿದೇರು ನನಾತ್ ಇನಾಮುಲೇನಾರು ಗೆಂದರ ಉಳ್ಳೇರು ಇನಿಕ್ ನನದುಂಬುಗು ಇಲ್ಲು ಆರು ಇಲ್ಲು ಮಲ್ಲ ಅಲ್ಬಿಡಾಪನು ಪ್ರೈಸ್ ಹೊಡತನ್ನ ಪ್ರೈಸ್ ಹೊಡತೆ ಅಂಚ ಐಕೋ ಗೀತೆ ಪ್ರಶ್ನೆಗೆ ಉತ್ತರ ತೆಂಡೇಲು ಆರೈ ಬೊಂಡ ಮಡಲು ಕೋದುಂಬು ತೆಪ್ಪರಿಗೆ ಐದು ಬೊಂಡುಂಡು ಬೊಕ್ಕ ಐತ ಪಕ್ಕ ಅಡ್ಡಗ ಈಗಲೇ ಉಪಯೋಗ ಏನಾಯ್ತು ಆಯ್ತು ಉಲಾಯಿ ಉಪ್ಪುನ ವ್ಯವಸ್ಥೆ ಇನ್ನ ಪಕ್ಕಾಸು ಅವು ಪಕ್ಕದ ಸರಿ ಬನ್ನಿ ಅಣ್ಣ ವೆಂಕಟೇಶ್ ಇರ್ಬಲ್ಲಿ ಬಲಿ ಅಲೆ ಸಾರ್ವಜನಿಕರಿಗೆ ಡಿಗ್ರಿ ಹಿಡ್ದು ಮಿತ್ತಿದ ಮಾತ ಅಣ್ಣನಕ್ಲೆಗೆ ಬಲಿ ಪುನಃ ಪಂದ್ಯಾಟ ಏರ್ಲ ತೋಜುಜರಿಂಗ್ ಕರೆಕ್ಟ್ ಇದು ವೆಂಕಟೇಶ್ ಮದಿಮ್ಯಾತಿನ ಕುಲ್ಲಾಪುಡು ಉಪ್ಪುನೇ 4 ಜನಗೆ ಮಲ್ಲಜಿ 4 ಜನ ಏರುಲೇರು ಮಾತುಗೋಪಾಡು ಅಣ್ಣ 4 ಜನ ಏರ್ ಮಾತ ಬೋಲಿ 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 ಬೇಕುಂತ್ಲೆ ಅವಳು ಮಿತ್ತು ಪುನಃ ಅಣ್ಣನಕ್ಲೆಗೆ ಒಂದು ಕಡೆ ಎತ್ತ ಕರೆ ಸಾರ್ವಜನಿಕರಿಗೆ ಡಿಗ್ರಿ ಹಿಡ್ದು ಮಿತ್ತದ ಡಿಗ್ರಿ ಬರೋ ಆಶಾ ಕಾರ್ಯಕರ್ತರ ಹೆಂಚಿನ ಆಶಾಕ ಬೈದೇರು ಒಂದು ಇನಾಮನ್ ಗೋಡ್ ಬಂದು ಕೇಳೋಲ್ಲ ಮದಿಮ್ಯಾತಿನ ಕುಲ್ಲಾಪುಡು ಈ ಒಂಜಿ ಗೊಪ್ಪು ಬಲಿ ಪುನಃ ಪಂದ್ಯಾಟ ಆಂಜೋಲೆಗೆ ಆಣ್ ಜೋಕುಲೆಗೆ ಕಾಲೇಜ್ ಆತಿನ ಬೇಲೆಗೆ ಬೋಪಿನ ಆಣು ಜೋಕ್ಲಿಗೆ ಅಣ್ಣನಕ್ಲಿಗೆ ಕಾರ್ತಿಕಣ್ಣ ಪಲ್ಲೆ ಮದಿಮ್ಯಾತಿನ ಆಪುಣ ಅಂತ ಏನೋದಿಲ್ಲೇರು ಮೂಲ್ಪ ಮದಿಮ್ಯಾತಿನಲ್ಲ ಆಪುಂಡು ಕೂಲಿಬೋದನ್ನೆಲ್ಲ ಆಪುಂಡು ಧನ್ಯವಾದ ಅಶಕ್ಕ ಇದು ವೆಂಕಟೇಶನ್ನೇ ತಾರದ ಬಗ್ಗೆ ಪುದರ್ ಪನ್ಪೇರು ವೆಂಕಟೇಶನ್ನ ಬಲಿ ಕಾರ್ತಿಕಣ್ಣ ಪಲ್ಲೆ ಏನನ್ನ ಜಪ್ಪೆರ ಬರೋದಿಲ್ಲೇರು ಕಲಕ್ಕೆ ನಿಖಲು ಮಾತಿರಲ್ಲ ಜಪ್ಪುಲಿ ಯಾನೋರಿ ಸ್ವಲ್ಪ ತಾಟಿ ಬಿಟ್ವೆ ಕಾರ್ತಿಕಣ್ಣ ತಾರದ ಪುದರ್ ಪನ್ಪೇರು ವೆಂಕಟೇಶನ್ನೇ ಎಸ್ ಚಿರಾಗಿ ಜಪ್ಪಲೆ ಬೋಡಲ್ಲ ಮಡಲು ತೆಂಡೆಲು ಬೊಂಡ ತಾರೈ ಬೊಕ ತಿಪ್ಪಿ ಬೊಕ ಕೊದುಂಬು ತೆಪ್ಪರಿಂಗೆ ಬೊಕ ಪಕ್ಕ ಸಿಕ್ಲ ಮಲ್ಪೋಲೆವು ಕಲಿಲ ಬರ್ಪುಂಡು ಆಯ್ತು ಕಲಿ ದಪ್ಪೆರ ಹಾಪುಂಡು ಕಲ್ಲಿಪುರ ಬರ್ಪುಜಿ ಐಟ್ ತಿಕ್ಕುನ ಡೈರೆಕ್ಟ್ ವಸ್ತುಲು ಮಾತ್ರ ಆರು ಎಡ್ಮ ಬಂಡೇರು ನನಾದ ಎಗ್ಲಿಗೆ ನನಲ ಐಟ್ ಉಂಡು ಪುದರ್ ಅವಕಾಶ ಉಂಡು ಅವಕಾಶ ಉಂಡು ಬಲಿ ಪುದರ್ ಬರತಿಲ್ಲ ಎನ್ಮ ವಸ್ತುಲೇನು ಪಂತೇರಾರು ಐದು ಮಿತ್ತಿ ಏರ್ ಪನ್ಪರ್ ಆಗ್ಲಿಗೆ ನಾಮ ತಿಕ್ಕೊಂಡು ಈ ನಾಮುಂಡು ಸರಿ
ಒಂಜಿ ರಟ್ಟೆ ಮೂಜಿ 4 5 6 7 ಜನ ಜವನೇರು ಮಕ್ಕಳು ಬೈತೆ ಏರ್ಲತ್ತು ಕಂಡಡಂಜಿ ದಿನ ಆಯೋಜನೆ ಮಲ್ದಿನ ಫ್ರೆಂಡ್ಸ್ ಕೋಡಿಕೆರದ ಮಾತ ಜವನೇರುಳ್ಳೇರು ಏರು ಬೇತಕುಲ್ಲೇರು ಐನಾತ್ ಬೇಗ ಸಾರ್ವಜನಿಕರು ಏರ್ಪುರ ಗೊಬ್ಬರುಳ್ಳೇರು ಮಾತರೆಗಳ ಮುಕ್ತ ಅವಕಾಶ ಉಂಡು ಆಣ್ ಜೋಕಲೆಗೆ ಬಲಿಪನ ಪಂದ್ಯಾಟಗೆ ಉಲ್ಲರ ಎಲ್ಲ ಒಂದು ಗುಣಂಗೆ ಎದುರುಕತೆ ಬಂಗಾರ ದಕ್ಕುವೇರು ಬೊಲ್ಲಿನ ತಿನ್ಪೇರು ಎದುರುಕತೆ ಬಂಗಾರ ದಕ್ಕುವೇರು ಬೊಲ್ಲಿನ ತಿನ್ಪೇರು ಏರಣ್ಣ ಇತ್ತನಂಡ ಒಂಜಿ ಇನಾಮನ್ ಪದಂ ಪೋಲಿ ಎದುರುಕತೆ ಕವಿತಾ ಬರಿ ಯೋಚನೆ ಅನ್ಕೊಂಡಲ್ಲ ನಿಕ್ಕಿಜಾವ ಎದುರುಕತೆ ಕೊಡೋರ ಬನ್ನೋಡು ನಾಗೇಶಣ್ಣ ಬಂಗಾರ ದಕ್ಕುವೇರು ಬೊಲ್ಲಿನ ತಿನ್ಪೇರು ಬಂಗಾರನ ದಕ್ಕುವೇರು ಬೊಳ್ಳಿನ ತಿನ್ಪೇರು ಈ ಒಂದು ಎದುರುಕತೆಗೆ ಇನಾಮುಂಡು ಪಂಡಿನಕ್ಲಿಗೆ ಆ ಫ್ರೆಂಡ್ಸ್ ಕೊಡಿಕರದಲ್ಲಿ ಇಜ್ಜಿ ದಾಂಡ ಅಕ್ಕುಲಿ ಆಯೋಜನೆ ಅಕ್ಕಲಿಗೆ ಪ್ರೈಸ್ ಸಿಕ್ಕಿನ ಸಮಾಧಾನ ಆಪುಜಿ ಬೇತಕಲಿಗೆ ಏರ್ಪುರ ಆನ್ಸರ್ ಪನ್ಪರ ಅಕ್ಕಲು ವೇದಿಕೆಗೆ ಬೋದು ಆನ್ಸರ್ ಪನೋಡು ಅಲ್ಲೇ ಗಿರಿಜಮ್ಮ ನಮ್ಮ ಒಂಜಿ ಉತ್ತರ ಕೊರ್ಪೇರು ಬಂಗಾರ ದಕ್ಕುವೇರು ಬೊಳ್ಳಿ ತಿನ್ಪೇರು ಇತ್ತ ಅಮ್ಮ ಗಿರಿಜಮ್ಮ ಬರೋದಿಲ್ಲೇರು ಆ ರೈತ ಉತ್ತರ ಪನ್ಪೇರು ಬಲಿ ನಾಗೇಶಣ್ಣ ಬಾರದ ಪರ್ದು ಸರಿಯಾದ ಉತ್ತರ ಜೋರದ ತಾಟಿನ ನಿಖಲು ಒಟ್ಟೋಡು ಅಲ್ಲೇ ಮೂಲಂಜಿ ಪುಂಜಿ ಇಂಕ ನೆರಂದು ಬೋಂದುಂಡು ಒಂಜಿ ಓಡ ಬಂತು ಹೊರಡ ಯಾನ್ ಬೇಗ ಎತ್ತದು ಬಂತ ಬಿನ್ನೇರ ನೆಂಚಿನ ರಾಜೇಂದ್ರ ನಾಯರ್ ಇಂತ ಬಿನ್ನೇರು ಆರು ಗಿರಿಜಮ್ಮಗ ಇನಾಮನ್ ಕೋಡ್ ಬಂದ್ ಕೇಳಿದಿಲ್ಲ ತಟ್ಟಿ ಕೊಡುಪುತ್ತ ಇನಾಮು ಗಿರಿಜಮ್ಮಗ ಎಲ್ಲರಿಗೆ ನುಪ್ಪುಗ ಬಿಡಲ್ಲ ಆಯ್ ಕಾಣು ಅವಳು ವಿಸಿಲ್ ಪಾಡ್ರೆ ಜನ ಇರುತ್ತೆ ವಿಸಿಲ್ ಪಾಡ್ರೆ ಅವಳು ಒಂದು ಸಾರ್ವಜನಿಕರ ಆಣು ಜೋಕಲೆಗೆ ನಡಪನಂಚಿನ ಈ ಒಂಜಿ ಬಲೂಪಿನ ಪಂದ್ಯಾಟ ಕಾಲೇಜ್ ಮುಗಿದಿನ ಈ ಒಂಜಿ ಆಂಜೋಕಲು ಅಂಚನೆ ಮದಿಮಾದಿನ ಆಂಜೋಕಲು ಮಾತೆಲ್ಲ ಒಟ್ಟಿಗೆ ಹೊಂದಿದ್ದೇವೆ ನೈಕಲ್ಲು ಮಾತೆಲ್ಲ ತಯಾರಿದ್ದಾರೆ ರಟ್ಟು ಜನ ಮಾತ್ರ ಇನಾಮಗೆಂದುವೇರು ಏರು ನೀರು ತೋಜ ಅವರು ಫಸ್ಟ್ ಸೆಕೆಂಡ್ ಅಕುಲೆ ನಿಂಕಲು ಇನಾಮ ಕೊರ್ಪಂದು ಬಂದು ಆನ್ ದ ಕೌಂಟ್ ಆಫ್ 3, 2, 1 and ಪೋಡ ಬಳಿಪಿ ಒಂಜಿ ರಟ್ಟು ಬರ್ರಿ ದೇವರ ರಥ ಕಾಯರ್ ಅವೇ ವಯಸ್ಸಾಕನ ದೇವರ ರಥ ಕಾಯರ್ ಬಾರಿ ಪೊರ್ಲದೊಂಜಿ ಪದ ದೇವದಾಸ್ಗೆ ಮೈಸಾಸ್ ರೇಟ್ ಇರು ಸುರುತ ಇನಾಮು ಲೆಸ್ಟನ್ ಅಂಚನೆ ರಟ್ಟನೆ ಇನಾಮು ಜಾಯಲ್ ಉದಂಚಿ ಗಮ್ಮತ್ತು ದಾದ ಪನ್ನಗ ಸುರುತ ಬೊಕ್ಕ ರಟ್ಟನೆ ಇನಾಮು ಗೆಂದಿನಿ ಅಣ್ಣಮೆ ಕೆನಕಲ್ ಕೇಕ್ ನಡೆದ ಗುರುಪ್ರಸಾದ್ ನಮ್ಮೊಟ್ಟಿಗೆ ಅರಣ್ಯ ನಿಲೇಸಿಗೆ ಮೋಕೆಡು ಎದುಕೊಂಡಿಲ್ಲ ನಾಗೇಶಣ್ಣ ಸುರುತ್ತ ಇನಾಮು ರಟ್ಟನೆ ಇನಾಮು ಗೆಂದಿನ ಒಂಜೇ ಇಲ್ಲದ ಎರುಕುಲು ಅಂದ ಒಂಜೇ ಇಲ್ಲದ ಎರುಕುಲ ಒಂಜೇ ಇಲ್ಲದ ಎರುಕುಲು ಬಾರಿ ಜಕ್ಕಡ್ ಜವನ ಅದು ಪೊಡಬಾರ ಕೊಂಡ ಜೋಕಲಿಗೆ ನಡಪನಂಚಿನ ಬಲಿಪುನ ಪಂದ್ಯಾಟ ಒಂದು ಕಡೆತ ಬಲಿಪುನ ಪಂದ್ಯಾಟ ಸಾರ್ವಜನಿಕರಿಗೆ ನಡಪನಂಚಿನ ಈ ಒಂಜಿ ಬಲಿಪುನ ಪಂದ್ಯಾಟ ಕಾಲೇಜ್ ಆತಿನ ಜೋಕಲೆ ಅಂಚನೆ ಕಾಲೇಜ್ ಆತಿನ ಕುಲು ಅಂಚನೆ ಮದಿಮೆ ಆತಿನ ಕುಲು ಏರ್ಲ ಆಪುಂಡನಿಗೆ ನಮ್ಮ ಹಿರಿಯರ ಗಿರಿಜಕ್ಕಾಗ ಒಂಜಿ ಶಾಲ್ದ ಮಾನಾದಿಗೆ ಈ ಒಂಜಿ ಫ್ರೆಂಡ್ಸ್ ಕೋಡಿಕೆರದಕಲ್ನ ಆಶ್ರಯ ನಡ್ಪುಂಜಿ 2ನೇ ವರ್ಷದ ಈ ಒಂಜಿ ಪ್ಲೇಸ್ಡ್ ಇನಾಮುನ್ಲ ಆ ಗಿರಿಜಮ್ಮ ಅಂಚನೆ ಗುರುಪ್ರಸಾದ್ ಗೋಳು ಬಂದು ಕೇಳಲ್ಲ ನಾಗೇಶಣ್ಣ ಒಂದೊಂದು ವಿಶೇಷ ಪಂದ್ಯಾಟ ದಾಯ ಬನ್ನಗ ಎನ್ಮ ಜನ ಪೊಂಜೋಲು ಬದೊಂದುದೇರು ಎಂಗುಲು ಅಟಿಲ್ದ ಕೋಣೆಗೆ ಮಾತ್ರ ಸೀಮಿತ ಅತ್ತೆ ಕೆಸರು ಗಂಡ ಬಲಿತದಲ್ಲ ವಿನ್ನಾದಲ್ಲ ತೋಜಾವ ಬಂದು ಬದೊಂದುದೇರು ಏರಿಗೆ ತಾಟಿ ಬೊಟ್ಟಿ ಜರಡಲ್ಲ ಮಕ್ಕಳಿಗೆ ಒಂಜಿ ಜೋರಾಯಿನ ತಾಟಿ ಮಾತಾರಲ್ಲ ಬೊಟ್ಟೋಡು ಎನ್ಮ ಜನ ಪೊಂಜೋಲು ತೋಜುವರಿಂಗ್ ಅಣ್ಣ ತಯಾರಾದಲ್ಲೇರಾ ತಯಾರಾಗಿಲ್ಲ ತೋಜುಡು ಕಾರ್ತಿಕ್ ದಾದಾಂಡು ಹೂವ ಒಂದು
ಒಂದು ಪೊಂಜೋಲಿಗೆ ನಡತೊಂದು ಪುನಂಚಿನ ಬಲಿಪುನ ಪಂದ್ಯಾಟ ಕಾಲೇಜ್ ಆದ ಬೇಲೆಗೆ ಪೋಪುನಂಚಿನ ಜೋಕುಲು ಅಂಚನೆ ಮದಿಮ್ಯಾತಿನ ಪೊಂಜೋಲು ಮಾತೆಲ್ಲ ತಯಾರಾದಲ್ಲೇರು ಕಾರ್ತಿಕ್ ಅಲ್ಲೇ பொண்ணு புஞ்சொன்னு காலி அட்டில் மல்பர மாத்திர அத்து குಂಟಾಡ್ತಾರ ಮಾತ್ರ ಅತ್ತು ಇಂಚಿನ ಬಲಿಪುಣಂಚಿನ ಪಂತೋಡ ಭಾಗವಹಿಸಿರು ಪಂಪಿನ ಒಂಜಿ ಸಂದೇಶ ಕೊರ್ಪುಣಂಚಿನ ಪಂಥ ಐಕೋಸ್ಕರ ಜೋರಾದ ದಾಟಿ ಬೊಟ್ಟೋಡು ಮಕ್ಕಳಿಗೆ ಮಾತಾಡನಲ್ಲ ಪ್ರೋತ್ಸಾಹ ಬೋಡು ನಿಖಿಲ ಎದುರು ತೋಜೊಂದುಪ್ಪುನು ಕಿನ್ಯ ಜೋಕುಲು ಸ್ವೀಟ್ 16 ತಯಾರಾದಿತ್ತೆರಡ ಮಾತೆಲ್ಲ ಒಂಜಿ ರಡ್ಡ ಮೂಜಿ ನಾಲೈನ ಆಜಿ ಏಳೆನ್ಮ 10 ಜನ ನಡುತ್ತೊಂದು ಪ್ರಚಿನ ಈ ಒಂಜಿ ಪಂದ್ಯಾಟದ ತೂಕ ಇನಾಮಗಿಂದು ನೀರು ಬಂದು ನಿಖಿಲ ಮಾತೆಲ್ಲ ತಯಾರಾದಿತ್ತೆರಡ ಆನ್ ದ ಕೌಂಟ್ ಆಫ್ ತಯಾರಾದಿತ್ತೆರಡ ಆನ್ ದ ಕೌಂಟ್ ಆಫ್ 3, 2, 1 ಅಂತ ಆಟಿದ ಸತ್ತು ಹಲೋ ಚೆಕ್ ಹಲೋ ಎಸ್ ಕಾರ್ತಿಕ್ ಅಣ್ಣ ಪಲ್ಲೆ ಏರೆಗೆ ತಾಟಿ ಏರೆಗೆ ಕೊರಡು ಎಂಗೊತ್ತಿಜ್ಜಿ ಆಂಡೆ ಯಾನ್ ಕೇನು ದಾಯಂದು ಕೇಳಲೆ ಕಾಲಿ ರಡ್ಡು ಬಜ್ಜೆ ಬಲ್ತೀರು ಅಡಿಗೆ ಪಿರ ಬತ್ತೀರು ಪಿರಾಬಲ್ ತಂಡ ಮಾತ್ರ ಇನಾಮ್ ಒಂದು ಪಂತರದು ಜೋಡಲ್ಪ ಆ ಸುರುತ್ತ ಬಕ್ಕ ರಟನೆ ಇನಾಮಗಿಂದ ನೆಚ್ಚಿನ ನೆಚ್ಚಿನ ಪಂಜೋಲು ಅಂಚೆ ನಮ್ಮೊಟ್ಟಿಗೆ ಕರ್ನ ವರ್ಷ ಬಾರಿಸುವುದು ನಮ್ಮ ಕಂಡ ಮಲ್ತು ಗೊತ್ತಿನ ಅಂಚೆ ಈ ವರ್ಷ ಸಾಕು ಕೊಡ್ತೀನಿ ಅಣ್ಣನ್ನೇ ಅಣ್ಣು ಶೆಟ್ಟು ನಮ್ಮೊಟ್ಟಿಗೆ ಲೇರು ಅರಣಿ ಒಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಶಾಲ್ದ ಮಾನದಿಗೆ ಅಣ್ಣನ್ನಗು ಸುರುತ್ತ ಇನಾಮು ಮಮತಾ ಅಂಚನೆ ರಡ್ಡನೆ ಇನಾಮು ಅಕ್ಷತ ರಡ್ಡಿ ಜನಲ ಮತ್ತರ್ ಮೆಗಬೋಡು ರಡ್ಡಿ ಜನಲ ಮತ್ತರ್ ಮೆಗಬೋಡು ಮಮತಾ ಬೊಕ ಅಕ್ಷತ ಬಲ್ಲು ಕೈತಾಡ ಪುದರ್ ಕೊರಡು ದೈದು ಬಲ್ಲು ವೈಪಿನ ಪಂತಗು ಅದ್ರ ಪುದರ್ ಕೊರ್ಪಿನಕಲು ಒಂಜಿನೇಡಿದ 10ನೇ ಕ್ಲಾಸ್ ಆಂಜೋನ ಬೇತೆ ಪೊಂಜೋನ ಬೇತೆ ಅಂಚನೆ ಮಲ್ಲ ಅಂಚನೆ ಸಾರ್ವಜನಿಕ ವಿಭಾಗ ಆಂಜೋನ ಬೇತೆ ಪೊಂಜೋನ ವಿಭಾಗ ಬೇತೆ ಪುದರ್ ಗೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ದೇವನ ಪಕ್ಕ ಲಾರ್ಡ್ಸ್ ತೆಪ್ಪರಂಡು ಐಕೋಸ್ಕರ ನಿಕಲ್ನ ಪುದರ್ ದಿಕ್ಕಿಂದ ಐನದ್ ಬೇಗ ಅನುಕೂಲ ಆಪು ನಿಕಲ್ ಮಾತಿರಲ್ಲ ಸಾಕಾರ ಗೋಡು ಬಂದು ಕೇಳೋಲ್ಲ ಇದೊಟ್ಟಿಗೆ ನಲಿಪುನ ಪಂತಗು ಭಾಗವಹಿಸಿನ ಮಾತಾ ಕಲಾವಿದರ ನಕುಲ್ಲ ನಿಕಲ್ನ ಪುದರ್ನ ಕೊರಡು ಕವಿತಾ ಮುಲ್ ಕಾತೊಂದಲ್ಲೇರು ಇದು ಮಾಡಿ 2 ಟೀಮ್ ಬೈತನು ಪುದರ್ ಕೊಡ್ಪಕ್ಲ ಐನದ್ ಬೇಗ ನಿಕಲ್ನ ಪುದರ್ ಗೋಡು ಬಂದು ಕೇಳೋಲ್ಲ ನಾಗೇಶನ್ನ ಎಂಚ ಗಿರ್ಗಿರ್ ಮಂಡಲ ಮಲ್ಪುನದೆ ಗಿರ್ಗಿರ್ ಮಲ್ಪೊಲಿ ತೊಂದರೆ ಗಿರ್ಗಿರ್ ಮಂಡಲ ನನದು ನಡಪು ನಾವು ಗಿರ್ಗಿರ್ ಮಂಡಲ ಒಂದುಲ ಒಂಜಿ ಬಲಿಪುನ ಪಂದ್ಯಾಟನೆ ಅವ ಇಂಚದಾದ ನೆಂಗಲ್ ತೆರಿಪಾವ ಫಸ್ಟ್ ಪಿಯೂರ್ದು ಮಿತ್ತದ ಮಾತಾ ಪಲ್ಲೆ ಅವು ಕರದರ್ಪುನಲ್ಲ ಮಲ್ಪೊಲಿ ನಮ್ಮ ಕರದರ್ಪುನ ರಾಮಿಡ ಆವಂದು ಪುನಲ್ಪ ಆವಡ್ ಅವನ ಮಲ್ಪೊಲಿ ಅಕ್ಷಯ್ ಕುಲಾಯರ್ ಇತ್ತೆರಡ ಕರದಪ್ಪುನಲ್ಪ ಬತ್ತದ ಅಂತ ಸಹಕಾರ ಮಲ್ಪಡು 2 ಜನ ಪಂಜೋಲಿ ತೆರಡಲ ಸದಸ್ಯರು 2 ಜನ ಪಂಜೋಲಿ ತೆರಡ ಕರದಲ್ಪ ಒಂದು ಸಹಕಾರ ಮಲ್ಪಡು ಇತ್ತ ನಡಪನು ಫಸ್ಟ್ ಪಿಯೂರ್ದು ಮಿತ್ತದ ಮಾತಾ ಆಣು ಜೋಕುಲು ಗಿರ್ಗಿರ್ ಮಂಡಲಕ್ಕೆ ತಯಾರಾವಡು ಅವಳು ಕೋಲ್ ಒಂಜಿ ಕನತದ ಎತ್ತವಡು ನಾಗೇಶನ್ನ ಕೋಲು ಬರಡು ಮೋಹನ್ ಶೆಟ್ MSC ಕಾಲೇಜಿನ ಮೋಹನ್ ಶೆಟ್ ನಮ್ಮೊಟ್ಟಿಗೆ ಅದು 5 ಮಿತ್ತ ಜೋಡಿ ಬರ್ತದ ಒಂಜಿ ಇನಾಮ್ ಕೋಡ್ ಬಂದು ಕಿರೋದಿಲ್ಲ ಅಕ್ಷತಾ ಬಕ್ಕ ಮಮತಾ ಬಕ್ಕ ಅಕ್ಷತಾಗ ಇನಾಮ್ ಕೋಡ್ ಬಂದು ಕಿರೋದಿಲ್ಲ ಮೋಹನ್ ಶೆಟ್ ಮಲ್ಲಿಕಾ ಆಶಾ ಮಮತಾ ನಿಖಲ್ ಒಂಜಿ ಕರದರ್ಪುನಂಚಿನ ಒಂಜಿ ಗೊಬ್ಬುಡು ನಿಖಲ್ ಒಂಜಿ ಸಹಕಾರ ಬೋಡು ಮಲ್ಲಿಕಾ ಆಶಾ ಅಂಚನೆ ನಿಖಲ ಕೂಟದಗಲು ಗಿರ್ಗಿರ್ ಮಂಡಲಗೆ ಏರ್ಪರ ಗೊಬ್ಬನಕಲು ಆಯ್ನಾದ ಬೇಗ ಬಲಿಪುರಂಚಿನ ಬಂದೆ ಆಟ ಫಸ್ಟ್ ಪಿಯೂರ್ದು ಮಿತ್ತದ ಜೋಕುಲು ಆಣ್ ಜೋಕುಲು ಆಯ್ನಾದ ಬೇಗ ಬರಲಿಸಿ ಫಸ್ಟ್ ಪಿಯೂರ್ದಿಂದ ಮಿತ್ತದ ಆಣ್ ಜೋಕುಲು ಗಿರ್ಗಿರ್ ಮಂಡಲ ಗೊಬ್ಬುಗು ಓಜಿ ಶಾಲ್ದ ಮಾನದಿಗೆ ಆಯ್ನಾದ ಬೇಗ ಎಂಕ್ಲಿಗೆ ಒಂಜಿ ಕೋಲ್ ಒಂಜಿ ಕಂದುಕೊರಡು ಮುಲ್ಪ ಸದಸ್ಯರು ದಯಮಲ್ತದೆ ಅವಳು ಕರದರ್ಪುಣಕ್ಕೆ ಆವಡು ಇವೇಕ್ ಗಿರ್ಗಿರ್ ಮಂಡಲಕ್ಕೆ ಆವಡು ಸದಸ್ಯ ಜಟ್ರೆ ಕರದರ್ಪುಣಕ್ಕೆ ಕೋಲು ತಿಗುದನು ಗಿರ್ಗಿರ್ ಮಂಡಲಾಗ ಕೋಲದ ವ್ಯವಸ್ಥೆ ಆಯ್ನಾದ ಬೇಗ ಮಲ್ಪಡೋದಕ್ಕೆ ಇರೋದಿಲ್ಲ ಸದಸ್ಯ ಜಟ್ರೆ ಗಿರ್ಗಿರ್ ಮಂಡಲ ಕೋಲ್ದ ವ್ಯವಸ್ಥೆ
ಕಡಪುಳ್ಳಿ ಈ ಒಂಜಿ ಪಂದ್ಯಾಟದ ರೂಲ್ಸ್ ಇತ್ತನೆ ಬಂದ್ಬಿಡ್ಪ ವಿಷಯ ಈತೆ ಸಿಂಪಲ್. ಕೋಲನ್ನು ನಿಖಿಲ ಕೈಕು ಕೊರ್ಪ, ಕೋಲನ್ನು ನಿಖಿಲ ಕೈ ಕೊರ್ಪ, ಆ ಕೋಲನ್ನು ನೆಲಕ್ಕೆ ಊರೋಡು, ಕೋಲು ನೆಲಕ್ಕೆ ಊರೋಡು, ನಿಖಿಲ ಮುಂಡನ ಆ ಕೋಲದ ಕಡೆಕ್ ತಾಗಾದು 15 ಸುತ್ತು ಬರಡು ಕೋಲುಗು. 15 ಸುತ್ತು ಬತ್ತದ ಆಯ್ಬೊಕ್ಕ ಬಲ್ತದ ಬತ್ತದ ಈ ಮೇಟುಪ್ಪನ ಬಲ್ಲೆನ ಬತ್ತೋಡು. ಕಾರ್ತಿಕ್ ಪಲ್ಲೆ ಐಟ್ ಒಂಜಿ ಡೋಂಗಿ ಆಪುನ ಅಂದ್ ಪಲ್ಲೆ 15 ಸುತ್ತ 16 ಸುತ್ತು ಮಲ್ತೇರಡ 15 ಎತ್ತ ಬದಲು 16 ಸುತ್ತು ಮಲ್ತೇರ ಐಕೆ ಈರೊಂದು ವಿಸಿಲ್ ಹಾಕಿಂದ ಸುಲಭ. ಸರಿ ವಿಸಿಲ್ ಎಂಡ ಮಿನಿಟ್ ಎಂಗುಲು ವಿಸಿಲ್ ಪಾಡು ನೆಟ್ಟ ನಿಕುಲು ಸುತ್ತ ಅನ್ಬೋಡು ಆಯ್ ಬೊಕ್ಕ ನಿಕಲು ಬಲ್ತ ಬತ್ತದ ಈ ಬಲ್ಲೆನ ಮುಟ್ಟೋಡು. ಇದು ಡೋಂಗಿ ಬಂಡೆ ಎಂಜಿನ ಕಾರ್ತಿಕ್ ದೇವರ ಹೆಂಗ್ ಗೊತ್ತು ಜನಾಗಿಸನ್ ಡೋಂಗಿ ಬಂಡೆ ಬಂಡೆ ಚೂರು ಯಾರು ಶಬ್ದ ಉಪಯೋಗ ಮಾಡ್ತಾರೆ. ಡೋಂಗಿ ಪಂಡದಾದ ಡೋಂಗಿ ಪಂಡದಾದ ಕವಿತಾ ಅದು ಕವಿತಾ ಬಂದ್ಬಿಡುತ್ತೆ ಬನ್ನಿ ಕವಿತಾ ಬಲ ಎಕಡೆ ಬಾರಿ ಆಸೆ ಉಂಟು ಎಕಡೆ ಪ್ರಶ್ನೆ ಉತ್ತರ ಕೊರ್ಬೇಕು ಬಲೆ ಕವಿತಾ ಡೋಂಗಿ ಬಂಡದಾದ 7ನೇ ಕ್ಲಾಸ್ 10ನೇ ಕ್ಲಾಸ್ ಜೋಕುಲೆಗೆ ಅಲ್ಪ ಕರದರ್ಪುನ ಒಂಜಿ ಪಂತ ನಡೆದೊಂದುಂಡು 7ನೇ 10ನೇ ಕ್ಲಾಸ್ ಇತ್ತೆ ಡೋಂಗಿ ಬಂದ್ರೆ ಕವಿತಾ ಬಂದ್ಬಿಡ್ದಾದ ಬಿಡ್ದೂಕ ಮೋಸ ಮಲ್ಪುನು ಸರಿಯಾಯಿನ ಉತ್ತರ ಮಾತ್ರ ಪ್ರೈಸ್ ಇಜ್ಜಿರಿ ಈಗ ಅವೇ ಪ್ರೈಸ್ ಇಜ್ಜಿ ಪ್ರೈಸ್ ಬೈದ ಜೋಕುಲು ಅಲ್ಲೇ ನಾಗೇಶನ್ನ ನಾಗೇಶನ್ನ ವೇದಿಕೆ ಬನ್ನಿ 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 ಅಣ್ಣ ಬನ್ನಿ ಬನ್ನಿ ಅಲ್ಲೇ ಈರು ಮೋಸ ಬಂಡ ಒಂದು ಡೋಂಗಿ ಬಂಡದಾದ ಅಂತ ಕೇಂದ್ರತ ಇರೇಗ ಕುಡಂಜಿ ಪಾದ ಕೊರೊಂದಿಲ್ಲ ಮುಲ್ಪ ಗಿಲ್ಬಸ್ಕಿ ಬಂಡದಾದಗೆ ಗಿಲ್ಬಸ್ಕಿ ಪಂಡದಾದಗೆ ಗಿಲ್ಬಸ್ಕಿ ಒಂದ ಗಿಲ್ಬಸ್ಕಿ ಅಲ್ಲೇ ಒಂದಲ್ಲ ಒಂಜಿ ಪ್ರಶ್ನೆ ಏರಣ್ಣ ನೆಕ್ಕ ಉತ್ತರ ಕೋರ್ಬಾರಡ ಐಕಲ ಅವಕಾಶ ಉಂಟು. ಗಿಲ್ಬಸ್ಕಿ ಪಂಡದಾದಗೆ ಅವಳು ಅಕ್ಕನಕಲ ಕರ ಕಂದಿನ ಕುಲು ಏತ್ ಕರ ಉಂಡು ಅಂತೇರಿ ಪಲ್ಲೆ ಅಕ್ಷಯ್ ಕುಲಾಯರ್ಗೆ 7ನೇ 10ನೇ ಕ್ಲಾಸ್ ಜೋಕುಲು ಆಣ ಜೋಕುಲು ಪೊಣ್ಣು ಜೋಕುಲು ಮಾತ ಒಟ್ಟಿಗೆ ಕರದರ್ಪಣ ಬಂದಾಟ ಕೊಂತೋಡು ಕಾರ್ತಿಕಣ್ಣ ಅವು ಕಂಡದೆ ಅನ್ಸಾರುಂಡು ಗಿರ್ಗಿರ್ ಮಂಡಲಗೆ ಆನ್ ಜೋಕುಲು ಬೈದೇರು ಗಿರ್ಗಿರ್ ಮಂಡಲದ ಕೋಲು ನಲ್ಲದಕ್ಕೆ ತಿಜಿ ನಾಗೇಶನ್ನ ಬರುಂದುಂಡು ಗೋಲ್ ಬರುಂದುಂಡು ಬತ್ತೊಂದು ಮೆರವಣಿಗೆ ಬರುಂದುಂಡು ಕೋಲು ಬರುಂದುಂಡು ನಮ್ಮ ಹರೀಶ್ ದೇವಡಿಗೆ ನಮ್ಮೊಟ್ಟಿಗೆ ಕಾಟಿಪಲ್ಲರ ಈ ಒಂದು ಪ್ರೀತಿ ಒಂದು ಲೇಸಿಗೆ ಬೈದಿರು ಅರೆ ಈ ಲೇಸಿಗೆ ಮೋಕೆಡ್ ಎದ್ಕೊಂಡಿಲ್ಲ ಕಲಾಕುಂಭದ ಸೆಟ್ಟಿಂಗ್ ಮಾಂತ್ರಿಕೆ 7ನೇ 10ನೇ ಕ್ಲಾಸ್ ಜೋಕ್ಲಿಗೆ ಮಾತ್ರ ಕರದರ್ಪಣ ಮಾತ್ರ ಇಲ್ಲ ಆನ್ ಜೋಕ್ಲಿಗೆ ಪಂಜೋಕ್ಲಿಗೆ ಒಟ್ಟಿಗೆ ಮಲ್ಪಲೆ ಬೊಕ್ಕ ಹೊರ ಮಾತ್ರ ಅವಕಾಶ ಪ್ರತಿ ವರಿಯಗ್ಲ ಹೊರ ಮಾತ್ರ ಅವಕಾಶ ಆಯ್ತಾ ವ್ಯವಸ್ಥೆ ದೇವದಾಸರು ಮಲ್ಪೋಡು ದೇವದಾಸರೇ ಈ ಕರದರ್ಪಣದ ಬಗ್ಗೆ ವ್ಯವಸ್ಥೆ ಅಲ್ಪ ಮಲ್ಪೋಡು ಕಣ್ಣಿಗೆ ಶೋಕದ ಕುಂಟು ಕಟ್ಟೋಡು ಲಾಗಿದ 2 ಬೈರಸ್ ಕಟ್ಟೋಡು ಅಂದು ಈರೆ ಅವ್ರು ತಯಾರಾದಿತ್ತೇಡ ಗಿರ್ಗಿರ್ ಮಂಡಲದ ಕೋಲ್ ಬೈಜಿನ ಕಾರ್ತಿಕಣ್ಣ ಅರೆ ಕಂಡು ಕಡಪುರ್ಲಿ ಒನ್ನ ಕಟ್ಟಿರ್ದೆ ಯಾನು ಇದು ಬರ್ತಕೊಂಡು ನಡ್ತೊಂಬ ಇದ್ವೆ ಕಂಡು ಕಡಪುರೋಡು ಇರಲಿ ನಮ್ಮ ಸ್ವಯಂ ಸೇವಕನಕಲು ಗಿರ್ಗಿರ್ ಮಂಡಲ ಕೋಲ್ ಕಡಪುರೋಡು ದಯದೇದು ಕೋಲ್ ಕಡಪುರು ನಮ್ಮ ಸ್ವಯಂ ಸೇವಕನಕಲು ಸಹಕಾರ ಮಲ್ಪೋಡು ಕಾರ್ತಿಕಣ್ಣ ಕೋಲು ಬರ್ಪಿನ ತೋಜ್ಜಿ ಬತ್ತನೆ ಯಾನ್ ಜೋಕ್ಲೇನು ಕಡಬುರ್ದೆ ಐತ ಬದಲು ಬೇತೆ ಗೊಬ್ಬಾಗ ನಂತೇನು ವರ್ಜಿ ಮಲ್ಬಗ ಬತ್ತನೆ ಕೋಲ್ ಬತ್ತನೆ ಚಿರಾಗ ದಾಲ ಟೆನ್ಷನ್ ಮಲ್ಪೊಜ್ಜಿ ಈಗ ಅಲ್ಪ ಸಾರ್ನಟೆ ಬೆಯ್ಯಿ ಹೊಡತನ್ನ ನಿಗುಲು ಅರ್ಜೆಂಟ್ ಮಲ್ತದೆ ಎಂಚ ಸಾರ್ನಟೆ ಗೊತ್ತಿಯೊಂದುಂಡ ಆತಿ ಗೊತ್ತೇಡು ಸರಿ ಅವಳು ಜೋಕುಲು ಮಾತಾಡಲ್ಲ ಬೈದೇರು ಅಕ್ಲಿಗರ ಕೋಲ್ ಕೊಡ್ದು ಅಂಚಿ ಕಡಬುಡ್ಲೆ ಕಾರ್ತಿಕ್ ಇನ್ನ ಪಿರಾಡು ಕರದರ್ಪಣ ಪಂದ್ಯ ಶುರು ಆತಂದ ತೂಲೆ ಚೂರು ಕರದರ್ಪಣ ಅಂಚಿನ ಪಂದ್ಯಾಟ ಇತ್ತ ತಯಾರಾತಂಡೆ ಜಕ್ಕಡ ಜವನೇರು ಕರದರ್ಪಣ ಅಂಚಿನ ಪಂತಗೆ ತುಂಬ ಒಂದುಲ್ಲೇರು ಅವಳು ಮಲ್ಲಿಕಕ್ಕ ಏತ ಕರ ಉಂಡು ತೂದು ಹೊರ ಚೆಕ್ ಮಲ್ಲೆ ಪ್ರತಿ ಒಂಜಿ ವಿಭಾಗಡ್ಲ ಒಂಜಿ ಕರದ ಅರಿವು ನೆಟ್ಟ ಮಾತ್ರ ಅವಕಾಶ ಕೊರ್ಲೆ ಬೊಕ್ಕಾಂಡ್ ಮುಗೀಂಡು 7ನೇ 10ನೇ ಕ್ಲಾಸ್ ಹಾಕ್ಲಿಕ್ಕೆ ಒಂಜಿ ಕರದ ಅರಿವು ನೆಟ್ಟ ಮಾತ್ರ ಅವಕಾಶ ಸಾಲಡಿ ಏರು ತುಂಬುಂತು ಏರು ಹಾಕ್ಲಿಕ್ಕೆ ಅವಕಾಶ ನಾಗೇಶನ್ನ ಕರದರ್ಪಣ ಪಂದ್ಯಾಟಕ್ಕೆ ಕರ ಉಂಡತೆ ಕರ ಉಂಡು ಇತ್ತೊಂದು ಅಂಡ ಬರಡು ಆಜಿ ಕರ ಉಂಡು
ಆಜಿ ಕರೆಂಟ್ಗೆ ಸದಸ್ಯನಲ್ಲಿ 2 ಕರ ಹೆಚ್ಚಕಂದಿರಿ ವರ್ಷ ಮೂಡು ಆಜಿ ಎಡುಮ ಮಾತ್ರ ಕರದರ್ಪಣ ಉದ್ದೇಶ ಉಂಡು ದೇವಣ್ಣ ಕುಂಬಾರ ನಗಲಿಗೆ ಆಯ್ನ ಒಂಜಿ ಬೇಲೆ ತಿಕ್ಕಡು ಬಂದ ಉದ್ದೇಶ ಸದಸ್ಯ ಸೇಟ್ನ ಇತ್ತೆ ತಾರದ ಪುದರ್ ಬಂದ್ರೆ ದುರ್ಗಾ ಪ್ರಸಾದ್ ಬೈದ್ರೆ ಅರ್ಥ ಪುದರ್ ಬನ್ ಪೇರು ಅವಳು ಮಾತಾ ಗೋಲ್ ಬತ್ತನಾ ನಲ್ಲ ಉಂಡ ಕೋಲ್ ಬರೋ ಒಂದು ನಲ್ಲ ಉಂಡ ಆತೇನಾ ಆತೆ ಉಪ್ಪುನ ಆತೇನಾ ಎಂಚ ಕೋಲ್ ಉಂಡ ಸದಸ್ಯನ ಏತ್ ಕೋಲ್ ಉಂಡು ಕೋಲ್ ಏತ್ ಮಲ್ದಲು ಗಿರ್ಗಿರ್ ಬಣ್ಣಗಳು ಏತ್ ಮಲ್ದಲು ಬರಡು ಮಾತಾ ಕೋಲ್ ಒಟ್ಟಿಗೆ ಬರಡು ಎಡ್ಮುಂಡಿಗೆ ಅಲ್ಲ ಅವಳಂಜಿ ಜೋಕುಲ್ಡಂಜಿ ಕೋಲ್ ಉಂಡು ದೇತೊನ್ಲೆ ಇತ್ತೆ ತಾರಗೆ ಎಕಡೆ ಕೇಂದ್ರ ಪ್ರಶ್ನೆ ಉತ್ತರ ಗೊರ ಬೈದಿರು ಇತ್ತೆ ಬುಧರ್ ಬನ್ ಪೇರು ಕೊಂಬು ತೆಂಡೇಲ್ ಬೊಂಡ ತಾರೈ ತಿಪ್ಪಿ ಪಾಂದವ್ ತೆಪ್ಪರಿಗೆ ಪಕ್ಕಾಸು ಮಡಾಲು ತಿರಿ ಬದಿಗೆ ಬನ್ನಿ ಬದಿಗೆ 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 ಬನ್ನಿ ಈ ಕಡೆಯಿಂದ ಬನ್ನಿ ಓಡ್ತಾರಲ್ಲಿ ಓಡ್ತಾರೆ ಈ ಕಡೆ ಬನ್ನಿ ಪಕ್ಕಾಸು ಜತೆ ಅನ್ನ ಪಕ್ಕಾಸು ತಾರೆ 3 ಆಪಿನ ಐಟ ಪಕ್ಕ ಜಿಂಜನ ಪಂಡಿರು ಖಾಲಿ ದಿಕ್ಕುಂಡು ಅಂಚಪುರ ದಿಕ್ಕುಂಡು ಪಂಡಿರು ಎಂಗ್ಲಿಗೆ ತಾರಡೆ ಇಪ್ಪುನಂತೆ ವಸ್ತುದ ಬುಧರ್ ಬೋಡು ದೇವಣ್ಣ ಒಂದು ನಮ್ಮ ಜೋಕ್ಲೆ ಗೊತ್ತು ಬೋಡು ಪ್ರತಿಯೊಂದು ಇಲ್ಲಡ್ಲ ತಾರೆ ಉಂಡು ಆ ತಾರದ ಪ್ರಾಮುಖ್ಯತೆ ಏರೆಲ್ಲ ಗೊತ್ತು ಜಿ ನಮ್ಮ ಮಾತೇನಿಲ್ಲ ಇದೆ ಆಧುನೀಕರಣ ಅದು ಮಾಡ್ತಂದು ಬೋದಿಲ್ಲ ಅದಕ್ಕೋಸ್ಕರ ಈ ಒಂದು ಪ್ರಶ್ನೆ ನನ್ನಲ್ಲ ಉತ್ತರ ಉಂಡೆಗೆ ಧನ್ಯವಾದ ಅಣ್ಣ ಇರೆಗೆ ಸೆಕೆಂಡ್ PU ಫಸ್ಟ್ PU ಮಿತ್ತದ ಮಾತ ಜೋಕುಲಿಗೆ ಡಿಗ್ರಿ ಮುಟ್ಟದ ಮಾತ ಜೋಕುಲಿಗೆ ನಡೆದೊಂದು ಪುನಂಚಿನ ಈ ಒಂಜಿ ಗಿರ್ಗಿರ್ ಮಂಡಲ ಬಂದೆ ಆಟ ಏರ್ ಬೇತ ಅಂಜೋಕುಲೆರ ಆತದೆ ಮಾತ ಅಂಜೋಕುಲು ಆಂಡದೆ ಅಲ್ಪ ಮಾತ ಅಂಜೋಕುಲೆ ಕೋಲ್ ತಿಕಂಡೆ ತಯಾರು ಮಲ್ಪಲೆ ಅಲ್ಪ ಚೂರು ಅಂಚಿಂಚಿ ತೂವನುಗ ಹಾ ಗಿರ್ಗಿರ್ ಮಂಡಲ ಬಲಿಪುನಗ ಅಲೆ ಅಲೆ ಕರದರ್ಪುನ ಕೈತಲೆ ಒಂಜಿ ಪೊಂಡು ಮಗಲ ಪೋಂದುಲ್ಲಲೆ ಬರಿತಾ ಪೊಂಜಿ ಒಂಚೂರು ಬರಿ ಕುಂತುಲೇವೆ ಕರ್ರ ಬಂದಿನ ಮಂಡದಾರ ಇವಾಗ ಬಾರಿ ಒಂಜಿ ಪೊರ್ಲುದ ಬಂದ್ಯಾಟ ಕರದರ್ಪುಣಂಚಿನ ಬಂದ್ಯಾಟ ನಡೆದುಂಡು ನಿಖಿಲ ಮಾತೇರ್ನಲ್ಲ ತಾಟಿದ ಮಾನಾದಿಗೆ ಹಾಕ್ಲಿಕ್ಕೆ ಮಾದರಿಗಳ ದಿಕ್ಕಡು ಅಂತ ಬೊಬ್ಬೆ ಬಿಸಿಲು ಪೂರ ಕಮ್ಮಿ ಆಡಿಂದ ತೋಜುಡು ರಡ್ ರೌಂಡ್ ಮಲ್ತು ಎಂಚ ಜಾಸ್ತಿ ಇಲ್ಲ ತೊಂದರೆ ರಡ್ ರೌಂಡ್ ಮಲ್ಬುಗ ಏಯ್ ಕೋಲು ಜಾಗ್ರತೆ ಕೋಲುಗೆ ಮಂಡಲಿ ತಿರ್ಗ್ಯಾರ ನೇಲ ರಜ್ಜೆ ಆಯ್ತು ಅಣ್ಣ ತಯಾರಾದಿಲ್ಲ ಮತ ಸುರತ ಪಂಚದಕ್ಕಲು ಆನು ಜೋಕುಲು ತಯಾರುಲ್ಲ ಅಲ್ಲೇ ರಡ್ ರೌಂಡ್ ನಡೆದು ನಂಚಿನ ಈ ಒಂಜಿ ಪಂದ್ಯಾಟ ಮುಂಡ ನಿಖಿಲಿಗೆ ಎಕ್ಕಿಜಿಂದ ಅಂಡ ಬಗ್ಗಲೆ ತೊಂದರಜ್ಜಿ ಅಗಲಿಗೆ ಬಲ್ಲೆ ಎಂಚ ಬತ್ತನೊಂದು ಚಿರಾಗ್ರೆ ಮಾತಾಡಗಳ ತೆರಿಪಾದಲ ಉಲ್ಲೇರು ಉಲ್ಲೇರು ಏತ ಬಗ್ಗದೊಂದು ಬಗ್ಗೋಡೊಂದು ಬಲ್ಲೆ ಗಿರ್ಗಿರ್ ಮಂಡಲ ಇತ್ತೆ ಪಂತ ಶುರುವಾಪುಡು ಅಕ್ಷರ ಒಂಜಿ ಬೊರ್ತು ಈ ಒಂಜಿ ಗೊಬ್ಬು ಈ ಒಂಜಿ ಗಿರ್ಗಿರ್ ಮಂಡಲ ಬಲಿಪುನ ಬೊರ್ತುಗು ಅಲ್ಪ ಒಂಜಿ ಬೊರ್ತು ಉಂತಾಲೆ ಬೊಕ್ಕ ಕಂಟಿನ್ಯೂ ಮಲ್ಪಲೆ ಕೂಡ ತಯಾರನಗೆ ಪನ್ಪೆ ಆತಡ ನಡಪೋಲಿ ತೊಂದರೆಜಿ ಪಾಡಿ ಇರ್ಬೇಕು ಕಾರ್ತಿಕಣ್ಣ ಪಲ್ಲೆ ಮೂಲ ತಯಾರುಲ್ಲ ಆಣು ಜೋಕುಲು ತಯಾರಾದಿತ್ತೆರಡ ತೊಲೆ ಒಂಜಿ ಅಂದಾಜು 15 ಸುತ್ತ ಆಯ್ಬೊಕ್ಕ ನಿಖಿಲಿಗೆ ಅಂದಾಜು ತಿಕ್ಕಿದ ಆಯ್ಬೇಕು ಒಂಜಿ ವಿಜಿಲ್ ಪಾಡ್ಲೆ ರಡ್ಡನೆ ವಿಜಿಲ್ ಆ ವಿಜಿಲ್ ಪಾರ್ದ ಆಯ್ಬೊಕ್ಕ ಅಕಲು ಕೋಲು ನಲ್ಪ ಬುಡ್ದು ಬಲ್ತ ಒಂದು ಬತ್ತದ ಬಲ್ಲ ಮುಟ್ಟೋಡು ಆತ ನೆಟ್ಟನಿಗಳು ತಿರ್ಗೋಡು ಸುರುತ್ತ ವಿಜಿಲಿಗೆ ತಿರ್ಗೇರ ಸುರು ಮಲ್ಪೋಡು ರಡ್ಡನೆ ವಿಜಿಲಿಗೆ ನಿಖಿಲ ಆ ತಿರ್ಗುನೇನು ಉಂತಾದ ಇಡೆ ಬಲ್ತೊಂದು ಬರಡು ಕೌಂಟ್ಸ್ಗೆ ನಂಬರ್ ಇಜ್ಜಿ ಏತ್ ರೌಂಡ್ ಬಂದ ನಂಬರ್ ಇಜ್ಜಿ ಏತ್ ರೌಂಡ್ ಒಂದಿಜ್ಜಿ ರಡ್ಡನೆ ವಿಜಲ್ಗೆ ಉಂತಾವಡು ಸ್ಪೀಡ್ ತಿರ್ಗೋಡು ಮಂಜಣ್ಣ ಶಿವ ಬ್ರಿಗೇಡ್ದ ಉಪಾಧ್ಯಕ್ಷ ಅಂಚನ ಲಕ್ಷ್ಮೀಶನ ಮುಟ್ಟಿಲಿರು ಅರೆ ಈ ಒಂಜಿ ಲೇಸಿಗೆ ಮೋಕೆಡು ಎದ್ಕೊಳೋದಿಲ್ಲ ಅಂಜನೆ ಈ ಒಂಜಿ ಅಕ್ಕನ ಕರದರ್ಪಣ ಮುಗಿನಾ ಈ ಒಂಜಿ ಅಕ್ಕನ ಕರದರ್ಪಣ ಆಗ್ಬೇಕು ಹೊರ ಉಂತಾಲೆ ಅಲ್ಪ ಹೊರ ಉಂತಾಲೆ ಈತ ನಿಖಿಲ ತುಂಬತ್ತು ನಡೆದು ಗಿರ್ಗಿರ್ ಮಂಡಲ ಫಸ್ಟ್ PU ಸಿಡ್ದ ಪಕ್ಕದ ಜೋಕುಲೆಗೆ ಡಿಗ್ರಿ ಮುಟ್ಟದ ಮಾದ ಜೋಕುಲೆಗೆ ಒಟ್ಟಿಗೆ ಆಣು ಜೋಕುಲೆಗೆ ನಡೆದೊಂದು ಪುನಂಚಿನ ಈ ಒಂಜಿ ಪಂದ್ಯ ಆಟಾಡೆ ಎಂಗಿಲ ವೈಶಾಖಿಯರು ಮ್ಯೂಸಿಕ್ ತಯಾರಾದಿತ್ತರಡ ದಬನಗ ಬಾರಿ ಬಿಗುತ್ತ ಎರುಕುಲು ಬರ್ರೆ ತಯಾರಾದಿರು ರಾಜೇಶ್ ಭಂಡಾರ್ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೆಲ್ಲ ಈ ಒಂಜಿ ಲೇಸಿಗೆ ಜೋಕುಲು ಮಾತಲ್ಲ ಬರಿ ಬರಡು ಮ್ಯೂಸಿಕ್ ರೆಡಿ ಆದ ಗಿರ್ಗಿರ್ ಮಂಡಲ ಎಸ್ ನಿಖಿಲ ತುಂಬತ್ತ ದೊಂದು ಪುರ ಗಿರ್ಗಿರ್ ಮಂಡಲ ಆನ್ ದ ಕೌಂಟ್ ಆಫ್ ಸುರುತ ಬಿಸಿಲು ಆಯ್ಬೇಕ ತಿರ್ಗೇರ ಸುರು ಮಲ್ಪೋರು ರಡ್ಡನ ವಿಜಲ್ ಕೇನಿ ಬೊಕ್ಕ ತಿರ್ಗುನ ಉಂತಾದ
ಬಲ್ತದ ಈ ಬಲ್ಲನ್ನು ಮುಟ್ಟೋಡು ಬೊಬ್ಬೆ ತಾಟಿ ವಿಜಲ್ ಮಾತಲೆಂಕಕ್ಕೆ ಏನೊಂದು ಬನೊಂದು ಆನ್ ದ ಕೌಂಟ್ ಆಫ್ 3, 2, 1 and here we go. ಗಿರ್ಗಿರಿ ಮಂಡಲ ಪ್ರಾರಂಭ. ಸ್ಪೀಡ್ ತಿರ್ಗೋಡು ತಾಟಿ ಬೊಟ್ಟೋಡು ತಾಟಿದ ಶಬ್ದಕ್ಕೆ ಏನಾಡು ಅಲೆ ತಿರ್ಗಾಡು ಸ್ಪೀಡ್ ತಿರ್ಗೋಡು ಅಲೆ ಬತ್ತೇರು ರಾರ ತಿರ್ಗಿಲೆ ಉಂಟರ್ಜಿ ತಿರುಗಿ ಅಲೆ ಒರಿ ಎಕ್ಕೂರ್ಗು ಬಲ್ತಡ ಒರಿ ತೋಕೂರ್ಗು ಬಲ್ತೊಂದುಲ್ಲೆ ಏನ ಸುರುತ್ತವ ಕರಟನೆ ನಾಮು ಕರಡು ಸುರುತ್ತವ ಕರಟನೆ ನಾಮು ದಕ್ಲನಿಡೆ ಕಡಬುಡ್ಲೆ ಒಂದು ಜೋಕುಲೆಗೆ ನಡೆದೊಂದು ಪುನಂಚಿನ ಗಿರ್ಗಿರ್ ಮಂಡಲ ರಟನೆ ಬಂತೊಂಡ ಸರಿ ಒಂದೇಟಿ ಏರಿ ರಟ್ಟಿ ಜನ ಜೋಕುಲು ಇಂಚು ಬೆಲೆ ಐಟಿ ಪೆಜ್ಜಿಲೆ ಜಡ್ಜಸ್ ನಗುಲು ಜನಾರ್ದನ ಬಾಕಿದ ಜೋಕುಲು ಮಾತೆಲ್ಲ ಬರಿಗುಂತೋಡು ಜಾಗೃತ ಮಲ್ಪಲೆ ಮೂಲ ನಡತೊಂದು ಪುನಂಚಿನ ರಟ್ಟನೆ ರೌಂಡು ಒಂಜಿ ಎದುರುಕತೆ ರಡ್ಡಿಲ್ಲಗ ಒಂಜೇ ಗೋಡೆ ರಡ್ಡು ಇಲ್ಲಗ ಒಂಜೇ ಗೋಡೆ ಏರೆ ಗೊತ್ತಿತ್ತಿನ ಬತ್ತು ಇನಾಮನ್ ಪತ್ತಂಬೋಲಿ ಉತ್ತರ ಮತ್ತೆ ಪನೋಡು ನಮ್ಮ ಕುಡ್ಲಾಡು ತುಯರ ತಿಕ್ಕಂದು ಬೆಂಗಳೂರು ಪೂರ ಇಲ್ಲಗ ರಡ್ಡಿ ಇಲ್ಲ ಒಂಜೇ ಗೋಡೆಗೆ ರಡ್ಡಿ ಇಲ್ಲಡ ಒಂಜೇ ಗೋಡೆ ಅವತ್ತದ ಇನಾಮು ಅವತ್ತದ ಉತ್ತರ ಜೀವನಕ್ಕೆ ಸಂಬಂಧಪಟ್ಟಿನ ನಮ್ಮ ದೇಹಕ್ಕೆ ಸಂಬಂಧಪಟ್ಟಿನ ಒಂದು ಪ್ರಶ್ನೆ ರೆಡಿ ಐತೆ ಅಲ್ಪ ತಯಾರಾದಿತ್ತಲ್ಲ ಅವನುಂಡು ಬಲ್ಲೋಪಿನ ಪಂತೋಕು ಬುದರ್ಗೋರ್ಪನ ದೈದೀತು ಬುದರ್ಗೋರ್ಡನ್ನ ಅಲೆ ಕರದರ್ಪುಣ ಪಂತ ಬಾರಿ ಪೊರ್ಲುಡೆ ನಡತೊಂದುಂಡು ಅಕ್ಕೆ ಕೋಲನ್ನು ಕೈಲು ಬತ್ತೊಂದಿಲಕ ಪೋಂದುಲ್ಲೇರು ಕರದರ್ಪೇರ ಅತ್ತ ಬರಿದಕ್ಕಲ ಮಂಡೆ ರಾಜೇಶನ್ನೇ ಪಂಡೇರು ಅಂಡ ರಾಜೇಶನ್ನ ಇನಾಮ್ ಕೊರ್ರ ಆಪುಜಿ ಬೇತ ಜೋಗುಲು ಬೈದೇರು ಬಲೆ ಆಯ್ನಾತ್ ಬೇಗ ಎತ್ತೋಡು ನಿಗಲು ಅಕ್ಷಯರೇ ಒಂದೊಂದು ಆಯ್ಬೇಕು ಅವರು ಉಂತಾಲೆ ಹಲೋ ತಯಾರಾದಿತ್ತಂಡ ರಡ್ಡನ ರೌಂಡು ಅಲೆ ಉತ್ತರ ಬಂಡೇರು ಪುದರಿ ನಿರ್ನ ಹೊರ ಉಂತಾಲೆ ಮಮತಕ್ಕ ಉತ್ತರ ಗೊರ ಬೈದರು ಇತ್ತ ಉತ್ತರ ಗೊರ ಪೇರು ಮೂಂಕು ಸರಿಯಾದ ಉತ್ತರ ಜೋರಾನ ದಾಟಿನ ಬಿಟ್ಟರು ರಟ್ಟಿ ಇಲ್ಲಾಗ ಒಂಜೇ ಗೋಡೆ ಮೂಂಕು ರಾಜೇಶನ್ನ ಒಂಜಿ ನಮ್ಮ ಎದುರು ಕತೆ ಗೋಡ್ ಬಂದು ಕೆನಲ್ಲ ಇನ್ನ ಬುದಾರು ಮಮತಕ್ಕಾಗ ಬಲಿ ಹೊರ ತಾಟಿ ಬೊಟ್ಲೆ ತಾಟಾಡ ಬೊಟ್ಲೆ ನರಮಾನ್ಯಕ್ಕೆ ನಂಜಿ ಪೆರಬಲ್ಲಿಗೆ ಕೈನು ಉರ್ತುನತ್ತ ಕೈನು ಬೊಟ್ಟುನು ಜೋರಾದ ಬೊಟ್ಟುದು ತಾಟಿದ ಮಾನಾದಿಗೆ ಇನಾಮ್ಗೆ ನಗಲೆ ಕರುಡು ತಯಾರಾದಿತ್ತೆರಡ ಗಿರ್ಗಿರ್ ಮಂಡಲ ತೊಲೆ ಮೂಲ್ಕೆಲ್ಲೆ ಅಣ್ಣನಕಲು ಪ್ರತಿ ಓರಿನ ಕೈತಾಲು ಪೋಲೆ ಸ್ಪೀಡ್ ತಿರ್ಗಿ ಎರಬಲ್ಲೆ ಒಯ್ತು ತಿರ್ಗೋಡು ಒಯ್ತು ತಿರ್ಗಿ ಸೇರಿಂದ ಅಂಡಾಕ್ಲೇನು ಬರಿಕ್ ಮಾಡ್ಲಿ ಒಯ್ತು ತಿರ್ಗಿ ಸೇರಿಂದ ಅಂಡಾಕ್ಲೇನು ಬರಿಕ್ ಮಾಡ್ಲಿ ಇತ್ತನೆ ಬನ್ಬಾ ಮ್ಯಾಕ್ಸ್ ಸೋಕೂರು ಅರ್ಧ ಮ್ಯಾಕ್ಸನ್ನೆ ಮ್ಯಾಕ್ಸಿಯನ್ನು ಉಳ್ಳೇರು ದೈದದು ಈ రోజు ಮಿತ್ತ ಜಾವಡಿ ಬರ್ತದು ಪೀತಿದ ಒಂಜಿ ಶಾಲದ ಮಾನವ ದೇವತನ್ನು ಬಂದ್ಕೊಂಡಲ್ಲ ಮ್ಯಾಕ್ಸ್ ಅವಳು ತಯಾರಾದುಂಡಿಗೆ ಗಿರ್ಗಿರಿ ಮಂಡಲದ ರಟ್ಟನೆ ಸತ್ತು ಆಣು ಜೋಕ್ಲಿಗೆ ನಡೆದೊಂದು ಪ್ರಂಚನ ಈ ಒಂಜಿ ಪಂದ್ಯಾಟ ಆನ್ ದ ಕೌಂಟ್ ಆಫ್ 3 ಸ್ಪೀಡ್ ತಿರ್ಗೋಡು ಬಗ್ಗೋಡು ನನ್ನಂತೆ ಬಗ್ಗೋಡು ಮಂಜಾಲ್ ಕಲರ್ ಡ್ರೆಸ್ತಾರ ಮೋಜಿ ರಡ್ ಒಂಜಿ ಅಂಡ್ ಹೇವಿಗೋ ಹೋಯ್ತು ಗರನೆ ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಗರನೆ ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಲಲನಾಮಣಿ ಅಲೆ ಗಿರ್ಗಿರಿ ಮಂಡಲದ ಅಲೆ ರಡ್ ಅಲೆ ದೇವದಾಸೇರ ತುಲೆಗೆ ಕಾರಾಬಾದ್ ಒಂದು ನಲ್ತೊಂದು ಬರೋನಲ್ಲಿರು ಬಲೆ ಸುರುತವ ಕರಟೆ ನಾಮು ಉದರ್ ಚಿರುಗೌಡ ಸುರುತ ಇನಾಮು ಗೆದ್ದಿನಾರು ರಡ್ಡನೆ ಇನಾಮು ವಿನಯ್ ರಡ್ಡು ಜನಲ ವೇದಿಕೆಗೆ ಬೋಡು ದೇವದಾಸ ತದಿರ್ನ ಕುಸಲ ಕಾರಾಬಾದ್ ನಲಿಪುನು ಕಾರದಾರಿಂದ ಒಂದು ನಿಮಿಷ ಫೈನಲ್ ರೌಂಡ್ ಉಂಡದೆ ಸರಿ ಚಿರಾಗ್ರೆ ಅವು ಏನೋ ಗೋಲ್ ಬತ್ತದ ಒಂದಿನ ಜೋಕುಲಿತ್ತ 10ನೇ ಜೋಕುಲು ಬರೋದಿಲ್ಲ 10ನೇ ಜೋಕುಲ ಮಲ್ಮಲೆ ಒಂದೇ ರೌಂಡ್ ಆಪುಂಡ ಇಚ್ಚದೆ ಕೋಲ್ ಎತ್ತುಂಡು ಓಡು ಕೋಲು ತೂದು ಕೊರ್ಕ 10ನೇ ಜೋಕುಲಿಗೆ ಬೇತನೆ ಅವಕಾಶ ದೀಕ ಬೊಕ್ಕ ಬೇತನೆ ಗೊಬ್ಬುಲ್ ದೀಕ ಬೊಡ್ಚಿಯಿಂದ ದೋಜು ನಿಂಗೆ ಪೊಣ್ಣು ಜೋಕುಲಿಗೆ ಮಲ್ಪುಗ
10ನೇ ಕ್ಲಾಸದ ಜೋಕುಲೆಗೆ ಬೇತನೆ ಅವಕಾಶ ಉಂಟು. ನನಾತು ಗೊಬ್ಬಲು ನಿಕ್ಲೆ ಗೊಬ್ಬರುಂಡು. ಗಿರ್ಗಿರಿ ಮಂಡಲ ಜಾಸ್ತಿ ತಿರ್ಗಾಲೇವಿ, ಜಾಸ್ತಿ ತಿರ್ಗಾಲೆ ಅನ್ನ ಒಂಜಿ ನಿಮಿಷ ತಿರ್ಗಾಡಿ. ತಿರ್ಗಾಲಿ ಇದು ಸರ್ತ ಬರೋದು ಎಂಗಿಲೇಗಲು ಮಾಲಂದು ಅಲ್ಪ ಒಂಚೂರು ನಮ್ಮ ಪದ್ಯದ ಒಂತೆ ವಾಲ್ಯೂಮ್ ಅಂತ ಜಾಸ್ತಿ ಕೊರಿ 2 ಗಂಟೆ ಬಲಿ ಪುನಗ ತಯಾರಾದಿತ್ತೆರಡ ಪೊಣ್ಣು ಜೋಕುಲು ಫಸ್ಟ್ ಪಿರಿಯಡ್ ಮಿತ್ತದ ಪೊಣ್ಣು ಜೋಕುಲು ಅಲ್ಪ ಗಿರ್ಗಿರ್ ಮಂಡಲಕ್ಕೆ ತಯಾರಾದಿತ್ತೆರಡ ಕಾಲೇಜಿಗೆ ಪೋಪನ ಮಾತ ಪೊಣ್ಣು ಜೋಕುಲು ಫಸ್ಟ್ ಪಿರಿಯಡ್ ಮಿತ್ತದ ಬೇಗ ಬಾಕಿದ ಜೋಕುಲು ಮಾತ ಬರಿಕೊಂತಾಡಲ್ಪ ಬರಿಕೊಂತಲ್ಲ ಮಾತಿರಲ್ಲ. ನಾಗೇಶನ್ನ ಈ ಸತಿ ಕರ ತರ್ತಿದ್ದ ಮೇರ್ ಇದ್ಯಾ ಅದೇ ಆರನ್ನ ಮರ್ಯಾದಿದ್ದೆ. ಅವಳು ಪೊಣ್ಣು ಜೋಕುಲ್ಲ ಗಿರ್ಗಿರ್ ಮಂಡಲ ತಯಾರಾದಿತ್ತೆರಡ ಕಾರ್ತಿಕ್ ಒಂಜಿ ನೀರ್ದ ಒಂಜಿ ವ್ಯವಸ್ಥೆ ಮಲ್ಪನ ಎಡ್ಡೆ ಮುಂಚೆ ಕಷಾಯ ಇರ್ತದಲ್ಲ ಅವು ಕಾರ್ತಿಕ್ ఒక ಚಿರಾಗ ದಯದು ನಮ್ಮ ಸ್ವಯಂ ಸೇಕರ್ ಒಂಜಿ ಅಗಲಿಗೆ ಎಡ್ಡೆ ಮುಂಚೆ ಕಷಾಯ ಜಿನ ನೀರ್ದ ವ್ಯವಸ್ಥೆ ಮಲ್ಪನೆ ಅಗಲಿಗೆ ಪಾತ್ರೆ ಮಕ್ಕಳಿಗೆ ಅಲ್ವಾ ತಯಾರುಂಡೆ ಅಕ್ಷಯ ರೇಂಕಲ್ ಬುಡಡದೆ ಬುಡಲಿ ಅದೇ ಅಕ್ಷಯ ರೇಂಕಲ್ ಬುಡಲಿ ಸರಿ. ಗಿರಿಗಿರಿ ಮಂಡಲದ ಪೊಣ್ಣು ಜೋಕುಲಿಗೆ ನಡೆದಂತ ಪ್ರದರ್ಶನ ಈ ಪಂದ್ಯಾಟ 1 ನಿಮಿಷ ಅಂಡಲಾಕಲು ಸುತ್ತ ಹಾಕೊಡು ಅಲ್ಪ ವಿಜಿಲ್ ಹಾಕು ನಾಣ್ಯ ಐಟು ರಟ್ಟು ಪಂತಗಳ ಈಕ್ವಲ್ ಜನದಿಲೆ ಕೋಲುಂಡು ನೆಟ್ಟು ಜಾಸ್ತಿ ಐಟು ಕಮ್ಮಿದಿ ಓಡ್ಚಿ ತೊಂದರೆ ಜೋಕುಲೇರಾ ಸುರತ ರೌಂಡ್ ಬುಡ್ಕ ಕಾರ್ತಿಕಣ್ಣ ಜನೊಲ್ಲೇರು ಕೋಲು ಪತ್ತೊಂದು ಮಡಿಕೆ ಪುಡಪೆರೆ ಬರೊಂದು ಪಣ ಜೋಕುಲ್ನ ಎದುರು ಒಂದರೆ ಬೋರ್ಚಿ ಕಾರ್ತಿಕ್ ಪಲ್ಲೆ ಒಂಜಿ ಎದುರು ಕತೆ ಪಲ್ಲೆ ಪಾತೆರಂದೆ ಸತ್ಯ ಪನ್ಪುಂಡು ಪಾತೆರ್ರೆಜ್ಜಿ ಅಂಡ ಸತ್ಯ ಪನ್ಪುಂಡು ಪಾತೆರ್ರೆಜ್ಜಿ ಅಂಡ ಸತ್ಯ ಪನ್ಪುಂಡು ದಾದ ಅಂದ ಬನೋಡು ಉತ್ತರ ಬನೋಡು ಮಾತಾಡಲ್ಲ ತಯಾರಾದಿತ್ತೇಡ ಅಲ್ವಾ ಗಿರ್ಗಿರ್ ಮಂಡಲದ ಪೊಣ್ಣು ಜೋಕುಲ ರೌಂಡ್ ಇತ್ತದ ತಯಾರಾದುಂಡು ಮಾತ್ರಲ್ಲ ಬಗ್ಗೋಡು ಅಂತ ಯಾರು ಕೆಂಪು ಡ್ರೆಸ್ ಅವ್ರು ಮಾತಾಡಲ್ಲ ಬಗ್ಗದ ಮಾತಾಡಲ್ಲ ಬಗ್ಗದ ರೆಡಿಯಾಲೆ ರೆಡಿ 3, 2, 1 and here we go. Speed. ಗರನೆ ಗರನೆ ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಅಲೆ ತಿರ್ಗೊಂದುಂಡು ಪದ್ಯವಂತ ಜೋರಾಡಿಗೆ ಪದ್ಯವಂತ ಜೋರಾಡಿ ಕೆಲವು ತಿರ್ಗದ ಮೂಲೆ ಮೂರೊಂದುಂಟು ಕಾರ್ತಿಕ ತಿರ್ಗಾಡು ಒಯ್ತೆ ತಿರ್ಗಾಡು ಕೊರ್ಲೆ ಪರಡೆ ಅಲೆ ಒಂಜಿ ಎಕ್ಕೂರುಡುಂಡು ಒಂಜಿ ತೋಕೂರುಡುಂಡು ಅಲೆ ಎತ್ತೋಡು ಇನಿ ಬರಡು ಒಯ್ತು ಸುರತ ಇನಾಮು ರಡ್ಡನೆ ಇನಾಮು ಬರಡು ಅಣ್ಣನಕಲು ಅಲೆ 2 ಜನ ಪೊಣ್ಣು ಜೋಕುಲ ಹೊರಡಿಡೆ ನಡದೊಂದು ಪಣಚಿನ 2ನೇ ರೌಂಡ್ಗೆ ತಯಾರಾಡವಳು 2 ಜನ ಜೋಕುಲ್ಲ ಮೂಲುಂತೋಡು 2ನೇ ರೌಂಡ್ ಆಯ್ಬಕ್ಕ ಅಕಲ ಒಟ್ಟಿಗೆ ಬಲಿ ಬೆರಂಡು ಅವಳು ಆಣು ಜೋಕುಲು ಒಟ್ಟಿಗೆ 4 ಜನ ಕಾರ್ತಿಕ್ ಸರಿ ಇದು ಉತ್ತರ ಬತ್ತ ಬೈದಿರು ಪಾತರಂದೆ ಸತ್ಯ ಪಂಡ್ಪುಡು ಇನ್ನ ಬುಧಾರು ಬಲಿ ಇಟ್ಟು ಬಲಿ ಅಕಲ ತೋಜೋಡು ತೀರಿ ಏರಂದು ಇಂಟು ಬಲಿ ಬುಧಾರಿನೇ ಲಿಖಿತಕ್ಕ ಬೈದಿರು ಪಾತರಂದೆ ಸತ್ಯ ಪಂಡ್ಪುಡು ಉತ್ತರ ಬಣ್ಣಗೆ ಗಂಟೆ ಡೈ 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 ಅದು ಕೊಡು ಉತ್ತರ ತಪ್ಪು ಬಲೆ ಕುಡಿದಿ ಬಲೆ ಇಲ್ಲ ಬುಧಾರು ಗೋಪಿನಾಥ್ ಬೈದರು 6 ಪಂಪೆರು ಪಾತ್ರ ಉತ್ತರ
ಜಗಗೆ ಗೌಜಿ ಗಮ್ಮತ್ ಬಡ್ಡ ಇಡು ಪೊರ್ಲುದ ಗೌಜಿ ಗಮ್ಮತ್ ಐಜೋರ ಜಾಲಿಯಲ್ಲ ಐಜೋರ ಜನರಿಯಲ್ಲ ಐಜೋರ ಜಾನಬಲ ಐಜೋರ ಜನಮಕ್ಕಿ ಐಜೋರ ಐಲೇಸ ಐಜೋರ ಐಲೇಜೋರ ಬಾನ ಚಪ್ಪರೋ ಬಾಜಿ ಬಂತೋ ಬೊಬ್ಬೆ ಕೇಲೆ ದಾನೆ ಹಬ್ಬರೋ ಬಾಜಿ ಬಂತೋ ಬೊಬ್ಬೆ ಕೇಲೆ ದಾನೆ ಹಬ್ಬರೋ ಮುಡೆತಿ ಮಡಲಡು ಬಾನ ಚಪ್ಪರೋ ಬಾಜಿ ಬಂತೋ ಬೊಬ್ಬೆ ಕೇಲೆ ದಾನೆ ಹಬ್ಬರೋ ಬಾಜಿ ಬಂತೋ ಬೊಬ್ಬೆ ಕೇಲೆ ದಾನೆ ಹಬ್ಬರೋ ನನ್ನ ಮಗೋಡು ಸೊಂಟ ಮಗೋಡು ಮಂಟ ಮಗೋಡು ಬಂದ ರಾಜಾಧಿರಾಜ ಇಟ್ಟು ಸಿಂಹ ನಡಿಗೆ ಸೂರ್ಯ ಸಮನಾದ ತೇಜ ಅನ್ನಿರೆಲ್ಲರೂ ಹೊಗೆ ಗರನೆ ಗರ ಗರನೆ ಗರನೆ ಗರ ಗರನೆ ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಗರನೆ ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಲಲನಾಮಣಿ ಗಜಗಾಮಿನಿ ಬಳುಕು ನಡೆಗೆ ಹುಡುಕೋ ಜಡೆಗೆ ತಲೆ ತಿರುಗಿದ ಧರಣಿನ ತಿರುಗಿದೆ ಅಮಲಿನಲ್ಲಿ ನಾಗವಲ್ಲಿ ಗರನೆ ಕರ ಗರನೆ ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಉತ್ತರ ತಪ್ಪು. ಪ್ರಶ್ನೆ ಕೂಡ ಬಂಡಾರ ನಾಗೇಶನ್ನ ಪಾತ್ರೆಂದೇ ಸತ್ಯ ಬಂದ್ಬಿಟ್ಟು ನಾವು ದಿನವಲಕ್ಕೆ ಅವನು ಬಳಕೆ ಮಾಡೋದಿಲ್ಲ ಸಿಸಿ ಕ್ಯಾಮರಾ ನಾವು ದಿನವಲ್ಲ ನಮ್ಮ ಇಲ್ಲರೂ ಉಂಟು ಪ್ರತಿಯೊಂದು ನಮ್ಮ ಯೂಸ್ ಮಾಡ್ಬೋ ಸರಿ ಯೂಸ್ ಬರ್ತೀರ ಬನ್ನಿ ಒಬ್ಬ ದೇವರೇ ನಿಧಿ ಬೈದ್ರೆ ಯಾರು ಉತ್ತರ ಮಾಡ್ತಾರೆ ಕನ್ನಡಿ ಕನ್ನಡಿ ಉತ್ತರ ಸರಿ ನಮ್ಮ ಮಾತ ಧೂಪ ದಿನವಲ್ಲ ಧೂಪ ಮೋನೆ ಧೂಪ ಪಾತ್ರ ನಮ್ಮ ಇಂಚ ಉಲ್ಲ ನಮ್ಮ ಮೋನೆ ಸುಟ್ಟು ಇಂಚ ಉಂಡು ಏದು ಪೊರ್ಲುಲ್ಲನ ಏದು ಹಾಲುಲ್ಲನ ತೋಜ ನಾವು ಮಾತ್ರ ಸತ್ಯ ಬಂದ್ಪಡಿಸಿನ ವ್ಯವಸ್ಥೆ ಇದೆ ಮೆನ್ಷನ್ ಇನಾಮ್ ಕೊಡ್ಬಂದಿಲ್ಲ ಕಾದಿಗಣ್ಣ ಫೈನಲ್ ರೌಂಡ್ ಆಡು ಜೋಕಲು ತಯಾರು
ರೂಪಾಯಿ. ಓಕೆ ಫೈನಲ್ ರೌಂಡ್ ಗಿರಿಗಿರಿ ಮಂಡಲ ಪೊಸಿಷನ್ ಮಾತಲ್ಲ ಬಗ್ಗೋಡು ಸ್ಪೀಡ್ ತಿರ್ಗೋಡು 1 ನಿಮಿಷ ಈಗ ಮಾತಲ್ಲ ಅವನು ತಿರ್ಗೋಡು ಬಂದದು ಆನ್ ದ ಕೌಂಟ್ ಆಫ್ 3 ಗರನಿ ಗರ ಗರನೆ ಗರನಿ ಗರ ಗರನೆ ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಗರನಿ ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಲಲನಾಮಣಿ ಗಜಗಾಮಿನಿ ಬಳುಕು ಕಡೆಗೆ ಜಡೆಗೆ ತಲೆ ತಿರುಗಿ ನಾಗವಲ್ಲಿ ಗರನೆ ಗರ ಗರನೆ ತಿರುಗಿದೆ ಧರಣಿ. ಇಂಥ ಜನ ಎಲ್ಲಿ ಸಿಗ್ತಾರೆ ನಿಮ್ಗೆ? ಹೊಡಿರಿ ಚಪ್ಪಾಳೆ, ಹೊಡಿರಿ. ಇದು ನಮ್ಮ ದೇಶ. ಗೇರ್ ಮಂಡಲದ ನಾಗವಲ್ಲಿ ನಗು ನಡೆಯದೆ ಅದೇ ಈ ಗತಿ ಬಾಲಗಾರರಿಗೆ ಮಾತೆಲ್ಲ ಫಸ್ಟ್ PUC ಡಿಗ್ರಿ ಮುಟ್ಟದ ಮಾತು ತಿಳ್ಕೊಂಡು ನಾವು ಬಂದ್ರೆ ಆಗುದಿಲ್ಲ. ಈ ಒಂದು ಗರನಿ ಗರ ಗರನೆ ಗರನಿ ಗರ ಗರನೆ ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಗರನಿ ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಲಲನಾಮಣಿ ಗಜಗಾಮಿನಿ ಬಳುಕು ಕಡೆಗೆ ತುಬುಕು ಜಡೆಗೆ ತಲೆ ತಿರುಗಿದ ಧರಣಿನ ತಿರುಗಿದ ಕಮಲಿನರಿ ನಾಗವಲ್ಲಿ ಗರನೆ ಗರ ಗರನೆ ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಗರನೆ ಗರ ಗರನೆ ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ. ಶಿವಾನಿ ಇರಬಹುದು ತೇಜಸ್ವಿನಿ ತೇಜಸ್ವಿನಿ ಇದರ ಅಡ್ಡನೇ ನಾವು ಮುಲ್ಲವಿನ
ಈ ಸತಿ ಅಭಿಷೇಕರು ಒಂಜಿ ನಮ್ಮ ಅಭಿಷೇಕರು ಕೊರೊಂಜಿ ಮಾಲಿಗೆ ವಿಭಿನ್ನ ಬಂದ ಹೋಗಲಿ ವಿಜಯವಾದ ಬಂಡ ಹೋದ ವರ್ಷ ತಂಡನಿ ಕೊಡೆದಿಂದು ಮುಂದೆ ಬಲಿಕೊಂಡುಳ್ಳ ಓಕೆ ಅವ್ರು ತಯಾರಾಗಿದ್ದಾರ ಒಂದು ಗಿರ್ಗಿರ್ ಮಂಡಲ ಮಲ್ಲ ಆನೆ ಜೋಕರಿಗೆ ಗಿರ್ಗಿರ್ ಮಂಡಲ ರೆಡಿ ಅವ್ರು ತಯಾರಾಗಿದ್ದಾರ ಓಕೆ ಗರನಿ ಗರ ಗರನೆ ಗರನಿ ಗರ ಗರನೆ ತಿರುಗಿರಿ ಧರಣಿ ನಿನ್ನ ನೋಡಿ ತರುಣಿ ಗರನಿ ತಿರುಗಿರಿ ಧರಣಿ ನಿನ್ನ ನೋಡಿ ತರುಣಿ ಲಲನಿ ಗಜ ಅಭಿಷೇಕ ಕುಸಿಟೆ ರಾವು ಕುರ್ಪುಯೇ ಕೂಪಿನಕ್ಲ ಕುಸಿಟೆ ರಾವು ಕುರ್ಪುಯೇ ಕಡಲ ಬರ್ಬಯೇ ಕೂಪಿನಕ್ಲ ಕುಸಿಟೆ ರಾವು ಕುರ್ಪುಯೇ ಕೂಪಿನಕ್ಲ ಕುಸಿಟೆ ರಾವು ಕುರ್ಪುಯೇ ಐಜೋರ
ನಡನಾನ ನಮ್ಮೂರು ಕಮ್ಮೆನ ಎಬಿಕೊಡ್ದಕ್ಕೇನು ಪಾರ್ದನ ದೂರದ ಮಾಡೋಡೋ ದೈವೊಳೆ ನರ್ತನ ಅಭಯದ ನುಡಿ ಕೆಂಡನ ನಂಬುನ ಜೀವಗೆ ಇಂಬುನು ಕೊರ್ಪಿನ ನಮ್ಮ ಸತ್ಯ ಸುಗಿತನಲಿಪುಗ ಕಾರ್ಮಿಕ ಮೆರೆಯಿನ ತುಳುವೆರೆ ಮಣ್ಣೆಡಿ ಪನಿ ಪನಿ ಬರ್ಸಗ ನಮ್ಮ ನಲಿತು ತೆಲಿಪುಗ ದೂರದ ಮಾಡೋಡು ಕೈವಳೆ ನರ್ತನ ಅಭಯದ ತುಳುವೆರೆ ಮಣ್ಣಡಿ ಪನಿ ಪನಿ ಬರ್ಸಗ ನಮ್ಮ ನಲಿತು ತೆಲಿಪುಗ நாடின் நன்மகனே பொன்மகனே முத்தாயவனே இன்னும் சூரியனும் சந்திரனும் முன்னாயவனே காலம் காத்து வச்ச ரக்ஷகனே சிம்ஹாரகனே எங்கள் கண்ணனாய் வந்தவனே பயமே மாறிப்போனி அண்ணன் வந்தால் தும்பிட்டு நில்ல இருட்டில் சிட்டி வாழும் ராஜாவுக்கு எல்லாரும் சொல்ல இவனை தொழுவானா என்னும் ஜனத்திற்கு காலம் நடுத்து வச்சால் சொர்க்கம் போலும் மன்னர்
दिल का हाल सुनो
ನಂಗೆ ನೀರ್ದ ವ್ಯವಸ್ಥೆ ನೆಲ್ಸನ್ ಸರ್ ಭಾರಿ ಒಂಜಿ ಉಪಕಾರ ಪ್ರತಿ ವರ್ಷ ಸಹಕಾರ ಉಂಟು. ನೆಲ್ಸನ್ ಐತೆ ಒಂಚರ ಪಂಪ್ ವಾಟರ್ ಬಂದು ವಿನಂತಿ ನೀರೊಂದು ಕಮ್ಮಿ ಆತನಿಗೆ ಹೊರ ಪಂಪ್ ಬಿಡೋಡು ಬಂದು ವಿನಂತಿ ಮಾಡ್ಕೊಂಡು ನೆಲ್ಸನ್ ಸರ್ ದೇವದಾಸ ಹೊರ ಪೋಲೆ ಕಣ್ಣನೆ ಬಿಡಿದು ಬಲ್ಪಿನ ಹೊರ ಪೋಲೆ ಕಣ್ಣನೆ ಬೋಡಿದಿನ ಈ ಒಂಜಿ ಪಂದ್ಯಾಟ ದೇವದಾಸ್ ಬತ್ತೇರು ಕವಿತಾ ಪೋಲೆ ದೇವದಾಸ್ ಬೊಕ್ಕ ಕವಿತಾ ಜೋರಾಯಿನ ತಾಟಿ ಪಟ್ಟೋಡು ಸುರೂತ ಒಂಜಿ ಜೋಡಿ ನಮ್ಮ ಮತ್ತರ್ಮೆಗ್ ನಮ್ಮ ಒಂಜಿ ಕಂಡಕ್ಕೆ ಜತ್ತೊಂದು ಜೋರಾಯಿನ ತಾಟಿನ ದೇವದಾಸ್ ಬೊಕ್ಕ ಕವಿತಾ ಮುಕ್ಲೇಕೋರೋಡು ಬಂದುಕೇನ್ಬೆ ಕವಿತಕ್ಕ ಬರಡು ಬಲೆ ಐದೊಟ್ಟಿಗೆ ಕೊಡಪನೆಲ್ಲ ಬರೋದುಂಟು ಬರೋದುಂಟು ಡಿಗ್ರಿ ಬೊಕ್ಕ ಐಡ್ದು ಮಿತ್ತದ ಪೊಂಜೋಲು ಏರ್ಪುರ ಉಲ್ಲೆರ ಪೊಂಜೋಕೊಲು ಪೊಂಜೋಲು ಡಿಗ್ರಿ ಹಿಡಿದು ಮಿತ್ತದ ಕರದರ್ಪುನ ನಿಖಿಲ ಗೊಪ್ಪು ನಡತೊಂದುಂಡು ಡಿಗ್ರಿ ಬೊಕ್ಕ ಹಿಡಿದು ಮಿತ್ತದ ಪೊಂಜೋಕೊಲು ಪೊಂಜೋಲು ಆ ಸುರುತ್ತ ಜೋಡಿ ಕವಿತಾ ದೇವದಾಸ್ ಮತ್ತರ್ಮೆಗ ಕಂಡಗ ಜತ್ತೊಂದುಲ್ಲೆರು ಆ ರಡ್ಡನೆ ಜೋಡಿ ಏರಿಯೇ ಬರ್ಪಿನಕಲೆ ಬತ್ತೇರು ಬತ್ತೇರು ಬಲೆ ಬಲೆ ಬಾಲಚಂದ್ರ ಭಟ್ರ ಒಂಜಿ ಅನಿಸಿಕೆ ಪನ್ಪೇರು ಬಲ್ಲೆ ಮಾತಿರಲ್ಲ ವಿಜ್ಞಾಪನೆ ಫ್ರೆಂಡ್ಸ್ ಕೋಡಿಗೆರೆದ ವತಿಯಿಂದ ಒಣಸದ ವ್ಯವಸ್ಥೆ ಮಲ್ತಂಡೆ ಖಾಲಿ ಕ್ರೀಡಾಪಟುಗಳು ಮಾತ್ರ ಸಾರ್ವಜನಿಕರು ಮಾತ್ರ ಮತ್ತು ಒಣಸು ಮಲ್ಪಲ್ಲಿ ಬಯ್ಯ ಮೋಟ ಕಾರ್ಯಕ್ರಮ ನಡಪುಂಡು ಮೂಲೆ ಒಣಸು ಮಲ್ತದೆ ಮೂಲೆ ಕಾರ್ಯಕ್ರಮ ಬದದು ಪುರ್ಲು ಮಲ್ತು ಕೊರಡೋದು ಮಾತ ಕೇಳೊಂದಿಲ್ಲ ಮಾತ್ರೆಗಳ ಒಣಸುಂಡು ಬಬ್ಬಿ ಬೈದಿನಾಗಲಿಗೆ ಮಾತ್ರೆಲೆಕ್ಕ ಇಂಡದೆ ಬಾರಿ ಸುಲ್ತೊಂಜಿ ವನಸ ವ್ಯವಸ್ಥೆ ಉಂಡು ಕುಡಿದ ಚಟ್ನಿ ಉಂಡು ಉಪ್ಪಾಡು ಪಚ್ಚಿಂಡು ಸಾರುಂಡು ನುಪ್ಪುಂಡು ಸಾರು ನಡ್ಡುಂಡು ಬೊಕ್ಕ ಬೊಕ್ಕೊಂಜಿ ವಸ್ತು ಉಂಡು ಪನ್ಪುಜೇರು ಯಾರು ಬಟ್ಟು ಬಂದಿರು ಬೊಕ್ಕ ಅವರು ಬಲಸನೇ ತೂಲೆ ಅಂತ ಪನ್ಪೇರು ರಟ್ಟನೆ ಕಪ್ಪಲ್ಲ ಬೈದನು ವೈಶಾಖ ಬೊಕ್ಕ ಪ್ರಜಿತಾಗೆ ಪೋಲೆ ಆಯ್ನಾತ್ ಬೇಗ ಆಮೇತ ಕರೆಕ್ಟ್ ಉಂಟೋಡು ಪೋಲೆ ನಮ್ಮ ಅಣ್ಣನಕಲೆ ಅಕಲೆಲ್ಲ ಎತ್ತೊಂದು ಹಂಚಿ ಪೋಲೆ ನನ್ನ ಎಲ್ಲ ಉಲ್ಲೇರಾ ಲೂಯಿಸ್ ಪಿಂಟೋ ನಾಗೇಶನ್ನ ಬೊಡದಿನ ತೊಂಬೈದಾರ ಬೊಡದಿನ ತೊಂಬೈದಾರ ಇಜ್ಜನ ಒರಿಯ ಬೈದಿ ಒರಿಯ ದಿನ ಇಜ್ಜತೆ ಇಜ್ಜನ್ ನಂಗೆ ಪ್ರೈಸ್ 6,900 ಅಂದೆ ನಮ್ಮೊಟ್ಟಿಗೆ ಲೂಯಿಸ್ ಪಿಂಟೋ ದೈದಿದೀರು ಮಿತ್ತ ಜಾವಡೆ ಬರ್ತದೆ ಪ್ರೀತಿ ಶಾಲ್ ಜೊತೆ ನೋಡು ನಂಗೆ ಮಾತಾ ವ್ಯವಸ್ಥೆ ಮತ್ತು ಗೊತ್ತಿಲ್ಲ ಜನ ಲೂಯಿಸ್ ಪಿಂಟೋ ಕೆಸರ್ ದಕ್ಕರ ಬಲ್ಲಿಂದ ಎಕ್ಕಡವರ ಬಂತು ನನ್ನ ದೈದಿ ದಯಾಂಚ ಮಾಡ್ಬೋದು ಒಂಜಿ ವಿಷಯ ಉಂಟು ಶಶಿಯಣ್ಣ ನಮ್ಮ ಮೈಕ್ ಅಡಕೇನು ಆ ಜೋಗ್ಲೆ ಗೊತ್ತಾ ಮೈಕಿಗೆ ನೀಡಿ ವೇದಿಕೆದ ಮೈಕ್ ಒಂಜಿ ಆಫ್ ಮಾಡ್ಲೆ ಅಲ್ಪ ರಡ್ಡು ಕಪ್ಪಲ್ ತಯಾರಾದುಂಡು ಅಣ್ಣನಕುಲು ನಡುಟು ಜಾಗ ಮಲ್ಬೋಡು ಸದಸ್ಯರು ಮಾತೆಲ್ಲ ನಡುಟು ಪುನಃ ಜೋಕ್ಲೆನ್ ಪೂರ ಎಲ್ಲ ಬರೀಕ್ ಮಾಡ್ಬೋಡು ಆಯ್ನಾಯ್ತು ಬೇಗ ಆಯ್ನಾಯ್ತು ಬೇಗ ನಡುಟು ಪುನಃ ಜೋಕ್ಲೆನ್ ಪೂರ ಬರೀಕ್ ಮಾಡ್ಬೋಡು ಕೆಸರದ ಖಂಡಡೆ ನಡತೊಂದು ಪುಣಂಚಿನ ಈ ಒಂಜಿ ಗೊಬ್ಬು ಖಂಡನೆ ಬೊಡದಿನ ಅನ್ಯೋನ್ಯತೆಗೆ ಸಾಕ್ಷಿ ಯಾರುಂಡು ನನ್ನ ಇರ್ಲವುಲ್ಲೆರ ರಮಣ ತನ್ನೆ ಬತ್ತರ್ಗೆ ರಮಣ ತನ್ನೆ ಕಾರಣ ಜೋಡಿ ಬರುಡು ಆರ್ನ ಜೋಡಿ ಕಾಸಂಡಿಗೆ ನಾಗೇಶನ್ನ ರಮಣ ತನ್ನ ಕಡಬಡುಡು ಅಲ್ಪ ಇಜ್ಜ ರಮಣ ತನ್ನೆ ಕಾರಣ ಬೊಡೆದಿ ಅವೊಂಜಿ ಜೋಡಿ ಬತ್ತನ ಮೂಜಿ ಜೋಡಿ ಆ ಪುಣ್ಣವಡ ಓಲಿ ರಮಣ ತನ್ನೆ ವೇದಿಕೆ ಎಡಲ್ಲರಿಗೆ ರಮಣ ತನ್ನ ಆರ್ ಬಿಸಿ ಇಲ್ಲಿರು ಆರ್ ಬಿಸಿ ತೋಜವನು ಬರೋಡಾರು ವೇದಿಕೆ ಇವತ್ತು ಜತ ಬರೋಡಿತ ಕಂಡಂಚಿ ಆಂಡ ತಯಾರುಂಡ ಅಲ್ಪ ಬೋಡು ಬೋಡು ಸುಧಾರ್ಪ್ಲೆ ರಡ್ಡ ಸುಧಾರ್ಪ್ಲೆ ರಡ್ಡನಾ ಆಂಡ ಹಾ ಬೊಕ್ಕ ಕೊಡಪನ ಬೈದನು ಕೊಡಪನ ನೀರು ಜಿಂಜಾದ ನಿಟ್ಟಿಳ್ಳು 11 ಬಲ್ಪುಣ ಪಂತ ಶುರು ಅವಡು ಆಂಜೋನಕ್ಲೆ ಬೇತಂಡು ಪೊಂಜೋನಕ್ಲೆ ಬೇತಂಡು ಅವು ಡಿಗ್ರಿ ಹಿಡಿದು ಮಿತ್ತದಾಕ್ಲೆ ಕತೆ ಅಂದಂಡು ಅಲೇ ಕಾರ್ತಿಕಣ್ಣ ಅಲ್ಲೇ ದರ್ಪರ ಪೂಜೆಗೆ ದರ್ಪರ ಪೂಜೆ
ದರ್ಪಾರ ಆಪುಜೆ ಆಪುಜಿಗೆ ಪೊಂಜು ದರ್ಪೇರಿ ಪೋಲಿ ಅಲ್ಲೇ ಆತ ಕಟ್ಟಿದ ಪೊಂಜು ಇಲ್ಲಡ ಗ್ಯಾಸ್ ದಂಡೆ ಒರ್ತಿ ಕೊಂಡು ಬೇರ್ ಇರಣಂಜಿ ಕೊಂಡ್ರ ಒಂದರಿಗೆ ಕೆಕ್ಕಿಲ್ಲ ಕೈದಿದ್ದು ಬಲಿಪುಲಿ ಕೆಕ್ಕಿಲ್ಲ ಕೈ ಬಿಡ್ರೆ ಅಲ್ಲಿ ಬಲಿಪುಲಿ ಒಟ್ಟಿಗೆ ದರ್ತ ಒಂದು ಬಲ್ತಾಡ ಸುಲಭ ಆಂಡ ಒಂದು ಎದುರು ಕತೆ ಕಣ್ಣಿಗೆ ತೋಜುಜಿ ಕೈಗೆ ತಿಕ್ಕುಜಿ ಕಣ್ಣಿಗೆ ತೋಜುಜಿ ಕೈಗೆ ತಿಕ್ಕುಜಿ ನಾಗೇಶಣ್ಣ ನರಮಣಿ ಪನಿಬೊಕ್ಕ ಆಣು ಜೋಕುಲು ಪನಿಬೊಕ್ಕ ಆಂಜೋಲು ಪನಿಬೊಕ್ಕ ಒಂದು ಉತ್ತರ ಪದ ಮೈದಿರು ಅರೆ ಗೊತ್ತುಜಿ ಆರ್ ಗ್ಯಾಟ್ ಉಳ್ಳಿರು ಗ್ಯಾಸ್ ಉದ್ದಿಡುಳ್ಳಿರು ಬಲಿ ಬಲಿ ಇಡೇ ಬಲಿ ಇರು ಕ್ಯಾಮರಾ ತೋಜುಡುತ್ತೆ ಆರು ಉತ್ತರ ಬರ್ಬಿರಿ ಕಣ್ಣು ತೋಜುಜಿ ಕೈಗೆ ತಿಕ್ಕುಜಿ ಉತ್ತರ ಓಕೆ ಒಂಜನೇ ಪ್ರೈಸ್ ಮಾತ್ರ ಸರಿ ಉತ್ತರ ಸರಿಯಾದ ಉತ್ತರ ಕಣ್ಣಿಗೆ ತೋಜಿ ಗಾಳಿನ ಗೋಲ ತೋಜಿ ಕೈಕಲ ಪತ್ತರ ತಿಕ್ಕುಜಿ ಅಂಡ ಗಾಳಿ ಉಂಡು ಒಂಜಿ ಪ್ರೈಸ್ ಆಯ್ತು ರಡ್ಡು ಪ್ರೈಸ್ ಉಂಟು ಗೊಬ್ಲೆ ಗೊಬ್ಲೆ ಒಂಜಿ ಪ್ರೈಸ್ ತಯಾರುಂಡಾ ಒಂಜಿ ತಟ್ಟಿ ಕೊಡುಪು ಒಂಜಿ ಇನಾಮು ಇರೆಗ್ ಅಲ್ಲೇ ಕರ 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 ಒಂತೈ ಕರನ್ ನಾಗೇಶಣ್ಣ ಆಣು ಜೋಕುಲು ಪನಿಸತಿಗೆ ಜೀವನಡುಪ್ಪುನ ಮಾಮಲ್ಲ ಬಾರ ಬಂಡ ಬೊಡಿದಿ ಆ ಬಾರನು ತುಂಬೊಂದು ಬರ್ರೆ ಆಂಜೋಲ್ ಮಾತ ತಯಾರಾದುಲ್ಲೇರು ಜೋರದ ತಾಟಿ ಅವಳು ಪುನಃ ಅಣ್ಣನಕಲು ಮಾತ್ರ ಈ ಒಂಜಿ ಪೊರ್ಲದ ಜೋಡಿ ಕೊರಡೊಂದು ಬರಂದು ಆನ್ ದ ಕೌಂಟ್ ಆಫ್ 3, 2, 1 and here we go. Yes, ಬಲಿಪಿ ಅಲೆ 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 ಬಲಿಪುನ ಬಂತಂದ ನಡಪುನ ಬಂತ ಬಲಿಪಿ ಈ ಒಂದು ಅರ್ಧ ಗಂಟೆ ಉಂಟು ಬರ್ತಾಡಲ್ಲ ವಿನ್ನಪ್ಪ ಒಟ್ಟಿಗೆ ಬಲ್ಲಿ ಜೋರಾದ ತಾಟಿನ ಬಡ್ಡಿ ಕೊಲ್ಲದ ರಡ್ಡಿ ಜೋಡಿಗೆ ಓಕೆ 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 ಮೂಲ್ಗೆಲ್ಲೆ ಮುಲ್ಪ ಒಂಜಿ ಯಂಗ್ ಜೋಡಿಲ ಒಂಜಿ ಸೀನಿಯರ್ ಜೋಡಿಲ ರಡ್ಡು ಜೋಡಿ ಇತ್ತ ಈ ರಡ್ಡು ಜೋಡಿಡೆ ಎಂಜುವಲೆ ಮೊಕ್ಕಲು ಪಾರ್ಟಿಸಿಪೇಟ್ ಮಲ್ತೇರು ಪಂಪಿನ ಖುಷಿಗೆ ಮೊಕ್ಕಲಿಗೆ ಒಂಜಿ ಪ್ರೈಸ್ ಕೊರೋಡು ಜೋರಾದ ತಾಟಿನ ಕೊಟ್ಟು ಮೊಕ್ಕಲಿಗೆ ಒಂಜಿ ಪ್ರೈಸ್ ಕೊರೋಡು ಅಂಚನೆ ವಿನ್ನಾಯಿನ ಆ ಯಂಗ್ ಜೋಡಿಲೆಗೆ ಅಂಚನೆ ಮೂಲು ಉಂತದ್ದು ಬಲೆ ನಿಜಮುಟ್ಟ ಎತ್ತಲೆ ಬಂದಾಕಲೆ ಸಾತು ಕೊರ್ನ ಆ ಜೋಡಿಲೆಗೆ ಜೋರಾದ ತಾಟಿ ಕೊಟ್ಟು ದೊರುದೈನ ಮುಗಿದ್ರು ರಟ್ಟಿ ಜೋಡಿಲ್ಲ ಮತ್ತರ್ಮದ ಚಿಬೋ ರಟ್ಟಿ ಜೋಡಿಲ್ಲ ಮತ್ತರ್ಮದ ಚಿಬೋ ಓ ಕವಿತಕ್ಕ ನನ್ನದೊಂಬುಗು ಎರಡು ಒಂದು ಪ್ರಶ್ನೆ ಉಂಟು ಇದಕ್ಕೇನೆ ಬುಧರೇನೆ ಬಲಿ ಇಡಬಲಿ ಕೊಡಪನಾಡೆ ನೀರು 11 ಬಲಿಪುನ ಸ್ಪರ್ಧೆ ಪೊಂಜೋಲೆಗೆ ಬಲಿ ಇಡಬಲಿ ಡಿಗ್ರಿ ಹಿಡ್ದು ಮಿತ್ತದ ಪೊಂಜೋಲೆಗೆ ಡಿಗ್ರಿ ಹಿಡ್ದು ಮಿತ್ತದ ಪೊಂಜೋಲು ಆಯ್ಲದ ಬೇಗ ಇಂಚು ಬರಡಕ ಕಾರ್ತಿಕ್ ಪಲ್ಲೆ ಕವಿತಕ್ಕೆ ಒಂದು ಪ್ರಶ್ನೆ ಉತ್ತರ ಕೊಡ್ಬೇಕು ಅದ್ರ ಕೈಟ್ ಒಂದುಂಡು ಯಾಕಡೆ ಇನಾಮ್ ಕೊರಿಯರು ವರುಣ್ ಚೌಟರ್ ಆಯ್ತಾ ಒಂದಾದಿ ತಟ್ಟಿ ಪಣದಲ್ಲಿ ಒಂದು ತಟ್ಟಿಯಾ ಒಂದು ಕುಡುಪು ಒಂದು ದಾದೆಗೆ ಉಪಯೋಗ ನುಪ್ಪುಗ ಬಿಡ್ರಣ ಗಂಜಿಗ ಬಿಡ್ರೆ ಗಂಜಿಗ ಬಿಡ್ಬೇಕು ನುಪ್ಪು ಹಾಪಿನಿ ಒಂಜಿ ತೆಗೆದಿದ್ದು ಮಾತಾಡ ನೆನಪುಗೋಸ್ಕರ ಬನ್ನಿ ಸೊಲ್ಮೇಲು ಸರಿ ಅವಳು ಡಿಗ್ರಿ ಹಿಡ್ದು ಮೆತ್ತದ ಪೊಂಜೋಕುಲು ಆಯ್ನಾತ ಬೇಗ ಎತ್ತೋಡಲ್ಪ ರಜತ್ ಕೋಡಿಕೆರೆ ಗುಳಾಯ್ ರಜತ್ ಗುಳಾಯ್ ಮಿತ್ತ ಚಾವಡಿ ಬತ್ತದ ಒಂಜಿ ಪ್ರೀತಿದ ಶಾಲದ ಮಾನ ತೊಂಡು ಬಂದು ಕೇಳೋದಲ್ಲ ರಜತ್ ಗುಳಾಯ್ ಐದು ತುಂಬು ಡಿಗ್ರಿ ಹಿಡ್ದು ಮಿತ್ತದ ಆಣು ಜೋಕುಲಿಗೆ ಪಂದ್ಯ ಮಲ್ಬುಗ ಬೇಲೆಗೆ ಪೋಪಿನ ಅಂಚನೆ ಮದಿಮ್ಯಾತಿನ ಆಂಜೋಲೆಗೆ ಕೊಡಪನಡ ನೀರು ಜಿಂಜಾದ ಬಲಿಪು ನಂಚಿನ ಸ್ಪರ್ಧೆ ಆಯ್ನಾತ ಬೇಗ ಕಡೆ ಬರ್ಲೆ ಕಾರ್ತಿಕನ್ನ ಆಯ್ನಾತ ಬೇಗ ಬರೋಡಣ್ಣ ಕೊಡಪನಡ ನೀರು ಕೊಣಪಿನ ಪಂತ
ನಾಗೇಶ್ ಅಣ್ಣ ಕಾರ್ತಿಕ್ ಪ್ರೈಸ್ ಬರ್ತೀರ ದೇವದಾಸ್ ಇರ್ಲ ದೇವದಾಸ್ನ ಬಡಿದಿ ಜೋರಾದೊಂಜಿ ತಾಟಿದ ಮಾನಾದಿಗೆ ಆಗ್ಲೇ ಕೊರಡು ನನಗೆ ಕಾರು ಬಯನ ಇತ್ತಂದಲ್ಲ ಅದನ್ನ ಬಡಿದಿಲ್ಲ ತೊಂಬೈದಿನ ಸುರುತ್ತೇನೆ ಬೇಲೆಗೆ ಪೋಪುನಂಚಿನ ಆಣು ಜೋಕುಲೆಗೆ ನಡಪನಂಚಿನ ಕೊಡಪನ್ನಡ ನೀರು ಜಿಂಜಾದ ಕೊನಪಿನ ಪಂದ್ಯಾಟ ಬೇಗ ತಯಾರಾವಡು ಅಲ್ಪ ಒಂಜಿ ಇನಾಮ್ ಕೊರ್ಲೆ ಕಣ್ಣನೆ ಬಡಿದಿನಿ ತುಂಬೊಂದು ಬಲ್ಪುನಂಚ ಪಂತೋಡು ಸುರುತ್ತ ನಮ್ಮ ಪಡೆಯನಂಚಿನ ಜೋಡಿ ಕಾರ್ತಿಕಣ್ಣ ಅಲ್ಲೇ ಈಗ ಮೂಲೆಡ್ದು ಎರಡ ಒಂದು ಪಿರಮಿಡ್ ನಿರ್ಮಾಣ ಒಂದುಂಡು ಪ್ರಾಕ್ಟೀಸ್ ಜೋರುಡೆ ಒಂದುಂಡು ಮಧ್ಯಾಹ್ನ ಪಕ್ಕ ನಡಪನಂಚಿನ ಪಿರಾಮಿಡ್ ಪಂದ್ಯಾಟಗೆ ಪ್ರಾಕ್ಟೀಸ್ ಬಾರಿ ಬಿಗುಟ್ಟೆ ನಡತೊಂದುಂಡು ಅಲ್ವಾ ಬಲ್ಲು ಇಪ್ಪನ ಪಂತಗು ಬುಧರ್ ಬೈಜಿ ಜವನೇರ್ ನಕಲು ಬಲ್ಲು ಇಪ್ಪನ ಪಂತಗು ಬುಧರ್ ಗುರುಗಳು ದೈದೈದು ಬುಧರ್ ಕೊರಡು 1ನೇ ಕ್ಲಾಸ್ 10ನೇ ಕ್ಲಾಸ್ ಮುಟ ಅಂಚೆನೆ ಸಾರ್ವಜನಿಕ ವಿಭಾಗದ ಅಂಜನಕಲೆ ಬೇತೆ ಪುಂಜನಕಲೆ ಬೇತೆ ದೈದೈದು ಬುಧರ್ ಕೊರಡು ಅಂಚೆನೆ ನಲಿಪುನ ಪಂತಗುಲ ನಿಗುಲು ಬುಧರ್ ಕೊರಡು ಬಂದು ಕೇನೊಂದಿಲ್ಲ ಆರಾಧ್ಯ ಪನ್ಪಿನ ಬಾಲೆ ಓಲಿತ್ತಂದಲ ಎನ್ನ ಕೈತಲ್ ಬರೋಡು ಅಚ್ಚರಿ ಆಯ್ನತ್ ಬೇಗ ಕೊಡಪನಡ ನೀರು ಜಿಂಜವನ ಪಂತಗು ಡಿಗ್ರಿ ಮಿತ್ತದ ಆಣುಲು ಆಂಜೋಲು ಬೇಗ ಬರಡು ಮದಿಮ್ಯಾತಿನ ಡಿಗ್ರಿ ಮಿತ್ತದ ಆಣುಜಗುಲು ಆರಾಧ್ಯ ಪನ್ಪಿನ ಬಾಲೆ LKG ದ ಬಾಲೆ ನಿಖಿಲ ಕೈತಲ್ ಇತ್ತಂದ ಆಯ್ನಾತ್ ಬೇಗ ಬರೋಡು ಕೊಡಪನ ಅಲ್ಪ ವೈದ್ಯನಿಗೆ ಬರೊಂದುಂಡ ಕೊಡಪನಾಡು ನೀರು ಜಿಂಜಾದೆ ಬಲಿಪುಣಂಚಿನ ಬಂತ ಬಲೆನ್ನ ಕೊಡಪನಾಡು ಬೊಡಿದಿನೇ ತೆರ್ತೊಂದು ಬೈತನಿಗೆ ನನಂಜು ಕೊಡಪನ ಬತ್ತ ಬರ್ರ ಅಂತ ಬಲಿ ನಲಿಪುನ ಪಂತಗು ಬುಧರ್ ಗುರುಗಳು ದೈದೈದು ಬುಧರ್ ಗುರುಡು 3 ನಿಮಿಷದ ಕಾಲಾವಕಾಶ ನಲಿಪುನ ಪಂತಗು ನಿಕಲ್ನ ಬುಧರು ನಿಕಲ್ನ ಪದ್ಯವನ್ನು ತಯಾರು ಮಲ್ತಿಯೋಡು ಸ್ವಲ್ಪ ಲ್ಯಾಪ್ಟಾಪ್ ವ್ಯವಸ್ಥೆ ಮಲ್ಪುಡು ನಿಕಲ್ನ ಪದವನ್ನು ತಯಾರು ಮಲ್ತಿಯೋಡು 3 ನಿಮಿಷ ಆಯ್ತು ಎಚ್ಚೆತ್ತನ ಮಲ್ಲೇಜಿ ನನ್ನ ಪ್ರೈಸ್ 3 ನಿಮಿಷಕ್ಕೆ ಮಾತ್ರ ಕೊಡಪನಾಡು ನೀರು ಜಿಂಜಾದ ಬಲಿಪುನ ಪಂತಗು ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆದ ನೃತ್ಯ ನಿರ್ದೇಶಕರನ್ನ ಅಕ್ಷಯ್ ಕೂಡ ಎಲ್ಲ ಸೇರೊಂದು ಭಾರಿ ವಿಶೇಷ ಆರೆ ಕೇಂದ್ರ ಯಾನು ಸೇರೋಣ ಅಂತ ಎಂದು ಬರ್ತದ ಉಂಟು ಭಾರಿ ಜೋಶುಂಟು ಭಾರಿ ಬಿಗುತ್ತ ಪಂದ್ಯಾಟ ಆ ನೀರು ಜಿಂಜಾಲೆನ್ನ ಅಲ್ಲೇ ಬರ್ಸಲ ಬತ್ತು ಏಳು ಜನ ಕೊಡಪನುಂಟು ಅಕಲು ಮಾತ್ರ ಎದುರು ಬರ್ತುಂಟುಲೆನ್ನ ಆ ವಾಲ್ಯೂಮ್ ಅಂತ ರೈಸ್ ಆಡಿಗೆ ಜನ ಜಾಸ್ತಿ ಉಂಡುಗೆ ಕೊಡಪನ ಕಮ್ಮಿ ಉಂಡುಗೆ ಸರಿ ಈಕ್ವಲ್ ಅದು ಡಿವೈಡ್ ಮಲ್ಪಲೆ 2 ರೌಂಡ್ ಜನಕ್ಲೇನ ಭಾಗ್ಯದ ಬಣ್ಣ ಇಡೀ ಕುಟುಂಬ ನಮ್ಮ ಈ ಒಂಜಿ ಹೆಸರು ದಿನಕ್ಕೂ ಬಾರಿ ಒಂಜಿ ಮಲ್ಲ ಸಾಕಾರ ಕೊಡ್ತೇರು ನಾಗೇಶ್ ಅಣ್ಣ ಬನ್ನಿ ಟ್ಯಾಂಕ್ ನೀರು ಫುಲ್ ಆತನ ಒಂಜಿ ಬಂದ್ ಮಲ್ಪಲೆ ಪಂಪು ಬಂದ್ ಮಲ್ಪುಡ್ಗೆ ಅಣ್ಣ ಕೊಡಪನಡ ನೀರ ನಿಲ್ಕೆಪ್ಪೋಡು ಅಂತ ನೀರು ಬಾಡೋದು ಬಲಿಪರಿಚಿ ಅವು ನಿಗುಲು ಅವು ತೂವೋಡಣ್ಣ ನಿಗುಲು ತೂವೋಡು ಕೊಡಪನಡ ನೀರು ಜಿಂಜಾದ ನಿಖಲ್ ಅವನ ಪುಗಿಲ್ಡದಿ ಎರಜ್ಜಿ ನಿಟ್ಟೆಲ್ಡದಿ ಇದು ಬಲಿ ಬೇರೆ ಮಟ್ಟೆಲ್ ಬೇತೆ ನಿಟ್ಟೆಲ್ ಬೇತೆ ನೆನಪುಪ್ಪಾಡು ಮಟ್ಟೆಲ್ ಬೇತೆ ನಿಟ್ಟೆಲ್ ಬೇತೆ ಮಟ್ಟೆಲ್ ಜಿಂಜಾನ್ ಬಂದ್ಬೇರೆ ಬಾಯಿಗೆ ಬಂದಿನ ಬಂದದು ಮಟ್ಟೆಲ್ ಜಿಂಜಾನ್ ಬಂದ್ಬೇರೆ ಅವು ಎದುರು ಜಿಂಜಾವನು ನಿಟ್ಟೆಲ್ ಬಂಡ ಸೊಂಟದ ಅಲ್ಪ ಇದು ಪುನಃ ನಿಟ್ಟೆಲ್ ಬಂದ್ಬಿನಿ ಅಂಚದು ನಿಟ್ಟೆಲ್ ದಿದೆ ಮಲ್ಪೋಡು ಬೇತೆ ಕೊಟ್ಟು ಪುಗಿಲ್ದು ಮುಂದೆ ವರೆಜ್ಜಿ ಆವತ್ತೆ ಆಡ ತಯಾರಾದಲ್ಲೇರಾ 1 ನಿಮಿಷ ಕಾರ್ತಿಕ್ ಕೊಡಬಾನುಂಡು ತುಲಲ್ಪ ಶ್ರೀಮತಿ ಗೀತಕ್ಕ ನಮ್ಮೊಟ್ಟಿಗೆಲ್ಲೇರಿ ಅರೇನು ಈ ಒಂಜಿ ಲೇಸಿಗೆ ಮೋಕೆಡುಕೋನುಲ್ಲ ಕಾಣೇಡು ಭಯ ಮುಟ್ಟ ಇಲ್ಲೇರು ಯಜಮಾನರಾಯನ ವರದಾದೇವಿ ನಮಗೆ ಒಟ್ಟಿಗೆ ಈ ಒಂದು ಕಾರ್ಯಕ್ರಮ ಈ ಮೀಟಿಂಗ್ ಪೂರ ವ್ಯವಸ್ಥೆ ಪೂರ ಅವಲೆ ಮಾತ್ರ ಒಂತ ಎದುರು ಕಣ್ಣಲೆ ನಮ್ಮ ಬಿರಬೋಪ ಬಲ್ಲ ಬಿರಬಲೆ
ಒಂಚೂರು ಹಂಚಿಬೋಲೆ ಆಕ್ಷನ್ ಜೋಕುಲು ಮಾತಂತ ಬರ್ರಿ ಕುಂತೋಡು ಅಲ್ವಾ ಯಾವ ಬಲ್ಲ ಬಿರಬೋಡ ಕಾರ್ತಿಕ್ ಪಂಪ್ ಒಂಜಿ ಬಂದ್ ಮಲ್ಪಲೆ ದಯ ಮಲ್ತದ ಪಂಪ್ ದೇವದಾಸ್ ಪಂಪ್ ಬಂದ್ ಮಲ್ಪಲೆ ಬನ್ನಿ ಪಂಪ್ ಒಂಜಿ ಬಂದ್ ಮಲ್ಪರೆ ಬನ್ನಿ ದೈದು ಇದು ಒಂಜಿ ಎದುರು ಕತೆ ಅಲ್ಲೇ ಲಾಗಿಂಡ ಹನುಮಂತೆ ಕುಲ್ಲುಂಡ ಮುನಿ ಬೊಬ್ಬೆ ಬಾಟ್ಲ ಕಾಡ್ದ ರಾಜೆ ಏರು ಎದುರು ಕತೆ ಕೊಡೋರ ಬಲ್ಲೆ ಲಾಗಿಂಡ ಹನುಮಂತೆ ಕುಲ್ಲುಂಡ ಮುನಿ ಋಷಿ ಬೊಬ್ಬೆ ಬಾಡಿನ ಕಾಡ್ದ ರಾಜೆ ಉತ್ತರ ಬನ್ನಗ್ಲಿಗೆ ನಾಮುಂಡು ವೇದಿಕೆಗೆ ಬೋದು ಉತ್ತರ ಬನ್ನಡು ವೇದಿಕೆಗೆ ಬಂಗಾಪುಂಡ ಓಡಾಗ ನೋಡಿ ಬಲ್ಲೆ ಇಂಚು ಬಲ್ಲೆ ಇಡೆ ಬಲ್ಲೆ ಒಂಜಿ ಹುಡುಗಿ ಬೈದೆ ಕಡೆಗೆ ಬೊಬ್ಬೆ ಬಾಡೋದಿಲ್ಲ ಅಲ್ಲೇ ಉತ್ತರ ಬಂದ್ಲೆ ಬೋತರಿಗೆ ತಪ್ಪ ಅಂಟ ಬನ್ಕ ಪ್ರಶ್ನೆ ಬನ್ನಿ ಅಣ್ಣ ಪ್ರಶ್ನೆ ಬನ್ನಿ ಪ್ರಶ್ನೆ ಗೊತ್ತಿಲ್ಲ ಯಾರು ಆನ್ಸರ್ ಹೇಳಿದ್ದಾರೆ ಎಲ್ಲ ಇದು ಯಾರ ಕೀ ಕೊಟ್ಟು ಬಿಟ್ಟದು ಇವರನ್ನು ಮತ್ತೇನಲ್ಲ ಕಾರ್ತಿಕಣ್ಣ ಪಲ್ಲೆ ಸುರು ಮಲ್ಪಡಿಗೆ ಸೊಂಟ ಬಚ್ಚುಣ್ಗೆ ಸೊಂಟ ನಾಗೇಶಣ್ಣ ಹಿಂಗ ಶುರು ಮಾಡ್ತದಲ್ಲ ಸೊಂಟ ಬಚ್ಚನಿಗೆ ಅಲ್ಪ ಇನಾಮ ಹಾಕ್ಲೆ ಕೊರ್ಪರತೆ ಆ ಬಾಲೆಗೆ ಸರಿ ಸರಿ ಒಂದು ನಿಮಿಷ ಇಲ್ಲ ಆಯ್ತಾ ಆ ಬಾಲೆಗೆ ಇನಾಮ ಕೊರ್ಪೇರೆ ಸರಿ ಅಲ್ಪ ಇಟ್ಟೆಲ್ಟ್ ಕೊಡಪನದಿ ಇದು ಬಲಿಪು ನಂಚಿನ ಪಂದ್ಯ ಕೊಡಪನಡ ನೀರು ಫುಲ್ ಪೋಡು ಕೊಡಪನ ನಿಟ್ಟೆಲ್ದು ಜಾಡ್ರ ಬಲ್ಲಿ ಏರೆಲ್ಲ ನೂಕುದು ಬಾಡೋರ್ಚಿ ಆಯ್ನಾತ ಬೇಗ ಏರು ಬತ್ತದ ಮೂಲ ಎತ್ತುವೇರ ನೀರು ಆತೆವು ಪೋಡು ನೀರು ಕಮ್ಮಿ ಬಲ್ಲಿ ಅವೆನ್ ದೀದಿ ಏರು ಎತ್ತುವೇರ ಕೂಲಿ ನಾಮಗೆಂದುವೇರೆಂದು ಬಣ್ಣೊಂದು ಆನ್ ದ ಕೌಂಟ್ ಆಫ್ ಮಾತಿರ್ನಲ್ಲ ಜೋರ್ದ ತಾಟಿದ ಶಬ್ದದ ಒಟ್ಟಿಗೆ ಅಂತ ಕೌಂಟ್ ಆಫ್ 3, 2, 1 and here we go. ಅಲೆ ಏನಣ್ಣ ಬಲ್ಲೆ ಬಲ್ಲೆ ಇಡಬಲ್ಲೆ ಅಣ್ಣ ಇನಿ ಅಭಿಷೇಕ್ ಏರು ವಾಮರ್ಗೀಲಿಡ್ದ ಲಾಕದೇರು ಗೊತ್ತು ಜಿಂದು ಮೂಜಿನೇ ಇನಾಮು ಅಭಿಷೇಕ್ ಏರ್ಕೊಂಡು ಬಿನ ಏರು ಅಕ್ಷಯ್ ಕುಳ ಏರು ಸುರುತ್ತೇನ ಮೇರೆ ಅಭಿಷೇಕ್ ಏರು ಸುರುತ್ತ ಇನಾಮನು ಪಡೆಯುಂದರೆಂಚನೆ ರಡ್ಡನೆ ಇನಾಮನ ಅಕ್ಷಯ್ ಕುಳ ಏರು ಪಡೆಯುಂದರೆ ರಡ್ಡಿ ಜನಲ ಮತ್ತರ್ಮೆಗಬಹುದು ಇನಾಮನು ಗೆತ್ತ ನೋಡು ನರಮಾನ್ಯಗೆ ನಂಜಿ ಪೆರಬಲ್ಲಿ ಹೊಡಿರಿ ಚಪ್ಪಾಳೆ ಇದು ನಮ್ಮ ದೇಶ ಕಾರ್ತಿಕಣ್ಣ ಅಲ್ಲ ಕರದರಿಂಡಿ ಗತ್ತಿ ಏರು ರೇಖಾ ಕುಡುಂಜಿ ಕರಣದ ಅರ್ಥದೇರು ನನ್ನ ಉಂಡಿಗೆನಾ ಇನಿ ರಾತ್ರ ಕನ್ನಟ್ಟಲ ಪೊಂಜೋಲು ಕರದರ್ಪ ಇರುದಿಲ್ಲ ಬೋಲೆ ವಿನ್ನಾಯನ ರೇಖಕ್ಕ ಸೀತ ಮತ್ತರ್ಮೆಗಬಹುದು ಇನ್ನ ಮೊಣಗೆತ್ತು ನೋಡು ಕೊಡಪನ ಆಯ್ನಾತ್ ಬೇಗ ಪಿರಬಹುದು ಕೊಡಪನ ಅಣ್ಣ ಕೊಡಪನ ಆಯ್ನಾತ್ ಬೇಗ ಪಿರಬಹುದು ಬಲೆ ಅಣ್ಣ ಏರಂಡ ಓರಿ ಮತ್ತೊಂದು ಬೋಲೆ ದಯ ಮಲ್ತದೆ ಎದುರುಗದ ಉತ್ತರ ಕೊರ ಬೈತೀರಿ ಜವನೆ ಅಡ್ಡ ಪ್ರಶ್ನೆಗೆ ಹೆಂಗ ಪ್ರಶ್ನೆ ಬನ್ನಿ ಅನ್ನ ಪ್ರಶ್ನೆ ಏನಾಗಿ ಇನ್ನಿ ಮೇರೆ ಅಕಡೆ ಕಪ್ಪೆ ಕಪ್ಪೆ ಬನ್ನಿ ಪ್ರಶ್ನೆ ಗೊತ್ತುಜಿ ಮೇರೆಗೆ ಕಪ್ಪೇನ ಪ್ರಶ್ನೆ ಬನ್ನಿಗೆ ಶುರು ಪ್ರಶ್ನೆ ಗೊತ್ತಿಲ್ಲ ಗೊತ್ತಿಲ್ವಾ ಲಾಗಿಂಡ ಹನುಮಂತೆ ಕುಲ್ಲುಂಡ ಮುನಿ ಬುಲಿತುಂಡ ಇದನ್ನ ಬೊಬ್ಬೆ ಬಂಡ ಕಾಡ್ದ ರಾಜೆ ನಾಗೇಶಣ್ಣ ನಿಧಿ ತಿಕ್ಕಂಡಿಗೆ ಎತ್ತೆ ತಿಕ್ಕಡಿಗೆನಾ ನಿಧಿ ತಿಕ್ಕದಂಡ ಒಂಜಿ ಪವನ ಬಂಗಾರ ವಿನಾದಿನ ಪೊಂಜೋ ಸೀದಾ ಅವನ್ ಬದು ಸ್ಟೇಜ್ ಬೋರ್ಡ್ ಒಂಜಿ ಪವನ ಓ ದೇವರೇ ಏರಿಯವು ಏರಿಯವು 1,41,000 ಅವ ಅತ್ತ ಈ ಪೊಂಜು ತಿಪ್ಪಿನ ಬತ್ತೊಂದು ನಿಧಿ ತಿಕ್ಕಿದ್ದನ್ನು ಬರೋದು ಈ ಅವು ತೊಟ್ಟೆ ತಿಪ್ಪಿನ ಮಾತ ಬತ್ತೊಂದಲ್ಪ ರೆಡಿ ಅಲ್ಪ ಬಲಿ ಆಂಜೋಲ್ನ ವಿಭಾಗದ ಆಂಜೋಲ್ ಕರದರ್ಪರಂಡು ಕಾರ್ತಿಕ್ ಬಂದುಲೆ ರಡ್ಡನೆ ಕುಡುಂಜಿ ಪಂದ್ಯ ನಡೆದೊಂದುಂಡು ಎಗಡಾತ ರಡ್ಡಿ ನಾಮನು ಕೊಡ್ತಾಂಡು ಇತ್ತ ರಡ್ಡಿ ನಾಮ ಕುಡುಂಜಿ ರಡ್ಡಿ ನಾಮ ಏರೇ ಬೋಪುಂಡುಕ ನೆತ್ತ ಬೆರಿಕ್ ಸಾರ್ವಜನಿಕರಿಗೆ ಡಿಗ್ರಿಡ್ದು ಮಿತ್ತದ ಪನ್ನಗ ಬೇಲೆಗೆ ಪೋಪಿನ ಪೊಂಜೋಲು ಅಂಚನೆ ಮದಿಮ್ಯಾದಿನ ಪೊಂಜೋಲೆಗೆ ನಿಟ್ಟಿಲ್ಡ್ ಕೊಡಪನದಿ ಇದು ನೀರು ಪತ್ತೊಂದು ಬಲಿ ಪುನಃ ಪಂದ್ಯಾಟ ತಯಾರಾಲೆ ಆಯ್ನಾದ್ ಬೇಗ ಪೊಂಜೋಲ್ ತಯಾರಾಲೆ ಆಂಜೋಕುಲು ರಡ್ಡನೆ ರೌಂಡ್ಗೆ ತಯಾರಾದಿತ್ತೆರಡ ಪುಗೆಲ್ಡತ್ತನ್ನ ನಿತ್ತೆಳ್ಳಿ ಎದುರ್ಗದ ಪ್ರಶ್ನೆ ಉತ್ತರ ಬನ್ನೆನ ಕಪ್ಪೆ ಉತ್ತರ ಸರಿ ಪ್ರೈಸ್ ಒಂಜಿ ಕೊರ್ಲೆ ಅವಳು ತಯಾರಣ್ಣ ಒಂಜಿ ಪ್ರೈಸ್ ಕೊಡ್ಲಿ ಮೂಲ್ ತಯಾರುಳ್ಳೇ ಮನುಷ್ಯರು ಮುಲ್ಪ ನಮ್ಮ ಅಣ್ಣನಕಲು ಏರು ಈ ಭಿನ್ನಾಯಿನ ಒಂಜಿ ಬನ್ನುಡು ರಡ್ಡು ಜನ
ತಯಾರಾದಿತ್ತರಡಲ್ಪ ರೆಡಿ ನಿಖಿಲ್ ಮಾತೆಲ್ಲ ಕಾದಂದು ಪುಣಂಚಿನ ಎಂಕ್ಲೆರ್ಲ ಕೊಡಪನ ತುಂಬೆರ ಆಪುಂಡು ಬಂದು ತೊಜ್ಪಾಯರ ಪಿತಾರ್ದಿನ ಅಣ್ಣ ನಕಲ್ಲ ಕೊಡಪನ ಬತ್ತೊಂದು ಬಲಪನಂಚಿನ ಬಂದಾಡದ ಎರಡನೇ ರೌಂಡ್ ಆನ್ ದ ಕೌಂಟ್ ಆಫ್ 3, 2, 1 and here we go. ಏರಿಗೆ ಕಾರ್ತಿಕಣ್ಣ ಓನೆಗೆ ಕೆಸರು ರಚನಾ ಪ್ರಬಸಡಿ ಗೇರ್ ಗೊತ್ತು ಗೇರ್ ಏವಿನೈನಿ ಥರ್ಡ್ ಪ್ರೈಸ್ ಫಸ್ಟ್ ಸೆಕೆಂಡ್ ಅಭಿಷೇಕ್ ಸುರುತೈ ನಾಮು ನಿಟ್ಟೆಳ್ಳು ಕೊಡಪುರ ನೀರು ಬತ್ತು ಮಲ್ಪನಂಚಿನ ಪಂತುಡು ಅಭಿಷೇಕ್ ಸೆಕೆಂಡ್ ಪ್ರೈಸ್ ಅಕ್ಷಯ್ ಜನ ಮಸ್ತ್ ಇತ್ತಿನ ಹತ್ರ ಮುಂದಿಟ್ಟು ಸೆಕೆಂಡ್ ರೌಂಡ್ ಲ ಮಲ್ದನು ನೆಟ್ಟಿಲ ರಡ್ಡಿ ವಿನ್ನರ್ ನ ಕುಳ್ಳೆರು ಸುರುತ ಇನಾಮು ವಿನಯ್ಗೆ போகணும் ಇತ್ತಾತಿ ಈ ದಿನಟ್ಟು ರಡ್ಡಿ ಇನಾಮು ಆಲ್ರೆಡಿ ವಿನಯ್ ವಿನ್ನಾತಿರಂದು ಮೂಜಿನ ಇನಾಮು ಮತ್ತರ್ಮಕ್ಕೆ ಬೋಡು ಸುರುತ ಇರು ಭವಿಷ್ಯತ್ ರಡ್ಡನೆ ಇನಾಮು ವಿನ್ನಾತಿರು ಭವಿಷ್ಯತ್ ಇದಕ್ಕೆ ಬೋಡು ಕಾರ್ತಿಕ್ ಪಲ್ಲೆ ನೀದಿಟ್ಟು 1,41,000 ಬಂಗಾರ ಒಂಜಿ ಪವನ್ ಉಂಡು 1,41,000 ಬಂಗಾರ ಒಂಜಿ ಪವನ್ ಇಜ್ಜೆರಡ ಇಜ್ಜಿಂದಾಂಡ ಎಲ್ಲ ಇರ್ ಅಂಗಡಿ ಬರ್ವೇರು ಆತತ್ತು ಐದೊಟ್ಟಿಗೆ ಕೂಡ ಒಂಜಿ ಇನಾಮು ಕೂಡ ಭಾಸ್ಕರ್ ಸೆಟ್ಲೆ ಕೊಡ್ದು ಹೋಗ್ಕೊಡ್ದ ಭಾಸ್ಕರ್ ಸೆಟ್ಲೆ ಕೂಡ 2,000 ರೂಪಾಯಿ ಇನಾಮು 2,000 ರೂಪಾಯಿ ಇನಾಮುಲ ಉಂಡು ಐಕಾತ್ರ ನಿಕಲು ಮಾತೆಲ್ಲ ಕಂಡಗೆ ಜತದೆ ನಾಡು ನಾನು ಚಿನ್ನ ಕಾರ್ತಿಕಣ್ಣ ಬಲ್ಲೆ ನನ್ನ ದುಮ್ಮದ ಬಂತ ತಯಾರಾದುಂಡತೆ ಜನ ವೈಜ್ಜಿ ಪೊಂಜೋಲೆಗೆ ನಡಪು ನಂಚಿನ ನಿಟ್ಟೆಲ್ಟು ಕೊಡಪನದಿ ಇದು ಬಲಿಪು ನಂಚಿನ ಪಂದ್ಯಾಟ ಕೊಡಪನ ಹೆಂಚಿಗಲ್ಲ ಕೊಡಪನ ಪೂರ ಹಂಚಿಬೋಡಣ್ಣ ಅಣ್ಣ ಕೊಡಪನ ಕೊಡಿಯಣ್ಣ ನಮ್ಮ ತಂಡದ ಸದಸ್ಯರಿ ಒಂತ ಕೈಗೊರಡಲ್ಪ ಆಯ್ನಾತು ಜೋಕುಲ್ಪುರ ಅಂತೆ ಕೊಡಪನ ಬತ್ತೊಂದು ಇಂಚಿ ಕನ್ನಲೆ ವಯೋಮಿತಿದಾದ ಕಾರ್ತಿಕಣ್ಣ ಒಂದು ಡಿಗ್ರಿ ಹಿಡಿದು ಬೊಕ್ಕದ ಪೊಂಜೋಲೆಗೆ ನಡಪುಣಂಚಿ ನಾವು ಬೇಲೆಗೆ ಬೋಪಿನ ಅಂಚನೆ ಮದಿಮೆ ಆತಿನ ಪೊಂಜೋಲೆಗೆ ಪೊಂಜೋಕ್ಲಿಗೆ ನಡಪುಣಂಚಿ ನಾವು ಕಾರ್ತಿಕ್ ಅಲ್ಲೇ ಕಲ್ಪವೃಕ್ಷಕ್ಕೆ ನನ್ನೆಲ್ಲ ಬೈಜಿ ಬುದಾರ ಎಲ್ಲೆಡ್ಮ ಬುದಾರ ಮಾತ್ರ ಬೈದಿ ಎಡಮ ಬುದಾರ ಕಲ್ಪವೃಕ್ಷ ತಾರದ ಮರಟ್ಟೆ ಉಪಯೋಗ ಆಪಿನಂಚಿನ ವಸ್ತುಲು ದಾದಾಪುರ ಉಂಡು ಒಂದು ಪನ್ಲೆ ಏರ್ ಜಾಸ್ತಿ ವಸ್ತುಲೇನ ಬನ್ಬರ ಕುಲಿನ ಮುಗಿಂದುವಾರು ಬೊಕ್ಕೊಂಜಿ ವಿಷಯ ತಾರೆಡೆ ತಿಕ್ಕುನ ಡೈರೆಕ್ಟ್ ವಸ್ತುಲ ಅವಡು ಕಲ್ಲಿ ಬೊಕ್ಕೊಂಜಿ ಬನ್ನೊಡ್ಸಿ ಪಕ್ಕಾಸ್ ಬುರೈಜಿ ಅವು ಪಕ್ಕಾಸ್ ಬರ ಬೊಕ್ಕ ಮಲ್ಬೋದು ಸರಿ ನಮ್ಮ ನೆಚ್ಚಿನ ಶಾಸಕ ನೆಚ್ಚಿನ ವೈ ಭರತ್ ಶೆಟ್ರು ನಮ್ಮ ಈ ಒಂದು ಕಾರ್ಯಕ್ರಮಕ್ಕೆ ಬರೋದಿಲ್ಲೇರು ಅರಣ್ಯ ಈ ಲೆಸ್ಗೆ ಮೋಕೆಡು ಎತ್ಕೊಂಡೊಂದು ನಮ್ಮ ಮಾತೆಲ್ಲರಿಗೂ ಪ್ರೀತಿಯ ಸ್ವಾಗತ ಬಯಸಿಗ ಜೋರದ ತಾಟಿದ ಮಾನ ಅದಿಗೆ ಕೊರೋಡು ಬಂದು ಗೆಂಬೆ ಫ್ರೆಂಡ್ಸ್ ಕೋಡಿಕೆರೆ ಮಗಲ್ನ ತುಳುನಾಡ ಮಣ್ಣ ಕಮ್ಮೆನ ಕನ್ನಡದಿನ ಒಂದು 2ನೇ ವರ್ಷ ನಡಪಡಿದ್ರಿ ಈ ಒಟ್ಟಿಗೆ ಈ ಒಂದು ಲೇಸಿಗೆ ನಮ್ಮ ಭರತ್ ಶೆಟ್ರು ಕರ್ನ ವರ್ಷ ಬೈತಾರೆ ಈ ವರ್ಷ ಎಲ್ಲ ಪ್ರೀತಿ ನಮ್ಮೊಟ್ಟಿಗೆ ಈ ಒಂದು ಲೇಸಿಗೆ ಪಾಲ್ಪಡೋದು ಬರೋದಿಲ್ಲ ಅರಣ್ಯ ಈ ಒಂದು ಲೇಸಿಗೆ ಮೋಕೆಡು ಎತ್ಕೊಂಡ ಆರಾಧ್ಯ ಪನ್ಪಿನ ಬಾಲೆ ಒಂದು ನಿಮಿಷ ಫ್ರೆಂಡ್ಸ್ ಕೋಡಿಕೆರೆ ಆಶ್ರಯ ನಡಪುಂಜ ತುಳುನಾಡ ಮಣ್ಣ ಕಮ್ಮನ ಕಂಡುಳಿದ ಈ ಒಂದು ಕಾರ್ಯಕ್ರಮವು ಕರಿನ ವರ್ಷ ನಮ್ಮೊಟ್ಟಿಗೆ ಇತ್ತಿನ ನಮ್ಮ ಮಾತರಿನ ನೆಚ್ಚಿನ ಶಾಸಕರ ನೆಚ್ಚಿನ
ನಮ್ಮ ಮಾತಿನ ನಾಯಕಿ ವೈ ಪರಶೆಟ್ಟಿ ನಮ್ಮೊಟ್ಟಿಗೆ ಅರಣ್ಯ ಈ ಒಂದು ಲೇಸಿಗೆ ಮೋಕೆ ಎಣಿದ್ಕೊಂಡು ಈ ಒಂದು ಲೇಸಿನ ಒಂದೇ ಬಿಡ್ತಾರೆ ತೂರ ಅಂಡ ಐದು ದುಂಬು ಅರ್ನ ಅಡ್ಡ ಪಾತ್ರ ನಮ್ಮ ಮಾತಿರ್ಲ ಕೇರ್ನ ತೂಪಿರ್ಗೆ ಒಂದು ಜೋಕುಲ್ನ ಗೊಬ್ಬನ ತೂಪಿನಂಚಿನ ಒಂಜಿ 5 ನಿಮಿಷ ತೂಪಿರ ಈ ತರ ನೆಕ್ಕಿರ್ತೀನಿ ಆರಾಧ್ಯ ಪನ್ಬಿನ ಬಾಲೆ LKG ದ ಬಾಲೆಗೆ ತೋಜೊಂದಿಜ್ಜೇರು ಮುಲ್ಪ ಕೈತಳ್ಳೆ ಒಲ ಗೊಬ್ಬೊಂದುಲ್ಲೇರು ಅರ್ ತೋಜಿಯರಿಂದಂಡ ಆಯ್ನದ ಬೇಗ ಕೈತಲ್ ಕಡಬುಡ್ಲಿ ಆರಾಧ್ಯ ಪನ್ಪಿನ ಎಲ್ಲಿಯ ಬಾಲೆ ಉಪ್ಪೇರು ನಿಟ್ಟೆಲ್ಡು ಕೊಡಪನದಿ ಇದು ನೀರು 11 ಬಲಿಪುನ ಪಂದ್ಯಾಟಡು ಪೊಂಜೋಲು ತಯಾರಾದುಲ್ಲೇರು ಅಂಜನೆ ಒಣಸ್ತ ವ್ಯವಸ್ಥೆ ತಯಾರಾತನು ದೈದಿದ್ದು ಒಣಸುಮಲ್ಪೋಲಿ ಗೊಬ್ಬು ನಗಲು ಗೊಬ್ಬುದು ಪಕ್ಕ ಒಣಸುಮಲ್ಪೋಲಿ ಇತ್ತೆ ನಿಟ್ಟೆಲ್ಡು ಕೊಡಪನದ ಬದವನ ಪಂತ ನಿಟ್ಟೆಲ್ಡು ಕೊಡಪನದಿ ಇದು ಬಲಿಪುಣ ಅಂಚಿನ ಪಂದ್ಯಾಟಡು ಜಕ್ಕಡು ಜವನೇರು ಮಾತೆಲ್ಲ ತಯಾರಾದುಲ್ಲೇರು ಒಂದು ಬಾರಿ ಸುಲಭ ಉದಯಪನ ಪೊಂಜೋಲೆ ಕೊಡಪನ ಬದೊಂದು ಬಲ್ತದ ಬಾರಿ ಸುಲಭ ಅಭ್ಯಾಸ ಉಂಟತೆ ಇತ್ತ ಟ್ಯಾಪ್ ಅತ್ತನ್ನ ಓಲು ಕೊಡಪ ಓ ಇತ್ತ ಟ್ಯಾಪ್ ತಿರ್ಗಣ್ಣ ಬರ್ಪು ನೀರು ಅದೇ ಅವು ಅಲೆ ಒಂಜಿ ಪೊಂಜೋ ಕೊಡಪನ ಬತಂಡ್ರ ಬರ್ಪುಜಿಗೆಲ್ಲ ಕೊಡಪನೇ ಗೊತ್ತು ಕೊಡಪನ ತೂತಿನೇ ಜಿಗಿತ್ತೆ ಅಲೆ ಒಂದು ಸುಳ್ಳು ಬಂದ ನಿಕಲು ಮಾತೆಲ್ಲ ಪ್ರೂವ್ ಮಾಡ್ಬೋಡು ಆನತೆ ತಯಾರಾದುಂಡ ಮಾತ ಅವಳು ಜೋಕುಲು ನಡು ಡುಪ್ಪುಣಕಲು ಮಾತೆಲ್ಲ ಬರಿಕ್ಬೋಡು ಏತ್ ರೌಂಡ್ ಉಂಡು ರಡ್ ರೌಂಡ್ ಉಂಡು ಜನ ಜಾಸ್ತಿ ಉಂಟು ಕಾರ್ತಿಕಂಡ ಸರಿ ರಡ್ ರೌಂಡ್ ಐಟ್ ಸುರುತ್ತ ರೌಂಡ್ ದ ಪಂದ್ಯ ಇತ್ತಾತೆ ನಿಖಲ ತುಂಬತ್ತ ಬರಂದುಂಟು ಸೇರ್ತಿನ ಮಾತ ಅಕ್ಕನಕಲ್ಲ ಅಣ್ಣನಕಲ್ಲ ಜೋರ್ದ ತಾಡಿದ ಒಟ್ಟಿಗೆ ನಿಖಲ ತುಂಬು ಅಲೆ ಅವಳೊಂಜಿ ಮಡಂಜಿ ಬತ್ತ ನೋಡು ನಿಖಲ ಎದುರುಡು ನಡತೊಂದು ಪುನಂಚಿನ ಪಂದ್ಯಾಟ ಅಕ್ಕನಕಲು ಒಂಚೂರು ಬರಿಟುಂತೋಡು ಅಣ್ಣನಕಲು ಅಕ್ಷಯ್ ಕುಳಾಯ್ರೆ ಅಲ್ಪ ಏರು ವಿನ್ನಾಯಿನ ಇಂದು ಬನ್ನೋಡು ತುಲೆ ರಡ್ಡನೇ ರೌಂಡ್ಗು ಮೂಜಿ ಜನನ ರಡ್ಡಿ ಜನನ ಸೆಲೆಕ್ಟ್ ಮಾಡ್ಲೆ ರಡ್ಡನೇ ರೌಂಡ್ಗು ಸೊ ನಿಖಲ ತುಂಬ ಅತ್ತ ನಡತೊಂದು ಪುನು ನಿಟ್ಟೆಲ್ಡು ಕೊಡಪನದ ಇದು ಬಲಿಪುಣಂಚಿನ ಪಂದ್ಯಾಟ ಆನ್ ದ ಕೌಂಟ್ ಆಫ್ ರೆಡಿಲೆರ ಫುಲ್ ನೀರು ಜಿಂಜಾವಡು ಪೂರ್ತಿ ಪೋಡು ನೀರು ಚೆಕ್ ಮಾಡ್ಲೆ ನಾಗೇಶನ್ನ ಅಲ್ಲೇ ಅವನೊಂಜಿ ದಾದ ಪೋಪಿ ನಾವು ಹೋಗೆ ಅಲ್ಲೇ ಟಿಕೆಟ ಅತ್ತ ಅವನ್ ಹೋಪಿನ ಅಲ್ಪ ಅಲೆ ಅವು ಅಂದ್ಯ ರೋಬೋಟ್ ಅವು ರೋಬೋಟಿ ಸರಿ ತುಲೆ ರೋಬೋಟ್ ಬೋಂದುಂಡು ಅವಡ್ ನೆಟ್ಟೆಲ್ಡೆ ಕೊಡಪನದ ಇದೆ ಬಲಿಪುನಂಚಿನ ಪಂದ್ಯಾಟಡೆ ಪೊಂಜೋಲಿಗೆ ನಡಪನಂಚಿನ ಈ ಒಂಜಿ ಪಂದ್ಯಾಟಡೆ ಏರು ರಡ್ಡನೇ ರೌಂಡ್ಗೂ ಸೆಲೆಕ್ಟ್ ಆಪೇರು ಬಂದು ತೂಪಿನಂಚಿನ ಬರ್ತಾ ಆನ್ ದ ಕೌಂಟ್ ಆಫ್ ನಿಖಲ ಮಾತನಾಡ ಜೋರ್ದ ತಾಟಿದ ಮನದ ಗೆದ್ದಿಗೆ 3 2 1 and here we go ದಾಟಿ ಬೊಟ್ಟೋಡು ಅಲೆ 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 ವಾನನ್ನದ ಬಲಿಪಾಟಿಗೆ ಸಗಿಸೆ ಬೊಟ್ಟು ನಾಗ ನಿಟ್ಟೆಲ್ಡಿ ಕೊಡಪನ ನಿಟ್ಟೆಲ್ ಒಂಜಿ ನಮ್ಮೂರ ಪಿಲಿ ನಲಿಕೆ ಪೊರ್ಲು ಕೊಡಪನ ಬತ್ತದು ಬಿರಬೋಲೆ ಕೊಡಪನ ಬಿರಬೋಲೆ ಏರ್ ಮುಚ್ಚನ ಬಾಕಿ ಮೂಜಿ ಜನ ಒಟ್ಟಿಗೆ ಬೋಲೆ ಒಟ್ಟಿಗೆ ವಿನ್ನಾಯನಕಲ್ ನೆಕ್ಸ್ಟ್ ರೌಂಡ್ಗೆ ಬೋದುಂತುಲೆ ಅಲ್ಪ ಬೋಲೆ ಈ ಪಂತೋಡು ರಡ್ಡು ಜನ ವಿನ್ನ ಇರತ್ತೆ ಕಾರ್ತಿಕಣ್ಣ ಅಂದ್ ಅಕ್ಲೇನ್ ಬರಿ ಕುಂತಲೆ ಮೂಜಿ ಜನ ಕಡಬುಡಿಯ ಮೂಜ ಅಡೆಗೆ ಕಡಬುಡಿಯ ತುಲ ಅಡೆಗೆ ಬೋಲೆ ಕೊಡಪನ ಬತ್ತೊಂದು ಅಡೆಗೆ ಬೋದು ಬೇತನೆ ಅಂತುಲೆ ಬರಿಕ್ ಮಂಡೆ ದರ್ಪ ಒಣಸ್ತ ವ್ಯವಸ್ಥೆ ತಯಾರಾತದು ಒಣಸು ಮಲ್ಪು ಅಂಚಿನ ಲಕ್ಕಿಡಿದ ವ್ಯವಸ್ಥೆ ಉಂಟು ಇದು ಮಲ್ಲ ಒಂಜಿ ವ್ಯವಸ್ಥೆ ಮಲ್ಪನ ಒಂತೆ ಖರ್ಚು ಕೊಡಪನ ಬೆಂಡ್ ಅದಕ್ಕೋಸ್ಕರ ಒಂದು ಲಕ್ಕಿ ಟಿಪ್ ಮಾಡ್ತಾನೆ ಈ ಲಕ್ಕಿ ಟಿಪ್ ನನಗೆ ಮಾತಾಡಿದ್ದು ಒಂದು ಸಹಕಾರ ಮಾಡ್ಕೊಂಡು ಬಂದು ಈ ಪಡ್ತದೆ ಫ್ರೆಂಡ್ಸ್ ಕೋಡಿಕಿರದ ಜವನಗಳು ಕೇನೊಂದಿಲ್ಲೇರಿ ದೈದಿದ ಕೆಸರ್ ದಕ್ಕರ ಬಲ್ಲಿಂದ ಎಕಡೆ ಬಂತ ಜೋಗ್ಲೆಗೆ ದೈದಿದ ಬೇತಗಲ್ಲ ಕಣ್ಣಿಗೆ ಬೂರುಡು ತೊಂದರೆ ಆಪುಡು ಎಲ್ಲ ದಿನಟು ನಿಕಲ್ ಇಲ್ಲದಕ್ಕಲು ಬೇತಗಲ್ಲ ಕಂಪ್ಲೇಂಟ್ ಮಲ್ಪರ ಬಲ್ಲಿ ಅದಕ್ಕೋಸ್ಕರ ನಿಕಲು ಏರ್ಲ ಕೆಸಡುಂಜ ಕೊರ್ಚಿ ಏತು ಗೊಬ್ಬರ ತೀರ್ನ ಆದ್ ನಿಕಲ್ ಗೊಬ್ಬರ ನಿಕಲಿ ಬೋಡ್ತನ ವ್ಯವಸ್ಥೆ ಉಂಟು ಆನೆ ಜೋಕುಲಿಗೆ ಆಂಜೋಲಿಗೆ ಕರದರ್ಪುಣ ಪಂದ್ಯ ಆಂಜೋನಕಲಿಗೆ 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ ಮತ್ತೆ ಏರೆಗ್ಲ ಓಪನ್ ಟು ಆಲ್ 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ ಏರೆಗ್ಲ ಹಾಪುಂಡು ಕರದರ್ಪುಣ ಪಂದ್ಯಾಟ ಬೋಲೆ ಅವ್ರು ಬರಿಟುಂತುಲೆ ದೇವದಾಸರು ವ್ಯವಸ್ಥೆ ಮಲ್ಪೋಡು ಅವಳು ತಯಾರಾದಿತ್ತರಡ ಆಂಡೆ ಅಣ್ಣ ನಕ್ಕಲು ಒಂತ ಸಾತು ಕೊರುಡೈಕ್ ನಮ್ಮ ಸದಸ್ಯರು ಕರದರ್ಪುಣ ಪಂದ್ಯಾಟಗ್ ರಾಟೈಡ್ ಬಲ್ ಜಪಡಾದ ಐಕ್ ಕರನ ಕಟ್ಟಲೆ ರಡ್ಡನೆ ಸುತ್ತು ತಯಾರಾದುಂಡು ಕಾರ್ತಿಕಣ್ಣ ಪಲ್ಲೆ ಕೊಡಪನ ಒಂಚೂರು ತೂವೋಡ ಪುಣಿತ್ತೆ ದಾಗ ಬೆಂಡ ಅದನ್ನು ಅಕ್ಕಲು ಬಲ್ತೊಂದು ಬರ್ಪುಣೆ ಅಥವಾ ಪುಡತೊಂದು ಬರ್ಬಿನಿ ಒಂದು ಎದುರುಗತೆ ಪಲ್ಲೆ ಇಡೀ ಊರಿಗೂ ಒಂದೇ ಮಂದಿರಿ ಇಡೀ ಊರಿಗೂ ಒಂದೇ ಮಂದಿರಿ
ಇಡೀ ಊರಿಗೂ ಒಂಜೇ ಮಂದಿರಿ ಇನಾಮನ ಬೋದು ವೇದಿಕೆ ಪಂಡಿನಗಳಿಗೆ ಮಾತ್ರ ಇಜ್ಜಿಲ್ಲ ಇಜ್ಜನ್ನ ಅಣ್ಣ ತಯಾರುಂಡ ಅಲ್ವಾ ಫ್ರೆಂಡ್ಸ್ ಕೂಡಿಗಳಿಗೆ ಇಜ್ಜನ್ನ ಸರಿ ರಡ್ಡನೇ ರೌಂಡ್ ತಯಾರಾದುಂಡು 4 ಜನ 5 ಜನ ಪೊಂಜೋಲು ನಿಟ್ಟೆಲ್ ಡೇದಿ ಇದು ಬರೋಡು ನಿಟ್ಟೆಲ್ ಜಾರ ಬಲ್ಲಿ ಕಾರ್ತಿಕಣ್ಣ ಬಲ್ಲೆ ಉತ್ತರ ಮೂಲೆ ಬನ್ಪೇರ್ಗೆ ನಾಗೇಶನ್ನ ಬರ್ತೇನೆ ಎಂಚ ನಾಗೇಶನ್ನ ಮೂಲಂಜಿ ಉತ್ತರ ಬೈದನು ಮಲ್ಲಿಕಾ ಟೀಚರ್ನ ಮೂಜ್ ಜನ ಉಳ್ಳಿರಿ ಅಲ್ಲೇ 3 ಜನ ವೇದಿಕೆ ಎಡುಲ್ಲೇರಿ 4 ಜನ ಗುಣಜನ ಬರೋದಿಲ್ಲ ಓಡಕ ನೋಡಿ ಬಲೆ ಒಂಜಿ ಬಾಕಿ ಉಂಡು ಕೆಸರು ಗಂಡಡು ಬಾತ ಬತ್ತ ನಾನು ಓಡಂಜಿ ಬತ್ತ ಆಕಾಶ ಪ್ರಶ್ನೆ ಬನ್ನಿ ಸರಿ ಇಡೀ ಊರಿಗೂ ಒಂಜೇ ಮಂದಿರಿ ಅಲ್ಲೇ ಮೇರ್ ಮಾತ್ರ ಸರಿಯಾದ ಪ್ರಶ್ನೆ ಎಲ್ಲ ಬಂದಿರು ಉತ್ತರ ಬಂಡ ಅಂಚದ ಮೇರೆಗೆ ಸರಿಯಾದ ಇನಾಮು ಕೋರ್ಡಾಪುಡು ಶ್ರೀವಲ್ಲಿಗೆ ಇನಾಮು ಆಕಾಶ ಸರಿ ಇನಾಮು ಬಂಡ ನಕ್ಲಿಗೆ ಜೋರಾಯನ ದಾಟಿನ ಕೊರೊಂದು ನನ್ನ ದುಂಬುಗು ನಾಟನೆ ರೌಂಡ್ ಪೊಂಜೋಲ್ಲ ಶ್ರೀವಲ್ಲಿ ಮತ್ತೆ ಕೊಡಪನದ ಇದು ಬಲಪುರುಷನ ಪಂದ್ಯಾಟ ಇತ್ಯಾದಿ ತಯಾರಾದಲ್ಲ ಒಂದು ಕೌಂಟ್ ಆಫ್ 3, 2, 1 and here we go. ಆನಂದದ ಪಟ್ಟಿಲಿ ಬಂಜಿ ಬಂದದ್ದು ಮೂಜಿ ಜನ ನಲ್ಪ ಕಡ ಪಡ್ತದೆ ತುಲೆ ಅಕ್ಲಿಗೆ ಒಂಜಿ ಫೈನಲ್ ರೌಂಡ್ ಎಕಡ್ದ ಮೂಜಿ ಜನ ಸೇರ್ಪಾದ ಮೂಜಿ ಜನ ಬಲೆ ಅಕ್ಷಯರ ಏರ್ ಮೂಜಿ ಜನ ಇಟ್ಟು 4 ಜನ ಬಂದುಲ್ಲ ತುಲೆ ಏರ್ ನೀಲಿ ದಾರಿದ್ದೀರಾ ಬಲ್ಲೆ ಅರ್ಧ ಅಲೆ ಕಾರ್ತಿಕಣ್ಣ ಸೊಂಟಡಿ ದೀನಕ್ಲೇನು ಮಾತ್ರ ಎಲ್ಲ ಮನ್ಪೊಡ್ಗೆ ಲೆಕ್ಕ ಅದೇ ನೋಡಿಗೆ ಸೊಂಟಡಿ ದೀನಕ್ಲೇನು ಮಾತ್ರ ಲೆಕ್ಕ ಆಗೇತು ನೋಡು ಬಂಜಿಡ್ ದೀನಕ್ಲೇನು ಇಜ್ಜಿ ಫೈನಲ್ ರೌಂಡ್ಗೆ ಬಲೆ ಪೊಂಜೋಲೆ ಶತ್ರುಳು ಅಂಚೆನೆ ಆತಂದು ಪೊಂಜೋಲೆ ಶತ್ರುಳು ಸರಿ ಕಡೆತ್ತ ರೌಂಡ್ ಜನ ಬೈದಿರಲ್ಲ 3 ಜನ ಬತ್ತೇರಿ 3 ಜನ ಅಕ್ಲೇನ್ ಸೇರ್ಪಾದು 3 ಜನ ಮೊಕ್ಲೇನ್ ಸೇರ್ಪಾದು 6 ಜನ ನಡುಟು ನಡತೊಂದು ಪುನಚಿನ ಕಡೆತ್ತ ರೌಂಡ್ ನಿಟ್ಟೆಲ್ಡ್ ನೀರದು ಇದು ಬಲಿಪುನ ನೆತ್ತ ಬೆರಿಕ್ ಓಪನ್ ಟು ಆಲ್ ಆಣು ಜೋಕುಲೆಗು ಉಪ್ಪು ಬತ್ತೊಂದು ಬಲಿಪುನಂಚಿನ ಪಂದ್ಯಾಟ ಕಾರ್ತಿಕಣ್ಣ 2 ಜನತ ಟೀಮ್ ಮಲ್ತ ಬರ್ತದೆ ತಯಾರಾದ ಪಿ ರೌಡುಂತುಲೆ ಓಪನ್ ಟು ಆಲ್ 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ ಮಾತೆರೆಗ್ಲ ಆಣುಲೆಗೆ ಮಲ್ಪುಗನ ಅಂತ ಏನೊಂದಿಲ್ಲ ಮಕ್ಳಿಗೆ ಒಂಚೂರು ರೆಸ್ಟ್ಗೆ ಕೊಡಪಾನ ಬತ್ತೊಂದು ಬಲಿಪುರ ಅವಳು ಪ್ರೈಸ್ ಕೊಡ್ದ ಆತ ನಾನು ಜೋಕುಲ್ಲ ನನ್ನ ಪೊಣ್ಣು ಜೋಕುಲ್ಲ ಮಾತ್ರವಾಗಿ ಓಕೆ ನನ್ನ ಪೊಂಜೋಲ್ಲ ಅಂಡೆ ಎಲ್ಲ ನಿಕಲ್ಲ ಅಮ್ಮ ನೀರ್ ಕನ್ನಡ ಪಂಡೆರಡ PT ಉಷಲ ಕಬಲಿ ಪೋಡ್ ನಿಕುಲ್ ಕೊಡಪನ ಬತ್ತೊಂದು ತಯಾರಾದಿತ್ತರಡ ಅಲ್ಪ ಆಂಡ ರೆಡಿಯಾ ಕೊಡಪನ ನಿಟ್ಟೆಲ್ಡೆ ಪೋಡು ಬಂಜಿಗೆ ಬತ್ತಣಂದಾಂಡ ಫೌಲ್ ನಿಲಿಕೆ ಪೋಡು ನೀರು ರೆಡಿ ಅತ್ತೆ ನಿಟ್ಟೆಲ್ಡೆ ಪೋಡು ಬಂಜಿಗೆ ಬರ್ರಲ್ಲಿ ಮಂಟೆಗೆ ಬರ್ರಲ್ಲಿ ರೆಡಿ 3, 2 ಬಾರಿ ಬಿಗುತ್ತಾ ಬಂದ ಜೋರ್ದ ದಾಟಿದಟಿಗೆ ಆಟ ಕೊಟ್ಟು 3, 2, 1 here we go. ಬಲೆ ಹತ್ತಿರ ಅವಳು ವಿಜಿಲ್ ಎಂಚ ಕೊಡಪನ ಎಂಚಾಣಿಗೆ ಕೊಡಪನ ಪತ್ತೊಂದು ಬಲಿಪುನ ಬರಸಿಡು ವಿಜಿಲ್ ದಾರೆ ನಡಿಕ್ ಬಾರ್ದು ಮುಗುಲ್ ಬಲ್ದಿರ್ ವಿಜಿಲ್ ದಾರ್ ಕೆಸರದಲ್ಲಿ ಇತ್ತೆ ಮಿತ್ತಿಲ ಕೊಂದಲಿ ಮಲ್ಲ ಜಾರ್ಲದ ಕೆಸರ ಗೋಬಿಲೆ ಕೊಡಿ ರಿಟರ್ನ್ ಬೋಲಿ ರೂಲ್ಸ್ ಬಂಡಿನ ಪಂಜೋಲಿಗೆ ರೂಲ್ಸ್ ಕುಡುಂಬರು ಗೊತ್ತದ ಅರಿಶೆಟ್ಟಿನ ಮುಟ್ಗಲಿ 5 ಮಿತ್ತ ಚೌಡಿ ಬರ್ತದೆ ಪ್ರೀತಿ ಶಾಲದ ಮಾನದಿಗೆ ತೆತ್ತೊಂದು ಬಂದು 2ಕ್ಕೆ ಏನಿಲ್ಲ ಅರಿಶೆಟ್ರೆ ಒಂಜಿಗಲ್ಗೆ ಮಿತ್ತ ಚೌಡಿ ಬರೋಡು ಬಂದು ವಿನಂತಿ 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ ಓಪನ್ ಟು ಆಲ್ ಕರದರ್ಪುನ ಪಂದ್ಯ ಆಂಜೋಕುಲು ಎದುರ್ಕತೆ ತೀರ್ಥಕಂಡಡು ನೀರಾಜನಗ ಪಕ್ಕಿಲು ಪಾರೊಂದು ಪೋಪುಡು ತೀರ್ಥಕಂಡಡು ನೀರಾಜನಗ ಪಕ್ಕಿಲು ಪಾರೊಂದು ಪೋಪುಡು ಉತ್ತರ ಗೊತ್ತಿದ್ದನಗಳು
ಬತ್ತಂಡ ಒಂಜಿ ನಾಮುಂಡು ಬೈದಿನಗಳಿಗೆ ನಾವು ಇಜ್ಜಿ ಕಾರ್ತಿಕಣ್ಣ ಮೊಕ್ಕಲು ಮಲ್ತಿ ನಾಮ ಸರಗ ಬಿಗಿಲ್ದಾರಿಗೆ ನೆರಡೆ ಬಿಗಿಲ್ದಾರರಿಗೆ ಧರ್ಮಗ ನೆರಡೆ ಬೋಡ ಬಿಗಿಲ್ದಾರರಿಗೆ ಬಿಗಿಲ್ದಾರ ಮಂಡೆ ತೋಲೆ ಬಿಗಿಲ್ದಾರ ಬಿಗಿಲ್ ಪಾಡಂದೆ ಬತ್ತಾರಂದ ಅಂಡ ನಿಖಿಲ್ನ ತಪ್ಪು ದಯ ಮಾಡ್ತದೆ ಪದ್ರಾಡರೆ ಗಂಟೆ ಪದ್ರಾಡರೆ ಆಯ್ನಿ ವನಸು ಮಲ್ಪಗಳು ವನಸು ಪೊಲಿ ಭಾರಿ ಶೋಭದ ವನಸದ ವ್ಯವಸ್ಥೆ ಉಂಟು ಅಂಚನೆ ಈ ಒಂಜಿ ವ್ಯವಸ್ಥೆ ಮಂತ್ರಿನ ಕೋಡಿಕೆರೆ ಫ್ರೆಂಡ್ಸ್ಗಳಿಗೆ ಮಾತ್ರ ಕೃತಜ್ಞತೆ ಸಲ್ಲಿಸೋರು ಈ ಜನ ಜೋಕ್ಲೆಗೆ ಈ ಜನ ಜವನರಗಳಿಗೆ ಈ ಜನ ಅಪ್ಪನಕಲೆ ಅಕ್ಕನಕಲೆಗೆ ಮಾತ್ರ ಇಲ್ಲ ಒಂಜಿ ಅವಕಾಶ ಮಂತ್ಕೋರ ಕೋಡಿಕೆರೆ ಫ್ರೆಂಡ್ಸ್ಗಳಿಗೆ ಇದ್ದ ನಮ್ಮ ವೈ ಭರಶೆಟ್ರ ರಟ್ಟು ಪಾತ್ರ ಬಂದು ಅರಡಕ್ಕೇನಲ್ಲ ಆಂಡೆ ಒಂಜಿ ನಿಮಿಷ ಕಾರ್ತಿಕ್ ಅಗಲ ಒಂಜಿ ಒಂಜಿ ಬಿಡೋನೆ ಒಂಜಿ ಬಿಡ್ಗ ಸೊಂಟಡಲೆ ಬಲ ಇಜ್ಜಿ ನಾನು ಸೊಂಟಡು ಒಂಜಿ ನಿಟ್ಟೆಲ್ಲಿ ಕೂಡ ಬಂದಿ ಒಂಜಿ ನಿಮಿಷ ಬಾರಿ ಬಿಗುತ್ತ ಪಂದ್ಯಾಟ ಕಡೆತ ಈ ಸರ್ತಿ ಬಿಗಿಲೂರ್ ಪಂದೆ ಬರ್ರೆಜ್ಜಿ ನಿಟ್ಟೆಲ್ಲಿಡ್ದು ಜಾರದಿಂದ ಬಬಿತಾ ರೆಡ್ಡಿ ಆರು ತೆರಡೊಂದೆ ಬತ್ತಿ ಬರ್ಪೇರ ಅಂದ್ ನಾವಂದರಿಗೆ ನಡತೊಂಬರ್ರೆ ಬಬಿತಾ ಇಜ್ಜಿ ಮಧ್ಯಾಹ್ನ ಬಲ್ಲೋಯ್ಪರನತ್ತು ಕೂಡ ಬಲ್ಲೋಯ್ಪರುಂಡಿ ನಕ್ಕಲೆ ಕಟ್ಟಡ ಇಂಚಿನ ಕಾರ್ಯದ ಮೂಲಕ ಅಕ್ಲೇನ್ ಸಂಘಟನೆ ಮಲ್ಪನ ಪ್ರಯತ್ನದ ಆದೊಂಡು ಐಕ್ಯ ದೇವರ ಎಡ್ಡೆ ಮಲ್ಪಡ್ಪನಂದು ಎನ್ನ ಪಾತ್ರ ಮುಗಿಪವೆ ಭಾರತ್ ಮಾತಾ ಕಿ ಜೈ. ನಮ್ಮ ನೆಚ್ಚಿನ ಶಾಸಕರೇ ಪ್ರತಿ ವರ್ಷ ನಮ್ಗೆ ಬೇರೆ ಸಹಾಯ ಕೊಡೋದು ಈ ಒಂದು ಲೇಸಿನ ಎಡ್ಡೆಪ್ಪು ಮಲ್ಪನಂಚಿನ ಒಟ್ಟಿಗೆ ನಮ್ಮ ಮಾತ ಈ ಒಂದು ಭಾಗೋಡಾಪಿನ ಕಾರ್ಯಕ್ರಮವು ಪ್ರತಿಯೊಂದಿಲ್ಲ ಏತ್ ತುರ್ತಿತ್ತನಲ್ಲ ನಮ್ಮ ಮಿತಿ ಪ್ರೀತಿ ಇದು ಬರ್ಪನಂಚಿನ ವೈ ಭರಶೆಟ್ಟಿಗೆ ನಮ್ಮ ಮಾತಿನ ಪರವಾದ ಉಡಲ್ಜಿಂಜಿ ಸುಲ್ಮಿನ ಸಂದ ಒಂದು ನನಾತ್ ಮುಟ್ಟ ಈ ಒಂದು ಲೇಸನ್ ತೂಡ್ ಬಂದು ಕೇಳೊಂದು ಮಡೇರಿ 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ ಉಪ್ಪು ಪಾತೊಂದು ಬಲಿಪುಣ ಪಂದ್ಯಾಟ ರಡ್ಡಿ ಜನತ ಟೀಮ್ ಮಲ್ತೊಂದಡೆ ಬರಡು ಆಂಡುಲ ಪೊಂಡುಲ ಒಂದು ಪೊಂಜೋಕ್ಲಿಗೆ ಶುರು ಮಾಡ್ಬೇಕ ಆಂಜೋಕ್ಲು ಮಾತೆಲ್ಲ ಕಾರದರ್ಪಣ ಇಟ್ಟುಲಿ 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ ಪೊಂಜೋಕ್ಲಿಗೆ ಉಪ್ಪು ಪಾತೊಂದು ಬಲಿಪುಣ ಪಂದ್ಯಾಟ ರಡ್ಡಿ ಜನತ ಟೀಮ್ ಮಲ್ತೊಂದು ಪೋಲಿ 10ನೇ ಕ್ಲಾಸ್ ಮಿತ್ತದ ಪೊಂಡುಲ ಆಯ್ನಾತ್ ಬೇಗ ಬರಡು ಒಂಜಿ ಪ್ರಶ್ನೆಗೂ ಎದುರುಗದ ಉತ್ತರ ಬೈದೇರು ಬಲ್ಲೆ ಮೇಡಮ್. ಉತ್ತರ ಪುದಾರಿ ಬಣ್ಣಿಗೆ ಮೇಡಮ್. ವರ್ಷಿತ ಬೈದೇರು ಬಲಿಂಚು ಬಲಿ. ಉತ್ತರ ಬನ್ನಿ. ಚಿಮಿನಿ ತೀರ್ಥ ಕಂಡು ನೀರಾಜನಗ ಕಂಡುಹಿಡಿತಿನ ಪಕ್ಕೀಲು ಬಲಿ ಪುಡು. ಉತ್ತರ ಚಿಮಿನಿ ಬಂತೇರು ಇತ್ತದಾಗಲಿ ಚಿಮಿನಿ ಬಂಡಲ ಗೊತ್ತು ಜಿಂದ ಕಾಲಾಡು ನಮ್ಮ ಲೈಟ್ ನಮ್ಮ ಚಿಮಿನಿ ಬಂಡೆ ಏನೋ ಗೊತ್ತು ಜಿಂದಾಗಲಿ ಮೇಡಮ್ ಒಂಜಿ ಚಿಮಿನಿ ದಂಡಲ ಪುದಾರ್ ಬಂಡೇರು. ಉತ್ತರ ಮಾತ್ರ ತಪ್ಪು. ನಮ್ಮ ಮಧ್ಯಾಹ್ನ ಬೊಕ್ಕ ನಡಪುನಂಚಿನ 4 ಪಂದ್ಯಾಟಲ ಉಪರುಂಡ ಒಂಜಿ ಚೆಂಡು ಆಟ ಅಂಚನೆ ಒಂಜಿ ಪಿರಾಮಿಡ್ ಮಲ್ಪುನಂಚಿನ ಬೊಕ್ಕೊಂಜಿ ಬಲ್ಲು ಒಯ್ಪುನ ಪಂದ್ಯಾಟ ಅಂಚನೆ ಡ್ಯಾನ್ಸ್ ಕಾಂಪಿಟೇಷನ್ ಈ 4 ಬುರ್ದು ಇಂಚಿನ ಪುರ ಗೊಪ್ಪುಲುಂಡ ಅವು ಕಾಣದ ಪೊರ್ತಿಗೆ ನಡಪರುಂಡು ನಮರ್ದು ಅವೆನ್ ನಡಪಾಯ ರಾಜಿಂದ ಅಣ್ಣನಿಕಲೈಕೆ ಸಹಕಾರ ಕೊಡ್ಚಾರಿಂದ ಅಣ್ಣನಿಕಲು ಆಯ್ನಾತ ಬೇಗ ಬತ್ತಜಾರಿಂದ ಅಂಡ ಆ ಗೊಬ್ಬುಲು ಪುರ ಮಧ್ಯಾಹ್ನದ ಪೊರ್ತುಗು ಉಂತುಂಡು ಐಕಾತ್ರ ಏರು ಪುರ ಪಾರ್ಟಿಸಿಪೇಟ್ ಮಲ್ಪನಕುಲ್ಲರ ರಡ್ಡಿ ಜನ ಉಪ್ಪು ಮುಡಿ ಮಲ್ತದ ಬಲ್ಪನಕಲು ಅವಳು ತಯಾರಾದಿತ್ತರ ಪಂಜೋಲು ಆಯ್ನಾತ ಬೇಗ ಬತ್ತ ಅವಳು ಉಂತೋಡು ಬರ್ಪಿನ ತೋಜಿ ಕಾರ್ತಿಕಣ್ಣ Hey,
ಕಾರ್ತಿಕ್ ಏನುಜ ಹಲೋ ಆಂಜೋನಕ್ಲಿಗೆ ಪಿರಾಬಲ್ಪುನ ಪಂತಲ ಶುರುವಾರಂಡು ವನಸ ಆವನಗಳು ವನಸು ಮಲ್ಪೊಲಿ ಒಂದೊಂದು ಜನಪದ ವನಸು ಮಲ್ಪಲೆ ಸಾವಧಾನವಾದ ಎಡ್ಡೆ ವ್ಯವಸ್ಥೆ ಉಂಡು ವನಸದ ಒಂಜಿ ಗಂಟೆ 2 ಗಂಟೆ ಮಟ್ಟ ವನಸದ ವ್ಯವಸ್ಥೆ ಎಲ್ಲ ಒಂದು ಬ್ರೇಕ್ ಕೊರ್ಪ ಬೊಕ್ಕ ಗೇಮ್ ಶುರು ಮಲ್ಪನು ಬಲಿಪುನ ಬಂದಗು ನನಗಿರ್ಲಿತ್ತಡ ಅಂಜನೆ ಬಲ್ಲೋಯ್ಪುನ ಬಂದಗುಲ ಪುದರ್ಪುನ ದಯದೀದು ಕೋರುಡು ಒಂಜಿ ಹಿಡಿದು 10ನೇ ವಿಭಾಗ ಒಂಜಿ ಆಂಜೋನಕಲೆ ಬೇತೆ ಬೊಂಜೋನಕಲೆ ಬೇತೆ ಅಂಚನೆ ಸಾರ್ವಜನಿಕವಾದ ಆಂಜೋನಕಲೆ ಬೇತೆ ಬೊಂಜೋನಕಲೆ ಬೇತೆ ಬಲ್ಲು ಇಪ್ಪನ ಪಂತಂಡು ವರ್ಮ ಜನ ಪ್ಲಸ್ ಒಂಜಿ ಜನ ಅಗಲಿಗೆ ಸಹಾಯಕ ಅದು ಅಂಚನೆ ಪಿರಮಿಡ್ ಅಟ್ಟಲಿಗೆ ಕಟ್ಟುನಂಚಿನ ಒಂಜಿ ಪಿರಮಿಡ್ ಐಗೆ 3 ನಿಮಿಷ ಕಾಲ ಅವಕಾಶ ಅವು ಮಾತು ಹೊರ ಒಂಜೇ ಪುರ್ತುರೆ ಗುಡ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಐಕಲ ಪುದರ್ಗೋಡು ಬಂದ ಪುದರ್ಗೋಡು ಅದೊಟ್ಟಿಗೆ ನಲಿಕೆದ ಬಂದಗು ಕೆಲವೇ ಪುದರ್ ಇಚ್ಛೆ ಬೈಜಿ ದೈದ ಪುದರ್ಗೋಡು ಪುದರ್ಗೋಡು ನನಗೆ ಡ್ರೆಸ್ ಕೋಡ್ ತಾಲ ಬೋಡುಂದುಜಿ ಇತ್ತಿನ ಡ್ರೆಸ್ ನಲ್ಪೊಲಿ ಐದಲ ಬೆತ್ತ ನಾವು ಬೋಡುಂದುಜಿ ನಿಗಲ ಪದ್ಯನು ಮುಲ್ಪ ಲ್ಯಾಪ್ಟಾಪ್ ಕೊರಿಯಾಡಾನು ಈಗ ವ್ಯವಸ್ಥೆ ಮಲ್ಪುಡು ಒಂಜಿ ಬಲ್ಲೋಯ್ಪುನ ಪಂತ ಒಂಜಿ ನಲಿಪುನ ಪಂತ ಎಟ್ಲ ಒಟ್ಟೊಟ್ಟಿಗೆ ಹಾಪುಡು ದೈದಿಗೆ ಮಾತನಕ್ಕೆ ತಯಾರಾವಡು ಮತ್ತೆ ನಮ್ಮ ವೈಶಾಖ್ ಸೂರಿಂಜಿ ನನ್ನ ತುಂಬದ ಇವೊಂಜಿ ಕಂಡೊಡು ಜತ್ತದ ನಿರೂಪಣೆ ಮಲ್ಪುನ ಕೆಲಸ ಮಲ್ಪೇರು ಕಾರ್ತಿಕ್ ಒಂಜಿ ಇಲ್ಲ ಸನ್ಮಾನ ತುತ್ತಾದ ಪೋದು ಬರೋದಿಲ್ಲೇರು ಮತ್ತೆ 2 ಗಂಟೆಗೆ ಆಟ ಮಟ್ಟಿಗೆ ಸೇರುವೇರು ಎಲ್ಲ ದಿನಟ್ಟು ಒಂದು ಕಲಾಕುಂಭ ಕೂಟ ಎಲ್ಲಂಜಿ ಮಂಗಳವಾರದಾನಿ ಮುಂಬೈಗೆ ಪ್ರಯಾಣ ಹೋದುಂಡು 5ನೇ ಪ್ರದರ್ಶನ ನಾಟಕ ಪರಮಾತ್ಮ ಮಂಜುಲಿ ನಾಟಕ ಮುಂಬೈಡ್ ಅವರೆಂಡು ಅವು ಎಲ್ಲ ಮಂಗಳವಾರ ಹೊಡೆದು ಮಿತ್ತ ಸೋಮವಾರ ನಡಪರೆಂಡು ನಮ್ಮೊಟ್ಟಿಗೆ 3 ಜನ ಆಶಾ ಕಾರ್ಯಕರ್ತರು ಕಾಂಡೇಣಿ ಜುಲ್ಲೇರು ಬಯ್ಯ ಹೋಗ್ತೇರು ದಯದ ಅಕಲು ಒಂಜಿ ಮಿತ್ತ ಚಾವಡಿ ಬಂದು ಒಂಜಿ ಪ್ರೀತಿದ ಶಾಲದ ಮಾನದಿಗೆ ದೆದ್ದೊಂಡು ಬಂದು ಏನೊಂದಿಲ್ಲ ಮಾತಿರ್ಲ ವನಸ್ಸು ಮಲ್ಪರೆ ಬರುಡು ವನಸ್ಸು ವ್ಯವಸ್ಥೆ ಯಾವನುಂಡು ವನಸ್ಸು ವ್ಯವಸ್ಥೆ ಯಾವನುಂಡು ಎಕಡೆ ಒಂಜಿ ಪ್ರಶ್ನೆಗಿಂದೆ ಕಂಡಡುಪುಣಂಚಿನ ಅಂಚನೆ ಬೈದಿನ ಮಾತ ಭಿನ್ನರಗಳೊಂಜಿ ಭಿನ್ನಪ ವನಸದ ವ್ಯವಸ್ಥೆ ಇತ್ತ ತಯಾರಾದುಂಡು ಮಾತಿರ್ಲ ವನಸು ಮಲ್ತದು ನನ್ನ ದೊಂಬುಗು ನಡಪುನ ಗೊಬ್ಬುಲಗನಿಗೆಲ್ಲ ಮಾತ್ರನಲ್ಲ ಸಹಕಾರ ಬೋರ್ಡ್ಗೆ ವನಸದ ವ್ಯವಸ್ಥೆ ಇತ್ತ ತಯಾರಾದುಂಡು ವನಸನ್ನು ಮಲ್ತದು ನಮ್ಮೊಟ್ಟಿಗೆ ಮಾತೆಲ್ಲ ಕೂಡ ಸೇರೋ ನೋಡು ಒಂದು ಕೇವಲ ಊರು ದಾಖಲೆಗೆ ಮಾತ್ರ ಏರ್ಪುರ ಈ ಕಾರ್ಯಕ್ರಮಕ್ಕೆ ವೈದ್ಯರ ಸಾರ್ವಜನಿಕರು ಮಾತ್ರ ಇಲ್ಲ ವನಸದ ವ್ಯವಸ್ಥೆ ತಯಾರಾದುಂಡು ಫ್ರೆಂಡ್ಸ್ ಕೋಡಿಕೆರೆ ರಿಜಿಸ್ಟರ್ಡ್ ಮುಕ್ಕಲು ವನಸದ ವ್ಯವಸ್ಥೆ ಮಲ್ದರೆ ಅಂಚಾದ ಮಾತೆಲ್ಲ ವನಸನ ಸ್ವೀಕಾರ ಮಲ್ತದೆ ಕೊಡರ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ನಿಖಲು ಸೇರ ನೋಡು ಬಂದಕ್ಕೇನ್ಪೆ ಆಶಾ ಕಾರ್ಯಕರ್ತರ ಒಟ್ಟಿಗೆ 3 ಜನ ಕಲಾವಿದರುಗಳು ಆಶಾ ಕಾರ್ಯಕರ್ತ ಮೈಕ್ ಹಲೋ ಕಾಂಡೇಣಿಂಚಿನ ಮಟ್ಟಿಗೆ ಇಪ್ಪುನಂಚಿನ ಆಶಾ ಕಾರ್ಯಕರ್ತರು 3 ಅಕ್ಕನಗಳು ನಮ್ಮೊಟ್ಟಿಗೆ ಸಿಸ್ಟರ್ಲೇರು ಆರು ಒಂಜಿ ನಂಗೆ ದಾದಾಂಡ ತುರ್ತು ತೊಂದರೆ ಆಂಡ ಒಂಜಿ ಮುಂಜಾಗ್ರತಾ ಕ್ರಮ ಅದು ನಮ್ಮ ಸಿಸ್ಟರ್ ಉಲ್ಲೇರು ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಕುಳಾಯ್ದ ಘಟಕದ ಸಿಸ್ಟರ್ ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಪೊರ್ತರು ಪ್ರೀತಿದ ಸ್ವಾಗತ ಬಯಸೋದಿಲ್ಲ ಸೋಲ್ಮೇಲೆ ನಿಕಲ್ನ ಸೇವೆನ ಒಂದು ನೆನಪಲ್ಲಿ ಪುಣ್ಯ ಪೊರ್ತು
बता दे जरा मुझको बता दे मैं उससे मिलूंगा बारे मिला दे यार मिला दे यार मिला दे हवा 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 खुशबू लुटा दे कहाँ खुली जुल्फों बता दे उसका पता दे जरा मुझको बता दे मैं उससे मिलूंगा बारे मिला दे यार मिला दे यार मिला दे If you like this party, everybody in the house, put your hands up and say yeah. So when I say oh like it, you must say I do it like it's right. Once again, oh like it, I do it like it's right. Once again, oh like it, I do it like it's right. One more time, oh like it, I do it like it's right. With me, oh like it, I do it like it's right. ಕರದರಿನಿಗೆ ದಯಾನಂದರು ಕರ ತರ್ತಿರದ ಮಂಡ್ಯರು ದೇವದಾಸ ಸರಿಯಾದಿ ಸಾರ್ವಜನಿಕ ವಿಭಾಗಗಳು ಕರದರ್ಪಣೆಟ್ಟು ದಯಾನಂದರಿಗೆ ಸುರುತ್ತ ಇನಾಮು ಬೈದರು ಅರೆಗೆ ಸ್ವಲ್ಪ ಪಕ್ಕ ವನಸ ಪಕ್ಕ ಇನಾಮನು ಕೊಡ್ತಾ ಪದ್ಧತಿ ನೋಡ उसका पता दे जरा मुझको बता दे मैं उससे मिलूंगा बारे मिला दे यार मिला दे यार मिला दे If you like this party, everybody in the house, put your hands up and say yeah. So when I say oh like it, you must say I do it like it's right. Once again, oh like it, I do it like it's right. Yeah. Oh like it, I do it like it's right. With me. Oh like it, I do it like it's right. All right. Oh like it, I do it like it's right. Everybody. Oh like it, I do it like it's right. You and everybody. I do it like it's right. Party people. Oh like it, I do it like it's right. Louder. Oh like it, I do it like it's right. ಕುಂಜೋಲಿಗೆ ವೇದಿಕೆದ ಪಿರಮಿಡ್ ಶವರ್ದ ವ್ಯವಸ್ಥೆ ಮಾಡ್ತಾರೆ ಅಂಚೆನೆ ಟಾಯ್ಲೆಟ್ ವ್ಯವಸ್ಥೆ ಮಾಡ್ತಾರೆ ವೇದಿಕೆದ ಪಿರಮಿಡ್ ಮಹಿಳೆಯರಿಗೆ Boom shakalaka all the people and one. Got the 60 style it off and come back. Drop for your bell bottom block it and front. Boom shakalaka good boy. Style it off and come back. Drop for your bell bottom block it and front. Boom shakalaka good boy.
को विस्की दा पैग लगा के सारी दुनिया फुल्लड़ को पार्टी ऑल नाइट पार्टी ऑल नाइट पार्टी ऑल नाइट वीरू पार्टी ऑल नाइट लो सारी दुनिया वालों जितना भी तुम शोर लगाओ करेंगे पार्टी सारी रात गाने में मैं तो बंद करवा लो पार्टी ऑल नाइट पार्टी ऑल नाइट पार्टी ऑल नाइट वीरू पार्टी ऑल नाइट लो सारी दुनिया वालों जितना भी तुम शोर लगाओ करेंगे पार्टी सारी रात गाने में मैं तो बंद करवा लो सोना दिलन को दारू शारू दिलन को विस्की का पैक लगा के सारी दुनिया फुल्लन को बजाते रहो सबकी बजाते रहो सबकी बजाते रहो सबकी बजाते रहो पार्टी ऑल नाइट पार्टी ऑल नाइट पार्टी ऑल नाइट वीरू पार्टी ऑल नाइट पार्टी ऑल नाइट पार्टी ऑल नाइट पार्टी ऑल नाइट वीरू पार्टी ऑल नाइट से भी पार्टी है करनी आ जाओ मेरे घर के भीतर दारू पीकर खाने को है मुर्गा भूकर बड़ा गुड़गांव दिल्ली की छोरियां आई है साथ में यो की सीढ़ियां भी लाई है सवारी सामान की खुद जिम्मेदार है कर लो पार्टी सारी रात कल इतवार है म्यूजिक बजेगा लाउड तो आंटी पुलिस बुला लेगी आंटी ने जाके कह दो ये पार्टी यूं ही चलेगी पार्टी ऑल नाइट पार्टी ऑल नाइट पार्टी ऑल नाइट वीरू पार्टी ऑल नाइट
ಹಾಲ್ ಶಿವಾಜಿ ಫ್ರೆಂಡ್ಸ್ನ ಅಧ್ಯಕ್ಷರೆನಿಚ್ಚಿನ ಗುರುಪ್ರಸಾದ್ ಮೇರೆ ವೇದಿಕೆ ಬರ್ತದೆ ಈ ಒಂಜಿ ಮಾನದಿಗೆ ನಿತ್ತಣ ಬಂದು ಕೇನದಲ್ಲ ಮೇರೆಗೆ ಭಾಗ್ಯರಾವ್ ಮೇರೆ ಮಾನದಿ ಭಾಗ್ಯಚಂದ್ರ ಭಟ್ ಮೇರೆ ಮಾನದಿಗೆ ಮಲ್ಪಡೋದು ಕೇನದಲ್ಲ ಜಾಯಲ್ ನೋಡಬೇಕು ಏರಿ ಓಲುತ್ತಿನ ಬಲೆ
അന്നക്കിളി നീ എന്നിലെ വർണ്ണ കനവേറി വന്നു കണ്ണിക്കിളി നീ എന്നിൽ കൊണ്ടുവ വീശി നിന്നു അന്നിക്കടവത്തെ അമ്പിളിക്കും മുമ്പിൽ കള്ളിക്കുയിലായി നീ പാടി തുള്ളിത്തിരതുള്ളും തുള്ളാര കാറ്റ് മാനായി മാറി മാനായി മാറി ಜೋಕುಲು ಮಾತ ಕಂಡೋಡಿತ್ತಿನ ಜೋಕುಲು ಒಣಸಾವಂದಿನಗಳು ಒಣಸಮಂತ ಬರೋಡು ಲಜ್ಜಾವತಿಯೇ ನಿಂದೆ ಕಳ್ಳಕಡ
ಗದ್ದೆಯಲ್ಲಿರೋ ಮಕ್ಕಳು ಊಟ ಆಗದಿದ್ರೆ ಊಟ ಮಾಡಿ ಬರ್ಬೇಕು ಅರ್ಜೆಂಟ್. കണ്ണാടി പുഴയിലെ വെള്ളാരങ്കല്ലുമായി മണിമാടം കെട്ടിയ നമ്മുടെ കുട്ടിക്കാലമോർത്തു ഞാൻ. കണ്ണോടം തൊട്ടു തുടങ്ങുന്നത് കുട്ടിക്കാലമോർത്തു ഞാൻ. അന്നോളം മാമ്പഴം അന്നാളെ കണ്ണനുമായി പങ്കുവച്ച പകുത്തെടുത്തതെല്ലാം നീ മറന്നുവോ? മധുരമാ നിമിഷം മധുരമേ നിമിഷം ഏതോ ഇന്ദ്രജാലം ഇന്ന് തിളങ്ങിടും പ്രണയമാ. ಕಾರ್ತಿಕ್ ಕೋಲೇರಿ ಕೆಬಿಕೊರ್ದಕ್ಕೇನು ಪಾರ್ದನ ಡೆನ್ನ ಡೆನ್ನ ಡೆನ್ನಾನ ನಮ್ಮೂರು ಕಮ್ಮೆನ ಕೆಬಿಕೊರ್ದಕ್ಕೇನು ಪಾರ್ದನ ದೂರದ ಮಾಡೋಡೋ ದೈವೊಳೆ ನರ್ತನ ಅಭಯದ ನುಡಿ ಕೆಂಡನ ನಂಬುನ ಜೀವಗೆ ಇಂಬುನು ಕೊರ್ಪಿನ ನಮ್ಮೂರ ಸತ್ಯನು ಹೊರಸುಗಿತು ನಲಿಪುಗ ಕಾರ್ಮಿಕ ಮೆರೆಯಿನ ತುಳುವೆರೆ ಮನ್ನಡಿ ಪನಿ ಪನಿ ಬರ್ಸಗ ನಮ್ಮ ನಲಿತು ತೆಲಿಪುಗ ಐಲೆ ಬಾರಿ ಐಚೋರ ಮೊಬಲ ಬಾರಿ ಐಚೋರ ತಲೆ ಪೌರ ಐಚೋರ ಐಚೋರ ಐಲೆ ಬಾರಿ ಐಚೋರ ಮೊಬಲ ಬಾರಿ ಐಚೋರ ತಲೆ ಪೌರ ಐಚೋರ ಚಂಡಸ್ವರ ಮದ್ದಲೇದ ಸದ್ದು ವರಕಿನ ನಗ ನಮ್ಮೂರ ಯಕ್ಷಗಾನ ಪೊರ್ಲು ತಾಸಗಿಸೆ ಬೊಟ್ಟು ನಾಗ
ಬ್ಯಾಂಡ್ ಬದಕಿನ ನಗ ನಮ್ಮೂರ ಪಿಲಿ ನಲಿಕೆ ಪೊರ್ಲು ಪರ್ವ ಪರ್ಬಲೋ ಗೌಜಿ ಗಮ್ಮತ್ತೋ ದಾನೆ ಓಣಿವರೆಗೂ ಊರು ಕೇರಿ ಭಾರಿ ಸಿಂಗಾರೋ ಬಾಕಿ ಮಾರಿಡೋ ಚೆಂಡು ದಂಡೊಂದು ಬತ್ತಿ ಕಂಬೂಲದ ಕಂಡೋಡುಂತಿ ಎರಲೆ ಪೊರ್ಲು ತೂಲೆ ಡೆನ್ನ ಡೆನ್ನ ಡೆನ್ನಾನ ನಮ್ಮೂರು ಕಮ್ಮೇನ ಕೆಬ್ಬಿ ಕೊರ್ದಕ್ಕೇನು ಪಾರ್ದನ ದೂರದ ಮಾಡೋಡು ಕೈ ಒಳೆನತ್ತನ ಅಭಯದ ನುಡಿ ಕೆಂಡನ ನಂಬುನ ಜೀವಗೆ ಇಂಬುನು ಕೊರ್ಪಿನ ನಮ್ಮೂರ ಸತ್ಯನು ಬರಸುಗಿತ ನಲಿಪುಗ ಕಾರ್ಮಿಕ ಮೆರೆಯಿನ ತೊಡು ಬೆರೆ ಮನ್ನಡು ಪನಿ ಪನಿ ಬರ್ಸಗ ನಮ ನಲಿತ తెలుపుಗ ಭಾಗ್ಯವಂತ ಎಂದು ನಾನೇ ಪುಣ್ಯವಂತ ನಾನೇ ಭಾಗ್ಯವಂತ ಎಂದು ನಾನೇ ಪುಣ್ಯವಂತ ಗೋವಿಂದ ನಿನ್ನಿಂದ ಆನಂದ ಹೊಂದಿರುವ ನಾನೇ ಭಾಗ್ಯವಂತ ಎಂದು ನಾನೇ ಪುಣ್ಯವಂತ ಕ್ಷಣಕಾಲ ದೂರಾಗಿರಲಾರೆನೆಂದು ನಿನ್ನಲ್ಲೇ ಬೆರೆತು ನನ್ನನ್ನೇ ಮರೆತು ಕ್ಷಣಕಾಲ ದೂರಾಗಿರಲಾರೆನೆಂದು ನಿನ್ನಲ್ಲೇ ಬೆರೆತು ನನ್ನನ್ನೇ ಮರೆತು ಮನೆ ಮಾಡಿ ಹೃದಯದಲ್ಲಿ ಮುದದಿಂದ ವನಸ್ ಅವನ್ನೆಗಳು ದೈದಿದ್ದು ವನಸ್ ಮಲ್ಪುಡಿತೆ ಒಂತೆ ಬುಡ್ತಡೆ ನಮ್ಮ ಮಧ್ಯಾಹ್ನ ಪಕ್ಕದ ಗೊಬ್ಬುಲ್ ಪುರ ಶುರು ಆಪುಂಡು ದೈದಿದು ಅಲ್ಪ ಕೆಸರು ತಕ್ಕರೆ ಬಲ್ಲಿಂದ ಎಕಡೆ ಬಂತು ಜೋಗ್ಲೆಗೆ ಇತ್ತೆ ಬೆತ್ತ ಬತ್ತಂದು ಬರ್ಪೇರು ಏರವು ಕೆಸರು ಕುಣಿಯರವು ಹಾಂ ಕೆಸರು ಗೊಬ್ಬರ ಬಂತೀನಿ ಕೆಸರು ತಕ್ಕರೆ ಬಂತಿನಾ ಏರವು ಕೇನು ಜಾ ಕೆಸರು ಕುಣಿಯರು ಏರು ಗಗನ ಗಗನ್ ಏರು ಗಗನ ತುಗ ಗಗನ್ ಇರಲಿ ತಮ್ಮಲ್ಲಿ ಏರು ಕೆಸರು ಕುಣಿಯರವು ನೀಲಿ ಹಂಗಿದೆ ಒಳ್ಳೆ ಮಕ್ಕಳೇ ಕೆಸರು ಬಿಸರಬಾರ್ದು ಕೇಳಿತಲ್ಲ ಕಣ್ಣಿಗೆ ಬಿದ್ದರೆ ತೊಂದರೆ ಆಗ್ತದೆ ಗಮನಿಸಬೇಕು ನೀವು ಇನ್ನೊಬ್ಬರಿಗೆ ತೊಂದರೆ ಮಾಡಬಾರ್ದು ಆಯ್ತಾ ಪಡೆದು ಪರಿಪೂರ್ಣನಾದೆ ನಾನೇ ಭಾಗ್ಯವಂತ ಎಂದು ನಾನೇ ಪುಣ್ಯವಂತ ನಾನೇ ಭಾಗ್ಯವಂತ ಎಂದು ನಾನೇ ಪುಣ್ಯವಂತ
ಬಲ್ಲ ಮಗ ದೂಜಿಕೆ ಮೈರಾ ಏದ ಬಲ್ಲ ಮಗ ದೂಜಿಕೆ ಮೈರಾ ಏದ ಬಲ್ಲ ಮಗ ದೂಜಿಕೆ ಮೈರಾ ಏದ ಬಲ್ಲ ಮಗ ದೂಜಿಕೆ ಮೈರಾ ಓಲು ಕುಟ್ಟಿನಾಯೇ ದೂಜಿಕೆ ಮೈರೇ ಕಟ್ಟತ ಮಿತ್ತು ಕುಟ್ಟಿನಾಯೇ ದೂಜಿಕೆ ಮೈರೇ ನಾಯೇ ದೂಜಿಕೆ ಮೈರೇ ಏದ ಬಲ್ಲ ಮಗ ದೂಜಿಕೆ ಮೈರಾ ಏದ ಬಲ್ಲ ಮಗ ದೂಜಿಕೆ ಮೈರಾ ಮುಂಡೊಟೊಂಜಿ ಕೊಡ್ಯಲೊಂಡು ದೂಜಿಕೆ ಮೈರಗು ಬೀಲೊಟೊಂಜಿ ಬುಲೈಲೊಂಡು ದೂಜಿಕೆ ಮೈರಗು ಮರೈದ ಮಟ್ಟಿ ತಿಂದೆ ದೂಜಿಕೆ ಮೈರೇ ಕಲ್ಲಡಿತ ನಿರ್ಪರಿಯೇ ದೂಜಿಕೆ ಮೈರೇ ಊರು ಪಂತಿ ತಿಂದೊಂಡೆನೋ ದೂಜಿಕೆ ಮೈರೇ ಮುಗುರು ಪಂತಿ ತಿಂದೊಂಡೆನೋ ದೂಜಿಕೆ ಮೈರೇ ಕಟ್ಟನನ ಜೊತೆನೋ ಮಗೆ ದೂಜಿಕೆ ಮೈರೇ ಅಜ್ಜೆ ಕೊಂಜಿ ಮುಕ್ರುದಿತೆ ದೂಜಿಕೆ ಮೈರೇ ಬಲ್ಲ ಮಗ ದೂಜಿಕೆ ಮೈರಾ ಏದ ಬಲ್ಲ ಮಗ ದೂಜಿಕೆ ಮೈರಾ ಪೋವಡ ಮಗ ದೂಜಿಕೆ ಮೈರಾ ಬರೆತ ಬರಿಯೇ ಪೋವಡ ಮಗ ದೂಜಿಕೆ ಮೈರಾ ಬರೆ ಜರಿ ಕಾಯಲಾವು ದೂಜಿಕೆ ಮೈರಾ ಮೆಲ್ಲನೆ ಪೋದು ಮೆಲ್ಲನೆ ಬಲ ದೂಜಿಕೆ ಮೈರಾ ಕಾಡು ತಂಚಿ ಪೋವಡ ಮಗ ದೂಜಿಕೆ ಮೈರಾ ಇಲ್ಕುಲೆನ ಬಯಲೊಂದು ದೂಜಿಕೆ ಮೈರಾ ಕಾಡು ತಂಚಿ ಪೋವಡ ಮಗ ದೂಜಿಕೆ ಮೈರಾ ಬಿಲಿಕುಲೆನ ಬಯಲೊಂದು ದೂಜಿಕೆ ಮೈರಾ ಏದ ಬಲ್ಲ ಮಗ ದೂಜಿಕೆ ಮೈರಾ ಏದ ಬಲ್ಲ ಮಗ ದೂಜಿಕೆ ಮೈರಾ ದಯದಿನಿಗೆಲ್ಲ ಪುದರ್ ಕೊರ್ರೆ ಪುದರ್ ಕೊರಡು ಅಗ್ಗ ಜಗ್ಗಾಟೋಗು ಪುದರ್ ಕೊರ್ಪು ಪುದರ್ ಕೊರಡು ಒಂಜಿನ ಹಿಡಿದು 10ನೇ ಕ್ಲಾಸ್ ಮುಟ್ಟ ಒಂಜಿ ವಿಭಾಗ ಐಟ್ ಆಂಜನ ಕಲಪೆತ್ತೆ ಪೊಂಜನ ಕಲಪೆತ್ತೆ ಅಂಚನೆ ಸಾರ್ವಜನಿಕ ವಿಭಾಗ ಆಂಜನ ಕಲಪೆತ್ತೆ ಪೊಂಜನ ಕಲಪೆತ್ತೆ ದಯದಿದ್ದು ಐನತ್ ಬೇಗ ಪುದರ್ ಕೊರಲೆ ಮಧ್ಯಾಹ್ನ ಹೋಗಿತ್ತನ ಅಗ್ಗ ಜಗ್ಗಾಟ ಶುರು ಆಪುಡು ಐದೊಟ್ಟಿಗೆ ನಲಿಪುನ ಪಂತ ಶುರು ಆಪುಡು 5 ಟೀಮ್ ಇತ್ತೆ ನಲಿಪುನ ಪಂತಕ್ಕೆ ಬೈದರು ಅಂಜಲಿ ಮತ್ತು ಬಳಗ ಸಿಂಚನ ಮತ್ತು ಬಳಗ ಮಲ್ಲಿಕಾ ಮತ್ತು ಬಳಗ ಶಿವಾನಿ ಮತ್ತು ಬಳಗ ಯಶ್ವತ್ ಮತ್ತು ಬಳಗ ಮುಗ್ಲು 5 ಜನ ಟೀಮ್ ತಗಲು ನಲಿಪುನ ಪಂತಕ್ಕೆ ಪುದರ್ ಕೊಡ್ತೀರು ಅಂಚನೆ ಅಗ್ಗ ಜಗ್ಗಡು ಕೆಲವಾದ ಪುದರ್ ಬೈದನು ನನಾತ್ ಪುದರ್ ಇತ್ತನಗಲು ನಿಗಲು ಪುದರ್ ಕೊರಡು ಪಿರಮಿಡ್ಗೆ 2 ಪುದರ್ ಬೈದನು ಅಭಿಷೇಕ್ ಮತ್ತು ಬಳಗ ಮತ್ತು ಮಿಟ್ಟನ್ ಮತ್ತು ಬಳಗ ಮೊಗಲ್ನ ಪಿರಮಿಡ್ಗೆ 2 ಟೀಮ್ ಬೈದನು ಐದೊಟ್ಟಿಗೆ ಆಂಜೋಕಲ್ನ 10ನೇ ಕ್ಲಾಸ್ ಉಲ್ಲಾದ ಜೋಕಲ್ನ ಪುದರ್ ಒಂಜಿ ಪುದರ್ ಬೈದನು ಗಗನ್ ಮತ್ತು ಬಳಗ ಪೊಂಜೋಕಲ್ ನೆಟ್ಟು ಒಂಜಿ ಪುದರ್ ಬೈದನು ಪ್ರತೀಕ್ಷೆ ಮತ್ತು ಬಳಗ ಮಲ್ಲ ಪೊಂಜನಕಲ ಪುದರ್ಡು ಪ್ರಮೀಳಾ ಮತ್ತು ಬಳಗ ಆಶಾ ಮತ್ತು ಬಳಗ ಪುದರ್ ಬೈದರು ನನೆಯಲ್ಲ ಪುದರ್ ತಿನ್ನ ಕೊರಡು ಋತ್ವಿ ಬಕ್ಕ ಬಳಗ ಯಶ್ವಿತ ಮತ್ತು ಬಳಗ ಮುಗುಲ್ ಮಾತಾರಲ್ಲ ತಯಾರಾಡು ನಿಗಲ್ನ ಪುದರ್ನ ಕುಡಗೆಲ್ಲ ಕೊರ ಐನಾತ್ ಬೇಗ ಪುದರ್ ಕೋಡ್ ಬಂದು ಕೇಳೊಂದಿಲ್ಲ ಹಲೋ ಅಲ್ಪ ಶವರ್ದ ವ್ಯವಸ್ಥೆ ಉಂಟು ಆಂಜನಗಳಿಗೆ ಕಂಡದ ಎದುರುಂಟು ಶವರ್ದ ವ್ಯವಸ್ಥೆ ಪೊಂಜನಗಳಿಗೆ ನಮ್ಮ ಸ್ಟೇಜ್ ದ ಪಿರಾಡ್ ಉಂಟು ಅಂಚಿನ ವಾಶ್ರೂಮ್ಲ ಸ್ಟೇಜ್ ದ ಪಿರಾಡ್ ಕರೆಕ್ಟ್ ವ್ಯವಸ್ಥೆ ಮಾಡ್ತಾರೆ ವನಸ್ದ ವ್ಯವಸ್ಥೆ ಎಲ್ಲ ಬಾರಿ ಪೊರ್ಲುಡು ವ್ಯವಸ್ಥೆ ಮಲ್ತಿರು ನಮ್ಮ
ಫ್ರೆಂಡ್ಸ್ ಕೋಡಿಕೆರ್ದಗಳು ಇತ್ತೆ ವ್ಯವಸ್ಥೆ ಮಲ್ತೀರು ಆ ಒಂಜಿ ವ್ಯವಸ್ಥೆ ನಮ್ಮ ಸದುಪಯೋಗ ಮಲ್ಪಡು ಅಂಚನೆ ಈ ಒಂಜಿ 2ನೇ ವರ್ಷದ ಕೆಸಡು ಒಂದಿನ ಪನ್ಪಿನ ಲೇಸ್ ಬಾರಿ ಪೊರ್ಲುಡು ನಡ್ತುಂದುಂಡು ಐಗೆ ಮಾತಿರಲ್ಲ ಈ ಒಂಜಿ ಲೇಸಿನ ಮಲ್ಪರೆ ನೀವು ಮಾತಿರ ಪಾಲ್ಪಡಿದ್ರೆ ಆಗಲಿ ಮಾತ್ರ ಉಡಲ್ಜಿಂದ ಸ್ವಲ್ಪ ಸಂದ ಒಂದು ಕೋಡಿಕೆರೆ ಫ್ರೆಂಡ್ಸ್ ತಗಲು ಬಹುಶಃ 2 ತಿಂಗಳು ತುಂಬು ಈ ಒಂಜಿ ಕೆಲಸದ ಶುರು ಮಲ್ತೇರು ಅಕಲ ಜವನಿರಗಳು ಮಲ್ಪನ ಕೆಲಸವನ್ನು ನಿಗಳು ಮಾತಿರಲ್ಲ ಎದುರಿನ ಏರ್ಲ ತೋಚೇರು ಅಂಡ ಪಿರಾಡು ಜಿಂಜ ಕೆಲಸ ಮಲ್ತಿನಗೋಸ್ಕರ ನಿಗಲಿ ಇಂಥ ಪೊರ್ಲದ ವಾತಾವರಣ ವ್ಯವಸ್ಥೆ ಆತನು ಅಕಲೆ ಮಾತ್ರ ನಮ್ಮ ಉಡಲ್ ಜಿಂಜಿ ಸ್ವಲ್ಪ ಸಂದಾವಡ ಅಪ್ಪ ಏಮಂಡ ನಮ್ಮ ಮಾತ ಒಟ್ಟಿಗೆ ಉಪ್ಪಡು ನಮ್ಮ ಮಾತ ಖುಷಿ ಉಪ್ಪಡು ನಮ್ಮ ಮನಸ್ಸಿಗೆ ತಲ್ಮನೆ ಆವಡು ಕಣ್ಣಿಗೆ ತಂಪು ಆವಡು ಪನ್ಪಿನ ಉದ್ದೇಶದ ಈ ಒಂದು ಗೊಬ್ಬುలను ಮಲ್ದೇರು ಅದಕ್ಕೋಸ್ಕರ ಫ್ರೆಂಡ್ಸ್ ಕೋಡಿಗೆರೆಗೆ ನಮ್ಮ ಮಾತೆಲ್ಲ ಕೃತಜ್ಞತೆಯನ್ನು ಸಲ್ಲಿಸೋಡು ಬಂದು ಈ ಸಂದರ್ಭ ಪನಂದಿಲ್ಲ ಉಪ್ಪು ತುಂಬಿನ ಪಂತకు ತಯಾರಾಡು ಎಡಮನೆ ಹೊರಮನೆ 10ನೇ ಕ್ಲಾಸ್ ತಗಲು ಅಂಜನೆ ಸಾರ್ವಜನಿಕ ಆಂಜನಕುಲು ಆಂಜೋಕಲೆ ಮಾತ್ರ ಒಂದು ಅಂಜನೆ ಪಾಲೆಬಂಡಿ ಪಂತ ಅವರಂಡು ಎಡಮನೆ ಹೊರಮನೆ 10ನೇ ಕ್ಲಾಸ್ ತಗಲು ಆಂಜೋಕುಲು ಬಗ್ಗೆ ಪುಂಜನಕುಲು ಅಂಜನೆ ಸಾರ್ವಜನಿಕ ಉಪಯೋಗಗಳು ಆಂಜನಕಲೆ ಬೇತೆ ಪುಂಜನಕಲೆ ಬೇತೆ ಪಾಲೆ 5 ಮಂದಿ ಕುಲ್ದು ಒರಿಗೆ ಹೋಯ್ತು ಪಡ್ಪಣ ಪಂತ ಇದನ್ನ ಶುರು ಹಾಪುಡು ಜನ ಇಜ್ಜಿಂದ ಅವ್ನು ಪೂರ ಕ್ಯಾನ್ಸಲ್ ಮಾಡ್ಕೊಂಡು ದಯವಿಟ್ಟು ಜನ ಇತ್ತನ ಮಾತ್ರ ಮಲ್ಪನು ಅಂಚನಿಗಳು ಗೊಬ್ಬನಗಳು ಲೈನ್ ಹತ್ಬೇಕು ನಾನು ಕಂಡು ಜಪ್ಪೋಡು ಇದನ್ನ ಬೈಯಾಗ 5 ಗಂಟೆದಲ್ಲಿ ಪೂರ ಮುಗಿಯಾರಂಡು ತನ್ನ ಲೈಟ್ದ ವ್ಯವಸ್ಥೆ ಇಜ್ಜಿ ಮಲ್ಪ ಅದಕ್ಕೋಸ್ಕರ 5 ಗಂಟೆದಲ್ಲಿ ಪೂರ್ತಿ ಗೇಮ್ ಮುಗಿಯಾರಂಡು ನಿಗಳು ಮಾತಿರ ಸಹಕಾರಗವ್ರನ್ನ ಜಿಂಜ ಜನ ಭಾಗವಹಿಸಿದಂಡ ಈ ಒಂದು ಗೇಮ್ ನನಾತ್ ಪೂರ್ಲ ಹಾಕೊಂಡು ಬಂದರೆ ಸಂತೋಷ ಪಡಪ ಹಿಮ್ಮುಖ ಓಟ ಪಿರಬಲಿಪುನ ಬಂತ ಆಂಜನಕಲೆ ಬೇತೆ ಪುಂಜನಕಲೆ ಬೇತೆ ಭಾಗವಹಿಸಿನಗಳು ಕಂಡು ಜಪ್ಪೋಡು ಪುಂಜನಕುಲ್ಲ ವೈಶಾಖ್ ಸೂರಂಜೆ ಪಕ್ಕ ಚಿರಾಗಿ ಈ ಒಂದು ಗೊಬ್ಬು ನಾನು ಶುರು ಮಲ್ಪಡ ಅಂದಾಜು ಮಲ್ಪಡು ಪಿರಬಲಿಪುನ ಪಂತ ಆಂಜನಕಲೆ ಬೇತೆ ಪುಂಜನಕಲೆ ಬೇತೆ Check test. Check test. Check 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 check. ಮಾಮು ಗೊಂಜಿ ಮಾಮಿ ಬೋಡು ಮಾಮಿ ಗೊಂಜಿ ಮಗಲು ಬೋಡು ಅಲೆನು ಯಾನು ಮದ್ಮೆ ಆವೋಡು ಮದ್ಮೆ ಆದ ತಿರ್ಕೆರೆಂದು ದೂರ ಪೋವಡು ಮಾಮು ಗೊಂಜಿ ಮಾಮಿ ಬೋಡು ಮಾಮಿ ಗೊಂಜಿ ಮಗಲು ಬೋಡು ಅಲೆನು ಯಾನು ಮದ್ಮೆ ಆವೋಡು ಮದ್ಮೆ ಆದ ತಿರ್ಕೆರೆಂದು ದೂರ ಪೋವಡು ಪೊರ್ಸ ಮಾಮಣ್ಣಾಗ ನಲ್ ಪೊರ್ಸ ಈ ತೊರ್ಸ ಅಂಡಲ ಮತ್ಮೇರು ಆತಿ ಜೇರು ಎಂಕಿತ್ತ ಮುಪ್ಪೊರ್ಸ ಮಾಮಣ್ಣಾಗ ನಲ್ ಪೊರ್ಸ ಈ ತೊರ್ಸ ಅಂಡಲ ಮತ್ಮೇರು ಆತಿ ಜೇರು
ಆಸೆದಿದು ಎನ್ನ ಮಾಮು ಏಪ ಮದ್ವೆ ಆ ಪೇರುಂದೇ ಮಾಮು ಗೊಂಜಿ ಮಾಮಿ ಬೋಡು ಮಾಮಿ ಗೊಂಜಿ ಮಗಲು ಬೋಡು ಅಲೆನ್ನು ಯಾನು ಮದ್ವೆ ಆವೋಡು ಮದ್ವೆ ಆದ ತಿರ್ಕೆರೆಂದು ದೂರ ಪೋವಡು ಮಾಮು ಗೊಂಜಿ ಮಾಮಿ ಬೋಡು ಮಾಮಿ ಗೊಂಜಿ ಮಗಲು ಬೋಡು ಅಲೆನ್ನು ಯಾನು ಮದ್ವೆ ಆವೋಡು ಮದ್ವೆ ಆದ ತಿರ್ಕೆರೆಂದು ದೂರ ಪೋವಡು ಅಲೆನ್ನು ಯಾನು ಮದ್ವೆ ಆವೋಡು ಮದ್ವೆ ಆದ ತಿರ್ಕೆರೆಂದು ದೂರ ಪೋವಡು. ಹಲೋ ಕವಿತಾ ದೇವದಾಸ್ ಒಲ್ಪತ್ತಿನ ಕೂಡಲೇ ಬರ್ಡು ಪುದರ್ ತಿತ್ತಂಡು ಜೋಕುಲ್ ಮುಲ್ಪ ಪುದರ್ ಕೊರ್ರೆ ಕಾತೊಂದು ಕವಿತಾ ದೇವದಾಸ್ ಚೆಕ್. ಹಲೋ ಹಲೋ ಇದು ಮುಟ್ಟ ಅಗ್ಗ ಜಗಡುಗು ಒಂಜಿನ 10ನೇ ಕ್ಲಾಸ್ ಕೊಡ್ತೀನಿ ಪುದರ್ ಗಗನ್ ಮತ್ತು ಬಳಗ ಕವಿನ್ ಮತ್ತು ಬಳಗ ಆದರ್ಶ್ ಮತ್ತು ಬಳಗ ಮೂಜಿ ಟೀಮು ಒಂಜಿನ 10ನೇ ಕ್ಲಾಸ್ ಮುಟ್ಟ ಬೈದ್ರು ಬೇತೆಲ್ಲ ಪುದರ್ ಕೊರತೆ ಕೂಡಲೇ ಪುದರ್ ಕೊರಡು ಪೊಂಜೋಗಲ್ ನೆಟ್ರಿ 1ನೇ ಕ್ಲಾಸ್ 10ನೇ ಮುಟ್ಟ ಪ್ರತೀಕ್ಷೆ ಮತ್ತು ಬಳಗ ಸಿಂಚನ ಮತ್ತು ಬಳಗ ಚೆಕ್ ಚೆಕ್. ಹಲೋ ಹಲೋ ನೋ ಹಲೋ ಚೆಕ್. ನಾಗೇಶ್ ಅಣ್ಣ ಸುರುಮಲ್ ಕೈತೆ ವೈಶಾಖ ಪನ್ನೆ ಪನ್ನೆ ಕೇಂಡು ಕೇಂಡು ಪನ್ನೆ ಸುರುಮಲ್ಪುಗ ಓಕೆ ಬಾರಿ ಪೊರ್ಲ ಗಂಟದ ಮನಸ್ಸು ಪೂರ ಆಂಡಿ ಗಂಜಿ ಚಟ್ನಿ ಅಂಚನೆ ಉಪ್ಪಡ ಹಚ್ಚಿಲಿ ಬಾರ್ಲ ಹಾಕದು ಉಪ್ಪಡ ಹಚ್ಚಿಲ್ಲ ಇತ್ತಂಡು ಓಕೆ ನಾನು ಐತ ಎನರ್ಜಿ ಮಾತ ಇತ್ತ ಕಂಡು ಹಿಡ್ತೋ ಜಪ ಆವಾಡು ಮಾತ ಜೋಕುಲ್ಲ ಓಕೆ ನನ್ನ ದುಂಬುದ ಗೊಬ್ಬು ಆಂಜೋಕಲೆಗೆ ಬೇತೆ ಪಂಜೋಕಲೆ ಬೇತೆ ಗೊಬ್ಬುಲುಂಡು ಎಸ್ ನನ್ನ ದುಂಬುಗು ಪಿರಬಲಿ ಪುನಃ ಓಟ ಆನು ಜೋಕುಲೆಗೆ ಪೊನ್ನು ಜೋಕುಲೆಗೆ 10ನೇ ಕ್ಲಾಸ್ ಇರ್ದು ಮಿತ್ತದ ದಯಮಲ್ತು ಬರೋಡು ಬೇಗ ಬರೋಡು 10ನೇ ಕ್ಲಾಸ್ ಇರ್ದು ಮಿತ್ತದ ಆನು ಜೋಕುಲು ಪೊನ್ನು ಜೋಕುಲು ರಡ್ಡ ಕ್ಯಾಟಗರಿ 10ನೇ ಕ್ಲಾಸ್ ಇರ್ದ ಮಿತ್ತದ ಅಂಚನೆ ಅಲ್ಪ ಪಿರಮಿಡಿಗ್ ಏರ್ ಮಾತ ಟೀಮ್ ಕೋರ್ಪಾರಲ್ಲರು ದಯಮಲ್ತು ರಬರಪ್ಪ ಟೀಮ್ ಕೋರೋಡು ಅಲ್ಪ ಪುದರ್ ಕೊರ್ರೆ ಬಾಕಿ ತಗೊಳ್ಳು 5 ಪುದರ್ ಕೊರಡು ಐನಾತ್ ಬೇಗ ನಿಕಲ್ನ ಪುದರ್ ಕೊರಡು ಬೊಕ್ಕ ಲಾರ್ಡ್ಸ್ ಎತ್ತಿ ಬೊಕ್ಕ ಪುದರ್ ಪುದರ್ ಸೇರಾರ ಪುಜಿ ಎಸಿತ ಪಿರಬಲಿಪುನ ಓಟ ಏರ್ ಮಾತೊಲ್ಲರು ದಯಮಲ್ತು ರಪ್ಪ ರಪ್ಪ ಬರೋಡು 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ ಆನು ಜೋಗೋಗುಲು ಪೊನ್ನು ಜೋಗುಲು ಬೇಗ ಬರೋಡು ಪಾಲೆ ವ್ಯವಸ್ಥೆ ಆವಡು ಪಾಲೆ ಬಂಡಿಗೆ ಪಾಲೆದ ವ್ಯವಸ್ಥೆ ಆವಡು ಸ್ವಲ್ಪ ಸೆಟ್ ಮಾಡ್ಬುಲೆ ಉಲ್ಲೇರ ಅಲ್ಪ ಬೈದೇರ ಇಜರ ಅಂಚನೆ ಐತ ಬೆರಿಕ್ ಉಪ್ಪು ತುಂಬುನ ಎಡ್ಮನೆ ಒರ್ಮನೆ ಪತ್ತದ ಪೊನ್ನು ಜೋಕುಲು ಎಡ್ಮನೆ ಒರ್ಮನೆ ಪತ್ತದ ಪೊನ್ನು ಜೋಕುಲು ಪಾಲೆ ಬಂಡೆಗೆ ಪಾಲದ ವ್ಯವಸ್ಥೆ ಆವಡು
ಸದಾಶಿವನ್ನ ಪಾಲದ ವ್ಯವಸ್ಥೆ ಮಾಡ್ಕೊಡಲ್ಪ ಅಂಚನೆ ಪಿರ ಬಲ್ಪನ ಬಂದು ತಯಾರೋಡು ಆಂಜನಗುಲು ಬೇತೆ ಪುಂಜನಗುಲು ಬೇತೆ ಟೀಮ್ ಬೈಜಿ ಮುಲ್ಪ ಏರ್ನಲ್ಲ ಬೈಜದೆ ಬರ್ಪೇರು ಬರ ಮಾತು ಒನಸ್ತ ಗಡಿ ಬಿಟ್ಟುಳ್ಳೇರು ಮಧ್ಯಾಹ್ನ ಒಂದು ಬಂಜಿ ತಮ್ಮ ಅಲ್ಪನ ಪೊರ್ತು ಅಂಚನೆ ಉಪ್ಪು ತೊಂಬುನ ಎಡ್ಮನೆ ಓರ್ಮನೆ ಬತ್ತನೆದ ಪೊನ್ನು ಜೋಕುಲು ಬಕ್ಕ ಸಾರ್ವಜನಿಕ ಅದು ಆನು ಜೋಕುಲು ಒಯ್ಕವು ಉಪ್ಪು ತುಂಬುನ ಉಪ್ಪು ತುಂಬುನ ಇಂಚ ಬಂಡ ಒರಿ ಪೀರಿಯಡ್ ಗುಲ್ಲೋಡು ಒರಿ ತುಂಬುಂದು ಬಲ್ಪೋಡು ಅಂದ ಐಕ್ ರಡ್ಡು ಜಂತ ಟೀಮ್ ಬರೋಡು ಅಂಜನ ಕಲ್ಲ ಬೇತಂಡು ಪುಂಜು ಕಲ್ಲ ಬೇತಂಡದೆ ಅಂದ ಸರಿ ಪೊನ್ನು ಜೋಕುಲ್ನ ಎಡ್ಮನೆ ಓರ್ಮನೆ ಪತ್ನ ಕ್ಲಾಸ್ ದ ಸದಾಶಿವಣ್ಣ ಪಾಲೆ ಬೋಡಡಿ ಕಂಡುಗು ಪಾಲೆ ಜಪಡವಡು ಚಿರಗೆರೆ ಆಯ್ನಾತ ಬೇಗ ಬಲ್ಲು ಪಾತದು ಲೈನ್ ಪಾಡ್ಲಿ ದಯಪಂಡ ಇತ್ತೆ ತಿರಬಲಿಪುಣ ಸುರುಮನ್ಪ ಸ್ವಯಂ ಸೇವಕರ್ ಆಯ್ನಾತ ಬೇಗ ಬತ್ತದು ಸ್ವಯಂ ಸೇವಕರ ಒಂಜಿ ವಿನಂತಿ ಬೇಗ ಬರೋಡು ಬೇಗ ಆಯ್ನಾತ ಬೇಗ ಬಲೆ ಪಿರಬಲಿಪುನ ಸ್ಪರ್ಧೆ ಪಿರಬಲಿಪುನ ಸ್ಪರ್ಧೆಗೆ ಬಲೆ ಆನು ಜೋಕುಲು ಸುರತ ಅಲ್ಪ ಸೆಟ್ ಮಾಡ್ಬಲೆ ಆನು ಜೋಕುಲು ಬಾಗಿದೋಕುಲು ಪೂರ ಬರಿಕೊಂತೋಡಲ್ಪ ಪೂರ ಬರಿಕೊಂತುಲೆ ಪಿರಬಲಿಪುನ ಆನುಲು ಸೆಟ್ ಮಾಡ್ಬಲೆ ಅಲ್ಪ ಮುಲ್ಪ ಬಲ್ಲು ಬತ್ತು ನಕುಲು ಬನ್ನಿ ವೈಶಾಖ್ ಬನ್ನಿ ನಟ ಒಂಚು ಬಲ್ಲು ಬತ್ತು ನಕುಲು ಇತ್ತೇರು ದಯದಿ ಸ್ಟೇಜ್ ಕೊಂಚ ಬರೋಜಿ ಕೆಸರದ ರೆಂಕಿನ ಕುಲ ಸ್ಟೇಜ್ ಮಿತ್ತು ಬರೋಜಿ ಪೊರ್ತಿರ್ತು ಬೋಲೆ ಮೇರೇನು ಶುರು ಅಂಚೆ ಕಡಪ ಮೇರ್ ಮೂಲ ಕೊಲ್ಲನೆ ಬರ್ತೀನಿ ಪಿರಬಲಿಪುನ ಸ್ಪರ್ಧೆ ಬೊಕ್ಕ ಉಪ್ಪು ತುಂಬುನ ಸ್ಪರ್ಧೆ ಎಡ್ಮನೆ ಓರ್ಮನೆ ಪತ್ನದ ಪೊನ್ನು ಜೋಕುಲು ಸಾರ್ವಜನಿಕವಾದ ಆನು ಜೋಕುಲು ರೆಡಿ ಪೋಡಲ್ಪ ಇತ ಸುರುಕು ಪಿರಬಲಿಪುನ ಸ್ಪರ್ಧೆ ಆನು ಜೋಕುಲ್ನ ರೆಡಿ ಮಲ್ಪಲೆ ಅಲ್ಪ ಮುಲ್ಪ ಬಲ್ಲು ಬತ್ತು ನಕುಲು ವೈಶಾಖ ಎಗಡೆ ಪ್ರಶ್ನೆಗೆ ಏನಿತ್ತೆ ಎದುರುಗತೆ ಪಲ್ಲೆ ತೀರ್ಥ ಕಂಡು ನೀರು ಆಜಿನಾಗ ಕಂಡದ ಪಕ್ಕಿಲು ಪಾರೊಂದು ಪೋಪುಡು ಉತ್ತರ ಕಡೆ ಮುಂಜಾನೆ ಬೈದಿತ್ತೀರ ವನಸ್ದ ಪೂರ್ತಾನಿಗಾಗಲೇ ಬ್ರೇಕ್ ಕೊಡ್ತಿತ್ತು ಇತ್ತೆ ಉತ್ತರ ಬೇಕೇನ್ಗ ಉತ್ತರ ಗೊತ್ತಿತ್ತಿನ ಕೊಲ್ದ ಮಲ್ತು ಮತ್ತಾರ್ಮಗೆ ಬೋರ್ಡ್ ಅಲ್ಪ ವೈಶಾಖ್ ಒಂದು ಓಪನ್ ಅತೆ ಎರೆಗ್ಲ ಪಾರ್ಟಿಸಿಪೇಟ್ ಮಾಡ್ಕೊಳ್ಳಿ ಮಲ್ಪೊಲಿ ಅಲ್ಪ ರೆಡಿ ಅಣ್ಣ ಸುರುತ್ತಾ ಏತು ಜನ ಒಲ್ಲೇರು ಒಂದೇ ಸೆಟಾ ಒಂದೇ ಸೆಟ್ ಮಾಡ್ಬೋಗ ಓಕೆ ಸಿಂಗಲ್ ಸೆಟ್ ಮಾಡ್ಬೋಗ ಅವ್ಳು ಮಾರ್ಕಿಂಗ್ ರೆಡಿ ಅಂಡ್ ಕ್ಲೇಪಲ್ನೆ ನಮ್ಮ ಸ್ವಯಂ ಸೇವಕರು ತೀರ್ಪುಗಾರ ಜನಾರ್ದನ ಟೀಮು ತೀರ್ಪುಗಾರ ಓ ಇತ್ತೆ ಒಂದು ಉಡುಪಿನ ವಯಸ್ಸು ಪಿರಬಲಿಪುನ ಪಂತ ಆನಂದ್ ಜೋಕುಲ್ನ ಎಡ್ಮನೆ ಹೊರಮನೆ ಪತ್ನ ಅದತಿ ಅಂದ್ ಸರಿ ಎಡ್ಮನೆ ಹೊರಮನೆ ಪತ್ನ ಎಂದು ಗೊತ್ತಜ ಮಾತಾರಿಗ್ಲ ಓಪನ್ ಟು ಅಲ್ಲ ಓಪನ್ ಟು ಆಲ್ ಸರಿ ಆಯ್ತಾ ಬೇರಿಕ್ ಪೊನ್ನು ಜೋಕುಲ ಪಿರಬಲಿಪುನ ಸ್ಪರ್ಧೆಗೆ ರೆಡಿ ಮಲ್ಪೊಡಲ್ಪ ರಡ್ ಟೀಮ್ ಅನ್ಪುಗ ನಿಕಲ್ ಬೊಕ್ಕ ಬಲೆ ಜೋಕ್ಲೆ ಯಾ ವಿತ್ಯ ಈ ರೀತಿಯ ಬಲಿ ತೀರ್ಥ ಕಂಡು ನೀರಾಜಿನಗ ಕಂಡದ ಪಕ್ಕಿಲು ಪಾರೊಂದು ಪೋಪುಡು ಉತ್ತರ ಗೊತ್ತಿತ್ತನ್ನ ಬರೋಲಿ ತಟ್ಟಿ ಗುಡು ಪುಂಡು ಅನ್ಪಿಡಿ ಸದಾಶಿವ ನೀರು ಬಲಿ ಮೇರೆ ಎಕಡೆ ಬತ್ತು ವೈಶಾಖರ್ ನಿಕಲ್ ಅವ್ರು ರೆಡಿ ಅಂಡ್ ಕ್ಲೇಪಲ್ನೆ ಎರಡು ಸೆಟ್ ಬಿಡೋರಲ್ಲ ಬೆಸ್ಟ್ ಆಫ್ 3 ದೆಪ್ಪುಲೆ ಅಖಿಲೇಶ್ವರನರು ಬೈದಿರ ಅರ್ಧ ಉತ್ತರ ಬಂದ್ಪೇರು ತೀರ್ಥ ಕಂಡಡು ನೀರಾಜಿನಗ ಪಕ್ಕಿಲು ಕಂಡಡುತ್ತಿನ ಪಕ್ಕಿಲು ಬಲ್ಪುವ ಉತ್ತರ ದೀಪ ಉತ್ತರ ಸರಿ
ಓಕೆ ಬಾಕಿದಕ್ಕಲು ಮಾತಿರ್ಲ ಅಂಚಿಂಚಿ ಬಲಿ ಬೇರೆ ಸ್ವಲ್ಪ ಜೋಕುಲು ಪೂರ ಬರಿ ಕುಂತೋಡು ಅಖಿಲೇಶ್ವರ ಶಾಂತಪೇರು ಜೋಗಟ್ಟೆ ಶಾಂತಪೇರು ಆಡ ರೆಡಿ ಆಡ ಅಲ್ಪ ಮುಲ್ಪದ ರೆಡಿ ಉಂಟು ಏನಲ್ಲ ಅಲ್ಲೇ ವೈಶಾಖರ ಒಂಜಿ ನಿಮಿಷ ಮೂಲ್ ಕೇಳಲೆ ರೂಲ್ಸ್ ಕೇಳಲೆ ಪಿರವೇ ಬಲ್ಪರೆ ಎದುರು ತಿರ್ಗದು ಬಲ್ಪರೆ ಜೌಲ್ತು ಪೇರ್ ನಿಕ್ಲೇನ್ ಜೋಗಟ್ಟೆ ಹಿಡಿದು ನಿಕ್ಲೆ ಕಮಾಂಡ್ಗೆ ವಿಜಿಲ್ ಆಪುನು ವಿಜಿಲ್ ಪಾಡ್ವೇರ್ 3 2 1 ಆರ್ ವಿಜಿಲ್ ಪಾಡ್ವೇರ್ ಅಡೆ ಬಲ್ಪೋಡ್ ಬೆಸ್ಟ್ ಆಫ್ 3 ದೇಪುಲೆ ಓಕೆ ಓಕೆ ರೆಡಿ ರೆಡಿ ಅಲ್ಪ ರೆಡಿ 3 2 1 ತಾಟಿ ಒಟ್ಟಡು ವನ ಸಾಹೇಬಕ್ಕೆ ಹೊರ ತಾಟಿ ಒಟ್ಟಡು ಸುರುವಾಣ ಓಕೆ ಅಲ್ಪ ಸೇರ್ತಿನ ಮಾತ ಪಿನ್ನೆಲ್ಲ ವರ ಜೋರಾದ ತಾಟಿ ಒಟ್ಟಡು ಅಲ್ಪ ಸಬಸ್ ಬರೋದುಂಟು ಹಾಲ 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 ಬಾರಿ ಬರಲಾಡು ಗೆಂದಿನ ಗಿಲೆಗೆ ಎಸ್ ಮೂಜಿ ಜನ ಉಂಟಲೆ ರಡ್ಡು ಸೆಟ್ ಬಿಡ್ಪ ನಾಗೇಶಾಮ ರಡ್ಡು ಸೆಟ್ ಆನ್ ಜೋಕುಲ ರಡ್ಡು ಸೆಟ್ ನೆಟ್ ಪೆಚ್ಚಿಲೆ ಅಂತೆ ಮೂಜಿ ಪೆಜ್ಜಿಯ ಸರಿ ಓಕೆ ಪಿರೋ ಬೋಲೆ ಓಕೆ ಸೆಕೆಂಡ್ ಸೆಟ್ ರೆಡಿ ಆಡ ಅಲ್ಪ ನಮ್ಮೊಟ್ಟಿಗೆ ವಿಜಯ ವಿಠಲ ಭಜನಾ ಮಂಡಲದ ಶಾಂತಪೇರ ನಮ್ಮೊಟ್ಟಿಗೆ ಜೋಗಟ್ಟದ ಆ 5 ಪ್ರೀತಿದ ಶಾಲ್ ಸದಸ್ಯ ಶೆಟ್ಟರ್ ಜೊತೆ ಬಂದು ಕೇಳೋದಿಲ್ಲ ವಿಜಯ ವಿಠಲ ಭಜನಾ ಮಂದಿರ ಜೋಗಟ್ಟಿನೆತ್ತ ಸದಸ್ಯರು ವೈಶಾಖರೆ ಅಕ್ಲೇನ್ 3 ಜನ ನೌಲೆ ಉಂತಲ್ಲ ಇಜಿನ ಪೂರ ಮಿಕ್ಸ್ ಆಪೇರಿತ್ತೆ ಇಂಚು ಬಲೆ 3 ಜನ ಇಂಚು ಬಲೆ ಅಲ್ಪ ನೆಕ್ಸ್ಟ್ ದ ಪೊನ್ನು ಜೋಗುಳು ರೆಡಿ ಇಲ್ಲ ಅಲ್ಪ ನೆಕ್ಸ್ಟ್ ಸೆಕೆಂಡ್ ಸೆಟ್ ಆಯ್ಬಕ್ಕ ದೀಕ್ಷಿತ್ ಶೆಟ್ಟಿ ತೋಕೂರ್ದ ದೀಕ್ಷಿತ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಇರುತ್ತೆ ಇದಿದೆ ರೆಡಿಯಾ ವೈಶಾಖರೆ ಕೂಡ ಬೆಸ್ಟ್ ಆಫ್ 3 ಆವೆ ನನ್ನ ಒಂಜಿ ಕ್ಯಾಟಗರಿ ಬಿಡುಪ ಎಂಕಲ್ ಒಟ್ಟು 1 ಜನ ಬಕ್ಕ ಫೈನಲ್ ಸರಿ ಮೂಜಿ ಸೆಟ್ ಟೋಟಲ್ ಕೇಳೆ ಮೂಜಿ ಸೆಟ್ ಕುಡೋರ ಪಿರ ತಿರ್ಗದ ಮಾತ್ರ ಬಲ್ಪರೆ ಎದುರು ತಿರ್ಗದ ಬಲ್ಪೊಚ್ಚಿ ವೇದಿಕೆ ಬಾಡು ದೀಕ್ಷಿತ್ ಶೆಟ್ಟಿ ಬಿಗಿಲ್ ಬಾಡಂದೆ ಪೋಚಿ 6 ಪೇರ್ ಆವೆ ಬರೀತಾರೆ 3 2 1 ಎಸ್ ಬರ್ತಾರಲ್ಪ ಬರಂದುಲ್ಲೇರೆ ಎಸ್ ಬರ್ಡೆ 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 ಬಲೆ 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 ಎಸ್ ಬರ್ತಡೆ ಬರ್ತಡೆ ರಡ್ಡೆ ಮೂಜಿ ಆಡೆ ಒಂದು ಬಲೆ 3 ಜನ ಮೂಲೆ ಅಂತಲೇ ಬಾಕಿದ ಕಲ್ಪನೆ ಒಂದು ಪೊಂಜನಕಲೆಲ್ಲ ಮಲ್ಪಲೆ ವೈಶಾಖ ಅನ್ನಂದು ನೆಕ್ಸ್ಟ್ ರೌಂಡ್ ಪೊಂಜೋಕುಲ್ನ ಪೊಂಜನಕುಲ ತಯಾರಾಡು ಸಾರ್ವಜನಿಕ ಭಾಗಡು ದಯಮಲ್ತು ಆಜಿ ಜನ ಮೂಲೆ ಅಂತಲೇ ಮಾತೆಲ್ಲ ಒಣಸಾಂಡತೆ ವೈಶಾಖರೆ ಎಕಡೆ ಬಲ್ತಿನಾಕಲ್ ಕೂಡ ಕೂಡ ಬಲ್ತೊಂದುಲ್ಲೇರು ಇತ್ತೆ ಹೊರನೆ ಬಿಡುಪ ಐಟ್ 3 ಜನ ಪೆಜ್ಜಿಲೆ ಎಂಕ್ಲೆ ಬೊಕ್ಕ ಒಂಜಿ 1 ಜನ ಇಂಚಿ ಕಡಪಡಿ 2 ಆಂಡ್ ಒಂಚೂರು ಸೈಡ್ ಕೊರ್ಲೇವೆ ಲೈನ್ ಒಂತೆ ಮಲ್ಲ ಅತ್ತನು ಸುಕೇಶರೇ ಒಂದು ಆಯ್ಬಕ್ಕ ಪೊಂಜನಕಲ ಮುಳ್ಳು ಅಗಲ ಒಂದು ರೆಸ್ಟ್ ಕೊರ್ಲಿ ಸರಿ ಫೈನಲ್ ಬೊಕ್ಕ ಮನ್ಪ ಬೊಕ್ಕ ಮಲ್ಪುಳಿ ರೆಡಿ 3 2 1 ಅಲ ಬಿಡ್ತೇರೆ ದುಂಬೆ ಬಲಿಪುರ ಒಡೆ ಎದುರು ಎದುರು ಬಲ್ತ ಬರಂದುಲ್ಲೇರಿ ಪೂರ ಎದುರು ಬಲ್ತ ಬರಂದುಲ್ಲೇರಿ ಎದುರು ಒಂದು ಬಲ್ತ ಬರಂದುಲ್ಲೇರಿ ಅಂಚ ಎದುರು ಪೂರುಂದೆ ಲೆಕ್ಕ ಜೋಕ್ಲೆ ಗಂಜಿ ಅಂತೆ ಜಾಸ್ತಿ ಅಂಡ ಆತೆ ಬೆತದಾಲ ದೀಕ್ಷಿತ್ ಬಲಿ ವೈಶಾಖರೆ ಆ 1 ಜನ ನೌಲೆ ಉಂತಾಲೆ ಪೊನ್ನುಲ್ನ ಶುರು ಮಾಡ್ಬೋಗ ಓಕೆ 1 ಜನ ಮಾತ್ರ ಇಂಚು ಬಲೆ ಏರ್ ಬರ ನಮ್ಮೂರು ಕಮ್ಮೆನ 1 ಜನ ಇಂಚು ಇತ್ತಲೆ ಪಾರ್ದನ ಖಾಲಿ 1 ಜನ ಮಾಡೋಡು ಪಿರಬರಿ ಗುಲ್ಪುರ ಪೊನ್ನುಲ್ನ ವಿಭಾಗ ರೆಡಿ ಇಲ್ಲರಲ್ಪ ಪೊನ್ನುಲ್ನ ವಿಭಾಗ ಮುಕ್ತ ವಿಭಾಗ ಎರೆಗ್ಲ ಪಾರ್ಟಿಸಿಪೇಟ್ ಮನ್ಪೋಲಿ ಪಿರಬಲಿ ಪುನಃ ಸ್ಪರ್ಧೆ ಐತ ಬೆರಿಕೆ ಉಪ್ಪು ತುಂಬುನ ಎಡಮನೆ ಹೊರಮನೆ ಪತ್ತನೆತ ಪೊನ್ನು ಜೋಕುಲು ಸಾರ್ವಜನಿಕವಾದ ಜೋಕುಲು ರೆಡಿ ಪೊಡಲ್ಪ ಬೇಗ ಬಲೆ ಬೇಗ ಬೇಗ ಬದ್ ಸಾಕಾರ ಮನ್ಪುಲೆ ಪೊನ್ನುಲ್ನ ವಿಭಾಗ ಪಿರಬಲಿ ಪುನಃ ಸ್ಪರ್ಧೆ ಜೋಕುಲು ಬರಿಕೆ ಬರೋಣ ಅಲ್ಪ
ಏತ್ రెండు ಟೀಮ್ ಉಂಡ ಒಂಜೇನಾ ಸಿಕ್ಕೇಶಣ್ಣ ಒಂಜಿ ಟೀಮಾ ರಡ್ಡು ಟೀಮಾ ರಡ್ಡು ಟೀಮ್ ಜನ ಮಸ್ತ್ ಉಂಟು ಚೆನ್ನಸ್ವರ ಮದ್ದಲೇದ ಸದ್ದು ವರಕಿನ ನಗ ನಮ್ಮೂರ ಯಕ್ಷಗಾನ ಪೊರ್ಲು ತಾಸಗಿಸೆ ಬೊಟ್ಟು ನಗ ಬ್ಯಾಂಡ್ ಬದುಕಿನ ನಗ ನಮ್ಮೂರ ಪಿಲಿ ನಲಿಕೆ ಪೊರ್ಲು ಬರುವ ಬರ್ಬ ರೆಡಿ ಆಡ ಅಲ್ಪ ನೆಕ್ಸ್ಟ್ ಉಪ್ಪು ತುಂಬುನ ಸ್ಪರ್ಧೆ ಎಡ್ಮನೆ ಹೊರಮನೆ ಪತ್ತನದ ಪೊನ್ನು ಜೋಕುಲು ಆನು ಜೋಕುಲು ಸಾರ್ವಜನಿಕವಾದ ರೆಡಿ ಪೋಟ್ ನಿಕಲ್ ನಿಕಲ ಪಾರ್ಟ್ನರ್ ಅಲ್ಪ ಅಂಜನಕಲ್ಲ ಮಲ್ಲ ಬಲ್ಲದ ಬಂದೋಗ ಏರ್ನಲ್ ಪುದರ್ ಬೈಜಿ ದಯವಿಟ್ಟು ಮಲ್ಲ ಬಲ್ಲದ ಬಂದ ಜನಗಳು ಜಮನೇರ್ನಗಳು ಪುದರ್ ಕೊರೋಡು ಬಲ್ಲು ವೈಪುನ ಬಂದೋಗು ಮಲ್ಲ ವೈಶಾಖರ ರೆಡಿ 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 ಏತ ಮೂಚಿದೆ ಪುನಃ ಮೂಜಿ ಎಂಕ್ಲೆ ಫೈನಲ್ ಕಡಪುನಾಗ ಅಜ್ಜ ನನ್ ಕಡಪುಡಿ ಎರಡು ಆಂಡಿರ ಅಲ್ತರ್ದು ಸರಿ 3 2 1 ಉತ್ತರಲ್ಪ ಫಿರ ತಿರ್ಗದೆ ಬೋಡು ಒಂಜೆ ರಡ್ಡು ಮೂಜಿ ಮೂಚನ ಮೂಲೆ ಅಂತವ್ರು ಮೂಲೆ ಅಂತಲೆ ಮೂಚನಲ್ಲ ನೆಟನೆ ಅಂತಲೆ ರೆಡ್ ರೌಂಡ್ ಜನ ಬುಡಲಿ ಹೊರನೆ ಬುಡಲಿ ಜಾಗ ಕಂಡ ಮಲ್ಲ ಉಂಡತನ್ನ ಇತ ಬಿಡ್ಲಿ ಕಂಡ ಮಲ್ಲ ಉಂಡು ನಾಗೇಶ್ ಅಣ್ಣ ಅಂಚಿಡ್ ದಿಂಚಿಡ್ ಮಸ್ತ್ ಜನ ಒಲ್ಲೇರು ಆ ಜನ ಜಿಂಜಿ ಒಲ್ಲೇರು ಅಗಲಿಂಚು ಬರಿ ಕುಂತಾವಲಿ ಆವ ಇತ ಬಿಡ್ಲಿ ತೊಂದರೆ ಇಜ್ಜಿ ಅವೇ ಇರಾಗ ನನ್ನ ಒಂದೇ ಸೆಟ್ ಅದ ಲಾಸ್ಟ್ ಸೆಟ್ ಅದ ಎಸ್ ಓಕೆ ಆಯ್ತಾ ವೆರಿ ಗುಡ್ ನಾನು ಸೋಕಲ ಫೈನಲ್ಸ್ ರೆಡಿ ಪೋಡು ಒಂಜಿ ಪ್ರಶ್ನೆ ತುಳು ತಿಂಗಳದ ಬುಧರ್ ಬನೋಡು ಖಾಲಿ ತುಳು ತಿಂಗಳದ ಬುಧರತ್ತು ಇತ್ತೆ ಬಗ್ಗು ಬಂಡ ಅವು ನಮ್ಮ ಇಂಗ್ಲಿಷ್ ತಿಂಗಳು ತಿಂಗಳು ಬರ್ಕೊಂಡು ಬನೋಡು ವೈಶಾಖರೆ ಫೈನಲ್ದ ಒರ್ಂಬ ಜನ ಒರ್ಂಬ ಎರಕುಲ್ಲ ಇಡೇ ಬರೋಡು ಬನೋಡು ಅಂಡ ಇಂಗ್ಲಿಷ್ ಲೆಕ್ಕಲ ಬನೋಡು ರೆಡಿ ಎಸ್ ರೆಡಿ 3 2 1 ಎಸ್ ಮೂಡ್ತಾರಲ್ಪ ಒಂಜೆ ರಡ್ಡ ಬೇಗ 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 ಮೂಜಿ ಎಸ್ ಮೂಚನ ಮೂಲೆ ಅಂತ ಸುಖೇಶರೇ ಈ ಜನ ಕಾಸೆ ಪೆಜ್ಜೊಂದು ಬತ್ತೀರು ಮಾರ್ರೆ ಕೆಜಿ ನಾಗೇಶ್ ಅಣ್ಣ ಏತು ಜನ ಕಾಸು ಪೆಜ್ಜೊಂದು ಬತ್ತೀರು ಪೊಂಜನ ಕುಲದಲ್ಲಿ ಕಾಸು ಪೂರ್ಣ ಪೆಜ್ಜುನು ಲಕ್ಕನು ಬಲ್ಪುನು ಆಂಡೆ ನಾಗೇಶ್ ಫೈನಲ್ ದ ಆನು ಜೋಕಲ್ನ ಫೈನಲ್ ಕಡಲ ಪರ್ಬಯೇ ರೂಪಿನಕ್ಲ ಕುಸಿಟ್ ರಾವು ಕುರ್ಪುಯೇ ನೆತ್ತ ಬೆರಿಕೆ ಪೊಂಜೋಕಲ ಫೈನಲ್ಸ್ ಆಜಿ ಜನಲ್ಲ ಐತ ಬೆರಿಕೆ ಉಪ್ಪು ತುಂಬುನ ಎಡ್ಮನೆ ಹೊರ್ಮನೆ ಪತ್ತನೈತ ಪೊನ್ನು ಜೋಕುಲು ಸಾರ್ವಜನಿಕವಾದ ಆನು ಜೋಕುಲು ರೆಡಿ ಪೋಡು ಟೀಮ್ ಅಲ್ಪಲೆ ರಡ್ಡು ಜನ ಉಪ್ಪು ತುಂಬುನ ರಡ್ಡು ಜಂತ ಟೀಮ್ ಉಪ್ಪು ತುಂಬುನ ಬಂತ ಒರಿ ಪುಗೇಳ್ಳು ಗುಲ್ಲೋಡು ಒರಿ ಬಲಿಪೋಡು ವೈಶಾಖರೆ ಫೈನಲ್ ದ ಏರುಕ್ಲೇನ್ ಬುಡ್ಪಿನ ಬೊಡ್ತು ಕೇಂಡತೆ ಕೇಂಡ್ ಖಾಲಿ ರಡ್ಡು ಮಾತ್ರ ಬೆಜ್ಜಾರೆ ಸರಿ ರೆಡಿ 3 2 1 ಎಸ್ ಅಲ್ಪ ಕುಲ್ದಿನಗಳು ಮಾತೇನು ಬರೋ ಜೋರನ್ನು ದಾಟಿ ಬೊಬ್ಬೆ ಬಿಸಿಲು ಪೂರ ಬರೋದು ಎಸ್ ಪುದರ್ದೆ ಸುರುತ ಇರ್ನ ಭವಿಷ್ಯತ್ತು ಸುರುತ್ತ ಇನಾಮು ಭವಿಷ್ಯ ರಡ್ಡ ಇನಾಮು ದಯಮಲ್ತು ಮತ್ತಾರ ಮೇಗ ಬೋರ್ಡ್ ಮತ್ತಾರ ಮೇಗ ಬೋರ್ಡ್ ಗೌಜಿ ಗಮ್ಮತ್ ಬಡ್ಡ ಇಡು ಪೊರ್ಲುದ ಗೌಜಿ ಗಮ್ಮತ್ ಸಾರಜನಕುಲು ನಾಗೇಶ್ವರ ರಡ್ ಜನ ಬರ್ತಾರೆ ಆನುಲ್ಲ ವಿಭಾಗದ ರಡ್ಡ ವಿನ್ನರ್ಸ್ ನಗಲು ಫಸ್ಟ್ ಸೆಕೆಂಡ್ ಇತ್ತೆ ಫೈನಲ್ ಅದೇ ಒಂದು ಫೈನಲ್ ಆನುಲ್ಲ ಕಲ ಫೈನಲ್ ಆಡು ಫೈನಲ್
ಇತ್ತೆ ಪೊಂಡುಲ್ನ ವಿಭಾಗ ಫೈನಲ್ ಫೈನಲ್ ಆ ಜೆಟ್ ರಡ್ಡು ಪೆಜ್ಜರೆ ಹಾ ನಮ್ಮ ಅಂಚನೆ ನೆತ್ತ ಬೆರಿಕ್ ಉಪ್ಪು ತುಂಬುನ ಎಡಮನೆ ಹೊರಮನೆ 10ನೇ ಕ್ಲಾಸ್ ಮಿತ್ತದ ಪೊನ್ನು ಜೋಕುಡು ರೆಡಿ ಪೋಡು ಎಕಡನ್ನೇ ಪ್ರಶ್ನೆಗೆ ಉತ್ತರ ಕೊರ್ರೆ ಮಾಬಲನ ಕೋಡಿಗೆರೆ ಮೇರನ ಯಜಮಾನರು ಬೈದಿರು ಬಲೆ ಎನ್ನ ಪ್ರಶ್ನೆ ಅಟ್ಟುಂಡು ಒಂಜತ್ತು ತುಳು ತಿಂಗುದ ಲೆಕ್ಕ ಬಗ್ ಇಂಗ್ಲೀಷ್ ತಿಂಗಳು ತೇಂಜ ವಾ ತಿಂಗಳು ಬರ್ಪುಣೊಂದು ಜೋಕುಲು ಬರಿಕ್ ಬೋಡು ಇಂಗ್ಲೀಷ್ ವಾ ತಿಂಗಳು ಬರ್ಪುಣೊಂದು ಹೊರಡು ಬಲೆ ಬಟ್ ಜನವರಿ ಫೆಬ್ರವರಿ ಉಂಟది ಜನವರಿ ವಾ ತಿಂಗಳು ಬರ್ಪುಣೊಂದು ಬಗ್ಗು ಬಂಡೆಂಚ ಬೇಷ ಬಂಡೆಂಚ ಬರ್ಪುಣೊಂದು ಹೊರಡು ರೆಡಿ ಅಲ್ಪ ಬಗ್ಗು ಬೇಷ ರೆಡಿ 3 2 1 ಎಸ್ ಬುಡ್ತಾರೆ ಅಲ್ಪ ಬಾಜಿ ಬಂತು ಬೇಡ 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 ಸ್ವಲ್ಪ ಜೋರ ತಾಟಿ ಬೊಬ್ಬೆ ಬಿಸಿಲು ಪೂರ ಬರಡು ಅಲ್ಪ ಕುಳ್ಳಿರಕಲು ಬಿಟ್ಟಿದೆ ಮುಡತಿ ಮಡಲಡು ಅಲ್ಲ ಪೂರ ಮುರಿಯರು ಒಜೇ ಬೇಟ ಬಾಜಿ ಬಂತು ವೆರಿ ಗುಡ್ ಅಪ್ಪ ಹಾರಿ ಬಲೆ ಏನು ಬುದರ್ದದೆ ಫಸ್ಟ್ ಬತ್ತಿನ ಮಾಬಲನ ಯಜಮಾನರು ತುಳು ತಿಂಗಳು ಬಂದ್ಪೇರಿಗೆ ಅವು ಇಂಗ್ಲೀಷ್ ತಿಂಗಳು ಗೊತ್ತು ಗಾನ ಮಲ್ಲೆಜಿ ಅವಕಾಶ ನಮ್ಮ ಹಿರಿಯರು ಆರ್ತ ಬಗ್ಗು ಬಂದ್ಪೇರು ನಮ್ಮ ತುಳು ತಿಂಗಳ ಲೆಕ್ಕಲು ಎಡ್ಮನೆ ಒರ್ಮನೆ ಪತ್ತನೆತ್ತ ಪೊನ್ನು ಜೋಕ್ಲೆಗ್ ಉಪ್ಪು ತುಂಬುನ ಸ್ಪರ್ಧೆ ಆಯ್ತಾ ಬೇರಿಕ್ ಸಾರ್ವಜನಿಕವಾದ ಆನುಲ್ ರೆಡಿ ಪೋಡು ಕುಡಾರಪ್ಪ ನೋಡಿರು ಕುಡಾರಪ್ಪ ನೋಡು ಸುಗ್ಗಿ ಪಗ್ಗು ಬೇಸ್ಯ ಕಾರ್ತೆಲು ಆಟಿ ಸೋನ ಕನ್ಯಾ ಗುಂತೆಲು ಜಾರ್ದೆ ಪ್ರಾರ್ದೆ ಕುಯಿಂತೆಲು ಮೈ ಜೊತೆ ಸುಗ್ಗಿ ಅಕೇರ್ದ ತಿಂಗಳು ಪಗ್ಗೊಡ್ದು ಶುರು ಆಪುನು ನಮ್ಮ ಯಾಪನ ಸುಗ್ಗಿ ಶುರು ಮಲ್ಪನತ್ತು ಪಗ್ಗೊಡು ಶುರು ಮಲ್ಪೋಡು ಪಗ್ಗೊಡ್ದು ಪಗ್ಗು ಬೇಸೆ ಕಾರ್ತೆ ಆಟಿ ಸೋನ ಕನ್ಯಾ ಮುಂಚಲ್ ಜಾರ್ದೆ ಬೆರರ್ದೆ ಪುಯಿಂತಲ್ ಮಾಯಿ ಸುಗ್ಗಿ ಬರಡು ಸುಗ್ಗಿ ಬಂದ ಎಡ್ಮನೆ ಒರ್ಮನೆ ಪತ್ತನೆತ್ತ ಪೊನ್ನು ಜೋಕೋಲು ಉಪ್ಪು ತುಂಬುನ ಸ್ಪರ್ಧೆ ರಡ್ಡೆ ಟೀಮ್ ಬೈದಿನಿ ಇದ ಮುಟ್ಟ ಎಡ್ಮನೆ ಒರ್ಮನೆ ಪತ್ತನೆ ಒಂದು ದಾದೆ ದಾದೆಗೆ ಉಪಯೋಗ ಆಪುಡು ಅಲ್ಲೇ ಮೇರೆಗಲೇ ನುಪ್ಪೆ ಕಬಿಡು ಮಾರ್ರೆ ಮೇರೆಲ್ಲ ನುಪ್ಪೆ ಕಬಿಡು ದಾದೆ ನುಪ್ಪು ಉಪ್ಪು ತುಂಬುನ ಸ್ಪರ್ಧೆ ಆಯ್ಬಕ್ಕ ಪಾಲೆಬಂಡಿ ಕಬಿಡುವಾಗ ನುಪ್ಪು ಆಪುನ ಪಾಲೆಬಂಡಿ ಸ್ಪರ್ಧೆ ಸೊಲ್ಮೆ ಮಂದೇರೆ ಐತ ಐಟಮ್ ಓ ಐತ ಐಟಮ್ ಅಂದು ಸ್ವಯಂ ಸೇವಕರು ಪಾಲೆಬಂಡಿ ನಾಗೇಶ್ ಮಾಮ್ ಬರೋಡು ಕಂಡೋಗು 8 9 10 ಹುಡುಗಿಯರ ವಿಭಾಗ ನಾಗೇಶ್ ಅಣ್ಣ ಓ ನೆಕ್ಸ್ಟ್ ಪಾಲೆಬಂಡಿ ಓಟ ಪಾಲೆಬೈಜಿ ಸದಸ್ಯನ ಪಾಲೆಬೈಜಿ ಬನ್ನೊಂದಿಲ್ಲ ಕಂಡೋ ಪಡೋದು ಅಡೇ ರೆಡಿತ್ತಿನ ಆಯ್ತನ್ನ ವೈಶಾಖೇರೆ ಓ ಬುಡ್ಪಿನೇ ಹಾ ಬುಡ್ಕ ಉಪ್ಪು ತುಂಬುನ ಸ್ಪರ್ಧೆದ ಪೊನ್ನು ಜೋಕುಲ ವಿಭಾಗಡು ಒಂದೇ ಟೀಮ್ ಅತೆ ಒಂದೇ ಸೆಟ್ ಅತೆ ವೈಶಾಖೇರೆ ಓ ರಡ್ಡು ಬೆಜ್ಜಾರೆ ಆಜುಂಡು ಆಜೆಟ್ಟು ರಡ್ಡು ಬೆಜ್ಜಾರೆ ನಾಗೇಶಣ್ಣ ಓ ಬನ್ನಿಗೆ ಕಾಣೆಂಜಿ ನಮ್ಮ ನಿಧಿ ನಾಡ್ರೆ ಬಂತ ನನ್ನೆಲ್ಲ ತಿಕ್ಕದೀಜಿಗೆ 1,41,000 ಭಾಸ್ಕರ್ ಸೆಟ್ನ 2,000 ಪಕ್ಕ ನಮ್ಮ ಪ್ರೈಸ್ ಏರೆಲ್ಲ ದಿಕ್ಕಿಜತೆ ಏರೆಗ್ಲ ತೆಗೆದಿದ್ದಿ ನಾಡೋಡು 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 ವೈಶಾಖರೆ ಮೂಲ ಬಚ್ಚ ಒಂದುಂಡುಗೆ ಬುಡೋಡೆ ಬುಡ್ಲೆ ಅಲ್ಪ 3 2 1 ಎಸ್ ಬುಡ್ತಾರ ಅಲ್ಪ ಬಲಿಪೊಡು ಬರಡು ಬೇಗ ಬರಡು ಎಸ್ ಶಾಬಾಸ್ 2 ಜನ 3 ಜನ ಅಲ್ಲೇರಾ ಬರಡು ತುಂಬಲೆ ಬರೆ ಬೇಗ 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 ಲಕ್ಕೊಂಡು ಬರಡು ಅಲೆ ಶಾಬಾಸ್ ಓಕೆ ರಟ್ ಎಸ್ ಸುರುಪೈ ನಾಮು ನಿಗಲ ಬುದಡೆ ನಯನ ಬಕ್ಕ ಶೀತಲ್ ಸುರುತ್ತೈ ನಾಮು ಉಪ್ಪು ತುಂಬುನೇಟ್ ರಟ್ಟೆ ತುಳು ತಿಂಗಳ ಇಂಗ್ಲಿಷ್ ತಿಂಗಳು ಒಟ್ಟಿಗೆ ಮಲ್ತು ಬಂದ್ರೆ ಆಪುಣ ಏರೋದಿರ ಒಜ್ಜಿನ ಮುಂಡು ತುಳು ತಿಂಗಳು ಬಂದಿರು ಅವೇ ಇಂಗ್ಲಿಷ್ ತಿಂಗಳು ಲೆಕ್ಕ ಮತ್ತು ಬನ್ನೋಡು ಪಗ್ಗು ಬಂಡ ವಾಯ ನಮ್ಮ ಇಂಗ್ಲಿಷ್ ತಿಂಗಳು ವಾಯ ಜನವರಿ ಫೆಬ್ರವರಿ ಒಯ್ದು ತಿಂಗಳು ಬರ್ಪುಡು ಬಂದ್ಬಿಟ್ಟು ನೆನಪನೋಡು ಎರಡ ಗೊತ್ತಿತ್ತು ನಂಡ ಬತ್ತು ನಂಡ ನಮ್ಮ ನಾನಾತು ಜೋಗಲಿಗೆ ನೆತ್ತ ಬಗ್ಗೆ ತಿರಿಯಲಿಕ್ಕೆ ಆಪುಣ ಅದಕ್ಕೋಸ್ಕರ ಒಂದು ಎದುರುಕತೆ ಪಾಡುನು ಪಾಲೆ ಬತ್ತಡಲ್ಪ ಪಾಲೆ ಬೈದನು ಒಂದು ಆಣ ನನ್ನ ಒಂಜೆ ವೈಶಾಖೇರೆ ಜನ ತೂಲೆಗೆ
ಏತುಂಡು ಏತುಂಡ ತತ್ತಿ ಲೆಕ್ಕ ಮನ್ಪರ್ಲ ದಿಕ್ಕುಜೇರು ಹೊರನೆ ಬುಡ್ಕತೆ ಹೊರನೆ ಬಿಡ್ಲೆ ಜಾಗೆತ್ತಿನ ಹೊರನೆ ಬಿಡೋಲಿ ಅಂದೆ ಹಾಗೆ ನೆತ್ತ ಬೆರಿಕ್ ಬನ್ನಿ ಪಾಲೋಟ ಸ್ಪರ್ಧೆ ರೆಡಿ ಮಲ್ಪೋಡಲ್ಪ ಟೀಮ್ ಆನು ಚೊಕಲ್ನ ಹಗ್ಗ ಜಗ್ಗಡದ ತೀರ್ಪುಗಾರ ಹರಿಶ್ಚಂದ್ರ ಹೊಸಬಿಟ್ಟು ಮೇರು ನಮ್ಮೊಟ್ಟಿಗೆ ಬೈದಿರು ಅರೆನೆ ಒಂಜಿ ಲೇಸಿಗೆ ಮೋಕೆಡ್ ಎದ್ಕೊಂಡು ಅರೆಗೆ ಒಂಜಿ ಶಾಲ್ ನಮ್ಮ ವೈಶಾಖರ ರೆಡಿ ಆತನ್ ರೆಡಿಯಾ ರೆಡಿ ಮುಲ್ಪ ಬಲ್ಲ ರೆಡಿ ಆಂಡ ಬುಳರ್ಚಿ ನಮ್ಮ ಪೂರ ವನಸಾದವಲು ಮನಿ ಪಂದ ಕುಲ್ದೇರೆ ತಾಟಿ ಬೊಟ್ಟಂದ ಬಿಟ್ರೆ ಬಲ್ಲಿತ್ತೆ ನಮ್ಮ ಪೂರ ಅಲ್ಪ ಕುಲ್ದಿನ ಮಾತ್ರ ಬರೋ ಜೋರಾದ ತಾಟಿ ಬೊಟ್ಟಡ ಅಲ್ಪ ವೈಶಾಖ ಓ ಕಾರ್ತಿಕ ಹಬ್ಬಲ ಬನ್ಪಿ ನರಮನಿಗೆ ನಂಜುಪ್ಪರ ಬಲ್ಲಿಗೆ ಅಂದ ಹೂವೆ ಕಾಲಿ ಕೈ ಉಡ್ತು ನತ್ತ ಅಲ್ಪ ಕೈ ಉಡ್ತಾರ ಬಲ್ಲಿ ತೈ ಬೊಟ್ಟೋಡು ಜೋಗಲಿಗೆ ನಮ್ಮ ಪ್ರೋತ್ಸಾಹ ಕೊರಡು ಅವಂದೆ ಅವಂಚ ತಾಟಿ ಬೊಟ್ಟುದು ಅಂದೆ ಸರಿ ಅಂಚನೆ ಕಂಡಡು ಉಪ್ಪು ನಕುಲ್ಲ ವೈಶಾಖರ ಲೆಕ್ಕ ಕ್ಯಾಟಗರಿ ಉಂಡೆ ಇಜ್ಜಿ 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 ಇಜ್ಜತೆ ಮೂಲ್ ಜೋಕುಲೆ ಎಂಡ ಚೊರೆಮಂತೊಂದುಲ್ಲೆ ಇಜ್ಜಿ ಇಜ್ಜಿ ಕ್ಯಾಟಗರಿ ಇರಿಚ್ ಕೇಂಡತೆ ಬಲ್ಲೊಂಚೂರು ಉದ್ದ ಓಡನ್ನ ಬಕ ಸೈಡ್ ಇಡುಂತಿನ ಪೊಂಜೋಲ್ ಬರಿ ಗೊತ್ತೋಡ ಅಲ್ಪ ಪೂರ ಪಿರಬಹುದು ತೀರ್ಪುಗಾರರನ ಗಮನಗ ಹುಷಾರಾದುಪ್ಪುಲೆ ಜನ ಮಸ್ತುಲ್ಲೇರು ವೈಶಾಖರ ಬುಡ್ಪಿನಿ 3 ಎದುರು ಬರ್ರೆ ಗಿಜ್ಜಿ ವಿಜಿಲ್ ಆಯ್ ಬೊಕ್ಕನೆ ಬರ್ರೆ ಅಂಜನ ವರ ಸೇರ್ತಿನ ಮಾತ ಪಿನ್ನೆರ್ಲ ಬರ ಜೋರು ತಾಟಿ ಬೊಬ್ಬೆ ವಿಸಿಲು ಪೂರ ಬರಡು ಜನ ತೂಲೆ ಅಲ್ಪ 3 2 ಕಲ್ಲೋಡ್ ಜನ ಒಳ್ಳೆ ಮಾರ ವೈಶಾಖ ಓ ಅವ್ರು ಕಣ್ಣೋಡ್ ಜೋಕುಲು ಬೂರ್ನು ಬಿತ್ತುಕುಲ ಮಂಡೆಗೆ ಹಾಕೊಂಡು ಅವೇ ಆದ ಮಾರ ಮುಗುಲಿಂಚ ಬೂರಿಯರಪ್ಪ ಅಂದ್ ಮುಗುಲ ಅಂಕನೆ ಹುಡುಗಲಿ ಪೂನು ಪೂರ ಮಂಡೆ ಕೊಟ್ಟೊಂದು ಬರೊಂದುಲ್ಲೆ ಬಲಿಪೂ ಆಯ್ತು ಅಕ್ಕೆ ಬೈದೇರೆ ಸುರುತಯ್ಯನು ತುಳು ತಿಂಗಳು ಇಂಗ್ಲಿಷ್ ತಿಂಗಳು ಪನ್ಪೇರು ಎಂಚ ಪನ್ಪೇರು ತೂಕ ಓಕೆ ವಿನಯ್ ಬಕ್ಕ ಮನಿ ಸುರುತ್ತೈ ನಾಮು ಮಹೇಶ್ ಬಕ್ಕ ಹರ್ಷ ರಡ್ನೈ ನಾಮು ಪಾಲಬಂಡಿ ಓಟ ಟೀಮ್ ರೆಡಿ ಉಂಟಲ್ಪ ಪಾಲಬತ್ತನ ಪಾಲೆಬೈಜಿ ಸ್ವಲ್ಪ ಪಾಲೆಬೈಜಿ ವೈಶಾಖರ ಉಂಡಲ್ಪ ಎಡಮನೆ ವರ್ಮನೆ 10ನೇ ಕ್ಲಾಸ್ ಆನು ಜೋಕುಲು ಬೊಕ್ಕ ಪೊನ್ನು ಜೋಕುಲು ರೆಡಿ ಇಪ್ಪೋಡು ಎಡಮನೆ ವರ್ಮನೆ 10ನೇ ಕ್ಲಾಸ್ 8, 9, 10ನೇ ತರಗತಿಯರ ಬಾಲಕಿಯರು ಹರಿಚಂದ್ರ ಗಡ್ಡು ಇನಾಮು ಕೊರಡು ಸದಸ್ಯನ ಉಪ್ಪು ಜಮ್ಮನಿಗೆ ಫಸ್ಟ್ ಪ್ರೈಸ್ ಕೊಡು ಸೆಕೆಂಡ್ ಪ್ರೈಸ್ ಮುಗಲಿ ಕೊಡು ಹರಿಚಂದ್ರ ವೈಶಾಖರ ಇಡೆ ಪಾಲೆಬೈಜಿ ಪಾಲೆ ಕನೊಂದುಲ್ಲೇರು ಪಾಲೆ ಬೈದು ನತಿ ಮೂಲೆ ತೀರ್ಥಗಂತ ಬರ್ದೇರು ಜೋಕುಲ್ ಪನೊಂದುಲ್ಲೇರು ನಾನು ಎಂಗಲು ಒನಸ್ದ ಪ್ಲೇಟ್ ಎನ್ ಕನಪಾನ್ ಅಲ್ಲೇ ಫಸ್ಟ್ ಮುಗುಲು ಎಸ್ ಜೋಕುಲು ಅಲ್ಪ ರಪ್ಪ ಪಾಲೆ ಬತ್ತ ಉಂಬೋಡು ಜೋಕುಲು ಬೇಗ ಬೋಲೆ ನಾಗೇಶ್ವರ್ ನಾವು ಪಿರಮಿಡ್ಗೆ ಏತ ಟೀಮ್ ಬೈದಿನಿ ಪಿರಮಿಡ್ಗೆ ಇದು ಒಂದೇ ಟೀಮ್ ಬೈದಿನಿ ಕೊಂಚೊಕ್ಕಲು ಉಳ್ಳೇರ್ಗೆನಾ ಮೂಜಿ ಟೀಮ್ ಅಂಡಲ ಬೋಡು ಕನಿಷ್ಠ ಮೂಜಿ ಬೋಡ್ ಹಾಪುನು ಅಂಚನೆ ಬಲ್ಲು ಹೋಯ್ಪುನ ಮಲ್ಲಕಲ್ಲ ಒಂದೇ ಬೈದಿನಿ ಇದು ಉಂಟ ದಯವಿದು ಬುಧರ್ ಗುಂಪು ಐನದು ಬೇಗ ಕೊಡ್ಲಿ ಇದನ್ನ ಗೇಮ್ ಅಂತ ಕಷ್ಟ ಆಗ್ಬಿಟ್ಟು ದಯಮಲ್ತೇವೆ ಪಾಲನ್ ಜಾಯನಾತ್ ಬೇಗ ಅಲ್ಪ ಕೊನ್ನೋದು ಮುಟ್ಟವಳು ಎಂಟು 9 10 ಹುಡುಗರು ಹುಡುಗಿ
ವೈಶಾಖೆರೆ 8, 9, 10 ಪಾಲೆ ಕಮ್ಮಿ ಉಂಡು ಜನ ಮಸ್ತುಲ್ಲೆ ದಾದ ಮನ್ಪು ಎಡಮನೆ ಹೊರಮನದ 14 ಕ್ಲಾಸ್ದ ಮುಟ್ಟ ಮಾತ್ರ ವೈಪುನ ಕುಲ್ಲ ಕುಲ್ಲುನ ಕುಲ್ಲ ಆತೆ 5 ತಿರ್ತದ ಕುಲ್ಲ ಉಪ್ಪರೆ ಅಲ್ಲಿ ಅಂದೆ ಜನ ಮಸ್ತ್ ಉಂಡತೆ ಏತುಂಡು ಜನ ಸುಮಾರು ಉಲ್ಲೇರು ಅವತುಲೆ ಅವಲು ಜೋಕುಲು ಉಲ್ಲೇರು ಜೋಕುಲು ಎಡಮನೆ ಹೊರಮನೆ ಅಡ್ಡ ಮ್ಯಾಚ್ ಮಲ್ಪ್ಲಿ ಅಡ್ಡ ರೇಸ್ ಮಂತಂದ ಪಾಲೆಲ್ಲ ಯಾವ್ಜಿ ಮಾಮ ಇತ್ತವೇನು ಪೂರ ತುಂಡು ಬಂತು ಮಾಡುವೆ ಪಾಲೆ ಉಂಡಿಗೆ ಅವತಾರ ತುಲೆ ಹಾಕಲ್ಲ ನಮ್ಮನ ಹತ್ರ ಪಾಲೆ ಒಯ್ಪೊಚ್ಚನ್ನ ದೈದಿದ್ದು ಪಾಲೆ ಒಯ್ಪೊಚ್ಚಿ ಪಾಲೆ ಒಯ್ಪರೆ ಬಲ್ಲಿ ಅಲ್ವಾ ಕೊಲೆ ಪಾಲೆ ಕೊಲ್ಲರೆ ಬೇಗ ಪಾಲೆ ಉಂಡಿಗೆ ತೊಂದರೆ ಜಿ ಪಾಲದ ವ್ಯವಸ್ಥೆ ಮಾಡ್ತೀರ ರಮಣ್ತೀರು ಇತ್ತೆ ಇಂಗ್ಲೀಷ್ ಕ್ಯಾಲೆಂಡರ್ ತಿಂಗೊಲ್ಲ ತುಳು ಕ್ಯಾಲೆಂಡರ್ ತಿಂಗೊಲ್ಲಕ್ಕೆ ಪನ್ಪೇರು ಪಾಲೆ ಇನ್ನ ಬುದರಿನಿ ತೇಜಸ್ವಿ ಬೈದೇರು ಪನ್ಪೇರು ರೆಡ್ಲ ಬಂದು ತುಳು ತಿಂಗಳ ಬಂದು 8ನೇ ಕ್ಲಾಸ್ ಕ್ಯಾಲೆಂಡರ್ ತಿಂಗೊಲ್ಲ ಬಂದು 8ನೇ ಕ್ಲಾಸ್ ಆ ಬುಜಿ ಎಡಮನೆ ಹೊರಮನೆ 10ನೇ ಮುಟ್ಟ ಮಾತ್ರ ವಯಸ್ಸು 1 ನಿಮಿಷ ಸರಿ ಒಂದು ನಿಮಿಷ ಹಲೋ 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 ಇತ್ತೆ ಕೇಳದೆ ಸರಿ ಪಗ್ಗು ಏಪ್ರಿಲ್ ದೇಶ ಮೇ ಕಾರ್ತೆರು ಜೂನ್ ಪಾರ್ಟಿ ಜುಲೈ ಸೋನಾ ಆಗಸ್ಟ್ ನಿರ್ನೆಲ್ ಸೆಪ್ಟೆಂಬರ್ ಕಾರ್ತೆಲ್ ಅಕ್ಟೋಬರ್ ಜಾರ್ದೆಲ್ ನವೆಂಬರ್ ಜನವರಿ ಒಂಜಿ ಜೋರು ತತ್ತು ನಾನು ಜಿಂಜೆ ಪ್ರಯತ್ನ ಮಾಡಿದ್ರೆ ಒಂಜಿ ಜೋರು ತತ್ತು ಆಡಿದ ಮನದೇ ಕೊರಡು ಪಗ್ಗು ಪಂಡ ಏಪ್ರಿಲ್ ಮೇ ಬರ್ಪುಂಡು ನಮ್ಮ ಯಾಪಲ ನಮ್ಮ ಸಂಕ್ರಾಂತಿ ಲೆಕ್ಕ 2 ತಿಂಗಳು ಬರ್ಪುಂಡು ಪಗ್ಗು ಪಂಡ ಏಪ್ರಿಲ್ ಮೇ ಬೇಸೆ ಪಂಡ ಮೇ ಜೂನ್ ಅಂಚ ಅವೇ ಎಡ್ಡೆ ಪ್ರಯತ್ನ ಮಾಡ್ತಾರೆ ಸೊಲ್ಮೇಳಿ ಅವೇ ಫುಲ್ ಸರಿಗೆ ಅಲ್ಲೇ ಎಡಮನೆ ಹೊರಮನೆ 10ನೇ ಕ್ಲಾಸ್ ವೈಪುನ ಕುಲ್ಲ ಕುಲ್ಲುನ ಕುಲ್ಲ ಎಡಮನೆ ಹೊರಮನೆ 10ನೇ ಕ್ಲಾಸ್ ಕುಲ್ಲ ಮಾತ್ರ ಒಪ್ಪೋಡು ಅಲ್ಪ ಪೊನ್ನು ಜೋಕುಲು ಟೀಮ್ ಅಲ್ಪನಾಗಲ್ಲ ಅಂಚೆನೆ ಎಡಮನೆ ಹೊರಮನೆ 10ನೇ ಕ್ಲಾಸ್ ಮಾತ್ರ ವೈಶಾಖೆರೆ ಬೋಲೆ ಬುಡ್ಕ ರೆಡಿಯಾ ಬುಡ್ಕ ರೆಡಿಯಾ ಡೆನ್ನ ಡೆನ್ನ ಡೆನ್ನಾನ ನಮ್ಮೂರು ಕಮ್ಮೆನ ಕೆಬಿಕೊರ್ದಕ್ಕೇನು ಇಲ್ಲಿ ಕೇಳಿ ಒಮ್ಮೆ ದೂರದ ಮಾಡೋಡು ಮಾತಾ ಬೋಲ್ ಕೇಳಿ ಅವರ ಅಣ್ಣ ಅಣ್ಣ ಸರಿ ಗೊಲ್ಲು ಸುಖೇಶಿನ ಪಾಲೆ ಬಂಡಿಯ ಅಂದು ಮಾಮ ಪಾಲೆ ಬಂಡಿ ಏತ್ ಟೀಮ್ ಉಂಟು ಏತ್ ಜನ ಇರುತ್ತೆ ಜನ ಮಸ್ತ್ ಉಂಡು ರಡ್ಡು ವಿಭಾಗ ಅಂತ ಒಂದುಲ್ಲ ಸರಿ ಓಕೆ ಪಿರಬೋಲೆ ಪಿರ ಹಿಂದೆ ಹೋಗಿ ಹಿಂದೆ ಒಂಜಿ ಎದುರು ಕತೆ ಅಟ್ಟದ ಮಿತ್ತು ಎಳ್ಳ ಲಕ್ಷ್ಮಿ ಉಲ್ಲೇರು ಮೆನ್ಕೊಂದುಲ್ಲೇರು ಅಟ್ಟದ ಮಿತ್ತು ಎಳ್ಳ ಲಕ್ಷ್ಮಿ ಮೆನ್ಕೊಂದುಲ್ಲೇರು ರೆಡಿ 3 2 ಅಟ್ಟದ ಬಿಟ್ಟು ಎಳ್ಳ ಲಕ್ಷ್ಮಿ ಮಿನ್ಕೊಂದುಲ್ಲೇರು ಸುರು ಕವಿತಾ ರಡ್ಡು ಬೂಡೋಡಾಮ ಮುಲ್ಪಡ ಎಳ್ಳ ಸಿಗ್ನಲ್ ಪಾಸ್ ಆಗಿರೋದು ಬೇಗ ರೆಡಿಯಾಗಿ ಅಲ್ಲಿ ಬೇಗ ಪ್ರಶ್ನೆ ಬನ್ನಿ ರೆಡಿಯಾ ರೆಡಿ ಅಟ್ಟದ ಬಿಟ್ಟು ಪುಟ್ಟ ಲಕ್ಷ್ಮಿ ಮಿನ್ಕೊಂದು ಸರಿಯಾದ ಉತ್ತರ ಕುಂಕುಮ ಅಲ್ಲಿ ಮುಂಚೆ ತಾಟದ ಮನೆಗೆ ಸದಸ್ಯವನ್ನ
ಪಾಲೆನ ಅಂಚನೆ ಪಿರಕಂತ ಕೊರೋಡು ಅಣ್ಣ ಪಾಲೆನ ಅಂಚನೆ ಪಿರಕಂತ ಕೊರೋಡು ಜೋಕುಲು ಆಯ್ನಾತ್ ಬೇಗ ಎಡ್ಮನೆ ಓರ್ಮನೆ ಪತ್ತನೆತ್ತ ಪೊನ್ನಲ್ಲ ವಿಭಾಗ ಟೀಮ್ ರೆಡಿ ಮಂದಿಲೆ ಒಂದೆತ್ತ ಬೆರಿಕೆ ನಿಕ್ಲೇನ್ ಬಿಡೊಂದಿಲ್ಲ 8 9 10 ಬೇಗ ಜಿತಿನ್ನ ದಿಬ್ಬನೆ ಬಿದ್ದಾಡ್ದು ಒಂದು ಕನ್ನಡದಲ್ಲಿ ಪ್ರಶ್ನೆ, ಯಾವ ರಿಂಗಿಗೆ ಬಿರಳಿಲ್ಲ? ಯಾವ ರಿಂಗಿಗೆ ಬೆರಳು ಇಲ್ಲ? ಹೇಳ್ಬೋದಾ? ಬೆರಳಿಲ್ಲ. ಎಲ್ಲ ರಿಂಗಿಗೆ ಬೆರಳಿರ್ತದೆ, ಒಂದು ರಿಂಗಿಗೆ ಬೆರಳಿಲ್ಲ. ಪೊಂಜವುಳ್ಳ ಪಾಲೆ ಬಂಡಿ ಟೀಮ್ ರೆಡಿ ಮಂದಿಲೆ ಪೊಂಜವುಳ್ಳ ಪಾಲೆ ಬಂಡಿ ಪೊಂಜೋನಕಲ್ಲ ಪತ್ನೆರ್ದು ಮಿತ್ತಿರ್ದು ಬೊಕ್ಕ ಮದ್ವೆ ಆತಿನ ಕಲ್ಲಾಪುನು ಕಾಲೇಜ್ ಬೋಪಿನ ಕಲ್ಲಾಪುನು ಬೇಲೆ ಬೋಪಿನ ಕಲ್ಲಾಪುನು ಪಾಲೆ ಬಂಡಿ ಪೊಂಜೋಳ್ಳ ವಿಭಾಗ ಪತ್ನೆರ್ದು ಮಿತ್ತು ರೆಡಿ ಉಂಡಲ್ ಬತ್ತೆ ದಾದಾಂಡೆ ಜನ ಜಾಸ್ತಿ ಉಂಡ ಕಡ್ಡಾವಡೆ ಜನ ಉಂಡು ಮಾರ ಪಾಲೆ ಬಂಡಿಗೆ ಬಾರಿಕರ ಜನ ಒಳ್ಳಿರಿ ಅವಳೊಂದು ತೂಲೆ ಎಡಮನೆ ಹೊರಮನೆ 14 ಕ್ಲಾಸ್ ಮಾತ್ರ ತೆತ್ತೊಲ್ಲೆ. ಯಾವ ರಿಂಗಿಗೆ ಬೆರಳು ಇಲ್ಲ? ಒಂದು ಪ್ರಶ್ನೆ ಬರಬೇಕು. ಪೊನ್ನು ಜೋಕುಲ್ಲ ಅಂಚನೆ ಎಡಮನೆ ಹೊರಮನೆ 10ನೇ ಕ್ಲಾಸ್ ಇಡೇ ಬತ್ತು ನೋಡಿ, ಇಡೇ ಬತ್ತು ಬರೋಡು ಅವನು ಏರಿಯಾಗಲ ಉತ್ತರ ಹಚ್ಚಿ ಇಡೇ ಬತ್ತಿನ ಮಾತ್ರ ಈ ನಾಮು ಇಡೇ ಬತ್ತು ನೋಡು. ಬೇಗ ರೆಡಿ ಮಾಡ್ಕೊಡಲ್ಪ ಜೋಕಲ್ ಬೇರೆ ಪೂರ ಮೀನು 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 ಬರ್ತದೆ ಓಡಿಗಾನೆ ಮೀನನ್ನ ಮೀನು ಹತ್ತನ್ನ ಮೀನು ನೋಡಿ. ಯಾವ ರಿಂಗಿಗೆ ಬೆರಳಿಲ್ಲ ಅಂತ ಕೇಳಿದ್ದು ನಾನು. ಬಲಿ ಇದೇ ಬಲಿ ಇದು ಅವನೊಂದೊಂದು ಬೊಬ್ಬೆ ಅಡ್ಡ ಹಾಯಿಸಿ ಅದು ಮಾತ್ರ ತೂಡತ್ತೆ. ಯಾವ ರಿಂಗಿಗೆ ಬೆರಳಿಲ್ಲ? ಒಂದು ಎಬ್ಬೆ ಬೆರಳತಿ ಅಣ್ಣ ಬಾಕಿ ಅವರೆಲ್ಲ ಹಿಂದೆ ಹೋಗಿ ಹಿಂದೆ ಹೋಗಿ ಹಿಂದೆ ಹೋಗಿ. ಇಲ್ಲಿ ಯಾವ ರಿಂಗಿಗೆ ಬೆರಳಿಲ್ಲ ಅಂತ ಕೇಳುದು ನಾನು. 6ನೇಯಿಂದ 10ನೇ ತರಗತಿ 8ನೇಯಿಂದ 10ನೇ ತರಗತಿ ಸಾರಿ, ಅರ್ಥ ಆಯ್ತಾ? ಬನ್ನಿ ದೇವದಾಸ ಬರೋದಿಲ್ಲ ಬಹುಶಃ ಉತ್ತರ ಗೊತ್ತಾಗ್ತೀನಿ ನಾನು. ಉತ್ತರ ಗೊತ್ತಾಗ್ತೇನೆ ಲಾಸ್ಟ್ ರೌಂಡ್ ಮಾಡ್ಬಲ್ಲ ಇದು ಲಾಸ್ಟ್ ಬನ್ನಿ. ರವಿಕುಮಾರ್ ಬೈದೇರು ಬ್ರಾಹ್ಮಣ ಡಿಜಿಟಲ್ ದರ ಅವ್ರ ಉತ್ತರ ಬಂದ್ಬೇರು. ಯಾವ ರಿಂಗಿಗೆ ಬೆರಳಿಲ್ಲ? ಕಿವಿ. ಉತ್ತರ ತಪ್ಪು. ಯಾವ ರಿಂಗಿಗೆ ಬೆರಳಿಲ್ಲ? ರೆಡಿ ಅಣ್ಣ ಲಾಸ್ಟ್ ರೌಂಡ್ ಯಾಕಡ್ದಾರ ಅರ್ಜಾನ ಹುಲ್ಲೇರಿ ಪಾಲೆ ಬಂಡಿ ಸುರುತ್ತ ರೌಂಡ್ ಫಸ್ಟ್ ಬಕ್ಕ ಸೆಕೆಂಡ್ ಬತ್ತಿನ ಗುಲ್ಪಿ ರೌಂಡ್ ಅಂತೋಡು ದೇವದಾಸ ಉತ್ತರ ಬರೋ ದಾದ ಬಂದ್ಬಿಡು ತೂಕ ಗೋಯಿಲ್ ದ ರಿಂಗ್ ಈ ರೆಣಿತ ರಿಂಗ್ ಗುಯಲ್ಗೂ ಕೊಡಪ್ಪ. ರೆಡಿ 3 2 1 ಸುಮೂರ್ತೇನಲ್ಪ ಪೊನ್ನು ಚೌಕಲ್ಲ ರೆಡಿ ಮಾಡ್ಬಲೆ ಪೊನ್ನು ಚೌಕಲ್ಲ ಎಂಚ ಪಾಲೆ ಬಂಡಿಗೆ ಎಲ್ಲ ದಾಟಿ ಕೊಟ್ಟು ಜರ ಬಲೆ ಕೊಂಚ ಉತ್ತರ ಕೊರವಿದ್ದಾರೆ ಅಕ್ಕೆ ಫಸ್ಟ್ ಸೆಕೆಂಡ್ ಉಂಟಲೆ ಫಸ್ಟ್ ಸೆಕೆಂಡ್ ಪಾಲೆ ಕೊರ್ಲೆ ಪೂರ ಅನಿತಾ ಆರು ಉತ್ತರ ಕೊರ್ಪೇರು ಪಾಲೆ ಬದಮಲೆ ಪಾಲೆ ಬದ ಫೋನ್ ರಿಂಗ್ ಸರಿಯಾದ ಉತ್ತರ ಫೋನ್ ರಿಂಗ್ ಕೊಡುದಿಜ್ಜಿ ಫೋನ್ ರಿಂಗ್ ಇತ್ತೆ ಸೆಲೆಕ್ಟ್ ಆಗಿ ನಾಕ್ಲೇನ್ ಕಾಡ ಪಡ್ಲಿ ಸರಿಯಾದ ಉತ್ತರ ಒಂಜಿ ಇನಾಮು ಸದಸ್ಯನ ಬಲೆ ಎಕರ್ದ ಫಸ್ಟ್ ಸೆಕೆಂಡ್ ಬಗ್ಗೆ ಇತ್ತದ ಫಸ್ಟ್ ಸೆಕೆಂಡ್ ಪೋಲೆ ಬೇಗ ಇಬ್ಬರಿಗೂ ವಯಸ್ಸಾಕ್ಯಾರೆ ಪಾಲೇನೊಂಜಿ ಪೀರ ಎತ್ತಲೆ ಪಾಲೆಂಡು ಬೇರೆ ಪೊನ್ನು ಜೋಗಳು ರೆಡಿ ಇಲ್ಲ
పొన్న జోకుల రెడీ లేరా ವಯಸ್ಸಾಕೆರೆ 8ನೇ 9ನೇ 10ನೇ ತರಗತಿ ಫೈನಲ್ ಪುರುಷರ ವಿಭಾಗ ರೆಡಿಯಾ ಸೇದಿನ ಮಾತ ಬಿನ್ನೆಲ್ಲ ಬರೋ ಜೋರಾದ ತಾಟಿ ಬಟ್ಟಡ ಅಲ್ಪ ಕುಲ್ಲಿರಕಲು ಪೂರ ವನಸಾದ ಕಣ್ಣಗುರ ಅಂದುಲ್ಲೇರು ನಾಗೇಶನ್ನ ಅನ್ನದು ವನಸ ನಾವು ಸಾರ್ನೆಟ್ಟೆ ಚೂರು ಅಮಲಾಪುಲ ಅಂಚ ಬೆಲ್ಲತ ಬೆಲ್ಲದ ಚೂರು ಅಮಲ ವಯಸ್ಸಾಕೆರೆ ಎಂಚ ಬುಡುಪಿನ ಬುಡುಪಿನಿ 3 2 ಫಸ್ಟ್ ಕುದರ್ದಾದೆ ಸನ್ವಿಕ್ ಬಕ್ಕ ಟೀಮ್ ಫಸ್ಟ್ ಸೆಕೆಂಡ್ ಹರ್ಷ ಬಕ್ಕ ಆವಿಶ್ ಸೆಕೆಂಡ್ ಬಾಕಿ ದಾಖಲು ಪಾಲೇನ್ ಪಾತ ಹೊಡಪಿರ 8 9 10ನೇ ತರಗತಿಯ ಹುಡುಗಿಯರು ಪಾಲೆ ಒಂದು ಜಾಗೃತ ಒಂತೆ ಪಾಲೆ ಪುನು ಒಂತೆ ಜಾಗೃತ ಮಲ್ಪಲೆ ನನ್ನ ಮಲ್ಲಕಲೆಯಲ್ಲಿ ಉಂಟು ಬಾಲೆ ಬಂಡಿ 8 9 10 ಎಸ್ನೇ 8 ನಾಗೇಶನ್ನ ಅಲ್ಪ ಆನಜೋಗಲು ಬರಿಗ ಮಾಡು ಅಲ್ಪ ಅಕಲ್ ನಿಧಿ ನಾಡು ನೇಟೇ ಉಳ್ಳೇರಿ ನಿಧಿಯ ಜವನೇರೆ ದನಿ ಅಣ್ಣ ಅಕಲ್ ಮುಗುಡು ಬತ್ತು ಅಣ್ಣ ಅಲ್ಲಕ್ಲೇನ್ ಬುಟ್ರೆ ಉಂಡು ಒಂಚೂರು ಬರಿಕ್ ಹೋಗ್ಬಾರೆ ನಾಗೇಶನ್ನ ಓ ಬನ್ನಿ ನೆತ್ತ ಬೆರಿಕ್ ಸಾರ್ವಜನಿಕರಿಗೆ ಕಂಡನಿ ಬೊಡಿದಿಂದ ಬರೀತಾರೆ ಅವು ಆತನು ಅವು ಯಾಕಡೆ ದೇವದಾಸರು ಬೂರು ದೂರ ಏರೇರು ಏಸಿಗೆ ಆತು ಅಂತ ಗೊತ್ತು ಜರಿಗೆ ಚಾ ಅವು ತೂಚಾರ ಅಕಲು ಕಡೆ ಸೋತೀನಿ ಅಂದ ಇರುವೇರು ವಯಸ್ಸಾಕೆರೆ 8 9 10ನೇ ತರಗತಿ ಹುಡುಗಿಯರ ವಿಭಾಗ ಒಂಜೇ ಲೈನ್ ನೆಟ್ಟು ರಡ್ಡೇನ್ ಬೆಜ್ಜಿ ಎರಡು ಫಸ್ಟ್ ಬೊಕ್ಕ ಸೆಕೆಂಡ್ ಒಂದನೇ ಬಹುಮಾನ 2ನೇ ಬಹುಮಾನ ಯಾನ್ ಬೊಕ್ಕ ಮೂಲ ಮಕ್ಳಿಗೆ ಒಂಜಿ ಬಂಡೆ ನಿಖಿಲ್ 7ನೇ ತಕಲಾದಿತ್ತಿನ ಗ್ಯಾರಂಟಿ ಫೈಲ್ ಆಪಾರ್ ಬಂದು ಎಕ್ಸಾಮ್ ಸುಖೇಶ ಅಂಚ ಸಾಪದ ಬಲ್ಲಿ ಸಾಪತ್ತು ಅಕ್ಲಿಗೆ ಎಡ್ಡೆಡ್ ಬಣ್ಣಗ ಅಕಲ್ ಪಿರಪೋ ಒಂದಿಜ್ಜೇರಿ 7ನೇ ತಕಲ ಬತ್ತು ಬಾಲ್ ಹಿಡ್ಕೊಳ್ಳೋ ಒಂದುಲ್ಲೇ ಅತ್ತ ಸುಖೇಶ ಅಕಲೇ ಗೊತ್ತುಂಡು ಇರೇ ಕಾನೂನು ಗೊತ್ತು ಜೆಂದಿ ಇತ್ತೆ ಏರಿನ ಫೈಲ್ ಮೇಲ್ಪರ ಇಚ್ಚತ್ತನ್ನ ಪತ್ನೆ ಮುಟ್ಟ ಫೈಲೇ ಇಚ್ಚಿ ಇತ್ತ ಫೈಲ್ ಆನ್ಲೈನ್ ಅದೇ ಓಕೆ ನೆಕ್ಸ್ಟ್ ಗೆ ಸಾರ್ವಜನಿಕರಿಗೆ ರೆಡಿ ಪುರುಷರು ಹಾಗೂ ಮಹಿಳೆಯರು ರೆಡಿ ಪೋಡು ಅಂಜೋಲು ಬಕ್ಕ ಪೊಂಜೋಲು ನೆಕ್ಸ್ಟ್ ಗೆ ರೆಡಿ ಪೋಡಲ್ಪ ಬಾಲಬಂಡಿಗೆ ವಯಸ್ಸಾಕೆರೆ ಹುಡುಗಿಯರ ವಿಭಾಗ ಫೈನಲ್ ಬುಡ್ಕ ರೆಡಿ 3 2 1 ಅರಡ ರಾಪಾಸ ರಕ್ಕಲೆ ಮುಡತ್ತೆ ವೈಬಲೆ ಮುಡತ್ತೆ ಹುಡುಗಿಯರು ಮುಕ್ತ ವಿಭಾಗ ಬಲೆ ಜೋರ ದಾಟಿ ಬಿಟ್ಟದಲ್ಪ ಮಾತು ಬಿದ್ದಲ್ಲ ರಾಪಾಸ ಮಾತಲ್ಲ ಅರಡ ವಯಸ್ಸಾಕೆರೆ ಆ ಜೋಕುಲ್ಡ ಪಾಲೆನೊಂಜಿ ಕಂಡ್ರೆ ಬನ್ಲೆ ಬೀರ ಪಾಲೆ ಒಂಜಿ ಕೊರ್ಲಿ ಜೋಕುಲು ಪಾಲೆ ಕೊರ್ಲಿ ಪಾಲೆ 10ನೇ ತರಗತಿ ನಂತರ 10ನೇ ಆಯ್ನೆ ಹಿಡಿದು ಬೊಕ್ಕದ ಪೊಂಜೋಲು ಪೊನ್ನೋಲು ಫಸ್ಟ್ ಏರ್ ನೆಟ್ ಫಸ್ಟ್ ಏರ್ ಪುದರ್ ಸಾರ್ವಜನಿಕ ವಿಭಾಗಗಳು ಬಲ್ಲುವೈಪಿನ ಪಂತಗು ಪುದರ್ ಕೊರ್ಪಿನಗಳು ದೈದಿರುಗಳು ಆಂಜನಗಳು ಅಂಚಿನ ಪುಂಜನಗಳು ಲಾರ್ಡ್ಸ್ ತೆಪ್ಪರಂಡು ಸಾರ್ವಜನಿಕ ವಿಭಾಗಗಳು ಬಲ್ಲುವೈಪಿನ ಪಂತಗು ವರ್ಮ ಜನತಾ ಒಂಜಿ ಟೀಮ್ ಒಂಜಿ ಜನ ಸಹಾಯಕ್ಕೆ 10 ಜನ ಪಾಲೆನೊಂಜಿ ಪಿರಕಂತ ಕೊರ್ಲೆ ರಿತ್ವಿ ಬಕ್ಕ ಪ್ರತೀಕ್ಷಾ ಸುರುತ್ತ ಇನಾಮು ಪಾಲಬಂಡಿ ರಿತ್ವಿ ಬಕ್ಕ ಪ್ರತೀಕ್ಷಾ ಬರಡು ಸಾರ್ವಜನಿಕ ವಿಭಾಗಗಳು ಬಲ್ಲುವೈಪಿನ ಪಂತಗು ಪುದರ್ ಕಡಿಮೆಂಡು ಪುದರ್ ಕೊರಂದಗುಲು ಐನದ್ ಬೇಗ ಪುದರ್ ಕೊಡು ನಮ್ಮ ಟೀಮ್ ದಗುಲ್ಲ ಅವಳಿ
ರಮಣ ತೆರೆ ಸಾರ್ವಜನಿಕ ವಿಭಾಗಡು ಬಲ್ಲು ಇಬ್ಬರ ಬಂದೋಗು ಟೀಮ್ ಪುದರ್ ಕಮ್ಮಿ ಉಂಟು ಪುದರ್ ಕೋರಲ್ಲಿ ಬನ್ನಿ ಅಂಜೋನಕಲ್ಲಿ ವೈಶಾಖರೆ ಇದು ಮುಟ್ಟ ರೆಡಿ ಟೀಮ್ ಬೈತಿ ಮಲ್ಲ ಜೋಕುಲ್ ಪಾಲೆ ಪತ ನೊಂದುದೆ ರವಿನಂಜಿ ಕಡ ಕೊಡ್ಲೆ ಮೂಲಂಜಿ ಮಲ್ಲ ಸಮಸ್ಯೆ ಆತದ ದಾದೆ ಆತನ್ ಮಾಡೋಡು ದೈವಳೆ ನರ್ತನ ಬಾಲೆ ಕೊರ್ಲೆ ಬೋಲೆ ಬೇಗ ಬೇಗ ಸಮಸ್ಯೆ ದಾದೆಗೆ ಕಣ್ಣುಡು ನಲಿಪುನ ಬಂದಗು ಆಜಿ ಜಂತ ಆಜಿ ಟೀಮ್ ಪುದರ್ ಉಂಡು ಬಾಲೆ ಬತ್ತ ಮೋಲೆ ಸುಖೇಶಣ್ಣ ಅಲ್ಬೊಂಜಿ ಸರಿ ತೂವ ನೋಡು ಎಡಮನೆ ಹೊರಮನೆ 10ನೇ ಕ್ಲಾಸ್ ಮಿತ್ತಿರ್ತಿತ್ತೆ ಯಾನ್ ಐಕ್ಯತೆ ಕಡೆ ಬನ್ನಿ 10ನೇ ಕ್ಲಾಸ್ ಮಿತ್ತದಕ್ಕಲು ಮಾತ್ರ ಕೊಲ್ಲಾರೆ ಬೋಲೆ ಅಣ್ಣ ಪಾಲೆ ಕಮ್ಮಿ ಉಂಡು ಅಣ್ಣ ಪಾಲೆ ಕೊರ್ಲೆ ಬೇಗ ವೈಶಾಖ ಒಂಜಿ ಚೆಂಡು ಆಟ ಉಂಡು ಅಂದ್ ಚೆಂಡು ಆಟ ಬಣ್ಣದು ಅವು ಗೊತ್ತುಂಡು ಅವು ರಡ್ಡು ಜಂತ ಟೀಮು ಒರಿ ಉಂತೋಡು ಒರಿ ಆಯ್ನ ಪಿರಾಡು ಬಲಿಪೋಡು ಅಂದ್ ಐರ್ದೋಗ ಒಂಜಿ ಸುತ್ತು ಬತ್ತದು ಇಮೇನ ದೆಕ್ಕರದಲ್ಲ ನೂರ್ದು ಬಾಲ್ ಪತ್ತ ಬರಡು ಅಂದ್ ಪತ್ತ ಬತ್ತದು ಇಮೇನ ಕೈಕೋಡು ಉಂತಿದ ಕೈಕೋಡು ಅಂದ್ ಏರೆಗೆ ಬಾಲ್ ದಿಕ್ಕು ಅಕುಲು ಔಟು ಏರೆಗೆ ಬಾಲ್ ದಿಕ್ಕುಡ ಅಕುಲು ರಡ್ನೇ ರೌಂಡ್ ಪೋಪೇರು ಒಂದು ಆಂಜೋನಕಲೆಗೆಲ್ಲ ಉಂಡು ಸಾರ್ವಜನಿಕ ಆಂಜೋಕಲೆಗೆ ಮಾತ್ರ ಒಪ್ಪುನು ಅಂಚದು ಮಗುಲು ಐತ ಬಗ್ಗೆ ನಮ್ಮ ಜವನಕುಲ ಮಾತ್ರ ತಯಾರಾವಡು 10ನೇ ಕ್ಲಾಸ್ ಮಿತ್ತು 10ನೇ ಕ್ಲಾಸ್ ಇರ್ತು ಒಂಜಿ ಬೊಕ ಓಪನ್ ಟು ಒಂಜಿ ಅಂದೆ ಓಕೆ ಅಂಚ ರಡ್ಡು ವಿಭಾಗ ಬಾಲ್ ರೆಡಿ ಉಂಡು ಐಕ್ ರೆಡಿ ಉಂಡು ರೆಡಿ ಅಲ್ಲಿ ಕಂಡು ತೋಜುನ್ ಕೆಮ್ಮು ಮೆನ್ಕುಂಡು ಸೋಕುಡು ಮೆನ್ಕು ತುಲೆದುಡು ಸ್ವಲ್ಪ ಮೂಲೆ ಎದುರು ಮಿಟ್ಟು ಎಂಕುಲು ಕುಲ್ತಿನ ಅಲ್ಪ ಮಿತ್ತುಂಡು ಆ ಪಕ್ಕ ಮಲ್ಪ ಮುಗಿತೊನ್ನಿ ನೆತ್ತ ಬೆರಿಕೆ ಆನು ಜೋಕುಲ್ ಬೇಲೆ ಬೋಬಿನಗಲ್ ಆನು ಜೋಕುಲ್ನ ಟೀಮ್ ಬೇಲೆ ಬೋಬಿನಗಲ್ ಮಾತ್ರ ಪಾಲೆ ಬಂಡಿಗೆ ಅಂದಂತೆ ಪಾಲೆ ಬಂಡಿಗೆ ಒಂದು ರೆಡಿ ಬುಡ್ಕನ ಒಂದು ಡೈರೆಕ್ಟ್ ಫೈನಲ್ ಆದಪ್ಪು ನಾವೇ ವೈಶಾಖರ ಲೈನ್ ಚೂರು ಪಿರಗೊಲ್ಲೆ ಪನಿ ಪನಿ ಬರ್ಸಗ ನಮ್ಮ ನಲಿತು ತೆಲಿಪುಗ ಐಚೋರ ಐಲೆ ಬಾರಿ ಐಚೋರ ಮೊಬಲ ಬಾರಿ ಐಚೋರ ಬಲೆ ಪೌರ ಐಚೋರ ಏಲೆ ಐಚೋರ ಐಲೆ ಬಾರಿ ಐಚೋರ ಮೊಬಲ ಬಾರಿ ಬಲೆ ಒಂದು ನಿಮಿಷ ರೆಡಿ ಅಲ್ಪ ಆತೇಜಿ ಪೊಂಜೋಲ್ನ ಹುಮ್ಮಸ್ ಜಾಸ್ತಿ ಉಂಟು ನಾಗೇಶಣ್ಣ ಬನ್ನಿ ಮೂಲು ಬರಿಟ್ ಪೂರ ನಮ್ಮ ನಿಧಿ ನಾಡು ಒಂದು ಅದೇ 1,41,000 ಬೊಕ್ಕ 2,000 ಭಾಸ್ಕರ್ ಶೆಟ್ಟಿನ ಅವಂದೆ ಬೊಕ್ಕ ನಮ್ಮ ಫ್ರೆಂಡ್ಸ್ ಕೋಡಿಕಿರ್ತಕ್ಕಲ್ಲ ಒಂಜಿ ಮಲ್ಲೈ ನಾವು ಅಂದೆ ಜೋಕುಲು ಮಾತ್ರ ನಿಧಿ ನಾಡು ನಾತು ಮುಗುಡು ಬತ್ತು ಅದು ಗೊತ್ತಾ ಬುಜಿ ಅದೇ ಮುಗುಡು ದಿಕ್ಕಿನ ಚಾನ್ಸ್ ಅದೇ ಕಜಿಬು ಕಾಪುನು ಅವು ವೈಶಾಖರೆ ಹುಡ್ಕಾನೆ ಹುಡ್ಕ ರೆಡಿ ಮಾತಾಡಲ್ಲ ರೆಡಿ ಇಲ್ಲಾರ ಅಲ್ಲೇ ಮುಲ್ಲ ಲೈನ್ ಸರ್ತೆಜ್ಜಿಗೆ ಅಂಪೈರ್ ಬನ್ನೊಂದುಲ್ಲೆ ಸರ್ತ ಮಾತ ರೆಡಿ ಬೇಗ ರೆಡಿ 3 2 1 ಸುಮುತ್ತರಲ್ಪ ನಮ್ಮ ಒಂದೋಲು ಬರೋದಿಲ್ಲ ಚಂದ್ರ ಮಾತ ಬಿಟ್ಟರೆ ಜೋರ ದಾಟಿ ಕೊಟ್ಟು ಬಗ್ಲಿಗೆ ಆ ಕಡೆ ಎನರ್ಜಿಗೆ ಮಾಡೋದಂದ್ರೆ ನಮ್ಮ ಕೊಟ್ಟೋದು ಸುರುತ್ತ ಎಂಚಿನ ಸ್ವಿಮ್ಮಿಂಗ್ ಪೂಲ್ ಮಾರ ಸೂಪರ್ ಸ್ವಿಮ್ಮಿಂಗ್ ಪೂಲ್ ಅಪ್ಪ ಅವತ್ತಾದ ಮುಗುಡು ಬರ್ಪಿನ ನಮ್ಮ ನೀಂದೊಂದು ಬತ್ತಿನತಿ ಅವು ವೈಶಾಖರ ಮೂಲೊಂಜಿ ಗಾಡಿ ತಾರ್ದನ ಲಕ್ಕರಗೇನುಜಿ ಓಕೆ ಫಸ್ಟ್ ಸೆಕೆಂಡ್ ಏರ್ ಅಲ್ಪ ಫಸ್ಟ್ ಏರ್ ಪುದರೆ ಪಾಲೇನ ಅಂಚೆನೆ ಪಿರಗಂತ ಕೊರೋಡು ಪುದರೆ ಅಪ್ಪೆ ಅಕ್ಷತ ಒಕ್ಕ ಚಂದನ ಸುರುತ್ತ ಇನಾಮು ನಾರಾಯಣ್ ಗುರುತ ಟೀಚರ್ ಗ್ಯಾರಿ ಸುಮಿತ್ರ ಆಂಟಿ ಬಕ್ಕ
ಮೇಘನ ಸುಮಿತ್ರ ಆಂಟಿ ಬೊಕ್ಕ ಮೇಘನ ರಡ್ನೆ ಇನಾಮು ದಯಮಲ್ತ ಮತ್ತರ್ಮೆಗೆ ಬೋರ್ಡ್ ಅಲ್ಪ. ನಮ್ಮೊಟ್ಟಿಗೆ ಅಜಯ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಅಂಜಲಿ ಗುಲಾಲಿ ಯುವಕ ಸಂಘದ ಅಧ್ಯಕ್ಷ ಗಂಗಾಧರ್ ಭಂಜನ್. ಪುರುಷರ ವಿಭಾಗ ಮಾದಿ ಮ್ಯಾತಿನಕಲು ಸುರತ್ಕಲ್ ವ್ಯವಸಾಯ ಸೇವಾ ಸಹಕಾರ ಸಂಘದ ನಿವೃತ್ತ ಅಧಿಕಾರಿ ಪುರುಷರ ವಿಭಾಗ ಶಾಲು ದೇವರ ಬಂದು ಕೇನೊಂದಿಲ್ಲ. ಗಂಗಾಧರ್ ಸೊಸೈಟಿ ದಯವಿಟ್ಟು ಮಿತ್ತ ಚಾವಡಿ ಬನ್ನಿ. ಒಂದು ಮೂಲೆಡ ಅಲ್ಪ ಪಿರಮಿಡ್ ದ ಪೂರ ಪ್ರಾಕ್ಟೀಸ್ ಅವನುಂಡು ఒక బోర్డు అది ఒక తయారవడతే ಎಂಚ ಕರ ದರ್ಪೇರ ಈ ಸರ್ತಿ దర్పేరు 100% దర్పేరు అదే గంగాదండ బైదేరు అది కొంచెం పిత్తి షాల్ గోడ బతికి ఏమన్నಲ್ಲ. ಪುರುಷರ ವಿಭಾಗ ಆನು ಜೋಕುಲ್ನ ಪಾಲೆ ಬಂಡಿ ಓಟ 12 ಮಿತ್ತು ನಮ್ಮ ಇಲ್ಲಡ್ತ ಬ್ರೆಡ್ಗೆ ಜಾಮ್ ತಿನ್ಪ ವಾಟ್ರ ವಾ ಜಾಮ್ ನಾವು ಬ್ರೆಡ್ ಪಾಡುಜಾ ವಾ ಜಾಮ್ ನಮ್ಮ ಬ್ರೆಡ್ಗೆ ಪಾಡ್ರೆ ಆ ಬುಜಿ ಅಂಚಿನ ಜಾಮ್ ದಬ್ಬುದಾರ ಮಾಡೋಡು. ಅಲೆ ವಯಸ್ಸಾಕ್ಯಾರ ಈತ್ ಹೊರ್ತು ತೀರ್ಪುಗಾರರಾದಿತ್ತೇರು ಇತ್ತ ಸ್ಪರ್ಧಿಗಳು ಅವು ಮೋಸ ಅಕ್ಲೆ ಕೊಂಚ ಹುಮ್ಮಸ್ ಗೊಬ್ಬರ ಅವಂದು ಗೊಬ್ಬಡ ಗೊಬ್ಬಡ ಗೊಬ್ಬಡದೆ ಗೊಬ್ಬಡ ರೆಡಿ ಆಡ ಅಲ್ಪ ರೆಡಿ ಆಡ ಪಿರವಂತೋಡು ಅಣ್ಣ ಮಾತ ಪಿರವಂತೋಡು ಮಾತ ಪಿರ ಜವನ ಪೂರ ಬರಿಕ್ ಬಲೆ ಅಲ್ಪ ಕೊಂಚ ಪಿರವಂತೋಡು ಚೂರು ಪಿರ ಆಕಲ್ ತುಲ ರೆಡಿ ಬಲೆ ಬುಡ್ಕನ ವಾ ಜಾಮುನು ಬ್ರೆಡ್ ಪಾಡ್ರೆ ಆ ಬುಜಿ ಇಟೇ ಬಲಿ ಆ ದೂರ ಒಂದು ಪಂಡಾಗ್ಲಿಕ್ಕೆ ಏನುಂಡ ಟ್ರಾಫಿಕ್ ಜಾಮ್ ಸರಿಯಾದ ಉತ್ತರ ಟ್ರಾಫಿಕ್ ಜಾಮ್ ಅವನು ಬ್ರೆಡ್ ಪಾಡ್ರೆ ಆ ಬುಜಿ ಅರೆ ಒಂಜಿ ನಾಮು ಸದಸ್ಯ ಸೆಟ್ರೆ ಒಂಜಿ ಸದಸ್ಯ ಸೆಟ್ರೆ ಓ ಸೆಟ್ರೆ ಅಲ್ಪ ನಂಜು ಪೆರ ಬಲ್ಲಿಗೆ ಕೈ ಉರ್ದು ದಾಟಿ ಕೊಟ್ಟೋಡು ಒರಿ ಉತ್ತರವನ್ನ ದಾಟಿ ಕೊಟ್ಟೋಡು ಅಲ್ಪ ಒಂಜಿ ನಾಮ್ ವಯಸ್ಸಾಕ್ಯಾರೆ ಅನ್ನ ಮೆಗ್ಗೆ ನಕಲ್ ಬೇತೆ ಟೀಮ್ ಕೂಲೂರು ಪೋಪರ್ ತಿನ್ನೋಲ್ಲ ನಿಜ ಅಲ್ಪ ತಿನ್ನೋಲ್ಲ ಟ್ರಾಫಿಕ್ ಜಾಮ್ ಉಪ್ಪು ನಂಚ ಕರೆಕ್ಟ್ ಗೊತ್ತುಂಡರು ಮೇರೆಗೆ ಒಂಜಿ ಅರ್ಷೆ ಕೊರೋಡು ಬಂದು ಸ್ವಲ್ಪ ಅಲೆ ಯಾಕಂದ್ರೆ ತೀರ್ಪುಗಾರಿಕೆ ಬಂತೊಂದಿತ್ತು ನಕಲ್ ಫಸ್ಟ್ ಏಡ್ ಬರೋದಿಲ್ಲ ಇರ್ತಲಿ ಯಾಕಲ್ಲ ನಾಗೇಶನ ಒಂದು ಏರು ಬತ್ತಿನ ಅಲಕನೇ ಆಂಡಿ ಸುರತೈ ನಾಮ ಏರು ಬುಧರೆ ಕಂಡೋಡು ಕೆಸರ್ಡ್ ನಲ್ಪುಣಂಚಿನ ಪಂತೋಗು ಆಜಿ ಟೀಮ್ ಬೈತಿನ ಪುದಾರು ನನೇರ್ಲ ಡ್ಯಾನ್ಸ್ ಮಾಡ್ಬೋದ ನಿಯಮಿತಿಂದ ಐನತ್ ಬೇಗ ಪುದರ್ ಗೋಡ್ ಬಂದು ಕೇಳೋಲ್ಲ. ಜಾಯಲ್ ಬಕ್ಕಲ್ ಅಷ್ಟನ್ ಸುರುತ್ತೈ ನಾವು ರಡ್ಡೆ ನಾವು ವಿನಯ್ ಬಕ್ಕ ಭವಿಷ್ಯತ್ ರಡ್ಡೆ ನಾವು ದಯಮಲ್ತ ಮತ್ತಾರ ಮೆಗೆ ಬೋರ್ಡ್ ಆಂಜೋಕಲ್ನ ಬಲ್ಲಗೆ ಬಂದು ಗೋಪಿನ ಪುದರ್ ಗೋಪಿನ ಜೋಕಲ್ನ ಪುದರ್ ಉಂಡು ಗಗನ್ ಮತ್ತು ಬಳಗ, ಸಂಪತ್ ಮತ್ತು ಬಳಗ, ಕೆವಿನ್ ಮತ್ತು ಬಳಗ, ಆದರ್ಶ್ ಮತ್ತು ಬಳಗ, ಯಕ್ಷಿತ್ ಮತ್ತು ಬಳಗ, ಯಶ್ ಮತ್ತು ಬಳಗ, MSCZ ಕಾಲನಿ, ಪೊಂಜೋನಗಲೆಟ್ ಪೊನ್ನುಲೆಂಡ್, ನಯನ ಮತ್ತು ಬಳಗ, ಪೂಜಾ ಮತ್ತು ಬಳಗ, ಪ್ರತೀಕ್ಷೆ ಮತ್ತು ಬಳಗ, ಕೀರ್ತಿ ಮತ್ತು ಬಳಗ, ಸಿಂಚನ ಮತ್ತು ಬಳಗ, ಶ್ರುತಿ ಮತ್ತು ಬಳಗ, ದೀಕ್ಷೆ ಮತ್ತು ಬಳಗ ಒಟ್ಟಿಗೆ ಆಜಿ ಬುಧರು ಬೈದನು ಅಂಚನೆ ಮಲ್ಲ ಪೊಂಜೋನಗಲೆಟ್ ನನ್ನದೊಮ್ಮಗು ಚೆಂಡಾಟ ಎಡಮನೆ ಒರ್ಮನೆ 10ನೇ ಕ್ಲಾಸ್ದ ಆನು ಜೋಕುಲು ಪೊಂಜನಗಳಿದ್ರೆ ಅಡೇ ಟೀಮ್ ಬೈತೀನಿ ಪ್ರಮೀಳ ಮತ್ತು ಬಳಗ ಆಶೆ ಮತ್ತು ಬಳಗ ಬೇತೆಗಳು ರೈತನದ ಎದ್ದಿದ್ದು ಪುದರ್ ಗೋರಡು ಆಂಜನಗಳ ರೆಡೇ ಪುದರ್ ಬೈತೀನಿ ಅಭಿಷೇಕ್ ಮತ್ತು ಬಳಗ ಮಲ್ಲಿಕಾರ್ಜುನ ಮತ್ತು ಬಳಗ ರೆಡೇ ಟೀಮ್ ಬೈತೀನಿ ಪಿರಮಿಡ್ ಗಿದ ಮುಟ್ಟ 4 ಟೀಮ್ ಪುದರ್ ಬೈತೀನಿ ಅಭಿಷೇಕ್ ಮತ್ತು ಬಳಗ ಮಿಥುನ್ ಮತ್ತು ಬಳಗ SRK ಮತ್ತು ಬಳಗ
ಪ್ರವೀಣ್ ಮತ್ತು ಬಳಗ. ನನ್ನ ದುಮ್ಮುಗು ಚೆಂಡಾಟ ಎಡಮನೆ ಹೊರಮನೆ ಬತ್ತನೇತ ಖಾರ ಮಸಾಲೆ ಜಿತಿನ್ ಯಾರ? ಜಿತಿನ್ ಮ್ಯೂಸಿಕ್ ದಾರ ಚೂರು ಜಿತಿನ್ ಶೆಟ್ಟಿ. ಚೆಂಡಾಟ ಆನು ಜೋಕುಲು ಎಡಮನೆ ಹೊರಮನೆ 10ನೇ ಕ್ಲಾಸ್ ದಯಮಂತ ಬರಡು 2 ಜನ ಟೀಮ್ ಎಡಮನೆ ಹೊರಮನೆ 10 ಕ್ಲಾಸ್ ಮಾತ್ರ ಮಲ್ಲ ಸರ್ಕಲ್ ಮಾಡ್ಬಿಡು. 7 ಜನ ಜೋಕುಲು ಫಸ್ಟ್ ಒರಿಯನ ಬಿರು ಉಂತೋಡು ಒರಿಯನ ಬಿರು ಉಂತಾಳೆ. ಎಡಮನೆ ಹೊರಮನೆ 10ನೇ ಕ್ಲಾಸ್ ಜೋಕುಲು ಬೇಗ ಬರಡು. 8ನೇ 9ನೇ 10ನೇ ತರಗತಿಯ ಮಕ್ಕಳು, ಹುಡುಗರು ಮತ್ತು ಹುಡುಗಿಯರು ಚೆಂಡಾಟ ಪೂರ ಇಡಬಲೆ ಎಡಮನೆ ಆದಷ್ಟು ಬೇಗ ಇಲ್ಲಿಗೆ ಬರಬೇಕು. 2 ಜನ ಟೀಮ್ ಮಾಡ್ಬಲೆ. ನಮ್ಮ ಆರಾಧ್ಯ ಮೂರ್ತಿ ಗಣಪತಿ ದೇವೇರು ಮಾತುಗೋಡ್ಲ ಇಡೀ ಲೋಕೋಡು ಪೂಜೆ ಮಾಡ್ಕೊಂಡು ದೇವರು ಕಂಡ ಗಣಪತಿ ದೇವೇರು ಐಕೆ ತುಳುನಾಡು ಬೇತಿನ ಪುದರುಂಡು. ಆ ದೇವರಿಗೆ ತುಳುನಾಡ್ದ ತುಳು ಪುದರ್ ಎಂಚಿನ ಪನೋಲಿಯಾ ಗಣಪತಿ ದೇವರಿಗೆ ತುಳುನಾಡು ಒಂಜಿ ಪುದರುಂಡು. ಆ ಪುದರ್ ಎಂಚಿನ ಪನೋಲಿಯಾ ನಾಗೇಶ್ ಅಣ್ಣ ಓ ಡ್ಯಾನ್ಸ್ ಬಗ್ಗೆ ಏನೊಂದು ಉಲ್ಲೇರಿ ಏ ಪದಾದ ಬಂದು ಡ್ಯಾನ್ಸ್ ಒಂದು ಮುಗಿಯೋ ನೋಡು ಒಂದು ಮುಗಿಯೋಡೆ ಒಂದು ಮುಗಿಂದ ಡ್ಯಾನ್ಸ್ ಶುರು ಮಲ್ಪುನು ಐದು ಹಗ್ಗ ಜಕ್ಕಡ ಶುರು ಮಲ್ಪುನು ಅಂದೆ ಬಲೆ ಪದ್ಮಕೃಷ್ಣ ಬೈದೇರು ಆರು ಉತ್ತರ ಗೊರ್ಪೇರು ಎಡಮನೆ ಹೊರಮನೆ 10ನೇ ಕ್ಲಾಸ್ ತಕಲು ಮಾತ್ರ ಬರೋಡು. ಗಣಪತಿಗೆ ತುಳುನಾಡು ಒಂಜಿ ಪುದಾರ್ ಉಂಡು ಐಕೆ ಪದ್ಮಕೃಷ್ಣ ಪುದಾರ್ ಕೊಡ್ತೇರು ಸರ್ಕಲ್ ಮಲ್ಪಲೆ ಜೋರ್ ಬನ್ನಿ ಆಗ್ಲಿಕ್ಕೆ ಏನು ನೋಡುತ್ತೆ ಬಾಮಕುಮಾರಿ ಉತ್ತರ ಸರಿ. ಸೋಲ್ಮೇಲು ಇತ್ತ ಚೆಂಡಾಟ ಬಾರಿಂಜಿ ಗೊಬ್ಬು ಕುಸಿತ ಗೊಬ್ಬು ಕುಸಿದ ಗೊಬ್ಬು ನಾಗೇಶಣ್ಣ ಓ ಪೊಂಜಿ ಬದಲಾವಣೆ ಬನ್ನಿ ಪೊಂಜೋಲೆಗ್ ಕಾಸ್ಟ್ಯೂಮ್ ಪಾಡ್ರೆ ಪೋರಂಡುಗೆ ಅಂದ್ ಐ ಕಾಕಲ್ನ 3 ಕಾಲಿನ ಓಟ ಮನ್ಪೋಡ್ಗೆ ಇತ್ತೆ ಅತಕಲ ಶುರು ಮಲ್ಪಾಲೆ ನಿಂದ ಅವೇ 3 ಕಾಲಿನ ಓಟ ಇತ್ತೆ ಮನ್ಪೋಡೆ ಮಲ್ಪಲೆ ಶುರು ಮಲ್ಪಲೆ ಬಕಲ ಬೊಕ್ಕ ಮಲ್ಪಲೆ ಪೊಂಜೋಲ್ನ ವಿಭಾಗ ಬಕಲ 3 ಕಾಲಿನ ಓಟ ಎಂಚುವಲೆ ಎಡಮನೆ ಹೊರಮನೆ ಕ್ಲಾಸ್ ತಕಲು ಅಂಚಿಂತಲೆ ಚೆಂಡಾಟ ಬೊಕ್ಕ ಮಲ್ಪಲೆ ಎದುರು ಬಲೆ ಬೇಗ ವೈಶಾಖ ಚೆಂಡಾಟ ಬೊಕ್ಕ ಮಲ್ಪಲೆ ಅನ್ನಂದು ಅಕಲ್ನ 3 ಕಾಲಿನ ಓಟ ಪೊಂಜೋನಗಲೆಗ್ ಅಂಚನೆ ಅಂಜೋನಗಲೆಗ್ ತಯಾರಾವಡು. ನಾಗೇಶಣ್ಣ ಓ ಅಕಲ್ನ ಕಾರ್ ಕಟ್ಟರೆ ಅದೇ ಶಾಲ್ ಅವೇನೊಂಜಿಡೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ದಡೆ ಕೊಡ್ದು ಕಡಪಡೋಡು ಶಾಲು ಅಡಿಗೆ ಶಾಲ್ ಕಡಪಡ್ಲಿ. 3 ಕಾಲಿನ ಓಟ 3 ಕಾಲಿನ ಓಟಕ್ಕೆ ಶಾಲು ಕೊರಿಯಾರ ಕೊಡ್ತಿದ್ದಾರೆ ಅಲ್ಲೇ ಓ ಎಡಗರು ಶಾಲ್ ಕೊಡ್ಲಿ ಅರ್ಜೆಂಟ್ ಶಾಲ್ ಕಡಪಡ್ಲಿ ಎಕಡ್ದ ಉಂಟದೆ ಗುಂಟು 3 ಕಾಲಿನ ಓಟ ಏರುಳ್ಳೇರು ಬರಡು ಐನದ್ ಬೇಗ ಅಲ್ಪ ಲೇಟ್ ಇತ್ತನ ಒಂಜಿ ರೌಂಡ್ ಒಂದು ಮುಗಿಪುಗ ಪೊಂಜೋಲು ಆಯ್ನಾತ್ ಬೇಗ ಟೀಮ್ ಅನ್ಪೋಡು ಇಜಿನವ್ಲು ಶುರು ಮನ್ಪೋರ್ಗೆ 2 ಜನ ಟೀಮ್ ಮಲ್ಪಲೆ ನಿಗಲು ಒಂದೊಂದು ದಿನಗಳು ಎಡಮನೆ ಹೊರಮನೆ 10ನೇ ಕ್ಲಾಸ್ ತಗಲು ಮಾತ್ರ ಬಾಕಿ ತಗಲುಪಿದೆ ಉಂಟು ಕುಡಂಜಿ ಬದಲಾವಣೆ ನೆಟ್ ನಿಖಲ ಕಾರ್ಯಕರ್ತರ ಶಾಲ್ ಇತ್ತ ನಿಖಲೆ ಕನ್ನಡು ಅವು ಕೇಸರಿ ಶಾಲ್ ಆಪುಜಿ ಕೇಸರಿ ಶಾಲ್ ಕಾರ್ಯಕಟ್ಟು ಲೆಕ್ಕ ಇಜ್ಜಿ 2 ಅಂಡ ನಿಖಲ ಗುರ್ತದ ಕೇಂದ್ರ ಅಪರಪ ಶಾಲ್ ರೆಡಿ ಮನ್ಪುಲೆ ಬೇಗ ಕೇಳ್ನೆ ಬೇಗ
ಶಾಲೆ ಬರ್ಪುಡ್ಗೆ ನಮ್ಮನ ಹತ್ರಕ್ಕೆ ವ್ಯವಸ್ಥೆ ಮಾಡ್ಬೋದು ಚೂರು ಒಂದು ಗೇಮ್ ಮಲ್ಪೊಲಿ ತೊಂದರೆ ಒಂದು ಗೇಮ್ ಒಂದು ಗೇಮ್ ಮಲ್ಪುಗ ಸರ್ಕಲ್ ಸರಿ ಸರ್ಕಲ್ ಮಲ್ಪಲೆ ಚೆಂಡಾಟ ಜೋಕುಲೆ ಗೊತ್ತಾನಕ್ಕೆ ನಿಯಮಕ್ಕೆ ಏನೇ ಗೊತ್ತಾನಕ್ಕೆ ಏನೇ ಮಾತಾಡಲ್ಲ ಹಾ ಸರಿ ತುಲೆ ಬಾರಿ ಒಂದು ಖುಷಿ ತಗೋಬಹುದು ಬಾಕಿ ರಗಲು ಪೂರ ಅಂಚು ಪಿರ ಒಂತೋಡು ಬನ್ನು ಜೋಕುಲು ಪಿರಬೊಲೆ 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 ಬಾಕಿ ರಗಲು ಪೂರ ಪಿರಬೋಡು ಓಕೆ ರೂಲ್ಸ್ ಕೇಳನೆ ಸರಿ ರೂಲ್ಸ್ ಕೇಳನೆ ಜೋಕುಲು 8ನೇ 9ನೇ 10ನೇ ಕ್ಲಾಸ್ ಮಾತ್ರ 8 9 10 ಅಷ್ಟೇ ರೂಲ್ಸ್ ಕೇಳಿ ಮೂಲು ರೂಲ್ಸ್ ಕೇಳನೆ ಸರಿ ಕೇಳನೆ ಶುರು 1 2 3 ಪಂದು ಒಂದು ವಿಸಿಲ್ ಬರ್ಪೋಡು ಆ ವಿಸಿಲ್ಗೆ ನಿಖಿಲ್ ಪೂರ ಸರ್ಕಲ್ ಬರೋಡು ಒಂಜಿ ಸುತ್ತು ಬರೋಡು ನಿಖಿಲಿತ ಓಲುಂತುದಾರ ಅಲ್ಪಡ್ದು ಒಂಜಿ ಸುತ್ತು ಬತ್ತದು ನಿಖಲ್ನ ಏರ ಪಾರ್ಟ್ನರ್ ಉಳ್ಳೇರು ಅಕಲ್ಲ ಕಾರ್ದ ಅಡಿಟ್ಟು ಬತ್ತದು ಮೂಲು ಬಾಲ್ ಉಪ್ಪುಂಡು ಮುಲ್ಪ ಬಾಲ್ ಉಪ್ಪುಂಡು ಆ ಬಾಲ್ ಬತ್ತೊಂಬೋದು ನಿಖಲ್ಲ ಪಾರ್ಟ್ನರ್ನ ಕೈತಾಲು ಉಂಟೋಡು ಗೊತ್ತಾಣದೆ ಎಲ್ಲರಿಗೆ ಕನ್ನಡ ಬನ್ನಡ ಹೆಂಗ್ ಕನ್ನಡ ಆತು ಬರ್ಬುಜಿ ವೈಶಾಖೇರೆ ಈರು ಕನ್ನಡೋಡು ಪಾತಿರೋಡು ಹೆಂಗ್ ಆಬುಜಿ ಈರು ಪಾತಿರೋಡು ಈಗ ಎಲ್ಲರೂ ಕೇಳಿ ಒಂದು ಸರ್ಕಲ್ ಮಾಡಬೇಕು ಓಡ್ಬೇಕು ಅದರ ನಂತರ ನಿಮ್ಮ ಪಾರ್ಟ್ನರ್ ಎಲ್ಲಿರ್ತಾರೆ ಅವರ ಕಾಲಿನ ಹಿಂದ್ಗಡೆ ಒಳಗಡೆಯಿಂದ ಬಂದು ಇಲ್ಲಿ ಬಾಲ್ ಹಾಕ್ತಾ ಇದ್ದೇವೆ ಇಲ್ಲಿ ಬಾಲ್ ಇರ್ತದೆ ಆ ಬಾಲ್ ಅನ್ನು ತಗೊಂಡು ಹೋಗು ನಿಮ್ಮ ಪಾರ್ಟ್ನರ್ನ ಕೈತಲಲ್ಲಿ ನಿಲ್ಬೇಕು ಕೈತಲಲ್ಲಿ ಸಬಾಸ್ ವೈಶಾಖೇರೆ ಒಂಜಿ ಟ್ರಯಲ್ ಗೊಬ್ಬಲ್ಲ ಅಪ್ಪ ಅಂದಾಜ ಹಾಪುಂಡು ಫಸ್ಟ್ ಟ್ರಯಲ್ ಇತ್ತ ಫಸ್ಟ್ಗೆ ಟ್ರಯಲ್ ಬೋಜರ ಜೋಮಂಜೂರು ಬರಿಗೆ ಬೂರ್ವೇರಿ ಕನ್ನಡ ಕೇನ್ನಾಗ ಬೋಜರ ಜೋಮಂಜೂರು ಕನ್ನಡ ಕೇಂದ್ರ ಮಗುರ್ವೇರಿ ಮಕ್ಕಳಿಗೆ ಅರ್ಥ ಆಯ್ತಾ ಗೊತ್ತಾಯ್ತಲ್ಲ ಎಲ್ರಿಗೆ ಯಾಕಂದ್ರೆ ಎಲ್ಲರೂ ಕನ್ನಡದವರು ಇದ್ದಾರೆ ಜಾಸ್ತಿಯಾಗಿ ಗೊತ್ತಾಯ್ತಲ್ಲ ಎಲ್ರಿಗೆ ಇಲ್ಲದ್ರೆ ಇನ್ನೊಂದ್ಸಲ ವಯಸ್ಸಾಗ್ತದೆ ಹೇಳ್ತೇನೆ ನಾನೇ ಹೇಳೋದಿಲ್ಲ ಸೂಪರ್ ನಾಗೇಶ್ ಅಣ್ಣ ನಮ್ಮದೊಂದು ಶಾಲ್ ಇದು ವ್ಯವಸ್ಥೆ ಆಗ್ಲಿಲ್ಲ ಇಲ್ಲಿ ಹೆಂಗಸರು ನಂಗೆ ಬೈತಾ ಇದ್ದಾರೆ ಅವನೊಬ್ಬ ಮೈಕ್ ಇಟ್ಕೊಂಡು ಆಗದಿಂದ ಬಗಲ್ತಾ ಇದ್ದಾನೆ ಅಂತ ಈಗ ಶುರು ಓಕೆ ಪೊನ್ನು ಜೋಗಲು ಪೂರ ಪಿರಬೋಲೆ ಇದನ್ನ ಕಾರ್ದಾಡಿಕೆ 3 ವಾರ ಕಲ್ಲ ಪಿರಬೋಲೆ ಆತನಿಗ ಸುಕೇಶ್ ಅಲ್ಲಿ ಪೊಂಜೋ ರೆಡಿ ಇಲ್ಲೇರಾ ಅದೇ ಒಂದೊಂದು ಲೇಟ್ ಮಲ್ಪೋಲಿಯಾ ತೀರ್ಪುಗಾರರ ಅಡ್ಡುಲ್ಲೇರು ಅವೇನು ವೈಶಾಖ ಮಂತೋಂಬೋನಾಗ ಇಂಚಿರ ಉನೇನೆ ಓಕೆ ಅಂಜ ಸರಿ ಆಪುನು ಶಾಲ್ ಬತ್ತಿ ನಾನೇ ಶುರು ಮಾಡ್ಕೊಂಡು ಒಂದೊಂದು ಜಿಂಜೆ ಪೊರ್ತು ಹೋಗ್ಬಿಡು ಒಂದು ಶುರು ಮಾಡ್ಬೇಕಾ ಸರಿ ಓಕೆ ಈ ಕಡೆ ಓಡಬೇಕು ಈ ಕಡೆ ಇಂಚಿಡ್ತು ಬಲಿಬೋಡು ಟ್ರಯಲ್ ಫಸ್ಟ್ ಟ್ರಯಲ್ ಇನ್ ಕೌಂಟ್ ಆಫ್ ನೀನು ದತ್ತಕ್ಕೆ ಹೋಗು ನಾನು ಭತ್ತಕ್ಕೆ ಹೋಗ್ತೀನಿ ಎಂತ ಕನ್ನಡ ಮಾರಿ ನಿನ್ನದು ಇನ್ ಕೌಂಟ್ ಆಫ್ 3 ಇಂಗ್ಲಿಷ್ ಮೀಡಿಯಂ ಜೋಗುಲ್ನ ಅವಸ್ಥೆ ನಿಂಚ ಆತನು ಶುರು ಮಾಡ್ಬೇಕಾ ಮ್ಯೂಸಿಕ್ ದ ರೆಡಿ ಅದ in the count of 3 2 1 go ಬಲಿಬಿಡೆ ವಾಪಸ್ ಬಲಿಬಿಡೆ ಓಡಿ ನಿಕಲ ಪಾರ್ಟ್ನರ್ ಕಾರ್ ದಾಟಿಸಿ ಬಲೆ ಎಲ್ಲರ ಪಾರ್ಟ್ನರ್ ಕಾರ್ ದಾಟಿಸಿ ಬರಡು ನಂಬೋರಿಗೂ ಸ್ನೇಹ ಕನ್ನಯ್ಯ ಬಾಲ್ ಯಾರಿಗೆ ಸಿಕ್ಕಿದವ್ರು ಮಾತ್ರ ನಿಲ್ಬೇಕು ಉಳಿದವರೆಲ್ಲ ಹೊರಗೆ ಹೋಗ್ಬೇಕು
ಸಿಕ್ಕಿದವ್ರು ಮಾತ್ರ ನಿಲ್ಬೇಕು. ಟ್ರಯಲ್ ಮಾಡ್ತೀನಿ ಅಂದೆ ಹೆಂಗ್ ಗೊತ್ತಿತ್ತ ಇರ್ನ ಕನ್ನಡಕ್ಕೆ ನಾನು ಹೋಗ್ರಿಯೇ ಎಸ್ ಬಾಲ್ ಕೊರ್ಲೆ ಬಾಲ್ ಬೇಗ ತುಲೆ ಕಾರ್ದ ಅಡಿಡ್ದೆ ಬರೋಡು ಇಸ್ ನಾಟ್ ಡಿಸ್ಕ್ವಾಲಿಫೈ. ಕಾರ್ದ ಅಡಿಡ್ದೆ ಬರೋಡು ಬಾಲ್ ಕೊರ್ಲೆ ಬೇಗ. ದೆಕ್ಕರೋಲ ಬಂದ್ಬಿಟ್ಟು ದೆಕ್ಕರೋಲ ಎಂದು ದೆಕ್ಕರೋಲ 100 ಬರ್ಪಿನ ತುಳು ಸರಿಯಾದ ಶಬ್ದದಿಂದ ದೆಕ್ಕರ್ 100 ಬರೋಡು. ನಾಗೇಶ್ ಅಣ್ಣ ಶಾಲ್ ಬತ್ತನ್ಗೆ ಆರ್ ತೀರ್ಥ ಜಪ್ಪರಕ್ಕೆ ಏನೊಂದು ಇಜ್ಜೇರು ಏರಿ ಅಲೆ ಅವಳು ಸ್ಟೇಜ್ ಇಡಿ. ಕೊರಿಯರ್ ನಾಗೇಶನ ಮೊಲ್ತ ಶುರು ಮಲ್ಪ ಸರಿ. ಓಕೆ ರೆಡಿ ಅದ ಅವರ ಆಡಿಯನ್ಸ್ ಪೂರ ಬರ ಜೋರು ತಾಟಿ ಬೊಬ್ಬ ವಿಸಿಲ್ ಪೂರ ಬರೋಡು ಈ ಜೋಕ್ಲೆಗೆ. ಚೆಂಡೆ ಬೊಟ್ಟೋಡು. ಸರಿ ಪಾರ್ಟಿ ಮ್ಯೂಸಿಕ್ in the count of 3, 2, 1 go. ಜಿತೇನ್ ಮ್ಯೂಸಿಕ್ ಆಫ್. ಓಕೆ ಏರ್ನ ಕೈಟ್ ಬಾಲ್ ಉಂಡಾಕಲು ಮಾತ್ರ ಒಂದೋಡು ಬಾಕಿದಾಗಲು ಪೂರ ಬಿರಬಹುದು. ಬಾಲ್ ಇತ್ತಿನಗಲು ಮಾತ್ರ ಒಂದೋಡು ಬಾಕಿದಾಗಲು ಬಿರಬೋಲೆ. ಏರ್ನ ಕೈಟ್ ಬಾಲ್ ಉಂಡಾಕಲು ಮಾತ್ರ ಒಂದೋಡು ಬಾಕಿದಾಗಲು ಬಿರ. ಬಾಲ್ ದೇತು ನಡ್ಚಿ ಬಾಲ್ ಇತ್ತಿನಗಲು ತುಂಬಲೆ ಸರ್ಕಲ್ ಮಲ್ಪಲೆ ಸರಿ. ಡ್ಯಾನ್ಸ್ ತಗೊಳ್ಳು ನಿಕಲ್ನ ಪದ್ಯವನ್ನು ಮುಲ್ಪ ಮೈಕ್ ಸ್ಟ್ಯಾಂಡ್ ಕೊರಡು ದೈದು ಡ್ಯಾನ್ಸ್ ಪೂರ ಪಿರ ನಿಕಲ್ನ ಪದ್ಯನು ಕೊರಡು ಬಿರಬೋಲೆ. ಬಲ್ಲು ಪತ್ತೊಂದಿನ ಜನಾರ್ದನನ್ನೇ ಆಜು ಟೀಮ್ ಉಂಡು ಬಲ್ಲು ಪತ್ತೊಂದಿನ ಜನಾರ್ದನನ್ನೇ ఆయన ಹತ್ಬೇಕಲ್ಲ ಇನ್ನು ಮನ್ಪೋಡು ರೌಂಡ್ ಮಲ್ಪಲೆ ಸರ್ಕಲ್ ಏಕರ್ದಾತೆ ಮಲ್ಲ ಸರ್ಕಲ್. ಪೊನ್ನಲ ವಿಭಾಗದ 3 ಕಾಲಿನ ಓಟ ಮೂಜಿಗಾರದ ಓಟ. ಬೇಗ ಸರ್ಕಲ್ ಮಲ್ಪಲೆ ಕರೆಕ್ಟ್ ಸರ್ಕಲ್ ಮಲ್ಪಲೆ ಹಿಂದೆ ಬಿರಬೋಲೆ ಬಾಕಿದಾಗ ಲಕ್ಕಳ ಅಲ್ಪ ಬಿರಬೋಲೆ ಜನಾರ್ದರಣ್ಣ ಎಸ್ ಬಾಲ್ ದೇತಲ್ಲೆ ಬೇಗ ವೈಶಾಖ್ ಅರ್ನ ಕೈಟ್ ಬಲ್ಲು ಉಂಡತೆ ಅರೆ ನಿಂಚಿ ಕಡ ಪೊಡ್ಲೆ ಓಲೆ ಜನಾರ್ದನನ್ನೇ ಬೋಲೆ ಅಲೆ ಬಲ್ಲೆದಾರ್ ಬಲ್ಲು ಪದಂ ಪೊಲ್ಲೆಡೆ ಬಲ್ಲು ಆಮೇಕ್ ಬೋಡ್ಗೀರು ಆಮೇಕ್ ಅಂಚಿದಿಕ್ಕೆ ಪೊಂಜೋನ ಕನ್ನಕ್ಕೆ ಎಸ್ ಬಲ್ಲು ಪದಂ ಪೊಲೆ ಆಣ ಮಾತಾ ಬ್ಯಾಂಕೆಟ್లలో ತಿಕ್ಕುಡು ಒಂಜಿ ಬ್ಯಾಂಕೆಟ್లో ತಿಕ್ಕುಜಿ ಓ ಒಂದು ಬನ್ನಲ್ಲ SBI ಓಯ್ಯರ್ SBI ಬನ್ನಿ ಮಾತಾ ಬ್ಯಾಂಕೆಟ್ಲ ಬೇತೆ ಜನಕ್ಕೆ ಲೋನ್ ತಿಕ್ಕುಡು ಒಂಜಿ ಬ್ಯಾಂಕೆಟ್లో ಒಂದು ತಿಕ್ಕುಜಿ ಓ ಬ್ಯಾಂಕ್ ಬನ್ನಲ್ಲ ಬತ್ತಿನಕಲೆ ಬರೋಚಿ ಬರಂದಕಲು ಬಲೆ ನಾಗೇಶನ್ನ ರಡ್ನೆ ಸುತ್ತು ಒಂದು ನಿಮಿಷ ನೋ ಮನಿ ಬ್ಯಾಂಕ್ ಉತ್ತರ ತಪ್ಪು. ಯಾನಿಗೆ ಕನ್ನಡ ಜನ ಮಾರ್ರೆ ಬಲೆ ಬೇಗ ಕಾರ್ ಕುಂಟುದು ಇರ್ತದೆ ಕಟ್ಟದು ಎಂಗಡಿಗಳ ಕಾರನ್ನು ಎರ್ತದೋ ಜೋಡೋರ ರೆಡಿಯಾ ತೂಕ ದೇರ್ಪಳೆ ಪವರ್ ಬ್ಯಾಂಕ್ ಉತ್ತರ ಸರಿ. ಪವರ್ ಬ್ಯಾಂಕ್ ದೇರ್ಪಳೆ ನಾಗೇಶನ್ನ ಮುಲ್ತ ಬಿಡಪ್ಪ ಬಿಡ್ಲೆ ಓಕೆ ರೆಡಿಯಾ ಇನ್ ದ ಕೌಂಟ್ ಆಫ್ ಕಾರ್ ದೇರ್ಪಳೆ ಇನ್ ದ ಕೌಂಟ್ ಆಫ್ 3, 2, 1 ಗೋ.
Sabandiku kabandiku sayya re sayya Namboriku Sneege Kannaya ಬಾಲ್ ಇತ್ತಿನಗಲು ಮಾತ್ರ ಅಂತಲೇ ಬಾಕಿದಗಲು ಪೂರ ಬಿರಬೋಲೆ ಬಾಲ್ ಇತ್ತಿನಗಲು ಮಾತ್ರ ವೈಶಾಖೇರ ಓ ಹೊರಾಡೇನೆ ಉಂಟಾಲೆ ಹಾ ಅಲ್ಪ ಪುನೇನೊಂಜಿ ಬುಡ್ಕ ಓಕೆ ಬಾಲ್ ಇತ್ತಿನ ಬಾಲ್ ಕೈಟ್ ಬದಲ್ಲೆ ಪೂರ ಓಕೆ ಅವರ ಮಾತಾಡೋರ ನಿಗಳ ಕಾರಣ ಮಿತ್ತೇರ್ಪಳೆ ಕಟ್ಟದಿನಿ ಅಂತ ತೋಜಲ್ಲ ಎಂಕ್ಲೆಗ್ ಬೇಗ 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 ದೇರ್ಪಳೆ ಸುಕೇಶ್ ಅಣ್ಣ ದಾದಾ ಅಂಡ ಸುಕೇಶ್ ಅಣ್ಣ ಅಕಲ್ ಬೋಲ್ ಕಾರ್ ದೇರ್ತೊಂದಿಜ್ಜೇರ್ ನಿಜ ಹಾ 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 ಬೇಗ ಬೇಗ ಶುರು ಮಲ್ಪಳೆ ನನ್ನ ವಯಸ್ಸಾಗಣ್ಣ ಅಡಿಸಿಕೊಂಡು ಅಲ್ಲೊಂಜಿ ಬಾಲೆ ಉಂಡು ಓಲು ಅಲ್ಲೇ ಅವಳು ಅವು ಬಾಲೆ ಎತ್ತವು ಗೋನೆ ಲಕ್ಕ ಬರಿಕ್ ಬೋ ತೀರ್ಪುಗಾರರು ರೆಡಿ ಅದೇ ಸರಿ ಅಣ್ಣ ಬಲ್ಲೆದಾರ್ ಈರು ಆಮೆ ಟೊಪ್ಪುನಾರ್ ಚೂರು ಅಂಚಿ ಬಲ್ಲೆ ಚೂರು ಮಲ್ಲ ಅನ್ಪ್ಲೆ ಅಣ್ಣ ಬಲ್ಲೆನ್ ಮಲ್ಲ ಅನ್ಪ್ಲೆ ಮಲ್ಲ ಅನ್ಪ್ಲೆ ವಯಸ್ಸಾಕ್ಯಾರೆ ಓ ಎಂಚ ಬುಡ್ಪಿನತೆ ಬಿಡ್ಲೆ ಹುಡುಗಿಯರ ವಿಭಾಗ 3 ಕಾಲಿನ ಓಟ ಸರಿ ಬಲಿ ಪಡು ಹುಡುಗಿಯರ ಹತ್ತಿಗೆ ಹಾಕಲ್ಲ ಮಹಿಳೆಯರಿಗೆ ಸುಕೇಶರೇ ಹಾ ವಯಸ್ಸಾಗೋರ ಕನ್ನಡ ಪನ್ನಡವನು ಹಾ ಪನ್ನೋಡು ಕೊಡೋರ ವಯಸ್ಸಾಕ್ಯಾರೆ ಬಲ್ನೆ ಬರ್ಚಿ ಬೇಗ ಬಿಡ್ಲೆ ಅಲ್ಪ ಬರ್ತಾ ಅಣ್ಣಂಕ ಬಾರಂಡು ಹಾ ರೆಡಿ 3 2 1 ಬೋಡು ಲಕ್ಕಡು ಬೋಡು ಬೇಗ ಬೇಗ ಬೋಡು ಒಂದು ಎರಡು ಓಕೆ ಬಾಲ್ ಇತ್ತಿನಗಲು ಮಾತ್ರ ಅಂತಲೇ ಏರು ಸುರುತ್ತ ವಿಮಾನ ಸುರುತ್ತ ಪ್ರೈಸ್ ಏರಿಗೆ ಬಾಲ್ ಇತ್ತಿನಗಲು ಮಾತ್ರ ಅಂತಲೇ ಸರ್ಕಲ್ ಮಾಡ್ಬಲೆ ಮಲ್ಲ ಸರ್ಕಲ್ ಒಂಜಿ ರಡ್ಡು ಮೂಜಿನಾಲ್ ಸುರುತ್ತ ಪ್ರೈಸ್ ಅಂಜಲಿ ಬೊಕ ಅಂಶಿಕಾ ಎರಡನೇ ಯಕ್ಷಿತಾ ಬೊಕ ದೀಕ್ಷಿತಾ ವೇದಿಕೆ ಬೋಲೆ ಬಲೆ ವೇದಿಕೆ ಬೋಲೆ 16 ಜನ ವನಸೊಕ್ಕುಲು ನಕುಲು 2 ಜನ ಬಲಸು ನಕುಲು ಪನುಲಿಯಾ ಎದುರು ಕತೆ 16 ಜನ ವನಸೊಕ್ಕುಲು ನಕುಲು 2 ಜನ ಬಲಸು ನಕುಲು 16 ಜನ ವನಸೊಕ್ಕುಲು ನಕುಲು 2 ಜನ ವನಸು ಬಲಸು ನಕುಲು ಬಾರಿ ಬಲ್ತದ ಮೇರನ ತಟ್ಟಿಗಳು 3 ಕಾಲಿನ ಓಟ ಪುರುಷರಿಗೆ ಸದಾಶಿವಣ್ಣ ಬಾರಿ ಸ್ಪರ್ಧೆ ಆಗುಂಡು ಬಾರಿ ಬೇಗ ಉತ್ತರ ಬರೋದು ಬಲಿ ಶ್ರೀವಲ್ಲಿ ಗಡಿಯಾರ ಇರ್ನ ಮೇಡಮ್ ಬಲಿ ಇರ್ನ ಉತ್ತರ ಬಲಿ ಮೇರ್ನಲ್ಲವೇ ಅಂಜದ ಉತ್ತರ ಸರಿ ಶ್ರೀವಲ್ಲಿಗೆ ಗಡಿಯಾರ 16 ಜನ ಒಣದ ಗುಲ್ಲುನಗಳು 2 ಜನ ಬಲಸುನಗಳು ನಾಗೇಶಣ್ಣ ನಾಗೇಶಣ್ಣ ಪಂಪ್ ಒಂಜಿ ಬಂದ್ ಮಾಡ್ಕೊಡೋಳು ನೀರು ಫುಲ್ ಆತನು ಓಕೆ ರಡ್ಡು ಬಾಲ್ ಮಾತ್ರ ಬಿರಬಲೆ ಪ್ರೈಸ್ ಹೋಗ್ತದೆ ಬಲೆ ಪ್ರೈಸ್ ಹೋಗಲಿ ಪ್ರೈಸ್ ಬಾಕಿ ಪ್ರೈಸ್ ಹೋಗ್ತದೆ ಬಲೆ 3 2 1 ಬಲೆ ಬಲೆ
ಕಡಲ ಪರ್ಬಯೇ ಕಡಲ ಪರ್ಬಯೇ ರೂಪಿನಕ್ಲ ಕುಸಿಟ್ ರಾವು ಕುರ್ಪುಯೇ ರೂಪಿನಕ್ಲ ಕುಸಿಟ್ ರಾವು இறங்கி வந்தாச்சு கடலை கொந்தலுக்கும் சுனாமி வந்தாச்சு ಯಾವನ್ನ ಒಡೆ ವೈಶಾಖ ಲಾಸ್ಟ್ ರೌಂಡ್ ನೆತ್ತ ಪಿರೋಬಲಿ ಬೋಡಿ ಎಂಕಲ ಪಿರೋಬಲಿ ಬೋಡಿ ಅಲ್ಪಲ ಪಿರೋಬಲಿ ನಿಖಿಲ್ ಪಿರೋಬಲಿ ಗಂಟೆ ಕೊಡದಾತೆ ಪಿರೋಬಲಿ ಕಾಲ್ಗ ಮೂಜಿ ರೆಡಿ ಎಂಕಲ ಪಿರೋಡ್ದೆ ಬಲಿ ಬೋಡು ರೆಡಿ 3 2 1 ಗೋ ಬಲಿಬಿಡೆ இறங்கி வந்தாச்சு கடலை கொந்தலுக்கும் சுனாமியே வந்தாச்சு முனிக்கா வெல்லுச்சி எதுக்கா எனர்ஜி தலையை சுத்த வைக்கும் சூறாவளி ಅಡಿಗೆ ಮುಗಿನತಿ ಸುರುತ್ತೈ ನಾಮು ನನ್ನ ಮಲ್ಲకులు ಅಂಚೆ ಮಲ್ಲకులు ಬೇಗ చెప్పడు ಓಪನ್ ಟು ಆಲ್ ಕಾರ್ತಿಕ್ ಬತ್ತರದೆ ಬಲ್ಲಿ ಮೈಕ್ ದೊಂದರದೆ ಬಲ್ಲಿ ರವಿ ಬಕ್ಕ ಕವಿನೆ ಸುರುತ್ತೈ ನಾಮು ಸುರುತ್ತೈ ನಾಮು ವಿನೋದ್ ಬಕ್ಕ ರಾಹುಲ್ ರಡ್ಡೈ ನಾಮು ಸಾರಾ ದೇವಲಿಗೆ ಒಂಜೇ ಕಟ್ಸಲೆ ಎದುರು ಕತೆ ಸಾರಾ ದೇವಲಿಗೆ ಒಂಜೇ ಕಟ್ಸಲೆ ಒಂದೇ ಒಪ್ಪರಿಗೆ ತಟ್ಟಿ ಕೊಡ್ಬು ಸದಸ್ಯನೇ ಬಂಡಿ ಒಂದು ಕಡೆ ಇತ್ತು ನನ್ನೇ ಪಣೋಚ್ಚಿ ಬಂಡೇರು ನಾನು ಎದುರು ಕತೆ ಒಂದು ಕಡೆ ಇತ್ತ ಎದುರು ಕತೆ ಸಾರಾ ದೇವಲಿಗೆ ಒಂಜೇ ಕಟ್ಸಲೆ ಇತ್ತು ನನ್ನ ಬನೋಲಿ ಬರೋಲಿ ಎನ್ಮಾರ್ದು 10 ಮಟ್ಟದ ಪೊಣ್ಣು ಜೋಕುಲಿಗೆ ಇತ್ತೆ ಮುಲ್ಪ ನಡೀತಿನ ಚೆಂಡಾಟ ರಡ್ ಜನತ ಟೀಮ್ ಮಲ್ತದ ಬೇಗ ಬಲೆ ಎನ್ಮಾರ್ದು 10 ಎನ್ಮನೆ ಕ್ಲಾಸ್ ಇರ್ತ 10ನೇ ಕ್ಲಾಸ್ ಬಿಟ್ಟ ಆಯ್ನ ಅದು ಬೇಕಾ ಎಡಮ ವರ್ಮ 10 ಆತೆ 5 ಮಿಟ್ಟಿ ಇಚ್ಚಿ ಹಾಕಿ ತಿರ್ತಲೆ ಸರ್ಕಲ್ ಮಲ್ಬ್ಲೆ ಅಲ್ಪ ಮ್ಯೂಸಿಕ್ ಜೋರ್ ಕಮ್ಮಿಲೆ ಏದ ಬಲ್ಲ ಮಗ ದೂಜಿಕೆ ಮೈರಾ ಏದ ಬಲ್ಲ ಮಗ ದೂಜಿಕೆ ಮೈರಾ ಏದ ಬಲ್ಲ ಮಗ ಮೈರಾ ನಾಗೇಶಣ್ಣ 8 9 10 10ನೇ ಕ್ಲಾಸ್ದ ಪೊಂಡು ಜೋಕುಲಿಗೆ ನಡೆದೊಂದು ಪ್ರದರ್ಶನ ಚೆಂಡಾಟದ ಗೊಬ್ಬು ಮೂಲ ಗ್ಯಾಪ್ ಅವರಬಲ್ಲಿ ಇಂಚು ಬಲೆ ಮೇಡಮ್ ಇಂಚು ಬಲೆ ತುಲೆ ಮುಲ್ಪಗೆಲ್ಲ ರೂಲ್ಸ್ ಗೆಲ್ಲೆ ಏರ್ಲ ನಿಖಿಲ್ನ ಪಾರ್ಟ್ನರ್ ಅನ್ನು ಬುಡ್ದು ಎದುರು ತೆರೆಜಿ ಪಾರ್ಟ್ನರ್ ಒಟ್ಟಿಗೆ ಅಂತಲೆ ಪಾರ್ಟ್ನರ್ನ ಪಿರೌಡೆ ಉಂತೋಡು ಆನದ ಸುಕೇಶ್ ಬಾರ್ಸೋಗ್ದ ಅಲ್ಪ ಗೇಮ್ಸ್ ಮಲ್ತ್ಕೋರಿಯರು ಅರಿಗೆ ಉಡಲ್ ಜಿಂಜಿ ಸೊಲ್ಮೆನ್ ಸಂದೊಂದಲ್ಲ ಸುಕೇಶ್ ಪೂಜಾರ್ಲು ನಮ್ಮ ಕಾನಾಡು ಈ ಒಂದು ಗೇಮ್ಗೋಸ್ಕರ ಇಡಬಿಟ್ಟ ಬರ್ತದೆ ನಮ್ಮನ್ನು ಬಾರಿ ಪುರ್ಲು ನಂಜೇಶನ ಸುಕೇಶರಿಗಳ ಈ ಪೊರ್ತರು ಸೋಲಿತ ಸೊಲ್ಮೆನ್ ಸಂದೊಂದು ಸಾರಾ ದೇವಲಿಗೆ ಒಂಜೇ ಕಡ್ಸಲೆ ಉತ್ತರ ಬೈಜಿ ಯಾನು ಒಂದೇ ಸಮಯ ನೆಮ್ಮದಿಡಿತ್ತೆ ಮಾರಾಯ ಈ ಮರಲಾಗು ಕುಡ ಮರಲು ಶುರು ಮಾಡತ್ತ ನೇರೆ ಎಂಕೆ ಬನ್ನಿ ನಾಯಿ ಅಯ್ಯೋ ಪರಮಾತ್ಮ ಸರಿ ಓಕೆ ಆನತೆ ತಯಾರುಳ್ಳತೆ ಏರ್ಲ ನಿಖಿಲ ಪಾರ್ಟ್ನರ್ನ ದಾಂಟದ ಪಾರಿಜಿ ಅಕ್ಲ ಒಟ್ಟಿಗೆ ಉಂತುಲೆ ಅಕ್ಲ ಬೆರಿಕ್ ಕೈದಿಲೆ ಮಾತೆರ್ಲ ನಿಖಿಲ ಪಾರ್ಟ್ನರ್ ಬೆರಿಕ್ ಕೈದಿಲೆ ಅಲ್ಲಿ ಪಡೆದು ಬಲಿಬೋಡು ಸುನಂದಕ್ಕ ಬೈದಿರ ಅದನ್ನು ಉತ್ತರ ಬಂದೊಂದು ಸಾರಾ ದೇವಿಲೆಗೆ ಒಂಜೇ ಕಡ್ಸಲ ತೂಕ 8 9 10 8 9 ನಡೆದೊಂದು ಪುನಃ ಈ ವಂಚಿನ ಇನಾಮು ಉತ್ತರ ಏನ ದೇವದಾಸ ಅಂಚಂಚ ಅಲ್ಪುನು ದಾದಾ ಉತ್ತರ ಸರಿ ಸುನಂದಕ್ಕ ಕಡೆತ ತಟ್ಟಿ ಕೊಡುಪು ಮೂರು ಕಾಲಿನ ಓಟ ಆಣು ಜೋಕ್ಲಿಗೆ ಆಂಜೋಲಿಗೆ ನಡಪೆರ ಉಂಡು ಅಲ್ಪ ತಯಾರಿ ಮಲ್ಬೋಡು ಮೂಲ್ಗೆಲ್ಲೆ ನಿಖಿಲ್ ಒಂಜಿ ಸರ್ಕಲ್ ಕಂಪ್ಲೀಟ್ ಹಾಕೋಡು
ನಿಖಿಲ್ನ ಪಾರ್ಟ್ನರ್ ನಡೆ ರಿಟರ್ನ್ ಬರೋಡು ಗೊತ್ತಾಡತ್ತೆ ಬಂದ್ಬಿಡ ಸರಿಯಾದ ಕೇಳಲೆ ಮಾತೇರ್ಲ ಈ ಮೇಕ್ ಬಲಿ ಬೋಡು ಗೊತ್ತಾಡದ ನಿಖಿಲ್ನ ಪಾರ್ಟ್ನರ್ನ ಕಾರ್ದ ಅಡಿಕ್ ಬತ್ತದು ಪಿರ ಬತ್ತದ ನಿಖಿಲ್ನ ಪಾರ್ಟ್ನರ್ನ ಕಾರ್ದ ಅಡಿ ಹಿಡ್ದು ಬೋದು ಬಾಲ್ ಎತ್ತದು ನಿಖಿಲ್ನ ಪಾರ್ಟ್ನರ್ ಏರುಳ್ಳೇರ ಅಕ್ಲೆಗೆ ಕೈ ಕೊಂದು ಕೊರೋಡು ಗೊತ್ತಾಡದ ಒಂಜಿ ರೌಂಡ್ ಹಾಕೋಡು ಬಲಿಪುನಕಲು ಕಾರ್ದ ಅಡಿ ಹಿಡ್ದು ಬತ್ತದು ಬಾಲ್ ಎತ್ತದು ನಿಖಿಲ್ನ ಪಾರ್ಟ್ನರ್ ಕಂದು ಕೊರೋಡು ಬಲ್ಲು ವೈಪ್ನಗೆ ಕಡೆಯತ್ತೆ ಕರೆ ಪೊಂಜೋನಕಲ್ನ ಸಾರ್ವಜನಿಕ ಭಾಗಡು ಮೂಜಿ ತಂಡ ಆತನು ಆಂಜೋನಕಲ್ನ ಮೂಜಿ ತಂಡ ಆತನು ಕಡೆಯತ್ತೆ ಕರೆ ದೈದಿದ್ದು ನಿಗಲನ್ನ ಪುದರಿತ್ತನ ಐನತ್ ಬೇಕೋರ್ಲಿ ಪಿರಮಿಡ್ಗೆ ಟೀಮ್ ಬೈದಣ್ಣ ನಾಗೇಶಣ್ಣ ಓ ಪಿರಮಿಡ್ಗೆ ಟೀಮ್ ಟೀಮ್ 4 ಟೀಮ್ ಉಂಟು 3 ಕಾಲಿನ ಓಟ ಆಮೇಲೆ ವೈಶಾಖ ಮಲ್ಪರ ಎಂಚ ಓಕೆ 3 ಕಾಲಿನ ಓಟ ರೆಡಿ ಆಡಿ ಸರಿ ಅಪ್ಪಗಣ್ಣ ಮೂಲ ವಿಸಿಲ್ ಪಾಡ್ರ ಜನಲೇರಾ ಕುಂಟುಂಡ ಸರಿ ಓಕೆ ಮುಲ್ಬಾ ತಯಾರಾದಿತ್ತಂಡ ಮಾತೇರ್ನಲ್ಲ ಜೋರದ ತಾಟಿದ ಒಟ್ಟಿಗೆ ಪೊಂಡು ಜೋಕುಲ್ನ ಚೆಂಡಾಟ ಎನ್ಮನೆ ಇಡ್ತೆ 10ನೇ ಕ್ಲಾಸ್ದ ಇನಾಮುಗೆಂದುನು ಏರೆಂದು ತೂಕ ಈ ಒಂಜಿ ಸುತ್ತುಡು ನೆಕ್ಸ್ಟ್ ರೌಂಡ್ 10 ಟೀಮ್ ಮಾತ್ರ ಸೆಲೆಕ್ಟ್ ಆಪುಡು ಆ 10 ಟೀಮ್ ಏರೆಂದು ತೂಪಿನಂಚಿನ ಪೊರ್ತು ಬೈದನೆ ಅಂಚಾದು ಆನ್ ದಿ ಕೌಂಟ್ ಆಫ್ 3 2 1 and here we go ಬಲಿಪಿ ನಿಖಿಲ್ನ ಪಾರ್ಟ್ನರ್ ನ ಕಾರ್ದ ಡಿಟೆ ಬೋರ್ಡ್ ಏರೇ ನಡಿಬೋದು ಅಲೆ ಕೊರ್ಲೆ ಅವಳೆ ಅಂತಲೇ ಬಾಲ್ ಇತ್ತಿನಕುಲ ಅವಳೆ ಬತ್ತೊಂದುಂತಲೇ ಓಕೆ ಅಂಚ ನಾನು ಜೋಗುಲ್ಲ ಕೆಲವರು ಎರ್ಮೆ ನೀಂದಿಲಾಗ ನೀಂದೊಂದಿಲ್ಲ 3 ಕಾಲಿನ ಓಟ ಆನು ಜೋಕುಲು ದಯಮಾಲ್ತು ದಿಂಚಿ ಬರೋಡು ಬಾಲ್ 2 ಹೆಜ್ಜಿ ಆ ಪಾರ್ಟ್ನರ್ಸ್ ಪೂರ ಬಿದೆ ಎಂದುಲೆ ಬೇಗ ಬರೋಡು ಆನು ಜೋಕುಲು ಆ ಜೋಡಿ ಬಿದೆ ಎಂದುಲೆ ಬಾಲ್ 2 ಹೆಜ್ಜಿ ಹಾಕಲು ಪಿರ ಬಿದೆ ಎಂದುಲೆ ಸರ್ಕಲ್ ಎಲ್ಲೇ ಮಲ್ಪಲೆ ಒಂದೇ ಎದುರು ಬಲೆ ಇಂಚು ಬಲೆ ಯಾವ ಒಂಜಿ ಸ್ಟೆಪ್ ಮಾತ್ರ ಸರಿ ಅತ್ತೆ ಮಾತಾಡಲ್ಲ ಬಾಲ್ ಉಂಟು 2 ಬಾಲ್ ಇಜ್ಜಿ ಹಾಕಲು ಬಿದೆ ಎಂತ ಹೊಡಿತಾನೆ ನಿಖಿಲ ಪಾರ್ಟ್ನರ್ ಬದಲ್ ಮಲ್ಬೋಲಿ ನಿಖಿಲ ಪಾರ್ಟ್ನರ್ ಬದಲ್ ಮಲ್ಬೋಲಿ ಬಲಿಪುನ ಬದಲ್ ಮಲ್ಬೋಲಿ ಏರೋ ಕೆಸರ್ ದಕ್ಕುನೆ ಏರೋ ಎಕಡೆ ಬಂತು ಕೆಸರ್ ದಕ್ಕರ ಬಲ್ಲಿಂದ ಎಕಡೆ ಮಾಮೇಟ್ ಕಡೆ ಇಟ್ಟು ಆ ಮೂಲೆಡ್ ಕೆಸರ್ ದಕ್ಕೊಂದಿಲ್ಲ ದೈದಿದ್ದು ದಕ್ಕೊಚ್ಚಿ ಕಣ್ಣಿಗೆ ಪೂರ್ಣ ತೊಂದರೆ ಆಗ್ಬಿಡು ನಮ್ಮ ಒಟ್ಟಿಗೆ ತೊಂದರೆ ಆಗ್ಬಿಡು ದೈದಿದ್ದು ಸಾ ಕರ್ಮಲ್ಬೋಡು 3 ಕಾಲಿನ ಓಟ ಆನು ಜೋಕುಲ್ನ ಬೇಗ ಬರೋಡು ಬೇಗ 3 ಕಾಲಿನ ಓಟ ಆನು ಜೋಕುಲ್ನ ಏರ್ಪುರಲ್ಲ ರಾಯನಾಥ್ ಬೇಗ ಆಮೇಲೆ ಬೋಡು ಸರಿ ಈ ಮೇಟ ಚೆಂಡಾಟದ ರಡ್ಡನೇ ಸುತ್ತುಕು ಮಾತಲ್ಲ ತಯಾರಾದಲ್ಲರ್ತ 10 ಬಾಲ್ ಈ ಸರ್ತಿ ಪಾಡೊಂದು ಪುಡುಕ ಕೇವಲ 5 ಬಾಲ್ ಮಾತ್ರ ಏರ್ 5 ಬಾಲ್ನ ಬೇಗ 11 ಬರ್ಪರ ಅಕಲ್ ವಿನ್ನರ್ಸ್ ಸುರುತ್ತ ರೌಂಡ್ ಒಂಜಿ ಎಕ್ಸ್ಕ್ಯೂಸ್ ಕೊಡ್ತಾ ಕೆಲವರು ಕೈನ ಬೇರೆಡ್ದು ದೈದಾರು ವಿಜಿಲ್ ಪಾರ್ಟ್ನರ್ ತುಂಬು ಈ ಸರ್ತಿ ಐ ಕೆಲವೆಜ್ಜಿ ವಿಜಿಲ್ ಪಾರ್ಟ್ನರ್ ತುಂಬು ಬೇರೆಡ್ದು ಕೈ ದೆತ್ತರಡ ಎಂಗುಲವೇನು ತುಯ್ಯ ಅಂದಂಡ ಫೌಲ್ ಆಪಣ್ಣು ಸರಿ ಅದೇ ಕಾರ್ತಿಕಣ್ಣ ಪಲ್ಲೆ ಮೂಲು ಗುಂಟಿಜ್ಜಿ ಅಲೆ ವೈಶಾಖರಿಗೆ ತುತ್ತರ ಗುಂಟಿಜ್ಜಿಗೆ ಅರ್ನ ಮೇಟು ಗುಂಟಿಜ್ಜ ಮೇಟು ಗುಂಟುಂಡು ಕಾರು ಕಟ್ಟರ ಗುಂಟಿಜ್ಜಿಗೆ ಅಂಚನ ಅಲ್ಲ ಆ ಮೇಟು ದೀತರ್ಗೆ ವೈಶಾಖರೆ ಇರ್ನ ಕನ್ನಡಿಗರಿಗೆ ಮಾತಿಲ್ಲ ಫೀದಾ ಅದು ಓದ್ತೀರ ರಮಣ ಹತ್ತಿರ ನಿಧಿ ಏರಿಯಲ್ಲ ದಿಕ್ಕಿ ಜೊತೆ ಮಾರ್ರೆ ಅವೇ ಬೇಜಾರು 1,41,000 2,000 ಭಾಸ್ಕರ್ ಶೆಟ್ರನ ವೈಶಾಖರೆ ಆ ಕರೆಂಟ್ ಕಂಬದ ಕೈತಲ್ಲಿ ತಿರ್ತುಂಡಿಗೆ ಕುಂಟು ಕಂಬದ ಕೈತಲ್ಲ ಈಂದದ ಒಂದುಂಟದೆ ಬರೀಟ ಅಲ್ವಾ ರಮಣ ಹತ್ತಿರ ಒಂದೇ ಕ್ಲೂ ಕೋರ್ಲೆಗೆ ಒಂದು ಇಲ್ಲಿಯ ಕ್ಲೂ ಕೋರ್ಲಿ ಬಲಿ ಇಡೆ ಬಲಿ ಸುಖೇಶರೇ ಬಲತ್ತ ಮರ್ಗಿಲ್ಗೆ ಬಲೆ ಈಂದದಡೆ ಅಲೆ ಮುಲ್ಪ ಮೂಲು ಸರಿ ಅವಘಡ ತಯಾರಾದಿತ್ತು 2ನೇ ರೌಂಡ್ಗೆ ಚೆಂಡಾಟದ 2ನೇ ರೌಂಡ್ ನಡೆದುಂಡು ಪೊಣ್ಣು ಜೋಕಲ್ನ ಈಗೊಬ್ಬಡು 5 ಜನ ಮಾತ್ರ ನೆಕ್ಸ್ಟ್ ರೌಂಡ್ಗೆ ಬೋಂದಲ್ಲರು ಸೊ ಆನ್ ದ ಕೌಂಟ್ ಆಫ್ ಬಾಲ್ ಬಣ್ಣ ಅಣ್ಣೆ ತಯಾರಾದಿತ್ತಿರಡ ಆನ್ ದ ಕೌಂಟ್ ಆಫ್ 3 2 1 and here we go ಬಲಿಪಿ ನಿಖಿಲ್ನ ಪಾರ್ಟ್ನರ್ನ ಕಾರ್ದ ಡಿಟೆ ಬೋರ್ಡು ಬೇಗ ಹೊರನೆ ಬಿಡ್ತೀನಿ 5 ಬಾಲ್ ಕೇವಲ 5 ಬಾಲ್ ನಿಖಿಲ ಪಾರ್ಟ್ನರ್ ಕೈಗೆ ಗಂದು ಬರೋಡು ಧಕ್ಕೆ ರೆಚ್ಚಿ ಮತ್ತೊಂದು ಬರೋಡು ಪಾರ್ಟ್ನರ್ ಬರೋಡು
ಎರಡು ಮಾತು ಬಾಲ್ ಉಂಟು ಕೈ ಉಡುಪಿನಿ ಸರಿ ಬಾಲ್ ಚೆಂದ ನಕಲು ಪೂರ ಬಿದೆ ಎಂತುಲೆ ಬಾಲ್ ಬಾಲ್ ಚೆಂದ ನಕಲು ಬಿದೆ ಎಂತುಲೆ ಪಿರಬೋಲೆ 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 ಸರಿ ಬಾಲ್ ಪೂರ ರಿಟರ್ನ್ ಕೊರ್ಲೆ ಪಿರಬೋಲೆ ಪಿರಬೋಲೆ ಕೈ ತಲ್ಬಲೆ ಅಗ್ಗ ಜಗ್ಗಾಟಕ್ಕೆ ಬುದರ್ ಕೊರ್ಪಗಳು ದೈದಿದ್ದು ಕಡೆತ ಕರೆಯನಿಗಳಿಗೆ ಆಂಜೋನಗಳಿಗೆ ಲಂಚನೆ ಪುಂಜೋನಗಳಿಗೆ ಒಂಜು ಎರ್ಲೆ ಎಲ್ಲ ಬುದರ್ ಕೊರ್ರೆತನ ದೈದಿದ್ದು ಬುದರ್ ಕೊರ್ಲೆ ನಲಿಕೆಗೆ ಆಜಿ ತೀಮುಂಡು ಅಕುಲ ಪೂರ್ವ ಸಿದ್ಧತೆ ಮಲ್ತೋನರು ಬಂದ ಕೇನೋಲ್ಲ ನನ್ನ ದುಮ್ಮದ ನಲಿಕೆದ ಪಂತ ಶುರುವಾರಡು ಒಂಜಿ ಹಗ್ಗ ಜಗ್ಗಾಟ ಆಪುಡು ಒಂಜಿ ನಲಿಕೆದ ಪಂತ ಆಪುಡು ನಿಗಲು ಅಡಿಜನ್ಲ ತಯಾರದು ಪೋಡು ಒಂದು ನಿಮಿಷ ಮೂಜ ಒಂದು ಬತ್ತಲು ಚೂರು ಬಿದೆ ಅಂತ ಅಡಗಲೆ ಮಾತಲ್ಲ ಬಿರಬೋಲೆ ಮಲ್ಲ ರೌಂಡ್ ಮಾಡ್ಬಲೆ ಚೂರು ಮಲ್ಲ ರೌಂಡ್ ಮಾಡ್ಬಲೆ ಜೋಕಲೆ ಬಿರಬೋಲೆ ಜೋಕಲೆ ಹಂಚುಬೋಲೆ ಹೆಂಚುಬಲೆ ಹಂಚುಬೋಲೆ ಹಂಚುಬೋಲೆ ಬೇಗ ಬೇಗ ಆಂಡದ ಸರಿ 5 ಜನ ಏರು ಉಂದುದ ಇರ್ತುಲೆ ಅಕ್ಲಿಗೆ ಸುತ್ತ ಹಾಕದೆ ಪೋಡು ನಿಕ್ಲೆ ಉಲಾಯ್ದ ಬಲಿ ಪೆರಜ್ಜಿ ಬೊಕ್ಕ ನಿಖಿಲ ಪಾರ್ಟ್ನರ್ ಕೈಕೆ ಕೊಂದು ಕೊರಡು ಬಾಲ್ನು ದಕ್ಕೆ ರಜ್ಜಿ ಈ ಸರ್ತಿ ಪಾಡು ಪುನು ಕೇವಲ ರೆಡ್ ಬಾಲ್ ಸೊ ಫಸ್ಟ್ ಸೆಕೆಂಡ್ಗೆ ಏರು ಅರ್ಹರು ಬಂದು ನಮ್ಮ ತೂಪಿನ ಅಂಚಿನ ಪೊರ್ತು ಕಡೆತ್ತ ರೌಂಡ್ ಪುಂಡು ಒಂದು ಆಯ್ ಬೊಕ್ಕ ಅಂಚ ರೆಡ್ ಬಾಲ್ ಮಾತ್ರ ಉಡುಪಿ ಈ ಸತಿ ಪಾಡುನು ಬೊಕ್ಕ ಬೆರಿಡ್ದು ಕೈ ಅಂಟಿಲ್ ವಿಜಿಲ್ ದಪ್ಪೆರಬಲ್ಲಿ ವಿಜಿಲ್ ಬರ್ಪುಂಡು ದಪ್ಪರಲ್ಲಿ ಆನ್ ದ ಕೌಂಟ್ ಆಫ್ 3 2 ಜೋರ್ದ ತಾಟಿದೊಟ್ಟಿಗೆ 3 2 1 and here we go yes ಪಾಡು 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 ಬಲಿಪೆ ಪಾಡು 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 ಸರಿ ನಾಗೇಶನ ಮೂಲು ಮೋನೆಡೆ ಕೆಸರಾತಿನ ಬರಟ್ಟು ಏರ್ನ ಪಾರ್ಟರ್ಂದೇ ಜೋಕ್ಲೆ ಗೊತ್ತಾ ಒಂದಿச்சு ಚೆಂಡೆ ಚೆಂಡೆ ಸರಿ ನನ್ನ ಹೊರಿತೀನಿ ಖಾಲಿ ರಡ್ಡು ಜೋಡಿ ಮಾತ್ರ ಬಾಕಿದಗಳು ಮಾತ್ರ ಬಿದೆ ಇಂತೋಡು ಮೂಲ ಮುಟ್ಪಾ ಬಿದೆ ಬಲೆ ಬಿರಬಲೆ ರೆಡಿಯಾ ಓಕೆ ಡ್ಯಾನ್ಸ್ ತಗೊಳ್ಳು ನಿಗಲ್ ನಾಟ್ಸ್ ತೆಪ್ಪರೆ ಎಡಬರ್ಡು ಆಜಿ ಟೀಮ್ ಕೊಡ್ತಾರೆ ಅಣ್ಣ ಬಲ್ಲ ತಗೊಳ್ಳು ಡ್ಯಾನ್ಸ್ ತಗೊಳ್ಳು ನಿಗಲ್ ನಂಬರ್ ತೆಪ್ಪರೆ ಒಂಜೊಂದು ಜನ ಸದಸ್ಯರು ಬತ್ತನ್ನಾಂಡು ಸರಿ ಅಲ್ಲಿ ತಯಾರಾತಿತ್ತಾರ ಮಲ್ಲ ರೌಂಡು ಬಿರಬಲೆಗೆ ಬಿರಬಲೆ ರಡ್ಡು ಜನ ಬಿರಬಲೆ ನಿಖಿಲ ಪಾರ್ಟ್ನರ್ ಪೀರಾ ಉಡುಂತೋಡು ಪಲ್ಲೆ ಲಾರ್ಡ್ಸ್ ತೆಪ್ಪರೆ ಡ್ಯಾನ್ಸ್ ಟೀಮ್ ತಗೊಳ್ಳು ಆಜಿ ಟೀಮ್ ತಗೊಳ್ಳೇರು ಒರಿಯರಿ ಬತ್ತನ್ನೇ ಅವು ఒక ನಿಗಲ ಪದ್ಯ ಎಲ್ಲ ಮುಲ್ಪ ಕೊರಡು ಬಾರಿ ಪೊಡ್ಲದು 3 ಕಾಲಿನ ಓಟಕ್ಕೆ ತಯಾರಾದುಂಡು 3 ಕಾಲಿನ ಓಟ ಒಂದು ಆಯ್ ಬಕ್ಕ ಒಂದೈತ ಫೈನಲ್ ಮಲ್ಬಗ ವೈಶಾಖ್ಯರೆ ಓಕೆ ರೆಡಿಯಾ ರೆಡಿ ಓಕೆ ಇನ್ ದ ಕೌಂಟ್ ಆಫ್ 3 2 1 ಜೋರಾದ ತಾಟಿ ಬರಡು 3 ಕಾಲಿನ ಓಟಲ ನಮ್ಮ ಫೈನಲ್ ರೌಂಡ್ ಎಲ್ಲ ಒಟ್ಟಿಗೆ ನಡೆದೊಂದುಂಡು ಸುರುಕು ಏರ್ ಬಾಲ್ ಮತ್ತೊಂದು ಬರ್ಪಾರ ಅಕ್ಕುಲು ವಿನ್ನರ್ಸ್ ಆಪೇರು ಜೋರಾದ ತಾಟಿನ ಬೊಟ್ಟುಡು ಈ ರಡ್ಡು ಜೋಕುಲು ಇನಾಮುನು ಗೆಂದಿದ್ದೀರಿ ಸುರುತ ಇನಾಮು ನಯನ ಬೊಕ್ಕ ಶೀತಲ್ ಪಡೆಯುವಂದ್ರೆ ಜೋರಾಯಿನ ನರಮನೆಗೆ ನಂಜಿ ಪೆರಲ್ಲಿ ಕೈನ ಉಡ್ದು ಕೈನ ಬೊಟ್ಟು ಜೋರಾಯಿನ ತಾಟಿನ ಬೊಟ್ಟು ರಡ್ಡು ಜನಕ್ಕೆ 2 ರಡ್ಡನೆ ಇನಾಮು ಗೆಂದಿನಕ್ಲೆ ಭೂಮಿ ಬೊಕ್ಕ ತನುಶ್ರೀ ರಡ್ಡು ಜನಲ ಮತ್ತರ ಮೈಬೋಡು ರಡ್ಡನೆ ಇನಾಮು ಹಿತೇಶ್ ಬೊಕ್ಕ ಟೀಮ್ ಸುರುತ್ತ ಇನಾಮು 3 ಕಾಲಿನ ಓಟಡು ಹಿತೇಶ್ ಅಂಡ್ ಟೀಮ್ ತೇಜಸ್ ಬೊಕ್ಕ ವಿನಯ್ ರಡ್ನ ಇನಾಮು ಕಾರ್ತಿಕ್ ಪನ್ಲೆಗ ನರಮನೆಗೆ ನಂಜುಪ್ಪರ ಬಲ್ಲಿ ಐನಾತ್ ತಾಟಿ ಬೊಟ್ಲೆ ನಮ್ಮ ಜೋಕಲಿಗೆ ನಮ್ಮ ಊರ್ದ ಪ್ರತಿಭೆಗೆ ಅವಕಾಶ ಕೊರ್ಲೆ ಸಪೋರ್ಟ್ ಮಲ್ಪಲಿ ಇನಾಮ್ ಕೊರ್ರೆ ತಯಾರೋಡು ಸದಸ್ಯನ್ನ ಅಲ್ಲ ಜೋಕುಲು ಬರೋದಿಲ್ಲ ಪ್ರೈಸ್ ತೊಂದ್ರೆ 10ನೇ ಕ್ಲಾಸ್ ಇರ್ತ ಮೆತ್ತದ ಓಪನ್ ಟು ಆಲ್ 10ನೇ ಕ್ಲಾಸ್ ಇರ್ತ ಮೆತ್ತದ ಮಾತೆರೆಗ್ಲ ಚೆಂಡಾಟದ ಅವಕಾಶ ಉಂಟು ಸುರುಕು ಅದ ಆಣು ಜೋಕಲಿಗೆ ಏರು ಬರಬೇಕ ಬಲ್ಲೆ ಆಣು ಜೋಕಲಿಗೆ 10ನೇ ಕ್ಲಾಸ್ ಇರ್ತ ಮಿತ್ತದ ರಡ್ಡಿ ಜನತ ಜೋಡಿ ಮಲ್ತದ ಆಯ್ನಾತ್ ಬೇಗ ಬರಡು ಮದಿಮ್ಯಾತಿನ ಕ್ಲೆಗಳು ನಡಪಣುದು ರಡ್ಡಿ ಜನತ ಜೋಡಿ ಮಲ್ತದ 10ನೇ ಕ್ಲಾಸ್ ಇರ್ತ ಮಿತ್ತದ ಮಾತ ಅಂಜೋಲಿಡೆ ಬರಡು ಪುರ್ಲಗಂಟದ ಫೋಮ್ ದ ವ್ಯವಸ್ಥೆ ಮಲ್ತಿದ್ದೀನಿ ಅಣ್ಣನಕ್ಲಿಗೆ ಉಡಲ ತಿಂಜಿನ ಸೊಲ್ಮೇಲಿನ ಸಂದವ
ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬಾರಿ ಮೆರಗಿನ ಗಂದಿನ ಆ ಒಂಜಿ ವ್ಯವಸ್ಥೆಗೆ ಸೋಲ್ಮೇಲೇನ ಸಂದ ಒಂದು ಬಣ್ಣದು ಈ ಒಂಜಿ ಗೊಬ್ಬು ಓಪನ್ ಟು ಆಲ್ ಆದ ಪುಣ 10ನೇ ಕ್ಲಾಸ್ ಹಿಡಿದ ಮಿತ್ತದ ಮಾತಾ ಜೋಕುಲಗಿಲ್ಲ ಮಾತ ಬೊರ್ಲು ಬೊರ್ಲದ ರೋಬೋಟ್ ಲೆಕ್ಕ ತೋಚ ಅಲ್ಪ ತುಲೆಗೆ ಒಂಚೂರು ರೋಬೋಟ್ ಕಂಡಾಟ ರೋಬೋಟ್ ಆತನ ಮಾಡ್ರೆ ಕಂಡೋಡು ರೋಬೋಟ್ ಎಂಚಿನ ಅಲ್ಲಿ ಒಂದು ನಡುಟು ಒಂಜಿ ರೋಬೋಟ್ ಒಂಜಿ ಉಂತುದ್ರಲ್ಲಿ ಅಲ್ಲ ಅಂಚ ಇದು ಬಲ್ಪುಣ ಉಲ್ಲೇರ ಅಕ್ಲೆಗೆ ಇಲ್ಲಡ ಮೀಯಾರೆ ಆಪುಜಿ ಮೂಲ ಬತ್ತು ಮೀಪಿ ಧರ್ಮ ತಿಕ್ಕೋಣ ಸರ್ಪ್ ಎಕ್ಸೆಲ್ ಪಾಡನು ಮೇ ಉಜ್ಜುನು ಸರಿ ಏತ ಜೋಡಿಲುಲ್ಲ ಏರು ಅಗ್ಗ ಜಗ್ಗ ಆಟಕ್ಕೆ ಪುದರ್ ಕೊರ್ಲಿ ಚೆಂಡಾಟ ಮಲ್ಲ ಸರ್ಕಲ್ ಅವಡ ಅಣ್ಣ ಪಿರವರಡು ವಿನಯ್ ಪಿರವರಡು ಈರೊಂಜಿ ರಡ್ಡು ಪ್ರೈಸ್ ವಿನ್ ಆದಂಗೆ ಬುಧರ್ ಬಾಯಿ ಹಾಡೋಣ ಮೇರೆ ಒಂಜಿ ರಡ್ಡು ಮೂಜಿ 4 ಅಕ್ಷಯ್ ಅಲ್ಪ ಒಂದೇ ನಮ್ಮ ಜಿಂಜೆ ಜನ ಸೇರ್ತಾರೆ ಸ್ವಲ್ಪ ಚೇರ್ ಪುರ ಕಾಲಿ ಇಂಚಿ ಬರಲಿ ಸೀಟ್ ಕುಲ್ಲೋಲಿ ಸೀಟ್ ಉಂಟು ಇಂಚಿ ಬಲೆ ಅಣ್ಣ ಅಲ್ಪ ಅಲ್ಪ ಮಾತೆರಲ್ ಇದು ಬಣ್ಣ ಬ್ಲಾಕ್ ಅಣ್ಣ ಇಂಚಿ ಬರ್ರೆ ಆಪುಜಿ ಮಾತೆರ್ ಇಂಚಿ ಬತ್ತಾಡ ಮಾತೆಲ್ಲ ಕುಲ್ದು ತೂಪಿನ ಅವಕಾಶ ಉಂಟು ಬಾರಿ ಪೊರ್ಲದ ಒಂಜಿ ಗೊಬ್ಬುಲ್ ನಮ್ಮ ಫ್ರೆಂಡ್ಸ್ ಕೋಡಿಕೆ ಮಲ್ತೀರು ನಮ್ಮ ಮೇನಿಲ್ಕೆ ಕೆಸರಾದು ಪುಡ ಪಂಚ ಯೋಸ್ಯ ಒಂಜಿ ದಿನ ಅಂಡಲ ನಮ್ಮ ವರ್ಷಗೊರ ಇಂಚನೆ ಕೆಸರ ಪೊರಿಲಿಂಡ ನಮ್ಮ ಬರ್ಪುಣ ರೋಗ ರುಜಿನ ಪೂರ ದೂರ ಆಪುನು ನಮ್ಮ ಮಾತ ತೂಪ ಧರ್ಮಸ್ಥಳದ ಆಯುರ್ವೇದಿಕ್ ನಮ್ಮ ಉದ್ಯೋಗರುಂಡು ಅವ್ರಪಲ್ಲ ಮಡ್ ಥೆರಪಿ ಇಂದು ಮಲ್ಪೇರು ಇಂಚಿನೇ ಮಡ್ ಥೆರಪಿ ಆಪಿನ ಇಂಚಿನ ಕುಡ್ಲಾಡು ಸಾಫಿ ನರ್ಸಿಂಗ್ ಉಂಡು ಅವ್ಲ ಆಯುರ್ವೇದಿಕ್ ಪಂಚಕರ್ಮ ಅಂತ ಪನ್ಪೇರು ಫ್ರೆಂಡ್ಸ್ ಕೋಡಿಗೆರದ ಅಣ್ಣನಕಲು ಫ್ರೆಂಡ್ಸ್ ಕೋಡಿಗೆರದ ಸದಸ್ಯರು ಈ ಒಂಜಿ ಗೊಬ್ಬುಕು ನಿಕುಲ್ಲ ಬರೋಡು ಈ ಒಂಜಿ ಗೊಬ್ಬುಕು ನಿಕಲ್ ಮಾತೆಲ್ಲ ಬರೋಡು ಅಣ್ಣ ಅಲ್ಪ ಮಾತೆಲ್ಲ ಬರೋಡು ಬಲಿ ಬಲಿ ಫ್ರೆಂಡ್ಸ್ ಕೋಡಿಗೆರದ ಜಪ್ಪೋಡು ಜೋಕುಲ್ಪುರ ಐನಾ ತಂಚ್ಬೋಲೆ ನಮ್ಮ ಸದಸ್ಯರು ಅಲ್ಪ ಒಂಜಿ ತೋಲೆ ಇದೇ ಪದ್ಯಗೂ ಮಾತಿನ ನಲಿಕೆ ದುಡಿತ ಈ ವರ್ಷ ಅಕಲೆಕಲೆ ಪೂರ್ತಿನ ಪದ್ಯನ ಆಯ್ಕೆ ಮಲ್ತದ್ದು ಅಕಲು ನಲಿಪುಣಂಚಿನ ಪಂತ ನಡಪರೆಂಡು 3 ನಿಮಿಷ ಕಾಲ ಅವಕಾಶ ಹೆಚ್ಚಾನಲ್ಲ ತೊಂದರೆ ಅಜ್ಜಿ ನಲಿಪೊಲಿ ಅಣ್ಣ ಜಡ್ಜಸ್ ನಗಲು ತೀರ್ಪು ಗರ್ಭನಾಗ 3 ನಿಮಿಷ ತೂಪೇರು ಜನಲಂಚನೆ 5 ಜನ ಇತ್ತು ನಿಗಂಟ ಆಡು ಒಂದು ವೇಳೆ ಕಮ್ಮಿ ಜನ ಹೆಚ್ಚೆತ್ತನ ತೊಂದರೆ ಅಜ್ಜಿ ಜಡ್ಜಸ್ ನಗಲು ನಿಗಲ್ನ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಮಾತ್ರ ತೂಪೇರು ಅದಕ್ಕೋಸ್ಕರ ಈ ಒಂಜಿ ಎಡ್ಡೆ ಒಂಜಿ ನಲಿಕೆಗೆ ನಿಗಳು ಮಾತೆಲ್ಲ ಸಪೋರ್ಟ್ ಮಲ್ಪಡು ಈ ಒಂಜಿ ಪಂಚೋಡ ಭಾಗವಹಿಸಲು ಬಂದು ನಿಗಳಕ್ಕೆ ಏನೊಂದಿಲ್ಲ 7 ಟೀಮ್ ಅಲ್ಲಿದೆ ನಡತೊಂದು ಪುನಂಚಿನ ಈ ಒಂಜಿ ಚೆಂಡಾಟ ಒಂದೂರ ಫ್ರೆಂಡ್ಸ್ ಕೋಡಿಗೆರದ ಎಲ್ಲೇ ಜೋಕುಲು ಆಯ್ನಾತ ಬರಿ ಕುಂತಾಡು ಅಣ್ಣ ಎಲ್ಲೇ ಜೋಕುಲು ಬರಿ ಕುಂತಾಡು ಆಯ್ನಾತ ಬರಿಕ್ ಬೋಡು ನಾಗೇಶಣ್ಣ ಮೂಲ ಒಂಜಿತುಲೆ ಬನ್ನಿ ನಮ್ಮ ಕೂಟದಾಗಲೇ ಮೂಲ ಉಂತುದೇರಿ ಸುಖೇಶ್ ಬಕ್ಕ ಅಕ್ಷಯ ಎಣ್ಣೆ ಅಯ್ಯೋ ದೇವರೇ ಈಗ ಅವನು ಕನ್ನಡ ಪಣ ಹೊಡಿತು ನನ್ನ ಬರ್ಚ ಜೋಕುಲ್ ಪೂರ ಬರಿಕೊಂತಲೆ ಆಯ್ನಾತ ದಯಮಲ್ತದೆ ಜೋಕ್ಲನೊಂಜಿದು ಒಲ್ಲೆ ಫ್ರೆಂಡ್ಸ್ ಕೋಡಿಗಳ ಒಂಜಿ ಶರ್ತ ಉಂಡು ರಡ್ಡು ಜನ ಪಾರ್ಟ್ನರ್ ಸಾವುಡು 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ ಬಲ್ಲು ಇಪ್ಪಿನಿಡು ಈ ಉಲ್ಲಾನ 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ ಬಲ್ಲು ಇಪ್ಪಿನಿಡು ಬೊಕ್ಕ ಪಿರಮಿಡ್ ನಮ್ಮ ಸ್ಥಳೀಯರಿಗೆ ಮಾತ್ರ ಅವಕಾಶ ಬೊಕ್ಕದ್ರೆ ಮಾತೆಗಳ ಅವಕಾಶ ಉಂಟು ಬಂತೀರು ಅಂಚದೆ ನಮ್ಮ ಮಾತೆಲ್ಲ ಈ ನಿಯಮನ ಪಾಲನೆ ಮಾಡ್ಬಿಟ್ಟು ಬಂದು ನಿಗಳ ಮಾತೆಲ್ಲ ವಿನಂತಿ ಒಂಜಿ ಪೊರ್ಲುದ ಗೊಬ್ಬು 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ ಆಣು ಜೋಕುಲಿಗೆ ನಡತೊಂದು ಪುಣಂಚಿನ ಚೆಂಡಾಟದ ಈಗೊಬ್ಬಡು ಸರಿ ನಿಗಲ್ ಮಾತೆಲ್ಲ ತಯಾರದಿತ್ತರಡ ಜಕ್ಕಡು ಜವನರ ಕೆಸರನ ರಟ್ಟಾದ ಬಲ್ತದ ನಿಗಳ ಪಾರ್ಟ್ನರ್ನ ಕಾರ್ ತಡಿಟ್ಟು 100 ಅವಳು ತೋಜನ ಬಾಲ್ ದಕ್ಕೆರ ಬಲ್ಲಿ 11 ಬತ್ತದ ನಿಖಿಲ ಪಾರ್ಟ್ನರ್ ಗೊರ್ರ ನಿಖಿಲ್ ಮಾತೆಲ್ಲ ತಯಾರಾದಿತ್ತರಡ ಸೇರಿದಿನ ಮಾತ ಜನ ಮದೆ ಜೋರಾದ ಹೊರ ತಾಟಿನ ಬೊಟ್ಟು ಹೊರಟು ಈ ಒಂಜಿ ಗೊಬ್ಬಗೆ ಚಾಲ್ತಿ ಕೊರಕ ದ ಕೌಂಟ್ ಆಫ್ 3
ಮಾತ ಅಣ್ಣನಕಲ್ ಮಾತ ಪಿರೌಡುಂತಿನ ಅಣ್ಣನಕಲ್ ನಿಖಲ ಪಾರ್ಟ್ನರ್ನ ಬೆರಿತ ಮಿತ್ತು ಕೈದಿಲೆ ಬಿಸಿಲಾಪಿ ನೆಟ್ಟ ನಿಖಲ ಕೈ ಜಾರಣ್ಣ ಅಂಡ ಅಣ್ಣ ಬೆರಿತ ಮಿತ್ತು ಕೈದಿಲೆ ಬಿಸಿಲಾಪಿ ನೆಟ್ಟ ಕೈ ಜಾರಣ್ಣ ಅಂಡ ನಿಖಲ್ ಫೌಲಾಪರ್ ದಯಮಲ್ತದ ಆನ್ ದ ಕೌಂಟ್ ಆಫ್ 3, 2, 1 and here we go. ಬಲಿಪಿ ನಿಖಿಲ ಪಾರ್ಟ್ನರ್ನ ಕೈಕ ಗಂತು ಕೊರಡು ದಕ್ಕೆರಿಜಿ ಪಾರ್ಟ್ನರ್ನ ಕೈಕ ಗಂತು ಕೊರಡು ನಿಖಿಲ್ ಮಗಳು ಉಲಾಯ್ತ ಓದ್ತಿದ್ದಾರೆ ಬರಿಟ್ಟು ಓದ್ತೀನಿ ಅಕ್ಷಯ್ ಕುಳಯರ್ ಬರಿಟ್ಟು ಬೋಂಡಲ್ಲ ಬಾಲ್ ಬುಡಿ ನರ್ತೆಲ್ಲ ಮತ್ತೊಂದು ಇದ್ದೀರ ಅರುಂಚಿ ಸರಿ 5 ಜೋಡಿ ಕಡೆ ಕೊರಿದಿನ 5 ಜೋಡಿ 5 ಜೋಡಿ ಏರ್ ಬರೇ ಒಂಜಿ ಡ್ಯಾನ್ಸ್ ಚಿಪ್ತಗಳು ಡ್ಯಾನ್ಸ್ ಭಾಗವಹಿಸಿದ ಸ್ಪರ್ಧಾಲ್ ಒಂದೇ ಜನ ಏರ್ನ ಜೋಡಿ ಒಳ್ಳೆರು 6 ಜನ ಮುಲ್ಲೇರು 6 ತಂದಗಳು ಬೋರ್ಡು ನಿಗಲ ಲಾರ್ಡ್ ಸ್ಟೆಪ್ ನಿಗಲ ಲಾರ್ಡ್ ಸ್ಟೆಪ್ ನಿಗಲ ನಂಬರ್ ಪನ್ಪ ಅಂಚ ಅಂಚ ನಿಗಲ ಪುದರ ಪನ್ಪ ಲಾರ್ಡ್ ಸ್ಟೆಪ್ ತುಂದುಲ್ಲ ಒಂಜು ವೇಳೆ ನಿಗಲ ಪ್ರತಿನಿಧಿ ಇತ್ತೇಡ ನಿಗಲ ಮುಲುಂತೋಡು ಬೆರಿ ಟೊಪ್ಪುನ ಕೈ ಜಾರ ಬಲ್ಲೆನ್ನ ಕೈನ ಬೆರಿಕದಿಲೆ ಸಾರಿ ನೆಕ್ಸ್ಟ್ ರೌಂಡ್ ಫೈನಲ್ ರೌಂಡ್ ನಿಕಲ್ ಸೆಲೆಕ್ಟ್ ಆವಡು ಅಂಡ ರಡ್ಡು ಬಾಲ್ ಮಾತ್ರ ಅಣ್ಣ ಚೂರು ಪಿರವಲೆ ಅಣ್ಣ ಒಂತ ಪಿರವಲೆ ಚೂರು ಮಲ್ಲ ಸರ್ಕಲ್ ಅಲ್ಬಲೆ ಅಲ್ಬಾ ವಿನಯ್ ಪಿರ ಸರಿ ತಯಾರಾದಿತ್ತರಡ ಬೇರಿಡ್ದ ಕೈಜಾರ ಬಲ್ಲಿ ರಡ್ಡೆ ಬಾಲ್ ಇದು ಫೈನಲ್ ರೌಂಡ್ಗೆ ಸೆಲೆಕ್ಟ್ ಆಪಿನ ಏರೆಂದು ಅಂಚಾದ ಜೋರುದ ತಾಟಿದ ಹೊರಟು ಮಕ್ಕಳಿಗೆ ಮಾದರಿಗಳ ಪ್ರೋತ್ಸಾಹ ಗೊರ್ಕಂದ ಮಾಡೋದು ಆನ್ ದ ಕೌಂಟ್ ಆಫ್ 3, 2, 1 and here we go. ನಿಮಗೆ ಹೊಡಿರಿ ಚಪ್ಪ ಹೊಡಿರಿ ಇದು ನಮ್ಮ ದೇಶ ರಟ್ಟು ಜನಕ್ಕೆ ಮಾತ್ರ ಅವಕಾಶ ಡ್ಯಾನ್ಸ್ ಎಡಮ ಡಿಮಾಂಡ್ ಬಾರಿ ಶೋಕ್ದ ಸ್ಪರ್ಧೆ ಅವರ ಎಡಮ ಟೀಮು ಡ್ಯಾನ್ಸ್ಗೆ ಆತನು ಸರಿ ಇತ್ತ ಲಾರ್ಡ್ಸ್ ತೆಪ್ಪುಂಡು ಎಡಮ ಟೀಮ್ ಜನ ಇತ್ತೆಡ ನಿಗಲ ಎದುರು ಪಾಡುವ ಎಡಮ ಜನ ಒಲ್ಲೇವ ಇನ್ನ ಟೀಮ್ ಉಂಡ ಡ್ಯಾನ್ಸ್ ಟೀಮ್ ತಗೊಳ್ಳು ಒಲ್ಲೇರು ಡ್ಯಾನ್ಸ್ ಟೀಮ್ ತಗೊಳ್ಳು ಆಯ್ನಾತು ಬೇಗ ಬೋದು ಎತ್ತೋಡು ಇಚ್ಚಿಂದ ಅಂಡ ಎಂಕುಲು ಕೊರ್ನ ನಂಬರ್ಗೆ ನಿಕುಲು ರೆಡಿ ಇಪ್ಪೋಡು ಇಚ್ಚಿಂದ ಅಂಡ ಎಂಕುಲು ಕೊರ್ನ ನಂಬರ್ಗೆ ನಿಕುಲು ರೆಡಿ ಇಪ್ಪೋಡು ಇಚ್ಚಿಂದ ಅಂಡ ನಿಕಲ ಟೀಮ್ ತಗೊಳ್ಳು ಏರುಲ್ಲೇರ ಒಲ್ಬೋದು ಆಯ್ನಾತು ಬೇಗ ಎತ್ತೋಡು ಕಡೆತ್ತ ಒಂಜಿ ರೌಂಡ್ ಒಂದು ರಡ್ಡು ಜೋಡಿ ಮಾತ್ರ ಒರಿದಿನಿ ನಿಖಲ ಪಾರ್ಟ್ನರ್ಸ್ ಬದಲು ಮಲ್ಪರೆ ನಿಖಲಿಗೆ ಅವಕಾಶ ಉಂಡು ಬಲಿಪು ನಕ್ಲಿನ ಬದಲು ಮಲ್ಪೆರಲ ಅವಕಾಶ ಉಂಡು ಅವಲೇ ಅಲ್ಪ ತೋಜನ ಅಣ್ಣನ್ಲ ಮುಲ್ಪ ತೋಜನ ಮೆರೆನ್ಲ ಕಡತ್ತದ ನಿಖಲ್ ಬೋಡು ಗೊತ್ತಾಡದ ಈರಂತ ಪಿರೊಂದುಲೆ ಅಕ್ಷಯ ಇರೊಂದುಲೆ ಸರಿ ನಿಖಲ್ ಮಾತಿರ್ಲ ಹೂ ಒಂದು ಪೂನು 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ 6 ಜೋಕುಲು ಬೇರಿ ಅಣ್ಣ ಹೌದಾ ನೀವು ಬೇರೆ ಪಿರಬಲೆ ಡ್ಯಾನ್ಸ್ ಟೀಮ್ ತಗೊಳ್ಳು ಬಲೆ ಡ್ಯಾನ್ಸ್ ಟೀಮ್ ಲೀಡರ್ ಬಲೆ ಒರಿಯರ್ ಬಲೆ ಡ್ಯಾನ್ಸ್ ಟೀಮ್ 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ 6 ಜೋಕುಲ್ನ ಕಡೆತ್ತ ರೌಂಡ್ ಸುರುತ ಇನಾಮ ಏರಿಗೆ ರಡ್ಡಿನ ಇನಾಮ ಏರಿಗೆ ಬಂದು ತೂಪಿನಂಚಿನ ಪೊರ್ತು ಬೈದಿಂದ ಆನ್ ದ ಕೌಂಟ್ ಆಫ್ ಡ್ಯಾನ್ಸ್ ಟೀಮ್ ದ ಮುಂಜಿ ಪ್ರತಿನಿಧಿ ಬಲ್ಲಿಗೆ ಲಾರ್ಡ್ಸ್ ಎತ್ತೊಂದುಂಡು 3 ಬಲೆ 2 3, 2, 1 and here we go. Yes. Balipi. One day ball. ಅಂಚ ಕಡೆಕಲ ಈ ಒಂಜಿ ಗೊಬ್ಬ ಮುಗಿದಂಡೆ ಸುರುತ ಇನಾಮನು ರಡ್ಡು ಜನ ಅಣ್ಣನಕಲ್ ಗೆಂದಿದರು ವಿನಾಯಿ ಬೊಕ್ಕ ಭವಿಷ್ಯ ಅಂಚನೆ ರಡ್ಡನೆ ಇನಾಮ ಗೆಂದಿದ್ದನಕಲ್ ಅಭಿಷೇಕ್ ಬೊಕ್ಕ ಕಿರಣ್ ಜೋರಾಯಿನ ತಾಟಿನಿ ಈ ಜೋಕ್ಲಿಗೆ ಕೊರಡು ಬಂದಕ್ಕೆ ಏನಂದು 4 ಜನಲ ಮತ್ತರ ಮೇಲೆ ಹೊಡಿರಿ ಚಪ್ಪಾಳೆ ಹೊಡಿರಿ ನಾಗೇಶಣ್ಣ ಅಂಚನೆ ಮೂಲು ಹಗ್ಗ ಜಗ್ಗಾಟಕ್ಕೆ ತಯಾರು ಮಲ್ಪೋಡು ಒಂದು ಕಡೆತ್ತ ಚೆಂಡಾಟದ ಗೊಬ್ಬು 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ ಮಾತಾ ಪೊಂಜೋಕುಲಿಗೆ ಅಂಡ್ ಪೊಂಜೋಲಿಗೆ ಏರ್ಲ ಗೊಪ್ಪುಲಿನಿಟ್ಟು 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ ಪೊಂಜೋಕುಲಿಗೆ ಅಂಡ್ ಪೊಂಜೋಲಿಗೆ ಮಾತೆರ್ಲ ಆಯ್ನ ಆತ ಬೇಗ ಬರಡು 10ನೇ ಕ್ಲಾಸ್ ಹಿಡಿದು ಮಿತ್ತದ ಪೊಂಜೋಲಿಗೆ ಏರ್ಲ ಗೊಪ್ಪೋಲಿ ಆಯ್ನ ಆತ ಬೇಗ ಬರಡು ರಡ್ಡು ಜನತ ಜೋಡಿ ಮಲ್ತದ ಬೇಗ ಬತ್ತೊಂದುಲೆ ನಾಗೇಶಣ್ಣ ಓ ಮೂಲು ಹಗ್ಗ ಜಗ್ಗಾಟಕ್ಕೆ ತಯಾರು ಮಲ್ಪೋಡು ಅರ್ಥ ಆಯ್ತು ಸರ್ ಬಲ್ಲ ಇಪ್ಪಣ ಬಂತಾಗ
ಬಲ್ಲು ವೈಪುನ ಬಂತಾಗ ತಯಾರು ಮಲ್ಪೋಡು ಅಣ್ಣನಕ್ಕಲು ಸದಸ್ಯರು ಆಲ್ರೆಡಿ ತಯಾರಾದುಲ್ಲೇರು ಬಲ್ಲು ಒಂಜಿ ಕನತದ ಮೂಜಿ ಕೋಲು ಊರ್ದು ವ್ಯವಸ್ಥೆ ಒಂಜಿ ತಯಾರು ಮಲ್ತದೆ ಕದಾಯ ಬನ್ನಗ ಒಂಜಿ ಬಲ್ಲು ಇಪುನ ಪಂತ ಅಂಚನೆ ಒಂಜಿ ಡ್ಯಾನ್ಸ್ ಕಾಂಪಿಟೇಷನ್ ಒಟ್ಟಿಗೆ ರನ್ ಆಪಡು ಒಂದು ರಡ್ಲ ಒಟ್ಟಿಗೆ ರನ್ ಆಪಡು ಮಲ್ಲ ಸರ್ಕಲ್ ಮಲ್ಪಲೆ ಸರಿ ಬಲ್ಲಿಗೆ ವ್ಯವಸ್ಥೆ ಮಲ್ಪೋಡು ಹರಿಚಂದ್ರನ ನಮ್ಮ ಐತ ತೀರ್ಪುಗಾರ ಹರಿಚಂದ್ರನ ಉಳ್ಳೇರು ಐಗ ಮೂಜಿ ಗೋಲ್ ಬೋಡಣ್ಣ ಮೂಜಿ ಗೋಲ್ ಅಡೆ ಬೋಡು ಮೂಜಿ ಗೋಲ್ ಮೂಜಿ ನಾಗೇಶಣ್ಣ ಕೆಸರುಡೊಂಜಿ ದಿನದ ಕಾರ್ಯಕ್ರಮ ನಮಕ್ ಇನ್ನೊಂಜಿ ಪಿಲಿತು ಎರದಿಕ್ಕುದು ಕೆಸರಡು ಮೋನದುಲಿಗೆ ಏತು ಶೋಕ ಅದು ನೆರ್ದಮಲ್ಲ ಥೆರಪಿ ಬೋಡ ಸರಿ ಒಂಜಿ ರಡ್ಡೆ ಮೂಜಿ ನಾಲು ಐನ ಆಜಿ ಏಳು ಎನ್ಮ ಜೋಡಿಲು ಬತ್ತದ ಒಂದುದೇರಿ ಮಲ್ಲ ಸರ್ಕಲ್ ಮಲ್ಬಲೆ ಐನು ಬಾಲ್ ಪುಂಡು ನೆಟ್ ಕೇಳೆ ನೆಕ್ಸ್ಟ್ ರೌಂಡ್ ಸೆಲೆಕ್ಟ್ ಆವಡುಂದಾಂಡ ಉಲಾಯ್ಡ ಐನು ಬಾಲ್ ಉಂಡು ಏರು ಬಾಲ್ ಅನ್ನು ಪತ್ತೊಂದು ಬೇಗ ಬರ್ಪರ ಹಾಕ್ಲಿಕ್ಕೆ ಅವಕಾಶ ಬೆರಿತ ಮಿತ್ತ ಕೈ ಉಪ್ಪೋಡು ನಿಖಿಲ ಪಾರ್ಟ್ನರ್ನ ಬೆರಿತ ಮಿತ್ತ ಕೈ ಉಪ್ಪೋಡು ಉಲ್ಲರಂದಾಂಡ ಬೇಗ ಸೇರ್ಲೆ ಆಂಡ ತೂಲೆ ಬಲಿಪು ನಕುಲು ಏತು ಜನ ಉಲ್ಲೇರಂತೂಲೆ ಅಕಲ ಸುತ್ತ ನಿಕುಲು ಬಲಿಪೋಡು ಏತು ಜನ ಉಲ್ಲೇರು ತೂಲೆ ಬಲಿಪು ನಕುಲು ನಡುಡ್ದು ಬಲ್ತಾರಂದಾಂಡ ಫೌಲ್ ಆಪುಂಡು ಐಕೋಸ್ಕರ ಡ್ಯಾನ್ಸ್ ಟೀಮ್ 4 ಟೀಮ್ ತಗೊಳ್ಳಿ ಬೈದೇರು 4 ಟೀಮ್ ತಗೊಳ್ಳಿ ಬೈಜಿ ಲಾರ್ಡ್ಸ್ ತೆಪ್ಪರೆ ಬಲೆ ಐಜಿಂದ ನೆಗುಲ್ ತೆಪ್ಪುವ ಒಂದು ನಮ್ಮ ಕೆಸರೆ ಗಂಡದ ಗೊಬ್ಬು ಬಂಡದ ಬನ್ನಗ ಪೊಣ್ಣು ಜೋಕ್ಲೆಗೆ ಪೊಂಜೋಲೆಗೆ ಇಡೆಮುಟ್ಟ ಬತ್ತ ಆಯ್ಬೊಕ್ಕ ನನ್ನ ಜೀನ್ಸ್ ಪ್ಯಾಂಟ್ ಆಡು ಅಥವಾ ಪ್ಯಾಂಟ್ಲಾಡು ಜಪ್ಪುನೆ ಬಂದು ಮಾತೆರಲ ಚೈದೇರಿ ಅಂಚಾದಿ ಈ ಒಂಜಿ ಗೊಬ್ಬುಗು ನಿಖಿಲ ಮಾತೆರಲ ಪೊಂಜೋಲ್ನ ಮುಖ್ಯವಾದ ಪ್ರೋತ್ಸಾಹ ಬೋಡೊಂದು ಪಣೊಂದು ನಿಖಿಲ ಕೈ ಬೆರಿತ ಮಿತ್ತು ಪಡು ಮಾತೆರಲ ತಯಾರಾದಿತ್ತಡ ಐನು ಬಾಲ್ ಉಂಡು ಏರು ಸುರುತ ಐನು ಬಾಲ್ ಅನ್ನು ಪತ್ತೊಂದು ಬರ್ಪಲಕ್ಕಲು ನೆಕ್ಸ್ಟ್ ದ ರೌಂಡ್ ಸೆಲೆಕ್ಟ್ ಆಪರಿಂದ ಪಣೊಂದು ಆನ್ ದ ಕೌಂಟ್ ಆಫ್ ರೆಡಿಯಾ ಒಂಜಿ ರೌಂಡ್ ಬಲ್ತದ ನಿಖಿಲ ಪಾರ್ಟ್ನರ್ನ ಕಾರ್ ದಾಟಿಟ್ಟು ಹೋದು ಬಾಲ್ ಪತ್ತೊಂದು ಬರ್ತದೆ ನಿಖಿಲ ಪಾರ್ಟ್ನರ್ನ ಕೈಕೆ ಕೊರುಡು ತಯಾರಾದಿತ್ತಡ ಓಕೆ ವೈಶಾಖಿರ್ ಆನ್ ದ ಕೌಂಟ್ ಆಫ್ 3 ಜೋರ್ದ ತಾಟಿದ ಶಬ್ದಕ್ಕೆ ಏನುಡು ಮುಲ್ಪ ಇಜ್ಜಿನ ಮುಲ್ಪ ಮಕ್ಕಳಿಗೆ ಉಮೇದು ಬರ್ಪುಜೆ ಐಕೋಸ್ಕರ ಜೋರ್ದ ತಾಟಿದ ಶಬ್ದ ನಿಖಿಲ ಕೇನುಡು ಬಣ್ಣದ ಆನ್ ದ ಕೌಂಟ್ ಆಫ್ 3, 2, 1 and here we go. ಕೊರ್ರಿ ಐನು ಬಾಲ್ ವೈಪರೇಜ್ ಕೊಂದು ನಿಖಿಲ ಪಾರ್ಟ್ನರ್ ಕೊರ್ಲೆ ಸರಿ ಐನು ಜನ ಏರ್ನ ಕೈಟ ಬಾಲ್ ಉಂಟು ಬಾಲ್ ತೆರ್ತದ ಕೈ ತೆರ್ತದ ತೊಚ್ಪಾಲೆ ಬಾಕಿ ದಕ್ಕಲ್ ಮಾತಿರ್ಲ ಪಿದೈ ಬೋಲೆ ಸರ್ಕಲ್ ಒಂತೆ ಇಲ್ಲ ಮಲ್ಬಲೆ ಒಂತೆ ಇಲ್ಲ ಇಂಚು ಬಲೆ ಈ ಗ್ಯಾಪ್ ಕಮ್ಮಿ ಮಲ್ಬಲೆ ಯಾವ ಮಸ್ತುಲೆ ಬರ್ಚಿ ನಿಖಿಲ್ ಪಿರುವಂತಲೆ ನೆಕ್ಸ್ಟ್ ದ ರೌಂಡ್ ಒಂದು ಸೆಮಿಫೈನಲ್ಸ್ ಇತ್ತ ನಿಖಿಲ್ ಗೊಬ್ಬೊಂದುಪ್ಪನು ನನ್ನ ರೆಡ್ ಬಾಲ್ ಮಾತ್ರ ಅವಳು ಸೆಂಟರ್ಡ್ ಒರಿಯುಂಡು ಅಂಚಾದ ಏರು ಸುರುಕುಬಹುದು ಈ ಬಾಲ್ ಅನ್ನು ಬದೊಂದು ಬರ್ಬೇರ ಆಕಲೆ ಫೈನಲ್ ರೌಂಡ್ ಸೆಲೆಕ್ಟ್ ಆಪರಿಂದ ಬನಂದು ಒಂದು ರಡ್ಡನೇ ರೌಂಡ್ ಜೋರದ ತಾಟಿದ ಊರಿಟ್ಟು ಮಕ್ಕಳಿಗೆ ಮಾತರಿಗಳ ಪ್ರೋತ್ಸಾಹ ಕೊರ್ಕ ಅಂದು ಬನಂದು ಒಂದು ಕೌಂಟ್ ಆಫ್ 3, 2, 1 and here we go. ಒಂದೇ ಬಾಲ್ ಏರ್ನ ಕೈತ ಏರ್ನ ಕೈಟ ಬಾಲ್ ಹೊರಿದಜಿ ಮಾತೆರ್ಲ ಬರಿಗೊಂದುಲೆ ರಡ್ಡೆ ಜೋಡಿ ಸೆಲೆಕ್ಟ್ ಆತಂದೆ ಒಂದು ಈ ಒಂಜಿ ಕೊಪ್ಪದ ಕಡೆತ್ತ ಸುತ್ತು ಫೈನಲ್ಸ್ಗೆ ಚೆಂಡ ತಗೊಳ್ದ ದಯಮಾಡಿ ಚೆಂಡ ಕೊಟ್ಟೋಡಲ್ಪ ಒಂದು ಕಡೆತ್ತ ಒಂಜಿ ಫೈನಲ್ ರೌಂಡ್ ಫಸ್ಟ್ ಬೊಕ್ಕ ಸೆಕೆಂಡ್ ಇಯರ್ ಎಂದು ತುಯರ
ನಿಖಿಲ ಪಾರ್ಟ್ನರ್ಸ್ ಬದಲು ಮಲ್ಪೋರಡ ಅವಕಾಶ ಉಂಟು. ಬಲಿಪು ನಕ್ಲಿನ ಬದಲು ಮಲ್ಪೋರಡ ಅವಕಾಶ ಉಂಟು. ಆ ಮೇಟು ತೋಜನ ಆ ಅಣ್ಣಲ್ಲ, ಈ ಮೇಟು ತೋಜನ ಈ ಅಣ್ಣಲ್ಲ ತಿರ್ಗಿದು ಬರಡು. ಹಗ್ಗ ಜಗ್ಗಟ್ಟು ಕೂಡ ಐನು ಟೀಮ್ ಮಾತನ್ನು ಸಾರ್ವಜನಿಕ ವಿಭಾಗಗಳು ನನಗೆಲ್ಲ ಕಡೆಯತ್ತ ಒಂಜಿ ನಿಖಿಲ ಲೆಪ್ಪು ಕೊರೊಂದಿಲ್ಲ ಒಂಜಿ ವೇಳೆ ಬರ್ರೈತನ ನಿಖಿಲ ಟೀಮ್ ಕೊರತನ ಪುದರ್ ಕೊರ್ಲಿ ಕಡೆಯತ್ತ ಲೆಪ್ಪ ಇರುವಾಗ ಲಾರ್ಡ್ಸ್ ಎಪ್ಪುವ ಡ್ಯಾನ್ಸ್ ಲಾರ್ಡ್ಸ್ ಎತ್ತ ಆತನು ಒಂಜಿ ನಂಬರ್ ಯಶ್ವಿತಾ ಬೊಕ ಬಳಗ, ನಂಬರ್ 2 ಮಲ್ಲಿಕಾ ಮತ್ತು ಬಳಗ, ನಂಬರ್ 3 ಅಶ್ವಿನಿ ಮತ್ತು ಬಳಗ, ನಂಬರ್ 4 ಯುವಿಕಾ ಮತ್ತು ಬಳಗ, ನಂಬರ್ 5 ಸಿಂಚನ ಮತ್ತು ಬಳಗ, ನಂಬರ್ 6 ಸಾನಿಕಾ ಮತ್ತು ಬಳಗ, ನಂಬರ್ 7 ಶಿವಾನಿ ಮತ್ತು ಬಳಗ, ನಂಬರ್ 8 ಅಂಜಲಿ ಮತ್ತು ಬಳಗ. ಸರಿ ನಿಖಿಲ್ ಮಾತಿರ್ಲ ವಿಷಯನ ಗಮನ ಕೊಡ್ತಾರೆನ್ನುವ 8 ಟೀಮ್ಲ ಇತ್ತ ತಯಾರಾದ ಬೋಡು ನನ್ನ ಗಾಲಿ 5 ನಿಮಿಷಡ್ ಈ ಒಂಜಿ ಕಂಡಡ್ ನಿಖಿಲ ಕಾಂಪಿಟೇಷನ್ ರೆಡಿ ಆಪೋಡು 5 ತುಂಬು ಒಂದು ಕಡೆತ್ತ ಸೊತ್ತು 10ನೇ ಕ್ಲಾಸ್ ಹಿಡಿದು ಮಿತ್ತಿದ ಪೊಂಜೋ ಕುಲ್ಲ ನಡತೊಂದುಪ್ಪನ ಈ ಒಂಜಿ ಗೊಪ್ಪುಡು ವಿನ್ನರ್ ಏರಿಂದ ತೂಪಿನ ಸಮಯ ಬೈದಿನ ಮಾತ ಅಕ್ಕನಕಲ ಅಣ್ಣನಕಲ ನಿಖಿಲ ತಯಾರಾದಿತ್ತರಡ ಆಮೇಟ್ ಚೆಂಡದ ಅಣ್ಣನಕಲು ತಯಾರಾದಿತ್ತರಡ ಮ್ಯೂಸಿಕ್ ದಾಣ್ಣೆ ತಯಾರಾದಿತ್ತರಡ ಈ ಮೇಟ್ ಕಂಡಡುಪ್ಪುನ ಮಾತ ಪೊಣ್ಣು ಜೋಕುಲು ಆಂಜೋಕುಲು ತಯಾರಾದಿತ್ತರಡ ವಿಶಾಲ್ ಬೊಬ್ಬೆ ಕ್ಲಾಪ್ ದ ಒಟ್ಟಿಗೆ ಮಕ್ಕಳಿಗೆ ಪ್ರೋತ್ಸಾಹ ಮಲ್ಪುಗಾಂದ ಪನ್ನೊಂದು ಅದು ಕೌಂಟ್ ಆಫ್ 3, 2, 1 and here we go. ಅಲೆ ಒಂಜಿ ಬಾಲ್ ಅಕ್ಕ ಒಂದೇ ಬಾಲ್ ಏರ್ನ ಕೈ ಬಿಟ್ಟು ಕಡೆಕಲ ಈ ಒಂಜಿ ಗಬ್ಬಡು ಇನಾಮು ಗೆಂದಿನಿ ಸ್ವಾತಿ ಬೊಕ್ಕ ತೃಪ್ತಿ ಸುರುತ ಇನಾಮನು ಗೆಂದಿದ್ದಾರೆ ನರಮನೆ ಕೊಡರ ಬೊಕ್ಕರ ನಂಜಿ ಪೆರಬಲ್ಲಿ ಜೋರಾಯನ ತಾಡಿನ ಮುಗ್ಲು ಕೊಟ್ಟು ಅಂಚೆ ರಡ್ಡನೆ ಇನಾಮನು ಗೆಂದಿನಿ ಶಿವಾನಿ ಬೊಕ್ಕ ತೇಜಸ್ವಿನಿ ನಿಗಲು 4 ಜನಲ ವೇದಿಕೆ ದಂಚಿ ಬೋಡು ಇನಾಮನು ಗೆತ್ತು ನೋಡು ಬಂದು ಕೆಂಪೆ ನನ್ನ ತುಂಬುಗು ಈ ಒಂಜಿ ಕೆಸರು ಗಂಡಡು ಈ ಒಂಜಿ ಕೆಸರು ಗಂಡಡು ಡ್ಯಾನ್ಸ್ ಕಾಂಪಿಟೇಷನ್ ಟಗ್ ಆಫ್ ವಾರ್ ನಡಪರುಂಡು ಅಂಚಾದ ಟಗ್ ಆಫ್ ವಾರ್ ವಿಭಾಗ ಓಪು ರೌಂಡ್ ಒಂದು ನಾಗೇಶ್ ಗಳು ತರಿಬಾವಡು ಬಲೆ ಇನಾಮ್ ನಗಲು ಬಲೆ ಸದಸ್ಯ ಶೆಟ್ರೆ ಇನಾಮ್ ಕೊರ್ಪನ ವ್ಯವಸ್ಥೆ ಮಲ್ಪಲೆ ಮಕ್ಕಳಿಗೆ ಅಡೆಗೆ ನಮ್ಮ ಓಪನ್ ಟೋಲ್ ಆಡ ಕಾರ್ತಿಕ್ ಓಪನ್ ಟೋಲ್ ಮುಗಿನಿ ಓಪನ್ ಟು ಆಲ್ ಮುಗಿಂಡು ನಾಗೇಶ್ ಅದೇ ನನ್ನ ಡ್ಯಾನ್ಸ್ ಏನ ಡ್ಯಾನ್ಸ್ ಹಗ್ಗ ಜಗ್ಗಾಟ ನನ್ನ ಡ್ಯಾನ್ಸ್ ಕಾಂಪಿಟೇಷನ್ ಹಗ್ಗ ಜಗ್ಗಾಟಲ್ಲ ವರ್ಮ ಟೀಮ್ ಬತ್ತನು ಡ್ಯಾನ್ಸ್ಗೂ ದಯದೀದು ಮಾತಾ ಡ್ಯಾನ್ಸ್ ತಯಾರಾವಡು ಬಕ್ಕದ ಬರ ಗೇಮ್ ಮುಗಿನತಿ ನನ್ನ ಮಲ್ಲ ಗೇಮ್ ಮಾತ್ರ ಅಂದ್ ನನ್ನ ಮೂಜಿ ಮಲ್ಲ ಗೇಮ್ ಒಂಜಿ ಒಂಜಿ ಪಿರಮಿಡ್ ಮಲ್ಪುಣ ಒಂಜಿ ಡ್ಯಾನ್ಸ್ ಕಾಂಪಿಟೇಷನ್ ಒಂಜಿ ಟಗ್ ಆಫ್ ವಾರ್ ಮೂಜಿ ಗೊಬ್ಬಲು ಬರಿದಂಡು ಪಿರಮಿಡ್ ಕಡೆಗೆ ಮಲ್ಪುಗ ಸರಿ ಸುರುಕು ಒಂಜಿ ಡ್ಯಾನ್ಸ್ ಒಂಜಿ ಜೋಕುಲ್ನ ಹಗ್ಗ ಜಗ್ಗಾಟ ಅಂಜೋಕುಲ್ನ ಪುಂಜೋಕುಲ್ನ ಹಗ್ಗ ಜಗ್ಗಾಟ ಐದೊಕ್ಕ ಒಂಜಿ ಪುಂಜೋಲ್ನಕಲ ಹಗ್ಗ ಪುಂಜೋನಕಲ ಸುರುಕು ಮಲ್ಪಣ ಡ್ಯಾನ್ಸ್ ರೂಲ್ಗೆ ಸರಿ ಅಂಚದ ಪುನಃ ಸುರುಕು ಒಂಜಿ ಡ್ಯಾನ್ಸ್ ಆಯ್ಬಿಟ್ಟಿಗೆ ಒಂಜಿ ಪೊನ್ನುಲ್ನ ಹಗ್ಗ ಜಗ್ಗಾಟ ಮಲ್ಪಲಿ ಡ್ಯಾನ್ಸ್ ಪೊಣ್ಣು ಜೋಕುಲ್ನ ರಡ್ಡ ಟೀಮ್ ಓ ಹಗ್ಗ ಜಗ್ಗಾಟಗೆ ಸುರುಕಾದ ತಯಾರಾದ ಪೋಡ್ ಪಡ್ಡಾನ್ ಕೊರ್ಪ ಕೊರ್ಪ ಇತ್ತ ಕೊರ್ಪ ಮಗ ತುಜಿಕೆ ಮೈರಾ ಚೂರು ಎದುರು ಬರಡು ವೈಶಾಖರ ಒಂದ್ ಎದುರು ಬರಡು ಇಂಚು ಬರಡು ಮೂಲು ನಡಪನ ಓವೇ ಪಂತಲಾಡು ನಮ್ಮ ನಡುಟು ಬಾಂಧವ್ಯನ ಬುಲಪರತ್ತಂದೆ ಓವೇ ರೀತಿದ ಕೆಟ್ಟ ಉದ್ದೇಶ ದಿವೊಂಡ್ರ ಬಲ್ಲಿ ಪ್ರತಿ ಒಂಜಿ ಜವನೆರಡಲ ಒಂದು ವಿನಂತಿ ದಯಪನಗ ನಿಖಿಲ್ ಗೊಪ್ಪನ ಗೊಪ್ಪು ಮುಲ್ಪ ಕೋಡಿ ಕೆರತ ನಿಖಿಲ್ನ ಪರಿಸರದ ಜನಕಲ ನಡುಟು ಬಾಂಧವ್ಯನ ಬುಲಪರತ್ತಂದೆ ಬೇತೆ ರೀತಿಡು ನಿಖಿಲು ತೆತ್ತುಂಡ್ರ ಬಲ್ಲಿ ಐಕಾತ್ರ ಒಂದು ಮನೋರಂಜನೆಗೆ ನಿಖಿಲು ಎನ್ನದು ಈ ಒಂಜಿ ಗೊಬ್ಬನು ಗೊಬ್ಬೋಡು ಸರಿಯತೆ ಸುರುತ್ತ ಡ್ಯಾನ್ಸ್ ಟೀಮು ಒಂದು ಪಂಡೆರಡು ನಾಗೇಶ್ ಅಣ್ಣ ತಯಾರಲ್ಲ ಅಂಚನೆ ಹಗ್ಗ ಜಗ್ಗಾಟದ ಸುರುತ್ತ ರಡ್ಡು ಟೀಮು ಈ ಒಂಜಿ ಡ್ಯಾನ್ಸ್ ಕಾಂಪಿಟೇಷನ್ ದ ಜಡ್ಜ್ಮೆಂಟ್ ರಡ್ಡು ಜನ ಬೈದೇರು ಅಕಲ ಬಗ್ಗೆ ಎಲ್ಲ ನಾಗೇಶ್ ಸರಿ ಸರಿ ನಮ್ಮ ಈ ಒಂಜಿ ಡ್ಯಾನ್ಸ್ ಕಾಂಪಿಟೇಷನ್ಗೆ 3 ಜನ ತೀರ್ಪುಗಾರರು ಪೇರು ಅಕ್ಷಯ್ ಕುಲೈ ನಮ್ಮ ರಾಷ್ಟ್ರ ಮಟ್ಟದ ಒಂಜಿ ಕೊರಿಯೋಗ್ರಾಫರ್ ಇಂಚಿನ ಅಕ್ಷಯ್ ಕುಲೈ ಇಂದ ಏನಿತ್ತ ಒಂಜಿ ತೀರ್ಪುಗಾರಿಗೆ ಅದು ವಹಿಸೊಂದಿರು
ಅರೆಗೆ ಮಾತಿನ ಬರೋದು ಉಡಲ್ ಜಿಂಜಿ ಸೊಲ್ಮೆಂಟ್ ಸಂದೋದು ಈ ಒಂದು ಲೇಸಿಗೆ ಮೂಕ್ ಎಳೆದುಕೊಂಡಲ್ಲ ಮಾತೆಲ್ಲ ಜೋರಾಯಿನ ತಾಡಿನ ಅಕ್ಷಯ್ ಕುಲಾರಿಗೆ ಕೊರಡು ಬಂದ್ಗೆ ಅಂಚನೆ ಕೂಡಂಜಿ ತೀರ್ಪುಗಾರರೆ ಕುಮಾರಿ ದೀಕ್ಷಾ ಖಾನ ಮೇರುಲ್ಲೇರು ಅರೆಲ್ಲ ಈ ಒಂದು ಲೇಸಿಗೆ ಮೂಕ್ ಎಳೆದುಕೊಂಡು ಬಂದು ಕೇಳೋಲ್ಲ ಅಂಚನೆ ಕೂಡಂಜಿ ತೀರ್ಪುಗಾರಿಕೆ ಅದು ಕುಮಾರಿ ರಕ್ಷಾ ಮೇರ್ಲ ಬೈದ್ಯರು ಅರೆಲ್ಲ ಈ ಒಂದು ಲೇಸಿಗೆ ಮೂಕ್ ಎಳೆದು ಮೂರು ಜನ ತೀರ್ಪುಗಾರಿಕೆ ಪಟ್ಟೋಡು ಕುಲ್ದು ಈ ಒಂದು ಎಡ್ಡೆ ತೀರ್ಪನ್ನು ಕೊಡು ಮಾತೆಲ್ಲ ಖುಷಿ ಆಗ್ಲಿಕ್ಕೆ ತೀರ್ಪು ಕೊಡು ಬಂದು ಏನಂತ ಮಲ್ತೊಂದು ಐಕೆ ತಕ್ಕನೆ ಸ್ಪರ್ಧಾಲ್ನಗುಲ್ಲ ನಿಖಲ್ನ ಪರ್ಫಾರ್ಮೆನ್ಸ್ ನಾವು ತೋಜಾಲಿ ಪ್ರೈಸ್ಗಿಂದು ಇಂಪಾರ್ಟೆಂಟ್ ಆಯ್ತು ನಿಖಲ್ ಭಾಗವಹಿಸಿನ ಬಾರಿ ಮಲ್ಲ ಇಂಪಾರ್ಟೆಂಟ್ ಅನ್ಪಿನ ಪಾತ್ರ ನಿಖಲ್ನ ಉಡಾಳು ಈ ಒಂದು ಎಡ್ಡೆ ರೀತಿಯ ಫ್ರೆಂಡ್ಸ್ ಕೊಡಿಗೆ ಒಂದು ಆಶಯದೊಟ್ಟಿಗೆ ನಿಖಲ್ಲ ಸ್ಪಂದಿಸೋಡು ಬಂದು ನಿಖಲ್ಲ ಈ ಪೊರ್ತೂರ್ಗೆ ಏನೋಲ್ಲ ಇತ್ತೆ ಲಾರ್ಡ್ಸ್ ನಂತ ಅಗ್ಗಜಗ್ಗಾಡ್ತ ಬಂದ್ಬಿಡು ಡ್ಯಾನ್ಸ್ ಬಂದ ಆತನು ಅಶ್ವಿತ ನಂಬರ್ 1, ಮಲ್ಲಿಕ ನಂಬರ್ 2, ಅಶ್ವಿತ ನಂಬರ್ 3, 4 ಯುವಿಕಾ ಮತ್ತು ಬಳಗ, ನಂಬರ್ 5 ಸಿಂಚನ ಮತ್ತು ಬಳಗ, ನಂಬರ್ 6 ಸಾನಿಕ ಮತ್ತು ಬಳಗ, ನಂಬರ್ 7 ಶಿವಾನಿ ಮತ್ತು ಬಳಗ, ನಂಬರ್ 8 ಅಂಜಲಿ ಮತ್ತು ಬಳಗ, ನಂಬರ್ 9 ದಿದ್ವಿ ಮತ್ತು ಬಳಗ. ಒಂದು ಈ ವರ್ಮ ಡ್ಯಾನ್ಸ್ ಟೀಮ್ ಉಂಡು ಭಾರಿ ಉಮೇದ್ರಿ ಸರ್ ಬಹುಶಃ ಕರ್ನ ವರ್ಷದ ಹೆಚ್ಚ ಟೀಮ್ ಈ ಒಂದು ಡ್ಯಾನ್ಸ್ ಬೈದಿನ ಕರ್ನ ವರ್ಷ ನಮ್ಮ ರಾಜ್ ಬಿ ಶೆಟ್ನ ಬಂದರು ಭಾವ ಬಂದವರು ಬಂದ್ಬಿಟ್ಟು ಪದ್ಯ ನಮ್ಮ ಊರ್ದಾರನ ಒಂದು ಭಾರಿ ಮಲ್ಲ ಬುಗ್ಗಾರ್ತದ ಒಂದು ಸಿನಿಮಾಗೆ ನಮ್ಮ ಮಾತನ್ನ ಬೆರಿತಾಂಗ್ ಕೊಡು ಬಂದ್ಬಿಟ್ಟು ಉದ್ದೇಶಿಸಿ ಒಂದು ರಾಜ್ ಶೆಟ್ರಿಗೆ ಒಂದು ಸಪೋರ್ಟ್ ಮಾಡ್ಬಿಟ್ಟು ಬಂದ್ಬಿಟ್ಟು ನಮ್ಮ ಕೋಡಿಗೆಡ್ಡ ನಮ್ಮ ಜವನಿ ಆರು ಬಾರಿ ಮಲ್ಲ ಸಾಧನೆ ಮಾಡ್ತೀನಿ ಅರ್ನಗೋಸ್ಕರ ಅರ್ನ ಪದ ನಮ್ಮ ಕರ್ನ ವರ್ಷ ದಿವೋದಿತ್ತ ಒಂದೇ ಪದಕ್ಕೂ ಜಿಂಜ ನಮ್ಮನಿಂದ ನಲಿಕೆ ಇರ್ತದೆ. ಈ ವರ್ಷ ಅಕಲೆಕಲೆ ಪೂರ್ತಿಲೇಕ ನಮ್ಮ ಈ ಪದ ದಿವೊಂದ ವೈಶಾಖ ನಾಗೇಶನ ಸುರುತ್ತ ಟೀಮ್ ಒಂಜಿ ಏರಿಂದ ಪನೋಡು ಹೋಯ್ತಾ ಅಗ್ಗ ಚಕ್ಕಟಗ ಜೋಕುಲ್ನ ಕನ್ಪ ಜೋಕುಲ್ ಪೊಂಜೋಕುಲ್ನ ಪನ್ಕನ ಪೊಣ್ಣು ಜೋಕುಲಾವ ಪೊಣ್ಣು ಜೋಕುಲಾವು ಅಂಚನೆ ಹಗ್ಗ ಜಗ್ಗಾಟಗೆ ಜಡ್ಜ್ಮೆಂಟ್ಗೆ ಒಂದು ನಂಚಿನ ಹರಿಶನ್ನೆ ರೆಡಿ ಇಲ್ಲಿರು ಈಗ ಬಲ್ಲ ಬೈದು ಹರಿಚಂದ್ರನ ತಯಾರಾತಿರು ಅವೇ ಡ್ಯಾನ್ಸ್ ಒಂದು ಅಂಚೆ ಮಲ್ಪಲಿ ದೇವಂದ ಅಲ್ಪ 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 ಕಲ್ಲು ಅಲ್ಪ ಉಂಡುಗೆ ದೈದ್ಯದ ಒಂದು ಆಕಾರ ಮಲ್ಪಲಿ ಲಾರ್ಡ್ ಸೌಂಡ್ ಉಂಡು ಹಗ್ಗ ಜಗಟ್ ಲಾರ್ಡ್ ಸೌಂಡ್ ಉಂಡು. ನಮ್ಮ ಡ್ಯಾನ್ಸ್ ಕಾಂಪಿಟೇಷನ್ ಜಡ್ಜಸ್ ರೆಡಿ ಇತ್ತಿರಂದಂಡ ಸುರುತ್ತ ಟೀಮ್ ಅನ್ನು ಎತ್ತಂಡ ಇಂಚ ಡ್ಯಾನ್ಸ್ ಕಾಂಪಿಟೇಷನ್ ಸುರು ಮಲ್ಬಗ ಅಂದು 1 ನಿಮಿಷ ಪನ್ಪ ಟಗಫರ್ಗ್ ಒಂಜಿ ಟೀಮ್ ಉಡುಪುನ ಜನಕಲ್ ಏತಂದು ಇತ್ತನೆ ತೆರಿಯೋನ್ಲೆ ದೇವನ್ನಗನಿಕಲ್ ಜಾಸ್ತಿ ಜನ ಬತ್ತರ ನನ್ನ ಮೂಲ ಅವಕಾಶ ಇಜ್ಜಿ ಅಲ್ಪ ಕಲ್ಲನ್ನು ದಕ್ಕೊಂದು ಪುನಃ ಜೋಕುಲು ಹಗ್ಗ ಜಗ್ಗಾಟಗು ಲಾರ್ಡ್ಸ್ ರೆಡಿ ಆತನು ಪೊಂಜು ಜೋಕುಲ್ನ 12 ಕ್ಲಾಸ್ ಜೋಕುಲ್ನ ಲಾರ್ಡ್ಸ್ ನಯನ ಮತ್ತು ಬಳಗ ಅಗಲ ಎದುರು ಪೂಜಾ ಮತ್ತು ಬಳಗ ತಯಾರಾಡು ನಯನ ಮತ್ತು ಬಳಗ ಪೂಜಾ ಮತ್ತು ಬಳಗ ರಡ್ಡ ಟೀಮುಲ ಇಡೆ ಬರಡು ಐದು ಪಕ್ಕ ಸಿಂಚನ ಮತ್ತು ಬಳಗ ಪಕ್ಕ ದೀಕ್ಷಾ ಮತ್ತು ಬಳಗ ತಯಾರಾದು ಪೊಡು ರಡ್ನೆ ಮ್ಯಾಚ್ ಮೂಜಿ ಸರ್ತು ಮಲ್ಪೆ ಆಮೆ ಟೀಮ್ಗಳು ಅವಂದೇ ಸುರುತ್ತ ಟೀಮ್ ನಯನ ಮತ್ತು ಬಳಗ ಪೂಜಾ ಮತ್ತು ಬಳಗ ಬಲೆ ನಯನ ಮತ್ತು ಬಳಗ ಪೂಜಾ ಮತ್ತು ಬಳಗ ಹಗ್ಗ ಜಗ್ಗಾಟಗು ಒಂದೇಟಿ ಏತ ಟೀಮ್ ಉಂಡು ನಾಗೇಶಣ್ಣ ಈ ವಿಭಾಗ ಟೀಮ್ ಉಂಡು ಆಜಿ ಟೀಮ್ 1ನೇ ಕ್ಲಾಸ್ 10ನೇ ಕ್ಲಾಸ್ ಜೋಕುಲ ಆಜಿ ಟೀಮ್ ಸುಡುತ್ತ ರಡ್ಡ ಟೀಮ್ ಜೋಕುಲು ಎದುರು ಬರಡು ಏತ್ ಜನಕ್ಕೆ ಅವಕಾಶ ಬಲ್ಲು ಒಯ್ಬರ 9+1 ವರ್ಮ ಜನ ಬಲ್ಲು ಪತ್ತೋಡು ನಯನ ಮತ್ತು ಬಳಗ ಓಲೇರಿ ನಯನ ಮತ್ತು ಬಳಗ ಜಪ್ಪೋಡು ಬಲ್ಲಿನ ಪತ್ತರ ವರ್ಮ ಜನಕ್ಕೆ ಮಾತ್ರ ಅವಕಾಶ ಬೈದರ ನಯನ ಮತ್ತು ಬಳಗ ಒಲ್ಲೇರಿ ಬರ್ಪೇರು ಒಂಜಿ ಟೀಮ್ ಇತ್ತೆ ಬತ್ತಾತಂಡ ರಡ್ಡನೇ ಟೀಮ್ ಆಯ್ನಾತ ಬೇಗ ಬರಡು ಇಜ್ಜಿಂದಂಡ ನಿಖಿಲ ಟೀಮ್ ಡಿಸ್ಕ್ವಾಲಿಫೈ ಆಗ್ಬಿಡು ಆಯ್ನಾತ ಬೇಗ ನಿಖಿಲ ಬತ್ತದ ಮುಲ್ಪ ಎತ್ತೋಡು
ರಾವು ಕುರ್ಪುಯೇ ಕಡಲ ಪರ್ಬಯೇ ಕಡಲ ಪರ್ಬಯೇ ರೂಪಿನಕ್ಲ ಕುಸಿಟ್ ರಾವು ಕುರ್ಪುಯೇ ರೂಪಿನಕ್ಲ ಕುಸಿಟ್ ರಾವು ಕುರ್ಪುಯೇ ಜಪ್ಲೆ ಕಂಡೋ ಜಪ್ಲೆ ನಯನ ಮತ್ತು ಬಳಗ ಕಂಡೋ ಜಪ್ಲೆ ಒಳ್ಳೆಯರು ಅಗ್ಗಜ ಕಟಕತೆ ಕಂಡೋ ಪುಲಿ ನಯನ ಮತ್ತು ಬಳಗ ಇಡಬರಡು ಆಯ್ನಾದ ಬೇಗ ಎಡಬಲೆ ಎಡಬಲೆ ಬೇಗ ಬರೋಡು ಬೇಗ ಅವನಿ ಬಾರಿ ಶೋಕದ ಪದ್ಯ ಬಾರ್ದಿತ್ತೇರು ಬಾಡ್ಲಿಗೆ ಡ್ಯಾನ್ಸ್ ಕಾಂಪಿಟೇಷನ್ಗೆ ಚಾಲ್ತಿ ಕೊರ ಹತ್ರ ರಡ್ಡು ಜನ ಜವಣಿಯರು ನಲಿತದು ಚಾಲ್ತಿ ಕೊರ್ಪೇರ್ಗೆ ಕಡಲ ಪರ್ಬಯೇ ಕಡಲ ಪರ್ಬಯೇ ರೂಪಿನಕ್ಲ ಕುಸಿಟ್ ರಾವು ಕುರ್ಪು ಜೋರದ ತಾಟಿನ ಅಣ್ಣ ಕೊರಡು ಕುಸಿಟ್ ರಾವು ಕುರ್ಪುಯೇ ಕಡಲ ಪರ್ಬಯೇ ಕಡಲ ಪರ್ಬಯೇ ರೂಪಿನಕ್ಲ ಕುಸಿಟ್ ರಾವು ಕುರ್ಪುಯೇ ರೂಪಿನಕ್ಲ ಕುಸಿಟ್ ರಾವು ಕುರ್ಪುಯೇ ರಡ್ಡ ಟೀಮ್ ತಯಾರಾದುಂಡು ರಡ್ಡ ಟೀಮ್ ಲ ಬೈದರು ಕ್ಯಾಪ್ಟನ್ಸ್ ತುಂಬು ಬತ್ತದು ಹರಿಶಣ್ಣ ನಲ್ಪ ಟಾಸ್ ಆಪಿಲ ಕತುಲೆ ಒಳ್ಳೆಯರು ನಯನ ಮತ್ತು ಬಲಗ ಒಳ್ಳೆಯರು ಗುಡಂಜೋ ಟೀಮ್ ನಿಖಲ್ ನಾವು ಪೂಜಾ ಮತ್ತು ಬಲಗ ಬಲೆ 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 ಟಾಸ್ ಕ್ಯಾಪ್ಟನ್ ತುಂಬು ಬಲೆ ಕ್ಯಾಪ್ಟನ್ ತುಂಬಲೆ ನಯನ ಮತ್ತು ಬಳಗ ಜತೆಯರು ಪೂಜಾ ಮತ್ತು ಬಳಗ ತಯಾರೋಡು ನಯನ ಮತ್ತು ಬಳಗ ಪೂಜಾ ಮತ್ತು ಬಳಗ ಐದು ಬರೋಡು ಐದು ಕೊಂಚ ಡ್ಯಾನ್ಸ್ಗೆ ಎಷ್ಟು ಮತ್ತು ಬಳಗ ತಯಾರಾದು ಪಡು ಐದು ಡ್ಯಾನ್ಸ್ ಕಾಂಪಿಟಿಷನ್ ಎಷ್ಟು ಮತ್ತು ಬಳಗ ತಯಾರಾದು ಪಡು ನಿಡ್ದು ಬೊಕ್ಕ ಅಗ್ಗ ಜಗ್ಗಟ ಐ ಬೊಕ್ಕ ಅವೇ ನೆಕ್ಸ್ಟ್ ದ ಟೀಮು ನೆಕ್ಸ್ಟ್ ದ ಟೀಮ್ ಎರಡನೇ ಟೀಮಾ ಎರಡನೇ ಟೀಮ್ ಹಗ್ಗ ಜಗ್ಗ ಆಟಾಡು ಸಿಂಚನ ಮತ್ತು ಬಳಗ ಹಾ ದೀಕ್ಷಾ ಮತ್ತು ಬಳಗ ಉಲ್ಲೇರ ಮೂಲು ಸಿಂಚನ ಮತ್ತು ಬಲಗ ಒಳ್ಳೆಯರು ಅಕುಲ ತಯಾರಾದು ಸಿಂಚನ ಮತ್ತು ಬಲಗ ಕುಡಂಜೋ ಟೀಮ್ ದೀಕ್ಷಾ ಮತ್ತು ಬಳಗ ದೀಕ್ಷಾ ಮತ್ತು ಬಲಗ ಒಳ್ಳೆಯರು ಅಕಲ್ ಪೂರ ಇಲ್ಲ ಆಮೆ ಕುಂತೋಡು ಈ ಮೇಟ್ ಏರ್ಲ ಅಂತಾರಲ್ಲಿ ವೈಶಾಖ್ಯರ ಈ ಮೇಟ್ ಏರ್ಲ ಅಂತಾರಲ್ಲಿ ಬಾಕಿದಾಗಲು ಪೂರ ಅಂಚು ಬೋಲೆ ಕಾರ್ತಿಕ್ ಬಲ್ಲೆ ನಿಕಲ್ನ ಬಿರಿತುವರೆ ಕುಲ್ದಿನ ಈತ ಜನ ಕುಲ್ದಿರ 1000 ಜನ ಮುಲ್ ಪೊಲ್ಲಿರು ಐಕಾದ್ರ ಮಾತೆರ್ಲ ನಿಕಲ್ನ ಬಿರಿತುವರೆ ಬೈನತ್ತು ಎಂಕಲ್ಲ ಎಂಕೊಂಜ ಅವಕಾಶ ಕೊರ್ಲೆ ಬಾಕಿ ತಗ್ಲೇನ್ ಪೂರ ಆಮೆ ಕುಂತ ಇರೇನು ಅವಕಾಶ ಉಂಟು ಅದು ಬೊಕ್ಕದಾಗಲೇ ಪನ್ಪಿನ ಇರೇಗೆ ಮಾತ್ರ ಆಗ್ಲೇ ಪನ್ರೆ ಆಬ್ ಜೊತೆ ಸರಿ ಐಕ್ ಇರೇಗೆ ಮುಕ್ಕಲ್ ದಕ್ಕುನು ಬಾಕಿದ ಮಾತ ಜೋಕುಲು ಆ ಮೊಲೊಂಜಿ ಮಡಂಜಿ ಬೋಂದುಂಡದ ಅನ್ನದ ಬರಿಗೆ ಮಾಡ್ಲಿ ಬಾರಿ ಜೋರುಡು ಕೆಸರು ದಕ್ಕೊಂದುಲ್ಲೇರು ಸರಿ ನಯನ ಮತ್ತು ಬಳಗ ಬೈದಿರದೆ ಪೂಜಾ ಮತ್ತು ಬಳಗ ಬೈದಿರದೆ ಸರಿ ಪಾನ ಚಪ್ಪರೋ ಬಾಜಿ ಪಂತೋ ಬೊಬ್ಬೆ ಕೇಲೆ ದಾನೆ ಹಬ್ಬರೋ ಬಾಜಿ ಪಂತೋ ಬೊಬ್ಬೆ ಕೇಲೆ ದಾನೆ ಹಬ್ಬ ಮಡಲುಡು ಪಾನ ಚಪ್ಪರೋ ಬಾಜಿ ಪಂತೋ ಬೊಬ್ಬೆ ಕೇಲೆ ದಾನೆ ಹಬ್ಬರೋ ಬಾಜಿ ಪಂತೋ ಬೊಬ್ಬೆ ಕೇಲೆ ದಾನೆ ಹಬ್ಬರು ಪನ್ನೆಗೆ ಅಗ್ಗ ಜಗಾಟ ಜನ ಐತೆ 9+1 9+1 ವರ್ಮ ಜನಕ್ಕೆ ಮಾತ್ರ ಬಲ್ಲು ಬತ್ತರ ಅವಕಾಶ ಪಂತರು ವರ್ಮ ಜನ ಬಲ್ಲು ಬರ್ತಾರೆ ನಮ್ಮ ಸಹಾಯಕ್ಕೆ ನಮ್ಮ ಸದಸ್ಯರು ಮಾತಿರ್ಲ ಅವೇನೊಂಜಿದು ನೋಡು ವರ್ಮ ಜನ ಮಾತ್ರ ಉಪ್ಪು ಲಗದು ನೋಡು ಬಾಕಿದ ಏರ್ಲ ಕೈತಲ್ ಬರ್ರ ಬಲ್ಲಿ ದೂರ ಜನಾರ್ದನ್ ನಗಲು ಅವತ್ತು ಜವಾಬ್ದಾರಿ ನೋಡು ಅವೇ ಸರಿ ಆವನ ಅವು ನಾಗೇಶಣ್ಣ ಪೂಜಾ ಅಂಡ್ ಟೀಮ್ ಟಾಸ್ ವಿನ್ ಆದಿರ್ ಆತನತೆ ಟಾಸ್ ವಿನ್ ಆದ ಕೋರ್ಟ್ ಸೆಲೆಕ್ಟ್ ಮಲ್ದಿರ್ ಮಾತೆಲ್ಲ ಅವರ ದೇವರ ಕೈ ಮುಗಿದು ಅಕಲು ಈ ಒಂಜಿ ಅಗ್ಗ ಜಗ್ಗಡ ಶುರು ಮಾಡ್ಬಿಡು ಬಣ್ಣ ಪ್ರೈಸ್ ಕೊನಪಿ ಲೆಕ್ಕನೆ ಮಾತೆಲ್ಲ ಪ್ರೈಸ್ ಬರೋಡು ಮಣ್ಣತ್ತು ಮಾತೆಲ್ಲ ಪ್ರೈಸ್ ಬರ್ಪುಣ್ಲಜ್ಜಿ ಅಂಡ ಮಾತೆಲ್ಲ ಪ್ರಯತ್ನ ಮಲ್ಪೋಡು ಏಕೋಸ್ಕರ ನಮ್ಮ ಮಾತೆಲ್ಲ ಅವರ ತಾಟ್ ಪೊಡು ಬಲ್ಲ ಬಿಡ್ಲೆ ಅಲ್ಪ ಬಲ್ಲ ಬಿಡ್ಲೆ ಚೂರು ಎದುರುಂತಲೇ ಅವು ಪಿರೌಡು ಜಾಗ ಇಚ್ಚಿಂದ ಅಂಡ ಎದುರು ತಗೊಳ್ಳು ಅಂತ ಎದುರುಂತಲೇ ನಮ್ಮ ಸದಸ್ಯರು ಮನುಷ್ಯನ್ನ ಅಂಡ್ ಸದಸ್ಯರು ಅಲ್ಪ ಏರ್ಲೇರು ಅಲ್ಪ ಜೋಕುಲ್ ಪೂರ ಏರ್ಲ ನಡುಕು ಕೈತಲ್ ಬರ್ರ ಬಲ್ಲಿ ಅವಳು ಒಬ್ಬನ ಅಣ್ಣರಕಲಿ ಅಂಚುಮಾಡು ಕಾರ್ತಿಕ್ ಬಲ್ಲೆ ಕಂಡಬಡ ಜನ ಅಂಡು ಅಲ್ಪ ಎದೂಡಿ ಉಂತುದೇರು ఆయన ಉಲಾಯ ಬರ್ರೆ ಬತ್ತೇಡ ನಂಗೆ ಮುಲ್ಪ ಜನ ರೋಡ್ಡು ಬೇತಗಲ ಉಲಾಯ ಬರ್ರೆ ಆಯ್ನಾತ್
ಬಲತ ಮರ್ಗಿಲ್ಡ್ ಜಾಗೆ ಕಾಲಿಂಡು ಆಯ್ನಾತ್ ಹಂಚಬಹುದು ತೋಡು ಬಲತ ಮರ್ಗಿಲ್ಡ್ ಜಾಗೆ ಕಾಲಿಂಡು ಆಯ್ನಾತ್ ಈ ಮೇಟೊಂದು ದಿನಗಳು ಆಮೇಲೆ ಬೋದುಂತೋಡು ತಯಾರಾದುಲ್ಲರ ನಾಗೇಶನ್ನ ರಡ್ಡನೇ ವರ್ಷದ ಕಂಡಡೊಂಜಿ ದಿನದ ರಡ್ಡನೇ ವರ್ಷದ ಕಂಡಡೊಂಜಿ ದಿನದ ಈ ಕಾರ್ಯಕ್ರಮ ಸುರುತ್ತ ಫಾರ್ ಮ್ಯಾಚ್ ನಡತೊಂದುಂಡು ತಾಟಿ ಬೊಟ್ಟು ಮೊಗಲು ಮಾತಾ ಮಿತ್ತಿದ್ದೆಗಳು ಟೋಟಲ್ ಮೂಜಿ ರೌಂಡ್ ಉಪ್ಪುಣತೆ ನಾಗೇಶನ್ನ ಅಂದ್ ಮೂಜಿ ರೌಂಡ್ಸ್ ಉಪ್ಪುಂಡು ಏರು ರಡ್ಡು ರೌಂಡ್ ವಿನ್ನ ಪೇರಾಕುಲು ವಿನ್ನರ್ಸ್ ಆದು ಉಪ್ಪೇರು ಈ ಮೂಜಿ ರೌಂಡ್ ಮುಗಿಬೊಕ್ಕ ನೆತ್ತ ಬೇರಿಕೆ ಮುಲ್ಪ ಡ್ಯಾನ್ಸ್ ಕಾಂಪಿಟೇಷನ್ ಗೆ ತಯಾರಾದು ಚೆಂಡದೊಕಲೆ ನಿಗುಲು ಅಡೆ ಬೋಲೆ ಚೆಂಡದೊಕಲು ಓಲ್ಲ ನಿಗುಲು ಅಡೆ ಬೋಲೆ ಚೆಂಡದಕಲೆ ಅಡೆಲದ ವ್ಯವಸ್ಥೆ ರಮಣತೆರೆ ಅಕ್ಲು ಒಂಜಿ ಕುಲ್ಲು ಅಲ್ಪ ವ್ಯವಸ್ಥೆ ಮಲ್ಪಲೆ ಚೆಂಡದಕಲೆ ಅಲ್ಪ ವ್ಯವಸ್ಥೆ ಮಲ್ಪ ಕುಲ್ಲಾರೆ ಚೆಂಡದಕಲೆ ಮೂಲನ್ನ ಅಗಲೆ ಗೊತ್ತಾವ ಮ್ಯಾಚ್ ಏನಾಗ್ಬೋದು ಅಡೆ ಕುಂತಾಲಿ ಅಗಲೆ ಸರಿ ನಮ್ಮ ಸದಸ್ಯರು ಬಲ್ಲೆಡು ವರ್ಮ ಜನ ಮಾತ್ರ ಉಪ್ಪು ಲಗತೂಪಿನ ಒಂಜಿ ಜವಾಬ್ದಾರಿ ಸರಿ ರಡ್ಡ ಟೀಮ್ಲ ತಯಾರಾದಿತ್ತನ ಆಯ್ನಾತ್ ಎದುರುಂದುಲೆ ಬಲ್ಲಿಜ್ಜಿಂದಾಂಡ ಬಲ್ಲು ಅಂತೆ ಹಗ್ಗ ಜಗ್ಗಾಟದ ರಡ್ನೆ ಅವಳು ಈ ಮೇತ ಮರ್ಗಿಲ್ದ ಟೀಮ್ ನಯನ ಅಂಡ್ ಟೀಮ್ ಒಂದ್ ಎದುರು ಅಂತೋಡು ಬಲ್ಲಿಚ್ಚಿಂದಂಡ ಎದುರು ಅಂತೋಡು ನಡು ಪಾಲ್ ಮಲ್ತದ ಬಾರ್ದಿನತ್ತೇವು ಬಲ್ಲ ಅವೆಂಚ ಕಮ್ಮಿ ಯಾರು ಸಾಧ್ಯ ಎದುರು ಅಂತಡು ನಡು ಪಾಲ್ ಮಲ್ತದ ಕೊಡ್ತೀನಣ್ಣ ಬಲ್ಲು ಸರಿ ರಡ್ಡ ಟೀಮ್ಲ ತಯಾರಾದುಂಡು ಬಾರಿ ಜೀತಿದ ಡಾಗಲ್ ಫೋರ್ ಮ್ಯಾಚ್ ಸುರುತ್ತ ಸೋತು ಅಲ್ಲ ಪುಡಿಯರಿಗೆ ಪೂಜೆ ನಂಚಿಪೋಂದುಂಡ ನಾಗೇಶನ್ನ ಸುರುತ್ತ ಸುತ್ತು ಪೂಜಾ ಅಂಡ್ ಟೀಮ್ ವಿನ್ ಆದ್ರೆ ಜೋರಾಯಿನ ತಾಟಿನ ಕೊರಡಗ್ಲಿಗೆ ಕೋರ್ಟ್ ಬದಲ್ ಮಲ್ಬೋಡು ರಪ್ಪ ರಡ್ಡನೇ ರೌಂಡ್ಗೆ ಕೋರ್ಟ್ ಬದಲ್ ಮಲ್ಬೋಡು ಆಯ್ನಾಯ್ತು ಬೇಗ ರಡ್ಡನೇ ರೌಂಡ್ಗೂ ಅಗಳು ಆಯ್ಕೆ ಆಯ್ತು ರಡ್ಡ ಜನ ಪೂಜಾ ಅಂಡ್ ಟೀಮ್ ಸುರುತ್ತ ರೌಂಡ್ ವಿನ್ ಆತೇರ್ ನೆಡ್ತಾ ಇರ್ಬೇಕಾದ್ರೆ ಒಂಜಿ ಡ್ಯಾನ್ಸ್ ಕಾಂಪಿಟೇಷನ್ ಎಶ್ಯೂತ ಬೊಕ್ಕ ಬಳಗ ತಯಾರಾದ ಕೊಡು ಎಶ್ಯೂತ ಬಳಗ ಅಕಲು ತಯಾರಾದ ತಿರ್ತ ಮರ್ಗಿಲಿಗೆ ಬರಡು ಪುಣಿಗೆ ಜೈದೇರಾ ನನ್ನ ಕಂಡು ಜಪ್ಪಡಾತಿ ಸರಿ ಬರ್ವೀರು ಒಂದ್ಲೆ ಬಲ್ಲ ವೈಪಡ್ಸಿ ಲೋಡ್ ಮಾಡೋರ್ಚಿ ನಾಗೇಶನ್ನ ಈ ಸುತ್ತು ಪೂಜಾ ಅಂಡ್ ಟೀಮ್ ವಿನ್ ಆಯರ ಸೀದಾ ಅಕಲು ನೆಕ್ಸ್ಟ್ ರೌಂಡ್ ಸೆಲೆಕ್ಟ್ ಆಪೇರು ಇಜ್ಜ ನಯನ ಅಂಡ್ ಟೀಮ್ ವಿನ್ ಆಯರ ಮೂಜಿನೇ ಸುತ್ತುಗೂ ನಮ್ಮ ಪೋಯರಲ್ಲ ಮೂಜಿನ ಏನು ಅಲ್ಪ ಟಾಸ್ ಮಾಡುವಾರ ಬೆಲೆ ಮೂಜಿನ ಸುತ್ತುಗೂ ಕೊರ್ಪೆರ ಪೂಜಾ ಅಂಡ್ ಟೀಮ್ ಇಜ್ಜ ಪ್ರಶ್ನೆ ರಮಣತೆರೆ ಒಂತ ನಿಧಿದ ಒಂತ ಕ್ಲೂ ಕೊರ್ಲಿ ಓಲ್ ಉಂಡು ಈ ಅಲೆ ಬಿಡಿ ಅವ್ರಿಗೆ ಬಾರಿ ಬಿಗುತ್ತಾ ರಡ್ಡೇ ರೌಂಡ್ ನಾಗೇಶನ್ನ ಪೂಜಾ ಅಂಡ್ ಟೀಮ್ ವಿನ್ ಆದ ನೆಕ್ಸ್ಟ್ ರೌಂಡ್ಗೆ ಸೆಲೆಕ್ಟ್ ಆತೀರಿ ಪೂಜಿದ ಬುಡಿಯರಕಲ್ ನನ್ನ ತುಂಬದ ರಡ್ಡ ಟೀಮು ನಾಗೇಶನ್ನ ನಮ್ಮ ಟೀಮ್ ಪನ್ಪ ರಡ್ಡನೇ ಮ್ಯಾಚ್ ಸಿಂಚನ ಮತ್ತು ಬಳಗ ದೀಕ್ಷಾ ಬೊಕ್ಕ ಬಳಗ ತಯಾರಾದ ಕೊಡು ಸಿಂಚನ ಬೊಕ್ಕ ಬಳಗ ದೀಕ್ಷಾ ಬೊಕ್ಕ ಬಳಗ ಎದುರು ಬರುಡು ಕ್ಯಾಪ್ಟನ್ ನಕುಲ್ ಅಲ್ಪ ನಡುಕು ಬರ್ತದೆ ಟಾಸ್ ಗೆ ರೆಡಿ ಆದ ಅಲ್ಪ ನಿಖಿಲ್ನ ಓಲೇರಿ ಟೀಮ್ ಪ್ಲೇಸ್ ಉಂಟಲೆ ಸಿಂಚನ ಮತ್ತು ಬಳಗ ಓಲೇರಿ ನಲಿಕೆದ ಪಂತ ಕೆಸರದ ಕಂಡು ನಲಿಕೆದ ಪಂತ ಎಶ್ಯೂತ ಮತ್ತು ಬಳಗ ತಯಾರಾದ ಕೊಡು ಬರುಡು ಬಲೆ ಸಿಂಚನ ಮತ್ತು ಬಳಗ ದೀಕ್ಷಾ ಮತ್ತು ಬಳಗ ಓಲೇರಿ ಅನ್ನ ಪೂರ ಬರಿಕುಂತು ಡ್ಯಾನ್ಸ್ ಓರಿಂಗ್ಲಿಗೆ ಅವಕಾಶ ಬೋಡು ಮಾತೆಲ್ಲ ಪಿರಾವಡುಂತೋಟಿಗಲ್ಲ ನಲಿಪುನಗಲ ಪಿರಾವಡಿ ಒಂದು ಎದುರುಂತರ ಏರ್ಲ ಬಲ್ಲಿ ದಯದೀದ್ ಸಾಕಾರ್ಸಲಿ ಜೋಗ್ಲೆ ನಿಗುಲ್ ಜೋಗ್ಲೆ
ಮೂಲು ನಡುತ್ತ ಮೈಕ್ ಮಲ್ಬುಗದೆ ನಾಗೇಶಣ್ಣ ಓಲಿ ರೆಶ್ಯುತ ಅನುಕುಲು ಬೈದೆ ರೆಶ್ಯುತ ಒಳ್ಳೆರು ಯಶ್ವಿತ ಅಂಡ್ ಬಳಗ ಕೈದೇರ್ ಪ್ಲೇವರ ಬೈದೆ ಪೋಲಿ ಕಂಡು ಬಲೆ ಬಲೆ ಕಂಡ ಬಲೆ ಕಂಡು ಬಲಿ ಕಂಡು ಜಪ್ಪುಡು ಸ್ಟೇಜ್ ದತ್ತು ನಲಿಕೆ ಕಂಡೋಡಿ ಒಂಜಿ ರಡ್ಡು ಮೂಜಿ ನಾಲ್ ಐನ ಆಜಿ ಜನತ ಈ ಒಂಜಿ ತಂಡ ಪೊರ್ಲ ಕಂಡ್ರೆ ತಯಾರಾದ ಕೆಲವಾದ ದಿನ ಪ್ರಾಕ್ಟೀಸ್ ಮಾಡ್ತದ ಬೈದರ್ ನಿಖಿಲೇಶನ ಟಗಫರ್ ಟೀಮಾ ಯಶ್ವಿತ ರೈಟ್ ಯಶ್ವಿತ ಕೈ ದೀಕ್ಷಾ ಮತ್ತು ಬಲಗ ಟಗಫರ್ ಬೋಲೆ ಬೋಲೆ ಬರಿ ಬೋಲೆ ಬೇಗ ಯಶ್ವಿತ ಏರ್ಗೆ ದೀಕ್ಷಾ ಮತ್ತು ಬಲಗನ ಕೈದೇರ್ ಪೋಲಿ ಅಲ್ಲಿ ಯಶ್ವಿತ ಮೂಲಲ್ಲಿ ಕಾರ್ತಿಕ್ ಸರಿ ಯಶ್ವಿತ ಅಂಡ್ ಬಳಗ ಸೆಂಟರ್ ಬರುಡು ನಡುಕು ಬರುಡು ಅಲ್ಲಿ ಮೂಲ ಅಕುಲ ತಕುಲು ಬಲ್ಲು ಇಪ್ನಕುಲ ಅಣ್ಣ ಸರಿ ಅಲ್ಲಿ ಅಲ್ಲಿ ಇತ್ತ ಬತ್ತಿನ ಅಕುಲ ಅಲ್ಲಿ ಯಶ್ವಿತ ಮೊಗ್ಗುಲು ಅಕ್ಕ ಜಗ್ಗಾಟಗೂ ಸಿಂಚನ ಮತ್ತು ಬಳಗ ದೀಕ್ಷಾ ಮತ್ತು ಬಳಗ ತಯಾರಾದ ಪೋಡು ಬೊಕ್ಕ ಸಿಂಚನ ಮತ್ತು ಬಲಗ ಟಾಸ್ ವಿನ್ ಆತೇರೆ ಅಂದೆ ಸಿಂಚನ ಬೊಕ್ಕ ಬಳಗ ಟಾಸ್ ವಿನ್ ಆತರ ಪ್ಲೇಸ್ಡ್ ಉಂತಾಲೆ ನನ್ನ ಮೂಲಂಜಿ ಡ್ಯಾನ್ಸ್ ಕಾಂಪಿಟೇಷನ್ ಆಯ್ ಬೊಕ್ಕ ಅವ್ಲು ಒಯ್ಪರ ಶುರು ಅಣ್ಣಾಂಡ್ ಬಲೆ ಬಲೆ ಏನ ಮಾತಿನ ತಾಟಿ ಪಟ್ಟದ ಇಜ್ಜ ಕಾರ್ತಿಕ್ ಈ ಒಂಜಿ ನಲಿಕೆದ ಪಂತಡ್ ಸುರೂತ ಯಶ್ವಿತ ಬೊಕ್ಕ ಬಳಗ ಡ್ಯಾನ್ಸ್ ಪದ್ಯ ಮುಲ್ ಗೋರೋಡು ಇತ್ತ ಮುಲ್ ಕೊಡ್ತೇರು ಸುರುತ್ತ ತಂಡದ ಪದ್ಯ ಬೈದಂಡು ರಡ್ಡನೆಡ್ ಒಂದೊಂಜಿ ನಾಗೇಶನ್ನದಾದ ಬೋಪಿನ್ ಮುಲ್ಪ ಬನ್ನಿ ಸರಿ ಸುರುತ ತಂಡ ತಯಾರಾದುಂಡು ನಾಗೇಶನ್ನ ಜಡ್ಜಸ್ ನಗಲ್ ನೋಟ್ ಮಲ್ಪಲೆ ಸುರುತ ತಂಡ ಇತ್ತೆ ವೇದಿಕೆದ ಎದುರುಡು ಬಾತು ಉಂತುದುಂಡು ಕಾರ್ತಿಕ್ ಇನ್ನ ಬರಿಡು ನೀರುಪ್ಪು ಅವೇ ಅಲ್ಲ ಒಂದು ದಾದ ಬೋಪಿನ್ ಇಂದು ಸರಿ ಮತ್ಸ್ಯ ಕನ್ನಿ ಸಾರಿ ಕೆಸರು ಕನ್ನಿ ಸರಿ ಐನ ಜನತ ಈ ಒಂಜಿ ಪೊರ್ಲ ಕಟ್ಟಿದ ತಂಡ ಅವಲು ಟಗಫರ್ಡು ಉಂತದಿನ ಅಣ್ಣನಕಲು ಏರೇ ಜೋಕ್ಲೆಲ್ಲ ನೆಕ್ ನಡುಕು ಒಂಜಿ ಬರ್ರೆ ಬುಡೋರ್ಸಿ ಈ ಒಂಜಿ ಡ್ಯಾನ್ಸ್ ದ ಕಾಂಪಿಟೇಷನ್ ಮುಗಿಯನಿಟ್ಟ ಸುರುತ ತಂಡ ತಯಾರಾದುಂಡು ನಿಖಿಲ ಸಮಯ ಶುರು ದಾಟಿದ ಸೊಕ್ಕಕ್ಕೆ ಏನಡಕ ಮೂಜಿ ಮೊನೆ ತೋಜೊಂದುಂಡು ಆಜಿ ಕಣ್ಣು ತೂವೊಂದುಂಡು ಲೆತ್ತನ ಈಯನ ಲೆತ್ತಿನಿ ಇಜ್ಜಿಂದ ಲೆಪ್ಪುಲಗೆ ಬಚ್ಚಿರ ತಿನ್ನೆರೆ ಬೋಡು ಸುಣ್ಣ ಕೊಪ್ಪನ ಪಲ್ಲಗೆ பொருளு பொருளு இட்டுணு நாடு அசார எசணுத காமர நம்ம பாசே அப்பொருளு பொருளு பொருளு இட்டுணு நாடு அரசார எசணுத காமர நம்ம பாசே ರಾಜಣ್ಣನ ಸೌಂಡ್ಗೆ ಕಲರ್ ಕಲರ್ ಲೈಟ್ಗೆ ಟಾಪ್ ಬೇಸ್ ಪಾಡೊಂದು ಗುದ್ದಾದ ನೈಪ್ಲೆ ಕರೆಂಟ್ ಜವನಿರ್ ಪ್ರೆಸೆಂಟ್ ಆತಿರ್ ಕಲರ್ಫುಲ್ ಸೆಟ್ನ ಪವರ್ಫುಲ್ ಮಾಡ್ತಾರ அவந்தா கண்டி தண்டி ஆட்ட பொண்ணே கண்டி தல்பா பலத்தை பொண்ணே ಬೆಚ್ಚ ನೀರು ದೋಸೆ ಕೊಟ್ಟೆ ತಿಂದ ಮುಗಿಪುದೆ ಈ ತಿಂದ ಮುಗಿಪುದೆ ಫುಲ್ಲು ತಿಂದ ಮುಗಿಪುದೆ ಚಂಡಿ ಚಂಡಿ ಆಟ பொண்ணே கண்டி தல்பா பலத்தை பொண்ணೆ ಬೆಚ್ಚ ನೀರು ದೋಸೆ
ಕಾರ್ತಿಕ್ ಬಾರಿ ಶೋಕದ ಒಂಜಿ ನಲಿಕೆ ಜೋರಾಯಿನ ದಾಟಿನೇ ಈ ಒಂಜಿ ಸುರುತ ತಂಡಗೆ ಬೊಟ್ಟಡು ಮೂಜಿ ಮೋನೆ ತೋಜೊಂದುಂಡು ನಾಲ್ ಕಣ್ಣು ತೋವೊಂದುಂಡು ಅವು ದೇವರನಾಜ ಗೊತ್ತುಜಿ ಅಣ್ಣ ಮೊಕ್ಕಳಿಗೆ ಮಾತ್ರ ಕೆಸರಡು ನಲ್ತದ ನಾಲ್ ಊರು ತೋಜೊಂದುಂಡು ಮಾತಿರ್ಲ ಆಯ್ನದ ಬೇಗ ಕಾರ್ತಿಕ್ ಅಲ್ಲೇ ಚಂಡಿ ಚಂಡಿ ಆತೆ ಬಂದು ಚೂರೇ ಚೂರು ಚಂಡಿ ಆತೆ ಚೂರೇ ಚಂಡಿ ಆತ ಚೇರ್ ಚೂರೇ ಎಲ್ಲಾಡಬಹುದು ಮೀಟ್ ಬತ್ತಿಲ್ಲ ಕೊಂಡೊಂದು ಶಿಕ್ಷಣ ಮತ್ತು ಬಲಗ ಅಂಚನೆ ದೀಕ್ಷಾ ಮತ್ತು ಬಲಗ ಏರ್ ಜಾಸ್ತಿ ಚಂಡಿ ಬೇರಾಕ್ಲಿಕ್ಕೆ ಎನ್ನ ಲೆಕ್ಕ ರಡ್ಡು ಮರ ಜಾಸ್ತಿ ತೀರ್ಪುಗಾರ ಗಮನಿಸಿರಿ 2 ನಿಮಿಷ 30 ಸೆಕೆಂಡ್ ನೆಕ್ತ ಅವಧಿ 2 ನಿಮಿಷ 30 ಸೆಕೆಂಡ್. ನಾಗೇಶ್ ಅಣ್ಣ ಓ ರಡ್ಡನೆ ಸಿಂಚನ ಮತ್ತು ಬಳಗ ದೀಕ್ಷಾ ಮತ್ತು ಬಳಗ ಸಿಂಚನ ಬೊಕ್ಕ ಬಳಗ ದೀಕ್ಷಾ ಮತ್ತು ಬಳಗ ಇತ್ತಾತೆ ತಯಾರಾದ ಅಂಜೋಕುಲ ಮಲ್ಪುಗನ ಒಂಜಿ ಒಂದೊಂದು ಮುಗಿಪುಗನ ಅನ್ಸುತ್ತೆ ಫೈನಲ್ ಓರಿಭಾಗ ಫೈನಲ್ ಓರಿಭಾಗ ಸರಿ ಸರಿ ಎಕಡದ ಗೊಬ್ಬಡು ಪೂಜಾ ಬೊಕ್ಕ ಬಳಗ ವಿನ್ನಾತೇರು ಇಂದು ಒರಿಜಿನ ರಡ್ಡು ಟೀಮ್ಗೆ ಆ ಒಂದು ಪುನಂಚಿನ ಪಂದ್ಯಾಟ ನೆತ್ತ ಬೆರಿಕ ನನ್ನ ರಡ್ಡು ಟೀಮ್ ಉಂಡು ಅವಳು ಜೋಕುಲು ಮಕ್ಕಳು ಆದಷ್ಟು ಬದಿಗೆ ಹೋಗಿ ನಿಲ್ಬೇಕು. ನೀವು ಆಟ ಆಡಿ ಆದ್ರೆ ಬದಿಗೆ ಹೋಗಿ ಆಟ ಆಡಿ. ಏತಂಜಿ ಉದಾಸೀನ ಆತನ ಬಂಡ ನಾಗೇಶನ್ನ ಜೋಕುಲು ನಡತೊಂದು ಬೋಬಿನ ಬುಟ್ಟು ಬಿಡ್ತೀರಲ್ಲ ತೆರಡೊಂದೇ ಬೋಬಿನ ಅಂದೆ ನಕ್ಕೂರು ಅವು ಜೋಕುಲು ಹೋಗುತ್ತಾವ ಮೂಲೆ ಗಗನ್ ಮತ್ತು ಬಳಗ ಸಂಪತ್ ಮತ್ತು ಬಳಗ ನೆಕ್ಸ್ಟ್ ಅಕ್ಕ ಜಗೋಡು ಹೈಸ್ಕೂಲ್ ಬಾಗಳು ಒಂದೆಟ್ ನಾಲ್ಕು ಟೀಮಾ ನೆಟ್ ಆಜತೆ ಒಂದು ರಡ್ಡು ಟೀಮ್ ಒಂದು ನಾಲ್ನೇ ಟೀಮ್ ನಾಲ್ ಟೀಮ್ ಆಡು ನನ್ನ ರೌಂಡ್ ಉಂಡದೆ ರಡ್ಡು ಅವು ಏರ್ ಮಲ್ಲೆ ಸರಿ ಸರಿ ಅವಳು ಟಾಸ್ ವಿನ್ ಆತೀನಿ ಏರಣ್ಣ ಟಾಸ್ ವಿನ್ ಆಯ್ನಿ ಎಡತಮರ್ ಗಿಲ್ಡ್ ಪುಣಂಚಿನ ಈ ಒಂಜಿ ತಂಡ ಟಾಸ್ ವಿನ್ ಆತದೆ ಟಾಸ್ ವಿನ್ ಆದ ತನ್ನ ಪ್ಲೇಸ್ ಸೆಟ್ ಮಾಡ್ತಂದ್ರೆ ವರ್ಮ ಜನ ಮಾತ್ರ ತೋಜೋಡಿಂಗ್ ವರ್ಮ ಜನ ಮಾತ್ರ ಏರ್ಲ ಕೈತಲ್ ಬರಬಲ್ಲಿ ಬಲ್ಲದ ಅಕುಲ್ ರೆಡಿ ಮಕುಲ್ ರೆಡಿ ನಿಕುಲ್ ರೆಡಿ ತಡ ಬಾತುರನ್ನ ತಯಾರಾದಿತ್ತಡ ಅಲೆ ಬೂಡಿಯರು ಅಲೆ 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 ಗುರ್ಪುಜರು ನಾಗೇಶಣ್ಣ ಬಾರಿ ಬಿಗುತ್ತಾ ಬಾರಿ ಬಿಗುತ್ತಾ ಬಾರಿ ಬಿಗುತ್ತ ವೈಪುಲಕ್ಕ ವೈಪುಲೆ ದೀಕ್ಷಾ ಮತ್ತು ಬಳಗ ತೋಲೆ ನಾಗೇಶಣ್ಣ ಸುರುತ್ತ ರೌಂಡ್ ದೀಕ್ಷಾ ಮತ್ತು ಬಳಗ ವಿನ್ನಾತೇರು ಅಲ್ಲೇ ದೀಕ್ಷಾ ಮತ್ತು ಬಳಗ ಹೆಂಚಿನ ಒಂಜಿ ಫೈಟ್ ಬನ್ನಗ ಆಮೆ ಕೊರ ಬೋಪುಂಡು ಈಮೆ ಕೊರ ಬೋಪುಂಡು ಕಡೆಕ್ ದೀಕ್ಷಾ ಅಂಡ್ ಬಳಗ ಒಯ್ತದ ಅಕಲಂಚೆ ಮಾಡೋಂಡೇರು ಕೋರ್ಟ್ ಚೇಂಜ್ ಮಲ್ತೊಲ್ಲೆ ಕೋರ್ಟ್ ಚೇಂಜ್ ಮಲ್ಪಲೆ ಆಯ್ನದ ಬೇಗ ಒಂತ ಜಾಸ್ತಿ ಸಕತಿ ಪಾಡಿಯರ ಅಂದ್ ಅದೇ ನೆಕ್ಸ್ಟ್ ಡ್ಯಾನ್ಸ್ ಎಂಬುದು ರೆಡಿ ಅದು ಕೊಡು ಯಾಕಡೆ ಬಂತೆ ರಟನೆ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಕೊರ್ಪುಣಂಚಿನ ತಂಡ ತಯಾರಾದ ಪಡು ಮಲ್ಲಿಕ ಬೊಕ್ಕ ಬಳಗ ಮಲ್ಲಿಕ ಮತ್ತು ಬಳಗ ದೀಕ್ಷಾ ಬೊಕ್ಕ ಬಳಗ ಈ ಒಂಜಿ ಸುತ್ತನ್ನು ನಿಖಲು ಒಯ್ತಾರ ನಂಡ ನಿಖಲು ಈ ಒಂಜಿ ರೌಂಡ್ ದ ವಿನ್ನರ್ಸ್ ಅದು ಪೋರು ಆಂಡ ತಯಾರಾದುಲ್ಲರ ಆ ಪಿರೌಡ್ ಉಂತಿನ ಜೋಕುಲು ಒಂತ ಬಿರೊಂದೋಡು ಪಿರೌಡು ಜೋಕುಲು ಪಿರೊಂದೋಡು ಕೈತಲ್ ಬರಲಿ ಅಕ್ಕ ಇಂಚು ಮೇಲೆ ಅವಳು ಪಿರೌಡು ಪುನಃ ಜೋಕುಲು ನಂಗೆ ಕತ್ತೋದು ಗುಂಡಣ್ಣ ತುಂಡಣ್ಣ ತುಂಬಾ ತುಂಬಾ ಫ್ರೆಂಡ್ ಅಣ್ಣ ಕೂಗು ಕೋಳಿಗೆ ಖಾರ ಮಸಾಲೆ ಮಿರ್ಚಿ ಮಸಾಲೆ ದೀಕ್ಷಾ ಬೊಕ್ಕ ಬಳಗ ಈ ಒಂಜಿ ಸುತ್ತುನು ಒಯ್ತೇರಿಂದಾಂಡ ಬಲ್ಲಕ್ಕಲಂಚ್ ಬರ ಸಾಧ್ಯತೆ ಉಂಟು ಆಂಡ ಬಲತ ಮರ್ಗಿಲ್ಡ್ ಪುನಃ ನಿಖುಲು ತತ್ತದಲ್ಲ ಬುಟ್ಟೆ ಬೋಡ್ಚಿ ದೇವನ್ನ ಬಲಶಾಲಿ ತಂಡವು ಸಿಂಚನ ಬತ್ತು ಬಕ್ಕಳ ಅಕುಲ ಬುಡ್ದುಗೊರ ಯಾರನ್ನ ಸಿಂಚನ ಬೊಕ್ಕ ಬಳಗ ನಿಖುಲು ಬುಡ್ದುಗೊರ್ರೆ ಬಲ್ಲಿ ಬಲ್ಲಿ ಅದಕ್ಕೆ ಮೂಜಿನ ಸುತ್ತು ಬರ್ಪುನು ಅಕಲು ಬುಡ್ದುಗೊರ್ರೆ ಬಲ್ಲಿ ಬಂದಾಂಡ ನಿಖಿಲ ತಾಟಿದ ಶಬ್ದ ಜೋರ್ ಅದಕ್ಕೆ ನೋಡು ವಿಸಿಲ್ ಬೊಬ್ಬೆ ಓಲ ಪಾಡೋಲಿ ನಮ್ಮ ಇಟ್ಟು ರಿಸ್ಟ್ರಿಕ್ಷನ್ ಇಜ್ಜಿ ವಿಸಿಲ್ ಬೊಬ್ಬೆಗೆ ಬರೋ ಜೋರಾದ ವಿಸಿಲ್ ಬೊಬ್ಬೆದೊಟ್ಟಿಗೆ ಬಲ್ಲ ಟೈಟ್ ಮಾಡ್ಬಲೆ ತಯಾರತಾ ತಯಾರತಾ ನಿಖಿಲ್ ತಯಾರತಾ
ತಾಟಿ ಹೋಯ್ತು ಪಾರ್ದ ಆಂಡ್ ಒಂದು ವಾನಮ್ನದ ಗೊಪ್ಪು ಪಂಡ ನಾಗೇಶನ್ನ ಹರಿಸನ್ನೆ ಕಣ್ಣು ಬುಲಾದ ಮುಚಿನಾಗ ಆಮೇಲೆ ಹೋಯ್ತದ ದಾಖಲಾತ ಹೊರ ತೂವನ್ನೆ ವಂಚ ಇದು ಗೊತ್ತಾಬುಜಿ ಚೆನ್ನ ನಿಗು ತೂ ಸರಿ. ಅವೇ ಓಕೆ ಅದು ಜಡ್ಜಸ್ ಆಣತೆ ಚೆನ್ನದಾಗಲೇ ಬನ್ನಿ ಆಗ ತೂಪನ ಫೋಟೋ ಒಂದಿಲ್ಲ ದೀಕ್ಷಾ ಮತ್ತು ಬಳಗ ಪೂಜಾ ಮತ್ತು ಬಳಗ ಇತ್ತ ವಿನ್ನರ್ಸ್ ಆತೇರು ಕಡೆತ್ತ ಲಾಸ್ಟ್ ರಡ್ ತಂಡಲ್ ಒರಿದಿನಿ ಏರು ಪ್ರತೀಕ್ಷಾ ಮತ್ತು ಬಳಗ ಮತ್ತು ಕ್ಷಿತಿಯ ಪ್ರತೀಕ್ಷಾ ಮತ್ತು ಬಳಗ ಕ್ಷಿತಿ ಮತ್ತು ಬಳಗ ಪ್ರತೀಕ್ಷಾ ಮತ್ತು ಬಳಗ ಓಲೇರು ಏರ್ ಬಾಕಿದ ಜೋಕುಲು ಮಾತ್ರ ಬರಿಗುಂತೋಡು ಅಂಚನೆ ನಲಿಪುನ ಪಂತಡು ರಡ್ಡನೆ ಟೀಮ್ ಬರಡು ಬಂದಿಗೇನ್ ಬೇ ಕ್ಯಾಪ್ಟನ್ ತುಂಬಲೆ ಬಲ್ಲ ಬತ್ತರ್ಚಿ ಬಲ್ಲ ಬಿಡ್ಲಿ ನಾಗೇಶನ್ನ ಈ ತೊಂಜಿ ಪೊರ್ಲ ಗಂಟದ ಈ ಒಂಜಿ ಮಂಜಾಲ್ ಕಲರ್ದ ಕಂಡಾಡು ಅರೊಂದುಂಡು ಅಂಚನೆ ಅಲ್ಪ ಟಗಫರ್ಡು ಪುನಃ ಮಾತ ಜೋಕುಲು ಪೊಣ್ಣು ಜೋಕುಲು ಈ ಮೇಟ್ ತಾಟಿಲ ಬೊಟ್ಟುಡು ನಿಖಲು ಅಂಚನೆ ಬೈದಿನ ಮಾತ ಅಕ್ಕನಕಲು ಅಣ್ಣನಕಲು ತಾಟಿ ಬೊಟ್ಟುಡು ಅಂತ ಮನದು ನಿಖಲ ದುಂಬತ್ತ ಮಲ್ಲಿಕಾ ಬೊಕ್ಕ ಬಳಗ ಉದೆತ ಪುಡೆಟ್ ಪುಣಿತ ಬರಿಟ್ ಉದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಉದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಒಬೆಲೆ ಬೆಲೆ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಶಬ್ದ ಕೇಂದ್ರಕ ಹುಡುವರಿ ಬಿತ್ತದೆ ಉಂಡಾಯಿತು ನಾಡು ವಾಪೊರ್ಲು ಹುಡುವರಿ ಬಿತ್ತದೆ ಉಂಡಾಯಿತು ನಾಡು ವಾಪೊರ್ಲು ದೈವ ದೇವಿರೆ ಸಿಗುತ್ತು ಒಂದು ಕಾರ್ಮಿಕದ ಒಳಿತು ದೈವ ದೇವಿರೆ ಸಿಗುತ್ತು ಒಂದು ಕಾರ್ಮಿಕದ ಒಳಿತು ಹುಡುವರಿ ಬಿತ್ತದೆ ಉಂಟಾಯಿತು ನಾಡು ವಾಪೊರ್ಲು ಹುಡುವರಿ ಬಿತ್ತದೆ ಉಂಟಾಯಿತು ನಾಡು ವಾಪೊರ್ಲು ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತುಂಬೆದ ಬಾಕ್ಯಾರ್ಡ್ ಗೊಬ್ಬುಗ ತುಂಬೆದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತುಂಬೆದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಪ್ಪುನು ಬಾಕ್ಯಾರ್ಡೆ ದಂಕಗ ನಮ್ಮ ಚೆಂಡದ ಗೊಪ್ಪುನು ಬಾಕ್ಯಾರ್ಡೆ ದಂಕಗ ತೆಂಬೆದ ಬಾಕ್ಯಾರ್ಡೆ ಗೊಬ್ಬುಗ ನಮ್ಮ ತೆಂಬೆದ ಬಾಕ್ಯಾರ್ಡೆ ಗೊಬ್ಬುಗ ಜೋರುದ ತಾಟಿನ ಕೊರಡು ಕುಡುವರಿ ವಿತ್ತಡು ಉಂಡಾಯಿನ ತುಳುನಾಡು ವಾಪೊರ್ಲಿಯೇ ನಿಖಿಲ ನಲಿಕೆಲ್ಲ ವಾಪೊರ್ಲಿಯೇ ಬಾರಿ ಶೋಕದ ನಲಿಕೆ ಜೋರದ ತಾಟಿನ ಈ ಒಂಜಿ ಜಕ್ಕಡ್ ಜವಣೆರೆ ಕೊರಡು ಬೊರ್ಲು ಗಂಡದ ನಲಿಕೆನ ಮಲ್ದಿನ ಮಗಳಿಗೆ ಕೊರಡು ಬಣ್ಣ ನನ್ನ ದುಮ್ಮುಗು ಟಗರ್ಗ ಮೂಜಿನೆ ಸೊತ್ತು ಮತ್ತು ಬಳಗ ಚಿತಿ ಮತ್ತು ಬಳಗ ತಯಾರಾಡು ತಯಾರಾತ ಪ್ರಲೋಕ್ಷ ಬಳಗ ತಯಾರಾಡ್ತೀರಾ
ಬಲ್ಲ ಬಿಡ್ಲೆ ನಾಲ್ನೇ ಟೀಮ್ ಗೊತ್ತುನ್ನದೆ ನಾಲ್ನೇ ಟೀಮು ನಯನ ಮತ್ತು ಬಳಗ ನೆತ್ತ ವಿನ್ನರ್ಸ್ ಅವೇ ಇದಕ್ಕೆ ಪ್ರಲೋಕ್ಷ ಮತ್ತು ಬಳಗ ಕ್ಷಿತಿ ಮತ್ತು ಬಳಗ ಮುಗಲು ತಯಾರು ಮಾಡ್ತಿದ್ದ ಡ್ಯಾನ್ಸ್ಗೆ ಅಶ್ವಿನಿ ಮತ್ತು ಬಳಗ ತಯಾರಾದ ಪುಡು ಅಶ್ವಿನಿ ಮತ್ತು ಬಳಗ ಅಶ್ವಿನಿ ಮತ್ತು ಬಳಗ ನಿಖಲ ಪದ್ಯ ಕೊಡ್ದು ವೇದಿಕೆ ತಲ್ಪನಿಗಳು ತಯಾರಾದ ಉಂಟೋಡು ಅಂದು ಬಾಕಿ ರಕುಲ ಅಲ್ಪ ಬರಿಗಬೋಡು ಪದ್ಯ ಬೈತಿ ಜೋಕುಲು ಬಾಕಿ ರಕುಲ ಬರಿಗಬೋಲೆ ಬರಿಗುಂತಲೆ ಅಡಿಗೆ ಅಶ್ವಿನಿ ಕುಲ್ಲೆ ಅಲ್ವಾ ನಿಖಲ ಸುತ್ತ ನಗಲೆ ಪೇರು ಬರಿಕುಲ್ಲೆ ಅವಳು ಎಲ್ಲ ಬಲ್ಲದ ಕೈತಲು ಅಂತಾರೆ ಬಲ್ಲೆ ಅಲೆ ಓಡಿಯರಿಗೆ ಒಂದೇ ಪೆಟ್ಟು ನಾಗೇಶನ್ನ ಒಯ್ತು ದಕ್ಕದಾಂಡ್ ವಿನ್ನಾಯನಿಯರನ್ನ ಅಲ್ಪ ಓ ಬಳಗ ಇಜ್ಜ ಓ ಬಳಗ ಶ್ರುತಿ ಅಂಡ್ ಬಳಗ ಒಂಜಿ ಸುತ್ತುಡು ವಿನ್ನಾಯರ್ ನಾಗೇಶನ್ನ ಅಂದೆ ಚಂಡದ ಕೋಲು ಮಿತ್ತು ತರ್ಪುನಾಗ ಮುಗಿದು ಪಕ್ಕ ಹೆಂಗಿಲ್ಲ ಅಂದು ಆನವನೇ ಶಕ್ತಿಶಾಲಿ ಅಲ್ಲದೆ ಇದು ಏರ್ ವಿನ್ನ ಏನು ಕಾರ್ತಿಕ್ ಶ್ರುತಿ ಮತ್ತು ಬಲಗ ಶ್ರುತಿ ಮತ್ತು ಬಳಗ ಒಂಜಿ ರೌಂಡ್ ದ ವಿನ್ನರ್ಸ್ ಸುರುತ್ತ ಸುತ್ತದೆ ಸರಿ ಚೆಂಡರಕುಲು ದಯಮಾಡಿ ವೇದಿಕೆ ಬರೋಡಿಗೆ ಉಲ್ಲೇರು ವೇದಿಕೆ ಉಲ್ಲೇರು ವೇದಿಕೆ ಸರಿ ಅಲೆ ಅಕುಲ್ಲರ್ ರೆಡಿ ಬೊಕ್ಕುಲ್ಲರ್ ರೆಡಿ ಬೈದಿನ ವಾತ ಜನಕುಲ್ಲರ್ ರೆಡಿ ತಾಟಿ ಚೆಂಡದ ಕುಲ್ಲ ರೆಡಿ ಆದಿತ್ತಿಂದ ತಾಟಿ ಅಲೆ ಓವೇ ಒಂಜಿ ತಂಡ ಮೂಜಿನೇ ರೌಂಡ್ಗೆ ಪೋತಿನ ಹೆಚ್ಚಿ ನಾಗೇಶನ್ನ ಏರು ಹೋಯ್ತೀನಿ ಶ್ರುತಿ ಮತ್ತು ಬಳಗ ರಡ್ ರೌಂಡ್ ವಿನ್ನರ್ಸ್ ಆದ ಉಲ್ಲೇರು ತಲೆ ಶ್ರುತಿ ಮತ್ತು ಬಳಗ ಪೂಜಾ ಮತ್ತು ಬಳಗ ಬೊಕ್ಕ ನಡುತ್ತ ಒಂಜಿ ದೀಕ್ಷಾ ಮತ್ತು ಬಳಗ ಅದು ಪೋಡು ಈ ಮೂಜಿ ಬಳಗಡೆ ಏರಿಗೆ ಎಂಚ ಕೋರ್ಪಾರ ಅಂತೂಲೆ ನನ್ನ ತುಂಬುಗು ಡ್ಯಾನ್ಸ್ ಕಾಂಪಿಟೇಷನ್ ಅದ ಮೂಜನೆ ಅಶ್ವಿನಿ ಮತ್ತು ಬಳಗ ಪದ್ಯ ವೈದ್ಯ ಅಶ್ವಿನಿ ಮತ್ತು ಬಳಗ ಪದ್ಯ ವೈದ್ಯರಿಗಲ್ಲ ಅಶ್ವಿನಿ ಮತ್ತು ಬಳಗ ತಯಾರಾದ ಕೊರಿಯರಿಗೆ ಪದ್ಯ ವೈದ್ಯನತೆ ಅಶ್ವಿನಿ ಮತ್ತು ಬಳಗ ಒಂದ್ಲೆ ಬಲೆ ನಿಖಲ್ ರೆಡಿ ಆವಡು ಬೈಜಿ ಪದ್ಯ ಬೈಜಿಗೆ ಎರಡು ಜನ ಉಲ್ಲೇರಿಗೆ ಅಲ್ವಾ ಬಲಿ ಟೀಮು ಅಗ್ಗಜಗಡ ನೆಕ್ಸ್ಟ್ ಟೀಮ್ ಟಗಫರ್ಗ್ ಏರ್ ಎಂಚದಾದಂತುದು ಪನೋಡು ನಾಗೇಶನ್ನ ಒಂದೇನು ಮುಗಿಪುಗ ಫೈನಲ್ ಮಾತ್ರ ಒರಿಪ ಅಧಿಕ ಅಲ್ಲೇ ಒಂಜಿ ಬೈ ಆಪುಂಡತೆ ಅವು ಒರಿದಿನ ರಡ್ ಟೀಮು ಅವು ಗೊಬ್ಬರ ನಾಗೇಶನ್ನ ಅಂದ ಅವು ಫೈನಲ್ ಅಗೇರಿದೆ ಮಲ್ಪುಗ ಸರಿ ಬಟ್ ಒಂಜಿ ಗೊಬ್ಬಾಗ ಏರ್ ಏಕಡ್ ವಿನ ಏನಕಲ್ಲ ಪೂಜಾ ಬೊಕ್ಕ ದೀಕ್ಷಾ ಮುಗುತಾ ಇರೋದು ಪೋಡು ಪೂಜಾ ಬೊಕ್ಕ ದೀಕ್ಷಾ ಆಯ್ತು ವಿನ್ನರ್ಸ್ ಫೈನಲ್ ಹೋಗ್ಬೇರು ಆಗಲೇ ಎದುರು ಕ್ಷಿತಿ ಮತ್ತು ತಂಡ ತಿಕ್ಕುಲು ಅವ್ರು ಅಕೇರಿ ಮಲ್ಪುಗ ಸರಿ ಪೂಜಾ ಮತ್ತು ಬಳಗ ದೀಕ್ಷಾ ಮತ್ತು ಬಳಗ ಅವಳು ಟಾಸ್ ರೆಡಿ ಆಲೆ ಪೋಲೆ ಅಂಚನೆ ಅಶ್ವಿನಿ ಮತ್ತು ಬಳಗ ಬತ್ತೀರು ಊರುದ ಕಿನ್ನೆ ಜೋಕುಲು ಮೂಜಿನೇ ಪರ್ಫಾರ್ಮೆನ್ಸ್ ಬರೋದಿಲ್ಲ ಆಗಲ್ಲ ಪದ್ಯ ಎಲ್ಲ ಬೈದಂಡು ಅಶ್ವಿನಿ ಮತ್ತು ಬಳಗೆಲ್ಲ ಬೈದಂಡು ತೋಲೆ ಒಂದು ಮೇಕಪ್ ಒಂದು ವೇಷಭೂಷಣ ಬಂಡ ಅದೇ ಕೆಸರಡಿ ಇಂಚನೆ ಪೋಡು ಸರಿ ತಯಾರಾದಿತ್ತರಡ ನಿಖಿಲ ತುಂಬೊಂದು ಪುನು ಜಡ್ಜಸ್ ಪ್ಲೀಸ್ ನೋಟ್ ಅಶ್ವಿನಿ ಅಂಡ್ ಟೀಮ್ ದಾಟಿದ ಸಪ್ತಮಕ್ಕೆ ಕೊರಿಯರು ನಾಡ ನನಾತ ಉಮೇದು ಮುಖ್ಯತಿಕೊಂಡು
ಬಾರಿ ಪೊರ್ಲುದ ನಲಿಕೆ ಆಟಿಕಳಂಜ ಬತ್ತರೆಜ್ಜ ಗೊತ್ತುಜಿ ಮೂಳಂಜಿ ಮುಗುಡು ಮಾತ್ರ ಎದುರು ಬತ್ತನು ಕಾರ್ತಿಕ್ ನಮ್ಮ ಒಂದು ನಿಮಿಷ ಸಜ್ಜು ವಯಸ್ಸ ಒಂದು ನಿಮಿಷ ಸಚಿನ್ ತೆಂಡೂಲ್ಕರ್ ಕ್ರಿಕೆಟ್ ಗೊಬ್ಬನಾಗ ನಮ್ಮ ಮಿತ್ತು ಕೂತ ಬಾರಿ ಪಂಪ ಆಗ ಆ 6 ಹಾಕರ್ ದಾನೆ ಮಾರ 4 ಹಾಕರ್ ದಾನೆ ಮಾರ ಅಂದ್ ಪಂಡ್ರೆ ಬಾರಿ ಸುಲಭ ಅಂಚನೆ ಮೂಲತೆ ಅಕ್ಕನ ನಲ್ತೇರು ನಮಗೊಂದು ತಾಟಿ ಪೊಟ್ಟೆಲ್ಲ ಕೂರ ಕಟ್ಟುವತ್ತ ನಮ್ಮ ಅಂದ್ ನಮಗ ನಲ್ಪರಿಂದ ಆಪುಜಿ ತಾಟಿ ಪೊಟ್ಟ ತಾನೆ ನಮ್ಮ ತಾಟಿ ಪೊಟ್ಟು ಪನ್ನಗ ಕಂಡಡು ಗೊಪ್ಪುನ ಬುಡಿ ನಲಿಪು ನಾವು ನನೊಂಜಿ ಮಲ್ಲ ಸಾಹಸ ಐಕಾದ್ರ ನಿಖಿಲ ಮಾತೇನೆಲ್ಲ ಪ್ರೋತ್ಸಾಹ ಹಾಕ್ಲಿಕ್ಕೆ ತಿಕ್ಕೋಡು ಬಂದ್ಬಿಡ ಉದ್ದೇಶ ಈಗಲಿಗಳೆಲ್ಲ ಮಾತಾಡಲಕ್ಕೆ ಏನೋದಿಲ್ಲ ಅಂಚಾದು ಓವೇ ನಲಿಕೆ ಬನ್ನಗ ಐಕ ನಿಖಿಲ ತಾಟಿದ ಶಬ್ದನ ಸೇರ್ಪಾಲೆ ಹಾಕ್ಲಿಕ್ಕೆ ನನ್ನಾತ್ ಉಮೇದು ಬರ್ಪಣೊಂದು ಪನ್ನೊಂದು ನಾಗೇಶನ ತಯಾರು ಸುರುತ್ತ ಟೀಮು ಬನ್ನೀರು ಪೂಜಾ ಮತ್ತು ಬಲಗ ಬಗ ದೀಕ್ಷಾ ಮತ್ತು ಬಲಗ ಅಂದ್ ಒಂದು ಸೆಮಿಫೈನಲ್ ಮಕ್ಕಳಿಗೆ ಒಂದು ಸೆಮಿಫೈನಲ್ ಒಂದು ವಿನ್ ಆಂಡ ಕ್ಷಿತಿ ಮತ್ತು ಬಳಗದೊಟ್ಟಿಗೆ ಫೈನಲ್ ಸರಿ ತಯಾರಾದಲ್ಲ ಬಲ್ಲ ಬತ್ತಲೆ ಬಲ್ಲ ಬತ್ತಲೆ ಬಲ್ಲ ಬತ್ತಲೆ ಬಲ್ಲ ಬತ್ತಲೆ ಪೂಜಾ ಅಂಡ್ ಟೀಮ್ ಟಾಸ್ ವಿನ್ ಆತನ್ ಪೂಜಾ ಅಂಡ್ ಟೀಮ್ ಟಾಸ್ ವಿನ್ ಆತನ್ ಒಂದು ಮೂಲ್ ನಡತೊಂದು ಸೆಮಿಫೈನಲ್ಸ್ ಪಂದ್ಯಾಟ ಒಂಜಿನ ಹಿಡ್ದು 10ನೇ ಕ್ಲಾಸ್ ಹಿಡ್ದು ಪೊಣ್ಣು ಜೋಕಲ್ನ ಬಲ್ಲ ವೈಪುನ ಪಂದ್ಯಾಟಡೆ ಸೆಮಿಫೈನಲ್ಸ್ ಮ್ಯಾಚ್ ಕಾರ್ತಿಕ್ ಪಲ್ಲೆ ನೆರೆದು ಕೂಡ ಆಂಜೋಕಲ್ನ ಕಡಿಮೆ ಉಂಟದ ಸರಿ ಪಲ್ಲೆ ಗಗನ್ ಮತ್ತು ಬಳಗ ಸಂಪತ್ ಮತ್ತು ಬಳಗ ತಯಾರು ಪಡು ಗಗನ್ ಮತ್ತು ಬಳಗ ಸಂಪತ್ ಮತ್ತು ಬಳಗ ಆಯ್ನಾತ ಬೇಗ ಆಮೇತ ಮರ್ಗಿಲ್ ಮತ್ತು ಉಂತೋಡು ನೆಟ್ ವಿನ್ನಾಯನಕಲು ಫೈನಲ್ಗೆ ಒಂದು ಒಂಜಿನ ಹಿಡಿದು 10ನೇ ಕ್ಲಾಸ್ ಉಲಾಯ್ದ ಅಂದ್ ನನ್ನ ಆಂಜೋಕಲ್ನ 1ನೇ ಕ್ಲಾಸ್ 10ನೇ ಕ್ಲಾಸ್ ಬಿಡ್ದ ಶುರು ಆಪಡು ಗಗನ್ ಮತ್ತು ಬಳಗ ಸಂಪತ್ ಮತ್ತು ಬಳಗ ತಯಾರಾದ ಪಡು ಡ್ಯಾನ್ಸ್ ಜಗುಲ 5 ಪಕ್ಕ ಇವಿಕ ಮತ್ತು ಬಳಗ ತಯಾರಾದಿತ್ತು ನಾನು ಬೊಕ್ಕ ಆಂಜೋಕಲ್ನ 5 ಪಕ್ಕ ಅವೇ ವೈಪರ್ಚು ಅಲೆ ಅಕೊಲೆ ತಯಾರು ನಿಖಿಲ್ಲ ತಯಾರಾದಿತ್ತ ಜೋರಾದ ದಾಟಿ ನೀ ಜೋಕಲೆ ಕೊರ್ಕ ಅಲೆ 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 ಏರಿಯು ಓಮೆ ತಗೊಳ್ಳಿ ದೀಕ್ಷಾ ಮತ್ತು ಬಳಗ ದೀಕ್ಷಾ ಮತ್ತು ಬಳಗ ಬಾರಿ ಸುಲಾಬಡು ಹೋಯ್ತದೆ ಅಕ್ಲಂಚಿ ಪಾಡೊಂದು பங்கடிகு போகுண்ட பஞ்சரும் தொலி பங்கடிகு போகுண்ட பஞ்சரும் தொலி ಇಂಚಕೇಂಡು ಸೊರಲ ಇಂಚಕೇಂಡು ಸೊರಲ ಸೊರಲ ಇಂಚಕೇಂಡು ಸೊರಲ ಬೆರಿಕು ಪಾರ್ದು ಟೋಲು ದೀಕ್ಷಾ ಅಂಡ್ ಟೀಮ್ ಸುರುತ್ತ ಮ್ಯಾಚ್ ಆತನ ಒಂದು ರಡ್ಡನೆ ಮ್ಯಾಚ್ ನೆಟ್ ದೀಕ್ಷಾ ಅಂಡ್ ಟೀಮ್ ವಿನ್ನರ್ ಅಂದ ಅಕಲು ಡೈರೆಕ್ಟ್ ಫೈನಲ್ಸ್ ಗೆ ಹೋಗ್ಬೇರು ಇಜ್ಜ ಆಮೇಟ್ ಪೂಜಾ ಅಂಡ್ ಟೀಮ್ ಒಯ್ತೇರು ಬಂದಾಂಡ 3ನೇ ರೌಂಡ್ ಬಲ್ಲ ಬುಡ್ಲೆ ಅಲ್ಪ ಬಲ್ಲ ಬುಡ್ಲೆ ಹಾ ಇತ್ತ ಡ್ಯಾನ್ಸ್ ಇತ್ತು ಒಂದು ತಡ ಚೂರು ತಡ ಅದು ಇತ್ತ ಬಿಡ್ಚಿ ಒಂದು ಡ್ಯಾನ್ಸ್ ಆಗುದು ದಿನ ಇವಿಕ ಬಂದ ಬಳಗ ಒಂಚೂರು ತಡ ಅದು ಒಂಜಿ ಬಲ್ಲು ವೈಪರ್ಚಿ ಬಲ್ಲು ಹೋಯ್ತು ನೋಡು ಅವು ಬಲ್ಲ ಮುಗಿಯಡ ಅವು ಸರಿ ಬುಡ್ಲೆ ಅಕ್ಕ ಬಲ್ಲು ಬುಡ್ಲೆ ಒಂಚೂರು ಒಂದು ಡ್ಯಾನ್ಸ್ ಗೆ ಬೈದಿನ ನಾಗೇಶನ್ನ ಮೊಕ್ಕಲಿಗೆ ತಾಟಿ ಬೊಟ್ಟಿ ಜಗಳ ನೋಡು ಅಂದ್ ಮೊಕ್ಕಲಿಗೆ ತಾಟಿದ ಶಬ್ದಕ್ಕೆ ನೋಡು ಡ್ಯಾನ್ಸ್ ಆನಾಗ ಇತ್ತತ್ತೆ ಸರಿ ಒಂದು ತಗಫೋದ ಸೆಮಿಫೈನಲ್ಸ್ ರಡ್ಡನೆ ಸುತ್ತು ಮೂಟ ಐಡಿ ರೆಡಿಗೆ ಬಟ್ಟ ಐಡಿ ರೆಡಿಗೆ ಬೀಗುತ್ತ ಈ ಸರ್ತಿ ಬಲ್ಲೆ ಬಳಗ ದೀಕ್ಷಾ ಮತ್ತು ಬಳಗ ಸಮಬಲ ಅದೇ ಸುರುದ್ಧರ್ ಸಮಬಲ ಏನ ಸಮಬಲ ಅಣ್ಣ ಸಮಬಲ ಆತನಿಗೆ ಸರಿ ಸಮಬಲ ಒಂದು ಸಮಬಲ ಆತನು ಸುರುತ್ತ ಅವಳು ಮಲ್ಲಕುಲು ಏರ್ಲ ಕೈತಲ್ ಬರ್ರೆ ಅಲ್ಲಿ ದೂರ ಒಂದು ಜೋಕುಲ್ ಗೊಬ್ಬರ ಮಲ್ಲಕುಲ್ ಅಲ್ಲಿ ಪಾತ್ರ ವೈಕ್ಲ ಬರ್ರೆ ಬಲ್ಲಿ ದಯಮಾಲ್ತದ ನಾಗೇಶನ್ನ ಸುರೂಕಾದ ಒಂದು ಫಸ್ಟ್ ಟೈಮ್ ಒಂಜಿ ಟೈ ಆತಂಡು ಒಂದು ಕಡೆತ್ತ ರೌಂಡ್ ಒಂದು ಕಡೆತ್ತ ವಿನ್ನರ್ಸ್ ಫೈನಲ್ ಪೇರು ಒಂದೆತ್ತ ವಿನ್ನರ್ಸ್
ಫೈನಲ್ಗೆ ಬೊಕ್ಕ ಬಹುಮಾನ 1 ಲಕ್ಷ ರೂಪಾಯಿ. ಟಾಸ್ ಏರ್ ವಿನ್ ಆಯ್ನಿ ದೀಕ್ಷಾ ಟೀಮ್ ಟಾಸ್ ವಿನ್ ಆದಿರ್ ರಾಮನಾಥರ 1 ಲಕ್ಷ ಪೂಜಾ ಟೀಮ್ ವಿನ್ ಆದಿರ ಸರಿ. ಕಾರ್ತಿಕ್ ರಾಮನಾಥರ 1,41,000 ತಿಕ್ಕಿದ್ದೆ. ಆರೊಂದು ಕ್ಲೂ ಕೊರಿಯರ್ ಸ್ಟೇಜ್ ಪರ್ಯಟನ ಕಟ್ಟ ಬರಿದ ಅಲ್ಪ ದೀತಿರ್ಗೆ ಸುಖೇಶ್ ವೈಶಾಖರ ಎನ್ನ ಪ್ರಕಾರ ನಿಕುಲು ಆಮೇಕು ಬೋಬೆನೆಟ್ ಈಮೆ ತಮರ್ ಕೇಳಿ ಖಾಲಿ ಹರೀಶ್ ಅಣ್ಣ ಅನ್ಬಿಡ್ಲೆ ಈಮೆ ತಮರ್ ಕೇಳಿ ಖಾಲಿ ಹರೀಶ್ ಅಣ್ಣ ಅನ್ಬಿಡ್ಲೆ ಆಮೇಟ್ ಏರ್ ಜೋಕುಲ್ಲ ಬಾಕಿ ದಕುಲ್ ಕೈತಲ್ ಬರಬಲ್ಲಿ ಅವಳು ಆಣು ಜೋಕುಲು ಬಿರಬೋಡು ಬಲ್ಲ ವೈಪರ್ಚಿ ಬಲ್ಲ ಸರಿ. ಒಂದು ಸೆಮಿಫೈನಲ್ಸ್ ದ ಕಡೆತ ಸುಟ್ಟು ಆಣು ಜೋಕುಲು ದೂರ ಒಂತೋಡು ಸದಸ್ಯರು ಮಾತಾಡಲ ನಿಖಿಲ ಕಣ್ಣನ್ನು ಬಲ್ಲದಂಚಿದಿಲೆ ಅಲ್ಲ ಬುಡಿಯರಿಗೆ ಒಂದು ಪೂಜನಾ ತೀಕ್ಷಣ ಫೈನಲ್ ಎಂಟ್ರಿ ಆಯ್ನಿ ಪೂಜಾ ಅಂಡ್ ಟೀಮ್ ನಾಗೇಶ್ ಅಣ್ಣ. ಪೂಜಾ ಅಂಡ್ ಟೀಮ್ ಫೈನಲ್ ಎಂಟ್ರಿ ಮೂಲು ಬಾರಿ ಬಿಗುತ್ತ ಒಂಜಿ ಟಗ್ ಆಫ್ ಫಾರ್ ಮ್ಯಾಚ್ ಆನಾಗ ಮೂಲೊಂಜಿ ಕಿನ್ನೆ ಜೋಕುಲು ನಲಿಪೆರ ಬೈದೇರು ಅಂಚಾದ ಅಣ್ಣನಕಲು ಪೂರೆಲ್ಲ ಆಯ್ನದ ಬರಿ ಕುಂತೋಡು ರಡ್ಡ ಆಣು ಜೋಕುಲ್ನ ಟೀಮ್ ಓ ನಾಗೇಶ್ ಅಣ್ಣ ತಯಾರದು ಗಗನ್ ಮತ್ತು ಬಳಗ ಸಂಪತ್ ಮತ್ತು ಬಳಗ ಅಲ್ಪ ಟಾಸ್ ಆದ ತಯಾರಾದು ಅಂತೋಡು ಈ ಮೇಕ್ ಬಲೆ ನಡುಕು ಬಲೆ ಅಂತ ನಡುಕು ಬಲೆ ಓ ಟೀಮು ಗಗನ್ ಅಂಡ್ ಟೀಮ್ ಓಲಿ ಜಡ್ಜಸ್ ಒಂಚೂರು ನೋಟ್ ಮಲ್ಪ್ಲೆ ಒಂದೇ ಕೊಂಚ ಎನ್ನ ಲೆಕ್ಕ ರಡ್ಡು ಮರ ಜಾಸ್ತಿ ಕೊಡ್ಲಿ ದಯ ಬಣ್ಣಗ ಒಂದು ಅರ್ಧ ನೆಲ ನೀರು ತಾಡಿಟ್ಟುಂಡು ಸರಿ. ಓಕೆ ಬೊಕ್ಕರ ಪನ್ಪೆ ಈ ಜೋಕುಲಿಗೆ ತಾಟಿ ಬೊಟ್ಟಿ ಜಡನಿಕ್ಲಿಗೆ ದಾದ ಪನ್ನಡು ಜೋರೈನ ತಾಟಿ ದೊಟ್ಟಿಗೆ ಈ ಒಂಜಿ ಮೂಜಿ ಕಿನ್ನಿಲೆಗೆ ಸಪೋರ್ಟ್ ಮಲ್ಪು ಅಂತ ಪಣ್ಣದು ನಿಕ್ಲ ಇದ್ರು ಟೀಮ್ ನಂಬರ್ 4. ಅಕಲ್ಲಾನೆ ಬಾಧ್ಯ ಮಾಡ್ಲೇವ ಅವ ಅಕಲ್ಲತ್ತಿಗೆ ಅಲ್ಪ ದಯಮಾಡಿ ಕೆಸರು ತಕ್ಕೋರ್ ಸ್ವಲ್ಪ ಕೆಸರು ತಕ್ಕೋದಿಲ್ಲ ಕಷಾಯ ಕೊಡ್ತಿದ್ದೀರಿ ಅವಳ ಹತ್ತಿಗೆ ಹೇಳೋ ಕೆಸರು ತಕೊಂಡು ಪದ್ಯ ಸರಿಯಾಡು ಕೆಸರು ತಕ್ಕರಿಜಿ ತಾಟಿದ ಸತ್ತ ವಿಸಿಲ್ ಪೂರಗೆ ನೋಡು ಮೂಜಿ ಮೊನೆ ತೋಜೊಂದುಂಡು ಆಜಿ ಕಣ್ಣು ತೂವೊಂದುಂಡು ಲೆತ್ತನ ಈಯನ ಲೆತ್ತಿನಿ ಇಜ್ಜಿಂದ ಲೆಪ್ಪುಲಗೆ ಬಚ್ಚಿರ ತಿನ್ನೆರೆ ಬೋಡು ಸುಣ್ಣ ಕೊರ್ಪನ ಪಲ್ಲಗೆ ಕೆಲಸದ ಪರ್ತುಗು ಕತ್ತುಂಡ ಬಂದು ಮಾತೆಲ್ಲ ತೂತಿರುಗೆ ಒಂದಿಪ್ಪಿ ಚವಂದಿ ಪೊಣ್ಣೆ ಕೇನ್ಲ ಎನ್ನ ಪಾತೆರೋನು ನಿನ್ನನೆ ಪೊರ್ಲುದು ಮೈಪೂರ ಮರ್ಲಾಂಡ್ ಚೇಂಡಿನ ಕೊರ್ದು ಬುಡು ಅಮಸರ ಉಂಟಾದ ಐಕಾದೆ ಕಾಪುವೆ ಇತ್ತೇನೆ ಪಂದು ಬುಡು ರಾಜ್ಕುಮಾರ ಬೈತಿನ ಪರ್ತುಗು ಕಾತದ ತೂಯರತ್ತ ಎತ್ತ ಕಂಜಿ ದೊಟ್ಟು ಎಲ್ಲೆಲ್ಲ ಸೇರ್ಸೋದು ಒಟ್ಟಿಗೆ ಲೆತ್ತಿನತ್ತ ವಯ್ಯಾರದ ಸಿಂಗಾರಿಯೇ ಮನಸ್ಸು ಎನ್ನ ತೆರಿದು ಬುಡ್ಲ ಕುದುರೆಡು ಕುಳ್ಳುದು ರಾಜನ ಭಾಷಣ ಲೆತ್ತಿನ ತಪ್ಪಾಂಡ ಸುನ್ನೋನೆ ಬೋಡೆಂಕು ಏಪೋನೆ ಬರೋಡು ಇತ್ತೇನೆ ತೆರಿ ಪರಹ ಜೋರು
ತಾಟಿನ ಮುಕ್ಕಲಿಗೆ ಬೊಟ್ಟೋಡು ಈ ಒಂಜಿ ನಲಿಕೆಯನ್ನು ತೂತಾಯ್ಬೇಕ ನಾಗೇಶನ್ನ ಎಂಕ ದಾದ ಎನ್ನುಂಡು ಬಂದಾಗ ಪ್ರತಿ ಒಂಜಿ ಊರುಡುಲ ಇಂಚಿನ ಕೆಸರುಡೊಂಜಿ ದಿನ ಆವಡು ಇಂಚಿನ ಕಿನ್ನೆ ಕಿನ್ನೆ ಜೋಗುಲಿಗೆ ನಮ್ಮ ತುಳುನಾಡದ ವಿಶೇಷತೆ ಮಾತಲ ತೆರೆಯೋಡು ಅಂಚನೆ ನಡುತ್ತ ಈ ಬಾಲಿಗೆ ಎನ್ನಲೆ ಕಡ್ ನನಂತ ಜೋರಾದ ತಾಟಿನ ಗುರುಕ ಅಂತ ಬಣಂದು ನನದು ಮಗು ಕಿನ್ನಿಗಿತ್ತಲ್ಲ ಎಲ್ಲ ಉಂಪಿನಿ ಇಲ್ಲಿ ಜೋಕುಲು ಪೊರ್ಲು ನೆಲ್ತ ಮಾತ್ರ ಆಶೀರ್ವಾದ ಉಪ್ಪಾಡು ಇತ್ತೆ ಅಗ್ಗ ಜಗ್ಗಾಟ ಗಗನ್ ಮತ್ತು ಬಳಗ ಸಂಪತ್ ಮತ್ತು ಬಳಗ ಆಂಜೋಗುಲ ಸುರು ಸಂಪತ್ ಮತ್ತು ಬಳಗ ಸಂಪತ್ ಮತ್ತು ಬಳಗ ಯಾರು ಕ್ಯಾಪ್ಟನ್ಸ್ ಎದುರು ಬರೋಡು ಕೆವಿನ್ ಮತ್ತು ಬಳಗ ಆದರ್ಶ ಮತ್ತು ಬಳಗ ಅಕುಲ ತಯಾರಾದ ಉಪ್ಪಡು ನಾಗೇಶ್ ಅನ್ನ ಏತ್ ಟೀಮ್ ಉಂಟು ಟೋಟಲ್ ಒಟ್ಟಿಗೆ 7 ಟೀಮ್ ಉಂಟು 7 ಟೀಮ್ ಈ ನೆಟ್ಟ ಜೋಗುಲ್ ನೆಟ್ ಈ ಬ್ಯಾಚ್ ಗಗನ್ ಮತ್ತು ಬಳಗ ಸಂಪತ್ ಮತ್ತು ಬಳಗ ಇತ್ತ ಶುರು ಆಪಡು 7 ಟೀಮ್ ಉಂಟು ಟೋಟಲ್ ಅಂದ್ 5 ಪಕ್ಕ ಕೆವಿನ್ ಮತ್ತು ಬಳಗ ಆದರ್ಶ ಮತ್ತು ಬಳಗ ಅಕಲ ಒಟ್ಟಿಗೆ ಮಲ್ತು ಬಿಡ್ಲಿ ಅವಂದೆ 2 ಟೀಮು ಅಗ್ಗ ಜಗ್ಗಟ ಜೋಗುಲ್ನ ಮಲ್ತು ಬಿಟ್ಕ ಹರೀಶ್ವರನಿ ಈ ಮೇಕ್ ಬಿಡ್ತು ಬಾಕಿದ ಮಾತಾಂಡ ನಗಲ ಆಮೇಟ್ ಉಂದುಲೆ ದಯಪನ್ನಗ ಆಮೇಟ್ ಬೈದಿನ ಜನಕಲಿಗೆ ತೋಜುಜಿ ಪನ್ಪಿನ ಒಂಜಿ ಕಾರಣಗ ಅಗ್ಗ ಜಗ್ಗಟಕ ತಯಾರೊಂದುಂಡು ಆಂಜೋಗುಲ್ನ ಒಂಜಿನ ಹಿಡಿದು 10ನೇ ಕ್ಲಾಸ್ ಬಿಟ್ಟದ ಗಗನ್ ಮತ್ತು ಬಳಗ ಸಂಪತ್ ಮತ್ತು ಬಳಗ ಮೊಕಲ್ನ ಒಂಜಿನ ಹಿಡಿದು 10ನೇ ಕ್ಲಾಸ್ ಅದ ಜೋಗುಲು ಮಾತ್ರ ತೂವಲ್ಲೇ 5 ಪಕ್ಕ ಕೆವಿನ್ ಮತ್ತು ಬಳಗ ఒక ಆದರ್ಶ ಮತ್ತು ಬಳಗ ಅಕುಲು ತಯಾರದು ಪೋಡು ನೆತ್ತ ಬೆರಿಕೆ ಡ್ಯಾನ್ಸ್ ಬೊಕ್ಕ ಬುಡ್ಪಿನಿ ಮೊದಲು ಭೂಮಿಯಲ್ಲಿ ಎಲೆಕ್ಟ್ರಿಸಿಟಿ ಒಂಜಿ ಮೇಕ್ ಕಿನ್ನಿ ಬಿಲಿಕಲು ಒಂಜಿ ಮೇಕ್ ಚಟ್ಟೆ ಬಿಲಿಕಲು ಒರ್ಮ ಜನ ಮಾತ್ರ ಬಾಕಿ ದಕ್ಕಲು ಕೈತಲು ತರಿಸಲ್ವ ಬಾಕಿ ದಕ್ಕಲು ಕೈತಲು ತರಿಸಿ ಬಿರಬಲೆ ಬಾಕಿ ದಕ್ಕಲು ಬಿರಗರಬಿಲ್ಲ ಅಣ್ಣ ಮನುಷ್ಯನ ಬಾಕಿ ದಕ್ಕಲು ಪೂರ ಬಿರಬಹುದು ಕೈತಲ್ ಬರ್ರೆ ನೈಸಿ ಮೊದಲು ಆಮ್ಸ್ಟ್ರಾಂಗ್ ಚಂದ್ರನ ಮೇಲೆ ಕೈತಲ್ ಬರ್ರೆ ಚಂಡ ಅಲ್ಪ ಕೈತಲ್ ಬರ್ರೆ ಬಿರಬಲತ ಸರಿ ಎತ್ತ ತಯಾರತ್ತ ಬಲ್ಲನ್ನು ವೈಪೊಡ್ಚಿ ಕಾರ್ತಿಕ್ ಬಲ್ಲೆ ಮಲ್ಲಕನ ಪುಂಜುನಗಲಿಟ್ಟು 4 ಟೀಮ್ ಉಂಟು ಆಂಜನಗಲಿಟ್ಟು 5 ಟೀಮ್ ಉಂಟು ಸರಿ ಪ್ರೇಮಿಲಾ ಮತ್ತು ಬಳಗ ಪೂಜಾ ಮತ್ತು ಬಳಗ ಮೊಗಲಿನ ಎದುರು ಸಾವಿರ ಸರಿ ಆಶಾ ಮತ್ತು ಬಳಗ ತನುಶ್ರೀ ಬಳಗನ ಎದುರು ಸಾವಿರ ಅಂಜನಗಲಿಟ್ಟು ಅಭಿಷೇಕ್ ಮತ್ತು ಬಳಗ ಶಿವಾಜಿ ಫ್ರೆಂಡ್ಸ್ ಬೀನ್ ಬಳಗ ಎದುರು ಸಾವಿರ ಮಲ್ಲಿಕಾರ್ಜುನ ಹೋಯ್ತದಲ್ಲ ಮುಗಿಡಿಗೆ ಏರಿಯೇ ಏನ್ ಹೋಯ್ತಿನಾರ ಬಲ್ಲೆ ಒಂದು ನಾಯದ ಕೂಗುರು ಹೋಯ್ತ ಅಂಚನೆ ಅವೇ ಈ ನಮೂನೆ ಹೋಯ್ ಬರಬಲ್ಲೆ ಜೋಕುಲು ಗಗನ್ ಮತ್ತು ಬಳಗ ಸುರುತ್ತ ರೌಂಡ್ ಭಿನ್ನಾತಿರ್ ಗಗನ್ ಮತ್ತು ಬಳಗ ಹೊರ ತೋಳಗೆ ಗಗನ್ ಮತ್ತು ಬಳಗನ್ ಅವೇನು ವೈಪುಲ ಕೊಂಡ ಭಯಂಕರ ಬಿಗುತ ತಂಡ ಒಂಜೆರ್ದು ಒಂಜಿ ಬಲಶಾಲಿಲು ಬಲ್ಲದ ಮಿತ್ತು ಬೂರಿಯರುಂದ ಪಂದೌಲ ಕಜ್ಜಿ ನೆಕ್ಸ್ಟ್ ದ ರಡ್ಡು ತಂಡಲೆ ಆ ಮೇಟ್ ತಯಾರಾದು ಪೋಡು ಸುಕೇಶ್ವರ್ ವರ ಕೈದೆರ್ಪ್ಲೆ ಅಲೆ ಅಲ್ಪ ಬೋಲೆ ನಿಖಿಲ ಟಾಸ್ ಮಲ್ತು ನೋಡು ನೆಕ್ಸ್ಟ್ ದ ರಡ್ಡು ತಂಡವು ನಾಗೇಶನ್ನ ಬನ್ಪೆ ಕೆವಿನ್ ಮತ್ತು ಬಳಗ ಆದರ್ಶ್ ಮತ್ತು ಬಳಗ ತಯಾರಾದು ಪೋಡು ಕೆವಿನ್ ಬೊಕ್ಕ ಬಳಗ ಆದರ್ಶ್ ಬೊಕ್ಕ ಬಳಗ ಆಮೇಲೆ ತಮರ್ ಗಿಲ್ಡ್ ತಯಾರಾದು ಪೋಡು ಅಂದ 5 ಬೊಕ್ಕ ಯಶ್ ಮತ್ತು ಬಳಗ ಯಶ್ ಮತ್ತು ಬಳಗ ಹಾಕುಲ್ಲ ತಯಾರದು ಪೋಡು ಒಂಜಿ ತಂಡಡು ಮಾತ್ರ ಗೊಬ್ಬರ ಅವಕಾಶ ಜೋಕುಲೆಗ ಗಮನಗ ಒರಿಯಾಗ ಒಂಜಿ ತಂಡಡು ಗೊಬ್ಬರ ಮಾತ್ರ ಅವಕಾಶ ಏರ್ಲ ಪನ್ಪು ನಕುಲು ಇತ್ತಂಡ ಉಂತ ನಕುಲು ಇತ್ತಂಡದಾಲ ಇತ್ತಂಡ ನಿಕಲ್ಲ ಕಮೆಂಟ್ಸ್ ಗೊಪ್ಪು ಅಪಿನಿಡು ತುಂಬು ಅಲೆ ಆಂಡತ್ತೆ ಹೋಯ್ತದ್ಲ ಆಂಡತ್ತೆ ಮುಗಿಯದನ್ನ ಆಮೇಲೆ ಗಗನ್ ಬೊಕ್ಕ ಬಳಗ ರಮನಾಥ್ ಒಂದು ಗೆಲ್ಗಿಡೆ ಬರಡು ಮಿತ್ತ ಚಾವಡಿಗೆ ರಮನಾಥ್ ನೆಕ್ಸ್ಟ್ ದ ಟೀಮ್ ದಕ್ಕಲು ಬರ್ತಾರ ನೆಕ್ಸ್ಟ್ ದ ಟೀಮ್ ದಕ್ಕಲು ರೆಡಿ ಇಲ್ಲ ಇತ್ತನೆ ಮಲ್ತು ಬಿಡ್ಬಿನಿ 5ನೇ ತಂಡ ಅವಳು ನಲಿಪುನ ಕುಲು ತಯಾರಾದು ಪೋಡು ಅಗ್ಗ ಜಗ್ಗಾಟಗ ನೆಕ್ಸ್ಟ್ ದ ಟೀಮ್
ಕೆವಿನ್ ಬೊಕ್ಕ ಬಳಗ ಬತ್ತೇರಾ ಓಲೇರು ಕೆವಿನ್ ಆಂಟಿ ಮನ್ಸನ್ನೆ ನಾಗೇಶನ್ನ ಬೊಕ್ಕೊಂಜು ನಾಗೇಶನ್ನ ಗುರಂಜಿ ಟೀಮು ಕೆವಿನ್ ಮತ್ತು ಬಳಗ ಆದರ್ಶ್ ಮತ್ತು ಬಳಗ ಬೇಗ ಕ್ಯಾಪ್ಟನ್ ಕುರ್ರಾಡು ಜನ ಬರುಡು 1 ನಿಮಿಷದ ಕಾಲಾವಕಾಶ ನಿಖಿಲಿಗೆ ಆದರ್ಶ್ ಮತ್ತು ಬಳಗ ಏರಿ ಕೆವಿನ್ ಮತ್ತು ಬಳಗ ಬೈದೇರ ನಾಗೇಶನ್ನ ಇನಿ ಮೂಲು ನಡತೊಂದು ಪುನಂಚಿನ ಕಂಡಡು ಒಂಜಿ ದಿನ ಕಾರ್ಯಕ್ರಮ ಒಂಜಿ ವಿಶೇಷತೆ ದಾದ ತುಯ್ಯರ ತಿಕ್ಕೊಂಡು ಬನ್ನಗ ಇರಿಗೆ ಕಾಲಿ ಮುಲ್ಪ ಒಂಜಿ ಜಾತಿ ಒಂಜಿ ಧರ್ಮದ ಜನಗಳು ತುಯ್ಯರ ದಿಕ್ಕುಜೇರೆ ಅಥವಾ ಒಂಜಿ ಊರದ ಜನಕಲ್ ತುಯ್ಯರ ದಿಕ್ಕುಜೇರೆ ಮಾತಾ ಕಡತ ಜನಕಲ್ಲ ಮಿಶ್ರಿತವಾದ ಈ ಒಂಜಿ ಕೇಸರ ಗಂಡಗೆ ಜತ್ತದ ಮಾತಿರ್ಲ ತನ್ನ ಖುಷಿ ಕೆಂಪು ಕೆಂಪಾತಾರು ಸರಿ ಅವಳು ರಟ್ಟನೆ ಪಂದ್ಯಗ ಆಣು ಜೋಕುಲ ರಟ್ಟು ತಂಡ ತಯಾರಾದುಂಡಿಗೆ ಕೆವಿನ್ ಆ್ಯಂಡ್ ಟೀಮ್ ಆದರ್ಶ್ ಆ್ಯಂಡ್ ಟೀಮ್ ಭಾರಿ ಬಿಗುತ್ತ ಮ್ಯಾಚ್ ಒಂದು ರಡ್ಡು ಟೀಮುಲ ಭಯಂಕರ ಬಿಗುತ್ತ ಅದನ್ನ ಬಲ್ಲಿಗೆ ಅಡ್ಡ ಉಂಟು ದಿನಕುಲು ಹರೀಶನ್ ಬಿಟ್ಟು ಬಾಕಿ ಕುದಿರಬಲ್ಲೆ ಅಲೆ ಬುಡಿಯರಿಗೆ ಅಲೆ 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 ಒಂಚೆ ಒಂಚೆ ಅವಳು ವಿನಯನ ಕುಲೇರನ್ನ ವಿನಯನ ಕುಲೇರ್ ಪಕ್ಕಗೂಟ ಓ ವೈಶು ಗಗನ್ ಗಗನ್ ಮತ್ತು ಬಳಗತ್ತಣ್ಣ ಅವು ಎಕರ್ದಿಟ್ಟು ಆದರ್ಶ್ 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 ಮತ್ತು ಕೂಟ ಏರ್ ವಿನಯನಿ ಕವಿನ್ ಮತ್ತು ಬಳಗದ ಕವಿನ್ ಮತ್ತು ಬಳಗ ಕೆವಿನ್ ವಿನ್ ಅಣ್ಣ ಅಂದ್ ಕೆವಿನ್ ಮತ್ತು ಬಳಗ ವಿನ್ ಆತನು ಕೆವಿನ್ ಮತ್ತು ಕವಿನ್ಗೆ ಕವಿನಾ ಸರಿ ಸರಿ ಕವಿನ್ ಮತ್ತು ಬಳಗ ಸುರ್ತ ಸುತ್ತು ವಿನ್ ಆತನು ಅದೇ ಅಂದ್ ಆದರ್ಶ ಮತ್ತು ಬಳಗ ಈ ಸರ್ತಿ ಆದರ್ಶ ನಂಚಿ ಹೊಡ್ಸಿ ಬಲ್ಲ ಬುಡ್ಲೆ ಲೋಡ್ ಪಾಡು ಹೊಡ್ಸಿ ಒಂಜಿ ಸೈಡ್ ಹೋಯ್ದಾರ ತಯಾರಾ ನಿಕುಲ್ಲ ತಯಾರತೆ ಅಲೆ ಕೊಲ್ಲೆ ಒಂಚೆ ಒಂಚೆ ಇಚ್ಚೆ ಪೋತುಜಿ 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 ವೈಪುಲೆ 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 ಒಂದು ನಿಮಿಷ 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 ದಾದಾ ದಾದಾಣ್ಣ ಯಾಗುಂತಾಯಾರೆ ದಾದಾಂಡ್ तुले निकले के तैयार आंड अंद केंद्र में कुल तैयार आवड़े तुले निकले के तैयार आंड अंद केंद्र में कुल तैयार आवड़े आयद बक निकले अवकाश इच्ची तैयार आंड केन्नु तैयार आंड इच्छा पंड्रे ಗೊತ್ತಾಣದಾ ಸರಿ ರಡ್ ಟೀಮ್ ಲ ತಯಾರಾದಿತ್ತನ ಅಣ್ಣನ ಕುಲ್ ಬಾಕಿದ ಕುಲ್ ಅಂತ ಬಿರಬೋಡು ಈ ಮೇಟ್ ಮನುಷ್ಯನ ಒಂದದು ಒಳ್ಳೆ ಏಲ ಜವನ ಕೈತಲ್ ಬರ್ರಬಲ್ಲಿ ರಡ್ಡನ ಅವಕಾಶ ಉಪ್ಪುಜಿ ಇತ್ತನೆ ಬಂದ ಡ್ಯಾನ್ಸ್ ತಗೊಳ್ಳೊಂದು ಗಮನಿಸಲಿ ಒಂದು ತೀರ್ಪುಗಾರರು ಗಮನಿಸಲಿ ನಮ್ಮ 5 ಜನ ರಿಸ್ಟ್ರಿಕ್ಷನ್ ಮಲ್ದ ಕೆಲವರು 5 ಜನ ಉಳ್ಳೇರು ಕೆಲವರು 8 ಜನ ಉಳ್ಳೇರು ಆ ಜನಸಂಖ್ಯೆದ ಬಗ್ಗೆ ನೀವು ಅದು ಗಮನ ಕೊಡೋದಿಜಿ ಆಗಲ್ಲ ನಾ ಪರ್ಫಾರ್ಮೆನ್ಸ್ ಮೆಂತ ಗಮನ ಕೊಡಲೇ ನಮ್ಮ ತೀರ್ಪುಗಳ ವಿನಂತಿ ಮಾಡ್ತದಲ್ಲ ಆದರ್ಶ ಟೀಮ್ ಗೆ ಸಪೋರ್ಟ್ ಮಾಡಬೇಕು ಜೋರದ ತಾಟಿಗೆ ಅಲೆ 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 ಕವಿನ ಆದರ್ಶ ಕವಿನ ಆದರ್ಶ ಕವಿನ ಆದರ್ಶ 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 ನಂಚಿ ಬಲ್ಲುಂಡು ಕವಿನ್ ನಂಚಿ ಬಲ್ಲುಂಡು ಕವಿನ್ ನಂಚಿ ಬಲ್ಲುಂಡು ಆದರ್ಶ ನಂಚಿ ಒರ ಆಮೇಕೆ ಒರ ಈಮೇಕೆ ಕವಿನ್ ಕವಿನ್ ಅಂಡ್ ಬಳಗ ಭಾರಿ ಒಂಜಿ ಟೈಟ್ ಮ್ಯಾಚ್ ಭಾರಿ ಟೈಟ್ ಮ್ಯಾಚ್ ಭಾರಿ ಬರ್ಲುಡು ಗೊಬ್ಬದಿ ನಂಚಿನ ಈ ಒಂದು ಮ್ಯಾಚ್ ಕವಿನ್ ಮತ್ತು ಬಳಗ ಗೆಂದಿನದೆ ಕವಿನ್ ಮತ್ತು ಬಳಗ ಗೆಂದಿದ್ದಾರೆ ನೆಕ್ಸ್ಟ್ ರೌಂಡ್ ಪೋಯರು ಇತ್ತೆ ನೆಕ್ಸ್ಟ್ ಗೊಬ್ಬನ ರಡ್ಡು ತಂಡಲ್ವು ಯಶ್ವಿತ್ ಮತ್ತು ಬಳಗ ಯಶ್ ಮತ್ತು ಬಳಗ ಯಶ್ವಿನ್ ಮತ್ತು ಬಳಗ ಬಕ ಯಶ್ ಬಳಗ ಯಶ್ ಬಳಗ ಯಶ್ವಿತ್ ಬಕ ಯಶ್ ರಡ್ಡು ತಂಡಲ ಆಮೇಲೆ ತಯಾರಾಡು ಮುಲ್ಪತ್ತ ಡ್ಯಾನ್ಸ್ ತಯಾರಾತಿರು ಸಿಂಚನ್ ಎತ್ತು ಟೀಮ್ ಸಿಂಚನ ಬಕ ಟೀಮ್ ಅತೆ ಸಿಂಚನ ಸರಿ ಸಿಂಚನ ಬಕ ಟೀಮ್ ಇತ್ತದೆ ತಯಾರಾದುಂಡು ತೀರ್ಪುಗಾರನ ಗಮನಕ್ಕೆ ಕಾರ್ತಿಕ್ ಅಲ್ಲೇ ಅರ್ನ ಅಪ್ಪೇನೆ ಪುದರ್ ಬರ್ತೀನಿ ಸಿಂಚನ ಬನ್ಪಿ ಮುನ್ ಸಿಂಚನ ಬರೀತೀರಿ ಎಂಗ್ಲು ಇಂಚ ಓದು ಬರೀತೀನಿ ಅಪ್ಪೇನೇನಾ ಅಪ್ಪೇನೆ ಬರೀತೀನಿ ಅಪ್ಪನ ತೊಂದರೆ ಬಿಟ್ಟು ಸಿಂಚನ ಮತ್ತು ಬಳಗನೈತೆ ಡ್ಯಾನ್ಸ್ ಪ್ರಾರಂಭ ಆಪುಡು
ಮೊಬೈಲ್ ಕೊರ್ನಾಗ ಆಯ್ನಾತ ಫ್ಲೈಟ್ ಮೋಡ್ ಹಿಡಿದು ಇದು ಒಂಜಿ ಯೋಚನೆ ಮಲ್ಬಲೆ ಕಾಲ್ ಬತ್ತನ ಪ್ರಾಬ್ಲಮ್ ಫೋನ್ ಬತ್ತನ ನಿಖಿಲ್ ಮಿಸ್ಟೇಕ್ ಆಪುಂಡು ದಯ ಮಲ್ತ ಇದು ತೀರ್ಪು ಗಮನಿಸಲೇ ರೀ ಪಾಡ್ಗ ಅವು ಫ್ಲೈಟ್ ಮೋಡ್ ದಿಕ್ಕ ಒಂಜಿ ನಿಮಿಷ ಎಷ್ಟು ಯುದ್ಧ ಮತ್ತು ಬಳಗ ಬಗ್ಗೆ ಎಷ್ಟು ಬಳಗ ತಯಾರಾದప్పుడు ಅಲ್ಕ ಜಗ್ಗಟ್ಟಗು ವೈಶಾಖ ರೆಡಿ ಇಲ್ಲರಾ ಸರಿ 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 ಡೆನ್ನ ಡೆನ್ನ ಡೆನ್ನಾನ ನಮ್ಮೂರು ಕಮ್ಮೇನ ಕೆಬಿ ಕೊರ್ದುಕೇನು ಪಾರ್ದನ ಈ ಒಂಜಿ ಪೊರ್ಲ ಗಂಟದ ದಿನಾಟ ಪ್ರತಿ ವರಿಯಲ್ಲ ತನ್ನ ಮೈಕಗೆ ಸರಣ ಮೆತ್ತ ಒಂದು ಖುಷಿನ ಪಡೆಪನ ತೋನಗ ನನಾತ್ ಕಡೆ ಇಂಚಿನ ಒಂಜಿ ಕಾರ್ಯಕ್ರಮ ನಡಪೋಡು ಬಂದ ತೋಜುಡು ಕಾರ್ತಿಕ್ ತಲ್ಲೆ ಈತ ಒಂಜಿ ಪೊರ್ಲದ ವ್ಯವಸ್ಥೆ ಆವಡುಂದಂಡ ತಲ್ಲೆ ನಮ್ಮ ಫ್ರೆಂಡ್ಸ್ ಕೂಡಿಗಳು ಜವನೇರಗಳು ಏತ ದಿನೋಡು ಬಂಗ ಮತ್ತು ಉಪ್ಪೋಡು ಅಂದ್ ಮಾತೆ ನನ್ನ ಶ್ರಮ ಸಾರ್ಥಕ ಯಾಪಾಯನ್ ಮಂಡ ಇನ್ನು ನಮ್ಮ ಮಾತೆಲ್ಲ ಖುಷಿ ಪಡೆದು ಇಲ್ಲಡೆ ಪೋನಾಗ ಅಕಲಕ್ಕೆ ಶ್ರಮ ಸಾರ್ಥಕ ಪುನು ಇನಿ ನಮ್ಮ ಒಂಜಿ ದಿನದ ಖುಷಿಗೋಸ್ಕರ ಫ್ರೆಂಡ್ಸ್ ಕೋಡಿಕೆರದಕ್ಕಲು ಒಂಜಿ ವಾರ ದಿಂಚಿ ಬೇನೊಂದುಲೇರು ಐಕಾತ್ರ ಆ ಜವನೇರಿಗೆ ಮಾತ್ರ ಜೋರಾದ ಹೊರ ತಾಡಿ ನಿಗಲು ಹೊರಡೊಂದು ಒಂಜಿ ತಿಂಗಳತ್ತು 2 ತಿಂಗಳು ಕಂಡು ಅದ ಮಲ್ತದು ಐಕ್ ಬೂರ್ತಿನ ಬಹುಮಾನ ಆದಪ್ಪು ಐಕ್ ಬೂರ್ತಿನ ವ್ಯವಸ್ಥೆ ಆದಪ್ಪು ಗಂಜಿದ ಮನಸ್ಸು ಆದಪ್ಪು ಮಾತಾ ವ್ಯವಸ್ಥೆ ಮಾಡ್ತಾರೆ ಸದಸ್ಯ ಸೆಟ್ನ ಒಂದು ನೇತೃತ್ವದ ಅಧ್ಯಕ್ಷರಿಗೆ ಸರ್ ಎತ್ತರಲ್ಲ ಆರು ಓಲ್ಲ ಒಂದು ಅಧ್ಯಕ್ಷದ ಗುಲ್ಲುನೇಜಿ ಅಂಚಿ ಇಂಚಿ ಪೂರ ಕೆಲಸ ಪೂರ ತೂವನ್ನ ಜವಾಬ್ದಾರಿ ಸದಸ್ಯ ಸೆಟ್ನ ತಯಾರ ಪದ್ಯ ರೆಡಿಗೆ ನನ್ನ ದುಂಬುಗು ಸಿಂಚನ ಆಂಟಿ ತಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂದದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕಗ ನಮ್ಮ ಚೆಂದದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕಗ ತೆಂಬೇದ ಬಾಕ್ಯಾರ್ಡೆ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡೆ ಗೊಬ್ಬುಗ
ದಾಟಿ ಈ ಜೋಗುಲೆ ಗೊರಡು ಬಾರಿ ಪೊರ್ಲದ ಒಂಜಿ ನಲಿಕೆ ನಲ್ತಿನ ಈ ಜೋಗುಲೆಗೆ ಕೊಡರ ಬಕ್ಕರ ದಾಟಿನ ಗೊರಡು ಪನ್ನೊಂದು ದುಮ್ಮುಗು ನಡುಪುರಂಚಿನ ಟಗ್ ಫಾರ್ ಮ್ಯಾಚ್ ಏರುಗಣ್ಣ. ನೆಕ್ಸ್ಟ್ ಹಗ್ಗ ಜಗ್ಗಟ ಯಶ್ವಿತ ಮತ್ತು ಬಳಗ ಯಶ್ ಬಳಗ ತಯಾರಾ ಯಶ್ವಿತ್ ಮತ್ತು ಬಳಗ ಯಶ್ ಬಗ್ಗ ಬಳಗ ಸರಿ ಅದೇ ತಯಾರದುಲ್ಲೇರಾ ರೆಡಿ ಉಂಟು. ಟಾಸ್ ಆತಂಡೆ ತಯಾರಾದುಲ್ಲೇರು 5 ಬಕ್ಕ ಯಾಕಡೆ ಸೆಕೆಂಡ್ ರೌಂಡ್ ಫೋಮ್ ತಗಲು ದಯಮಲ್ತು ಚೂರು ಅಂತ ಅವಡು 5 ಬಕ್ಕ ಸೆಕೆಂಡ್ ರೌಂಡ್ ಕವಿನ್ ಮತ್ತು ಬಳಗ ಗಗನ್ ಮತ್ತು ಬಳಗ ತಯಾರಾದ ಪೊಡು. ಕವಿನು ಮಕ್ಕ ಬಳಗ ಗಗನ್ ಬಳಗ ತಯಾರಾದ ಪೊಡು. ಭಾರಿ ಅರ್ಕಂಡದ ಬಾಲೆ ಬಾಲಿಗೆ ದೊಂಬದ ಅಭಿಜಿ ಬರ್ಸಲ ಅಭಿಜಿ ಬಾಲಿಗೆ ದೊಂಬದ ಅಭಿಜಿ ಬರ್ಸಲ ಅಭಿಜಿ ಬಾಲಿಗೆ ಮುಂಚೆ ಹಠ ಮೈಸೂರು ಸದ್ದು ಓಡು ಮುಂದೆ ಸಪೋರ್ಟ್ ಸರಿ ಅಲೆ ರಡ್ಡ ತಂಡಲ ಬೇಗೊತ್ತ ತಂಡ ಬಾರಿ ಬಿಗುತ್ತ ಅಣ್ಣ ಮಕ್ಕಳು ಅಂತ ಬಾರಿ ಕುಂತೋಡು ಆಲೆ ಬುಡ್ಪುಜೇರಿ ಆಮೆ ತತ್ತುಲ್ಲ ಬುಡ್ಪುಜೇರಿ ಈಮೆ ತತ್ತುಲ್ಲ ವರನಲಿ ಪಮ್ಮ ಬಾಲ ವರನಲಿ ಪಮ್ಮ ಆತಿ ಮಾರೆ ನಿಮಗ ಪೆರಂಡೆದ ನಿಮಗ ಎಕ್ಕಲೆದ ಸುತ್ತ ಮಗ ಯಶ್ ಬಕ್ಕ ಕೂಟ ಸುರುತ್ತ ರೌಂಡ್ ಗೆಂದಿಯರು ಸೆಮಿಫೈನಲ್ ದ ಮ್ಯಾಚ್ ನೆಕ್ಸ್ಟ್ ಅದೇ ನಾಗೇಶನ್ನ ಅಂದ್ ಗಗನ್ ಬಕ್ಕ ಕೆವಿನ್ ಅಕುಲ್ ತಯಾರಾದ ಪೊಡು ನೆಕ್ಸ್ಟ್ ಗಗನ್ ಟೀಮ್ ಕೆವಿನ್ ಟೀಮ್ ತಯಾರಾದ ಪೊಡು ಅಂದು ನೆತ್ತ ವಿನ್ನರ್ಸ್ ಗಳಿಗೆ ಸಾನ್ವಿಕ ದೊಟ್ಟಿಗೆ ಗೊಬ್ಬರಂಡು ಈತ ಇದು ಮಲ್ತೊಂದು ಇತ್ತ ಮಲ್ತೊಂದು ಪುನಃ ವಿನ್ನರ್ಸ್ ನಕಲಟ್ಟಿಗೆ ಸಾನ್ವಿಕ ಮತ್ತು ಬಳಗ ತಯಾರಾದ ಪೊಡು ಬೊಕ್ಕ ಸಾನ್ವಿಕ್ ಮತ್ತು ಬಳಗ ಅಂದು ನೆಟ್ಟಿಯರ್ ವಿನ್ನ ಬೇರೆ ಅಕಲಟ್ಟಿಗೆ ಅಂದು ಒಂಜಿ ಪೈ ಉಂಡಲ್ಪ ಆಯ್ನಾತ್ ನಮ್ಮ ಫ್ರೆಂಡ್ಸ್ ಕೋಡಿಕೆರೆ ಸದಸ್ಯರು ಬಾಕಿದ ಜಮನೆರು ಬಲ್ಲದ ಕೈತಲ ಬರಂದಿಲಕ ತುಲೆ ಬಾಕಿದ ಜಮನೆರು ಬಲ್ಲದ ಕೈತಲು ಅಂತಂದಿಲಕ ತುಲೆ ಈ ಮೇಟ್ ಒಂದು ದಿನ ಅಣ್ಣನಕಲ್ ಆಯ್ನಾತ್ ಸುಕೇಶ್ ಅಂಡ್ ವೈಶಾಖ್ ಆಯ್ನಾತ್ ಬಲ್ಲ ಗೊಂಜ ಅಡ್ಡನ್ ತೋರಿಸಿ ಪುಂಜೋನುಗಳಿಗೆ ಶವರ್ದ ವ್ಯವಸ್ಥೆ ಉಂಟು ಸ್ಟೇಜ್ ದ ಪಿರಾಡು ಅಂಜನೆ ವಾಶ್ರೂಮ್ದ ವ್ಯವಸ್ಥೆ ಎಲ್ಲ ಸ್ಟೇಜ್ ದ ಪಿರಾಡು ಕಡೆ ಉಂಟು ಆಯ್ತು ಉಪಯೋಗ ಮಲ್ಪಡಿ ಬಂದು ಕೇಳೋದಿಲ್ಲ ಆಂಜೋನುಗಳಿಗೆ ಸ್ಟೇಜ್ ಎದುರುಡೆ ಉಂಟು ಅಲ್ಪ ಜವನಿನಗಳು ಮಾತಾ ಮೀ ಒಂದು ಇಲ್ಲೇರು ಒಯ್ಪೆರೆಜ್ಜಿ ಖಾಲಿ ಬಲ್ಲಬಾರ್ದು ಅಂತಲೇ ಒಯ್ಪೆರೆಜ್ಜಿ ಆಡತಾ ತಯಾರಾತಾರ ಬೊಕ್ಕ ಟ್ಯಾಂಕರ್ ಡ್ಯಾನ್ಸ್ ಉಂಟದೆ ಟ್ಯಾಂಕರ್ ಶವರ್ ಡ್ಯಾನ್ಸ್ ಉಂಟು ಅವು ಮಾತಾ ಆಯ್ ಬೊಕ್ಕ ಐಕ್ಲ ಮಾತಿರ್ಲ ಅಲ್ಲೇ ರಡ್ಡನೇ ರೌಂಡ್ಗೋ ಇಜಿ ಅಂಚಿಗತ್ತಿಗೆ ಅಂಚಿಗೆ ಎಷ್ಟು ಬೊಕ್ಕ ಬಳಗ ಎಕಡ್ದ ಭಿನ್ನ ಎರಡ ಇತ್ತೆ ಭಿನ್ನ ಏನಿಯರ್ ವಿನ್ನರ್ ಟೈ ಯಶ್ವಿತ್ ಬೊಕ್ಕ ಬಳಗ ಒಂದು ಥರ್ಡ್ ರೌಂಡ್ಗೆ ಬೋದುಂಡು ಹೊರ ತಾಟಿದ ಮನದ ಗೋಡು ಮುಗಿಲಿಗೆ ಒಂದು ಜೋರದ ತಾಟಿದ ಮನದಿಗೆ ಈತು ವರ್ಷ ಸಾಂಗ್ ಪಂಡಲ ದೇವರ ಕಾಟಿಕುಲ್ಲರೆ ಪೋತಿನ ಬುಡಿದಿನಿ ಯಶ್ವಿತ್ ಬೊಕ್ಕ ಬಳಗ ಭಯಂಕರ ಟಫ್ ಟೈಮ್ ರಡ್ಡಲ ಭಯಂಕರ ಬಿಗುತ ಟೀಮ್ ತಯಾರಾಂಡಲ್ವಾ ತಯಾರಾಂಡ ರಮಣತನ ನಿಧಿ ಜೊತೆ ಈ ಪುಣಿಟ್ಟು ಉಂಡು ಸ್ಟೇಜ್ ಈ ಬರಿತ ಪುಣಿಟ್ಟು ಉಂಡು ಓಮೆಂಟುಂಡಿಗೆ ಈ ಮಿಣಿಗೆ ಸ್ಟೇಜ್ ಬರಿತ ಪುಣಿಟ್ಟು ಉಂಡು ಅಲ್ಲೇ ಮೂಲ್ಕೆಲ್ಲೇ ನಿಧಿ ಈ ಮೇತ ಬರಿತ ಪುನೀತ ಬರಿಟುಂಡಿಗೆ ರಮಣತನ ಒಂಜಿ ಕ್ಲೂ ಕೊಡ್ತೇರು ದಯವಿಟ್ಟು 1,41,000 ಉಂಡತಿ ಒಂಜಿ ಪವನ್ ಬಂಗಾರು ಟಾಸ್ ಯಶ್ವಿತ್ ಅಂಡ್ ಟೀಮ್ ವಿನ್ ಆತಿರು ಒಂದು ಕಡಿತ ರೌಂಡ್ 2,000 ಭಾಸ್ಕರ್ ಬಾಕಿದ ಅಲ್ಪ ನಮ್ಮ ಸದಸ್ಯರು ಆಯ್ನಾತ್ ಬಾಕಿದ ಜಮನೆರು ಕೈತಲ್ ಬರಲಕದುಲೆ ರೆಡ್ ಮೊಬೈಲ್ ಕೌಂಟರ್ಡ್ ಉಂಡು ನಮ್ಮ ಲಕ್ಕಿಡಿಪ್ ಕೌಂಟರ್ ರೆಡ್ ಮೊಬೈಲ್ ಉಂಡು ಅಂಚದು ಏನನ್ನ ಬುಡ್ದು ಓದ್ತೀನಿ ಅಲ್ಲಿ ಬದ್ದಿ ತೊಗೊಳ್ಳಿ ಬರೀಟು ಪುನಕುಲ್ ಸಪೋರ್ಟ್ ಮಲ್ಪಲೆ ದಯ ಮಲ್ತದು ನಿಖಿಲ್ ಕೈತಲ್ ಬರೋರ್ಚಿ ಸಪೋರ್ಟ್ ಮಲ್ಪಲೆ ತೊಂದರೆ ನಮ್ಮ ಈ ಒಂಜಿ ಫ್ರೆಂಡ್ಸ್ ಕೊಡಿಕರ ಹೋಗಲ್ನ ಕೆಸಡು ಒಂದಿನಕ್ಕೂ ನಮ್ಮ ಲಕ್ಕಿಡಿಪ್ ಮಲ್ದ ಆ ಲಕ್ಕಿಡಿಪ್ದ ಕೌಂಟರ್ ಅಲ್ಪ ಉಂಡು ದೈದು ದಿನಗಳು ಮಾತಿರಲ್ಲ ಒಂಜಿ ಲಕ್ಕಿಡಿಪ 10 ಲಕ್ಕಿಡಿಪ 20 ಲಕ್ಕಿಡಿಪ ಎತ್ತೊಂದು ನೆಕ್ಕೊಂತೆ ನಮ್ಮ ಆರ್ಥಿಕ ಬಲಜಿಂಜವನಂಚಿನ ಕೆಲಸ ಮಾತೆಲ್ಲ ಮಲ್ಪಟ್ಟು ಬಂದು ಈ ಪುಡ್ತುಡು ಕೇಳೋದಿಲ್ಲ ಹರಿಶಣ್ಣನ ಮೈಕೊಂದು ದಿನ ರಡ್ಡಿ ಜನ ಜವನಿರು ಚೂರು ದೂರ ಅಂತಲೇ
ಬಲ್ಲು ಓಮೇಕ್ ಬೋಂದು ಗೊತ್ತಾಬಜಿ ಅದೇ ಅಣ್ಣನಗಲು ತಯಾರದ ಆಮೆ ತಗಾರೆ ಈಮೆ ತಗಾರೆ ಸೇರ್ದಿನ ಮಾತ ಜನ ಬಂದಲ್ಲ ಜೋರ್ದ ತಾಟಿದ ಒಟ್ಟಿಗೆ ಒಂದು ಒಂದು ವಂಚಿಕೊಂಡು ಇಸಿ ಬೋಲಜಿ ಈ ಮ್ಯಾಚ್ ಅಲೆ ಅಲೆ ಒಂದು ಒಬ್ಬು ಬಂಡ ಆಮೆ ಕೊರ ಈಮೆ ಕೊರ ಅಲೆ ವಿನ್ನೈನಿಯರ್ ಎಂಗಿನ ಗುರ್ತದ ಮುಂಜೇಲಕ್ಕೆ ಕಲಾಡ್ತೋಜು ಅಂದ ಅಂಜ ಗುರ್ತದಿ ಕುಜಿಂಗಿಲೆ ಮುಲ್ಪ ಯಶ್ ಬೊಕ್ಕ ಬಳಗತೆ ಆ ವಿನ್ನಾಯಿನಿ ಕಡೆಗ್ಲ ಯಶ್ ಬೊಕ್ಕ ಬಳಗ ಮತ್ತು ಬಳಗ ಯಶ್ವಿತ್ ಬೊಕ್ಕ ಬಳಗಗೆ ಓ ಸರಿ ಬಲ್ಲೆ ಯಶ್ವಿತ್ ಬೊಕ್ಕ ಬಳಗ ಯಶ್ವಿತ್ ಬೊಕ್ಕ ಬಳಗಗೆ ಅಕುಲು ಸಾನಿಕ್ ಒಂದು ಬಳಗ ಬೊಕ್ಕ ಎದುರು ಸಾವಿರಲ್ಲೇರು ಸಾನ್ವಿಕ್ ಬೊಕ್ಕ ಬಳಗ ಎತ್ತ ಎದುರು ಗೊಬ್ಬರಲ್ಲೇರು ಆಂಡ ಇತ್ತ ನಡಪುನ ಪಂದ್ಯವು ನಾಗೇಶಣ್ಣ ಗಗನ್ ಮತ್ತು ಬಳಗ ಕೆವಿನ್ ಮತ್ತು ಬಳಗ ಗಗನ್ ಬೊಕ್ಕ ಬಳಗ ಕವಿನ್ ಮತ್ತು ಬಳಗ ರಟ್ಟಿಲ್ಲ ತಯಾರದುಂಡ ನೆತ್ತ ಬೆರಿಕ್ ಡ್ಯಾನ್ಸ್ ಮಲ್ಪನಕೊಲ್ ತಯಾರದುಲ್ಲೇರ ಅಂದು ಓ ಅದು ಒಂಜಿ ಮುಗಿತುರ್ಗ ಬೊಕ್ಕ ಡ್ಯಾನ್ಸ್ ನಾನು ಸರಿ ಒಂದು ಆಯ್ಬಕ್ಕ ಡ್ಯಾನ್ಸ್ ತಗೋರ್ಗದೆ ಸರಿ ಸರಿ ಗಗನ್ ಮತ್ತು ಬಳಗ ಕವಿನ್ ಮತ್ತು ಬಳಗ ತಯಾರವಡು ಅವಳು ಗಗನ್ ಮತ್ತು ಬಳಗ ಕವಿನ್ ಮತ್ತು ಬಳಗ ಆಯ್ನ ಅದು ಬೇಗ ಬಲ್ಲ ಮತ್ತು ಉಂತೋಡೋಣ ಬಾಕಿದ ಜೋಕುಲ್ ಪೂರ ಬರಿಗುಂತೋಡಲ್ವಾ ಬಾಕಿದ ಜೋಕುಲ್ ಪೂರ ಬರಿಗುಂತೋಡು ಈ ಒಂಜಿ ಕಂಡೋಡು ದಿನ ಬಂದ್ಬಿಟ್ಟಿನ ದಿನ ಈ ಲೇಸಿಗೆ ಸುಮಾರು 1000 ಗಟ್ಟಲೆ ಜನಗಳು ಸೇರ್ತಾರೆ ಅಲ್ಪ ನಮ್ಮ ಲಾರಿದ ನೀರಿನ ವ್ಯವಸ್ಥೆ ಎಲ್ಲ ಉಂಟು ಮಾತ ಮುಗಿಬೇಕ ಒಂಜಿ ನಂಗೆ ರೈನ್ ಡ್ಯಾನ್ಸ್ ಉಂಟು ಮಾತೆಲ್ಲ ಇಟ್ಲ ಭಾಗವಹಿಸೋಡು ಟ್ಯಾಂಕ್ ಅಂತ ನೀರು ಬೈದು ಅವನ್ಲ ಪಂಪು ಚಾಲು ಮಲ್ತದ್ದು ಮಾತೆಲ್ಲ ಬರ್ಸದ ಒಂಜಿ ಸನ್ನಿವೇಶ ಮಲ್ತದ್ದು ನಿಗಲಿ ಮಾತೆಲ್ಲ ಒಂಜಿ ಪೊರ್ಲುದ DJ ಪಾಡ್ದು ನಲ್ಲಿ ಪುಣಚಿನ ವ್ಯವಸ್ಥೆ ಎಲ್ಲ ಕೋಡಿಕೆರೆ ಫ್ರೆಂಡ್ಸ್ಗಳು ಮಲ್ದೇರು ಆಗಲಿಗೆ ಈ ಒಂಜಿ ನಿಗಲಿ ಮಾತ್ರ ಖುಷಿ ಪಡೆ ಒಂಜಿ ಆಸೆ ಮಾತ್ರ ಕಂಡ ಹರೀಶಣ್ಣ ಒಂದು ಸುರುತ ಸೆಮಿಫೈನಲ್ಸ್ ಅದೇ ಅಂದಂದು ಸುರುತ ಸೆಮಿಫೈನಲ್ಸ್ ಗಗನ್ ಬೊಕ ಕವಿನ್ ಬಲ್ ಏರ್ನ ಮೇಯ್ಕ್ ಬೋಪುಂಡು ತುಗ ಬಲ್ ಖಾಲಿ ಒಯ್ತು ಬತ್ತಲೆ ಒಯ್ಪೆರ ಬೋರ್ಚ್ ರೆಡಿಗೆ ಒಂಜಿ ಟೀಮ್ ರೆಡಿ ರಡ್ನೆ ಟೀಮ್ಲ ರೆಡಿ ಜನಕುಲು ತಯಾರಾದಿತ್ತುಂಡ ಆಲೆ ಬೋಡಿಯರು ಪರಿಪಿನ ನೀರು ವ್ಯವಸ್ಥೆ ಜಡ್ಜಸ್ ನಗಳಿಗೆ ಪರಿಪಿನ ನೀರು ಬೋಡು ತೀರ್ಪುಗಾರರಿಗೆ ಹರೀಶಣ್ಣ ನಕ್ಲೆಗೆ ಬತ್ತನ ನೀರ್ದ ವ್ಯವಸ್ಥೆ ಅಲ್ಪ ಬಾಟ್ಲಿ ಕೊರ್ಲಿ ಕೋರ್ಟ್ ಬದಲಾದನು ಈ ಸರ್ತಿ ಏರ್ಗೆ ಗಗನ ಕಾಬಿನ ಒಂಜಿ ಪಂದ್ಯಾಟ ಇತ್ತಾದ ಗಗನ್ ನಂಚಿಬೋದಾತನು ಈ ಸರ್ತಿ ಕವಿನ್ ನಕಲು ವೈದ್ಯರುಂಡ ವೈಪರ್ಚಣ್ಣ ವೈಪರ್ಚಿ ಬಿಡ್ಲೆ ಬಲ್ಲ ಅಣ್ಣ ಲಕ್ಕನಲ್ಬಾ ಇತ್ತ ಟೈಟ್ ಮಲ್ತು ಬತ್ತಲೆ ಎದುರುಂತುಲೆ ಅಣ್ಣ ಎದುರುಂತುಲೆ ಜಾಗ ತಿನ್ನ ಒಂತ ಎದುರುಂತುಲೆ ಆಯ್ತಾ ಅರ್ಥ ಬಿರೋಗು ಕೂಡ ವೆರಿ ವೆರಿ ವಿನ್ ಆದ ಏರ್ಗೆ ಗಗನ್ ಬೊಕ್ಕ ಕೂಟ ಫೈನಲ್ಸ್ಗೆ ಬೋತಿರ್ ಫೈನಲ್ಸ್ ಎಂಟ್ರಾಯರ್ ಸೆಕೆಂಡ್ ಸೆಮಿ ತಕುಲು ಬರಡು ಆಯ್ನದು ಬೇಗ ಅಂದು ಇದು ಒಂಜಿ ಡ್ಯಾನ್ಸ್ ಮಲ್ಪ ಆಗಲೇ ಒಂದು ರೆಸ್ಟ್ ಆಯ್ಲ ಒಂದೊಂದು ಸೆಕೆಂಡ್ ಸೆಮಿ ಫೈನಲ್ಸ್ ಮುಗೀತು ಬುಂಡ ನಮ್ಮ ಸೀದಾ ಫೈನಲ್ ಬಾಕಿ ದೀವಲಿ ದಾದಾ ಬನ್ಬರ್ ಅಂದು ಇದು ಒಂದು ಆಗಲೇ ಇತ್ತೆ ಗೋಪಿನಾಥಿ ಅಂದು ಸೆಕೆಂಡ್ ಸೆಮಿ ಫೈನಲ್ ಮುಗೀತು ಬಿಡ್ಕನ ಈ ಒಂಜಿ ಕ್ಯಾಟಗರಿ ಮುಗಿತದೆ ಯಶ್ವಿತ್ ಮತ್ತು ಬಳಗ ಸಾನ್ವಿಕ ಮತ್ತು ಬಳಗ ತಯಾರಾವಡು ಯಶ್ವಿತ್ ಬೊಕ್ಕ ಬಳಗ ಸಾನ್ವಿಕ್ ಬೊಕ್ಕ ಬಳಗ ಉಲ್ಲೇರ ರೆಡಿ ಉಲ್ಲೇರಾ ಬಣ್ಣ ಬಣ್ಣ ಯಶ್ವಿತ್ ಮತ್ತು ಬಳಗ ಸರಿ ರೆಡಿ ಇಲ್ಲೇರು ಸರಿ ಕ್ಯಾಪ್ಟನ್ ನಕುಲ್ ಕಾಯ್ತಲ್ ಬಲೆ ಎಸ್ ನಾಗೇಶಣ್ಣ ಒಂಚೂರು ನೀರು ಬೋಡಿತ್ತನು ಮುಲ್ಪ ಬತ್ತನು ನೀರು ಬತ್ತನು ನೀರು ಕಡ ಪುಟ್ಲೆ ಅಲ್ಲಿ ಬತ್ತನು ನಾಗರಾಜರು ಕಾಣೊಂದುಲ್ಲೇರು ಒಂಜಿ ಟೀಮ್ ಬೈಜಿಗೆ ಓ ಬತ್ತನ ಬರಡು ಬತ್ತನ್ ಬೈದು ರಡ್ಲ ಬತ್ತನ್ ಐದು ಬೊಕ್ಕ ಡ್ಯಾನ್ಸ್ ಟೀಮ್ ತಗಲು ತಯಾರವಡು ಸಾನಿಕ ಮತ್ತು ಬಳಗ ನೆತ್ತ ವಿನ್ನರ್ಸ್ ಫೈನಲ್ ಬರಲು ಗಗನ್ ಅಂಡ್ ಟೀಮ್ ದ ಎದುರುಗು ಸಾನ್ವಿಕ್ ಅಂಡ್ ಟೀಮ್ ಬಲತ ಮರ್ಗಿಲು ಬೋಲೆ ಬಲ್ಲ ಬತ್ತಲೆ
ಬಲ್ಲನ್ನು ವೈಪಡಿಸಣ್ಣ, ಬಲ್ಲನ್ನು ವೈಪಡಿಸಿ ದಯಮಲ್ತದ. ಬಲ್ಲು ರಡ್ಡು ಪಾಲು ಸರಿ ಅದುಂಡು, ಒರಿಯಾಗ ಜಾಸ್ತಿ ಒರಿಯಾಗ ಕಮ್ಮಿ ಬಂದಿಜ್ಜಿ. ನಿಧಿ ಪಂತನೆ ಕಡು ರಮಣ ತಿರುಗಿ ಗ್ಲೂ ಕೊಡ್ತೇವೆ. ಈ ಪುನಿಟ್ ಉಂಡೊಂದು, ಈ ಪುನಿಟ್ ಉಂಡು, ಈ ಪುನಿಟ್ ಉದ್ದಗು ನಾಡ್ಲಿ ಬಾರಿ ಜೋರ್ದ ಶೋಧನೆ ಮಾತ್ರ ನಡತೊಂದು ದಿಕ್ಕುಂಡು. 2,000 ರೂಪಾಯಿ ದಿಕ್ಕುಂಡು ಕೂಡ 2,000 ನಿಧಿ ಪುನಃ ಐಟಮ್ಲ ಬೊಕ್ಕ ಕೂಡ ಮತ್ತು ಪ್ರೈಸ್ಲ ಅಲ್ಲೇ ಆಮೇಟ್ ನಮ್ಮ ಫೋಮದ ವ್ಯವಸ್ಥೆದ ಟೇಬಲ್ ಅಡಿಗೂ 100 ಇರುತ್ತೆ ಜೋಕುಲ್ನ ಫೋಮದ ವ್ಯವಸ್ಥೆ ಮಗಪೋಚಲ್ಲ. ಈಗ 1.5 ಲಕ್ಷ ರೂಪಾಯಿ ಕಾಸುಂಡಿಗೆ ಜಾಗ್ರತೆ ಮಾಡ್ಬೋದು ನಮ್ಮ. ಸರಿ, ಒಂದು ಸೆಕೆಂಡ್ ಸೆಮಿಫೈನಲ್ ದ ಸುರುತ್ತ ಸುತ್ತದ ಪಂದ್ಯ. ಒಂಜಿಮೇಟ್ ಯಾನು ಬುಡೆ ಬಂದು ಗುಲ್ದಿನ ಒಂಜಿ ತಂಡ, ಕೊಡಂಜಿ ಮೇಟ್ ಯಾನು ಬುಡೆ ಬಂದು ಗುಲ್ದಿನ ಕೊಡಂಜಿ ತಂಡ. ನಮ್ಮ ಮಿತ್ತು ಗುಲ್ದಿನಗಲ್ಲ ತಾಟಿ ಕಮ್ಮಿ ಆದ್ರೂ ಜೋಡು ಅದೇ ಯಶ್ವಿತ್ ಬಕ ಸಾತ್ವಿಕ್ ಅದೇ ಅಂದು ಏರು ವೈಪೆಡ್ದುಗ ಈ ಸರ್ತಿ ಯಶ್ವಿತ್ ಬಕ ಸಾತ್ವಿಕ್. ಅದೇ ವೈಪುನ ಬೆಟ್ಟು ಕಟ್ಟಾರ್ಲೆ ಇತ್ತೆ ಕಂಪ್ಯೂಟರ್ ತನ್ನ ಕಂಪ್ಯೂಟರ್ ಗೊತ್ತುನತಿ ಅವು ತುಂಬಾ ಕುಂಟಾರ್ದಿನ ಕಲ್ಲು ಬಲ್ಲು ವೈಪುನ ಬಲ್ಲು ನೀರು ವೈಪುನ ಗೊಡಪನ ವೈಪುನ ಅಂಚಿನ ಬರೀತನು ಇತ್ತೆ ಮಾತೆಲ್ಲ ಕಂಪ್ಯೂಟರ್ಲ ಮೊಬೈಲ್ ಇಲ್ಲಡೆ ಕಣ್ಣನೇನ ಕುಜಲ ವೈಪುನ ಪೊಂಜೋಲ್ ಮಾತ ಇನಿ ಬಲ್ಲು ವೈಪು ಅಂತ ಮತ್ತೆ ಜೈದಿರು ಮಿತ್ತದ ತಾಟಿ ಬೊಟ್ಟೆ ಅಂತ ಖುಷಿ ಅವತ್ತೆ ಅಂದು ತಯಾರಾತರಾ ಅದೇ ತಾಟಿ ಬೊಟ್ಟೆ ತಯಾರಾದ ಅಭಯದ ನುಡಿ ಕೆಂಡನ ಸುರುತ್ತ ರೌಂಡ್ಗೂ ತಯಾರಾತೀರ. ಕೊರ್ಪಿನ ನಮ್ಮೂರ ಸತ್ಯನು ಬರಸುಗಿತು ನಲಿಪುಗ ಪ್ರಮೀಳಕ್ಕಲ ಪೂಜಕ್ಕಲ ಒಂಚಿ ಬಲ್ಲು ಸರಿ ಉಂಡತ್ತೆ. ಬಲ್ಲನ್ನು ವೈಪರ್ಚಕ್ಕ ವೈಪರ್ಚಿ ಕಾಲಿ ಬಲ ಮಾಡುದು 12 ವೈಪರ್ಚಿ ಅಲ್ಲೇ ನಡುಟಿಜ್ಜಿ ಬಲ್ಲನ್ನು ಒಂತ ಬಿಡ್ಲೆ ಹಾ ಸರಿ అవులు ಕಾಲಿ ಪತೊನ್ಲೆ ವೈಪರ್ಚಿ ಪತೊನ್ಲೆ ಕಾಲಿ ಸರಿ. ಬಾಕಿದ ಅಣ್ಣ ನಕುಲು ಮಾತೆಲ್ಲ ಒಂತೆ ಬರಿಡುಂತೋಡು ಸರಿ ಅತ್ತೆ ಅಲೆ ಅಲೆ ಬುಡಿಯರಿಗೆ ಬಾರಿ ಬಿಗುತ ತಂಡ ನಾಗೇಶನ ರಟ್ಟಿಲ ಯಾನು ಬುಡ್ಪುಜಿ ಒಂಚಿ ಪೋಪುಡು ತೂಯರುಂಡು ಅಲೆ ಒಂತ ಈ ಮೇಕ್ ಮಾಲ್ ಅಲೆ ಬಂದುಜಿ ಯಾನಯ್ಯ ಓಡಾರ್ಚೆ ಈ ಸರ್ತಿ ಬಿಡ್ರೇಜಿ ಪತ್ತದ ಕುಲ್ದೇರು ನಾಗೇಶನ್ನ ಬಲ್ಲೆ ಬುಡ್ಪುಜೇರು ಪತ್ತದ ಕುಲ್ದೇರು ರಟ್ಟೆ ತಂಡಲ ಪತ್ತದ ಕುಲ್ದುಡು ಅಲೆ ಭಯಂಕರ ಬಿಗುತ ಮ್ಯಾಚ್ ದಯಬನಗ ಎಡತ್ತ ಮರ್ಗಿಲ್ಗೆ ಪೋತಿನ ಬಲ್ಲೆ ಮುಕ್ಕಾಲ್ ಬಸಿ ಅವೇನು ಒಯ್ತದ ಬಲತ್ತ ಮರ್ಗಿಲ್ಗೆ ಬಾಡಿಯರು ಏರು ವಿನಯನ್ ಏರ್ ನೆಟ್ ಪುದಾರು ವಿನಯನಕಲ್ಲ ಪೂಜಾ ಅಂಡ್ ಟೀಮ್ ಸುರ್ತ ರೌಂಡ್ ಪೂಜಾ ಅಂಡ್ ಟೀಮ್ ವಿನಯರ್ ಆ ಕೋಡ್ ಚೇಂಜ್ ಮಾಡ್ಬಲ ರಾಪಕ್ಕ ಬಲ್ ಬತ್ತಲೆ கடல பர்பையே தூப்பினக்கல குசிட்டு ராவு குர்புயே தூப்பினக்கல குசிட்டு ராவு குர்புயே கடல பர்பையே ನೆತ್ತ ಬೆರಿಕು ಪುನರಡ್ಡ ಟೀಮು ರೆಡಿ ಅದು ಪೊಡಿಯರು ಅಂದು ಆಯ್ತು ನಡುಟು ಒಂದು ಆಗ್ಬಿಟ್ಟು ಒಂದು ಡ್ಯಾನ್ಸ್ ಬಿಡ್ಲಿ. ಅಂಜಲಿ ಮತ್ತು ಬಳಗ ನಂಬರ್ ಎಡಮ ಜಡ್ಜಸ್ ಗಮನಿಸಲಿ 7 ನಂಬರ್ ಕ್ಯಾನ್ಸಲ್ ಆತಂದು. ನಂಬರ್ 8 ಅಂಜಲಿ ಮತ್ತು ಬಳಗದಗಳು ನೆಕ್ಸ್ಟ್ ಡ್ಯಾನ್ಸ್ ಮಲ್ಪ ತಯಾರದ ಪೇರು ದೇವಂಡ ಅಕಲ್ ಪಕ್ಕ ಬಲ್ಲು ಇಪ್ಪಿನಟ್ಲು ಅದಕ್ಕೋಸ್ಕರ ಒಂದು ಅಡ್ಜಸ್ಟ್ಮೆಂಟ್
ನಿಖಿಲ್ ಆಯ್ನಾದ ಬರಿಗುಂತೋಡು ಬಾಕಿದ ಜೋಕುಲು 1 ನಿಮಿಷ ಶುರು ಮಲ್ಬರ್ಚಿ ಬಾಕಿದ ಜೋಕುಲು ಬರಿಗುಂತೋಡು ಬರಿಕ್ ಒಂಜಿ ತಂಡ ರಡ್ಡನೇ ರೌಂಡ್ ವಿನ್ ಆಪಿನ ಬಂದ ಕಾನ್ಫಿಡೆನ್ಸ್ ಹಿಡಿತಿಂದ ಪ್ರಮೀಳಾ ಅಂಡ್ ಬಳಗ ಎಂಕುಲು ನಿಜವಾದ ಶಕ್ತಿಶಾಲಿಲೆ ಈ ಸತಿ ಹೋಯ್ತಂಡ ಎಂಕಲ್ ಅಂಚಿ ಪಂಪಿನ ಕಾನ್ಫಿಡೆನ್ಸ್ ಹಾಕುಲ್ಲರೆ ಅಂಚಾದ ಪ್ರಮೀಳನ ಪೂಜನ ಒಯ್ಪೊರ್ಚಕ್ಕ ಒಯ್ಪೊರ್ಚಿ ಅಕ್ಲಿಗೆ ಅಭ್ಯಾಸ ಆತಂಡ ಇಲ್ಲ ಕಂಡನೇನ ಕುಜಲ್ ಹೋಯ್ತದು ತಯಾರತೆ ಸಾರಿ ಅಪ್ಪಗಾಂಡ ಅಂಚಾದೆ ಅಂಜನಗರ ಇಚ್ಚ ಕುಜಲಿಚ್ಚ ಮಾರ್ರೆ ಅದೇ ಅಂದು ತುಕ ನಾಗೇಶಣ್ಣ ಓ ಅದೇ ಸರಿ ಎನ್ನೆಲ್ಲ ಉಂಡು ಅಂತ ಕುಜಲ್ ಸರಿ ನಿಗುಲು ತಯಾರಾದ ರೌಡ್ ತಯಾರಾದಂತೋಡು ತಯಾರಾದಂತೋಡು ಆಮೇಟ್ ಕೊಡಪನ ಪದೊಂದಿನ ಜೋಕುಲು ಆಯ್ನಾತ ಕೊಡಪನ ತಿರ್ತು ಬಿಡ್ಲೆ ಅವಲೆ ದೀಲೆ ಕಂಡದ ನಡುಕು ಕೊಡಪನ ಬರಬಲ್ಲಿ ಬರಗಿದಿಲೆ ಬೆತ್ತಿನ ಜೋಕುಲು ಆಯ್ನಾದ ಬೇಗ ಕಂಡದ ನಡುಕು ಕೊಡಪನ ಬರಬಲ್ಲಿ ಬರಗಿದಿಲೆ ಗಂಟೆ ಕಾಲ್ಕ ಮೈನಾಂಡು 5 ಗಂಟೆಗೆ ಸಂಭ್ರಮ ಶುರುವಾರ ಉಂಡು ಸರಿ ಆಯ್ನಾದ ಬೇಗ ಅವಂದೇ ಟಾಸ್ won by ಪ್ರಮೀಳಾ ಅಂಡ್ ಟೀಮ್ ರಡ್ಡನೇ ರೌಂಡ್ ಭಾರಿ ಸುಲಭ ಹೋಯ್ತಿನ ಪ್ರಮೀಳಾ ಅಂಡ್ ಟೀಮ್ ಸುರುತ್ತ ರೌಂಡ್ ಎಂಕುಲು ಪುರ್ತು ಕೊರ್ಪುಜ ಪಂಡಿನ ಪೂಜಾ ಅಂಡ್ ಟೀಮ್ ಚೂರ್ ಲೂಸ್ ಬಿಡ್ಲೆ ಬಲ್ಲೆ ಅಕ್ಕ ಒಯ್ಬಡ್ಚಿ ಅಮಸರ ಮಲ್ಬಡ್ಚಿ ಮಾತಾಡಗಳ ಬಲ್ಲ ತಿಕ್ಕರ್ದೊಲೆ ದಯಮಲ್ತದ ನೆರೆದು ಪಕ್ಕ ನಡಪನ ನಲಿಕೆದ ಪಂತ ಅಂಜಲಿ ಮತ್ತು ಟೀಮ್ ತಯಾರಾದ ಪೋಡು ನಂಬರ್ 8 ಒಂದು ಗಮನಿಸೋರು ತೀರ್ಪುಗಾರರು ಆಡತ್ತೆ ಒಂದು ಮೂಜಿನೇ ಸುತ್ತು ವೈಪರ್ಚಿ ಬಲ್ಲು ವೈಪರ್ಚಿ ಈ ಸರ್ತಿ ಯಾನು ಬುಡುಪುಜಿ ಬಂದು ಪೂಜಾ ಅಂಡ್ ಟೀಮ್ ಆಮೇಟ್ ಎಂಕುಲೆ ಕೋಣಪಿನಿ ಬಂದು ಪ್ರಮೀಳಾ ಅಂಡ್ ಟೀಮ್ ಜೋಕುಲು ಆಯ್ತು ಬಂದಲು ಬರಿಗುಂದಲೆ ಆಮೇಲೆ ಬರಿಗೋಲೆ ಪಿರಬಲೆ ಅಲ್ಪ ನಮ್ಮ ಸದಸ್ಯರು ಆಯ್ನಾತ್ ಅಗ್ಲನ್ನು ಪಿರವಂತಲೆ ಬರಿಗುಂದಲೆ ಹೌದು ಆಣು ಜೋಕುಲು ಅಣ್ಣ ಅಂತ ಬರಿಗೋಲೆ ಸರಿ ತಯಾರಾದಿತ್ತರ ದೈದಿ ಸಹಕರಿಸಲಿ ನಿಂಜ ಟಫ್ ಮ್ಯಾಚ್ ಆಪಿನ ಹತ್ರ ಮಾತಿರಲಿ ಕೆಲಸ ಸಹಕಾರ ಬೋಡು ಮಾತಿರಗಳ ತೂಪಿನ ಅವಕಾಶ ಕೊರ್ಲೆ ಜೋರದ ತಾಟಿ ಕೊರ್ಲೆ ನಿಖಿಲ ಟೀಮ್ಗೆ ಸಪೋರ್ಟ್ ಮಾಡ್ಲೆ ಆಂಡ ಕೈತಲ್ಲ ಬರೋಡ್ಸಿ ಸರಿ ಎತ್ತೆ ತಯಾರತ್ತೆ ಎಡ ಮಾರ್ಗಿಲ್ ತಯಾರ್ಗೆ ಬಲ ಮಾರ್ಗಿಲ್ ತಯಾರ್ಗೆ ಅಲೆ ಚಪ್ಪಾಳೆ ಜೋರ್ದ ದಾಟಿ ಬಿಸಿಲೇ ಬೊಪ್ಪ ಯಾನ ಬುಡ್ಪುಜಿ ನಡುಟೆ ಉಂಡು ಬಲ್ಲು ನಡುಟೆ ಉಂಡು ನಲ್ಲ ಅಲೆ ಪೂಜಾ ಬಟ್ಟು ಕೂಟ ಭಾರಿ ವಿಶೇಷವಾದ ಪೂಜಾ ಅಂಡ್ ಟೀಮ್ ವಿನ್ ಆದಿರು ದೆಬನಗ ಸುರುತ್ತ ಮ್ಯಾಚ್ ವಿನ್ ಆಯ್ನ ಮಗುಲು ರಡ್ಡನೇ ಮ್ಯಾಚ್ ಸೋತಿರು ಅಂಡ್ ಕೂಡ ಮೂಜಿನೇ ಮ್ಯಾಚ್ ವಿನ್ ಆದ ಸೀದಾ ಫೈನಲ್ಸ್ ಗೆ ಹೋತಿರು ಫೈನಲ್ ಎಂಟ್ರ್ ಆತಿರು ಇತ್ತೆ ನಳಿಕೆದ ಪಂತ ಅಂಜಲಿ ಮತ್ತು ಬಳಗದಕ್ಕೂ ತಯಾರಾದ ಪೋಡು ಸರಿ ಅಪಗಂಡ ನನದು ಮಗು ಮೂಲು ಒಂಜಿ ಡ್ಯಾನ್ಸ್ ಕಡೆತ್ತ ವರಿದಿಂಡು ಎನ್ಮನೆ ಟೀಮ್ ವರಿದಿಂಡು ಅಕಲು ಬರುಂದಲೇರೆ ನೆಕ್ಸ್ಟ್ ಒಂಜಿ ಉಂಡಾವೆ 9 ಉಂಡಾ ಸರಿ ಆವ್ ಆಮೇಟ್ ಗೆಲ್ಲಣ್ಣ ಆಮೇಟ್ ಟಗ್ ಆಫ್ ಫಾರ್ ದ ರಟ್ ಟೀಮ್ ಬರುಡು ಟಗ್ ಆಫ್ ಫಾರ್ ದ ರಟ್ ಟೀಮ್ ಓವು ನಾಗೇಶನ್ನ 3 ಬೊಕ 4 ಆಮೇಟ್ ರೆಡಿ ಆವಡ್ ಐಕೋಸ್ಕರ ಪುದರ್ ಓವು 3 ಬೊಕ 4 ದ ಪುದರ್ ಓವು ಟೀಮ್ 3 ಬೊಕ 4 ಓವು ನಾಗೇಶನ್ನ ಟಗ್ ಆಫ್ ಫಾರ್ ದ ರೆಡಿ ಆವಡ್ ಟಾಸ್ ಗೆ ರೆಡಿ ಆಪೇರು ನೆಕ್ಸ್ಟ್ ಟೀಮ್ ಆಶಾ ಮತ್ತು ಬಳಗ ಬೊಕ್ಕ ಸರಿ ತನ್ನುಶ್ರೀ ಮತ್ತು ಬಳಗ ಬೊಕ್ಕ ಡ್ಯಾನ್ಸ್ ಆಯ್ ಬೊಕ್ಕ ದಯಬನ್ನಗ ಅಕುಲ್ ಟಗ್ ಆಫ್ ಫಾರ್ಡ್ಲೋಲ್ಲೇರಾ ಅಂದ ಟಗ್ ಆಫ್ ಫಾರ್ಡ್ ಸರಿ ಅಕುಲ್ ಟಗ್ ಆಫ್ ಫಾರ್ಡ್ಲೋಲ್ಲೇರ್ಗೆ ಅಕುಲ್ ನಲಿಪುನ ಟೀಮ್ ಟಗ್ ಆಫ್ ಫಾರ್ಡ್ ಉಂಡು ನೆಕ್ಸ್ಟ್ ದ ಐಕೋಸ್ಕರ ಅವು ಒಂದು ಟೀಮ್ ನಂಬರ್ ಎನ್ಮ ಕೆಸರಡು ಒಂಜಿ ದಿನತ್ತ ಎನ್ಮನೆ ಟೀಮ್ ದ ಪರ್ಫಾರ್ಮೆನ್ಸ್ ನಿಖಿಲ್ನ ದುಂಬತ್ತ ಬರೊಂದುಂಡು ಜೋರದ ತಾಟಿದ ಮಾನದ ಅಕ್ಲೇನೆ ಮತ್ತೆ ಮುಗಿದುಕೊಂಡ
ಓಡು ಕರೆಟ್ ಕಮ್ಮುಳದಾನಿ ಎರುಗಿಡತಿ ಸೇಸಪ್ಪನಾಗ ಮೆಡಲ್ ತಿಕ್ಕಂಡ ಖುಷಿ ಏತಾವೋ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ ಏ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ ಸೂಪರ್ ಬೋಬು ಬೋಂಟೆ ದೇರ್ದು ಕೆಡಿ ಬುಟ್ಟ ವಾಸನ್ನಾಗ ಮುರುಗ ಪೂರ್ಣ ಗೇತ್ ಖುಷಿಯಾವೋ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ ಒಂದು ಒಂದು ನಮ್ಮ ತುಳುನಾಡಿನ ಪರ್ಲು ತಂಬೇದ ಬಾಕ್ಯಾರ್ಡು ಗೊಬ್ಬುಗ ನಮ್ಮ ತಂಬೇದ ಬಾಕ್ಯಾರ್ಡು ಗೊಬ್ಬುಗ ತಂಬೇದ ಬಾಕ್ಯಾರ್ಡು ಗೊಬ್ಬುಗ ನಮ್ಮ ತಂಬೇದ ಬಾಕ್ಯಾರ್ಡು ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಅಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಅಜ್ಜೈದ ಗೊಬ್ಬುಗೆ ಚೆಂಬೇದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕುಗ ನಮ್ಮ ಚೆಂಬೇದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕುಗ ತೆಂಬೇದ ಬಾಕ್ಯಾರ್ಡೆ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡೆ ಗೊಬ್ಬುಗ ಕೊಯ್ಯರತೋಯಿ ಸೇರುಮಲೆ ಕರಬೈಲು ಕಂಡೋದ ಕೈ ಕೊಯ್ಯರತೋಯಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ಸುಂದರ ಕೋಯಿ ಕೊಯ್ಯರತೋಯಿ ಸೇರುಮಲೆ ಕರಬೈಲು ಕಂಡೋದ ಕೈ ಕೊಯ್ಯರತೋಯಿ ಸಖಲು ಬಾರಿ ಬಾರಿ ಒಂಜಿ ಪೊರ್ಲದ ನಲಿಕೆ ಅಕಲ ನಲಿಕೆಗೆ ಜನಕಲ್ಲ ಒಟ್ಟಿಗೆ ವರುಣ ದೇವೆಲ್ಲ ನಾಲ್ ತಾಟಿ ಬೊಟ್ಟೀರ್ ಅಂದ್ ಅವೇ ಬಾರಿ ಖುಷಿ ಏನು ಮಾತಾಡಿಲ್ಲ ಅಂದ್ ಒಂಜಿ ಮಾತೆರ ಉಲ್ಲಾಸ ಉತ್ಸಾಹ ಜಾಸ್ತಿ ಆಡು ಇತ್ತೆ ಆಶಾ ಮತ್ತು ಬಳಗ ತನುಶ್ರೀ ಮತ್ತು ಬಳಗ ಆಶಾ ಮತ್ತು ಬಳಗ ತನುಶ್ರೀ ಮತ್ತು ಬಳಗ ಬಲ್ಲೂರು ಬೇಗ ಬಂದ. ಹೇಳ್ಬೋದು. ಆಶಾ ಮತ್ತು ಬಳಗ ತನುಶ್ರೀ ಮತ್ತು ಬಳಗ ಬೇಗ ಶಿವಾಜಿ ಫ್ರೆಂಡ್ಸ್ ನೀತು ವೈದ್ಯರು ಅರಿಗಳ ಒಂಜಿ ಪ್ರೀತಿದ ಒಂಜಿ ಶಾಲದ ಮಾನದಿಗೆ ಕೊರೊಂದುಲ್ಲ ಕಿರುಂದುಲ್ಲ ಕೆಬಿ ಕೊರ್ದು ಕೇನು ಪಾರ್ದನ ಡೆನ್ನ ಡೆನ್ನ ಡೆನ್ನಾನ ನಮ್ಮೂರು ಕಮ್ಮೆನ ಕೆಬಿ ಕೊರ್ದು ಕೇನು ಪಾರ್ದನ ದೂರದ ಮಾಡೋಡೋ ದೈವೊಳೆ ನರ್ತನ ಅಭಯದ ನುಡಿ ಕೆಂಡನ ನಂಬುನ ಜೀವಗಿ ಇಂಬುನು ಕೊರ್ಪಿನ ತನುಶ್ರೀ ಪಕ್ಕ ಆಶಾ ಇರುವೆಲ್ಲ ತಂದವರಿಗೆ ಬರುವಂತ ಕೇಳಲ್ಲ ಮೆರೆಯಿನ ತುಲುವೆರೆ ನನ್ನ ಪನಿ ಒಂದ ಬರ್ತರೆ ನಮ್ಮ ಮಾತೆಲ್ಲ ಜೋಡು ಕಾಪುನಚಿನ ಜಕ್ಕಡ್ ಜಾವನೇರ್ನಕಲ ಒಂಜಿ ಬಲ್ಲದ ಬಂದ ನಡಪರೆಂಡು ಆಜ್ ಟೀಮ್ ಉಂಡು ಏಳ್ ಟೀಮ್ ಉಂಡು ಅಭಿಷೇಕ್ ಮತ್ತು ಬಳಗ ಅಗಲ ಎದುರು ಶಿವಾಜಿ ಫ್ರೆಂಡ್ಸ್ ಬಿ ಅಗು ತಯಾರಾದ ಪಡು ಐದು ಪಕ್ಕ ಮಲ್ಲಿಕಾರ್ಜುನ ಮತ್ತು ಬಳಗ ಅಗಲ ಎದುರು ಕಿರಣ್ ಮತ್ತು ಬಳಗ ತಯಾರಾದ ಪಡು ಟೀಮ್ SRK ಅಗಲ ಎದುರು ಗೆಳೆಯರ ಬಳಗ ತಯಾರಾದ ಪಡು ಶಿವಾಜಿ ಫ್ರೆಂಡ್ಸ್ ಏತಗಳಿಗೆ ಒಂಜಿ ಬೈತಿಕ್ಕಿದ್ರು ಅಗು ನೆಕ್ಸ್ಟ್ ರೌಂಡ್ ಪೋಪೇರು ನಾಗೇಶಣ್ಣ ಓ ಇತ್ತ ನಡೆದೊಂದು ಪುನಃ ಮ್ಯಾಚ್ ರೆಡ್ ಟೀಮ್ ತಪ್ಪುದಾರ್ದೆ ಆಶಾ ಪಕ್ಕ ತನುಶ್ರೀ ಆಶಾ ಪಕ್ಕ ತನುಶ್ರೀ ಅಂಡ ತನುಶ್ರೀ ಕೊಡೊಂಜಿ ಟೀಮ್ ಕೊಡ್ತೀರಿ ಗೆತ್ತೆ ಓಲ್ಗೆ ತನುಶ್ರೀ ಅಲ್ಲೇ ಮುಲ್ಪ ಒಂಜಿ ಬೆ ಅದು ಮೂಲೆ ಎಂಗಲೇ ಕೊಡ್ತೀನಿ ಆತಿ ಅಂದೆ ಆಶಾ ಮತ್ತು ಬಳಗ ತನುಶ್ರೀ ರೆಡಿ ನಾಳೆ ಒಟ್ಟಿಗೆ 4 ಟೀಮ್ ಮಾತ್ರ ಪುನ್ ಮುಲ್ಪ ಸರಿ ನಾನು ಏನು ನೇರ್ಪುಣದೆಲ್ಲ ಕವಿತಾಗಿರಲಿ ಸರಿ ಅವೇ ಅವಳು ಪೊಂಜೋಕುಲು ಅಂಚೂರು ಬರಿಗೆ ಬರಡು ಅಕ್ಕರಗಲೆ
ಪೂರ ಬರಿಕ್ ಹೊರಡು ಬರಿಕ್ ಬರಿಕ್ ದಯಮಲ್ತದೆ ಫಾಸ್ಟ್ ಕೂಡ ಟೀಮ್ ಉಂಡುಗೆನ ಪೊಂಜುನಕಲ್ಲ ಒಂಜಿ ಉಂಡುಗೆ ಅಂಜನೆ ಸೇರಾಗುತ್ತೆ ಅಲ್ಲೇ ಅವ್ಲು ಪೋಲೆ ಬೇಗ ಬಾತಿರ್ಲಿ ಬಲಿ ಟೀಮ್ ಉಂಡು ಒಂದು ಅಂಡ ಪೋಲೆ ಬಾತಿರ್ಲಿ ಟೀಮ್ ಉಂಡಾ ಪೋಲೆ ಬಾತಿರ್ಲಿ ಬೇಗ ಒಂಜಿ ಬೈ ಮಲ್ತು ಮಲ್ಪೊಲಿ ಉನ್ನೊಂದಂಡ ಉಂಡುಗೆನಾ ನೀವು ಲೆಕ್ಕಾಡಿಂಚಿ ಪಣ ಒಂದು ಇಚ್ಚಾರು ಕೇನೊಂದು ಲೆಕ್ಕಾಡಿಂಚಿ ಇದು ಒಂದೊಂದು ಮಲ್ತು ಒಳ್ಳೆ ಮ್ಯಾಚ್ ಸರಿ ನನ್ನ ಒಂಜಿ ನಲಿಪುನ ಪಂತದ ಕಡೆತ ಒಂಜಿ ಟೀಮ್ ಉಂಡು ಅಂತೋಜುಂಡು ಅದೇ ಅಂದು ಸರಿ ಒಯ್ಪೊಡ್ಚಿ ಬಲ್ಲ ಒಯ್ಪೊಡ್ಚಿ ಅಂದು ಅಪಂಡೆ ಕಡತ ಟೀಮ್ ಲಾಸ್ಟ್ ಪಿರಮಿಡ್ ಫೈನಲ್ ಗೆ ಪೋತುಜಿ 4 ಟೀಮ್ ಉಂಡು ಅಕುಲ್ಲ ತಯಾರಕ್ಕೆ ಕೊಡು ಅಲೆ ಬುಡಿಯರಿಗೆ ಅಲೆ ಒಯ್ತರಿಗೆ ಒಂಚಿಗೆ ಒಯ್ತದಾಂಡ್ ಓಮೇಕೆ ಏರಣ್ಣ ಪುದರಿಂಚಿನೆ ತನುಶ್ರೀ ಅಂಡ್ ಟೀಮ್ ಸುರುತ ರೌಂಡ್ ದ ವಿನ್ನರ್ಸ್ ಕೋರ್ಟ್ ಚೇಂಜ್ ತನುಶ್ರೀ ಅಂಡ್ ಟೀಮ್ ಕೊಡೊಂಜಿ ಟೀಮ್ ದ ಪುದರ್ದಾದೆ ವೈಶಾಖರ ಕೊಡೊಂಜಿ ಟೀಮ್ ದ ಪುದರ್ದಾದೆ ನಿಕಲ್ಲ ಆಶಾ ಮತ್ತು ಬಳಗ ತನುಶ್ರೀ ಮತ್ತು ಬಳಗ ಸರಿ ಆಶಾ ಬೊಕ್ಕ ಬಳಗ ತನುಶ್ರೀ ಬೊಕ್ಕ ಬಳಗ ಐಟ್ ತನುಶ್ರೀ ಬೊಕ್ಕ ಬಳಗ ಒಂಜಿ ಟೀಮ್ ಒಂಜಿ ಮ್ಯಾಚ್ ವಿನ್ ಆದಾಂಡ್ ಆಯ್ನಾತು ನಿಖಲ್ ಮಾತೆರ್ಲ ಒಂಚೂರು ಆಮೇಲೆ ಉಂತಿ ಎರಡೆಂಗ್ಲೆ ಖುಷಿ ಆಯ್ನಾತು ಅಂಚಿ ಉಂತಲೆ ಚೂರು ಅಂಚಿ ಉಂತಲೆ ಒಂತ ಅಂಚಿ ಉಂತಲೆ ಹಾ ಆಶಾ ಮತ್ತು ಬಳಗ ತನುಶ್ರೀ ಗಿಂದಿನಿ ಸುರುತ ರೌಂಡ್ ತನುಶ್ರೀ ಬೊಕ್ಕ ಬಳಗ ತನುಶ್ರೀ ಗಿಂದಿಯರ್ ಅಲೆ ರಡ್ಡನೆ ಸುತ್ತು ತನುಶ್ರೀ ಬೊಕ್ಕ ಬಳಗ ಆಶಾ ಬೊಕ್ಕ ಬಳಗ ತನುಶ್ರೀ ಬೊಕ್ಕ ಬಳಗ ಬಾರಿ ಬೆಗಿಟುಲೇರು ಎಂಕಲು ಬುಡ್ ಪೂಜಾ ರಡ್ನೆ ರೌಂಡ್ ವಿನ್ನ ಬಂದ್ ನಿಗ್ಗು ಎಂಚೆ ವಿನ್ನ ಪರತೂಕ ಬಂದ ಆಶಾ ಬೊಕ್ಕ ಬಳಗ ಅಲ್ವಾ ಬಾಕಿದಾಗಲು ಪಿರಬಲೆ ಒಂತ ಪಿರವಡ ಅಣ್ಣನಗಲೆ ಒಂತ ಪಿರಬಲೆ ಅವಳು ನಮ್ಮ ಸದಸ್ಯರು ಫ್ರೆಂಡ್ಸ್ ಕೋಡಿಗೆರದ ಸದಸ್ಯರು ಏನಾಯ್ತು ಜಮಣರನ್ನು ಒಂತ ಪಿರವಂತಲೆ ಐರ್ದೋಕ ಪ್ರಜ್ಞಿತ ಮತ್ತು ಬಳಗ ಮತ್ತು ಪೂಜಾ ಮತ್ತು ಬಳಗ ತಯಾರಾದ ಪೊಡು ಪ್ರಜ್ಞಿತ ಮತ್ತು ಬಳಗ ಪೂಜಾ ಮತ್ತು ಬಳಗ ನೆಕ್ಸ್ಟ್ ಮ್ಯಾಚ್ಗೆ ತಯಾರಾದ ಪೊಡು ನೆಕ್ಸ್ಟ್ ಮ್ಯಾಚ್ ತಯಾರಾದ ಪೊಡುದಲೆ ಪ್ರಜ್ಞಿತ ಬಳಗ ಮತ್ತು ಪೂಜಾ ಎಕಡೆ ವಿನ್ನ ಪೂಜಾ ಮತ್ತು ಬಳಗಲ ಪ್ರಜ್ಞಿತ ಮತ್ತು ಬಳಗಲ ತಯಾರಾದ ಪೊಡು ತಯಾರಾದಿತ್ತಲ್ಲ ರಡ್ಡ ಬಳಗಲ ತಯಾರಾದುಂಡಿಗೆ ಸರಿ ಎಂಚ ಅಲೆ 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 ಒಂಚಿ ಲಬೋಬುಜಿ ಆಂಡ ಇಜಿ ಬಿರವತ್ತನೆ ತನುಶ್ರೀ ಮತ್ತು ಬಳಗ ಕಡೆಕ್ಕಲ ತನುಶ್ರೀ ಮತ್ತು ಬಳಗ ಈ ಒಂಜಿ ಪಂದ್ಯಾಟದ ವಿನ್ನರ್ಸ್ ಅದು ಅದೇ ಇತ್ತೆ ಪೂಜಾ ಮತ್ತು ಬಳಗೆಲ್ಲ ಕುಡಿಂಜು ನಾಗೇಶ ನೀರು ಬನ್ನಿ ಪ್ರಜ್ಞಿತ ರಡ್ಡು ದಂಡಲ ಇತ್ತನೆ ಬರೋಡಿಡೆ ಅಂದು ಇತ್ತನೆ ಮುಗಿತು ಹುಡುಕ ಅಡಿಗೆ ಫೈನಲ್ ಒಂಜುವರಿ ಅಂದು ಪ್ರಜ್ಞಿತ ಮತ್ತು ಬಳಗ ಮತ್ತು ಪೂಜಾ ಮತ್ತು ಬಳಗದಗಳು ತಯಾರಾದ ಪಡು ಪ್ರಜ್ಞಿತ ಮತ್ತು ಬಳಗ ಪೂಜಾ ಮತ್ತು ಬಳಗ ಆಯ್ನದು ಬೇಗ ದಯಮಲ್ತದೆ ಅಂಜನೆ ಕಡೆ ತೋಜಿ ಡ್ಯಾನ್ಸ್ ಟೀಮ್ ಉಂಡು ಅಕಲ್ ನನ್ನ ಪದ್ಯ ಬೈಚಿ ದ್ವಿತೀಯ ಮತ್ತು ಬಳಗ ಪೂಜಾ ಮತ್ತು ಬಳಗ ತಯಾರದುಂಡ ಎಕಡೆ ವಿನ್ನ ಪೂಜಾ ಮತ್ತು ಬಳಗ ಪದ್ಯನು ಕೊರಡು ಮುಲ್ಪ ಅಂಜನಕಲ್ನ ಅಗ್ಗ ಜಗ್ಗಟ್ಟನ ನಿಕಲ್ನ ಅವಕಾಶ ಕೊರ್ಪ ಪದ್ಯ ಮಾತ್ರ ಕಡಪುರ್ಲಿ ಪರ್ವ ಪರ್ಬಾಲೋ ಗೌಜಿ ಗಮ್ಮತ್ತೋ ದಾನೆ ಓಣಿ ವರ್ಗು ಊರು ಕೇರಿ ಬಾರಿ ಸಿಂಗಾರೋ ಬಾಕಿ ಮಾರಿಡೋ ಚೆಂಡು ದಂಡೊಂದು ಬತ್ತಿ ಕಂಬುಲದ ಕಂಡಡುಂತಿ ಎರಲೆ ಪರ್ಲು ತೂಲೆ ಏರು ಪೂಜಾ ಮತ್ತು ಬಳಗ ಟಾಸ್ ಅತ್ತ ಪ್ರಜ್ಞಿತ ಮತ್ತು ಬಳಗ ಟಾಸ್ ವಿನ್ ಆತೇರು ಚೂಸ್ ಮಾಡ್ತಾರೆ ಸುಮನ್ ಅಂಚನುಲೆ ಅರಿಂಗ್ಲ ಈ ಪಡ್ತರು ಮೋಕೆಡು ಇದಿಗೆನಾ ಒಂಜಿ ಪಂದ್ಯ ಪೂಜಾ ಮತ್ತು ಬಳಗ ಬಾಕಿದಾಗಲು ಪಿರಬೋಲೆ ಅಲ್ಪ ಪೂರ ಬಾಕಿದಾಗಲು ಪೂರ ಪಿರಬೋಡು ಕಾರ್ತಿಕ್ ಪಲ್ಲೆ ದಿದಿ ಮತ್ತು ಬಳಗದವರು ಡ್ಯಾನ್ಸ್ ಕೊಡ್ತೇರು ಅಂಡ ತಗೊಳ್ಳಿ ಇಜ್ಜಿ ಪಣೊಂದುಲೇರು ಒಂಜುಲ ಇಜ್ಜಿಂದ ಅಂಡ
ಅಡಿಗೆ ಇವ ನಲಿಕದ ಪಂತಾಟಿ ಮುಗಿಯೋಡು ಒಂಜಿ ತೆರಿಪಾವುಡು ಆಯ್ನಾತ್ ಬೇಗ ಅಡೆಪೋದು ಮತ್ತರ್ಮ ತೆರೆಪೋಡು ಉಂಡು ಇಜ್ಜಿ ಪನ್ಬಿನ ಕರೆಕ್ಟ್ ತೆರಿಪಾವುಡು ದಿತ್ತಿ ಮತ್ತು ಬಳಗ ದಿತ್ತಿ ಮತ್ತೆ ಎಳಗು ಅವಳು ಬರಿಟುಂತು ದಿನ ಅಣ್ಣನಕುಲು ಅಕ್ಕನಕುಲು ನಮ್ಮ ಸದಸ್ಯರು ಆಯ್ನಾತ್ ಎದುರು ಎಲ್ಲ ಬರಂದಿಲ್ಲ ಗೊತ್ತುಲೆ ಬಲ್ಲೆಡು ಒರ್ಮ ಜನ ಮಾತ್ರ ತುಲೆ ಬಲ್ಲದ ಕೈತಲ್ ಬರ್ರೆ ಬಲ್ಲಿ ದಾಪಂಡ ಹಾಕಲು ಒಂಚಿ ಮಾಲ್ಯರ್ಲ ಸಾಧ್ಯತೆ ಉಂಡು ಅಣ್ಣ ಪಿರೋ ನಿಖಿಲ್ ಪಿರೋ ಬೋಲೆ ಅಲ್ಪ ಪಿರೋ ಬೋಲೆ ಅಣ್ಣ ಚೂರು ಬರಿಗುಂತಲೆ ಅಣ್ಣ ಒಂತ ಬರಿಗುಂತಲೆ ನಿಖಿಲ್ ಸಪೋರ್ಟ್ ಮಲ್ಪಲೆ ಎಂಕ್ಲೆ ಖುಷಿ ಅಣ್ಣ ಒಂತ ಬರಿಗುಂತಲೆ ಅಕ್ಕನಕುಲು ಇಮೇಟ್ ಅಲೆ ಫೋಮ್ ದಗಲು ಅಲ್ಪ ಫೋಮ್ ಜೋಕುಲು ಫೋಮ್ ದಲ್ಪದ ಜೋಕುಲು ಸದಸ್ಯರು ಒಂತ ತುಲೆ ಅಕ್ಲೇನು ಬರಿಗ್ ಮಾಡ್ಲೆ ಸರಿ ಅಪಂಡ ಈತ ನಡಪು ನಾವು ಸೆಮಿಫೈನಲ್ ಪಂದಾಟ ಪೂಜಾ ಮತ್ತು ಬಳಗ ಈತ ಆಲ್ರೆಡಿ ಒಂಜಿ ಮ್ಯಾಚಿನ ವಿನ್ ಆದ ಆತನಗಲೆ ಆ ಕಾನ್ಫಿಡೆನ್ಸ್ ಉಡಲೇರು ಐತ ಎದುರು ಹೊಸ ತಂಡ ಒಂಜಿ ಎಂಕುಲ ಬುಡು ಪೂಜಾ ಕೊರ್ಲೆ ಅಲ್ಲೇ ದಾದಾನ್ಗೆ ಅಲ್ಲೇ ಏರಿಯೇ ಪೂಜಾ ಬೊಕ್ಕ ಬಳಗ ಪೂಜಾ ಮತ್ತು ಬಳಗದ ಬಾರಿ ಸುಲಭ ಸುತ್ತು ಜಾಸ್ತಿ ಸೀನಿಯರ್ಸ್ ಇತ್ತಿನಂಚಿನ ಪೂಜಾ ಬೊಕ್ಕ ಬಳಗ ಬಾರಿ ಗಟ್ಟಿದ ಟೀಮ್ ಪೂಜಾ ಬೊಕ್ಕ ಬಳಗ ಒಂಜಿ ಮ್ಯಾಚ್ ವಿನ್ ಆನ್ ಬಹುಶಃ ಡ್ಯಾನ್ಸ್ ಟೀಮ್ ಕ್ಯಾನ್ಸಲ್ ಆತನು ಅಂಚಾದ ನಮ್ಮ ತೀರ್ಪುಗಾರರಿಗೆ ಉಡಲ್ ಜಿನಿಯರ್ ಸೊಲ್ಮೆನ್ಸ್ ಅನ್ನೊಂದಿಲ್ಲ ನಮ್ಮಟ್ಟಿಗೆ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆದ ನೃತ್ಯ ನಿರ್ದೇಶಕರ ಅಕ್ಷಯ್ ಕುಳ ಇತ್ತೇರು ಅಂಚನೆ ದೀಕ್ಷಾ ಖಾನ ಅಂಚನೆ ರಕ್ಷಾ ಕುಳಾಲ್ ಮೇರ್ಲ ನಮ್ಮಟ್ಟಿಗೆ ಇತ್ತೇರು ಮೂಜಿ ಜನ ಜಡ್ಜಸ್ಗಳ ಥ್ಯಾಂಕ್ ಯು ಎಂದು ಬನಂದು ಆಗಲೇ ಒಂಜಿ ಅಗಲಿಡೆ ವೇದಿಕೆ ಬೋರ್ಡ್ ಆಗಲೇ ಒಂಜಿ ಶಾಲದ ಮಾನದಿಗೆ ಈ ಪೊರ್ತು ನಮ್ಮ ಕೊರಲ್ಲ ಡ್ಯಾನ್ಸ್ ಕಾಂಪಿಟೇಷನ್ ತೀರ್ಪು ಕಡೆಕನಿಗಳಿಗೆ ತೆರೆಯುಂಡು ಸಭಾ ಕಾರ್ಯಕ್ರಮ ನಾಗೇಶಣ್ಣ ಫ್ರೆಂಡ್ಸ್ ಕೋಡಿಕೆರೆ ಪೊಂಜೋಲು ಒಂಜಿ ಡ್ಯಾನ್ಸ್ ಮಲ್ಪೋರಿಗೆ ಮಲ್ಪಾಡು ಖಂಡಿತ ಮಲ್ಪೋಲಿ ಕಾಂಪಿಟೇಷನ್ ಗತ್ತಿಗೆ ಖಾಲಿ ಅವಕಾಶ ಕೊರ್ಕ ಎಂಚಲ ಪೋಡು ಆಯ್ನಾತ ಬೇಗ ನಿಖಿಲ ಅಲ್ಪೋದು ಬಾನೋಡು ಕವಿತೆಗಳ ಬೋರನಿಗೆ ಡ್ಯಾನ್ಸ್ ಮಲ್ಪ ಪದ್ಯ ಕೊರಡು ಬೇಗ ಸರಿಯಾ ಒಂಜಿ ಮ್ಯಾಚ್ ವಿನ್ ಆಯ್ನ ಪೂಜಾ ಅಂಡ್ ಟೀಮ್ ಎಂಕುಲು ಬುಡು ಪೂಜಾ ಬಂದ ಆಮೇಲೆ ಜವನೇರು ತಯಾರಾದಿತ್ತೆರಡ ಅಲ್ಪ ಬಾಕಿದಾಗಲು ಪಿರಬೋಲೆ ಆಮೇಲೆ ಅಣ್ಣನಕಲು ಅಂತ ಬರಿಗುಂತೋಡು ಇಜ್ಜಿ ಆಮೇಲೆ ಒಯ್ಪುಲೆ ಓಡ್ಚಿ ಹೋಗ್ಬಿಡ್ತುಗ ಬಾರಿ ಬಿಗುತ್ತಾ ನಾಗೇಶಣ್ಣ ಪೂಜಾ ಅಂಡ್ ಟೀಮ್ ಒಯ್ತದ ವಿನ್ನಾಯರ್ ಪನ್ಬಿ ನಡೆದ ನಮ್ಮ ಜವನೇರ್ನ ಪ್ರೋತ್ಸಾಹದ ವಿನ್ನಾಯರ್ ಅಂತ ಗಾಳಿಡೆ ವಿನ್ನಾಯ ಜವನೇರ್ನ ಗಾಳಿಡೆ ವಿನ್ನಾಯ ಫೈನಲ್ಸ್ಗೆ పోతుండు ಪೂಜಾ ಅಂಡ್ ಟೀಮ್ ಫೈನಲ್ಸ್ಗೆ పోతుండు ಪೂಜಾ ಅಂಡ್ ಟೀಮ್ ನನದು ಮುಗ ಮೂಲ ನಡಬರಪುಣ ಆಣು ಜೋಕುಲ್ನ ಫೈನಲ್ಗೆ ಪೂಜಾ ಮತ್ತು ಫೈನಲ್ ಎಂಟ್ರ್ ಆಯ್ರು ನಮ್ಮ ಆಂಜನಕುಲನ ಪಂತ ಶುರು ಆಪುಂಡು ಆಣ ಜೋಕುಲ್ನ ಪಂತಗೆ ಒಂಜಿ ಬಲ್ಲು ಬೇತನೆ ರೆಡಿ ಆದುಂಡು ಒಂಜಿ ಪತ್ತೊಂದು ಬರುಡು ಜಕ್ಕಡ್ ಜವನೇರ ಇತ್ತೆ ಒಂಜಿ ಜಿದ್ದ ಒಂಜಿ ಬಲ್ಲು ಇಪ್ಪನ ಪಂತ ಶುರು ಆರಂಡು ಒಂಜಿ ನಿಮಿಷ ನಾಗೇಶಣ್ಣ ಮಾತ ಫೈನಲ್ಸ್ ಮುಗಿಪುಗನ ಅಪಗ ಬಲ್ಲದ ಅವಶ್ಯಕತೆ ಪೂಜೆ ಇಲ್ಲೇ ಬಲ್ಲದ ಅಂದ ಜೋಕುಲ್ನ ಪೊಣ್ಣು ಜೋಕುಲ್ನ ಅಣ್ಣು ಜೋಕುಲ್ನ ಇಲ್ಲೇ ಕಲ್ನ ಬೊಕ್ಕ ಬಲ್ಲದ ಅವಕಾಶ ಪೂಜೆ ಎಂಚ ಅದು ಬಲ್ಲ ತಿರ್ತಿ ಉಂಡತೆ ಅನ್ನ ಜೋಕುಲ್ನ ಫೈನಲ್ ಬರಡತೆ ಜೋಕುಲ್ನ ಫೈನಲ್ ಬರಡ ಬಂದು ಮಾತಾಡಲ್ಲ ಭಿನ್ನಪ ಅಂದ ಮುಗಿಪುಗ ಸರಿ ಜೋಕುಲ್ನ ತಂಡದ ಫೈನಲ್ ಪಂದ್ಯಾಟ ಒಂಜಿ ಪದ್ಯ ಪಾಡಿ ಎರಡ ಅವಳು ನಲಿಪರ ಜನಕುಲ್ ತಯಾರಾದುಲ್ಲರಿಗೆ ಇತ್ತೇನಾ 4 10 ಮೂಲತ್ತು ಒಂಜಿ ಬರಿಟ್ ನಲ್ಪ್ಲಿ ಕೆಸರದ ಕೊರ್ಚಿ ಜೋಕುಲ ದಯ ಮಲ್ತದೆ
ಕಡಲ ಪರ್ಬಯೇ ರೂಪಿನಕ್ಲ ಕುಸಿಟ್ ರಾವು ಕುರ್ಪುಯೇ ರೂಪಿನಕ್ಲ ಕುಸಿಟ್ ರಾವು ಕುರ್ಪು ಫೈನಲ್ ಪಂದ್ಯಾಟ ಜೋಕುಲ್ಲ ಕಡಲ ಪರ್ಬಯೇ ಪಂಜೋಕುಲ್ಲ ಟೀಮ್ ತಪ್ಪದರ್ನೆ ರಾವು ಕುರ್ಪುಯೇ ಫೈನಲ್ ಪಂಜೋಕುಲ್ಲ ಪುಗಾರಿ ನಾಗೇಶಣ್ಣ ಟಿಕೆಟ್ಗೆನಾ ಆಲೆ ಟಿಕೆಟ್ಗೆನಾ ನಿಧಿ ಟಿಕೆಟ್ಗೆ ಬಬಿತಾ ಒಂಜಿ ಪವನ್ ಬಂಗಾರ ಟಿಕೆಟ್ಗೆ ಸರ್ ರಟ್ಟು ಪವನ್ ಬಂಗಾರ ಉಂಡಿಗೆ ವೇದಿಕೆಗೆ 13 ವೇದಿಕೆ 13 ತಮಿಳಕ ವೇದಿಕೆ 13 ಒಂದು ಜೋಕುಲ್ನ ಟಗ್ ಆಫ್ ಫರ್ದರ್ ರಟ್ಟು ತಂಡಲು ಹೋವು ಕ್ಷಿತಿ ಮತ್ತು ಬಳಗ ಪೂಜಾ ಮತ್ತು ಬಳಗ ಕ್ಷಿತಿ ಮತ್ತು ಬಳಗ ಪೂಜಾ ಮತ್ತು ಬಳಗ ಬೇಗ ಟಾಸ್ಗೆ ಬರಡು ಆಂಜೋಕುಲ್ನ ಏರು ಆಂಜೋಕುಲ್ನ ಗಗನ್ ಮತ್ತು ಬಳಗ ಗಗನ್ ಮತ್ತು ಬಳಗ ಯಶ್ವಿತ್ ಮತ್ತು ಬಳಗ ಅಕುಲ್ಲ ತಯಾರಾದು ಪೋಡು ನೆತ್ತ ಬೆರಿಕೆ ಐದೋಗ ಪುಂಜುನಕಲ್ನ ತನುಶ್ರೀ ಮತ್ತು ಬಳಗ ಪೂಜಾ ಮತ್ತು ಬಳಗ ಅಕುಲ್ಲ ತಯಾರಾದು ಪೋಡು ಫೈನಲ್ ಪಂದ್ಯಾಟ ಜೋಕುಲ್ಲ ಅಂಚನಲ್ಪ ರಮಣತರೆ ನಿಧಿ ಉಂದ್ಯತೆ ಐಟು ಅರೆ ಕೊಡ್ತೇವೆ ಒಂಜಿ ಪವನ್ ಬಂಗಾರ ಕೊಡ್ತಾರ ಬಂಗಾರ ಕೊಡ್ತೀವಿ ಉಂದರಿಗೆ ಮಾಲೆ ರಡ್ಡ 5 ರೂಪಾಯಿದ ಕಾಯಿನ್ ದೀದು ಮುಗುಲ್ ಬಂಗಾರ ಅಂಡ್ ಮಲ್ಲಜಿ ರಡ್ಡು ಸಾರದ ಇನಾಮುಲ್ಲ ಆರು ಬದೊಂದು ಪೋತೇರು ಅಂಚಾದ ಪ್ರಮೀಳಕ್ಕಾಗ ಜೋರ ಐನ ತಾಡಿ ನಮ್ಮ ಒಟ್ಟಿಗೆ ಬಲ್ಲೆ ನಮ್ಮ ಕುಡಂಜಿ ಟೀಮ್ ಬೈಜಿ ಕುಡಂಜಿ ಟೀಮ್ ಏರ್ ಬಲ್ಲೆ ಕುಡಂಜಿ ಟೀಮ್ ದಕ್ಕಲ್ಲ ಕ್ಯಾಪ್ಟನ್ ಬಲೆ ಬೇಗ ಬಲೆ ನಮ್ಮ ಬಂತಿನಿ ಒಂಜಿ ಪವನ್ ಬಂದು ಅಂದು ಒಂದು ನಮಕ್ ಬಂತಿನಿ ಗೊತ್ತುಂಡೆ ರಮಣತೀರು ಅದೇ ನಾನು ಇನ್ನ ನೆರಡ ತಿನ್ಪಿಡ ಆಕಾರ ತಿನ್ನ ಪೂರ ರಮಣತೀರಿಗೆ ಮಾತ್ರ ನಂಗದಾಲಜ್ಜಿ ಅದೇ ಅವಳು ಪಿರೌಡು ಕೆಸರು ದಕ್ಕನ ಜೋಕುಲು ಅಂದು ಕೀರ್ತಿ ಮತ್ತು ಬಳಗ ಪೂಜೆ ಮತ್ತು ಬಳಗ ಆಂಡ ರಡ್ಡು ತಂಡಲ್ಲ ತಯಾರ ಅದುಂಡು ಬೇಗ ಬಲ್ಲು ಬತ್ತಲೆ ಟಾಸ್ ಆತನು ಬಲ್ಲು ಮತ್ತು ಬಳಗ ಟಾಸ್ ಗೆಂದಿದೆ ಅವಳಂತ ಫೋಮ್ ದಲ್ಪ ಬರಿಗುಂತಲಕ್ಕ ಒಂಜಿ ನೀರ್ದ ಬಾಟಲ್ ಒಂಜಿ ಎರಡು ಮುಜಿಬೋಡು ನೀರ್ದ ಬಾಟ್ಲಿ ಗೊರ್ಲ ಕಡಪುಟ್ಟಿ ನೀರ್ದ ಬಾಟ್ಲಿ ಬಂದಾಗ ನಮ್ಮ ಫ್ರೆಂಡ್ಸ್ ಕೋಡಿಕೆರದ ಜಮನೀರ್ ಟಕಫರ್ದ ಬಲ್ಲು ಸ್ವಲ್ಪ ಉಂತದು ಮಸ್ತ್ ಬೇರೆ ಮಲ್ತಂದುಲ್ಲೇರೆ ಅಂಚಾದಾಗ್ಲಿ ಕೊಂಚ ನೀರ್ದ ವ್ಯವಸ್ಥೆನ ಮಲ್ಬೋಡು ರಡ್ ಟೀಮ್ ತಯಾರಾದ ಫೈನಲ್ ಪಂದ್ಯಾಟ ಚಿತಿ ಮತ್ತು ಬಳಗ ಪೂಜಾ ಮತ್ತು ಬಳಗ ಫೈನಲ್ ಪಂದ್ಯಾಟ ಪೊಂಜೋಗುಲ್ನ ಒಂಜಿನ ಹಿಡಿದು 10ನೇ ಕ್ಲಾಸ್ ಉಲಾಯ್ದ ಐದು ಪಕ್ಕ ಆನಜೋಗುಲ್ನ 1ನೇ ಕ್ಲಾಸ್ 10ನೇ ಕ್ಲಾಸ್ ಉಲಾಯ್ದ ಗಗನ್ ಮತ್ತು ಬಳಗ ಯಶ್ವಿಕ ಮತ್ತು ಬಳಗದಾಗ ತಯಾರಾದ ಪೋಡು ಒಂಚೂರು ಅಲ್ಪ ನಮ್ಮ ಸದಸ್ಯರು ಆಮೇಲೆ ಏರ್ಲ ಕೈತಲಿ ತೆರಡ ಕೈತಲ್ ಒಂದರ ಬಿಡೋರ್ಸಿ ಜವನೇರನ್ ದೇಮಲ್ತದೆ ಅವಳು ಫೋಮ್ ಅಲ್ಪ ಒಂದು ದಿನ ಜೋಕುಲ್ ಪುರ ಬರಿಗೋಲೆ ಒಂಚೆ ಹೋಗಿಯೇ ಟೀಮ್ ಒಡೆ ಬೋನ್ಗೆ ಬಲ್ಲು ಬಲ್ಲೊಂಚಿ ಪೂಜಾ ಅಂಡ್ ಟೀಮ್ ನಾಗೇಶನ ಪೂಜಾ ಮತ್ತು ಬಳಗದಲ್ಲಿ ಸುರುತ್ತ ಸುತ್ತು ಹೋಗಿದ್ದಾರೆ ಪೂಜಾ ಮತ್ತು ಬಳಗ ಸುರುತ್ತ ಸುತ್ತು ಆಂಜೋಕುಲ ತಯಾರಾದ ಪೊಡು ಗಗನ್ ಮತ್ತು ಬಳಗ ಅಂಚನೆ ಯಶ್ವಿತ್ ಮತ್ತು ಬಳಗ ತಯಾರಾದ ಪೊಡು ಐದೊಕ ಮಲ್ಲ ಪುಂಜನಕಲ್ನ ಒಂಜಿ ಬಲ್ಲು ಇಪ್ಪನ ಪಂತೋಡು ತನುಶ್ರೀ ಮತ್ತು ಬಳಗ ఒక ಪೂಜಾ ಮತ್ತು ಬಳಗ ತಯಾರಾದ ಪೊಡು ಫೈನಲ್ ಪಂದ್ಯಗು ಐದೊಕ ನಮ್ಮ ಮಾತಿರ್ಲ ಕಾತೋಡು ಕಾಪುನಂಚಿನ ಜಕ್ಕಡ್ ಜವನಕಲ್ನ ಬಲ್ಲು ಇಪ್ಪನ ಪಂತ ಕಡೆ ಕಾದು ಪಿರಮಿಡ್ ಉಂಡು ಐದೊಕ ನಿಗಲಿಗೆ ಮಾತ್ರೆಗಳ ಒಂಜಿ ನೀರ್ದ ವ್ಯವಸ್ಥೆ ಮಲ್ತೇರು ಟ್ಯಾಂಕರ್ ಬೈದರು ಐದೊಟ್ಟಿಗೆ ಮಾತಿರ್ಲ ರೈನ್ ಡ್ಯಾನ್ಸ್ ಮಲ್ಪರ ಅವಕಾಶ ಉಂಡು ಮಾತಿರ್ಲ ಬರ್ಸೋಡು ನಲುಪುನಂಚಿನ ವ್ಯವಸ್ಥೆ ಮಲ್ತೇರು ನಮ್ಮ ಪ್ರಕೃತಿ ತತ್ವನಂಚ ಬರ್ಸ ಬತ್ತು ಜಿಂಡಲ ಇಂಚಿನ ನಮ್ಮ ಟ್ಯಾಂಕರ್ದ ನೀರ್ದ ವ್ಯವಸ್ಥೆ ಬರ್ಸ ಬರ್ಪಾದ ನಿಗಲಿ ಮಾತಿರ ನಲಿಪಾವನಂಚಿನ ವ್ಯವಸ್ಥೆನ ಫ್ರೆಂಡ್ಸ್ ಕೋಡಿಕೆರ್ದಗಳು ಮಲ್ತೇರು ಈ ಒಂದು ಮಾತ ವ್ಯವಸ್ಥೆ ಭಾರಿ ಪೊರ್ಲುಡು ಭಾರಿ ಅಚ್ಚುಕಟ್ಟಾದ ಭಾರಿ ಮಲ್ತಿನಂಚಿನ
ನಮ್ಮ ಅಧ್ಯಕ್ಷರ ಸದಸ್ಯ ಶೆಟ್ನ ಇಡೀ ಟೀಮ್ ರಮಣತ್ ಆದಿಪ್ಪು ಸಚ್ಚು ಆದಿಪ್ಪು ಮೆತ್ತೆ ಆಗಲಿ ಮಾತೆಲ್ಲ ಪುದರ್ ಗೊತ್ತಿದ್ದೀನಲ್ಲ ಮಾತೆರೆಲ್ಲ ಒಂಜಿ ಉಡಲ್ ಹೋಯ್ತು ನಾವು ಮಾತೆಲ್ಲ ಸೋಲಿದ್ದು ಸ್ವಲ್ಪ ಸಂದ ನೋಡು ಉಡ ಜಿಂಜಿದು ಆಗಲಿ ಸ್ವಲ್ಪ ಸಂದ ಆಡು ದಯವಿಟ್ಟು ನಮ್ಮ ಊರ್ದ ಜೋಕುಲು ಒಂಜಿ ದಿನ ಅಂಡಲ್ಲ ಮಾತೆಲ್ಲ ಖುಷಿಟ್ಟು ಮೊಬೈಲ್ ಬಿಡ್ದು ಇಪ್ಪಡು ಬಂದ್ಬಿಟ್ಟು ನಮ್ಮಲ್ಲ ಆಸೆ ಒಂದು ಅಲೇ ಈ ಒಂದು ಲೇಸ್ ಮಲ್ದೇರು ಇದು ಫೈನಲ್ ರಟ್ಟನೆ ಪಂದ್ಯ ಅಲೇ ಒಂಚಿ ಎಕಡೆ ಪೂಜಾ ಅಂಡ ಇತ್ತ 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 ಪೂಜಾತ್ ಇತ್ತೇರಿ ವಿನಯನ ಕುಲೇರು ಏನಾಡು ಏರು ಉದಾರ್ದೆ ಆಮೇಕ ಟೈ ಆತನ ಓಲೆ ಕುಡಿದು ಸುತ್ತುಂಡ ಜನ ಅಂದೆ ಕ್ಯಾಪ್ಟನ್ ತುಂಬಲೆ ಟೈ ಆತನು ಟಾಸ್ಗೆ ತುಂಬಲೆ ಪಿರಮಿಡ್ಗೆ 4 ಟೀಮ್ ಉಂಟು ಅಭಿಷೇಕ್ ಮತ್ತು ಬಳಗ ಮಿಥುನ್ ಮತ್ತು ಬಳಗ ಐಟ ಎಂಚನಾಗಿ ಸಣ್ಣ ಜೋಕುಲ್ನ ಬೇತೆ ಮಲ್ಲಕಲ್ಲ ಬೇತೆ ಎಂದುಂಡ ಇಜ್ಜಿ ಐತ ರೂಲ್ಸ್ ಎಂಚ ಅಂದ ಬಲ್ಲೆ ದಾದ ವಿಷಯ 3 ನಿಮಿಷ ಅವಕಾಶ ಉಂಟು ಸರಿ 16 ಜನ 11 ಜನ ಪ್ಲಸ್ ಒಂಜಿ ಅಂದು ಒರಿ ಸಹಾಯಕ್ಕೆ ತಿರ್ತು ಉಂದು ತಕ್ಲಿಕ್ಕೆ ಸಲಹೆ ಕೊರ್ರೆ 11 ಜನ ಮಿತ್ತು ಪೋರೆ ಏರು ಎತ್ತರ ಎದ್ದು ಉಂತುವೇರು 7 ನಿಮಿಷ ಅಡೆಮುಟ್ಟು ಕಡೆತ್ತ ನಮ್ಮ ವಿಸಿಲ್ ಹಾಕಿ ಜೋಕುಲ್ ನೆಟ್ ಹೈಟ್ ಕಮ್ಮಿ ಇತ್ತನ ಅಂಡ ಹೈಟ್ ಕಮ್ಮಿ ಇತ್ತನ ಮುಲ್ಪುಡೆಗಳು ದೀರ್ಘಗಾರ ಮುಲ್ಪ ಕುಲ್ತು ದೂಪ ಅಂದ್ ಅಕಲ್ನ ಜೋಕುಲ್ನ ಎತ್ತರ ಕಮ್ಮಿ ಇತ್ತು ಅಂದ್ರೆ ಎತ್ತರ ಕಮ್ಮಿ ಇಜ್ಜಿ ಅಟ್ಟಿ ನಂಗೆ ಲೆಕ್ಕ ಅಟ್ಟಿ ಅದೇ ಸರಿ ನಂಗೆ ಏರು ಜಾಸ್ತಿ ಅಟ್ಟಿ ಮಲ್ ಬೇರೆ ಹಾಕಲು ಸರಿ 3 ನಿಮಿಷ ಊಟ ಏರು ಮಿತ್ತು ಮಲ್ಲ ಕಡೆ ಕೆಳಗೆ ಉಂತುವೇರು ಹಾಕಲಿಕ್ಕೆ ಇನ್ನಾಮು ಸರಿ ಓಕೆ ಆವಾಡ್ ಮಾತ 4 ತಂಡಲ್ಲ ಒಂಜೇ ಒಟ್ಟಿಗೆ ಒಟ್ಟಿಗೆ 4 ಕಡೆ ಇಡುತ್ತಾನು 4 ಮೂಲೆ ಇಡುತ್ತಾನು ವೈಪರ್ಚೆ ಲಕ್ಲೆ ಬಲ್ಲ ವೈಪರ್ಚಿ ದಯ ಮಲ್ತದೆ ಫೈನಲ್ ಪಂದ್ಯಾಟ ಒಂಜಿ ರಡ್ಡ ಟೀಮ್ಲ ಒಂಜೊಂಜಿ ವಿನ್ ಆತದೆ ಒಂದು ಕಡೆತ್ತ ರೌಂಡ್ ರಡ್ಡ ಟೀಮ್ಲ ರೆಡಿ ಆತನ ಮಾತ ಬೈದಿನ ಜನ ಬಂದಿಲ್ಲ ಜೋರೇನ ತಾಟಿನ ಬಿಟ್ಟೋಡು ಆಲೆ ವೈದ್ಯರಿಗೆ ಅಲೆ ಒಂಚಿ ಏರ್ಲ ಬಿಡೊಂದು ಒಂಚೆ ಏರು ತಂಡವು ವಿನ್ನಾಯನ ತಂಡವು ಟೀಮ್ ಬುದರ್ದಲ್ಲಿ ಶ್ರುತಿ ಬೊಕ್ಕ ಗೂಟ ನಾಗೇಶಣ್ಣ ಒಂದರ್ಧ 10ನೇ ಕ್ಲಾಸದ ಜೋಕುಲ್ನ ಈ ಒಂಜಿ ನಾಲಿಕೆಡೆ ಬೆನ್ನಾಯನೆ ಈ ಒಂಜಿ ಟಗಫರ್ಮಾಸಿನ ಬೆನ್ನಾಯನೆ ಶ್ರುತಿ ಬೊಕ್ಕ ಬಳಗ ನಾಗೇಶಣ್ಣ ರಡ್ಡನೇ ಬಹುಮಾನ ಉಂಡತೆನೆಟ್ಟು ರಡ್ಡನೇ ಬಹುಮಾನ ವಿನ್ನಾಯನಿ ಪೂಜಾ ಅಂಡ್ ಬಳಗ ರಡ್ಡನೇ ಬಹುಮಾನ ವಿನ್ನಾಯ ಎಸ್ ನನದು ಮುಗು ಮೂಲ ನಡಬರಪಡು ಆಣು ಜೋಕುಲ್ನ ಫೈನಲ್ ಮ್ಯಾಚ್ ಗಗನ್ ಮತ್ತು ಬಳಗ ಯಶ್ವಿತ ಮತ್ತು ಬಳಗ ಅವಳು ಆಯ್ನಾಥ ಸದಸ್ಯರು ಕೈತಲ್ಲ ಬಾಕಿದ ಜೋಕುಲಿನ ಬರದೂರು ಅಂತಲೇ ಗಗನ್ ಮತ್ತು ಬಳಗ ಯಶ್ಮಿತ್ ಮತ್ತು ಬಳಗ ರಡ್ಡ ತಂಡಲು ಮಾತ್ರ ಪಡೋಲು 5 ದೊಕ್ಕ ಪುಂಜೋನಕಲ್ಲ ಫೈನಲ್ ಪಂದ್ಯಾಟ ಬಾಕಿ ದಕ್ಕಲ ಅಲ್ಪ ಏರ್ಲ ಪಾತರಿಚಿ ದಯ ಮಲ್ತದೆ ತನುಶ್ರೀ ಬಳಗ ಮತ್ತು ಪೂಜಾ ಬಳಗ ಕುಲ್ಲ ತಯಾರಾದ ಪೊಡು ಓವೇ ಮ್ಯಾಚಿನ ಸೋಪಂದಿನ ಗಗನ್ ಬೊಕ್ಕ ಬಳಗ ಅವಳು ತಯಾರಾತೇರು ಬಲ್ಲ ವೈಪೋರ್ಚಿ ಖಾಲಿ ಪತ್ತದುಂತುಲೆ ದಯ ಮಲ್ತದೆ
ಬಲ್ಲ ವೈಪಡಿಸಿ ದಯ ಮಲ್ತದೆ ಗಗನ್ ಮತ್ತು ಬಳಗ, ಯಶ್ವಿತ್ ಮತ್ತು ಬಳಗ. ಒಂಜಿ ಮ್ಯಾಚ್ ಆಲೆ ಆಲೆ ಏರ್ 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 ಇಜ್ಜಿ ಬೋತುಜಿ ನಲ್ಲ ಬೋತುಜಿ ಬೋತುಜಿ ಬಿರ ವೈಪುಲೆ ವೈಪುಲೆ ಬಿರ ವೈಪುಲೆ ವೈಪುಲೆ ಆಮೆ ಕೊರ ಈಮೆ ಕೊರ ಆಮೆ ಕೊರ ಈಮೆ ಕೊರ ನಾಗೇಶಣ್ಣ ಪದ್ಯ ಉಂತರಬಲ್ಲಿ ದಯ ಮಲ್ತದೆ ಪದ್ಯ ಅವಳು ಉಂತರಬಲ್ಲಿ ಪದ್ಯ ಪಾಡು ನಾನೆ ಅಲೆ ಆಲೆ ಆಲೆ ಇಜ್ಜಿ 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 ಬೋತುಜಿ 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 ಗಗನ್ ಗಗನ್ ಬಕ್ಕೋಗು ಕಡೆಕ್ಕಲ ವಿನ್ನಾಯಿನಿ ಗಗನ್ ಅಂಡ್ ಬಳಗ ಒಂಜೇ ಒಂಜಿ ಮ್ಯಾಚ್ ಸೊ ಪಂದಿನ ಗಗನ್ ಅಂಡ್ ಬಳಗ ಜೋರಾದ ತಾಟಿನ ಬಟ್ಟೋಡು ಒಂಜಿ ಮ್ಯಾಚ್ ವಿನ್ ಆಯರು ಫೈನಲ್ ಫೈನಲ್ ಬಂದಾಡ್ದ ಸುರುತ ರೌಂಡ್ ಆಡ್ ಸುರುತ ರೌಂಡ್ಸ್ ರಡ್ಡನೇ ರೌಂಡ್ಗೂ ಪ್ಲೇಸ್ ಚೇಂಜ್ ಮಲ್ತೊನ್ಲೆ ಸ್ವಾಪ್ ಮಲ್ಪ್ಲೆ విన్నాయినకులు విన్నాయిన టీము 4 స్టెప్ పాడితే బిదేవరుడు అల్ప విన్నాయిన టీము 4 స్టెప్ పాడితే బిదేవరుడు ಕುಡಾರ ಬರ್ಸವರ್ಪನ ಲಕ್ಷಣ ಉಂಡು ಒಂದು ಫೈನಲ್ ಪಂದ್ಯಾಟದ ರಡ್ಡನೇ ರೌಂಡ್ ಕಾರ್ತಿಕ್ ಪಲ್ಲೆ ಕಂಡೋ ಜತ್ತಿನ ಮೋಹನದ ಓಡು ಮರ ಏತು ಪೊರ್ಲು ಬುಲ್ದು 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 ಆತಿರ್ ತುಲೆಗೆ ಒಂದೆರ್ದ ಮಿತ್ತದ ಥೆರಪಿ ಬೋರ್ಡ್ ನಾಗೇಶನ ಎಲ್ಲರ ಬೊಕ್ಕ ಫೇರಲ್ ಒಳ್ಳೆ ಖರ್ಚಿಜ್ಜಿ ಅಂದ್ ಬೊಕ್ಕ ಬ್ಯೂಟಿ ಪಾರ್ಲರ್ ಬೋರ್ಡ್ ಇಜ್ಜಿ ಕಾರ್ತಿಕ್ ಪಲ್ಲೆ ಕುಡಿಂಜ ಪ್ರಶ್ನೆ ಉಂಡು ಪಲ್ಲೆ ಆಂಜೋನಕುಲು ಸೆಲೂನ್ ಪೋಯರ್ಡಾ ಇಲ್ಲಡೆ ಬತ್ತು ಮೀ ಪೇರು ಒಂಜ್ ವೇಳೆ ಪೊಂಜನಕುಲು ಬ್ಯೂಟಿ ಪಾರ್ಲರ್ ಪೋಯರ್ಡಾ ಇಲ್ಲಡೆ ಬತ್ತದು ಇಲ್ಲ ಗೋಡಿ ಡೈರೆಕ್ಟ್ ಫಂಕ್ಷನ್ ಮೀವಲಿಯಾ ಇಲ್ಲಡೆ ಮೀಂಡ ಬ್ಯೂಟಿ ಪಾರ್ಲರ್ ಪೋಯಿನ ಖರ್ಚು ಪೂರ ಖರ್ಚು ಅಯ್ಯೋ ದೇವ ಅವಳು ನಡತೊಂದು ಪುನವು ನಮ್ಮ ಫೈನಲ್ ಪಂದ್ಯ ಆಟದ ರಡ್ಡನೇ ರೌಂಡ್ ದ ಪಂದ್ಯ ಅದೇ ಗಗನ್ ಟೀಮ್ ಅಂಚನೆ ನಮ್ಮ ಸದಸ್ಯರು ಆಯ್ನಾತ ಅಕ್ಲೆಗೆ ಬುಡ್ಲೆ ನಿಖುಲ್ ಕೈತಲ್ ಬರ್ಚಿ ಮೆಡಿಕಲ್ ಎಮರ್ಜೆನ್ಸಿ ಅಂಡ ನಮ್ಮ ಇಟ್ಟುಲ್ಲೇರು ಇತ್ತಾದೆ ఆయన లెత్తుంది ఇంచి బరోలి ఆపుజీ నండలెత్తుంది ఇంచి బల్లే దయమల్తది గొప్ప ఓడ్చి ఆపుజీ నండ దయమల్తదారని గొప్ప ఓడ్చి ಮಾತೆರ್ಲ ಕೈ ತಲುಪ ಓಡ್ಚನ್ನ ದಯಮಲ್ತದೆ ಸಮಯ ನಮನ್ ಕಾಪುಜಿ ನಮ್ಮ ಸಮಯನ ಕಾಪೋಡು ದಯದೀದು ಮಾತಿರ್ಲ ಜಿಂಜೆ ಜನ ಪ್ರೇಕ್ಷಕವರ್ಗ ಕಾತದ ತಗೊಂಡು ನಿಕ್ಕೆಲ್ಲ ಮಾತ ಪೊರ್ಲುನು ದಯದೀದು ಆಂಡೆ ಎಡಮ ಡ್ಯಾನ್ಸ್ ಟೀಮ್ ಬಾರಿ ಪೊರ್ಲು ಡ್ಯಾನ್ಸ್ ಮಲ್ದೇರು ಡ್ಯಾನ್ಸ್ ಟೀಮ್ ಏರಿಗೆ ಇವನಾಮ ದಿಕ್ಕುನು ಮುಖ್ಯ ಆತ ಆಪುಣ್ಣ ಮಾತ್ರ ಗೊಬ್ಬಲೆ ದಯ ಮಲ್ತದೆ ಆ ಒಂದು ಇಂಚಿಲೆತ್ತೊಂದು ಬಲೆ ಅಕಲ ತಂಡಗೆ ಏರಂಡ ಒರಿ ಗೊಬ್ಬು ಎರಡ ಗೊಬ್ಬೋಲಿ ಒಂದು 10ನೇ ಕ್ಲಾಸದ ಉಲೈದ ಜೋಕುಲ್ನ ಈರ್ ಗೊಬ್ಬರಿ ಇದ್ದದೆ ನಮ್ಮ ಸದಸ್ಯರು ದಯ ಮಲ್ತದ ಆಯನಂಜಿ ಮೆಡಿಕಲ್ ವ್ಯವಸ್ಥೆ ತಡೆಯಲ್ಲ ತಂದು ಬೋಡೊಂದು ಕೆಂಪೆ ತಯಾರು ಲೇರಾ ಆಯ್ನಾತ ಬೇಗ ಮಸಲ್ ಕ್ಯಾಚ್ ಅಡಿಗೆ ಚಿಪ್ಪಡಲ್ಲ ಅಡಿಗೆ ಶೋಕುಡು ಸೈಲೆಂಟ್ ಮಾಡ್ಲಿ ಮಾತೆಲ್ಲ ಅಗಲಗನ್ನ ವ್ಯವಸ್ಥೆ ಮಾಡ್ಕೊಂಡು ಹೋಚಿ ಅಲ್ಪ ನಮ್ಮ ಸಿಸ್ಟರ್ ಅಲ್ಲೇ ರಾಟನೆ ರೌಂಡ್ ಏರಿ ವಿನ್ನೈನಕುಲು ನಲಿಪೇರೊಂಡಿತ್ತ ಗಗನ ಟೀಮ್ ಇನ್ನಿತ್ತ ಒಂಜೆ ನಡೆದ 10ನೇ ಕ್ಲಾಸ್ದ ಈ ಒಂಜಿ
ಮ್ಯಾಚ್ ವಿನ್ನರ್ಸ್ ಇಂಕ ಪದ್ಯ ಒಂಜಿಗೆ ನೋಡಣ್ಣ ಪದ್ಯ ಒಂಜಿ ಒಂದು ಅಲ್ಪ ಏರ್ ವಿನ್ನರ್ಸ್ ಏರಾಯ್ನಿ ವಿನ್ನರ್ಸ್ ಏರಾಯ್ನಿ ಕಾರ್ತಿಕಣ್ಣ ಲೇಡೀಸ್ ಗಗನ್ ಮತ್ತು ಬಳಗ ಗಗನ್ ಅಂಡ್ ಟೀಮ್ ವಿನ್ ಆದಿರ್ ನಾಗೇಶಣ್ಣ ಫೈನಲ್ ವಿನ್ನರ್ಸ್ ಆದಿರ್ ಪೂಜಾ ಅಂಡ್ ಟೀಮ್ ರಡ್ ಪೊಂಜೋಲ್ನ ಟೀಮ್ ಯಶ್ವಿತ ಮತ್ತು ಬಳಗ ಸೆಕೆಂಡ್ ಪ್ರೈಸ್ ಪೊಂಜನಗಲ ಟೀಮ್ ದಾಗಲೇ ಗೊತ್ತುಂಟು ತನುಶ್ರೀ ಬಕ್ಕ ಪೂಜಾ ಪೂಜಾ ಬಳಗ ಕ್ಯಾಪ್ಟನ್ ಸಾಯನಾಥ್ ಬೇಗ ಬರಡು ಬಲಿ ಒಂದು ಕಡೆತ ಫೈನಲ್ ಪಂದ್ಯಾಟ ಐದು ಬಕ್ಕ ನಮ್ಮ ಮಾತೆಲ್ಲ ಕಾತೋಡ ಕಾಪುಣಂಚಿನ ಜಕ್ಕಡ್ ಜವನಗಲ ತಂಕ ತರ್ಪುದ ಈ ವಜಿ ಬಲ್ಲು ವೈಪಿನ ಪಂತ ಶುಕ್ರವಾರ ನೈಟ್ 7 ಟೀಮ್ ಉಂಟು ತನುಶ್ರೀ ಅಂಡ್ ಟೀಮ್ ಯಾರು ಕಂಡೊಡು ಗಂಧ ಸಾಲೆ ಪೊರ್ಲಬಿದೆ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ತನುಶ್ರೀ ಅಂಡ್ ಟೀಮ್ ಟಾಸ್ ವಿನ್ ಆದ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೊರ್ ಮೇದೆನನ ಬಾಕ್ಯಾರು ಕಂಡೊಡು ಗಂಧ ಸಾಲೆ ಪೊರ್ಲಬಿದೆ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೊರ್ ಮೇದೆನನ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೊರ್ ಮೇದೆನನ ಒಂದು ನಿಮಿಷ ಬಲ್ಲೋ ಇಪ್ಪೊಚ್ಚವಲು ನಡಪಣಂಚಿನ ಪಂದ್ಯಾಟ ಫೈನಲ್ 10ನೇ ಕ್ಲಾಸ್ ಹಿಡಿದ ಮಿತ್ತದ ಮಾತಾ ಪೊಂಜೋಕ್ಲಿಗೆ ಪೊಂಜೋಲ್ನ ನಡುವೆ ನಡೆದೊಂದು ಪಂಚಿನ ಈ ಪಂದ್ಯಾಟ ಒಂದು ಫೈನಲ್ ಪಂದ್ಯಾಟ ತನುಶ್ರೀ ಬಕ್ಕ ಪೂಜಾ ತನುಶ್ರೀ ಬಕ್ಕ ಒಳಗ ಅಂಚನೆ ಪೂಜಾ ಬಕ್ಕ ಒಳಗ ಬಾರಿ ಬಿಗುತ್ತ ರಡ್ಡು ತಂಡಲು ಆಯ್ನಾತ್ ಅಣ್ಣನಕುಲು ಅಲ್ಪ ಸದಸ್ಯರು ಅಣ್ಣನಕುಲು ಚೂರು ಪಿರವಂತೋಡು ನಿಕುಲ್ಲ ಸಪೋರ್ಟ್ ಎಂಕ್ಲೆ ಖುಷಿ ಅಣ್ಣ ಒಂತ ಪಿರವಂತಲೆ ದಯಮಾಲ್ತದೆ ಸದಸ್ಯರು ಅಲ್ಪ ಒಂಚೂರ್ದುಲೆ ನಮ್ಮ ಅಣ್ಣನಕ್ಲೆ ಪೂರ ಅಂತ ಪಿರವಂತಲೆ ಅಭಿಷೇಕ್ ಮತ್ತು ಬಳಗ ತಯಾರಾದ ಶಿವಾಜಿ ಚೂರು ಪಿರವಂತಲೆನ ರಡ್ಡ ಟೀಮ್ಲ ಯಾನು ಬುಡೆ ಬಂದುಲ್ಲೇರು ಆಲೇ ಒಂದು ಫೈನಲ್ ಪಂದ್ಯಾಟದ ಸುತ್ತು ಸುಕೇಶ್ ಚೂರು ಬರೀ ಬರೋಡು ಸುಕೇಶ್ ಒಂಚಿಲ ಬಾಬುಜಿ ಮೇರೆ ನಡುಟೆ ಅಲ್ವಾ ಬಂಧುಜಿ ಬಲ್ಲ ಬಂಧುಜಿ ಆಮೇಕಲ ಬಾಬುಜಿ ಈ ಮೇಕಲ ಬಾಬುಜಿ ರಟ್ಟೆಲ್ಲ ಪಿಗುತ್ತ ದಂಡಲು ಜೋರಾನ ತಾಟಿದ ಶಬ್ದ ಕೇಳುಡು ನಮ್ಮ ಈ ಪಂಜಾಲ್ನ ಈ ಒಂಜಿ ಗೊಬ್ಬಗು ರಟ್ಟ ಟೀಮಲ್ಲ ಬುಡ್ಪುಜಿ ಅಲ್ಲೇ ಬಲ್ಲಡ್ ನೇಲೊಂದೇ ಬಂದುಲ್ಲೇರಾರು ಗೋಡೆ ಪಿರಬಲ್ಲಿ ವೈಪುಲೆ ಬುಡಾರ್ಚೆ ಒಂಜಿ ಇಂಚು ಬಂದದುಜಿ ಬಲ್ಲೆ ಒಂಜಿ ಇಂಚು ಬಲ್ಲ ಬಂದುಜಿ ಎದುರುಡುಪ್ಪುಣ ಒಂಜೋ ಅಂತೂ ಯಾನು ಬುಡುಪುಜಿಂದ ಜಕ ಮಾತಿರಲು ವೈಪುಲೆ ಬುಡಾರ್ಚೆ ಅಲೇ ಒಂಚೆ ತನುಶ್ರೀ ನಚ್ಚಿ പോകുന്നുണ്ട് ಬಲ್ಲೆ ತನುಶ್ರೀ ನಚ್ಚಿ പോകുന്നുണ്ട് ಅಲೇ ತನುಶ್ರೀ ಆ್ಯಂಡ್ ಟೀಮ್ ಸುರುತ್ತ ವಿನ್ನರ್ಸ್ ಆಂಡ ಪೂಜಾ ಆ್ಯಂಡ್ ಟೀಮ್ ಎಂಕುಲು ಬುಡ್ಪೂಜ ಅಂದುಲ್ಲೇರು ಎಂಕುಲು ಬುಡ್ಪೂಜ ರಡ್ಡನೇ ಮ್ಯಾಚಿನ ಎಂಕ ಸತ್ಯವಲ್ಲ ಬನಡು ಎಂಕ ಬಾರಿ ಖುಷಿಯನ್ನು ಎದುರುಡು ದಿನ ಆರು ಬಲ್ಲಡು ನೇಲೊಂದೇ ಪೋಂತೀರು ಬಾರಿ ಒಂಜಿ ಪೊರ್ಲದ ಮ್ಯಾಚ್
ಟೀಮ್ ಸ್ವಾಪ್ ಆಲೆ ಬೇಗ ಪ್ಲೇ ಸ್ವಾಪ್ ಮಾಡ್ಲೆ ಬೇಗ ನಾಗೇಶಣ್ಣ ಪಂಪ್ ಒಂಜಿ ಆಫ್ ಮಾಡ್ಕೊಡ್ಗೆ ಪ್ಲೇ ಸ್ವಾಪ್ ಮಾಡ್ಲೆ ದಯ ಮಾಡ್ತದೆ ಬೇಗ ಸುತ್ತೋಡು ತನುಶ್ರೀ ಮತ್ತು ಬಳಗದವರು ಗೆದ್ದಿದ್ದಾರೆ ಇತ್ತ ರಡ್ನೆ ಸುತ್ತು ತಯಾರಾವನುಂಡು ರಡ್ನೆ ಸುತ್ತು ಅಭಿಷೇಕ್ ಮತ್ತು ಬಳಗ ತಯಾರಾಗ್ಬಿಡ್ತಾ ಇದು ಅಭಿಷೇಕ್ ಪೊರ್ತು ಕಡಿಸುಂಡು ಶಿವಾಜಿ ಫ್ರೆಂಡ್ಸ್ ಬಿ ಅಕುಲ ದಯ ತಿರ್ಚಪ್ಪಡು ಉಳ್ಳೆ ರೆಡಿ ಇಲ್ಲರಾ ಅಭಿಷೇಕ್ ರೆಡಿ ಇಲ್ಲರಾ ಕೈ ತೆರ್ಪ್ಲೇಗರ ರಡ್ಡು ಮೂಜಿ ನೀಡಿದ ಬಾಟಲ್ ಒಂದು ಚುರುಕ ನೋಡಿ ಜಮನ ಎರಡ ಕಡೆ ಬಿಡ್ಲಿ ದಯ ಮಾಡ್ತದೆ ಶಿವಾಜಿ ಫ್ರೆಂಡ್ಸ್ ಬಿ ಅಕುಲ ತಯಾರಾದ ಪಡು ಐರ್ತೋಗ ಮಲ್ಲಿಕಾರ್ಜುನ ಮತ್ತು ಬಳಗ ಅಕಲ್ನ ಎದುರು ಕಿರಣ್ ಮತ್ತು ಬಳಗ ಅಕುಲ ತಯಾರಾದ ಪಡು ಬೇಗ ಬೇಗ ಪ್ಲೇ ಸ್ವಾಪ್ ಮಾಡ್ತಲ್ಲ ಬೇಗ ಹಂಚಿಕೊಲೆ ಟೀಮ್ SRK ಬರ್ಬೋದು ಬರ್ಬೋದು ಮತ್ತು ಬಳಗ ಪೊಣ್ಣು ಜೋಕುಲ್ನ ಫೈನಲ್ ದ ರಟ್ಟನೆ ಪಂದ್ಯಾಟ ಹರಿ ಓಂ ರಮಣ ತನ್ನ ಅಲ್ಪ ಒಂಜಿ 10 ಬಾಟ್ಲಿ ನೀರು ಕಡಬಿಡ್ಲೇಡೆಗೆ ಅರ್ಜೆಂಟ್ ಗೊಬ್ಬು ನಕ್ಲಿಗೆ ಒಂತ ಬೋರ್ಡ್ಗೆ ಬೊಕ್ಕ ದಯ ಮಲ್ತದೆ ನೆಕ್ಸ್ಟ್ ಇಯರ್ ಗೊಬ್ಬು ನಕುಲಿತ್ರ ನೀರು ಬರ್ತ ಬಲೆ ಮೂಲಭೂತ ನೀರಿಗೆ ನೋಡ್ಸಿ ಅಭಿಷೇಕ್ ಉಳ್ಳಾರ ಅಭಿಷೇಕ್ ಮತ್ತು ಬಳಗ ಒಲ್ಲಾರ ಕೈ ತೆರ್ಪ್ಲೇರ ರೆಡಿ ಇಲ್ಲರ ಶಿವಾಜಿ ಫ್ರೆಂಡ್ಸ್ ಬಿ ಅಕುಲ್ ರೆಡಿ ಇಲ್ಲರ ನಾಗೇಶಣ್ಣ ನೀರ್ ಬೋರ್ಡ್ಗೆ ಇಡೆಗೆ ಬತ್ತನ ನೀರು ಬತ್ತನ ಬರೋನುಂಡು ಮಲ್ಲಿಕಾರ್ಜುನ ಬಳಗದ ಅವಳು ತಿತ್ತಿ ಉಳ್ಳೇರು ತನುಶ್ರೀ ಅಂಡ್ ಟೀಮ್ ಅಂಚನೆ ಪೂಜಾ ಅಂಡ್ ಟೀಮ್ ತಯಾರುಳ್ಳಾರ ಬಲ್ಲೆ ಬತ್ತೋಡು ಬಲ್ಲದ ಕೈತಲೊಂದುಲೆ ದಯ ಮಲ್ತದೆ ನೀರು ಬರ್ಪಡು ಅವಳು ಜೋಕುಲು ಮಾತಲ್ಲ ಬರಿ ಕುಂತೋಡು ಆಂಡ ತಯಾರಾಂಡ ಸರಿ ಬೇಗ ಬೇಗ ಅವಡು ದಯಬನ್ನಗ ನಮಕ್ ಆಂಡು ಜೋಕುಲ್ನ ನಲ್ಲ ಮ್ಯಾಚಸ್ ಆತಜಿ ಆಯ್ನ ಅದು ಬೇಗ ದಯ ಮಲ್ತದೆ ಆಂಡೆ ಪೊರ್ತು ನಮನ್ ಕಾಪುಜಿ ನೀರ್ದ ಬಾಟಲ್ ಎತ್ತನೆ ಬತ್ತನೆ ನೀರು ತಗೊಂಡು ಮಿತ್ತು ಬತ್ತು ಬರಡು ನೀರಿದ ವ್ಯವಸ್ಥೆ ಇಚ್ಚಿ ಖಾಲಿ ಆತು ನೀರ್ದ ವ್ಯವಸ್ಥೆ ಇಚ್ಚಿಗೆ ನಿಖಲ್ ಮಿತ್ತು ಹೋದೆ ಬರಡು ನಿಖಲ್ ಅವೆನ್ನು ತುಂಬ ಯೋಚನೆ ಮಲ್ದೋಡು ಬಾಟಲ್ ಖಾಲಿ ಆತನ ಮಿತ್ತು ಬೋದು ಬರಡು ನಿಖಲು ಐಕೋಸ್ಕರ ನೀಡಿದ ಬಾಟಲ್ ಖಾಲಿ ಆಡು ಮಿತ್ತು ಬೋದು ಬರ್ಪಿನ ವ್ಯವಸ್ಥೆ ಉಂಟು ಅದು ಬರ್ಪುಣಿತ್ತೆ ಒಂತ ಬರ್ದುಡು ಕಾಣಬೇರೆ ಆಂಡ ಅಣ್ಣನಕಲು ದಯ ಮಲ್ತದೆ ಒಂತ ಬಿರೋಂತೋಡು ನಿಖಿಲ ಸಪೋರ್ಟ್ ಸೀರಿಯಸ್ಲಿ ಬೋಡು ಅಣ್ಣ ಒಂತ ಬಿರೋಂತಲೆ ಬಲ್ಲಡ್ದು ಒಂತ ಬಿರೋಂತಲೆ ಅಣ್ಣನಕಲು ಅಲ್ಪ ರಟ್ಟ ಟೀಮ್ಲ ತಯಾರದುಂಡು ಯಾನ ಬುಡ್ ಪೂಜಿ ಬಂದು ಪೂಜಾ ಅಂಡ್ ಟೀಮ್ ಎಂಕಲು ಒಯ್ಪೋ ಬಂದು ತನುಶ್ರೀ ಅಂಡ್ ಟೀಮ್ ಮೇಡಮ್ ಚೂರು ಬಲ್ಲ ಬುಡ್ಲೆ ಅವಳು ಬುಡ್ಲೆ ಚೂರು ಬುಡ್ಲೆ ಒಯ್ಪೊಡ್ಸಿ ಖಾಲಿ 10 ಲೆಕ್ಕ ದಯ ಮಲ್ತದೆ ಲೇಟ್ ಆಪುಂಡು ನಮಕ್ ಪೂರ ಗೊಬ್ಬುಲು ಮಲ್ಪರ ಪೂಜಿ ಇಂಚ ಮಲ್ತಾರಡ ದಯ ಮಲ್ತದೆ ಒಂದು ಸೆಮಿಫೈನಲ್ಸ್ ಅಣ್ಣ ಒಂಚೂರು ಬರಿ ಕುಂತಲೆ ಅಕ್ಕನಗಲೆ ಚೂರು ಬರಿ ಕುಂತಲೆ ತೂಪಿನ ಗುಲ್ಲೆ ಆಮೆ ಕುಂತಲೆ ಅಲ್ಲೇ ಅಲ್ಲೇ ಬಲ್ಲ ತನುಶ್ರೀ ನಂಚಿ ಬೋಂಡಲ ಯಾನು ಬುಡುಪೂಜಿ ಬಂದ ಪೂಜಾ ಅಂಡ್ ಟೀಮ್ ಫುಲ್ ಸಪೋರ್ಟ್ ಉಡುಲೇರ್ ತನುಶ್ರೀ ಅಂಡ್ ಟೀಮ್ ಯಾನ್ ಬುಡುಪೂಜಿ ಬಂದುಲ್ಲೇರ್ ಎಂಕಲು ಬುಡುಪೂಜಾ ಆಂಡ ಪೂಜಾ ಅಂಡ್ ಟೀಮ್ ಬುಡ್ತುಕೊರ್ರ ತಯಾರಿದ್ದಾರೆ ಪಂದ್ಯ ಒಂಚಿಲ ವಾಲರು ಸಾಧ್ಯ ಕಾಡೆಕ್ಕಲ ತನುಶ್ರೀ ಅಂಡ್ ಟೀಮ್ ವಿನ್ನರ್ಸ್ ಆದರ್ ವಿನ್ನರ್ಸ್ ಎಸ್ ಮುಲ್ಪದ ಫೈನಲ್ ಪಂದ್ಯಾಟ ಆಯ್ಸತಿಗೆ ಅವಳು ಚಂಡದ ಕುಲ್ಲ ಉಂತಾರ ಬಲ್ಲಿ ಮ್ಯೂಸಿಕ್ ದಯ ಮಲ್ತದೆ ಕಂಟಿನ್ಯೂ ಮಲ್ಪಲೆ ಅಕಲ್ ವಿನ್ ಆಗ್ಬೇಕು ದಯ ಮಲ್ತದೆ ವಿನ್ನರ್ಸ್ ಆಯ್ನಂಚಿನ ತನುಶ್ರೀ ಅಂಡ್ ಟೀಮ್ ವಿನ್ನರ್ಸ್ ಆಂಡ ಎಡ್ಡೆ ಗೊಬ್ಬುದು ಎಡ್ಡೆ ಫೈಟ್ ಕೊರಂಚಿನ ಪೂಜಾ ಅಂಡ್ ಟೀಮ್ ಸೆಕೆಂಡ್ ಪ್ರೈಸ್ ವಿನ್ ಆತಾರೆ ಎಡ್ಡೆ ಫೈಟ್ ಕೊಡ್ತಾರೆ ಎಡ್ಡೆ ಪಂದ್ಯಾಟ ಸೂಪರ್ ಗೈಸ್ ಪೋಲೆ ಬರಿಗೊಂದೋಡು ಮಾತ ಆಡು ಜೋಕುಲ ಪಂದ್ಯಾಟ ನಾಗಿಸಣ್ಣ ತುರುತ್ತ ರಡ್ಡೆ ಟೀಮ್ ತುರುತ್ತ ರಡ್ಡೆ ಟೀಮು
ತುರುತ ರೆಡ್ಡಿ ಟೀಮು ಬನ್ನಿಗೆ ತುರುತ ರೆಡ್ಡಿ ಟೀಮು ನಾಗೇಶನ್ನ ಆಣಲ್ಲ ಆಣಲ್ಲ ಬರ್ತಾನೆ ಅಭಿಷೇಕ್ ಮತ್ತು ಬಳಗ ಎಕಡೆ ನೆನಸ್ ಬಂದೆ ಶಿವಾಜಿ ಫ್ರೆಂಡ್ಸ್ ಬಿ ಏತ ಟೀಮ್ ಉಂಡು ಒಟ್ಟಿಗೆ 7 ಟೀಮ್ ಉಂಡು ಅಭಿಷೇಕ್ ಬಳಗ ಮತ್ತು ಶಿವಾಜಿ ಬಳಗ ಅಕಲ ಇತ್ತ ನಡಪುಂಡು ಅಭಿಷೇಕ್ ಬಳಗ ಶಿವಾಜಿ ಬಳಗ ಐರ್ದ್ವಕ್ಕ ಮಲ್ಲಿಕಾರ್ಜುನ ಬಳಗ ಮತ್ತು ಕಿರಣ್ ಸರಿ ಕ್ಯಾಪ್ಟನ್ಸ್ ಕೈತಲ್ ಬಲ್ಲೆ ದಯ ಮಲ್ತದೆ ಐರ್ದ್ವಕ್ಕ ಟೀಮ್ SRK ತೋಕೂರು ಬಳಗ ಅಕುಲು ನಡಿ ಆವಡು ಶಿವಾಜಿ ಏಕ್ ಬೈ ಉಂಡು ಸರಿ ಈತ ಉಪುರ ಟೀಮ್ ನಾಗೇಶನ್ನ ಅಭಿಷೇಕ್ ಬಳಗ ಮತ್ತು ಶಿವಾಜಿ ಫ್ರೆಂಡ್ಸ್ ಬಿ ಅದೇ ಅದು ಶಿವಾಜಿ ಏಕ್ ಬೈ ಉಂಡು ಒಂಜಿ ಅವೇ ಮಲ್ಲ ಬಲ್ಲ ಬೈದಿನತೆ ಅಲ್ಪ ಮಲ್ಲ ಬಲ್ಲ ಬಿಡ್ಪಾದಿರದೆ ಬುಡ್ಪಾತುಂಡು ಮಲ್ಲ ಬಲ್ಲ ಬೈದಿನಲ್ ಬದುಲೆ ಅಲ್ಲೇ ಬಲ್ಲುಂಡು ಮಲ್ಲ ಬಲ್ಲ ಅಣ್ಣ ಹಗ್ಗ ಕೊಡಿ ಮಲ್ಲ ಬಲ್ಲ ಬತ್ತಲು ಕಾರ್ತಿಕ್ ನೆತ್ತ ಫೈನಲ್ ಅವ್ರ ದುಂಬು ನಮ್ಮ ಪಿರಮಿಡ್ ಮಲ್ಪೋಡು ಸರಿ ಅಕೇರಿಗೆ ಫೈನಲ್ ಬಲ್ಲು ಮಲ್ಪುಂಗ ಅಂಚ ಮಾಡ್ತೀಗ ಅವಂದೇ ಟಾಸ್ ಒನ್ ಬೈ ಶಿವಾಜಿ ಅಂಡ್ ಟೀಮ್ ಶಿವಾಜಿ ಅಂಡ್ ಟೀಮ್ ಬಿ ಟಾಸ್ ವಿನ್ ಆತಂಡು ಅಕಲ್ ಕೋರ್ಟ್ ಸೆಲೆಕ್ಟ್ ಮಾಡ್ದಾರೆ ಟಾಸ್ ವಿನ್ ಆದ ಆಯ್ನಾತ ಬೇಗ ನಿಖಿಲ ಬಲ್ಲ ಬತ್ತೋಡೋಣ ಟಾಸ್ ಆತನತೆ ಸರಿ ಬಲ್ಲನ್ ಬಿಡ್ಬಾಲೆ ಕಾರ್ತಿಕ್ ಬದ್ದಿನ ಬರ್ಸಲ ಮುಗಲ್ ಮೆಲ್ಲ ಜಾರಿನತ ಅಂದ್ ದಾಯನ ಏರಿಯ ತೊಂದರೆ ಬಲ್ಲಿ ನನ್ನ ಲಾಸ್ಟ್ ಬರ್ಪುಡು ಅಂದ್ ಅಂಚ 5 ಗಂಟೆ ಇಡ್ತು ನಾವು ಮುಗಿಪೋಡು ಆಯ್ನಾತ ಬೇಗ ಅಂದ್ ಮಾತಾಡನಕಲೆ ಅಲ್ಲಿ ನೀರ್ದ ವ್ಯವಸ್ಥೆ ಬರ್ತದೆ ರಮಣತಿರಿ ಏನ ಪಂಡ ಡಪ್ಪಾಗ ಮಲ್ತ್ಕೊಡ್ ಬಿಡ್ತಿಲಿ ರಮಣತಿರ್ನ ಇಡೀ ವ್ಯವಸ್ಥೆ ಅಂಚ ಭಾರಿ ಶೋಕದ ಒಂದು ವ್ಯವಸ್ಥೆ ಇಂತ ದಿನಟ್ಟು ಇಡೀ ದಿನ ಸದಸ್ಯ ಶೆಟ್ರ ನೇತೃತ್ವಡು ಭಾರಿ ಶೋಕದ ನಮ್ಮ ಅಕ್ಕಿನ ಕುಲ್ಲ ಜಿಂಜ ಜನ ಕೆಲಸ ಮಲ್ತೇರು ಭಾರಿ ಶೋಕದ ಒಂದು ವನಸ್ದ ವ್ಯವಸ್ಥೆ ಮಲ್ತೇರು ಬಯ್ಯ ಮುಟ್ಟ ನಿಲ್ಕೆ ಸಾವಿರ ಜನ ಸೇರ್ದು ಮುಲ್ಪ ಈ ಒಂಜಿ ಗೊಬ್ಬುಲೇನು ಆಸ್ವಾದಿಸೋದಿಲ್ಲೇರು ಗೊಬ್ಬೊಂದಿಲ್ಲೇರು ಬೇಗ ನಮ್ಮ ಪಂದ್ಯలను ಮುಗಿಪೋಡು ದಯಮಾಡ್ತದೆ ಅಣ್ಣನಗಲ್ ಅಭಿಷೇಕ್ ಮತ್ತು ಬಳಗ ಶಿವಾಜಿ ಫ್ರೆಂಡ್ಸ್ ಬಿ ಐರ್ದ್ವಕ ಮಲ್ಲಿಕಾರ್ಜುನ ಮತ್ತು ಬಳಗ ಕಿರಣ್ ಮತ್ತು ಬಳಗ ತಯಾರಾದ ಪೋಡು ಸರಿ ಬಲ್ಲ ಬತ್ತಲೆ ಸರಿ ಬಲ್ಲ ಬತ್ತಲೆ ಅಣ್ಣ ಬಲ್ಲ ಬತ್ತಲೆ ವೈಶಾಖ್ ಸೂರ್ಯ ವೈಶಾಖ್ ಜಿತಿನ್ ಒಂಜಿ ಸದಾಶಿವಣ್ಣ ಸಚಿಂದ್ರ ನಮ್ಮ ವೈಶಾಖ್ ಸೂರ್ಯ ಒಂಜಿ ಶಾಲದ ಮಾನದಿಗೆ ಕೊರಡಾರ್ಕಲು ಪಿದಾಡಿಯರು ಇದ ಮುಟ್ಟ ಈ ಒಂಜಿ ಲೇಸಿನ ಬಾರಿ ಪೊರ್ಲು ನಿರ್ವಹಣೆ ಮಲ್ತಿನಂಚಿನ ವೈಶಾಖ್ ಸೂರ್ಯಂಜೆ ಒಂಜಿ ಅದ್ಭುತ ಕಲಾವಿದೆ ನಮ್ಮ ಅರ್ನ ಕುಳಾಯ್ಡು ಒಂಜಿ ಮಯೂರು ಆರ್ಟ್ಸ್ ಬರ್ಪಿನ ಹೊಸತ್ ನಮ್ಮ ಮೆತ್ತ ಕಾಸ್ಟ್ಯೂಮ್ ಅಂಗಡಿ ಮಲ್ತೇರು ಬಲ್ಲ ಬತ್ತಲನ್ನ ಕಾಸ್ಟ್ಯೂಮ್ ಪೂಡ್ದಂಡ ಕುಳಾಯಿ ಸುಪ್ರಭಾತ ಬರೀಟೆ ಉಂಟು ಏರಿನ ಕಾಸ್ಟ್ಯೂಮ್ ಪೂಡ ಓವೆನ್ ಡ್ರೆಸ್ ಡ್ಯಾನ್ಸ್ದ ಕಾಸ್ಟ್ಯೂಮ್ ಪೂಡಂಡ ಅರಡು ದಿಕ್ಕುನು ಅರಿಗಿತ್ತೆ ಒಂಜಿ ನಮ್ಮ ಈ ಒಂಜಿ ಲೇಸ್ತ ಬರೋದು ವೈಶಾಖ್ ಸೂರ್ಯ ಒಂಜಿ ಶಾಲ್ದ ಮಾನದಿಗೆ ಅಂಚನೆ ಜಿತಿನ್ ಮ್ಯೂಸಿಕ್ ಇಟ್ಟು ಸಾಕಾರ ಮಂತಿನ ಜಿತಿನ್ ಶೆಟ್ರು ನಮ್ಮ ಹುಡುಗಲ್ಲೇರು ಜಿತಿನ್ ಶೆಟ್ರು ಮ್ಯೂಸಿಕ್ ಇಟ್ಟು ಸಾಕಾರ ಮಂತಿನ ಜಿತಿನ್ ಶೆಟ್ಟಿ ಮೇರೆಗಿಲ್ಲ ರಾಷ್ಟ್ರೀಯ ಮಟ್ಟದ ಕೊರಿಯೋಗ್ರಾಫರ್ ನಕಲು ಮುಗುಲ್ಪುರ ಅಗಲಿಗೆ ಉಡಲ್ಜಿಂಜಿ ಸೊಲ್ಮೇನ್ ಸಂದೊಂದಲ್ಲ ಅಭಿಷೇಕ್ ಮತ್ತು ಬಳಗ ಶಿವಾಜಿ ಮತ್ತು ಬಳಗ ರೆಡಿಯಾ ಕಾರ್ತಿಕ್ ಬಲ್ಲೆ ಜನಕಲಿಗೆ ಮಾತನಿಗೆಲ್ಲ ಬೇರಿದುವರ ಅವರ ಬಲ್ಲಿ ಚೂರು ಬಲ್ಲದ ಸಮಸ್ಯೆ ಉಂಟು ಮುಲ್ಪ
ಬಲ್ಲು ಸಮಸ್ಯೆ ಕನ್ನಡಗ ಬಲ್ಲೆ ಚೆಕ್ ಮಲ್ದು ಜಾರು ಅಲ್ಲೇ ರಮಣದರೆ ಬಲ್ಲು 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 ಸಮಸ್ಯೆ ಉಂಟು ಅಲ್ಲಿ ಬೋಲೆ ಅಡೆ ಬೋಲೆ ತಿದ್ದು ಬೋಲೆ ಎಕಡದ ಬಲ್ಲಾವಾ ಹಾ ಸರಿ ಬೇರೆದು ನನ್ನ ಬಲ್ಲೆ ಬತ್ತಲೆ ಬಲ್ಲೆ ಬತ್ತಲೆ ಖಾಲಿ ಪತ್ತಲೆ ವೈಪೊಡ್ಚಿ ದಯಮಲ್ತು ಒಂದು ಸುರುತ್ತ ಪಂದ್ಯಾಟ ಆಣ ಜೋಕುಲ ವಿಭಾಗದ ಪೂರ ಮುಗಿಯುವಾಗ ರೈನ್ ಡ್ಯಾನ್ಸ್ ಉಂಟವೇ ಮಾತೆಲ್ಲ ರೈನ್ ಡ್ಯಾನ್ಸ್ ಉಂಟು ಮಾತೆಲ್ಲ ಸಹಕಾರ ಮಲ್ತದ ಬೇಗ ಮುಗೀತಾರಡ ಮಾತ್ರ ಅಂದು ಅವಳು ಅಣ್ಣ ಸದಸ್ಯರು ಒಂಜಿ ತೂಲೆ ಬಾಕಿದ ಆಂಜೋಕ್ಲೇನ್ ಪೂರ ಅಂತ ಪಿರವಂತಲೆ ದಯಮಲ್ತದೆ ಬಾಕಿದ ಆಣಲ್ ಪೂರ ಒಂದೊಂದು ಪಿರವಂತಲೆ ನಿಖಲ ಸಪೋರ್ಟ್ ಕೊರ್ಲೆ ತೊಂದರೆಜ್ಜಿ ಅಂಡ ಬಲ್ಲದ ಕೈತಲ್ಲೂ ತೋರ್ಚಿ ದಯ ಬನ್ನಗ ನಂಬರ್ ಒರ್ಬರ್ದು ಜಾಸ್ತಿ ಇತ್ತು ಅಂಡ ಏರಂಡ ಪಂಡೇರಂದ ಅಂಡ ಅವು ಸಮಸ್ಯೆ ಆಪುಂಡು ಅದಕ್ಕೋಸ್ಕರ ಒಂದೇ ದೂರ ಅಂತಲೆ ಹಾ ತಯಾರತ್ತೆ ಇಂಥ ಒಂಜಿ ನಲಿಕೆದ ಪಂತಗು ತೀರ್ಪುಗಾರದ ಸಹಕರಿಸಿನ ಕುಮಾರಿ ದೀಕ್ಷಾ ಅಂಜನ ಕುಮಾರಿ ರಕ್ಷಾ ಮುಗಲಿಗೆ ಒಂಜಿ ಶಾಲದ ಮಾನಾದಿಗಿನ ಕೋರ್ಡು ಬಂದು ಕೇನಲ್ಲ ರಡ್ಡ ಬಿಗುತ್ತ ತಂಡಲು ತಯಾರಾತಿಜಿ ಹಾ ತಯಾರು ಅಲೆ ರೆಡಿಯಾ ಎಂಚ ಆ ತಯಾರಿಗೆ ಅಲೆ ಅಭಿಷೇಕ್ ಮತ್ತು ಒಂದು ರಾಜಣ್ಣನ ಸೌಂಡ್ಗೆ ಕಲರ್ ಲೈಟ್ಗೆ ಅಣ್ಣನ ಗುದ್ದಾದ ನಲ್ಪಲೆ ಒಂಚಣ್ಣ ಏರ್ ಅಭಿಷೇಕ್ ಆ್ಯಂಡ್ ಟೀಮ್ ಒಂಜಿ ಮ್ಯಾಚ್ ವಿನ್ ಆದೇರು ರಾಪಕ್ಕ ಕೋರ್ಟ್ ಚೇಂಜ್ ಮಲ್ಪಲೆ ಕೋರ್ಟ್ ಚೇಂಜ್ ರಾಪಕ್ಕ ಬೇಗ ರಾಪಕ್ಕ ಅವಳು ಬಾಕಿದ ಪೊಂಜೋಲು ಅಣ್ಣನ ಕುಲು ಚೂರು ಬಿರ ಒಂದುಲೆ ಏರಿಂದೆ ಗೊತ್ತಾ ಒಂದು ಜಿದಾಯ ಮಲ್ತದು ಅಭಿಷೇಕ್ ಬಲಗ ಪಕ್ಕ ಶಿವಾಜಿ ಬಿ ಐದು ಪಕ್ಕ ಮಲ್ಲಿಕಾರ್ಜುನ ಬಲಗ ಪಕ್ಕ ಕಿರಣ್ ಮತ್ತು ಬಳಗದ ತಯಾರಾದ ಪೋಡು ಎರಡು ತಂಡದವರು ಕೂಡ ಸಿದ್ಧರಾಗಿರಬೇಕಾಗಿ ವಿನಂತಿಸುತ್ತಿದ್ದೇವೆ ಪ್ರೆಸೆಂಟ್ ಆತಿರ್ ಕಲರ್ಫುಲ್ ಸೆಟ್ ಪವರ್ಫುಲ್ ಲೋಕಲ್ ಟ್ರ್ಯಾಕಿಗೆ ಸಿಂಗಲ್ ನರ್ತದೆ ಮಿಂಗಲ್ಲಾದ ಕಂಗಾಲಾಯ ಬಾರಿ ಖುಷಿ ಜಾಲಿಡೆ ಒಂಜಿ ಮ್ಯಾಚಿನ ವಿನ್ನಾತಿನ ಅಭಿಷೇಕ್ ಆ್ಯಂಡ್ ಟೀಮ್ ಅಂಚನೆ ಎಂಕುಲು ಬುಡ್ದು ಕೊರ್ಪುಜ ಬಂದು ಶಿವಾಜಿ ಫ್ರೆಂಡ್ಸ್ ಬಿ ಬಾರಿ ಬಿಗುತ್ತ ಪಂದ್ಯಾಟ ಅಣ್ಣನಕಲು ಒಂತ ಪಿರವಂತಲಣ್ಣ ದಯಮಲ್ತದೆ ಅಕ್ಕನಕಲು ಅಣ್ಣನಕಲು ಸದಸ್ಯರು ಒಂತ ತೂವನ್ಲೆ ದಯ ಬನ್ನಗ ನಿಕುಲು ಬಲ್ಲದ ಕೈತಲ್ಲಿ ಇತ್ತರಿಂದ ಅಂಡ ಏರ್ಲ ಪಂಡೇರಿಂದ ಅಂಡ ಅವು ಸಮಸ್ಯೆ ಆಗ್ಬೋದು ವರ್ಮ ಜನ ಮಾತ್ರ ಉಂತಾರಣ್ಣ ಜನ ಮಾತ್ರ ತೂಲೆ ನಮ್ಮ ಸದಸ್ಯರು ಅವೆಂತೂಲೆ ಜನ ಮಾತ್ರ ಇರುತ್ತಾನೆ ನಮ್ಮ ಸದಸ್ಯರು ಮಾತ್ರ ಸಾಕರು ನಮ್ಮ ಊರ್ದಗುಲೆ ಈ ಒಂಜಿ ಮ್ಯಾಚ್ ಇಡು ನಮ್ಮ ಭಾಗವಹಿಸನು ನಮ್ಮ ಊರ್ದಗಲೆ ಮಾತ್ರ ಮುಲ್ಪ ಅವಕಾಶ ಒಪ್ಪನು ಅಂಚದು ಮಾತಿರ್ಲ ಒಂಜಿ ಗೇಮ್ ಸ್ಪಿರಿಟ್ ನೆಟ್ಟು ಭಾಗವಹಿಸಲು ಬಂದು ಕೇಳೋದಿಲ್ಲ ಗಿನಾಮು ಗೆಂದುನ ಸೋಪುನ ನಮಕ್ ಮುಖ್ಯ ಹತ್ತು ಭಾಗವಹಿಸಲು ಮುಖ್ಯ ಬಂದು ಉದ್ದೇಶ ಒಂದು ಇತ್ತೆ ಬಾರಿ ಜೋರ್ದ ಅಗ್ಗ ಜಗ್ಗಟ ಅಲೆ ಟೈಟ್ ಮಲ್ತೇರು ಅಭಿಷೇಕ್ ಆ್ಯಂಡ್ ಟೀಮ್ ಚೆಂಡೆ ಅಣ್ಣ ಚೆಂಡೆ ತಗೊಲೆ ತೂಡಣ್ಣ ಚೆಂಡೆ ಅಭಿಷೇಕ್ ಆ್ಯಂಡ್ ಟೀಮ್ ಅಭಿಷೇಕ್ ತಂಡ ಗೆಂದು ನಂದು
ಅದೇ ಎರಡನೇ ಸುತ್ತು ಅಭಿಷೇಕ್ ಅಂಡ್ ಟೀಮ್ ಎರಡನೇ ಸುತ್ತುಡ್ಲ ವಿನ್ ಆತಿನ ವಿನ್ನರ್ಸ್ ನೆಕ್ಸ್ಟ್ ರೌಂಡ್ ಪೋಂಡಕ್ಲು ನೆಕ್ಸ್ಟ್ ರೌಂಡ್ ಗೆ ನಿಖಿಲ್ ಪೋವಂದಲ್ಲರೆ ನಾನು ತುಂಬಕು ಮೂಲ ಮ್ಯಾಚ್ ಆಯರು ಪುಣಿಯರಿಗೆ ನಾಗೇಶಣ್ಣ ಮಲ್ಲಿಕಾರ್ಜುನ ಮತ್ತು ಬಳಗ ಮತ್ತು ಕಿರಣ್ ಮತ್ತು ಬಳಗ ತಯಾರಾವಡು ಮಲ್ಲಿಕಾರ್ಜುನ್ ಅಂಡ್ ಟೀಮ್ ಕಿರಣ್ ಅಂಡ್ ಟೀಮ್ ರೆಡ್ ಟೀಮ್ ದ ಕ್ಯಾಪ್ಟನ್ ನಕುಲು 1 ನಿಮಿಷದ ಉಲಾಯಿ ಟಾಸ್ ಗೆ ಬರಡು ಐದು ಪಕ್ಕ ಟೀಮ್ SRK ಕ್ಯಾಪ್ಟನ್ ಕೈ ತಲ್ ಬರಡು ತೋಕೂರು ಮತ್ತು ಬಳಗ ತೋಕೂರು ಫ್ರೆಂಡ್ಸ್ ಮತ್ತು ಬಳಗ ಮುಗುಲ ಸಿದ್ಧತೆ ಅದು ಪೋಡು ದೈದಿದು ಒಂಜಿ ಮ್ಯಾಚ್ ಗೆಂದದ ಬೀಗದ ನಕಲು ಅಭಿಷೇಕ್ ಅಂಡ್ ಟೀಮ್ ಮಲ್ಲಿಕಾರ್ಜುನ್ ಅಂಡ್ ಕಿರಣ್ ಎದುರು ಬರೋಡು ಟಾಸ್ಗೆ ಮಲ್ಲಿಕಾರ್ಜುನ್ ಅಂಡ್ ಕಿರಣ್ ಅಲೆ ಅಣ್ಣ ಮೆಗ್ಗೆನಕ್ಕೆಲ್ಲ ಪಂದ್ಯಾಟ ಅಲೆ ಕಿರಣ್ ಟಾಸ್ ವಿನ್ ಆತೀರ್ ಕಿರಣ್ ಟಾಸ್ ವಿನ್ ಆತೀರ್ ಕೋರ್ಟ್ ಚೇಂಜ್ ಮಲ್ಪ್ಲೆ ಅಣ್ಣನಗಲೆ ಕಿರಣ್ ಅಂಡ್ ಟೀಮ್ ಬಲ ತಮರ್ ಗಿಲಿ ಬೋಲೆ ಸರಿ ಅದೇ ಮಲ್ಲಿಕಾರ್ಜುನ ಅಂಡ್ ಟೀಮ್ ಕಿರಣ್ ಅಂಡ್ ಟೀಮ್ ಒಂದೊಂಜಿ ಅಣ್ಣ ಮೆಗ್ಗಿಯ ನಕಲ್ನ ಟೀಮ್ ತುಲಿ ಒರಿಯ ಗೊರಿ ಕೈ ಕೊರೊಂದು ತೂಕಮೆ ಒಯ್ಪುಲ್ಲೆ ಮೇ ಪಂದ್ ಪನ್ನೊಂದುಲ್ಲೇರೆ ರಮಣತೆರೆ ಡ್ಯಾನ್ಸ್ಗೆ ಏತ್ ಪ್ರೈಸ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಅಥವಾ ಫಸ್ಟ್ ಸೆಕೆಂಡಾ ಒಳ್ಳೆ ಸದಸ್ಯವನ್ನೇ ಕೇನುಣ್ಣೆ ಸದಸ್ಯ ಸೆಟ್ರ್ ಕೇನುಡು ಫಸ್ಟ್ಲ ಸೆಕೆಂಡ್ಲ ಲಿಸ್ಟ್ ಬೈದನು ಇತ್ತೇನ ಸ್ಮಾಲ್ ಪಡ ಬೊಕ್ಕ ಸ್ಮಾಲ್ ಕೆಲವರೆ ಪವರ್ ಹಂಡ್ ಬರೋದಿಲ್ಲ ಇಜ್ಜಿ ಬೊಕ್ಕನ ಸ್ಮಾಲ್ ಪ್ಲೇ ಸಭಾ ಕಾರ್ಯಕ್ರಮ ಮಾಡು ಅಂದ ಕೆಲವರಿಗೆ ಪವರ್ ಹಂಡ್ಗೆ ಆಯ್ಕೋಸ್ಕರ ನೀವು ವಿನಂತಿ ಮಲ್ತೊಂದಿಲ್ಲ ಆಯ್ತು ಸದಸ್ಯರ ಕೇನು ಅಕಲ್ಡ ತರಿಪ ಅಲ್ಲಿ ಬಾಕಿದಾಗಲೇ ತರಿಪ ಅನ್ನೋ ಬಿಡ್ಸಿ ಬೋಡಂಡ ಅಧ್ಯಕ್ಷರು ಅನೌನ್ಸ್ ಮಾಡ್ಕೊಳದೆ ಸರಿ ಅನೌನ್ಸ್ ಮಾಡ್ಬರ ಅವಕಾಶ ಕೊಡ್ತೀರಿ ಅಧ್ಯಕ್ಷರು ಅಂಚ ಡ್ಯಾನ್ಸ್ ಟೀಮ್ದ ಒಂದು ಅನೌನ್ಸ್ಮೆಂಟ್ ಮಾಡ್ತೋದಲ್ಲ ಮೂಜಿ ಪ್ರೈಸ್ ಇದು ಅಕಲ್ ಜಡ್ಜ್ಮೆಂಟ್ ಕೊಡ್ತೀರ ಅಂಡ ರೆಡ್ ಪ್ರೈಸ್ ಮಾತ್ರ ಇಪ್ಪು ನಡೆದ್ರ ನಮ್ಮ ರೆಡ್ ಮೂಜನೇ ಪ್ರೈಸ್ ಪನ್ಪ ಅಕಲೆ ಮತ್ತೆ ಬಹುಮಾನ ಇಚ್ಚಿ ಬೇಜಾರು ಮಲ್ಪುಣ ಪುಡ್ಚಿಂದಾನ ಪನ್ ಪೈಜಿನ ಪನ್ ಪುಚ್ಚಿ ಸೆಕೆಂಡ್ ಪ್ರೈಸ್ ಬಂದಡು ಸೆಕೆಂಡ್ ಪ್ರೈಸ್ ವಿನ್ ಆತಿನಕಲೆ ಆತಿ ಸೆಕೆಂಡ್ ಪ್ರೈಸ್ ಅಂಜಲಿ ಅಂಡ್ ಟೀಮ್ ಸೆಕೆಂಡ್ ಜೋರಾದ ದಾಟಿನ ಬಿಟ್ಟು ಅಂಜಲಿ ಅಂಡ್ ಟೀಮ್ ಸೆಕೆಂಡ್ ಪ್ರೈಸ್ ವಿನ್ ಆತಿರ ಅಂಜಲಿ ಅಂಡ್ ಟೀಮ್ ಫಸ್ಟ್ ಪ್ರೈಸ್ ಏರಿಗೆ ಬೋವು ಪನ್ನೆಗೆ ಅಕುಲೆ ಪನ್ನಡು ಮಾತೆಲ್ಲ ಕೈದಿರ್ಪಿರಿ ಏರದು ಗೊತ್ತವನಿ ಮಾತೆಲ್ಲ ಕೈದಿರ್ದು ಒಂದಲ್ಲೇ ಇರು ತುಗ ಪುದರ್ ಬನ್ನೆಗೆ ಟೀಮ್ ನಂಬರ್ ಗೊತ್ತುಂಡೆ ತುಕ ಕಲ್ಕಲೆಗೆ ಜಡ್ಜ್ಮೆಂಟ್ ಸರಿ ಫಸ್ಟ್ ಪ್ರೈಸ್ ಮಲ್ಲಿಕಾ ಮತ್ತು ಬಳಗ ಫಸ್ಟ್ ಪ್ರೈಸ್ ಸೊ ನಂಬರ್ 2 ಆತೇವು ಸರಿ ಅಭಿನಂದನೆ ಮಾತೆಗಳ ಅಭಿನಂದನೆ ಪಡೊಂದು ಕೆಲವು ಜನಕ್ಕೆ ದೂರ ಪೋರ್ ಇರ್ತಾರೆ ಕೆಲವು ಕಾರ್ಯಕ್ರಮ ಉಂಟಿಗೆ ಅದಕ್ಕೋಸ್ಕರ ಬೇಗ ಒಂದು ಅನೌನ್ಸ್ ಮಾಡ್ತೀನಿ ಅಧ್ಯಕ್ಷರ ಅನುಮತಿ ಬಿತ್ತು ಒಂದು ಮಲ್ಲಿಕಾರ್ಜುನ ಮತ್ತು ಬಳಗ ಕಿರಣ್ ಮತ್ತು ಬಳಗ ಆಣು ಜೋಕಲ್ನ ಪಂದ್ಯಾಟದ ಎರಡನೇ ರೌಂಡ್ ಕಿರಣ್ ಮತ್ತು ಬಳಗ ಮಲ್ಲಿಕಾರ್ಜುನ ಮತ್ತು ಬಳಗ ಐದು ಪಕ್ಕ ರೋಪ್ ಟೈಟ್ ಆತನ ಟೀಮ್ ಎಲ್ಲ ರೆಡಿ ಆತನ ಅಲ್ಲೇ ಸುಲಾಬಡು ಭಾರಿ ಸುಲಾಬಡು ರೆಡ್ ಸ್ಟೆಪ್ ಏನಣ್ಣ ಮಲ್ಲಿಕಾರ್ಜುನ ಟೀಮೇ ಸುರುತ್ತ ರೌಂಡ್ ಮಲ್ಲಿಕಾರ್ಜುನ ಟೀಮ್ ಅದೇ ಓಲೆ ಕೋರ್ಟ್ ಚೇಂಜ್ ಮಾಡ್ಲೆ ರಬಕ ನಾಗೇಶಣ್ಣ ನೆಕ್ಸ್ಟ್ ದ ರೆಡ್ ಟೀಮ್ ಅವ್ಗೆ ಟೀಮ್ SRK ತೋಕೂರ್ ಫ್ರೆಂಡ್ಸ್ ಟೀಮ್ SRK ತೋಕೂರ್ ಫ್ರೆಂಡ್ಸ್ ರೆಡಿ ಆದು ಪೋಡು ಟಾಸ್ಗೆ ರೆಡಿ ಆದು ಪೋಡು ಒಂಜಿ ಪಂದ್ಯ ನಿತ್ತಾತೆ ವಿನ್ನ ನೆಂಚಿನ ಮಲ್ಲಿಕಾರ್ಜುನ ಅಂಡ್ ಟೀಮ್ ಆಂಡ ಈ ಸರ್ತಿ ಎಂಕುಲು ಬುಡ್ದು ಕೊರ್ಪುಜ ಬಂದು ಕಿರಣ್ ಅಂಡ್ ಟೀಮ್ ಬಾರಿ ಬಿಗುತ್ತ ಪಂದ್ಯಾಟ ಹಗ್ಗಲು ಅಣ್ಣ ಹಗ್ಗ ಬಿಡಿ ಅಲೇ ಬಲ್ಲ ಬಿಡ್ಲೇನ ದಯ ಮಲ್ತದ ಒಂಚೂರು ರೆಡಿ ಅತ್ತೆ ಬಲತ್ತ ಮಾರ್ಕಿಲ್ ರೆಡಿ ಅತ್ತೆ
ಒಂದು ನಿಮಿಷ ಆಡೆ ಒರ್ಮ ಜನ ಮಾತ್ರ ತೊಲೆ ಏರಂಡ ಒರಿ ಪಾತಿರ್ಲಿ ದಯ ಮಲ್ತದ ಹರೀಶ್ ಅಣ್ಣಗೆ ಮಾತಾಡ ಬಿಡ್ಲಿ ಅಲ್ಪ. ಎಸ್ ರೆಡಿಯಾ ಕಿರಣ್ ಅಂಡ್ ಟೀಮ್ ರೆಡಿಯಾ? ಅಲ್ಲೇ ಭಾರಿ ಸುಲಭಡೆ ವಿನ್ನಾದಿನಗಳು ಮಲ್ಲಿಕಾರ್ಜುನ್ ಅಂಡ್ ಟೀಮ್ ಅದು ಎಂಚಿನ ವೈಪುಲ್ ಮನೆ ಎಂಚ ಮಾರೊಂದು ಲೀಲಾಜಾಲವಾದ ಮಲ್ಲಿಕಾರ್ಜುನ ದಾದನ ಮಂತ್ರ ಕಿಸಡ್ದಿ ಒಂದೇರ ಅಂದ್ ಮಾರ್ತ ಕಿಸಡ್ದಿ ಒಂದೇರ ಮಲ್ಲಿಕಾರ್ಜುನರು ಇಜಿನ ಎಂಚಿನ ಮುಟ್ಟಿನ ಬಲ್ಲ ಅಂಚಿ ಹೋಗ್ಬಿಡು ನನದೊಂದು SRK ಅಂಚನೆ ತೋಕೂರು ಫ್ರೆಂಡ್ಸ್ ರಟ್ಟ ಟೀಮ್ ದ ಕ್ಯಾಪ್ಟನ್ ನಕುಲ್ ಬರೋಡು. ಕ್ಯಾಪ್ಟನ್ ಟಾಸ್ ನೆತ್ತ ವಿನ್ನರ್ಸ್ ಶಿವಾಜಿ ಏತೊಡೆಗೆ ಫೈಟ್ ಉಂಟು. SRK ಬೊಕ್ಕ ತೋಕೂರ್ದ ವಿನ್ನರ್ಸ್ ಶಿವಾಜಿ ಏನೊಟ್ಟಿಗೆ ಸ್ಪರ್ಧೆ ಉಂಟಾರಂಡು ಅಕಲಿಗೆ ಬೇರೆ ಮ್ಯಾಚ್ ಆವಂದ ಇತ್ತ ಪನ್ಯ ಸರಿ ತೋಕೂರು ಫ್ರೆಂಡ್ಸ್ ಕ್ಯಾಪ್ಟನ್ ಬರಲಿಲ್ಲ. ತೋಕೂರು ಫ್ರೆಂಡ್ಸ್ ಕ್ಯಾಪ್ಟನ್ ಅಲ್ಲಿ ಹೋಗ್ಬೇಕು. ತೋಕೂರು ಫ್ರೆಂಡ್ಸ್ ಕ್ಯಾಪ್ಟನ್ ಅಲ್ಲಿ ಹೋಗ್ಬೇಕು. ಇಲ್ಲಿ ಬನ್ನಿ ಅಮ್ಮ. ತೋಕೂರು ಫ್ರೆಂಡ್ಸ್ ಟಾಸ್ ವಿನ್ ಆತನು. ತೋಕೂರು ಫ್ರೆಂಡ್ಸ್ ಟಾಸ್ ವಿನ್ ಆತನು. ತೋಕೂರು ಫ್ರೆಂಡ್ಸ್ ಟಾಸ್ ಗೆದ್ದಿದೆ. ಬೇಗ ಕೋರ್ಟ್ ಸೆಲೆಕ್ಟ್ ಆವಣ. ತೋಕೂರು ಫ್ರೆಂಡ್ಸ್ ಅಂಚನೆ SRK ರಡ್ ಬಿಗುತ್ತ ತಂಡಲ್ ಟಗ್ ಫಾರ್ ಮ್ಯಾಚ್ಗೆ ಇತ್ತಾತೆ ಎದುರಾದ ಮುಂದದೆ ಸುರುತ್ತ ಪಂದ್ಯಾವಳಿ ಇತ್ತಾತೆ ನೆರವೇರಂಡು. ಉನ್ನತ ಬೆರಿಕ್ ಆ ರಡ್ಡ ಮ್ಯಾಚ್ ಏರಿಗೆ ಅಂದ ಪಲ್ಲೆ ನಾಗೇಶನ್ನ ಇತ್ತೆ ಆಪಿನಂಚಿನ ಪಂದ್ಯ SRK ಬೊಕ್ಕ ತೋಕೂರು ಅವು 5 ಆಯ ಬೊಕ್ಕ ಅಲ್ಲೇ ರಡ್ ಟೀಮ್ಲ ತಯಾರದುಂಡು ಬಲ್ಲ ಮತ್ತೊಂದು ಕುಲ್ಲೋರ್ ಚೆನ್ನ ಜಾರುಂಡು ತೊಲೆ ಅಲ್ಲೇ ರೆಡಿಗೆ ನಿಖಿಲ ರೆಡಿ ಅತ್ತೆ ಜೋರ್ದ ತಾಟಿದ ಒಟ್ಟಿಗೆ SRK ತೋಕೂರ ಅಲೆ ಒಯ್ತದ ಆಡಿಯೇ ಸೋಕರ್ ಫ್ರೆಂಡ್ಸ್ ತೋಕೂರು ಫ್ರೆಂಡ್ಸ್ ಸುರುತ ಮ್ಯಾಚ್ ವಿನ್ ಆತೇರೆ. ಕೋರ್ಟ್ ಚೇಂಜ್ ತೋಕೂರು ಸುರುತ ಮ್ಯಾಚ್ ತೋಕೂರು ಫ್ರೆಂಡ್ಸ್ ವಿನ್ ಆತೇರೆ ನಾಗೇಶನ್. ಸರಿ ಕಾಣೆ నుంచి ಪಾತಿರ ಸ್ವರ పోతు ನನ್ನ ಪಾತರೋಡತೆ ಖಂಡಿತವಾದ ನಮ್ಮ ಜವಾಬ್ದಾರಿ ವಹಿಸೋಕೆ ಗೊತ್ತು ನೋಡುತ್ತೆ. ನಮ್ಮ ಬಯ್ಯದ ಸಮಾರಂಭಗೂ ಮಲ್ಲಬಿಲ್ಲ ನೆಂಚಿನ ಧರ್ಮೇಂದ್ರನೇ ನಮ್ಮೊಟ್ಟಿಗೆ ಸೇರಂದಿರು ಅರೇನು ಈ ಪುರ್ತರಿಗೂ ಮಾತಿನ ಬರದ ಬಿಡಲ್ ಜಿಂಜಿ ಸ್ವಲ್ಪ ಸಂದೊಂದು ಈ ಒಂದು ಲೇಸಿಗೆ ಮೋಕೆ ಎದ್ಕೊಂಡು ಬಲ್ಲ. ಅಣ್ಣ ಬಾಕಿದ ಅಣ್ಣನಗಳು ನಮ್ಮ ಸದಸ್ಯರು ಬಾಕಿದ ಕುಲೇರ್ಲ ಕೈತಲ್ ಬರಂದಿಲ್ಲಕ ಒರ್ಮ ಜನ ಉಲ್ಲೆರ ತೂದು ಉಂತಾಲೆ ದಯ ಮಲ್ತದು ಒರ್ಮ ಜನ ಉಲ್ಲೆರ ತೂದು ಉಂತಾಲೆ ಒಂಜಿ ರಟ್ಟ ಮೂಜಿ ನಾಲೈನಾಜಿ ಏಳೆನ್ಮ ಒರ್ಮ ಒಂಜಿ ಮ್ಯಾಚ್ ಹಗ್ಗ ಬಿಡಿ ಅಣ್ಣ. ಸರಿ ಟೈಟ್ ಮಾಡಬೇಡಿ ಹೇಳ್ತಾರೆ ಅವರು ಟೈಟ್ ಅಂತ ಹೇಳ್ತಾರೆ. ಅಲ್ಲೇ ರೆಡಿ ಆಗ್ತದೆ ದೂರ ಬಲೆ ಅಣ್ಣನಗಳು ಸುಖೇಶ್ ಬರಿಕ್ ಬಲೆ ಸುಖೇಶ್ ಅಲ್ಲೇ ಹೋಯ್ತದ ರಡ್ಡನೆ ರೌಂಡ್ ಉಡ್ಲ ವಿನ್ ಆತೀನಿ. ತೋಕೂರು ಫ್ರೆಂಡ್ಸ್ ವಿನ್ ಆತನು ಇತ್ತೆ
ಅಭಿಷೇಕ್ ಬಕ್ಕ ಬಳಗ ಮಕ್ಕ ಮಲ್ಲಿಕಾರ್ಜುನ ಮತ್ತು ಬಳಗ ಅಕು ತಯಾರದು ಪೋಡು ಬಲೆ ಅಭಿಷೇಕ್ ಬೊಕ್ಕ ಬಳಗ ಮಲ್ಲಿಕಾರ್ಜುನ್ ಅಂಡ್ ಟೀಮ್ ಟಾಸ್ಗೆ ಬರಡು ಸೆಕೆಂಡ್ ರೌಂಡ್ಸ್ ಒಂದು ಸೆಮಿಫೈನಲ್ ಪಂದ್ಯಾಟ ಅದೇ ಸೆಮಿಫೈನಲ್ ಪಂದ್ಯ ಮಲ್ಲಿಕಾರ್ಜುನ್ ಅಂಡ್ ಟೀಮ್ ಐದು ಬಕ್ಕ ತೋಕೂರು ಫ್ರೆಂಡ್ಸ್ ಬಕ್ಕ ಶಿವಾಜಿ ಎ ತಯಾರದು ಪೋಡು ಬೇಗ ಮಲ್ಲಿಕಾರ್ಜುನ್ ಅಂಡ್ ಟೀಮ್ ಅಲ್ಲ ಅಭಿಷೇಕ್ ಅಂಡ್ ಟೀಮ್ ಅಲ್ಲ ಅದೇ ಬೇಗ ಕ್ಯಾಪ್ಟನ್ಸ್ ಬೇಗ ಬರಡು ಬತ್ತೀರಿ ಬಾರಿ ಶೋಕದೊಂದು ವ್ಯವಸ್ಥೆ ಮಲ್ತಿನ ಫ್ರೆಂಡ್ಸ್ ಕೋಡಿಕೆರೆ ಮುಗಲೆಗ್ ನಮ್ಮ ಉಡಲ್ ಜಿಂಜಿ ಸ್ವಲ್ಪ ಅಭಿಷೇಕ್ ಅಂಡ್ ಟೀಮ್ ಟಾಸ್ 1 ಕಾಂಡೆಡ್ ದಿಂಚಿ ಈ ಒಂಜಿ ಗೊಬ್ಬನ ಬಾರಿ ಪೊರ್ಲು ಮುಟ್ಟರು ಇದು ಮುಟ್ಟ ನಮ್ಮ ಮಾತಾ ಗ್ರಾಮದ ದೈವದೇವರ ಅನುಗ್ರಹ ಪೊರ್ಲು ನಡತಂಡು ನಮ್ಮ ಕಡೆತ್ತ ಕಟ್ಟಡುಲ್ಲ ನಾನು ಅವಳು ಕೆಸರಡು ಗೊಬ್ಬನಂಚಿನ ಜೋಕುಲು ಪಿರೌಡು ಸದಸ್ಯರು ದಯಮಲ್ತದಕ್ಲಿಂದೂಲೆ ಕಣ್ಣಿಗೆ ಬುರ ದಕ್ಕೊಂದು ಒಂಜಿಲಕ ಮಲ್ತೊಂದು ವಿರಗುಲು ಒಂದು ಸೆಮಿಫೈನಲ್ಸ್ ಪಂದ್ಯಾಟ ಅಭಿಷೇಕ್ ಅಂಡ್ ಟೀಮ್ಲ ಮಲ್ಲಿಕಾರ್ಜುನ್ ಅಂಡ್ ಟೀಮ್ಲ ಅದೇ ಅಭಿಷೇಕ್ ಅಂಡ್ ಟೀಮ್ ಟಾಸ್ ವಿನ್ ಆತೇರು ரெண்டு ஜனல ஜக்கடு ஜவனல கட்டி முட்டு ஜக்கடு ஜவனேரு ரெண்டு பால் மெயிட்ல ಎಂಕುಲು ಬುಡೆ ಅಂದ್ ಅದೇ ಖಾಲಿ ಹಿಡ್ಕೊಳ್ಳಿ ಹಗ್ಗ ಹಿಡ್ಕೊಳ್ಳಿ ಎಳಿಬೇಡಿ ಪತ್ತಲನ್ನ ಬಲ್ಲು ಒಯ್ಪೊಡ್ಸಿ ದಯಮಲ್ತದ ಅಲೆ ನಾಗೇಶನ್ನ ತಯಾರಾದುಲ್ಲೇರು ಬಾರಿ ಬಿಗುತ್ತ ಸೆಮಿಫೈನಲ್ ಪಂದ್ಯಾಟ ಮಲ್ಲಿಕಾರ್ಜುನ್ ಅಂಡ್ ಟೀಮ್ಲ ಅಭಿಷೇಕ್ ಅಂಡ್ ಟೀಮ್ಲ ಅಕುಲ್ ರಾಡಿ ನಿಕುಲ್ ರಾಡಿ ಇತ್ತಿಂದ ಜೋರ್ದ ತಾಟಿದೊಟ್ಟಿಗೆ ಅಲೆ ಬುಡಿಯರಿಗೆ ಬಲ್ಲೆ ಬಲ್ಲೆ ಸೀದಾ ಮಲ್ಲಿಕಾರ್ಜುನ್ ಅಂಡ್ ಟೀಮ್ ದಂಚಿ ಸೀದಾ ಮಲ್ಲಿಕಾರ್ಜುನ್ ಅಂಡ್ ಟೀಮ್ ದಂಚಿ ಅದು ಮಲ್ಲಿಕಾರ್ಜುನ್ ತೂ ಓಡಾಪು ನನ್ನ ಕಿಸೆಟ್ ಮರ್ತ ಬೈದರ ಚೀಟಿಯ ಮರ್ದ ಪದೊಂದು ಎಂಚಿನ ನಕ್ಕೂರು ಹೊತ್ತಿನಾಗ ಹೋಯ್ತು ಒಂದು ಇರುತ್ತನ್ನ ಬುಡಾರ್ಚಿ ಅಭಿಷೇಕ್ ಅಂಡ್ ಟೀಮ್ ಬುಡ್ರೈಚಿ ಈ ಸರ್ತಿ ಬುಡ್ರೈಚದೆ ಇತ್ತ ತೂಕ ಇತ್ತ ಅಭಿಷೇಕ್ ಬುಡೋಚಿ ದಾದಲ ಆಡು ನಾಗೇಶನ್ನ ಓ ಒಂದು ಈತ ತಾಕತ್ತಡು ಒಯ್ಪರೆ ಕಾರಣದಾದ ಮಲ್ಲಿಗೆ ಹಾ ಐಟ್ ಉಪ್ಪುನು ಕೆಲವು ಜನ ಲೈನ್ ಮ್ಯಾನ್ ನಕಲು ಅದು ಕಮ್ಮ ಉಂತಾದ ಅಭ್ಯಾಸ ಆತಂಡು ಕಮ್ಮ ಉಂತಾದ ಬಾರಿ ಗಟ್ಟಿ ಜೀವ ಮಲ್ಲಿಕಾರ್ಜುನ ಒರಿಯೇ ಅವನು ಆಂಡ ಎಂಕಲು ಬುಡ್ ಪೂಜಾ ಬಂದು ಅಭಿಷೇಕ್ ಅಂಡ್ ಟೀಮ್ಲ ಉಂತದೇರು ದಯಬನ್ನ ಎಕಡಾತಿ ರಟ್ಟು ಮ್ಯಾಚ್ ಇಲ್ಲ ಬ್ಯಾಕ್ ಟು ಬ್ಯಾಕ್ ವಿನ್ ಆತಿನ ಅಭಿಷೇಕ್ ಅಂಡ್ ಟೀಮ್ ಎಂಕುಲ್ ಈ ಸರ್ತಿ ಬುಡ್ ಪೂಜಾ ನಮ್ಮ ಇಂಥ ಮಲ್ಲ ಬಿಂಡರಂಚಿನ ವಸಂತ್ ಕುಲಾಲ್ ತೋಕೂರು ನಮ್ಮೊಟ್ಟಿಗೆ ಸೇರೊಂದಿರು ಈ ಒಂಜಿ ಲೇಸಿಗೆ ಬೈದಿರು ಅರೇನು ಈ ಒಂಜಿ ಲೇಸಿಗೆ ಪ್ರೀತಿಗೆ ಎತ್ಕೊಂಡೊಂದು ಉಡಜಿನಿ ತಾಟಿದ ಒಟ್ಟಿಗೆ ಅಲೆ ಹೆಚ್ಚಿ ಈ ಸರ್ತಿ ಅಭಿಷೇಕ್ ಬಿಡ್ಬುಜೇರು ಆಂಡ ಮಲ್ಲಿಕಾರ್ಜುನ್ ಒಯ್ತಾನೆ ಮಲ್ಲಿಕಾರ್ಜುನ್ ಅಂಡ್ ಟೀಮ್ ಸೀದಾ ಫೈನಲ್ಸ್ಗೆ ಮಗಲು ಮಲ್ಲಿಕಾರ್ಜುನ್ ಅಂಡ್ ಟೀಮ್ ಫೈನಲ್ಸ್ಗೆ ಪೋತಿರು ನನ್ನ ತುಂಬದ ಮ್ಯಾಚ್ ಏರಿಗೆ ನಾಗೇಶನ್ನ ನನ್ನ ತುಂಬದ ಮ್ಯಾಚ್ ತೋಕೂರು ಫ್ರೆಂಡ್ಸ್ ಬಕ್ಕ ಶಿವಾಜಿ ಫ್ರೆಂಡ್ಸ್ ಎ ತೋಕೂರು ಫ್ರೆಂಡ್ಸ್ ಇಲ್ಲ ಶಿವಾಜಿ ಫ್ರೆಂಡ್ಸ್ ಏಲ ಟಾಸ್ಗೆ ಬರಡು ಶಿವಾಜಿ ಫ್ರೆಂಡ್ಸ್ ಏ ಇತ್ತ ಸುರುಕು ಜಪ್ಪುನು ಆಗ ರೆಡ್ಡೆ ರೌಂಡ್ಸ್ ಸುರ್ತಾ ರೌಂಡ್ಸ್ ಆಗಲೇ ಬೈ ತಿಕ್ಕಿದನು ಅಲೆ ಬೈ ತಿಕ್ಕಿದಿನ ತಂಡ ಶಿವಾಜಿ ಫ್ರೆಂಡ್ಸ್ ಎ ಅಂಚನೆ ತೋಕೂರು ಫ್ರೆಂಡ್ಸ್ ರಡ್ಡೆ ತಲ ಕ್ಯಾಪ್ಟನ್ ಕೈತಲ್ ಬರಡು ಬೇಗ ತೋಕೂರು ಫ್ರೆಂಡ್ಸ್ ಅಲ್ಲಿ ಬತ್ತೇರಲ್ಲೇ ಮೊಕ್ಕಲು ರಡ್ಡೆ ಟೀಮ್ ಮಲ್ಲಿಕಾರ್ಜುನ್ ಅಂಡ್ ಟೀಮ್ ಎದುರು ಸಾವನು ಏರು ಪಂದು ತೂಪಿನ ಬರ್ತು ತೋಕೂರು ಫ್ರೆಂಡ್ಸ್ ಟಾಸ್ 1 ಅಲೆ ತೋಕೂರು ಫ್ರೆಂಡ್ಸ್ ಟಾಸ್ ವಿನ್ ಆತೇರು ಶಿವಾಜಿ ಎ ಇತ್ತೆ ಸುರುಕು ಈ ಒಂಜಿ ಕಲಕ ಜತ್ತೊಂದುಲ್ಲೇರು ಸುರುಕಾದ ಶಿವಾಜಿ ಎ ತಂಡ ಜತ್ತೊಂದುಲ್ಲೇರು ತೋಕೂರು ಫ್ರೆಂಡ್ಸ್ ಎಕಡ ಬ್ಯಾಕ್ ಟು ಬ್ಯಾಕ್ ರಡ್ಡು ಮ್ಯಾಚಿನ ವಿನ್ ಆದಿನ ತಂಡ ಅಂಡ್ ಶಿವಾಜಿ ಫ್ರೆಂಡ್ಸ್ ಎ
ಜಕ್ಕಡ್ ಜವನೇರ್ನ ತಂಡ ಅಕಲ್ನ ಶಕ್ತಿ ಸಾಮರ್ಥ್ಯ ನನ್ನ ನಮ್ಮ ತೂಡಾತಿ ಈ ಸರ್ತಿ ಶಿವಾಜಿ ಫ್ರೆಂಡ್ಸಾ ಅಥವಾ ತೋಕೂರು ಫ್ರೆಂಡ್ಸಾ ಅದೇ ಬಲ್ಲಂತ ಬಿಡ್ಲೆ ಅಣ್ಣ ಪ್ಲೀಸ್ ಬಲ್ಲಂತ ಬಿಡ್ಲೆ ಅಣ್ಣ ವರ್ಮ ಜನ ಗೊಬ್ಬರೆ 9 ಜನರಿಗೆ ಮಾತ್ರ ಅವಕಾಶ ತುಲೆ 9+1 9+1 ಏರು ತುಲೆ ದಯಮಾಡ್ತದೆ ನಮ್ಮ ಸದಸ್ಯರ ಚಂದ್ರ ಶೆಟ್ಟಿ ಕವಿತಾ ಶೆಟ್ಟಿ ದಯದಿದ್ದು ಮಂಚಕಲ್ ಇರುವೆಲ್ಲ ಮಿತ್ತ ಜಾವಡಿ ಬರು ಬಂದು ಕೇಳಿಲ್ಲ ನಮ್ಮ ಒಂಜಿ ಮಲ್ಲ ಸಕಾಯ ದಿನಟು ನಮ್ಮ ಮಲ್ಲ ಬಿನ್ನೆರ ಅದಿ ಪುಣಚಿನ ಚಂದ್ರ ಶೆಟ್ಲ ಮಲ್ಲಿಕಾ ಶೆಟ್ಲ ದಯದಿದ್ದು ಮಿತ್ತ ಜಾವಡಿ ಬರು ಬಂದು ಕೇಳೋದಿಲ್ಲ ಏರು ಪಿದೆ ಉಂಟು ಆಂಡೆ ಓಕೆ 1 2 3 4 5 6 7 8 9 ಸರಿ ಉಂಟು ಅಣ್ಣನಕ್ಕಲು ಒಂದೇ ದೂರ ಉಂಟಲೆ ನಿಖಿಲ ಪ್ರೋತ್ಸಾಹ ಹಾಕಲಿ ಗುಪ್ಪಡು ಅಂಡ ಕೈತಲ್ಲ ಬರೋಡ್ಸಿ ದಯ ಮಲ್ತದೆ ಬಲ್ಲನ ಕಾಲಿ ಪತ್ತಲನ್ನ ಅಣ್ಣ ಬಲ್ಲನ ಒಯ್ಪಡ್ಸನ್ನ ದಯ ಮಲ್ತದೆ ಬಲ್ಲನ ಒಯ್ಪಡಿಸಿ ಕಾಲಿ ಪತ್ತದುಂದುಲೆ ನಮ್ಮ ಸ್ವಯಂ ಸೇವಕರು ನಾಮೇ ಬೋಡು ಅಂಚಿ ಬೋಡು ತೋಜು ನಾಗೇಶ್ ಅಣ್ಣ ಕಡೆಟ್ ಒಂದು ದಿನ ತೋಕೂರು ಫ್ರೆಂಡ್ಸ್ ಅಣ್ಣ ನೀರ್ದು ಓಡು ಯಾನ್ ಈ ಸರ್ತಿ ಬುಡ್ ಪೂಜಿ ಇಂದುಲೇರು ಅದೇ ಬುಡಾಯರು ಒಂದು ನಿಮಿಷ ಆತಜಿ ಒಂದು ನಿಮಿಷ ಆಂಡ ರೆಡಿಯಾ ಆತಜಿ ಅಲೆ ಆಂಡತೆ ಈ ಸರ್ತಿ ತೋಕೂರು ಫ್ರೆಂಡ್ಸಾ ಶಿವಾಜಿ ಫ್ರೆಂಡ್ಸಾ ನಿಖುಲ್ ರೆಡಿ ಆಯ್ತಾ ಅಲೆ ಜೋರದ ತಾಟಿಡೆ ಭಾರಿ ಸುಲಭಡೆ ಲೀಲಾಜಾಲವಾದ ಭಾರಿ ಸುಲಭಡೆ ಶಿವಾಜಿ ಫ್ರೆಂಡ್ಸ್ ಏ ಹೋಯ್ತದಾಡು ಫೈನಲ್ ಎಂಟ್ರಾಡು ಶಿವಾಜಿ ಅದೇ ಫೈನಲ್ ಎಂಟ್ರಾಡು ಶಿವಾಜಿ ನನ್ನ ಫಸ್ಟ್ ರೌಂಡೇನಾ ಕ್ಷಮಿಸಲೆ ರೌಂಡ್ ಉಂಟು ನಾಗೇಶ್ ಅಣ್ಣ ಓ ಶಿವಾಜಿ ಫ್ರೆಂಡ್ಸ್ ಏ 1ನೇ ವರ್ಷದ ಕೆಸರಡೊಂಜಿ ದಿನತ್ತ ವಿನ್ನರ್ಸ್ ಅದೇ ಈ ಸರ್ತಿ ಅಕಲ ಎದುರು ಓಪನ್ ತೋಕೂರು ಫ್ರೆಂಡ್ಸ್ ಇತ್ತೆ ಎರಡನೇ ಸುತ್ತುಡು ಸರಿ ತೋಕೂರು ಫ್ರೆಂಡ್ಸ್ ಅಕಲು ಈ ಸರ್ತಿ ಶಿವಾಜಿ ಫ್ರೆಂಡ್ಸ್ ಏನ ಉಂತಾಯರ ಸಾಧ್ಯ ಉಂಡ ಬಾರಿ ಜೋರದ ತಯಾರಿ ಯಾವೊಂದುಂಡು ರಡ್ಡೆ ತಂಡಡ್ಲ ಬಾರಿ ಜೋರದ ತಯಾರಿ ಪಿರಮಿಡ್ ಜನకు ತಯಾರಾದು ಪಡು ನೆರೆದು ಪಕ್ಕ ಪಿರಮಿಡ್ ಆಪುಂಡು ಐದು ಫೈನಲ್ ಬಂದ ಕಡೆ ಕಾಪುಂಡು ದಯದಿದ್ದು ಮಾತೆಲ್ಲ ಗಮನಿಸೋಡು ಅಭಿಷೇಕ್ ಮತ್ತು ಬಳಗ ಪಿರಮಿಡ್ ತಯಾರಾದು ಪಡು ಮಿಥುನ್ ಮತ್ತು ಬಳಗ ತಯಾರಾದು ಪಡು SRK ಮತ್ತು ಬಳಗ ಅಗುಲ ತಯಾರೋಡು ಪವನ್ ಮತ್ತು ಬಳಗ 4 ಟೀಮ್ ಉಂಡು ಪಿರಮಿಡ್ಗೆ ಏಕಾಗಲ್ಲ ಒಂದೇ ಕಡೆ ಇಟ್ಟು ಒಟ್ಟಿಗೆ ಬಿಡ್ಪುಂಡು ಮಾತಾಡಲ್ಲ 4 ಮೂಲೆಡು 4 ಟೀಮ್ ಉಂಟು ಉಂಟು ಶಿವಾಜಿ ಎ ವಿನ್ನರ್ ಫೈನಲ್ಸ್ ಗೆ ತೋಕೂರು ವಿನ್ನರ್ ನೆಕ್ಸ್ಟ್ ರೌಂಡ್ ಗೆ ಒಂಚೆ ಬಾರಿ ಸುಲಭ ಶಿವಾಜಿ ಫ್ರೆಂಡ್ಸ್ ಏ ಹೋಯ್ತು ಪಾರ್ದಿರು ನನದುಂಬು ನಡಪನು ಫೈನಲ್ ಪಂದ್ಯಾಟ ಆಂಡ 5 ತುಂಬು ಪಿರಾಮಿಡ್ ದ ಕಾಂಪಿಟೇಷನ್ ನಡಪೆರಡು ಅಂಚಾದ ನಿಖಿಲ್ ಮಾತಿರ್ಲ ನಿಖಿಲಿಗೆ ಪೋಡ ಏನಾರು ರೆಸ್ಟ್ ಮಲ್ತು ನೋಡು ನಾನಾ ಫೈನಲ್ ಪಂದ್ಯಾಟ ಮಲ್ಲಿಕಾರ್ಜುನ ಭಕ್ತ ಶಿವಾಜಿ ಮಲ್ಲಿಕಾರ್ಜುನ ಅಂಡ್ ಗ್ರೂಪ್ ಅಂಚನೆ ಶಿವಾಜಿ ಏತ ಎದುರು ನಡಪೆರಂಡು 5 ತುಂಬುಗು ಪಿರಾಮಿಡ್ ಮಲ್ಪುನಂಚಿನ ಒಂಜಿ ಪಂದ್ಯ ಮುಲ್ಪ ನಡಪೆರಂಡು ಪಿರಾಮಿಡ್ ಮಲ್ಪುನಂಚಿನ ಅಭಿಷೇಕ್ ಮತ್ತು ಬಳಗ ಮಿಥುನ್ ಮತ್ತು ಬಳಗ ಒಂದು 5 ಪ್ಲೇಯರ್ಗಳು SRK ಮತ್ತು ಬಳಗ ಪವನ್ ಮತ್ತು ಬಳಗ ಒಲ್ಲರ ಈ 4 ಟೀಮ್ ದಕುಲು 4 ಮೈಟುನ್ ದೊಡ್ಡ ಮುಲ್ಪ ಎದುರು ಬರ್ತದೆ ಎದುರುಗು ಬರಡು 4 ತಂಡಲು ನಿಯಮಾವಳಿ ಪನ್ಪ 11 ಜನ ಒಂಜಿ ಪಿರಮಿಡ್ಗೆ ಉರಿ ಸಹಾಯಕ್ಕೆ ಅಗಲಿಗೆ ಸಲಹೆ ಸಹಕಾರ ಕೊರ್ರೆ 1 ಜನ 3 ನಿಮಿಷ ಕಾಲಾವಕಾಶ ಏತ ಅಟ್ಟಿನಿಗಳು ಎತ್ತರ ಉಂತುವರು ಆ ತಿದ್ದಗಳ ಮಿತ್ತು ಕಡೆತ ಗಳಿಗೆ ಬಿಟ್ಟು ಉಂತುವರು ಅಗಲಿಗೆ ಇನಾಮ ಪೋಪುಂಡು ಒಂಜೇ ಇನಾಮ ಪುಂಡು ಒಂಜಿ ವೇಳೆ ರಡ್ಡ ಟೀಮ್ ಒಂಜೇ ಲೆಕ್ಕಂತಿನ ಅಟ್ಟಿ ಮಲ್ತೆ ಇರಂದಾಂಡ ಅಪಗ ಅದಕ್ಕೆ ಸದಸ್ಯ ರಡ್ಡ ಇನಾಮ ಕೊರಡು ಎಂಜ
ಸದಸ್ಯ ಶೆಟ್ಟು ಇನಂಬೋದು ಅಪ್ಪ ಸುರತ್ ಕಲ್ಬೋದು ಪದ ಮರಡು ಸರಿ ಜವಾಬ್ದಾರಿ ಆವಡೆ ಅದೇ ಸರಿ 4 ತಂಡಲ್ ಇಡೆ ಬರಡು 4 ತಂಡಲ್ ಇಡೆ ಬರಡು ಬಲಿ ಪಿರಾಮಿಡ್ ಮೇಕಿಂಗ್ ಒಂಜಿ ಮುಲ್ಪ ಒಂಜಿ ಮೂಲು ஞாமைட்டு 4 ಇಂಚ ಗೊಬ್ಬಗ ನಾಲ್ ಮೂಲೆ ಮತ್ತು ನಾಲ್ ಮೂಲೆ ಇಡು ಸರಿ ನಾಲ್ ಮೂಲೆ ಇಡು 4 ಮೂಲೆಡು ಇಂಚ ಉದ್ದೋಗ ಮಲ್ಪುಗ ಸುರತ ದಂಡವು ನಾಗಿಸನ ಅಡಿಗೆ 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 ಪುದಾರಿ ಸುರತ ಅಭಿಷೇಕ್ ಮತ್ತು ಬಳಗ ಎಂದು ಕೊರ್ಲಿ ಅಭಿಷೇಕ್ ಮತ್ತು ಬಳಗ ಇತ್ತೆರಡು 1 ನಿಮಿಷದಲ್ಲಿ ಇಡೆ ಬರಡು ಬಳಿ 11 ಜನ ಅಭಿಷೇಕ್ ಮತ್ತು ಬಳಗ 11 ಜನ ಅಲ್ಲ ಫೈನಲ್ಸ್ ಪಂದ್ಯಾಟ ಟಗ್ ಆಫ್ ಫಾರ್ ದ ಪಿರಾಮಿಡ್ ಮೇಕಿಂಗ್ ಹಿಡಿದು ಬೊಕ್ಕ ನಿಖಲು ರೆಸ್ಟ್ ಮಲ್ಬೋಲಿ ಅಭಿಷೇಕ್ ಆ್ಯಂಡ್ ಟೀಮ್ ಇಂಚಿ ಬರೋಣ ಅಭಿಷೇಕ್ ಆ್ಯಂಡ್ ಟೀಮಾ ಓ ಟೀಮ್ ಮಿಥುನ್ ಮತ್ತು ಬಳಗ ಅಭಿಷೇಕ್ ಆ್ಯಂಡ್ ಟೀಮ್ ಇಡೆ ಬರಡು ಅಭಿಷೇಕ್ ಎಕಡೆ ತೋಜುಂತೀರಿ ತೋಜೇರು ಬತ್ತೇರತ್ತ ಅಭಿಷೇಕ್ ಅಭಿಷೇಕ್ ನಂದೆ ಮೂಲ ಜಾಗವೇ ಕೊಡ ಸೆಕೆಂಡ್ ಟೀಮ್ ಮಿಥುನ್ ಮತ್ತು ಬಳಗ ಇಡೆ ಮಿಥುನ್ ಮತ್ತು ಬಳಗ ಉಲ್ಲೇರಾ ಮೂಜಿನೇ ತಂಡ ನಾಗೇಶನ್ನ SRK ಬಳಗ SRK ಮತ್ತು ಬಳಗ ಚೂರ್ ಇಂಚ್ ಬಲೆ ಸರಿ ಪವನ್ ಮತ್ತು ಬಳಗ ವರುಣ್ ಮತ್ತು ಬಳಗ ಲಾಸ್ಟ್ ಪವನ್ ಮತ್ತು ಬಳಗ ಅಂದು ಪವನ್ ಮತ್ತು ಬಳಗ ಆಮೇಕ್ ರಡ್ಡು ಟೀಮ್ ಬೈದನ್ ನಾಗೇಶನ್ನ ರಡ್ಡೇನಾ ರಡ್ಡು ಬೈದನ್ ಪವನ್ ಅಂಡ್ ಟೀಮ್ ಬೈಚಿ ಅಂಚನೆ ಆಮೇಕ್ ಪವನ್ ಅಂಡ್ ಟೀಮ್ ಆಮೇಕ್ ಪವನ್ ಬತ್ತೀರಾ ಒಂದು ರಡ್ನೆ ಟೀಮು SRK ರಡ್ನೆ ಟೀಮ್ SRK ಬೈದರಾ ಬೈದಂಡು ಮಿಥುನ್ ಮತ್ತು ಬಳಗ ಬೈಚಿ ಮಿಥುನ್ ಮತ್ತು ಬಳಗ ಉಲ್ಲೆ ರಾಜ್ಯ ಇದನ್ನ ಮುಜಿಟಿ ಮುಗಿಪೋ ಬರ್ಪುಂದಂಡ ಬೇಗನೆ ಪನ್ನೋಡಿ ಉಲ್ಲ ರಾಜ್ಯ ಮಿಥುನ್ ಮತ್ತು ಬಳಗ ಬೇತ ಹೋಗಲ ಟೀಮ್ ಇತ್ತಂಡ ಹೈದರಾಬಾದಲ್ಲೇ ಜಾಯ್ನ್ ಆಗೋಲಿ ಬೋಡಂಡ ಮಿಥುನ್ ಮತ್ತು ಬಳಗೊಂಡ ಈಚೆರ ಅಪ್ಪಂಡ SRK ತಗೊಳ್ಳಿ ನಡುಕುವಲೆ ಅಂತ ಮೂಜಿ ಟೀಮ್ ಉಂಡ ಓ ಶಿವಾಜಿ ಫ್ರೆಂಡ್ಸ್ ಟೀಮ್ ಉಂಡಿಗೆ ನಾಗೇಶನ್ನ ಉಂಡಿಗೆನಾ ಅಂದ್ ಕುಲ್ಲಲ್ಲಿ ಬಲೆ SRK ತಗೊಳ್ಳಿ ಚೂರು ಇಂಚು ಬಲೆ ಅಣ್ಣ SRK ತಗೊಳ್ಳಿ ಇಂಚು ಬಲೆ ಶಿವಾಜಿ ಫ್ರೆಂಡ್ಸ್ ಏನ್ ಅಬಿಯ ಅದು ಶಿವಾಜಿ ಫ್ರೆಂಡ್ಸ್ ಏನಾ ಒಂಜೆ ಸರಿ ಅಂದ್ರೆ ಮಿಥುನ್ ಇಜ್ಜದೆ ಮಿಥುನ್ ಕಟ್ ಮಾಡ್ತದೆ ಶಿವಾಜಿ ಫ್ರೆಂಡ್ಸ್ ಮಲ್ತಾರಡ ಸರಿ ಅಡಿಗೊಟ್ಟು 4 ಟೀಮ್ ಮತ್ತೆ ಸರಿ ನಮ್ಮ ಒಂಜಿ ಮಾತೆಲ್ಲ ಕ್ರೀಡಾ ಸ್ಫೂರ್ತಿ ನನಗೆ ದೆತ್ತು ನೋಡು ಬಾರಿ ಒಂಜಿ ಶೋಕದ ಗೊಬ್ಬು ಅಟ್ಟಳಿಗೆ ಕಟ್ಟುನ ನಮ್ಮ ಮಾತ ಅಣ್ಣನ ಕಳ್ಳಲೊಂಜಿ ಭಿನ್ನ ಬದುಲೆ ಈ ಒಂಜಿ ಪಂದ್ಯಾವಳಿ ನಡತೊಂದು ಪುನಃ ನಮ್ಮ ನಡುಟು ಪುನಃ ಬಾಂಧವ್ಯ ನನಾತ ಜಾಸ್ತಿ ಆವಡ ಅಂತದ್ದೆ ಖಂಡಿತ ಒವೇ ರೀತಿದ ಕೆಟ್ಟ ಉದ್ದೇಶಂದಿ ಒಂಡ್ರ ಬಲಿ ಖಂಡಿತವಾದ ಎಡ್ಡೆ ರೀತಿಯಲ್ಲಿ ನಮ್ಮ ಈ ಗೇಮ್ಸ್ ಇದೇ ಮುಟ್ಟ ನಡತಾದ ನನ್ನ ದೊಂಬುಗಲ ಪ್ರತಿ ವರ್ಷ ಈ ಕೋಡಿಕೆರೆ ಫ್ರೆಂಡ್ಸ್ ಮಲ್ಪುಣ ಈ ಗೇಮ್ಸ್ ನನ್ನ ದೊಂಬುಗು ಎಡ್ಡೆ ರೀತಿ ನಡಪುಂಡ ನಿಗಲ ಮಾತೇನ ಸಾಕಾರ ಬೋರ್ಡ್ ಈ ಅಣ್ಣ ಮಾತಿರ್ಲ ಈ ತಂತಿ ಕಂಬರ್ದು ಬಿರ ಅಂತೋಡು ದಯಪನ್ನಗ ಮುಗುಳಂತ ಕಲ್ಲುಂಡು ಬೂರುಂಡ ತಾಗುಂಡು ನಿಗ್ಲಿಗೆ ಐಗೋಸ್ಕರ ಚೂರು ಬಿರ ಅಂತಲೆ ಅಣ್ಣ ಶಿವಾಜಿ ಫ್ರೆಂಡ್ಸ್ ಹಾಕಲು ಚೂರು ಬಿರ ಅಂತಲೆ ದಯಪನ್ನಗ ಇಂಚೆಡ್ ಕಲ್ಲುಂಡು ಬೂರು 2 ತಾಗುಂಡು ಐಗೋಸ್ಕರ SRK ಆಲ್ರೆಡಿ ನದೆ ನಾಗೇಶ್ ಅಣ್ಣ ರೂಲ್ಸ್ ಕೂಡ ಬಲ್ಲೆ ಮಾತ ಅಣ್ಣನ ಕುಲು ಹೊರ ರೂಲ್ಸ್ ಗೆಲ್ಲೆ ದಾದ ವಿಷಯ ಗೆಲ್ಲೆ ನಿಯಮ ಗೆಲ್ಲೆ ಮಾತಾಡಲ್ಲ 11 ಜನ ಅಟ್ಟ ನಿಂತಾರೆ 11 ಜನಕ್ಕೆ ಮಾತ್ರ ಅವಕಾಶ ಒರಿ ಮಾತ್ರ ಆಗಲೇ ಸಹಾಯಕ ಆಗಲೇ ಬೋರ್ಡ್ನ ವ್ಯವಸ್ಥೆ ಮಲ್ಪರೆ 11 ಜನ 3 ನಿಮಿಷ ಹೊರನೆ 3 ನಿಮಿಷ ಒಂದು ದೊಡ್ಡದತ್ತು ಕಡೆಯತ್ತ 3 ನಿಮಿಷಗಳ ಮುಲ್ಪ ಟೈಮ್ ತುಪ್ಪ 3 ನಿಮಿಷ 2 ನಿಮಿಷ ಕೊಂಚ ಬೆಲ್ ಕೊರ್ಪ 3 ನಿಮಿಷ ಫೈನಲ್ ಆಪುಣ ಆ 3 ನಿಮಿಷ ಮೈತಿ ಏರು ಒಂದುವೇರ ಅಗಲೆಗೆ ಇನಾಮ್ ಏತ್ ಅಟ್ಟಿಗೆ ಜಾಸ್ತಿ ಕಟ್ಟುದುಪ್ಪಿರ ಅಗಲೆಗೆ ಏರು ಜಾಸ್ತಿ ಅಟ್ಟಿ ಕಟ್ಟುವೆರ ಹಾಕಲು ವಿನ್ನರ್ಸ್ ಅಂದ್ 11 ಜನ ಮಿದ್ದಾರೆ 11 ಜನ ಮಿತ್ ಬೋವಲಿ ಟೋಟಲ್ 11 ಜನ ಒರಿ ಸಪೋರ್ಟರ್ ಟೋಟಲ್ ಪದ್ರಾಡು ಐಟು ಒರಿ ಸಪೋರ್ಟರ್ 11 ಜನ ಅಟ್ಟಿ ಕಟ್ಟರೆ ಕೇಂಡತೆ ಅಣ್ಣ ಶಿವಾಜಿ ಫ್ರೆಂಡ್ಸ್ ದಾಖಲೆ 11 ಜನ ಮಾತ್ರ ಮೂಲಂತಲೆ ಒರಿ ಜನಕ್ಕೂ ಪೂರ ಬೀರಂತಲೆ ದಯಮಲ್ತದೆ ಕಾರ್ತಿಕ್ ಪಲ್ಲೆ ಅಟ್ಟಿಗಿದ್ರಲ್ಲ ಗಡಿಬಿಡಿಸಿ 3 ನಿಮಿಷ ಅವಕಾಶ ಉಂಟು ಕಟ್ಟೋಲಿ ಏಸರ್ ಲಟ್ಕಡ ಕಡೆತ 3 ನಿಮಿಷದ ಮಿತಿಯರು ಉಂತ್ವೇರ ಅಕಲು ಏತ್ ಎತ್ತರ ಆಗ್ಲಿಗೆ ನಾವು ಪೋಪುಂಡು ರೂಲ್ಸ್ ಕರೆಕ್ಟ್ ಅದಕ್ಕೇನುಲ್ಲೆ 3 ನಿಮಿಷದ ಎಂಡ್ಗೆ
ಮೂಜಿ ನಿಮಿಷದ ಎಂಡಿಗೆ ಏರ್ನ ಜಾಸ್ತಿ ಅಟ್ಟಿ ಅದು ಪುಂಡ ಅಕುಲು ವಿನ್ನರ್ಸ್ ಐಡು ತುಂಬು ನಿಕುಲು ಅಟ್ಟಿ ಮಲ್ತಿತ್ತರಡಲ ತಿರ್ತು ಬುರುಡವು ಬೋಡು ಮೂಜಿ ನಿಮಿಷದ ಎಂಡಿಗೆ ವಿಜಿಲ್ ಹಾಕೊಂಡು ಸ್ಟಾರ್ಟಿಂಗ್ ವಿಜಿಲ್ ಹಾಕೊಂಡು ಎಂಡಿಂಗ್ ವಿಜಿಲ್ ಹಾಕೊಂಡು ತೂಲೆನ್ನ ಎಂಕೆಲ್ಲ ಸದಸ್ಯರು 4 ಟೀಮ್ ಅಲ್ಪ 4 ಜನ ಉಂಟೋಡು ಬಾಕಿದಕ್ಕೂ ಚೂರು ಬಿರೋಂತಲ್ಲ ನನಗೆಲ್ಲ ಸಪೋರ್ಟ್ ಕೊರ್ಲೆ ಸಮಯ ಮೂಲ್ಯ ತೂಪ ನಿಕುಲೇರ್ಲ ಸಮಯ ಪನ್ಪಿಟ್ಟು ಪೊಡ್ಚಿ 4 ಸದಸ್ಯರು 4 ಟೀಮ್ ದಲ್ಲಿ ಬಂತೋಡು 12 ಜನ ಮಾತ್ರ ಉಪ್ಪರ ಕೈತಲೆ ಒಂದು ನಿಮಿಷ ಅವಳು ಟೈಮರ್ ತೂದು ನಿಕುಲೆ ಟೈಮಿಂಗ್ ಬರೋಡು ನಾಗೇಶನ್ನ 3 ನಿಮಿಷದ ವಿಜಲ್ ನಿಕುಲೆ ಪಾಡೋಡು ಸಮಯ ಎಂಗುಲೆ ಪನ್ಪ ಸರಿ ಅವೇ ಸುರುತ್ತಲ್ಲ 2 ನಿಮಿಷ ಒಂಜಿ ಕಾಲಿ ಪನ್ಪಿನ ಮಾತ್ರ 2 ನಿಮಿಷ ಆನಂದ ಪನ್ಪಾತೆ ಸರಿ 3 ನಿಮಿಷ ನನಗೆ ಮುಗಿನ ಪನ್ಪ ಸಮಯ ಅಣ್ಣ ಏರು ಜಾಸ್ತಿ ಅಟ್ಟಿ ಮಲ್ಪೋರು 3 ನಿಮಿಷದ ಕಡೆಕ್ ಅಕುಲು ವಿನ್ನರ್ಸ್ ಸರಿಯಾದ ಅರ್ಥ ಮಲ್ತೊಳ್ಳೆ 3 ನಿಮಿಷಕ್ಕೆ 3 ನಿಮಿಷದ ಕೊನೆಗೆ ಯಾರು ಹೈಯೆಸ್ಟ್ ಹೈಟ್ ಮಾಡಿರ್ತಾರೆ ಅಂದ್ರೆ ಅಟ್ಟಿ ಮಾಡಿರ್ತಾರೆ ಅವರು ವಿನ್ನರ್ಸ್ ಆಯ್ತಾ ಸರಿಯಾಗಿ ತಿಳ್ಕೊಳ್ಳಿ ಒರಿ ಸಪೋರ್ಟರ್ ಬಂದಾಗ ಆಯ್ಕೆ ಮುಟ್ಟೋಲಿ ಅದೇ ನಾಗೇಶನ್ನ ಆಯ್ ಮುಟ್ಟದು ಕಡಬುಡಲಿ ಅದೇ ಮುಟ್ಟದು ಕಡಬುಡಲಿ ಸಪೋರ್ಟರ್ ಏರುಲೆ ಆಯ್ ಮುಟ್ಟದು ಕಡಬುಡಲಿ ತೊಂದರೆಜ್ಜಿ ಪತ್ತದುಂತರೆಜ್ಜಿ ಒಟ್ಟಿಗೆ ಉಂತರೆಜ್ಜಿ ಅಟ್ಟಿಡು ಪೆರಜಿ 11 ಜನ ಮಾತ್ರ ಮಂಡೆ ಖರ್ಚು ಮಲ್ಪುಲೆ ತಿರ್ತಿ ಎತ್ತು ಜನ ರಡ್ಡನ ಅಟ್ಟಿಡಿ ಜನ ಮೂಜನ ಅಟ್ಟಿಡಿ ಜನ 4ನೇ ಅಟ್ಟಿಡಿ ಜನ 5ನೇ ಅಟ್ಟಿಡಿ ಜನ ಹಗ್ಗ ಜಗ್ಗಾಟು ಫಸ್ಟ್ ಪ್ರೈಸ್ ದಿತ್ತಿನ ಕ್ಷಿತಿ ఒక ಬಳಗ ಹಾಕಲ್ಲ ಪುದರ್ ಕೊರಡು ಅಂಚನೆ ದ್ವಿತೀಯ ಪ್ರೈಸ್ ಪೂಜಾ ಮತ್ತು ಬಳಗ ಹಾಕಲ್ಲ ಪುದರ್ ಕೊರಡು ಮಾತೇನ ಒಂಜಿಗಳಿಗೆ ಸದಸ್ಯರ ಹಾಕಲ್ಲ ಕ್ಯಾಪ್ಟನ್ ಸ್ಟಿಕ್ ಕೊಡು ಮಾತೆಗಳ ನಿಯಮ ಅರ್ಥ ಆಗತ್ತೆ ಪಿರಮಿಡ್ ಒಂದು ಈಜಿಪ್ಟ್ ದಂಡಲ ನಮ್ಮ ಊರ್ಲ ಅಟ್ಟಳಿಗೆ ಕಟ್ಟರು ಬರ್ಪಿ ನಮ್ಮ ಮನೆಕ್ ನಮ್ಮ ಯಾವಲ ತೂಪ ಮೊಸರು ಹುಡುಕಿಗೆ ನಮ್ಮ ಅಟ್ಟಳಿಗೆ ಕಟ್ಟದು ಕೃಷ್ಣನ ಅವನಿ ಮೊಸರು ಬೆನ್ನಿನ ಲಕ್ಕವನ ದೃಶ್ಯ ನಮ್ಮ ಇಂಥ ದಿನ ಪ್ರತಿ ವರ್ಷ ಮಲ್ಪ ಈಗ ಅಟ್ಟಳಿಗೆ ಕಟ್ಟರು ಬರ್ಪುಣಿ ಒಂದು ನಿಮಿಷ ಮಿತ್ತು ಬೋರ್ಚಣ್ಣ ವಿಜಿಲ್ ಬಾರ್ದಿಜ ಮಿತ್ತು ಬೋರ್ಚಿ ಆಗಲ್ ಪ್ರಾಕ್ಟೀಸ್ ಮಲ್ಪುಣಿ ಪ್ರಾಕ್ಟೀಸ್ ಮಲ್ಪೋಲಿ ರೆಡಿ ಅಂಡ್ ಇರ್ಪ ನೋಡ ಎಂಗ್ಲಿಗೆ ರೆಡಿ ಇಂದ ಎಂಗ್ಲು ವಿಜಿಲ್ ಸ್ಟಾರ್ಟ್ ಮಲ್ಪೋಕ ಅವೇ ಪಂಪ್ ಒಂಜಿ ಬಂದ್ ಮಲ್ಪಲಿ ಸರಿ ಈ ಬನ್ನಿ ಬಕ್ಕನ ಶುರು ಮಲ್ಪುಣು ಮೂಲ್ಗೆಲ್ಲೆ ಮಾತೇರ್ಲ ನಿಖಿಲ ಸಮಯ ಅವಕಾಶ ಸ್ಟಾರ್ಟ್ ಆಗಿ ನಿಖಿಲ್ ಶುರು ಮಲ್ಪೋಲಿ ಎಕ್ಸ್ಟ್ರಾ ಉಪ್ಪುನ ಒರಿ ನಿಖಿಲಿಗೆ ಸಪೋರ್ಟ್ ಕೊರ್ರೆ ಮಾತ್ರ ಅವೇನು ಬಿಡ್ದು ಆ ಅಟ್ಟಿಗೆ ಸೇರೆಚ್ಚಿ ಏರು ಜಾಸ್ತಿ ಅಟ್ಟಿ 3 ನಿಮಿಷದ ಕಡೆಕ್ ಮಲ್ತು ಪೋರ ಅಕಲು ವಿನ್ನರ್ಸ್ ಅರ್ಥ ಮಲ್ತೊನ್ಲಿ ಎತ್ತರ ಮುಲ್ಪ ಪ್ರಶ್ನೆ ಬರ್ಬುಜಿ ಎತ್ತರ ಪ್ರಶ್ನೆ ಬರ್ಬುಜಿ ಎಂಗ್ಲಿಗೆ ಅಟ್ಟಿ ಪ್ರಶ್ನೆ ಬರ್ಬಿಡು ಅವತ್ತೆ ಸರಿ ತಯಾರಾದಿ ತರಡ ಮಾತಿರದ ಹೊರ ಕೈದೇರ್ ಪರ ಬನ್ನಿ ಹಾಕಲಿ ಮಾತಿರಲ್ಲ ಹೊರ ಕೈದೇರ್ ಪರ ರೆಡಿ ಬಂಡ ಎಸ್ ರೆಡಿ ಅದೇ ಟೀಮ್ ಅಭಿಷೇಕ್ ರೆಡಿ ಅತೆ ಮಾತಾ ಟೀಮ್ ದಕ್ಕಲು ಟೀಮ್ ಶಿವಾಜಿ ಫ್ರೆಂಡ್ಸ್ ರೆಡಿ ಅತೆ SRK ರೆಡಿ ಅತೆ ಅಂಚನೆ ಕಡೆ ಟುಪುನ ದಂಡ ಪವನ್ ಅಂಡ್ ಟೀಮ್ ರೆಡಿ ಎಸ್ 4 ತಂಡ ಎಲ್ಲ ತಯಾರಾದುಂಡು ನಾಗೇಶ್ ಅಣ್ಣ ಅಂಜನ ಎದ್ದ 3 2 1 ಪೋಡ ಜೋರ್ದ ತಾಟಿದ ಶಬ್ದ ನಿಖಿಲ ಚೆಂಡೆ ಜೋರ್ದ ತಾಟಿ ಚೆಂಡದಗಳು ಒಲ್ಲಿರು ಚೆಂಡದ ಚಾಪರ ಓದಿರು ಮ್ಯೂಸಿಕ್ ಒಂತೆ ಮಾಡ್ಲೇನ ಅಲ್ಪ ಮ್ಯೂಸಿಕ್ ಅಟ್ಟಿ ಕಟ್ಟರ ಶುರು ಮಾಡಿ ಅಲ್ಲೇ ಸುರುತ್ತ ಅಟ್ಟಿ ಮಿತ್ತು ಪೋಯರು ರಡ್ಡನೆ ಅಟ್ಟಿ ಶಿವಾಜಿ ಅಂಡ್ ಫ್ರೆಂಡ್ಸ್ ದಾಂಡ್ ಅಭಿಷೇಕ್ ಅಂಡ್ ಫ್ರೆಂಡ್ಸ್ ದಾಂಡ್ ಕೊರ್ಲೆ ಅಲ್ಲೇ ಮೂಜಿನ ಅಟ್ಟಿಗೆ ಪವನ್ ಅಂಡ್ ಟೀಮ್ ಬೋತರು ಅಲ್ಲೇ ಶಿವಾಜಿ ಫ್ರೆಂಡ್ಸ್ ಅಲ್ಲೇ ಬಾರಿ ಪೊರ್ಲುಡೆ SRK ಅಂಡ್ ಟೀಮ್ ಬಾರಿ ಬಿಗುಂದ SRK ಲೀಡಿಂಗ್ ಇಡೋದು SRK ನಾಲಟ್ಟಿ ಏರ್ ಮಲ್ಬೇರೆ ನಾಲ್ನೇ ಅಟ್ಟಿಗೆ ಸೇರೋದನ್ನ ನಾಲಟ್ಟಿ ಮಲ್ಬೋದು
2 ನಿಮಿಷ 1 ನಿಮಿಷ ಪುನಃ ಬೋರ್ಡ್ 4 ಟೀಮ್ ಮಲ್ತಿನ ಕ್ಲೀನ್ ವಿನ್ನರ್ಸ್ 4 ಟೀಮ್ ಮಲ್ತಂಡ ಕ್ಲೀನ್ ವಿನ್ನರ್ಸ್ 4 ಟೀಮ್ ಮಲ್ತಂಡ ಕ್ಲೀನ್ ವಿನ್ನರ್ಸ್ 40 ಸೆಕೆಂಡ್ 31 32 35 34 33 32 4 ಟೀಮ್ಗಳ ಎತ್ತರದಲ್ಲಿ 27 26 25 24 23 22 21 17 17 14 4 ಟೀಮ್లు ఉండదు నాగేశన్న ఎంచ 16 19 10 ఎడమ 7 ఆజి 5 4 3 2 4 ಟೀಮುల ಮೂಜಟ್ಟಿಡು లేరు ಇತ್ತ ಎತ್ತರ ಪುಣಂಚಿನ ನಾಗೇಶನ್ನ ಎತ್ತರ ಪ್ರಶ್ನೆ ಬರ್ಪುಜಿ ಬಂದದು ಎತ್ತರ ಪ್ರಶ್ನೆ ಬರ್ಪುಜಿತ್ತೆ ಜವನೇರು 1 ನಿಮಿಷ ಆಪಿ ನೇಡು ತುಂಬೆ ಅಟ್ಟಿ ಕಟ್ಟದು ಬ್ಯಾಲೆನ್ಸ್ ಬಂತು 3 ನಿಮಿಷ ಉಂತುದೇರು ಅಟ್ಟಿ ಒಂಜೆ ಲೆಕ್ಕ ಜಪ್ಪಲಿ ಅಂಚೆ ಸುಖೇಶ್ವರ ಎನ್ನ ಪ್ರಕಾರ ತೀರ್ಪು ಜವನೇರಿಗೆ ಬೋಪುನಿ ಎಲ್ಲ ಕಿನ್ನಿಲೆ ದಯಪಂಡಕಲ್ 1 ನಿಮಿಷದೊಳೈ ಮೂಜಿ ಅಟ್ಟಿನ್ ಕಟ್ಟದು ಬ್ಯಾಲೆನ್ಸ್ ಬಂತದು 3 ನಿಮಿಷ ಉಂತುದೇರು 1 ನಿಮಿಷ ಪಾತೆರ್ರೆಗುಂಡು ನೆತ್ತ ಬಗ್ಗೆ ಚರ್ಚೆ ಉಂಡು ಎಂಚ ಮನ್ಪುಂಡು ನಾಗೇಶನ್ನ 1 ನಿಮಿಷ ಮೂಲ್ಗೆಯಲ್ಲೇ ಒಂದು ನಿಮಿಷ ಅಟ್ಟಿ ಒಜಲೆಕ ಉಂಡು ನಮ್ಮ ಸರಿ ಮೂಲ್ಗೆಯಲ್ಲೇ ಇತ್ತ ಕುಡ ಕಟ್ಟಾಗ ಮಾತ ಟೀಮ್ 4 ಟೀಮ್ಲ ಕುಡರ ಕಟ್ಟಡು ಹೈಯೆಸ್ಟ್ ನಂಬರ್ ಆಫ್ ಪೋಪ್ ಎರಾಕಲ್ ವಿನ್ನರ್ಸ್ ಇಜ್ಜ ಹೈಯೆಸ್ಟ್ ಪೊರ್ತು ಉಂತು ಎರಾಕಲ್ ವಿನ್ನರ್ಸ್ ಅರ್ಥ ಆಯ್ತಿ ಜಾಸ್ತಿ ಪೊರ್ತು ಉಂತು ಎರಾಕಲ್ ವಿನ್ನರ್ಸ್ ಜಾಸ್ತಿ ಪೊರ್ತು ಜಾಸ್ತಿ ಎತ್ತರ ಮಲ್ತು ಉಂತು ಎರಾಕಲ್ ವಿನ್ನರ್ಸ್ ಮೂಜು 4 ಟೀಮ್ ಮಲ್ತ ಎರಾಕಲ್ ವಿನ್ನರ್ಸ್ ಡೈರೆಕ್ಟ್ ಅದೇ ತೂಲೆ ಅವನಿಗ್ಲೇ ಬಿಡ್ತೀನ ವಿನಂತಿ ಮಾತೆಲ್ಲ ಎಡ್ಡೆ ಸ್ಫೂರ್ತಿದಾಯಕವಾಗಿ ಭಾಗವಹಿಸಿದ್ದಾರೆ ನಿಖಿಲ ಮಾತೆಲ್ಲ ಅಭಿನಂದನೆ ಸಲ್ಲಿಸೋದಲ್ಲ ನಂಗೆ ತೀರ್ಪು ಕೊರ ಕಷ್ಟ ಸಾಧ್ಯ ಹೇಳಿದ್ರ ನಾವು ಕುಡಂಜಿ ಒಂದೇ ಪಂತ ಮಲ್ಪುವ ಏರು ಕಡೆ ಮುಟ್ಟೆ ತುಂದುವರ ಅಟ್ಟಿ ಮಗರಿಜಿಂದಂಡ ಅಕಲಿಗೆ ಇನಾಮ್ ಕೊರ್ಪುಂಡು ಇಂಚ ಮಲ್ಪುಗನ ಏರು ಸುರುಕು ಮೂಜಿ ಕಟ್ಟುವರು ವಿನ್ನರ್ಸ್ ಅಟ್ಟಿ ಕಟ್ಟದು 10 ಸೆಕೆಂಡ್ ಉಂತೋಡು ಕಡೆ ತಟ್ಟಿದೆ ಬೇಗ ಕಟ್ಟುವರೆಗೂ ವಿನ್ನರ್ಸ್ ಅಕಲ್ ವಿನ್ನರ್ಸ್ ಆವತಾ 4 ಟೀಮ್ ದಕುಲ್ಲ ಏರು ಬೇಗ ಕಟ್ಟದು ಕೈದರ್ತದ 10 ಸೆಕೆಂಡ್ ಉಂತುವೆನಾ ವಿನ್ನರ್ ಆವತಾ ಸರಿ ಮಾತೆಲ್ಲ ಸುಲ್ಮೇನ್ ಸರಿ ಆಂಡೆ 16 ಜನ ಮಾತ್ರ ಅಣ್ಣ 16 ಜನ ಮಾತ್ರ ನಮ್ಮ ಸದಸ್ಯರು ಅಲ್ಪ ಪ್ರತಿ ಒಂಜಿ ಟೀಮ್ ದಲ್ಪ ಬೋದು ತೋಡು 16 ಜನ ಮಾತ್ರ ಐಟ್ ಮಿತ್ತು ಬಾರ ಅಟ್ಟಿಡು ಪರ 11 ಜನ ಮಾತ್ರ ಏರು ಫಾಸ್ಟ್ ಆದ ಅಟ್ಟಿ ಕಟ್ಟದು ಮೂಜಿ ಅಟ್ಟಿ ಕಟ್ಟದು 10 ಸೆಕೆಂಡ್ ಕೈದಿರ್ತದೆ ಉಂತುವೇನಾ ಕಡೆತ ಅಟ್ಟಿದಾಯೆ ಅಕಲು ವಿನ್ನರ್ಸ್ ಕಡೆತ ಅಟ್ಟಿದಾಯೆ ಮಿತ್ತು ಪೋದು ಕೈದಿರ್ತದಾಯ ಬೊಕ್ಕ ಕೌಂಟ್ ಡೌನ್ ಶುರು ಆಗ್ಬಿಡು ಕೇಳಿದಲ್ಲ ಅವತ್ತ ಮಾತಾಡಲ್ಲ ಯಾರು ಬೇಗ 3 ಸ್ಟೆಪ್ಸ್ ಹೋದ್ಮೇಲೆ 10 ಸೆಕೆಂಡ್ ನಿಲ್ತಾರ ಕೈ ಎತ್ತಿ ಅವರು ವಿನ್ನರ್ಸ್ 3 ಸ್ಟೆಪ್ ಹೋದ್ಮೇಲೆ ಓಕೆ ಬೇಗ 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 ಅಣ್ಣ ಬೇಗ ಸರಿ ಎತ್ತ ಕೂಡ ಅಂಜಿನ ಎಕಡದಲ್ಲಿ ವಿಸಿಲ್ ಹಾಕೊಂಡು ಮಾತು ರೆಡಿಯಾ ಕೈದರ್ ಪ್ಲೇ ರೆಡಿ ಒಂದು ಶಿವಾಜಿ ಕೈದರ್ ಪ್ಲೇ ಸಪೋರ್ಟರ್ ಒರಿಯನ್ನ ಬಾಕಿದ ಕುಲೇರ್ಲ ಬಾತರ ಬಲ್ಲಿ ಬರಿಕ್ಬೋಡು ಬಾಕಿದ ಕುಲ್ ದಯ ಮಲ್ತದ ಬಾತರ ಬಲ್ಲಿ ಒರಿ ಮಾತ್ರ ಸಪೋರ್ಟರ್ ಬಾತಿರ್ಲೆ ಆಂಡ ತಯಾರ 11 ಜನ ರೆಡಿ ಆದುಲ್ಲೇರಾ ಏರು ಬಾತರ ಏರು ನಿಕ್ಲಿಟ್ಟು ಕೈದರ್ ಪ್ಲೇಗೆ 11 ಜನ ಏರು ಬಾತರ ಏರು ಕೈದರ್ ಪ್ಲೇ ಆಂಡ ಪದ್ರಾಡು ಜನ ಒಂಜಿ ಜನ ಮಾತ್ರ ಸಪೋರ್ಟ್ಗು ಆರು ಪಾತೆರ್ರೆಲ್ಲಾರೆ ಸಪೋರ್ಟ್ಗುಲಾರೆ ಸರಿ ಅದಾ
ಮಾತ್ರ ನಿಯಮ ಗೊತ್ತಾಣದೆ ಇತ್ತದ ಕಾಣದೆ ಅವಳು ಕಡೆಯ ತಂಡದಲ್ಲಿ ಇಲ್ಲಿ ಕೇಳಿ 11 ಜನ ಪ್ಲಸ್ 1 ಜನ ಮಾತ್ರ ಹತ್ರ ಇರಬೇಕು, ಮತ್ತೆಲ್ಲ ದೂರ ಹೋಗ್ಬೇಕು. ಬರಿಗ್ ಬಲೆ ದೂರ ಹೋಗ್ಬೇಕು. ಯಾರು ಸಪೋರ್ಟ್ ಕೊಡುವ ಯಾರು ಇದರಲ್ಲಿ? ಯಾರು ನೆಟ್ಟು 16 ಜನ ಒಳ್ಳೆ ತುಲನ್ನ. ಬಾಕಿ ಅವರು ಸ್ವಲ್ಪ ದೂರ ಹೋಗಿ, ನೀವು ಸಪೋರ್ಟ್ ಮಾಡಿ, ಆದ್ರೆ ದೂರ ಹೋಗಿ, ಹಿಡಿಲಿಕ್ಕಿಲ್ಲ. ಮೇಲಿಂದ ಬಿದ್ರೆ ಹಿಡೀರಿ, ತೊಂದರೆ ಇಲ್ಲ. ಸರಿ ಅತ್ತೆ ನಾಗೇಶನ್ನ ಮೂಜಿ ಅಟ್ಟಿ ಬೇಗ ಏರು ಕಟ್ಟದು ಮಿತ್ತು ಪೋಯ್ನಾಯ್ ಮೂಜಿನ ಅಟ್ಟಿಗೆ ಪೋಯ್ನಾಯ್ ಕೈದೆರ್ತದ 10 ಸೆಕೆಂಡ್ ಉಂತೇಡ ಆಯೇ ವಿನ್ನರ್. ನೆಟ್ಟು ಒಂಜಿ ಪ್ರೈಸ್ ಮಾತ್ರ, ಫಸ್ಟ್ ಪ್ರೈಸ್ ಮಾತ್ರ. ಸರಿ ಒಪ್ಪಿಗೆ ಇತ್ತೆ ಸಮಯ ಶುರು ಬೆಲ್ಲ ಹಾಕೊಂಡು ಆ ಬೆಲ್ಲ ಕೇಳಿ 3, 2, 1 ಸುರುಕು ಬೋಬೇರ್ ಅಲೆ SR ಕೆ ಮಿತ್ತು ಮಾಡು SR ಕೆ ಅಲೆ ಅಲೆ 2 4 7 ವರ್ಮ 10 ಸರಿ ಯಾಕಡ್ಲ ತೀರ್ಪು ಫೈನಲಿ ಒಂದಕ್ಕೆ ವಿನ್ನರ್ಸ್ ಆಯ್ನಿ ಪವನ್ ಅಂಡ್ ಟೀಮ್ಸ್ ಜೋರಾದ ತಾಟಿನ ಹಾಕ್ಲಿಕ್ಕೆ ಪಟ್ಟೋಡು ಬಂದಕೇಂತ ಪವನ್ ಅಂಡ್ ಟೀಮ್ ಅಭಿನಂದನೆ ಅಂಚನೆ ಮಾತ್ರ ಭಾಗವಹಿಸಿ ಸ್ಪಿರಿಟ್ ಭಾಗವಹಿಸಿ ಸ್ಪಿರಿಟ್ ಗೆಂಗಲ್ ತರತಕ್ಕ ಒಂದು ಬಣ್ಣದು ಈತ ನಡಪನು ಕಡೆತ್ತ ಫೈನಲ್ ಟಗ್ ಫಾರ್ ಮ್ಯಾಚ್ ಅಣ್ಣ ಟಾಸ್ ಶಿವಾಜಿ ಫ್ರೆಂಡ್ಸ್ ಬಗ್ಗೆ ಮಲ್ಲಿಕಾರ್ಜುನ ಫ್ರೆಂಡ್ಸ್ ಒಂದು ಕಡೆತ್ತ ಪಂದ್ಯಾವಳಿ ಬಾರಿ ಜೋರ್ದ ರಡ್ಡನೇ ವರ್ಷದ ಕಂಡೊಡೊಂಜಿ ದಿನ ಫ್ರೆಂಡ್ಸ್ ಕೋಡಿಕೆರೆ ಮಕ್ಕಳು ಅರ್ಪಣೆ ಮಲ್ಪನ ಈ ಒಂಜಿ ಪೊರ್ಲ ಕಂಟದ ದಿನ ಬಾರಿ ಪೊರ್ಲಡೆ ಮುಗಿತಲದ ಚುಕ್ಕಿದಡೆ ಬೋಂದುಂಡು ಈತ ಪೊರ್ತಾನಗ ಆಣ ಜೋಕುಲ್ನ ಫೈನಲ್ ರೌಂಡ್ ಮೂಲ ಬಾಕಿ ಆತಂಡೆ ಮಲ್ಲಿಕಾರ್ಜುನ ಇತ್ತಾತ ಏತದೇರು ಶಿವಾಜಿ ಫ್ರೆಂಡ್ಸ್ ಏತ ಕ್ಯಾಪ್ಟನ್ ಅಲ್ಲ ಬೈಜರ್ಗೆ ಕ್ಯಾಪ್ಟನ್ ಬೋರ್ಡು ದಯ ಮಲ್ತದೆ ದಯದಿದು ಶಿವಾಜಿ ಫ್ರೆಂಡ್ಸ್ ಬರೋಡು ಮಲ್ಲಿಕಾರ್ಜುನ ಉಳ್ಳೇರು ಐನತ್ ಬೇಗ ಈ ಒಂಜಿ ಪಂದ್ಯ ಮುಗಿಪರಂಡು ನಮ್ಮ ಕತ್ತಲಾದ ಬತ್ತಂದು ಮಾತೆಲ್ಲ ಅಗಲಗಲ ತುರ್ತದ ಕೆಲಸ ಉಪ್ಪುಡು ದಯದಿದ್ದು ಮಾತೆಲ್ಲ ಸಾಕಾರ ಮಾಡ್ಬಿಟ್ಟು ಬಣಂದು ನಮ್ಮ ಬಿನ್ನೆರಗುಲ ಮಟ್ಟಿಗೆ ಇಂಥ ಮಟ್ಟ ಸೇರೊಂದೇರು ವಸಂತ ಕುಲ ಅದು ಟಾಸ್ ಬಿನ್ನಾತೀನಿ ಮಲ್ಲಿಕಾರ್ಜುನ ಟೀಮ್ ಬೈದಿನ ಮಾತಾಣ್ಣನಕಲು ಏರು ಪೂರ ಎಕಡೆ ದಿಂಚಿ ಕೂರೆ ಕಟ್ಟದಾರ ದಯ ಮಲ್ತದ ಒಂದು ಕಡೆತ್ತ ಪಂದ್ಯಾವಳಿ ನೆಕ್ಕು ಮಾತೆಲ್ಲ ನಿಕ್ಕಲು ಕೈ ಜೋಡಾವಡು ಮಾತೆಲ್ಲ ತಾಟಿದ ಶಬ್ದ ಬಿಜಿಲದ ಬೊಬ್ಬೆ ಬಿಜಿಲದ ಸ್ವರ ಮಾತಲಕ್ಕೆ ನೋಡು ನಮ್ಮನೆ ನೀರು ವ್ಯವಸ್ಥೆ ಮಾಡ್ಕೊಡು ಬುಡ್ಲಿ ಟ್ಯಾಂಕರ್ ನೀರು ವ್ಯವಸ್ಥೆ ರೆಡಿಯಾ ಬುಡ್ಲಿ ಏನಿಲ್ಲ ತಯಾರು ಮಾಡಿ ನೀರು ರೈನ್ ಡ್ಯಾನ್ಸ್ ರೆಡಿ ಆಗ್ಬೋದು ಮಾತೆಲ್ಲ ರೈನ್ ಡ್ಯಾನ್ಸ್ ತಯಾರಾದప్పుడు ನಮ್ಮಡಿಗೆ ನಿಂತು ಈ ಒಂದು ಬಯ್ಯದ ಸಮಾರಂಭ ಸಾನ್ ಅಮೀನ್ ಬೆಂಗ್ರೆ ಮತ್ಸ್ಯೋದ್ಯಮಿ ನಮ್ಮೊಟ್ಟಿಗೆ ಸೇರಿದ ಅಂಜನೆ ಚಂದ್ರಕಾಂತ್ ಶೆಟ್ರು ಬೇಜವಾರ ನಮ್ಮೊಟ್ಟಿಗೆ ಉಳ್ಳೇರು ಧರ್ಮೇಂದ್ರ ಗಣೇಶ್ಪುರ ನಮ್ಮೊಟ್ಟಿಗೆ ಉಳ್ಳೇರು ವಿಜಯ್ ಅಮೀನ್ ಕೋಡಿಗೆರೆ ನಾಗೇಶ್ ಪೂಜಾರಿ ತೂಕೂರು ರಾಮನಗರ ಸರಿ ಅಂಜನೆ ಶ್ರೀಮತಿ ಕವಿತಾ ಶೆಟ್ರು ಮುಗುಲ್ ಮಾತ ಮಲ್ಲಾದಿಗೆ ಮಲ್ಲ ಬಿನ್ನೆರದು ಈ ಒಂಜಿ ಲೇಸನ್ ನಡಪಾರಲ್ಲಿರು ಸಮಾರಂಭ ಬಿನ್ನೆರದು ವೈದ್ಯರು ಆಗಲೇ ಮಾತೆಲ್ಲ ಈ ಒಂಜಿ ಲೇಸಿಗೆ ಮೋಕೆಡೆ ಎದ್ಕೊಂಡಲ್ಲ ಇತ್ತೆ ಫೈನಲ್ ಹಗ್ಗ ಜಗ್ಗಾಟ ಪಂದ್ಯದಂಚಿ ನಮ್ಮ ಪೋವಂದುಲ್ಲ ಎಂಕುಲು ಬುಡು ಪೂಜಾ ಬಂದು ಒಂದೇ ಒಂಜಿ ಮ್ಯಾಚ್ನ ಲೂಸ್ ಮಲ್ ಬಂದಿನಂಚಿನ ಮಲ್ಲಿಕಾರ್ಜುನ ಟೀಮ್ ಒಂಜಿ ಕಡೆ ಅಂಡ ಪೋಯ್ ಸರ್ತಿದ ವಿನ್ನರ್ಸ್ ಅದು ಪೋತಿನಂಚಿನ ಶಿವಾಜಿ ಫ್ರೆಂಡ್ಸ್ ನಮ್ಮಟ್ಟಿಗೆ ಉಳ್ಳರು ಸೊ ಈ ಒಂಜಿ ರಡ್ ತಂಡಲಿಡು ಸುರೂತ ರೌಂಡ್ ದ ವಿನ್ನರ್ಸ್ ಏರಿಂದ ತುಪ್ಪಿನ ಬರ್ತು ಖಾಲಿ ಬಲ್ಲನ್ನು ಪತ್ತಲಣ್ಣ ದಯ ಮಲ್ತದ ಗೇಮ್ ಸ್ಪಿರಿಟ್ ಮಾತಿರಡಲು ಒಪ್ಪಡೆ ಮಾತೆಲ್ಲ ಬಲ್ಲನ್ನು ಖಾಲಿ ಪತ್ತಲೆ ಒಯ್ಪೊಡ್ಚಿ ದಯ ಮಲ್ತದ ಒಯ್ಪೊಡ್ಚಿ ಅಭಿಷೇಕ್ ಶಿವಾಜಿ ಫ್ರೆಂಡ್ಸ್ ಅಂಚಿ ಬಲ್ಲುಂಡಿಗೆ ತುಲೆ ಬಲ್ಲು ಒಯ್ಪೊಡ್ಚಿ ದಯ ಮಲ್ತದ ದಯ ಮಲ್ತದ ಟ್ಯಾಂಕ್ ದ ಡ್ರೈವರ್ ಇರ್ಬೋದು ನೀರು ಚಾಲು ಮಾಡ್ತಾರೆ ಟ್ಯಾಂಕ್ ದ ಡ್ರೈವರ್ ಸುರುತ್ತ ರೌಂಡ್ ಅನ್ನ ಸುರುತ್ತ ರೌಂಡ್ ಮಾತರ್ನಲ್ಲ ಬೊಬ್ಬೆ ತಾಟಿ ವಿಜಿಲ್ ಮಾತಲಕ್ಕೆ ಏನೊಂದು ಬಣದು ಆನ್ ದ ಕೌಂಟ್ ಆಫ್ ರೆಡಿಯಾ
ಒಂದು ಪಂದ್ಯಾಟ ಸುಖೇಶ್ ಪರಿಕ್ ನಮ್ಮೂರು ಕಮ್ಮೆ ಸುತ್ತು ಏರ್ಗೆ ಕಾರ್ತಿಕ್ ಸೊತ್ತುಡು ವಿನ್ ಆಯ್ನಿ ಬೇತೆ ಏರ್ಲತ್ತ ನಗಿಸನ್ನ ಪೋಯ್ ಸತ್ತಿದ ವಿನ್ನರ್ ಸೈನಂಚಿನ ಶಿವಾಜಿ ಆಂಡ ಪಂದ್ಯ ನನ್ನಲ ಮುಗಿದಜಿ ನನ್ನಲ ಪಂದ್ಯ ಮುಗಿದಜಿ ಮಲ್ಲಿಕಾರ್ಜುನನ್ ಟೀಮ್ ಈ ಸರ್ತಿ ಈ ಮೇಕ್ ಒಯ್ತೇರಿಂದಾಂಡ ಕಾರ್ತಿಕ್ ಪಿಕ್ಚರ್ ಅಭಿ ಬಾಕಿ ಹೈ ಅಂದ ಬಾರಿ ಬಿಗುತ್ತ ಪಂದ್ಯ ಕಡೆತ್ತ ಪಂದ್ಯ ದುಃಖ ಶಿವಾಜಿ ಫ್ರೆಂಡ್ಸ್ ಈ ಒಂಜಿ ಪಂದ್ಯಡೆ ಅಕಲಂಚಿ ಒಯ್ತದ ರಿಸಲ್ಟ್ ಕನಪೆರ ಅತ್ ಮಲ್ಲಿಕಾರ್ಜುನ್ ಅಂಡ್ ಟೀಮ್ ಅಕಲ್ನ ಪ್ರಾಬಲ್ಯತೆ ಏತುಂಡು ಬಂದು ತೋಜಾವೆರ ಅಣ್ಣ 9 ಜನ ಮಾತ್ರ ತುಲೆ ಏತು ಜನ ಉಳ್ಳೆರ್ ತುಲೆ ನಮ್ಮ ಸದಸ್ಯರು 9 ಜನ ಮಾತ್ರ ತುಲೆ ಅಭಿಷೇಕ್ ಮಿತ್ತ ಚೌಡಿ ಬರಡು ದೈದಿದ್ದು ಅಭಿಷೇಕ್ ಬಾಕಿ ತಗುಲ್ ದೂರ ಅಂತೋಡಣ್ಣ ಬಾಕಿ ತಗುಲ್ ದಯಮಲ್ತು ದೂರ ಅಂತೋಡು ಒಂಜಿ ಸೈಡ್ ಪೋಯ್ ಸರ್ತಿ ಭಿನ್ನಾಯಿ ನಂಚಿನ ಶಿವಾಜಿ ಫ್ರೆಂಡ್ಸ್ ಒಂಜಿ ಸೈಡ್ ಅನ್ಬೀಟೇಬಲ್ ಆದ ಇನ್ನಿತ ಒಂಜಿ ಫೈನಲ್ ಗೆ ರೀಚ್ ಆದಿನ ಮಲ್ಲಿಕಾರ್ಜುನ ಅಂಡ್ ಟೀಮ್ 9 ಜನಕ್ಕೆ ಮಾತ್ರ ಅವಕಾಶ ಹಗ್ಗದಲ್ಲಿ 9 ಜನ ಮಾತ್ರ ಎಷ್ಟು ಜನ ಇದ್ದಾರೆ ತುಲೆ ಅಣ್ಣ ಒಂದು ನಿಮಿಷ ಅವ್ರ ಮಂಡತೆ ಬಾಕಿ ಅವರು ಮುಟ್ಲಿಕ್ಕಿಲ್ಲ ದಯಮಾಡಿ ದೂರ ಅಂತಲ್ಲ ಅಣ್ಣ ನಮ್ಮ ಶಿವಾಜಿ ಫ್ರೆಂಡ್ಸ್ ಜತೆ ಜಮನರ್ಲ ಇಜ್ಜಂದಿನ ಕುಲು ದಯಮಲ್ತು ಚೂರು ಬಾರಿ ಕುಂತುಲೆ ಒಂದು ಈನಿತ್ತ ವೈಪಡ್ಸಿ ದಯಮಲ್ತು ವೈಪಡ್ಸಿ ಅಲ್ಲೇ ಬಲ್ಲಂಚಿ ಪೋತುಂಡು ಪೋಯ್ಜಿನ ಕುಲು ದಯಬನ್ ಬಾ ದಯಮಲ್ತದು ವೈಪಡ್ಸಿ ಬಿಡ್ಲೆ ಚೂರು ಎಂತ ಬಿಡ್ಲೆ ಅಕುಲ್ ರೆಡಿ ನೈಕುಲ್ ರೆಡಿ ಎತ್ತ ಒಂದು ಕೆಸರು ಒಂಜಿ ದಿನತ್ತ ಕಡೆತ್ತ ಪಂದ್ಯಾಟ ಆಯ್ರ ಸಾಧ್ಯತೆ ಉಂಡ ಅದು ಗೋಟ್ ಆಫ್ ಇಜ್ಜ ಮಾತಿರ್ಲ ತಾಟಿ ಬಿಟ್ಟು ಆಪುನು ಎರಡು ಟೀಮ್ಗಳ ನಮ್ಮ ಸಪೋರ್ಟ್ ಮಾಡ್ಕೊಡು ಆ ಟೀಮ್ಗೆ ಸಪೋರ್ಟ್ ಮಲ್ಪೋರ ಆ ಟೀಮ್ ದ ಪುದರ್ ಬಂದು ಬೊಬ್ಬೆ ಮಾಡೋಡು ಜೋರದ ಬೊಬ್ಬೆ ಶಿವಾಜಿ ಅಂಡ ಶಿವಾಜಿಗೆ ನೋಡು ಮಲ್ಲಿಕಾರ್ಜುನ್ ಅಂಡ ಮಲ್ಲಿಕಾರ್ಜುನ್ಗೆ ನೋಡು ರೆಡಿ ಆತ ಅಕುಲ್ ರೆಡಿ ಆತೇರಿ ಒಂದು ಸೆಮಿ ಫೈನಲ್ ದ ರಾಟನೆ ಪಂದ್ಯ ಮಲ್ಲಿಕಾರ್ಜುನ ಶಿವಾಜಿ ಆಡು ಜೋಕುಲ್ಲ ಫೈನಲ್ ಪಂದ್ಯ ಆಟಡು ಶಿವಾಜಿ ಫ್ರೆಂಡ್ಸ್ ವಿನ್ನರ್ಸ್ ಆತೇರಿ ಮಲ್ಲಿಕಾರ್ಜುನ್ ಅಂಡ್ ಟೀಮ್ ರನ್ನರ್ಸ್ ಆತು 8 ಫೈಟ್ ಕೊಡ್ತೇರಿ ಸೊ ಅಕ್ಲೆಗ್ಲ ಚೇರ್ ಮಲ್ಪುಗ ನನದು ಮುಗು ಅಣ್ಣನ ಕುಲು ಅಕ್ಕನ ಕುಲು ಏರ್ ಪೂರ ಜಪ್ಪೆರ ಬಾಕಿಂಡ ಮಾತೆರ್ಲ ಜಪ್ಪೋಡು ದಯಪಂಡ ರೈನ್ ಡ್ಯಾನ್ಸ್ ಬಾಕಿಂಡು ಒಂಜಿ ರೈನ್ ಡ್ಯಾನ್ಸ್ ದ ಕಾನ್ಸೆಪ್ಟ್ ಆರುಂಡು ಖಾಲಿ 10 ನಿಮಿಷದ ಅವಕಾಶ ಭಕ್ತ ಉಪ್ಪುಜಿ ಆಯ್ನಾತು ಬೇಗ ಏರ್ ಪೂರ ಜಪ್ಪೆರಲ್ಲ ಆಯ್ನಾತು ಬೇಗ ಜದ್ದು ಬರಡು ನಂಬುನ ಜೀವನಿ ರೈನ್ ಡ್ಯಾನ್ಸ್ ವ್ಯವಸ್ಥೆ ನೀರ್ದ ವ್ಯವಸ್ಥೆ ಅದನ್ನಾದ್ರು ನಡೆಯಲೇ ರಮಣತರ ನೀರ್ದ ವ್ಯವಸ್ಥೆ ಮಾಡ್ತಾರೆ ಮಾತೆರ್ಲ ಲಕ್ಕಿ ಗ್ರೌಂಡ್ ಬಬಿತಕ್ಕ ಬರೋಡಿಗೆ ಒಂದು ದಿವಂಗತ ಶಿವರಾಜ್ ಕೋಡಿಗೆರೆ ವೇದಿಕೆ ನಡೆದಿನ ಫ್ರೆಂಡ್ಸ್ ಕೋಡಿಗೆರೆ ಗಂಡಡೊಂದಿ ದಿನದ ಕಾರ್ಯಕ್ರಮ ಚಂಡಸ್ವರ ಮದ್ದಲೇದ ಸದ್ದು ವರಕೇನೆ ಇನ್ನಿತ ಕಾರ್ಯಕ್ರಮ ಪೊರ್ಲಾದಿತ್ತನ ಮಾತೆಲ್ಲ ಜತ್ತದ ರೊಟ್ಟಿ ಸ್ಟೆಪ್ ಬಾಡ್ರು ನನ್ನ
ನಿಮಿಷದಲ್ಲಿ ಹರಿಶ್ಚಂದ್ರ ಹೊಸಬಿಟ್ಟು ಕಾಲೇಜು ಇವಾಗ ಈ ಪ್ರಾಯದವರುಳ್ಳ ಕ್ರೀಡಾ ಸ್ಫೂರ್ತಿ Just trying to beat down the block if you hear me coming. ತುಳುನಾಡದ ಮಾತ ಪಿಲಿಕುಲ್ ನಡೆಯುತ್ತೆ. ನಮ್ಮ ಕೋಡಿಕೆರಡು ಪಿಲಿಕಿಲಿಗಂತೂ ಗಮನಿಸಿ. ಮಿತ್ತಡು ಅಂತಂದ್ರೆ ಅಣ್ಣನ ಕಡೆ ಬಾಕಿ ಇತ್ತನ ಬಲೆ ಟ್ಯಾಂಕ್ ಅರ್ಧ ನೀರು ಖಾಲಿ ಆಗಲಿಲ್ಲ ಮಾತ್ರ.
ಎಬಿಕೊರ್ದಕ್ಕೇನು ಪಾರ್ದನ ನಮ್ಮೂರು ಕಮ್ಮೆನ ಎಬಿಕೊರ್ದಕ್ಕೇನು ಪಾರ್ದನ ದೂರದ ಮಾಡೋಳು ದೈವಳೆ ನರ್ತನ ಅಭಯದ ನುಡಿ ಕೆಂಡನ ನಂಬುನ ಜೀವಗೆ ಇಂಬುನು ಕೊರ್ಪಿನ ನಮ್ಮೂರ ಸತ್ಯನ ಸಂಗೀತ ನಲಿತುಗ ಅಭಿಷೇಕ್ ಅಭಿ ಕಮೆರೆಯ ತುರುವೆರೆ ಮಣ್ಣು ಅಭಿ ಓಳಿತಿನ ಸ್ಟೇಜ್ ಅಲ್ಪ ಬರೋಡು ಅಭಿ ನೇತಾಜಿ ನಗರ ಚಂಡಸ್ವರ ಮದ್ದಲೇದ ಸದ್ದು ವರಕೇನೆ ಟ್ಯಾಂಕರ್ದ ನೀರು ಖಾಲಿ ಹಿಡ್ಕೊಂಡು ಬರ್ತೇವಲ್ಲ Exclusive MCB B. ಮಾತ್ರೆಗಳ ಉಡುಜಿಲ್ಲಿ ಸ್ವಲ್ಪ ಸಂದ ಒಂದು ನನ್ನ ದುಂಬುಗು ಸಮಾರಂಭ ಪ್ರತಿ ವರ್ಷ ಒಂದು 2ನೇ ವರ್ಷ ನಮ್ಮ ಫ್ರೆಂಡ್ಸ್ ಕೋಡಿಕೆ ತಗೊಳ್ಳು ಮಲ್ತಿನಂಚಿನ ತುಳುನಾಡ ಮಣ್ಣ ಕಮ್ಮಿನ ಕಂಡೊಡಂದಿನ ಈ ಒಂಜಿ ಲೇಸ್ದ ಸಮಾರಂಭ ಮಾತಿರಲಿಲ್ಲ ಅಭಿನಂದನೆ ಸಲ್ಲಿಸ ಒಂದು ಒಂತೆ ಹೊರತು ಮಾತ್ರ ಸಭಾ ಕಾರ್ಯಕ್ರಮ ಐದು ಬಹುಮಾನ ವಿತರಣೆ ಉಂಟು ಈ ಒಂಜಿ ಲೇಸನ್ನು ಅಭಿಷೇಕ್ ಮೇರು ನಡಪದ್ಕೊಂಡು ಬಂದು ಕೇನೊಂದಿಲ್ಲ ಫ್ರೆಂಡ್ಸ್ ಕೋಡಿಗೆ ರಿಜಿಸ್ಟರ್ಡ್ ತುಳುನಾಡ ಮಣ್ಣ ಕಮ್ಮಿಣ ಕಂಡೊಡಂಜಿ ದಿನತ ಕಂಡದ ಗೊಬ್ಬುಲು ಮಾತ ಮುಗಿದನು ನನ್ನ ತುಂಬುಗು ಸಭಾ ಕಾರ್ಯಕ್ರಮ ನಡಪೆರಡು ಐಟ್ ವಿನ್ನರ್ಸ್ ನಕ್ಲಿಗೆ ಇನಾಮ ಗೊರ್ರೆಂಡು ಅಂಚಾದೆ ಮಾತ ಅಣ್ಣನಕ್ಕೆಲ್ಲ ಆಯ್ನಾತ ಬೇಗ ಮತ್ತರ್ಮದ ಎದುರು ತೋಜಿನ ಚೇರ್ಸ್ ಬದುಕುಲ್ಲೋಡು ಬಂದು ಕೇಳ್ಪ ಕಾರ್ತಿಕ್ ಕಾಂಡೇರ್ದ ಬಯ್ಯ ಮುಟ್ಟ ನಮ್ಮ ಇರುವೆಲ್ಲ ಜಿಂಜ ಜನ ಪಾತಿರ್ದ ಅವು ಪಾತಾಡು ಅವೇತು ಹೆಚ್ಚು ಕಮ್ಮಿ ಇತ್ತನಲ್ಲ ಒಂದು ವೇಳೆ ತಪ್ಪು ಶಬ್ದಗಳು ಪತ್ತಿತ್ತನ ದಯದಿದ್ದು ಮಾತಿರಲ್ಲ ಮಾಪ್ ಮಾಡ್ಬಿಡಕ್ಕೆ ಏನೊಂದು ಕಾಂಡೇಡ್ದಿಂಚಿ ಎಂಗಳು ಈ ಒಂಜಿ ಕಲಾಕುಂಭ ತಂಡ ಈ ಒಂಜಿ ನಿರ್ವಹಣೆ ಮಾಡಿದ ಅವಕಾಶ ಕೋರಿನಗಳಿಗೆ ನಮ್ಮ ಫ್ರೆಂಡ್ಸ್ ಕೋಡಿಗೆ ಇಡೀ ತಂಡಗೂ ಅಭಿನಂದನೆ ಸಲ್ಲಿಸ ಒಂದು ಕಾರ್ತಿಕ್ ವಿಶೇಷವಾದ ಕಾಂಡೇಡಿಂಚಿ ಕಂಡೊಳಿತದ ಈ ಒಂಜಿ ಸೇವೆಯನ್ನು ಮಲ್ದಿರು ಅರೆಗೆ ಉಡಲ್ ಜಿಂಜಿ ಸ್ವಲ್ಪ ಸಂದ ಒಂದು ನಾನು ತುಂಬ ಅಭಿಷೇಕ್ ಈ ಒಂಜಿ ಲೇಸ್ ನಡಪಡು ಬಂದು ಕೇಳೋದಿಲ್ಲ ಚೆಕ್ ಹಲೋ ಟೆಸ್ಟ್ ಎಸ್ ಬತ್ತಿ ಬಿನ್ನೆರಡು ಮಾತಿರಲ್ಲ ಚೇರ್ ನಿಕಲ್ ಐತಿನ ಮಾತಿರಲ್ಲ ವೇದಿಕೆದ ಮಿತ್ತಿ ನಮ್ಮ ಮಾತ ಚೇರ್ ಪಾಡ್ದು ಕುಲ್ಲೋಡು ಬಂದು ವಿನ್ನೈಪ ಮಲ್ತಂದುಲ್ಲ ಫ್ರೆಂಡ್ಸ್ ಕೋಡಿಕೆರೆ ರಿಜಿಸ್ಟರ್ ಮುತಾಲಿ ಕೇಡು ತುಳುನಾಡ ಮನ್ನ ಕಮ್ಮೇನ ಕಂಡಡೊಂಜಿ ಇಂದತ ಕಾರ್ಯಕ್ರಮ ಈತ ಪುರ್ಲಾವಡು ಬಂದನಗ ನಿಕ್ಕಲು ಬಹುಮುಖ್ಯವಾದ ಕಾರಣ ಆದಪ್ಪ ಅಂಚದು ಪುನಗ ಬಂದುಲೆ ತುಳುನಾಡುದ ಪಿರ್ಮೆ ತುಳುನಾಡುದ ಕಮ್ಮೆನ ಈತ ಊರೊರ್ಮೆ ಪಸರೋಡ ಅಂಡ
ತುಳುನಾಡದ ನಮ್ಮ ಆಚಾರ ವಿಚಾರ ಕಲೆ ಕಂಬುಲ ಕಾರ್ಮಿಕ ನೇಮ ನೆಕ್ ಬಹುಮುಖ್ಯವಾದ ಕಾರಣ ಆಪುಡು. ಬಹುಮುಖ್ಯವಾದ ಕಾರಣ ಆಯ್ರೆ ನೆಕ್ ನಮ್ಮ ಹಿರಿಯಕ್ಕೆಲ್ಲ ಕಾರಣ ಆದುಪ್ಪರು ಅನ್ಸದು ಪುನಗ ಹಿರಿಯಕ್ಲೆಗ ಅಡ್ಡ ಊರೊಂದು ಈ ಕಾರ್ಯಕ್ರಮನ ದುಂಬ ತಕೊಂಡೊಂದಿಲ್ಲ. ಸೊ ಬತ್ತಿ ಮಾತಿರ್ಲ ವಿನ್ನೇರಿ ಒರ ಮೋಕೆಡೆ ತುಳುನಾಡಿಗೆ ಜೈಕಾರ ಪಾಡುನ ಮುಖ್ಯನ ಈ ಕಾರ್ಯಕ್ರಮನ ದುಂಬ ತಕೊಂಡಕ ಬಂದಕೇನುವ ಎಸ್ ಮಾತಿರ್ಲ ಒಟ್ಟಿಗೆ ಸೇರ್ದೆ ಜೈ ತುಳುನಾಡು ಬಂತಾನೆ. ಎಸ್ 3, 2, 1 ಜೈ. ಯಾವೊಂದಿಜಿ ಜೈ ಜೈ ಸೊಲ್ಮೆಲು ನನ್ನ ದುಂಬದ ಕಾರ್ಯಕ್ರಮ ನಮ್ಮ ಸರ್ವಾಧ್ಯಕ್ಷರಾಯನಂಚಿನ ನಿಕಟ ಪೂರ್ವ ಅಧ್ಯಕ್ಷರು ಶ್ರೀ ಮಹಾಗಣಪತಿ ದೇವಸ್ಥಾನ ಗಣೇಶಪುರ ಕೈಕಂಬ ನೆತ್ತ ಅಧ್ಯಕ್ಷರಾಯನಂಚಿನ ಶ್ರೀ ಧರ್ಮೇಂದ್ರ ಗಣೇಶಪುರ ಮೆರಣ ಮಿತ್ರಮೇದ ವೇದಿಕೆ ಗೊಂಚು ಜೋರಾಯನ ಒಂಜಿ ಕೈ ತಾಡಿದ ಮುಖೇನ ಸೊಲ್ಮೆ ಸಂದೇಹ ತಮ್ಮಲ್ತನ್ವೆ ಅಂಚನೆ ಸಹನ್ ಅಮೀನ್ ಬಿಂದ್ರೆ ಮಿರಲ್ಲ ಈ ಕಾರ್ಯಕ್ರಮಕ್ಕೆ ಮಿತ್ರಮೇದ ವೇದಿಕೆಗೆ ಮೋಕಿಡೆ ಎದುಕೊಂಡಲ್ಲ ಅಂಚನೆ ಚಂದ್ರ ಶೆಟ್ಟಿ ಪೇಜಾವರ ಮೇರೆಗೊಂದು ಜೋರಾಯನ ಒಂಜಿ ಕೈ ತಾಡಿದ ಮುಖೇನ ನಮ್ಮ ವೇದಿಕೆಗೆ ಲೆತ್ತೊಂದಲ್ಲ ಐತೊಟ್ಟುಗು ಶ್ರೀಯುತ ವಿಜಯ ಅಮೀನ್ ಕೋಡಿಕೆರೆ ಮೀರ್ಲಾ ಮಿತ್ರಮೇದ ವೇದಿಕೆಗೆ ಬೆಳು ಬಂದ ಭಿನ್ನೈತ ಮಲ್ತೊಂದಲ್ಲ ಐತೊಟ್ಟುಗು ನಮ್ಮ ಶ್ರೀ ನಾಗೇಶ್ ಪೂಜಾರಿ ತೋಕೂರು ಮೇರ್ಲಾ ಮಿತ್ರಮೇದ ವೇದಿಕೆಗೆ ಬರ್ತದೆ ಆಸಿನ ರಾಡು ಪಂದಕ್ಕೆ ಅನ್ನೋದಲ್ಲ ಐತೊಟ್ಟುಗು ರಾಮನಗರ ತೋಕೂರದ ಶ್ರೀ ಗಂಗಾಧರ ಶೆಟ್ಟಿ ರಾಮನಗರ ತೋಕೂರು ಮೇರ್ಲಾ ಮಿತ್ರಮೇದ ವೇದಿಕೆಗೆ ಬರ್ತದೆ ಆಸಿನ ರಾಡು ಪಂದಕ್ಕೆ ಅನ್ನೋದಲ್ಲ ಐತೊಟ್ಟುಗು ಜಗದೀಶ್ ಶೆಟ್ಟಿ ಮಂಚೆಕಲ್ಲು ಶಿರ್ವ ಮೇರ್ಲಾ ಮಿತ್ರಮೇದ ವೇದಿಕೆಗೆ ಬರ್ತದೆ ಈ ಕಾರ್ಯಕ್ರಮಕ್ಕೆ ಎದ್ಕೊಳ್ಳೋದಲ್ಲ ಶ್ರೀಮತಿ ಕವಿತಾ ಶೆಟ್ಟಿ ಮಂಚಿಕಲ್ಲು ಶಿರ್ವ ಮೇರ್ಲಾ ಮಿತ್ರಮೇದ ವೇದಿಕೆಗೆ ಬರ್ತದೆ ಆಸಿನ ರಾಡು ಪಂದಕ್ಕೆ ಅನ್ನೋದಲ್ಲ ಐದೊಟ್ಟುಗು ಸದಾಶಿವ ಶೆಟ್ಟಿ ಫ್ರೆಂಡ್ಸ್ ಕೋಡಿಕೆರೆ ನೆತ್ತ ಅಧ್ಯಕ್ಷರಾಯನ ಮೇರ್ಲಾ ಮಿತ್ರಮೇದ ವೇದಿಕೆ ಬರ್ತದೆ ಆಸಿನ ರಾಡು ಪಂದಕ್ಕೆ ಅನ್ನೋದಲ್ಲ ಐದೊಟ್ಟುಗು ನಮ್ಮ ರಮೇಶ್ ಭಟ್ ಸರ್ ನಿವೃತ್ತ ಅಧ್ಯಾಪಕರಾಯನಂಚಿನ ರಮೇಶ್ ಭಟ್ ಸರ್ ಮಿತ್ರಮೇದ ವೇದಿಕೆ ಬರ್ತದೆ ಆಸಿನ ರಾಡು ಪಂದಕ್ಕೆ ಅನ್ನೋದಲ್ಲ ಐದೊಟ್ಟುಗು ರಮನಾಥ್ ಕೋಡಿಕೆರೆ ಮೇರ್ಲಾ ಮಿತ್ರಮೇದ ವೇದಿಕೆಗೆ ಬರ್ತದೆ ಆಸಿನ ರಾಡು ಪಂದಕ್ಕೆ ಅನ್ನೋದಿಲ್ಲ ಸಂಚನೆ ಕಲಾ ಕುಂಭದ ನಮಕ್ ಕಾಣಿರ್ದಿಂಚಿ ಬಯ್ಯ ಮುಟ್ಟ ನಮಕ್ ಮಾತಿರ್ಲ ಗರ್ದು ಗೌಜಿಡಿ ನಮಕ್ ಮಾತಿರ್ಲ ಪ್ರೋತ್ಸಾಹ ಮಾಡ್ತದೆ ಕನ್ನಡ ಜಪ್ಪು ನಕ್ಲಿ ಮಾತಿರ್ಲಿ ಪ್ರೋತ್ಸಾಹ ಮಾಡ್ತದೆ ನಂಚನ ನಮ್ಮ ಕಲಾ ಕುಂಭದ ನಾಗೇಶ್ ಕುಲಾಲ್ ಮೇರ್ಲಾ ಮಿತ್ರಮೇದ ವೇದಿಕೆ ಬತ್ತು ಆಸಿನ ರಾಡು ಬಂದಕ್ಕೆ ಅನ್ನೋದಿಲ್ಲ ಐದೊಟ್ಟುಗು ಚಿಂಟು ಪ್ರೇರಣ ಮಿತ್ರಮೇದ ವೇದಿಕೆ ಬತ್ತ ಆಸಿನ ರಾಡು ಬಂದಕ್ಕೆ ಅನ್ನೋದಿಲ್ಲ ಎಸ್ ಅಂಜನೇಯನ ಎಂಬುದ ಸ್ವಾಗತ ಭಾಷಣ ನಮ್ಮ ಭಾಗ್ಯಚಂದ್ರ ಭಟ್ ಮೇರೆ ಮಲ್ಪೋಡ್ ಬಂದ ವಿನ್ನಯಪಕ್ಕೆ ಅನ್ನೋದಿಲ್ಲ ಐದೊಟ್ಟುಗು ಕವಿತಾ ಮೇರ್ಲಾ ಮಿತ್ರಮೇದ ವೇದಿಕೆ ಬತ್ ವಿನಯಪ ಮಲ್ತೋಡು ಬಂದಕ್ಕೆ ಅನ್ನೋದಿಲ್ಲ ಒವೇ ಒಂಜಿ ಕಾರ್ಯಕ್ರಮಕ್ಕೂ ನಮ್ಮ ಬಿನ್ನೇರಿನ ಮಿತ್ರ ಚಾವಡಿಗೆ ಲೆತ್ತಿ ಬೊಕ್ಕ ಅಕಲೇನ ಸ್ವಾಗತ ಮಾಡ್ಪುಣ ಎಂಕಲ್ನ ಒಂಜಿ ಸಂಘದ ಆದ್ಯ ಕರ್ತವ್ಯ ಅಂಚಾದ ಪನಗ ಇನಿತ ಈ ಒಂಜಿ ನಮ್ಮ ಕೆಸರದ ಗೊಬ್ಬುದ ಕಾರ್ಯಕ್ರಮದ ಮುಕ್ತಾಯ ಸಮಾರಂಭ ಮಲ್ಪರಲ್ಲ ಕಾಂಡೆಡ್ದು ಬಯ್ಯ ಮೂಟ ಮಾತೆರ್ನ ಸಹಕಾರೋಡು ಅಂಚೆನೆ ಊರ್ದಕ್ಲ ಸಹಕಾರೋಡು ಈ ಒಂಜಿ ಕಾರ್ಯಕ್ರಮ
ಎರಡನೇ ವರ್ಷೋಡು ಭಾರಿ ಯಶಸ್ವಿಯಾದ ನಡತಂಡೆ ನೆಕ್ ಎಂಕ್ಲ ಸಂಘದಕ್ಕಲ್ನ ಒಂಜಿ ಕಾರ್ಯಕರ್ತೆಯರ್ನ ಶ್ರಮ ಹೊಡ್ದಲ್ಲ ಬಾಕಿದ ಊರ್ದಕ್ಕನ ಸಹಕಾರೊಡೆ ಒಂದು ಆತಿನಿಂದ ಬಂಡ್ರೆ ಅನ್ನಂಜಿ ಹೆಮ್ಮೆ ಪಡೆಪ ದಯವಂಡಾಗ ಒಂಜಿ ಕಾರ್ಯಕ್ರಮ ನಡೆಪಡೋಂದ ಅಂಡ ಖಾಲಿ ಸಂಘದಕ್ಕೆ ನಡೆದ ಸಾಧ್ಯ ಅಜ್ಜಿ ಐಕೆ ಊರ್ದಕ್ಕನ ಸಹಕಾರ ಕೊಡು ಅಂಚೆನೆ ಮಹನೀಯರನ್ನ ಸಹಕಾರ ಎಲ್ಲ ಬೋರ್ಡು ಎಂಕ್ಲಿಗೆ ಅದಕ್ಕೋಸ್ಕರ ಕಾಂಡದ ಹೊರತುಗು ಎಂಕುಲು ಉದ್ಘಾಟನಾ ಸಮಾರಂಭ ಮಲ್ದ ಬಯ್ಯದ ಹೊರತುಗು ಈ ಮುಕ್ತಾಯ ಸಮಾರಂಭಗೂ ಬಹುಮಾನ ವಿತರಣೆದ ಒಟ್ಟು ಮುಕ್ತಾಯ ಸಮಾರಂಭ ಮಲ್ಪರಲ್ಲ ಐತ ಇನ್ನಿತ ಈ ಅಧ್ಯಕ್ಷ ಸ್ಥಾನ ಪಡೆಯೊಂದಿತ್ತಿನ ಧರ್ಮೇಂದ್ರ ಗಣೇಶ್ಪುರ ಮೇರೆನೆ ಮೇರಣಿ ರಮನಾಥ್ ಮೇರೆ ಮಿತ್ರಮದ ವೇದಿಕೆಗೆ ಬಂದಿದ್ದು ಸ್ವಾಗತ ಶಾಲೆ ಪಾಡು ಬಂದಿಗೆ ಭಿನ್ನೈತ ಮಲ್ತಂದುಲ್ಲ ಚಿಕ್ ಅಂಚೆನೆ ಈ ಕಂಡ ಒಂಜಿ ಈತ ಸೋಕಾವಡೊಂದಾಂಡ ಇತ್ತದ ದುಂಬದ ಕಾಲೋಡು ಮಾತ ಇರುಕಟ್ಟು ದತ್ತೊಂದಿತ್ತೇರು ಆಂಡ ಇತ್ತೆ ಅವ ಅಸಾಧ್ಯ ಐಕೋಸ್ಕರ ಎಂಕುಲ್ ಏತ ಸರ್ತಿ ಲೆತ್ತಾನ ಐಕ ಆತ ಸರ್ತಿ ಎಲ್ಲ ಹೂಂ ಕೊಟ್ಟುದು ಆರ್ನ ಒಂಜಿ JCB ಅವಾರ್ಡ್ ಅತ್ತಡ ಹಿತಾಚಿ ಅವಾರ್ಡ್ ಅತ್ತ ಟ್ರ್ಯಾಕ್ಟರ್ ಅವಾರ್ಡ್ ಪ್ರತಿ ಸರ್ಪಲ ವರ್ಷ ಹೋದ ವರ್ಷಲ ಕಡಪುಡ್ದೇರು ಈ ಸತ್ತಿಲ್ಲ ನಾವು ಎಂಕಲ್ ಹೆಚ್ಚಾದ ಕಡಪುಡ್ದು ಎಂಕಲ್ ಒಟ್ಟು ಸಂಪೂರ್ಣ ಸಹಕಾರ ಕೊಡ್ತೀನಿ ಅಂಜಿತ್ತಿನ ಚಂದ್ರಕಾಂತ ಶೆಟ್ಟಿ ಪೇಜಾವರ ಮೇರೆಲ್ಲ ಸ್ವಾಗತ ಮಲ್ತೊಂದಲ್ಲ ಆರೆಗೆ ನಾಗರಾಜ್ ಕೋಡಿಕೆರೆ ಮೇರೆ ಮಿತ್ರನೂರು ವೇದಿಕೆ ಬರ್ತದೆ ಶಾಲೆನೆ ಮಹಾನೈತ ಮಲ್ತೊಡು ಬಂದಿಗೆ ಅನ್ನೋದಿಲ್ಲ ನಾಗರಾಜ್ ಕೋಡಿಕೆರೆ ಓಲಿತ್ತನ ಬಂದನಾಗ ಮಿತ್ರನೂರು ವೇದಿಕೆ ಬಿಡು ಬಂದು ಭಿನ್ನೈತ ಮಲ್ತೊಂದುಲ್ಲ ಕಮಲಾಶ್ ಕೋಡಿಕೆರೆ ಮೇರೆ ಮಿತ್ರನೂರು ವೇದಿಕೆ ಬರ್ತದೆ ಶಾಲೆ ಮಹಾನೈತ ಮಲ್ತೊಡು ಬಂದಿಗೆ ಅನ್ನೋದಲ್ಲ ಅಂಚನೆ ಎಂಕಲ ಈ ಕಾರ್ಯಕ್ರಮಕ್ಕೂ ಎಂಕುಲು ಎತ್ತಿ ಸಾತಗೆ ಎಂಕಲ ಸಹಕಾರ ಉಂಡು ಎಂಕುಲ ಬದ್ದದೆ ನಿಖಲ ಒಟ್ಟಿಗೆ ಸೇರುವ ಬಂಡದು ಆತ ದೂರೋಡದು ಇಡ ಬೈದಿನ ಜಗದೀಶ ಶೆಟ್ಟಿ ಮಂಚಕಲ್ ಶಿರುವ ಮೇರೆಲ್ಲ ಎಂಕಲ ಈ ಕಾರ್ಯಕ್ರಮ ಸ್ವಾಗತ ಮಾಡ್ತಂದಲ್ಲ ಆರೆಗೆ ಮೇರೆಗೆ ಆದಿತ್ಯ ಮೇರೆ ಮಿತ್ರಮೇದ ವೇದಿಕೆಗೆ ಬರ್ತದೆ ಶಾಲೆನ ಮಾನೈತ ಮಲ್ತೊಂಡು ಬಂದಿಗೆ ಅನ್ನೋದಲ್ಲ ಒಂದು ಜೋರಾನ ಕೈ ತಾಟಿದ ಸ್ವರ ಬತ್ತನ ಬಂದಾನಾಗ ಭಾರಿ ಪುರ್ಲ ಕಮ್ಮೆನ ಅಂಚೆನೆ ನಮ್ಮ ಈ ಕಾರ್ಯಕ್ರಮಗೂ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಲೆತ್ತಿಪೆಟ್ಟಿಗೆ ಯಾನು ಬೆರಿಸಾಯದಿಲ್ಲ ನಿಕುಲ್ ದುಂಪೋಲೆ ಪಂಪಿನ ಒಂಜಿ ಭರವಸೆಯನ್ನು ಕೊಡ್ದು ಪ್ರತಿಯೊಂದು ವಿಷಯ ಇಲ್ಲ ಆರ್ಥಿಕವಾದ ಅವಾರ್ಡ್ ಅತ್ತಂದಾಂಡ ಬೇತೆ ಸಹಕಾರೋಡ ಅವಾರ್ಡ್ ಪ್ರತಿ ಸರ್ತಿಲ ಎಂಕ್ಲೆ ಬೆರಿಸಾಯದ ಒಂದು ದಿನ ನಮ್ಮ ಊರ್ದಾರೆ ಆಯ್ನ ವಸಂತ ಕುಲಾಲ್ ಮೇರೆನ್ನ ಯಾನು ಮಿತ್ರ ವೇದಿಕೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ಆರೆಗೆ ಮೇರೆಗೆ ಶಶಿಧರ್ ಭಟ್ ಮೇರೆ ಮಿತ್ರಮೇದ ವೇದಿಕೆಗೆ ಬರ್ತದೆ ಶಾಲು ಪಾಡು ಬಂದ್ರೆ ಭಿನ್ನ ಇಪ್ಪ ಮಲ್ತಂದಲ್ಲ ಅಂಚನೆ ಕುಡೊಂಜಿ ಮುಖ್ಯ ಅತಿಥಿ ಆಯ್ನಂದಿತ್ತಿನ ನಮ್ಮ ಗೆಳೆಯರ ಬಳಗ ನೆತ್ತ ಸ್ಥಾಪನಾ ಅಧ್ಯಕ್ಷರಾಯನ ನಾಗೇಶ್ ಪೂಜಾರಿ ಮೇರೆನ್ನ ಮಿತ್ತ ಚಾವಡಿ ಲೆತ್ತೊಂದುಲ್ಲ ಆರೆಗೆ ಮೇರೆಗೆ ಜನಾರ್ದನ ಕೋಡಿಕೆರೆ ಮೇರೆ ಮಿತ್ರಮೇದ ವೇದಿಕೆ ಬರ್ತದೆ ಶಾಲೆ ಪಾಡ್ದ ಮಾನೈತ ಮಲ್ತೊಡು ಬಂದಿಗೆ ಅನ್ನೋದಲ್ಲ
ಸಹನ ಅಂಚೆನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಲೆತ್ತಿಪೇಟೆಗೆ ಯಾನ್ಲ ನಿಕ್ಲು ಬೆರಿಸಾಯದಿಲ್ಲ ನಿಕ್ಕಲು ಕಾರ್ಯಕ್ರಮ ಮುಂದುವರಿಪ್ಲೆ ಎಂದು ಭರವಸೆ ಕೊಡ್ದು ಇನಿ ಈ ಮುಕ್ತಾಯ ಸಮಾರಂಭ 5 ದಿನ ಸಹಾನ ಅಮೀನ್ ಬೆಂಗ್ರೆ ಮೇರೆನ್ನ ಮಿತ್ರ ಚಾವಡಿ ಸ್ವಾಗತ ಮಲ್ತೊಂದಲ್ಲ ಆರೆಗೆ ಮೇರೆಗೆ ಶ್ರೀಕಾಂತ್ ಮೇರೆ ಮಿತ್ರ ಮೀದ ವೇದಿಕೆಗೆ ಬತ್ತದ ಶಾಲೆದ ಮಾನಾತಿಗ ಮಲ್ಪಡು ಬಂದು ಭಿನ್ನೈಪ ಮಲ್ತೊಂದಲ್ಲ ಅಂಚನೆ ನನೊಂಜಿ ಮುಖ್ಯ ಅತಿಥಿ ಆಯ್ನಂಚಿನ ಕವಿತಾ ಶೆಟ್ಟಿ ಮಂಜಕಾಲ್ ಮೇರೆನ್ನ ಮಿತ್ರ ಸಾಗಡೆ ಸ್ವಾಗತ ಮಲ್ತೊಂದಿಲ್ಲ ಆರೆಗೆ ಪ್ರಮಿಳ ಮೇರೆ ಮಿತ್ರ ಮೀದ ವೇದಿಕೆ ಬತ್ತದ ಶಾಲೆದ ಮಾನೈತಿ ಮಲ್ತೊಂಡು ಬಂದು ಭಿನ್ನೈಪ ಮಲ್ತೊಂದುಲ್ಲ ಅಂಚನೆ ನಮ್ಮ ಗೆಳೆಯರ ಬಳಗ ನೆತ್ತ ಕಾರ್ಯದರ್ಶಿ ಬಣ್ಣಗ ಗೆಳೆಯರ ಬಳಗ ಫ್ರೆಂಡ್ಸ್ ಕೋಡಿಗಿರ ಮಾತ ದೇವರೊಬ್ಬನೇ ನಾಮ ಹಲವು ಪಣ್ಲಕ ಸಂಸ್ಥೆ ಬೇತೆ ಬೇತೆ ಅಣ್ಣ ಮೂಲ ಉದ್ದೇಶ ಒಂಜೆ ಮಾತೇರ್ನಲ್ಲ ಸಂಘ ಪರಿವಾರ ಒಟ್ಟಾವಡೊಂದು ಅಂಚೆ ನಿಖಲ ಅಕ್ಕಲ ಸಹಕಾರಡ್ಲ ಎಂಕಲ ಏನು ಕೆಲಸ ಭಾರಿ ಪೊರ್ಲುಡಾತಂಡು ಅಂಚ ಐತ ಕಾರ್ಯದರ್ಶಿ ಆಯ್ನ ಗಂಗಾಧರ ಶೆಟ್ಟಿ ಮೇರೆಲ್ಲ ಮಿತ್ರ ಚಾವಡಿ ಉಳ್ಳೇರು ಆರೆಗೆ ದಯಾನಂದ ಆಚಾರ್ಯ ಮೇರೆ ಮಿತ್ರ ಮೀದ ವೇದಿಕೆಗೆ ಬತ್ತದ ಶಾಲೆದ ಮಾನೈತ ಮಲ್ತೊಡು ಬಂದು ಭಿನ್ನೈತ ಮಲ್ತೊಂದುಲ್ಲ ಅಂಚೆನೆ ಎಂಕಲ ಸಂಘದ ಅಧ್ಯಕ್ಷರು ಆರು ಅಧ್ಯಕ್ಷರು ಪಣ್ಪಿನ ಹೇಳ್ದ ಎಂಕಲ ಸಂಘದ ಇತಿಹಾಸದ ಉರುವಾರಿ ಕಾಂಡೇಡ್ದು ಬಯ್ಯ ಮೂಟ ಈ ಬೇರೆಡೆ ಆರು ರಾತ್ರಿ ಬಗೆಲ್ಲ ಇಟ್ಟೇ ಇತ್ತೇರಿ ಈತೊಂಜಿ ಪೊರ್ಲುಡು ಆವಡೊಂದು ಆಂಡ ಆರ್ನ ಒಂಜಿ ಶ್ರಮ ಮೀದಿ ನಂಜಿತ್ತಿನ ಒಂಜಿ ಸಹಕಾರ ಉಂಡು ಪ್ರತಿ ಒಂಜಿ ವಿಷಯ ಇಡ್ಲ ಒಂಜಿ ಕುಡ್ಲಾಗ್ಬೋದು ಒಂಜಿ ವಸ್ತು ಕಣಪಿನ ಆವಡು ಆ ಥರ ಬಾಕಿದ ಬೇತೆ ಬೇತಕ್ಲ ಪಾತೇರು ಆವಡು ಈ ಸತಿ ಎಡ್ಡ ರೀತಿ ಶ್ರಮ ಬಿಡ್ತೇರೆ ಆರು ಸದಾಶಿವ ಶೆಟ್ಟಿ ಆರೆನ್ನ ಮಿತ್ರ ಚಾವಡಿ ಉಳ್ಳೇರು ಆರೆಗ್ಲ ಒಂಜಿ ಎಂಗ್ಲ ಮೇರೆಗೆ ವೈಶಾಖ್ ಕುಲಾಯ್ ಮೇರೆ ಮಿತ್ರ ಮೀದ ವೇದಿಕೆ ಬತ್ತದ ಶಾಲೆ ಪಾಡ್ದು ಮಾನೈತೆ ಸಂದೈತ ಮಲ್ತೊಂಡು ಬಂದು ಭಿನ್ನೈಪ ಮಲ್ತೊಂದುಲ್ಲ ಒಂದು ಜೋರಾಗಿ ಕೈ ಕಾಟಿದ ಮುಖೇನ ನಿಕಲ ಪ್ರೋತ್ಸಾಹ ನನ್ನ ಉಟ್ಪಡು ಬಂದ ಭಿನ್ನೈಪ ಎಂಕಲ ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ತುಕೊರ್ನ ಮಾತೆರೆಗಳ ಒಂಜಿ ಸೊಲ್ಮೆಲ ಸಂದ ಒಂದು ಈ ಕಾರ್ಯಕ್ರಮ ವಿಷಯವಾದ ನಮ್ಮ ಇನ್ನಿತ ಮುಖ್ಯ ಅತಿಥಿಯಾಯನ ವಸಂತ ಕುಲಾಲ್ ನಮ್ಮ ಈ ಕಾರ್ಯಕ್ರಮದ ರಡ್ಡು ಹಿತ ನುಡಿನ ಕೊಡೋಡೊಂದು ಅರಡ ಕೇಳೊಂದು ಇಲ್ಲ ಸಂಕ್ಷಿಪ್ತವಾದ ದಯವಂಡ ಸಮಯದ ಅಭಾವ ವಸಂತ ಕುಲಾಲ್ ಸಂಕ್ಷಿಪ್ತವಾದ ಸಮಯದ ಅಭಾವ ಚಿಕ್ಕದಾದ ಸೊಕ್ಕದಾಗಿರಬೇಕು. ಹರಿ ಓಂ ದಯಪಂಡ ಕಾಂಡೆರ್ದು ಇತ್ತೆ ರಾತ್ರಿ ಮುಟ್ಟ ಸೂರ್ಯೋದಯರ್ದು ಸೂರ್ಯ ಹಸ್ತ ಮುಟ್ಟ ಕಂಡೋಡು ಬೆನ್ಪಿನ ಅಜೆಂಡ ಕಂಡೋಡೊಂಜಿ ಗೊಬ್ಬುಣ ಐತ ಬಡವು ಎಂಚಿನ ಪನ್ಪಿನ ಎಂಕಲೆ ಗೊತ್ತುತ್ತೆ ನಾನೆ ಇನಿಕ್ಕೆ
ಎನ್ನ 51 ವರ್ಷ ದಾಟುನಂಚಿನ ಈ ಸಂದರ್ಭಡು ಎಂಗಳು ಎಲ್ಲಿ ಪುನಗ ಈ ಬೆಣ್ಣಿದ ಕಂಡೋಡೆ ಬೆಲೆ ತಿನ್ನಕಳು ಅಂಚಾದ ಪುನಗ ಪ್ರತಿ ಒರೆಯಾಗಲೈತೆ ಆಯಾಸವಾದ ಸ್ಪಷ್ಟವಾದ ಉಂಡು ಇಲ್ಲಾಡ್ಬೋದು ರೆಡ್ ಬಂಜಿಗೆ ಬಡ ಉದ್ದೆ ತನಗ ಬನ್ಕ ಆ ಸಂದರ್ಭಡು ಯಾನ ನಿಕಲ ಸಮಯವನ್ನು ಜಾಸ್ತಿ ಆದ ತಿನ್ನಂದ ದಯಮಿಲ್ತದೆ ದೇವರ್ಲ ಎಂಕೊಂಚೂರು ಒಂದು ಆತ ಎಂದು ಮಲ್ಪಯ್ಯಾರ ಇದಕ್ಕೋಸ್ಕರ ಯಾನ ಅಧ್ಯಕ್ಷ ಕೇಂಡೆ 5-10 ನಿಮಿಷ ದಯಪಂಡ ಎಂಕುಲು ಇಂಡಸ್ಟ್ರಿಡ್ ಯಾನು ಜಾಸ್ತಿ ಟ್ರೈನರ್ ಆದ ಪುನರ್ದೋಸ್ಕರ ಎಂಕಿ ಇವರ ಭಾಷಣ ಮಲ್ಪೆರಗೊಂಡ 1-1.5 ಗಂಟೆ 2 ಗಂಟೆ ಪೋಂಡನೆ ಗೊತ್ತಾಪಜೆ ಇವನ್ನ B.Tech M.Tech ದಾಖಲು ಎಂಕೆಲ್ಲ ನೆಕ್ ಬತ್ತಿರಂದಂಡ ಎಂಕೆಲ್ಲ ಟ್ರೈನಿಂಗ್ ಕೊರಂಡ ಕಾಂಡೆ 1 ಗಂಟೆ ಕೊರಂಡ 16 ಮುಟ್ಟೆಲ್ಲ ಕೊರಂದೇ ಒಪ್ಪ ಅದಕ್ಕೋಸ್ಕರ ದಯವಿಟ್ಟ ಕ್ಷಮೆ ಕೊರಲೆ ಆತ್ಮೀಯರೇ ಒಂಜಿ ಪಾತೆರ ಆಕಾಶಂ ಪತಿತಂ ತೋಯಂ ಯಥಾ ಗಚ್ಚತಿ ಸಾಗರ ಸರ್ವದೇವ ನಮಸ್ಕಾರ ಕೇಶವಂ ಪ್ರತಿ ಗಚ್ಚತಿ ಪಂದ ಆಕಾಶವ್ರದ್ದು ಬೂರುಣ ಒಂಜೊಂಜಿ ಬರ್ಸದ ಪನಿ ಸಮೇತ ಎಂಚ ಸಮುದ್ರಗೂ ಸೇರುಂಡ ಪತಿತಂ ಅಂಚನೆ ಸರ್ವ ದೇವರಿಗಳ ಇರು ನಮಸ್ಕಾರ ಮಲ್ತಂಡಲ ಅವು ಕೊನೆಯದಾದ ಇಡೀ ಸೃಷ್ಟಿನ ಪಾಲನೆ ಮಲ್ಪಂಚಿನ ವಿಷ್ಣು ಪರಮಾತ್ಮ ಸಾಕ್ಷಾತ್ ಕೇಶವಾಗ ಸಮರ್ಪಣೆ ಮಲ್ಪುಂಡು ಪನ್ಪೇರು ದಾಪಂಡ ಈ ಕೇಶವ ಇಜಿಂಡ ಕೃಷ್ಣ ಯಾನ್ ಲಾಸ್ಟ್ ಟೈಮ್ ಪಂತ ಕೃಷ್ಣನೊಟ್ಟಿಗೂ ಈ ಪ್ರೀತಿ ಬಾಂಧವ್ಯ ಕುಡುನಂಡ ರಾಧಾ ಮಕ್ಕಳು ಇರುವೆರ್ಲ ಈ ಪ್ರಕೃತಿದ ಸ್ವರೂಪ ಈ ಪ್ರಕೃತಿ ಪಂಡ ಎಂಚಿನ ಪಂಡ ಜೀವನದಲ್ಲಿ ಧರ್ಮದ ಅನುಷ್ಠಾನ ಪ್ರಕೃತಿಯ ಆರಾಧನೆ ಇದನ್ನು ಮೈಗೂಡಿಸಿಕೊಳ್ಳುವುದೇ ಸನಾತನ ಸಂಸ್ಕೃತಿಯ ಮೂಲ ಧರ್ಮ ಪಂದ ನಮ್ಮ ಪ್ರತಿ ಒರಿಲ ಸನಾತನ ಧರ್ಮದಗಳು ನಮ್ಮ ಆರಾಧನೆ ಇತ್ತಿಣೆ ಪ್ರಕೃತಿದ ಇರು ನಾಗಾರಾಧನೆ ತೂವಲಿ ಇಜ್ಜಿಂದಂಡ ಇರು ಪ್ರತಿ ದೇವರನ ತೂಲೆ ಪ್ರತಿ ದೇವರೆಗಳ ಅಕಲಿಗೆ ವಾಹನ ಪಂದು ಉಪ್ಪುಣು ಪ್ರಾಣಿ ಪಕ್ಷುಳ್ಳೆ ಪ್ರಕೃತಿಡು ಉಪ್ಪುಣನೆ ಅಂಚನೆ ನಮ್ಮ ಭೂಮಿನ ಭೂದೇವಿ ಪಂಡ ವಾರೀತಿ ಪಂಡ ವಿಷ್ಣು ಪತ್ನಿ ಪಂದು ನಮ್ಮ ಭೂಮಿನ ಆರಾಧನೆ ಮಲ್ಪಣ ಅಂಚುಂಡು ಇನಿ ನಮ್ಮ ಆ ವಿಷ್ಣು ಪತ್ನಿ ಆದಿತ್ತಿನ ಭೂದೇವಿನ ಒಂಜಿ ಪವಿತ್ರವಾಯಿನ ಮಟ್ಟೆಲಡ್ ಅಲ್ಲ ಸೆರಂಗದ ಅಡಿಟ್ ಇನಿ ನಮ್ಮ ವಾರೀತಿ ಪಂಡ ನಮ್ಮ ಜಾತಿ ಧರ್ಮ ಅವೇನು ಮಾತ ಬಿಡ್ದು ಒವು ಜಾತಿ ಪಡೆ ಅಕಲ್ನ ಕಿಸೆಟ್ ಕಾಸು ಉಂಡ ಬಂಗಾರ ಉಂಡ ಒವು ಉಂಡ ಎಂಚಿನ ಹತ್ತಂಡೆಲ್ಲ ಅವೇನು ಮಾತ ದೀದು ಅಪ್ಪೆನ ಮಟ್ಟೆಲ್ಡ್ ಜತ್ತ ಅಲ್ಪ ನಮ್ಮ ಅಪ್ಪೆನ ಒಂಜಪ್ಪ ಅಪ್ಪೆನ ಬಾಲೆಲಾಯ ಮಾತಾ ಧರ್ಮಲೆಲ್ಲ ಮಾತಾ ಬುಡ್ದು ನಮ್ಮ ಜಾತಿ ನೀತಿ ಅವು ಎಂಚಿನ ಉಂಡ ಅವೇನು ಮಾತಾ ಬುಡ್ದು ಇನಿ ಅಲ್ಪ ಒಂಜಿ ಆ ರೀತಿ ಒಗ್ಗಟ್ಟಾಯನ ಅಪ್ಪೆನ ಜಕ್ಕೆಲ್ಡ್ ಅಲ್ನ ಸಿರಿಸಂಹಾರದ ಒಂಜಿ ಪೊರ್ಲುದ ಈ ಕಂಡದ ನೆಟ್ಟು ನಮ್ಮ ಒಟ್ಟಾಯನ ನಮ್ಮ ಮಾತೆರ್ಲ ಇನಿ ಪವಿತ್ರಾತ್ಮಿರ ಈ ಒಂಜಿ ವ್ಯವಸ್ಥೆ ಇನಿ ಮುಟ್ಟ ಈ ತೋಕೂರದ ಈ ಪರಿಸರ ಇತ್ತಜೆ ಆ ಒಂಜಿ ವ್ಯವಸ್ಥೆನ ಭಾರಿ ಪೊರ್ಲುಡು ಇನಿ ನಮ್ಮ ಕೊಂಚ ಸಮಾಜಕ್ಕೂ ಕಂತ ಕೊರ್ತಿನಂಚಿನ ಫ್ರೆಂಡ್ಸ್ ಕೋಡಿಕೆರೆ ರಿಯಲಿ ಯಾನ ತುಂಬ ಎನ್ನ ಮನಸ್ಸದ ಹಾಲೊಡ್ದು ಅಕಲೆ ನೀ ಅಪ್ರಿಷಿಯೇಟ್ ಮಲ್ಪೆ ನಿಕುಲೊಂಜಿ ಮಲ್ದಿನಂಜಿ ಬಹು ಮಲ್ಲ ಕಾರ್ಯ ಪಂದ್ ದಯಪಂಡ ಈ ಕಂಡ ಪನ್ಪಿನ ಉಂಡತೆ ಅವೊಂಜಿ ಸಾಸಾರವಾಯಿನಂದು ಒತ್ತು ಒಂಜಿ ಮನುಷ್ಯ ಅತ್ರ ಒಂಜಿ ಬಾಲೆ ಪುಟುರ್ದು ತನ್ನ ಆ ಮರಣದ ಮುಟ್ಟ ಆಯ್ತಾಲ ತಿನ್ನೋಡುಂದಂಡ ಈ ಕಂಡೋಡು ಬೆನ್ನಿನ ತಿನ್ನೋಡು ಆಯ ಈ ಪ್ರಕೃತಿರ್ದೇ ಬೈದಿನಿ ಪುಡ ಪೋಪಿನಿ ಪ್ರಕೃತಿರ್ದೆ ನಮ್ಮ ಪಂಚ ತತ್ವ ಉಂಡತ ಆಕಾಶ ಭೂಮಿ ಗಾಲಿಂದು ಮತ್ತು ಅಗ್ನಿ ಅಂಚನೆ ನಮ್ಮ ಕೊನೆಯದಾದ ಸೇರುಣ್ಲ ಮುಲ್ಪನೆ ಅಂಚಾದ ಪುನಗ ಈ ಒಂಜಿ ವ್ಯವಸ್ಥೆದ ಮುಖಾಂತರ ಮಾತಾ ನಮ್ಮ ಜವನಿಯರಿಗೆ ಕೃಷಿ ಸಂಸ್ಕೃತಿದ ಸಂರಕ್ಷಣೆ ಮಲ್ಪೋಡು ಐಕೋಸ್ಕರ ಒಂಜಿ ಉದ್ದೇಶವಾದದ್ದು ಇದು ಪುಣಂಚಿನ ಗ್ರಾಮೀಣ ಆಟನು ಒಂಜಿ ಪ್ರೋತ್ಸಾಹ ಮಲ್ಪುಣಂಚಿನ ದಂಡ ಗ್ರಾಮೀಣ ಆಟ ಇನ್ನಿಕ ದೂರ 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 ಪೋವೊಂದುಂಡು ಗ್ರಾಮೀಣ ತಿನಿಸಿನ ಮರ್ದ ದೂರ ಪೋವೊಂದುಂಡು ನಮಗಿತ್ತ ಪೆಲಕೈದ ಗಟ್ಟಿ ಬಂದಂಡ ಗೊತ್ತೊಜ್ಜಿ ಸಾರ್ನಡ್ಡಿ ಬಂದಂಡ ಗೊತ್ತೊಜ್ಜಿ ನಮಕ್ ಬೇತ ಬೇತ ನೂಡಲ್ಸು ಹೈಫೈ ಐಟಮ್ಸು ಇವನ್ ಎಲ್ಲ 4 ವರ್ಷದ ಬಾಲೆಲ್ಲ ನೂಡಲ್ಸ್ ಪುದರ್ ಪಂಡ್ಪುಂಡು ಪೆಲಕೈದ ಗಟ್ಟಿ ಬಂಡ ಅವು ನಂಗೆ ಬರ್ಚಿಯಪ್ಪ ಬಂದು ನಮ್ಮ ಹಿರಿಯರು ಅವೇನು ತಿಂದದೆ ಆಹಾರಗಳೇನು ತಿಂದದೆ 100 ವರ್ಷ ಮುಟ್ಟ ಆಸ್ಪತ್ರೆದ ಮೋನೆತು ಒಂದೇ ಅಕುಲೊಂಜಿ ಎಡ್ಡೆ ಆರೋಗ್ಯವಾದ ತಿರ್ದಂಡ ಐಕ ಮೂಲವಾಯಿನ ಕಾರಣನೇ ಈ ಕಂಡ ಹತ್ತಂದೆ ಬೇತೆ ಉಳತ್ತೆ ಆತ್ಮೀಯರೇ ಅಂಚಾದ ಪುನಗ ನಮ್ಮ ಯುವ ಜನಕಲೇನು ಒಟ್ಟುಗು ಮಲ್ತದೆ
ನಮ್ಮ ಬೇತ ಬೇತ ಧರ್ಮ ಆದಪ್ಪು ಜೊತೆ ಜಾತಿ ಆದಪ್ಪು ಅಥವಾ ಆಸ್ತಿ ಅಂತಸ್ಸುಡು ಮಿತ್ತು ತಿರ್ತುಪ್ಪು ನಮ್ಮ ಮಾತದಾಲತ್ತು ನಮ್ಮ ಒಂಜಪ್ಪನ ಜೋಕುಲು ನಮ್ಮ ಒಟ್ಟುಗಾದ ನಮ್ಮಡ ಉಪ್ಪು ನಂಚಿನ ಈ ಭೇದುಲೇನ ದೂರ ಮಲ್ತದ ಅಪ್ಪೆ ಭಾರತನ ಸೇವೆಗೋಸ್ಕರ ನಮ್ಮ ಎಂಚ ಒಟ್ಟಾಕ ಪನ್ಪಿನೊಂಜಿ ಮೂಲ ತತ್ವಲೇನ ಪತೊಂದು ಇನಿ ಮಲ್ತಿನಂಚಿನ ಕಾರ್ಯಕ್ರಮನು ಕೂಡ ನಮ್ಮ ಮಸ್ತ್ ಕೊಂಡಾಟ ಮಲ್ತೊಂದು ಈ ಕಂಡೋಡು ಬೆನ್ಪಿನರ್ದೋಸ್ಕರ ಈ ನಮ್ಮ ಗೊಬ್ಬು ನಡೆದೋಸ್ಕರ ದಾದ ರೀತಿದ ಆರೋಗ್ಯಗೂ ಲಾಭ ಉಂಡು ಪನ್ಪಿನ ರಡ್ಡು ಉದಾಹರಣೆ ನಾನು ಕೊರ್ದು ಎನ್ನ ಭಾಷಣ ಮುಕ್ತಾಯ ಮಲ್ತೊಂದಿಲ್ಲ ಇಂದು ದಾದ ಬಂಡ ಅತ್ಯುತ್ತಮವಾದ ವ್ಯಾಯಾಮ ಈ ಕಂಡೋಡು ನಮ್ಮ ಗೊಬ್ಬು ತುಲೆ ಇಂದು ಕಾರ್ಡಿಯಾಟಿಕ್ ನರಕ್ಕೆ ಸಂಬಂಧಪಟ್ಟಿನ ಹಾರ್ಟ್ಗೆ ಸಂಬಂಧಪಟ್ಟಿನ ಎಂಚಿನಂಚಿನ ಎಲ್ಲಿಯ ದೋಷ ತುಂಡಲ್ಲ ಈ ನಮ್ಮ ಕೆಸರಡು ಕಾರ್ಯದರ್ಥದ ಗೊಬ್ಬುನಗ ಸಂಪೂರ್ಣ ನಿವಾರಣೆ ಆಪುಣು ಬಂದು ಆಯುರ್ವೇದ ತತ್ವ ಬಂದ್ಪುಂಡು ಅವು ಮಾತ್ರ ಸ್ನಾಯುಲೆಗ ನಮ್ಮ ನರನಾಡಿಲೆಗ ಶಕ್ತಿನ ಕೊರ್ಪಿನಂಚಿನ ಅತ್ಯದ್ಭುತವಾಯಿನ ಗುಣ ಉಪ್ಪುನಂಚಿನ ಸೌಂದರ್ಯ ವರ್ಧಕವಾಯ್ದ ಗುಣವಂಪಿನಂಚಿನ ಈ ಕೆಸರು ಒಂಜಿ ಅಮೃತಗೂ ಸಮಾನ ಐಟ್ಟು ಗೊಬ್ಬು ನಡೆದೋಸ್ಕರ ನಮ್ಮ ಸ್ನಾಯು ವರ್ಧನೆ ಆಪುಂಡು ಬಲವರ್ಧನೆ ಆಪುಂಡು ಆತ ಮಾತ್ರ ನಮ್ಮ ಕಂಡೋಡು ಆ ಕೆಸರದ ಮಿತ್ತಿಗೆ ತಂಪಾತಿನ ನೀರ್ದ ಮಿತ್ತಿಗೆ ಕಾರ್ದಿದ್ದು ಗೊಬ್ಬುನಗ ಮಾನಸಿಕ ಸ್ಥಿತಿ ಚೂರು ಅಂಚಿಂಚಿ ತಿಂಡಲ ನಮ್ಮ ಮಾನಸಿಕ ಒತ್ತಡ ಸಂಪೂರ್ಣ ಕಡಿಮೆವಾದ ಭಾರಿ ಪೊರ್ಲುದ ಮಾನಸಿಕ ಆರೋಗ್ಯ ತಿಕ್ಕೊಂಡು ಬಂದು ವೈದ್ಯಶಾಸ್ತ್ರ ಪಂಡ್ಕೊಂಡು ಆತ ಮಾತ್ರ ತಂದೆ ರಕ್ತ ಸಂಚಾರ ಸುಧಾರಣೆ ಬೊಕ್ಕ ಚರ್ಮದ ಆರೋಗ್ಯ ನಿಗಳು ತೂದುಪ್ಪರ್ ಇಲ್ಲಾಗ ನಮ್ಮ ಮೇಕಪ್ ಮಲ್ಪುಂಡು ದಂಡ ಖಾಲಿ ಮಿಟ್ಟಿ ಬಂದು ಒಂಜಿ ಪೌಡರ್ ಬರ್ಪುಂಡು 120 ರೂಪಾಯಿ ಅವೇನ ಪೇಸ್ಟ್ ಮಾಸ್ ಮಲ್ಪುಣ ಅಂಚತ್ ನಮ್ಮ ಇನಿ ಕಾಂಡೆರ್ದು ಬಯ್ಯ ಮುಟ್ಟಲ್ಲ ಪೇಸ್ಟ್ ಮಾಸ್ ಮಲ್ತಂದಿನೆ ಇಂದು ಏತ್ ಆರೋಗ್ಯಗೂ ಬಂಡ ಪ್ರತಿ ನಮ್ಮ ರಕ್ತದ ಕಣಕಣಂಲ ಶುದ್ಧೀಕರಣ ಮಲ್ಪುಣಂಚಿನ ಅತ್ಯದ್ಭುತವಾದ ಗುಣ ಹೊರಾಯ್ತ ಸ್ಮೆಲ್ ಕೇನ್ಲೆ ಏತ ಖುಷಿ ಆಪುಂಡು ನ ಪನ್ಪಿನ ಆ ಭೂಮಿದ ಪರಿಮಳನೆ ಒಂಜಿ ತುಂಬ ಖುಷಿ ಆದಪ್ಪುನಂಚಿನ ಅಂಚಾದಪ್ಪುನಾಗ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ದಿನಂಚಿನ ಏನನ್ನು ಕಾಂಡೇನೆ ಲೆತ್ತುತ್ತಾರೆ ಅಧ್ಯಕ್ಷ ಸ್ಥಾನಗೂ ದಯಮಲ್ತದೆ ಕ್ಷಮೆ ಕೊರ್ಲೆ ನಿಕುಲು ಎಂಚ ಒಟ್ಟುಗಾದ ಒಂಜಿ ಸೇವೆ ಮಲ್ತೊಂದೆಲ್ಲರ ಅಂಚೆನೆ ಒಂಜಿ ದೇಶದ ಸೇವೆ ಮಲ್ಪುಣ ಎಂಕಲ್ನಾಗ ಒಂಜಿ ಪಬ್ಲಿಕ್ ಸರ್ವೆಂಟ್ ಅದು ಎಂಕ ಕಾಂಡೆ ಬ್ಯುಸಿ ಇತ್ತಂಡ ಕಾಂಡೆಡ್ದ ಮಧ್ಯ ಮುಟ್ಟ ಬೇತ ಕೆಲಸ ಇತ್ತಿನೋಸ್ಕರ ಕಾಂಡೆದ ಪ್ರೋಗ್ರಾಮ್ಗೆ ಬರ್ರೆ ಆಜಿ ಅದಕ್ಕೋಸ್ಕರ ಸಂಘಟನೆಗೆ ವ್ಯವಸ್ಥಾಪಕರಿಗೆ ಮಾತರೆಗಳ ತೆರೆತಗ್ಗಾದ ಬೆರಿ ಬಗ್ಗಾದ ಯಾನ ಕ್ಷಮೆಗೆ ಏನೊಂದು ಲೈದಿತ್ತಿನಂಚಿನ ಮಾತರೆಗಳ ಸುಖ ಶಾಂತಿ ನೆಮ್ಮದಿ ಆಯುರಾರೋಗ್ಯ ಇಂದು ನನಾತಿಂಚಿನ ಎಡ್ಡೆಡ್ಡೆ ಕಾರ್ಯಕ್ರಮಗಳು ಮಲ್ಪುನಂಚಿನ ಒಂಜಿ ಶಕ್ತಿನ ಕೊರಡೆ ಬಂದು ಪ್ರಾರ್ಥನೆ ಮಲ್ಪುನ ಅಧ್ಯಕ್ಷರೆಡ್ಲ ಕಾರ್ಯದರ್ಶಿಲ ಒಂಜಿ ಎಲ್ಲ ಸೂಚನೆ ಭಾರಿ ಶೋಕದ ಕಂಡ ಮಲ್ದರ್ ಇಂಚಿಡ್ಲ ಕಂಡ ಖಾಲಿ ಉಂಡು ಧರ್ಮೇಂದ್ರ ಎಕಡೆ ಬಂಡೇರು ಎಂಕಲಿಗೆ 1.5 ಲಕ್ಷ ತೆನೆ ಕಂಡ್ರೆಗೋಸ್ಕರ ಖರ್ಚು ಆಪಣಾರ ಸ್ವಂತ ಖರ್ಚಿಡ್ದು ಗಣಪತಿ ದೇವಸ್ಥಾನ 5,000 ಚಿಲ್ಲರೆ ಜನಕ್ಲೆಗೆ ತೆನೆ ವಿತರಣೆ ಮಲ್ತೊಂದ್ರೆ ಯಾರ ಸ್ವಂತ ಖರ್ಚಿಡು ಬೇತಕಲ್ನತ್ತ ದಾಯಗ್ ನಮ್ಮ ಊರ್ದಕ್ಲೆಗೆ ಒಂಜಿ ಕಂಡ ಒಂಜಿ ಎಲ್ಲ ಒಂದು ಮಲ್ತದ ನಮ್ಮ ಜೋಕ್ಲೆಗೆ ನಟ್ಟಿ ಬಂಡ ಎಂಚ ಕಂಡೋಡು ಎಂಚ ಕಲೆದೆಪ್ಪುನು ಐಕೆ ಎಂಚ ಬೀತ್ತನೆ ಪಾಡುನು ಪನ್ಪಿನ ಒಂಜಿ ಸಂಸ್ಕಾರನು ಕೊರ್ಪಿನಂಚಿನ ಒಂಜಿ ಕಾರ್ಯನು ದುಂಬುದ ವರ್ಷಗೂ ಮಲ್ಪೊಲಿಯ ಒಂದು ಒತ್ತಡ ಒಂಜಿ ಎಲ್ಲ ಪ್ರಶ್ನೆ ದಪಂಡ ಜಾಗ ಉಂಡು ನಂಗೆ ಅವೇನು ಯುಟಿಲೈಸ್ ಮಲ್ತೊಂದು ನಮಕ್ ಬೋಡಾಪಿನ ತೆನೇನು ಈ ಗ್ರಾಮಗೂ ಬೋಡಾಪಿನ ತೆನೇನು ಮುಲ್ಪನೆ ಒಂಜಿ ಬೊಲಿಪವನಂಚಿನ ಒಂಜಿ ಪರಿಶ್ರಮ ಒಂಜಿ ಎಲ್ಲ ಕಾರ್ಯವನ್ನು ಮಲ್ತಂಡ ಭಾರಿ ಖುಷಿತ ಸಂತೋಷ ಪಂದೊಂದು ಮಲ್ತಂದು ಮಾತ ಬಲ್ದಿನಾಕಲ್ನ ಮಾತರೆಗಿಲ್ಲ ಆಯುರಾರೋಗ್ಯ ಸುಖ ಶಾಂತಿ ಎನ್ನ ಆರಾಧ್ಯ ರಾಧಾಕೃಷ್ಣ ದೇವರ ಕೊರಡು ಪಂದು ಅರಡ ಪ್ರಾರ್ಥನೆ ಮಲ್ತಂದು ಎನ್ನ ಭಾಷಣಗೊಂಜಿ ಚುಕ್ಕಿನ ದೀಪ ಹರೇ ನಮಸ್ತೆ ನಮಸ್ತೆ. ನಮ್ಮ ಈ ಕಾರ್ಯಕ್ರಮ ಬದದೆ ನಮ್ಮ ಈ ಕೆಸರದ ದಾದ ಮಹತ್ವ ಉಂಡು ಅಂಚೆನೆ ಅವೇನೆ ಆ ಕೆಸರನ್ನು ಮೀಂಡ ಮಾತಾತರ ಮೇಯ್ಕ ತಾಗಣದನ್ನು ದಾದ ಆಯ್ತು ಮಹತ್ವವನ್ನು ಬಂದ್ಬಿರ ಸಂಕ್ಷಿಪ್ತವಾದ ಚಿಕ್ಕದಾದರೂ ಚೊಕ್ಕವಾಗಿದೆ ಬಂದ್ಬಿರ ಅಂಚ ಸಂಕ್ಷಿಪ್ತವಾದ ತಿರಿಪಾದ ಕೊರ್ನಂಚಿನ ವಸಂತ ಗುಲಾಲ್ ಮೇರೆಗೆ ಅನ್ನ ಹೃತ್ಪೂರ್ವಕ ಧನ್ಯವಾದಗಳು. ಈ ಸಂಚನೆ ಕಾಂಡೇರ್ದ ಇತ್ತು ಮುಟ್ಟಲ ನಮಕ್ ಮಾತಿರ್ಲ ಗರ್ದ್ ಗೌಜಿಡ್ ಚಿಂಡೆದ ಮುಖೇನ ನಮಕ್ ಪೂಸಾ ಮಲ್ತು ಕೊಡ್ತೀನಂಚಿನ ಶಾರದಾ ಚಿಂಡೆ ಬಳಗ ಮುಕ್ಳು ಮಿತ್ತುರ್ಮೆದ ವೇದಿಕೆ ಬತ್ತಿದ್ ಒಂಜಿ ಮಾನಾದಿಗ ಸಂದೈತ ಮಲ್ತು ಭಿನ್ನ ಶಾಲೆನ ಬಿತ್ತುಂಡು ಬಂದ ಭಿನ್ನೈತ ಮಲ್ತೊಂದುಲ್ಲ ಮುಕ್ಲೆಗೊಂಜಿ ಜೋರನಂಜಿ ಕೈ ತಾಡಿದ ಸ್ವರವತ್ತಿನ ಬಂದಾನಾಗ ಕಾಂಡೇರ್ದ ಇಂಸಿ ನಮಕ್ ಮೋಕೆಡ್ ಪ್ರೋತ್ಸಾಹ ಮಲ್ದರೆ ಅನ್ಸೋದು ಪುನಗ ಮುಕ್ಲೆಗ್ಲ ಈ ಮುಖೇನ ಸೊನ್ನೆ ಸಂದೈತ ಮಲ್ತೊಂಡ್ವೆ.
ಬಾಕಿದ ಮುಖ್ಯ ಅತಿಥಿಗಳ ಮಾತು ಕ್ಷಮೆ ಕೇಳೋಣ ದಯಮಾಡಿ ಪ್ರತಿಯವರೆಲ್ಲ ಭಾಷಣ ಮಲ್ಪರೆ ಬಂದ ಸಮಯದ ಅಭಾವ ಅದಕ್ಕೋಸ್ಕರ ಅಕ್ಲ ಮುಖ್ಯ ಕ್ಷಮೆ ಕೇಳೋಣ ಎಂಗ್ಲಲ್ಲಿ ವೇದಿಕೆಯಲ್ಲಿ ಇದ್ದಾರೆ ಎಂಗ್ಲಲ್ಲಿ ಒಂದು ಪಾತ್ರ ಪಂಡ ಕೇಂದ್ರೀಜೇರಿ ಪಂಪಿನ ಒಂದು ಎಲ್ಲ ಪಾತ್ರ ಬರವಿಲ್ಲ ಅದಕ್ಕೋಸ್ಕರ ಅಕ್ಲ ಕ್ಷಮೆ ಕೇಳೋಣ ಒಂದು ಇನ್ನಿತ ಅಧ್ಯಕ್ಷ ಸ್ಥಾನ ಪಡೆದಿನ ಅಂಚಿತ್ತಿನ ಧರ್ಮೇಂದ್ರ ಗಣೇಶಪುರ ಆರೊಂಜಿ ರಡ್ಡು ಎಂಕ್ಲ ಈ ಲೇಸದ ಉದ್ದೇಶವಾದ ಸಂಕ್ಷಿಪ್ತವಾದ ರಡ್ಡು ಪಾತ್ರ ಪಡೋದು ಅರಡ ಭಿನ್ನ ಮತ್ತೊಂದಿಲ್ಲ. ಶ್ರೀ ಕ್ಷೇತ್ರ ಶ್ರೀ ಮಹಾಗಣಪತಿ ದೇವರಿಗೆ ವಂದನೆಯನ್ನು ಮಲ್ದೊಂದು ಹೆಚ್ಚ ಪಾತಿರ್ಲಿಂದ ಬಂಡಲ್ಲ ಎರಡು ಪಾತ್ರ ದಯಪಂಡಗ ಈ ಕಾರ್ಯಕ್ರಮದ ಸಂಕ್ಷಿಪ್ತ ವಿವರಣೆ ಎಂಚಿನ ಮಾತ ಪನಡೊಂದಿತ್ತನ್ನ ಅವಿನ ಪೂರ ನಮ್ಮ ವಸಂತ ಕುಲಾಲ್ರೆ ವಾರಿ ಪೊರ್ಲುಡು ಪಂಡೇರು ಒಂದು ಈ ಸರ್ತಿ 2ನೇ ವರ್ಷದ ಈ ಒಂದು ಕೆಸರುಡೊಂದು ದಿನ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ಪಡಂಚಿನ ಫ್ರೆಂಡ್ಸ್ ಕೋಡಿಕೆರೆ ಮುಕಲ್ನ ಆಶ್ರಯ ನಡಪಣಂಚಿನ ಈ ಒಂದು ಕಾರ್ಯಕ್ರಮ ಪೋಯಿನ ಸತ್ಯದ ಕಾರ್ಯಕ್ರಮಗಳು ಯಾನ್ ಬತ್ತಿತ್ತೆ ಮಸ್ತ್ ಪೊರ್ಲುಡು ಶಿಸ್ತುಬದ್ಧವಾದ ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ದಿರು ಈ ಸತಿ 5 ಎಡ್ಡೆ ರೀತಿ ಈ ಒಂದು ಕಾರ್ಯಕ್ರಮ ತೂನಾಗ ಪೊರ್ಲುಡು ಭಾರಿ ಪೊರ್ಲುಡು ಶಿಸ್ತುಬದ್ಧವಾದ ಅಚ್ಚುಕಟ್ಟಾದ ಕೆಲಸ ಈ ಒಂದು ಕಾರ್ಯಕ್ರಮ ಆವೊಂದುಂಡು ನನ್ನ ದುಂಬದ ವರ್ಷಗಳ ಈ ಒಂದು ಕಾರ್ಯಕ್ರಮ ಅವೇ ಪೊರ್ಲುಡು ಆವಡು ಪಂಪಿನಂಚಿನ ಪಾತ್ರವನ್ನು ಪನೊಂದು ಮುಖ್ಯವಾದ ಈ ಒಂದು ಕೆಸರಡೊಂದು ದಿನ ಕಾರ್ಯಕ್ರಮ ದಾಯಿಗೆ ನಮ್ಮ ಮಲ್ತೊಂದುಲ್ಲ ದಾಯಿಗೋಸ್ಕರ ಮಲ್ತೊಂದಲ್ಲ ದುಂಬು ಒಂದು 10 ವರ್ಷ 15 ವರ್ಷ ಪೋನಾಗ ಪಿರಾವು ಪೋನಾಗ ಈ ಒಂದು ಕಾರ್ಯಕ್ರಮ ನಂಗೆ ತುಯಾರ ತಿಕ್ಕೊಂದಿತ್ತು ಭಾರಿ ಕಡಿಮೆ ಓಲಾ ಒಂದು 2 ಕೋಡಿ ಮಲ್ತೊಂದಿತ್ತೇವೆ ಇತ್ತೀಚಿನ ದಿನೋಡು ಮಸ್ತ್ ಕೋಡಿ ನಮ್ಮ ಇನಿ ಕಾಂಡೆ ಗುರುಪುರಡು ಒಂದು ಮಲ್ಲ ಕಾರ್ಯಕ್ರಮ ಇತ್ತು ಆ ಕಾರ್ಯಕ್ರಮಕ್ಕೆ ಪೋದು ಬೈದೆ ಅಂಜನೆ ಮೂಲು ಅಂಜನೆ ಈ ಭಾಗದ ಮಂಗಳೂರು ಉಡುಪಿ ಪುತ್ತೂರು ಬೆಳ್ತಂಗಡಿ ಈ ಭಾಗಡು ಮಾತ್ರ ಕೊಡಿಲ್ಲ ಕೆಸರಡೊಂದು ದಿನ ಕಾರ್ಯಕ್ರಮ ಹಾಕೊಂಡು ನಮ್ಮ ಹಿರಿಯರು ಈ ಆಟಿ ತಿಂಗಳು ಈ ಕಂಡ ನಡುಪು ನಡೆದಲ ದುಂಬು ಈ ಕಂಡನೊಂಜಿ ಹದ ಮಲ್ಪಡಂಚಿನ ಒಂಜಿ ಕೆಲಸ ಮಲ್ತೊಂದಿತ್ತೇರು ಕಂಡನು ಹದ ಮಲ್ಪುಂಡು ಅವು ಅವೊಂಜಿ ಅಕಲ್ನ ಕಾಯಕವು ಅವು ಮಲ್ಪೊಡ ಮಲ್ತಿ ಬಕ್ಕನೆ ನಮ್ಮ ಬೆಣ್ಣಿ ಮಲ್ಪೊಡ ಏನಂಚಿನ ಕ್ರಮ ಅಂಚ ಆ ಕ್ರಮ ದುಂಬು ಮಲ್ತೊಂದಿತ್ತೇರು ಅವು ಕರ್ತವ್ಯವಾದ ಕೆಲಸವನ್ನು ಮಲ್ತೊಂದಿತ್ತೇರು ಆ ಕರ್ತವ್ಯಡೆ ಅಕಲು ಖುಷಿ ಪಡೆಯೊಂದಿತ್ತೇರು ಅವೇ ಇನಿಕ್ ಕೆಸರಡೊಂಜಿ ದಿನ ಪನ್ಪಿನಂಚಿನ ಆ ಗುಬ್ಬು ಕ್ರೀಡಾ ಹಬ್ಬ ಅದು ನಾಡ ಹಬ್ಬವಾದ ಮಾತೆರೆಗಳ ಖುಷಿ ಕೊರ್ಪಿನಂಚಿನ ಏಕೈಕ ಒಂಜಿ ಕ್ರೀಡಾ ಪರ್ಬ ಬಂದು ಇನ್ನಿತ ದಿನಟ್ಟು ಮಾತಾಕೊಡಿಲ್ಲ ಮಲ್ತೊಂದುಲೇರು ಮಸ್ತ್ ಖುಷಿ ಆಪುಂಡು ಯಾನ್ ಆ್ಯಕ್ಚುಲಿ ಒಂಜಿ 5 ಗಂಟೆಗೆ ಸರಿಯಾದ ಬತ್ತಿತ್ತೆ ಒಂಜಿ ಅರ್ಧ ಗಂಟೆ 3/4 ಗಂಟೆ ಯಾನ್ ನಿಕಲು ಆ ಕೆಸರುಡು ಗೊಬ್ಬುನಂಚಿನ ಒಂಜಿ ಖುಷಿನ ತುಯ್ಯೆ ನಿಜವಾದಲ್ಲ ಮಸ್ತ್ ಖುಷಿ ಆಪುಂಡು ಯಾನ್ಲೇ ಡ್ರೆಸ್ ಬೇತೆ ಪಾಡದಿತ್ತು ಉಲೇಬೋದು ಆ ಕೆಸರುಡು ಎಂಕಲ ನಲಿಪುಲತ್ತಾ ಪನ್ಪಿನಂಚಿನ ಭಾವನೆ ಎಂಕ ಬರ್ತನು ಆತ ಖುಷಿ ಆಪುಂಡು ನಿಜವಾದ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಒಂಜಿ ದಿನದ ಈ ಕಾರ್ಯಕ್ರಮ ಒಂಜಿ ವರ್ಷದ ನೆನಪನ್ನು ಕೊರ್ಪುಂಡು ನಂಗೆ ಪೋಯ್ ಸತಿ ಮಲ್ತಿನ ಕಾರ್ಯಕ್ರಮ ಒಂಜಿ ವರ್ಷ ನಮ್ಮವಿನ ವೆಲುಕುಪಾಡಿಯ ಈ ಸತಿ ಮಲ್ತಿನ ಕಾರ್ಯಕ್ರಮ ಕೊಡೊಂಜಿ ವರ್ಷ ಅಂಜನೆ ಪ್ರತಿ ವರ್ಷಲ ಬೇತೆ ಬೇತೆ ರೀತಿಯ ಯೋಚನೆಯನ್ನು ಮಲ್ತೊಂದು ಪುರ್ಲುಡು ಈ ಕಾರ್ಯಕ್ರಮವನ್ನು ಮಲ್ಪುಗ ನಮ್ಮ ಮಾತು ಸೇರಿದು ಮಲ್ಪುಗ ಆಯ್ತ ಒಂಜಿ ಈ ಒಂದು ಕಾರ್ಯಕ್ರಮಡು ಮಸ್ತ್ ಸೂಕ್ಷ್ಮమైన ವಿಷಯ ಎಂಚಿನಂದು ಬಂದಾಗ ಈ ಕೆಸರಿಗೆ ಜತ್ತಿ ಬಕ್ಕ ಏರ್ಲ ಕಾಸದಾಯೆ ಎಲ್ಯಾಯೆ ಮಲ್ಲಾಯೆ ಆ ಜಾತಿ ಈ ಜಾತಿ ಅವು ಮಾತ ಇಜ್ಜಂದೆ ಮಾತೆರ್ಲ ಒಟ್ಟಿಗೆ ಒಂದೇ ಥರ ತೋಜಿಬೇರು ಮಾತೆರ್ಲ ಐಟ್ ಮಲ್ಲಾಯ ಕಿಲ್ಯಾಯ ಬಣ್ಣದು ಭೇದ ಭಾವ ಇಜ್ಜಿ ಅವು ತೂನಗ ಆ ಖುಷಿಟಿ ಗೊಬ್ಬುನಗ ಮಸ್ತ್ ಖುಷಿ ಆಪುಂಡು ಈ ಕಾರ್ಯಕ್ರಮ ನನಾತ ದಿನ ಈ ಭಾಗಡು ಈ ಮಾತಾ ಭಾಗಡ್ಲ ಆವಡು ಮಾತಾ ಕಾರ್ಯಕ್ರಮಗಳ ನಮ್ಮಡದ ಆಪಿನಂಚಿನ ಸಹಾಯ ಸಹಕಾರನು ನಿಖಿಲಿಗೆ ಮಲ್ಪುವ ಅಂಚನೆ ಏಲಂಜಿ ಚೌತಿ ಪರ್ಬ ಬರ್ಪುಂಡು ಶ್ರೀ ಮಹಾಗಣಪತಿ ದೇವಸ್ಥಾನಡು ಕೊರಳು ವಿತರಣೆ ಆಪುಂಡು ಮಾತೆರ್ಲ ಬತ್ತದ ದೇವರನ್ನ ಆ ತೆನೆನ ಇಲ್ಲಡೆಕೊಳೋದು ನಿಖಲು ಪೂಜೆ ಮಲ್ತದ ಆ ದೇವರನ್ನ ಆಶೀರ್ವಾದನ ಪಡೆಯೋನ್ಲೆ ಅಂಚನೆ ಎನ್ನ ವೈಯಕ್ತಿಕವಾದ ಒಂಜಿ ಪಾತ್ರ ಯಾನೊಂಜಿ ಮೂವಿ ಮಲ್ತೊಂದುಲ್ಲೆ ಕನ್ನಡ ಮೂವಿ ಜಾನಕಿ ಕಂಬೈನ್ಸ್ ಆಡಿಟ್ ಕನ್ನಡ ಮೂವಿ ಕಡಲಕೋಟೆ ಪನ್ಪಿನಂಚಿನ ಒಂಜಿ ಪಿಕ್ಚರ್ ಬರೊಂದುಂಡು ಎಡ್ಡೆ ಮಲ್ಲ ಬಜೆಟ್ದ ಪಿಕ್ಚರ್ ಬಾರಿ ಪೊರ್ಲು ಬೈದನಿಗೆ ಪನ್ಪೇರಿ ಆ ಡೈರೆಕ್ಟರ್ ತೂತಿನಕಲು ಬಾರಿ ಎಡ್ಡೆ ಉಂಡೊಂದು ಪನ್ಪೇರಿ ಆಗ ಎನ್ನ ಸುರೂತ ಪಿಕ್ಚರು ಪಿಕ್ಚರ್ ಬಂದು ಯಾನ್ ಪ್ರೊಡ್ಯೂಸ್ ಮಲ್ಪುಂಡು ಯಾನ್ ಆ್ಯಕ್ಟ್ ಮಲ್ಪುಂಡು ಯಾನ್ ಪ್ರೊಡ್ಯೂಸರ್ ವಸಿಷ್ಠ ಸಿಂಹ ಹೀರೋ ಆದುಲ್ಲೇರು ಮಾತೆರ್ಲ ಆ ಪಿಕ್ಚರ್ನ ತೂದು ಖುಷಿ ಪಡೆಯಲೆ ಆ ರೀತಿ ಎಂಗ್ಲೆಗೆ ಒಂದು ಸಪೋರ್ಟ್ ಮಲ್ಪಲೆ ಪನ್ಪಿಂಚಿನ ಪಾತ್ರವನ್ನು ಪನ್ನೊಂದು ಈ ಕಾರ್ಯಕ್ರಮಕ್ಕೂ ಬದದು 2 ಪಾತ್ರೆ ಪನಿಯರ ಅವಕಾಶ ಕೊಡದ ಅಂಚಿನ ಮಾತೆರೆಗಳ ಸೊಲ್ಮೆನನ್ನು ಪನ್ನೊಂದು ಎನ್ನ 2 ಪಾತ್ರೆ ನಮ್ಮ ಈ ಕಾರ್ಯಕ್ರಮ ಬದದು ಅಧ್ಯಕ್ಷ ಸ್ಥಾನ ಪಡೆದು ಎಂಕ್ಲೆಗೆ 2 ಹಿತ ನೋಡಿ ಕೊರನಂಜಿ ದಿನ ಧರ್ಮೇಂದ್ರ ಗಣೇಶಪುರ ಮೇರೆಗೆ
ಹಿತ್ಪೂರ್ವಕ ಧನ್ಯವಾದ ಕೊಡ್ದು ನನ್ನ ಮಿತ್ತಿಗೆ ಈ ಮಧ್ಯಾಹ್ನ ಬೊಕ ಆಯೋಜನೆ ಮಲ್ದಿನ ಮಾತ ಒಂಜಿ ಕ್ರೀಡೆಗಳ ಬಹುಮಾನ ಕೊರಿಪಿನ ಕಾರ್ಯಕ್ರಮ ಉಂಡು ಅವು ಮುಂದುವರಿಯುಂಡು ಐತೊಟ್ಟಿಗೂ ಈತ ಪೂರ್ತು ನಮಕ್ ಫಾರ್ಮ್ ಪಾರ್ಟಿ ಮಲ್ತು ಕೊಡ್ತೀನಿ ರಾಜರಾಜೇಶ್ವರಿ ಫಾರ್ಮ್ ಪಾರ್ಟಿ ಕಲ್ಲಡ್ಕ ಈತ ಪೂರ್ಲದ ಎಕರ್ದಿಂಚಿ ನಮ್ಮ ಮಾತಿರ್ಲ ಆತ್ ಗರ್ದ್ ಗೌಜಿ ನಮ್ಮ ನಲ್ತಾನೆ ಇಜ್ಜೆ ಐಕೋಸ್ಕರ ಅಕ್ಲೆ ಗುಂಜಿ ಜೋರೇನಂಜಿ ಕೈತಾಡಿದೊಟ್ಟಿಗೂ ನಮ್ಮ ಮಿತುರ್ ಮೇಲೆ ವೇದಿಕೆ ಲೆಪ್ಪುಗ ರಾಜರಾಜೇಶ್ವರಿ ಫಾರ್ಮ್ಸ್ ಪಾರ್ಟಿ ಕಲ್ಲಡ್ಕ ಮುಗ್ಲೆಗ್ಲ ಎಸ್ ಮಿತುರ್ ಮೇಲೆ ವೇದಿಕೆ ಬಡ್ ಬಂದು ಭಿನ್ನಪ ಮಲ್ತೊಂದುಲ್ಲ ಐದೊಟ್ಟಿಗೂ ಈತ ಬಾರಿ ಪೂರ್ಲಿದ ನಮಕ ಶಾಮೀನದ ವ್ಯವಸ್ಥೆ ಮಲ್ತು ಕೊಡ್ತೀನಿ ಅಂಚಿನ ಭರತ ಚಿತ್ರಾಪುರ ಮೆರೆಗ್ಲ ಈ ಮುಖೇನ ಒಂದು ಜೋರನೊಂಜಿ ಕೈತಾಡಿದೊಟ್ಟಿಗೂ ಸೊನ್ನೆ ಸಂದೇತ ಮಲ್ತೋಡುವ ಐದೊಟ್ಟಿಗೂ ಒಗೆ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲಾವಡ್ ಬಂದ ಅನಗ ನೆಕ್ ಬಹುಮುಖ್ಯವಾದ ಕಾರಣ ಅಪಿನಕಲು ನಮ್ಮ ಸೌಂಡ್ ಲೈಟಿಂಗ್ ಒಗೆ ಒಂಜಿ ಕಾರ್ಯಕ್ರಮ ಸೌಂಡ್ ಲೈಟಿಂಗ್ ಇಜ್ಜಿ ಬಂದನಗ ಕಾರ್ಯಕ್ರಮ ನಡಪುನೆ ಇಜ್ಜಿಗೆ ಅಂಚದು ಪುನಗ ಬಾರಿ ಪುರ್ಲದ ಸೌಂಡ್ ಲೈಟಿಂಗ್ ಮಲ್ತು ಕೊಡ್ತೀನಿ ಅಂಚಿನ ನಾಗೇಶ್ವರ ಸೌಂಡ್ ಲೈಟಿಂಗ್ ಒಗ್ಲಗಳ ಒಂದು ಜೋರೇನೊಂಜಿ ಕೈತಾಡಿದೊಟ್ಟಿಗೂ ಮಾನಿಗೆ ಸಂದೇತ ಮಲ್ತೊಂಡ್ವ ಮಿತುರ್ ಮೇಲೆ ವೇದಿಕೆ ಸುಕುಮಾರ್ ಸರ್ ಮಿತುರ್ ಮೇಲೆ ವೇದಿಕೆಗೆ ಬರ್ತದ ಶಾಲ್ದ ಮಾನೈಪ ಮಲ್ತೊಂಡ್ವ ಅಂದ ಭಿನ್ನೈಪ ಮಲ್ತೊಂದಿಲ್ಲ ಹೋಲಿತನ್ ಬಂದನಗ Yes. ಗೊತ್ತಾಗ ಸರ್ ಇರೇ ಮಾನಜಿಗ ಮಲ್ಪಡ್ ಬಂದ ಭಿನ್ನೈಪ ಮಲ್ತೊಂದಿಲ್ಲ ಒಂದು ಜೋರ ಇನ್ನೊಂದು ಕೈತಾಡಿ ಬರಡಿ ನಮ್ಮ ಸೆರಗಿ ಸೊಲ್ಮಲು ಐತೊಟ್ಟಿಗೂ ಈತ ಪೊರ್ಲದ ನಮಕ್ ಸ್ಥಳಾವಕಾಶ ಮಲ್ತು ಕೊಡ್ತೀನಿ ಅನ್ಸಿನ MSZ ಮಾತ ಅಧಿಕಾರಿ ನಕಲೆ ಒಂದು ಜೋರ ಇನ್ನೊಂದು ಕೈತಾಡಿದೊಟ್ಟಿಗೂ ಮಾನೈತಿಕ ಚಂದ ಐತ ಮಲ್ತೊನಗ ಐತೊಟ್ಟಿಗೂ ನಮಕ್ ನೀರ್ದ ವ್ಯವಸ್ಥೆ ಮಲ್ತು ಕೊಡ್ತೀನಿ ಅನ್ಸಿನ ವಿಜಯ ಅಮೀನ್ ಸರ್ ಮಿತುರ್ ಮೇಲೆ ವೇದಿಕೆಗೆ ಬರ್ತದೆ ಶಾಲ್ದ ಮಾನೈತಿಗ ಸಂದೇತ ಮಲ್ತೊಂಡು ಬಂದ ಭಿನ್ನೈಪ ಮತ್ತೊಂದ್ಲೆ ಅನ್ಸಿನಿ ಬಾರಿ ಪೂರ್ಲದ ನಮಕ್ ವೇದಿಕೆ ಅಲಂಕಾರ ಮಲ್ತು ಕೊಡ್ತೀನಿ ಅನ್ಸಿನ ಸಚಿನ್ ಬಂಟ್ವಾಲ ಮೇರೆಗಳ ಒಂದು ಜೋರನೊಂಜಿ ಕೈತಾಡಿದ ಮುಖೇನ ಸುಮ್ಮನೆ ಸಂದೇತ ಮಲ್ತೊಂಡು ಬಾ ಎಸ್ ನಾನು ತುಂಬದ ಈ ಸಂಚನೆ ಬಾರಿ ಪುರ್ಲಡಿ ನಿಗ್ಲಿಕ್ಕೆ ಆತಂದು ತಿನ್ನಂಚಿನ ಪೊರ್ತು ಸಂದರ್ಭ ಇತ್ತೆ ದೈಗ್ ಬನ್ನಗ ಕಾಂಡೇರ್ದು ಬಯ್ಯ ಮೂಟ ನಿಧಿ ನಾಡು ನಮ್ಮ ಅನ್ಸನೆ ಮುಂಜಿ ನಮ್ಮ ಕಾರ್ತಿಕ್ ಸೇರೆ ಮಿತುರ್ ಮೇಲೆ ವೇದಿಕೆಗೆ ಬರ್ತದೆ ಮಹಾನೈತಿಕ ಸಂದೇಶ ಮಲ್ತೊಂಡು ಬಂದಂಗಿಲ್ಲ ಒಂಜಿ ಶಾಲ್ದ ಮಾನೈಕ ಸಂದೇಶ ಮಲ್ತೊಂಡು ಬಂದ ಭಿನ್ನೈಪ ಮಲ್ತೊಂದುಲ್ಲ ಕಲಾಕುಂಭ ನೆತ್ತ ಸದಸ್ಯರಾಯಿನಾರಿ ಈತ ಪೂರ್ತುಡೆ ನಮಕ್ ಕಾಂಡಿರ್ದ ಬಯ್ಯ ಮುಠ ನಮನ ಮಾತಿರಗ್ಲ ಒಂದು ಖುಷಿ ಪಾತಿರ್ದ ತೆಲಿಪಾದ ನಮಕ್ ನಲಿಪಾಯಿನಂಚಿನ ನಮ್ಮ ಕಾರ್ತಿಕ್ ಸರ್ ಒಂದು ಜೋರ ನಂಜಿ ಕೈತಾಡಿ ಬರು ಎಸ್ ಸೊಲ್ಮೆಲು ಐದೊಟ್ಟಿಗೂ ಬಾರಿ ಪೊರ್ಲದ ಪುಗರ್ತೆ ಪಡೆಯಿನಂಚಿನ ನಾಟಕ ಪರಮಾತ್ಮೆ ಪಂಜುರ್ಲಿದ ಇಟ್ಲ ಅಭಿನಯ ಮಲ್ದಿನಾರಿ ಹರಿಗೆ ಸೊನ್ನೆ ಸಂದೇತ ಮಲ್ತೊಂಡ್ವ ಐತೊಟ್ಟಿಗೂ ಕಾಂಡಿರ್ದು ಅಂಚನೆ ನಮಕ್ ಇನಿತ ನಿರೂಪಣೆ ಮಲ್ತು ಕೊಡ್ತೀನಿ ಅಂಚಿನ ಕುಡಂಜಿ ವ್ಯಕ್ತಿ ಉಳ್ಳರೆ ಚಿರಾಗ ಕೋಡಿಕೆರೆ ಮೇರ್ಲಾ ಮಿತುರ್ ಮೇಲೆ ವೇದಿಕೆ ಬರ್ತದೆ ಒಂದು ಶಾಲ್ದ ಮಾನ್ಯತಿಕ ಭಿನ್ನಭ ಮಲ್ತೊಂಡು ಬಂದು ಏನೊಂದಿಲ್ಲ ಚಿರಾಗ ಕೋಡಿಕೆರೆ ನನ್ನ ದುಂಬದು ನಿಖಿಲ ಮಾತಿರ್ಲ ಕಾತೊಂದಿತ್ತು ನಂಚಿನ ಪೊರ್ತು ಇತ್ತು ಬೈದನು ಕಾಂಡೇಡ್ದ ಬಯ್ಯ ಮುಟ ನಿಧಿ ಏತ್ ಜನ ನಾಡಿಯರಿಗೆ ಒಂಚೂರು ಕೈದೇರ್ಪೋಲಿ ಏತ್ ಜನ ನಾಡಿಯರು ನಿಧಿ ನಾಡಿಯರೆ
ಏರಿಗೆ ತಿಕ್ಕಿನಿ ಬಾರಿ ಪುರ್ಲದ ಕಾಂಡೆಡ್ದು ಬಯ್ಯ ಮುಟ ನಾಡಲ್ಲ ನಮಕ್ ತಿಕ್ಕಿಸಿನಲ್ಲ ಮಲ್ಲತ್ತಿ ನಮಕ್ ಒಂಚಿ ವ್ಯಕ್ತಿಗೆ ತಿಕ್ಕಿದ್ದೀನಿ ಬೇತೆ ಏರ್ಲತ್ತಿ ಬಬಿತಾ ಮೇರು ಇನಿತಾ ನಿಧಿ ಪ್ರೈಸ್ನ ಭಿನ್ನಾತೇರು ನಿಧಿ ನಮ್ಮ ಉಳುಕುನ ಮುಖೇನ ನಮಕ್ ವೇದಿಕೆ ಮುಖೇನ ಮಿತ್ರ ಮೇಲೆ ವೇದಿಕೆ ಬಡವಂದಗ ಭಿನ್ನ ಮಲ್ತೊಂದಲ್ಲ मेरे वसंत गुलाल मेरे ಬಹುಮಾನ ಕೊಡು ಬಂದ ಕೇನೋದಿಲ್ಲ ವಸಂತ ಗುಲಾಲ್ ಸರ್ ಅಂಶನೆ ನಮ್ಮ ಪುಂಜಕಲ್ನ ಹಿರಿಯ ವಿಭಾಗಡೆ ಟಗ್ ಆಫ್ ವಾರ್ಡ್ ದ್ವಿತೀಯ ಬಹುಮಾನ ಗೆಂದಿನಕಲು ಒಂದು ಜೋರನ ಒಂದು ಕೈತಾಡಿ ಬರಡು ನಮ್ಮ ದ್ವಿತೀಯ ಬಹುಮಾನ ಗೆಂದಿನಕಲು ಪೂಸಾ ಬೊಕ್ಕ ಬಳಗ ಮುಖ ಒಂದು ಜೋರನ ಒಂದು ಕೈತಾಟಿ ದೊಟ್ಟುಗು ಮೀಟರ್ ಮೇಲೆ ವೇದಿಕೆಗೆ ಲೆಪ್ಪಗ ಮೇರೆಗೆ ವಸಂತ್ ಸರ್ ನಮ್ಮ ಪ್ರೈಸ್ ಕೊಡು ಬಂದು ಭಿನ್ನ ಮತ್ತೊಂದಿಲ್ಲ ವಸಂತ್ ಸರ್ ಇರೇ ಈ ಇನಾಮಗಳು ಬಂದು ಭಿನ್ನೈಪ ಮತ್ತೊಂದಿಲ್ಲ ಒಂಜಿ ಜೋರಾಯಿನ ಒಂಜಿ ಕೈ ತಾಟಿದ ಮುಖೇನ ನಮ್ಮ ದ್ವಿತೀಯ ಬಹುಮಾನ ಗೆಂದಿದ್ದೇರಿ ಪೂಜಾ ಬೊಕ್ಕ ಬಳಗ ಮುಕ್ಲೆ ಒಂಜಿ ಜೋರಾಯಿನ ಒಂಜಿ ಕೈ ತಾಟಿದ ಮಾನೈತಿಗೆ ಬರಡು ಅನ್ಸುನೆ ಪ್ರಥಮ ಬಹುಮಾನ ವಿಜೇತರಾಯಿ ನಕಲು ಮೂಲೆ ಉಲ್ಲೇರಿಗೆ ಸೊ ಪ್ರಥಮ ಬಹುಮಾನ ವಿಜೇತರಾಯಿ ನಕಲು ಕೀರ್ತಿ ಬೊಕ್ಕ ಬಳಗ ಮುಕ್ಲೆ ಗೊಂಜಿ ಜೋರನ ಒಂಜಿ ಕೈ ತಾಟಿದ ಮುಖೇನ ಕಾರ್ಯಕ್ರಮಕ್ಕೆ ಎದುಕೊಂಡದಲ್ಲ ಈ ಟೀಮ್ ದಕ್ಕಲು ಮಾತ್ರ ಬರಡು ಬಂದು ಭಿನ್ನಪ ಮಲ್ತೊಂದಲ್ಲ ಈ ನಾವು ನಮ್ಮ ಈ ಇನಾಮು ನಮ್ಮ ಶ್ರೀಯುತ ಧರ್ಮೇಂದ್ರ ಗಣೇಶ್ಪುರ ಸೆರೆ ಇನಾಮು ಗೋಡು ಬಂದ ಭಿನ್ನಪ ಮಲ್ತೊಂದಲ್ಲ ಕೀರ್ತಿ ಬೊಕ್ಕ ಬಳಗ ಸಾರಿ ತನುಶ್ರೀ ಬೊಕ್ಕ ಬಳಗಗೆ ಮಿತಿರ್ಮೆದ ವೇದಿಕೆಗೆ ಬರಡು ಬಂದ ಭಿನ್ನ ಮತ್ತೊಂದ್ಲೆ ಪ್ರಥಮ ಬಹುಮಾನ ಗೆದ್ದಿದ್ದೇರಿ ನಮ್ಮ ತನುಶ್ರೀ ಬೊಕ್ಕ ಬಳಗ ಕ್ಷಮೆ ಪಡೆ ಪುಂಜಕಲ್ನ ಹಿರಿಯ ವಿಭಾಗಡೆ ಪ್ರಥಮ ಬಹುಮಾನ ವಿಜೇತೆಯರು ನಮ್ಮ ಕೀರ್ತಿ ಬೊಕ್ಕ ಶ್ರುತಿ ಬೊಕ್ಕ ಬಳಗ ಮಿಕ್ಲೆ ಗೊಂಜಿ ಜೋರನೊಂಜಿ ಕೈ ತಾಟಿದ ಒಟ್ಟುಗು ಮಿತ್ರ ಮೇದ ವೇದಿಕೆ ಎಲೆಪುಗ
ಒಂಜಿ ಜೋರಾಯಿನ ಒಂಜಿ ಕೈ ತಾಟಿದ ಮುಖೇನ ಮೊಕ್ಲೆಗ್ ಒಂಜಿ ಪ್ರೋತ್ಸಾಹ ಮಲ್ಪೊಡು ಬಂದು ಭಿನ್ನಾಯ್ಪ ಮಲ್ತೊಂದುಲ್ಲ. ಸೊಲ್ಮೆಲು ಐದೊಟ್ಟುಗು ಹುಡುಗರ ವಿಭಾಗಡ್ ಹಿರಿಯ ವಿಭಾಗಡ್ ದ್ವಿತೀಯ ಬಹುಮಾನ ವಿಜೇತರು ಯಶ್ವಿತ್ ಬೋಕಾ ತಂಡ ಮುಕುಲು ಮಿತುರ್ಮೆದ ವೇದಿಕೆ ಬರ್ತದೆ. ಕ್ಷಮೆ ಪಡು. ಹುಂಚುಕಲ್ನ ಹಿರಿಯ ವಿಭಾಗದ ದ್ವಿತೀಯ ಬಹುಮಾನ ಪೂಜೆ ಬೊಕ್ಕ ಬಳಗ ಮುಕ್ಲಗ ವಿಜೇತರಾತೆರೆ ಮುಕ್ಲೆಗ ಶ್ರೀಯುತ ಕವಿತಾ ಶೆಟ್ಟಿ ಮೇಡಮ್ ಮಿತ್ರ ಮೇದ ವೇದಿಕೆಗೆ ಬರ್ತದೆ. ಇನಾಮನು ಕೊಡು ಬಂದು ಭಿನ್ನಾಯ್ಪ ಮತ್ತೊಂದಿಲ್ಲ. ಒಂದು ಜೋರಾಯಿನ ಒಂಜಿ ಕೈ ತಾಟಿದ ಮುಖೇನ ಪ್ರೋತ್ಸಾಹ ಮಲ್ಪೊಡು ಬಂದು ಭಿನ್ನಾಯ್ಪ ಮಲ್ತೊಂದುಲ್ಲ. ಅಂಜನಿ ಆಂಜೋಕಲ್ನ ಹಿರಿಯ ವಿಭಾಗಡ್ ದ್ವಿತೀಯ ಬಹುಮಾನ ಯಶ್ವಿತ್ ಬೊಕ್ಕ ತಂಡ ಮೊಕ್ಲೆಗ್ ಒಂಜಿ ಜೋರಾಯಿನ ಒಂಜಿ ಕೈ ತಾಟಿದ ಮುಖೇನ ಕಾರ್ಯಕ್ರಮಕ್ಕೆ ಅನ್ವಯಿಸೊಂದುಲ್ಲ. ಈ ಇನಾಮು ಸಹನ್ ಅಮೀನ್ ಬೆಂಗ್ರೆ ಸರಿ ಈರು ಕೂಡ ಬಂದ ಭಿನ್ನಾಯ್ಪ ಮಲ್ತೊಂದುಲ್ಲ. ಒಂದು ಜೋರಾಯಿನ ಒಂಜಿ ಕೈ ತಾಟಿದ ಮುಖೇನ ಪ್ರೋತ್ಸಾಹ ಮಲ್ಪೊಡು ಬಂದು ಭಿನ್ನಾಯ್ಪ ಕುಡರ ಮಲ್ತೊಂದುಲ್ಲ. ಹಂಚನಿ ಟಗ್ ಆಫ್ ವರ್ಡ್ ಮಹಿಳೆಯರ ಹಿರಿಯರ ವಿಭಾಗಡ್ ಪ್ರಥಮ ಬಹುಮಾನ ತನುಶ್ರೀ ಬೊಕ್ಕ ಬಳಗ ಮುಕ್ಲೆಗೊಂಜಿ ಜೋರಾಯಿನ ಒಂಜಿ ಕೈ ತಾಟಿದ ಮುಖೇನ ಮಿತಿರ್ಮೆದ ವೇದಿಕೆಯಲ್ಲಿ ಪುಗ ಈ ಇನಾಮು ಚಂದ್ರಕಾಂತ್ ಶೆಟ್ಟಿ ಪೇಜಾವರ ಸರ್ ಈರು ಕೊಡು ಬಂದ ಭಿನ್ನಾಯ್ಪ ಮತ್ತೊಂದುಲ್ಲ.
கடலுத மகானிக்கு உடாலுத சொல் மெலு மூடாயுத வானொடு மூடியே சூரியல கடலுத மகானிக்கு உடாலுத சொல் மெலு மூடாயுத வானொடு மூடியே சூரியல கசபுக்கு போய்பாயே வாழ்வெடுத்தல் பாயே கசபுக்கு போய்பாயே வாழ்வெடுத்தல் இவன் பொறுப்பை கருணையேனா Check, hello, test. Check. Check, hello, test. சொல் மெலு மூடாயுத வானொடு மூடியே சூரியனா ಒಂಜಿ ಜೋರಾದ ಒಂಜಿ ಕೈ ಚಪ್ಪಾಳೆ ಮುಖೇನ ನಿಖಿಲ್ ಕುಡರ ಪ್ರೋತ್ಸಾಹ ಮಲ್ಪಡು ಬಂದು ಭಿನ್ನಾಯ್ಪ ಮಲ್ತೊಂದುಲ್ಲ ಸೊಲ್ಮೆನು ಅನ್ಸನಿ ಟಗ್ ಆಫ್ ವಾರ್ ಆಂಜೋಕಲ್ನ ಕಿರಿಯ ವಿಭಾಗದ ಪ್ರಥಮ ಬಹುಮಾನ ಗಗನ್ ಬೋಕ ತಂಡ ಮೊಕಲು ವಿಜೇತರ ತೆರೆ ಒಂಜಿ ಜೋರಾದ ಒಂಜಿ ಕೈ ಚಪ್ಪಾಳೆ ಮುಖೇನ ಮಿತ್ರ ವೇದಿಕೆಗೆ ಎಲೆಪುಗ ಈ ಇನಾಮು ವೇದಿಕೆದ ಉಪ್ಪುನಂಚಿನ ಮಾತಿರ್ಲ ಇನಾಮುಗೋಡು ಬಂದು ಭಿನ್ನಾಯ್ಪ ಮಲ್ತೊಂದುಲ್ಲ ಮಾತಿರ್ಲ ಒಟ್ಟಿಗೆ ಸೇರ್ದು ಇನಾಮುಗೋಡು ಬಂದು ಭಿನ್ನಾಯ್ಪ ಮಲ್ತೊಂದುಲ್ಲ ಮಾತಿರ್ಲ ಒಟ್ಟಿಗೆ ಸೇರ್ದು ಈ ಇನಾಮುಗೋಡು ಬಂದು ಎನ್ನೊಂದುಲ್ಲ ಅತಿಥಿ ಗಣ್ಯರು ಮಾತಿರ್ಲ ಸೇರ್ದು ಒಟ್ಟಿಗೆ ಈ ಇನಾಮುಗೋಡು ಬಂದು ಭಿನ್ನಾಯ್ಪ ಮತ್ತೊಂದುಲ್ಲ ಜೋರಾದ ಕೈ ಚಪ್ಪಾಳೆ ನಿಖಲ್ನ ಪ್ರೋತ್ಸಾಹ ಆಶೀರ್ವಾದ ಉಪ್ಪಡು ಬಂದು ಕೇನೊಂದುಲ್ಲ ಸುಲ್ಮನು ಪುರುಷರ್ನ ಹಿರಿಯ ವಿಭಾಗದ ಟಗ್ ಆಫ್ ವಾರ್ ದ್ವಿತೀಯ ಬಹುಮಾನ ವಿಜೇತರು ಮಲ್ಲಿಕಾರ್ಜುನ್ ಬೊಕ್ಕ ಬಳಗ ಒಂಜಿ ಜೋರಾದ ಒಂಜಿ ಕೈ ಚಪ್ಪಾಳೆ ಮುಖೇನ ಮುಖಲೆಗೆ ಮಿತ್ರ ವೇದಿಕೆಯಲ್ಲಿ ಪುಗ ಈ ನಾಮು ಗಂಗಾಧರ್ ಶೆಟ್ಟಿ ಕ್ಷಮೆ ಪಡ ಶ್ರೀ ಜಗದೀಶ್ ಶೆಟ್ಟಿ ಮಂಚಿಕಲ್ಲು ಶಿರ್ವ ಮೇರೆ ಕೋಡು ಬಂದು ಭಿನ್ನಾಯ್ಪ ಮಲ್ತೊಂದುಲ್ಲ ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ಎಂಕಲ್ಲ ತುಳುನಾಡು ಮೊದಲ ತುಳುನಾಡು
ಒಂಜಿ ಜೋರಾದ ಒಂಜಿ ಕೈ ಚಪ್ಪಾಳೆ ಬರಡಿ ಬಾರಿ ಪೊರ್ಲೆಡೆ ನಮಕ್ ಇನಿ ಎನರ್ಜಿ ಕೊಡ್ದು ನಮಕ್ ದ್ವಿತೀಯ ಬಹುಮಾನ ಹಿಂದಿನ ನಕಲು ಮಲ್ಲಿಕಾರ್ಜುನ ಬೊಕ್ಕ ತಂಡದಕಲು ಐತೊಟ್ಟುಗು ಸೊಲ್ಮೆಲು ವಿಜಯ ಪರಗ ಬೊಕ್ಕ ಇನಾಮ ಕೊರ್ನ ಸರಿಗಲ ಐತೊಟ್ಟುಗು ಬಾರಿ ಪುರ್ಲದ ಅಗ್ಗ ಜಗ್ಗ ಆಟಾಡು ಎಂಕುಲ ಬುಡ್ ಪೂಜಾ ನಿಕುಲ ಬುಡೊಡ್ಚಿ ಬಂದು ಪೊಯ್ಸತ್ತಿಲ ಇನಾಮ ಗೆಂದಿನ ನಕಲೆ ನಮ್ಮ ಮೋಕಿಲ ಪ್ರಥಮ ಬಹುಮಾನ ವಿಜೇತರೆ ಶಿವಾಜಿ ಫ್ರೆಂಡ್ಸ್ ಜೋರಾದ ಒಂದು ಕೈ ಚಪ್ಪಾಳೆ ಮುಖೇನ ವಿತುರ್ಮಿದ ವೇದಿಕೆಯಲ್ಲಿ ಪುಗ ಈ ಇನಾಮು ವೇದಿಕೆ ಪುಣಂಚಿನ ಮಾತಿರ್ಲ ಒಟ್ಟಿಗೆ ಸೇರಿದು ಇನಾಮು ಕೋಡ್ ಬಂದು ಭಿನ್ನ ಮಲ್ತೊಂದಿಲ್ಲ हा महाराष्ट्र वाढला छत्रपती शिवरायांचं नाव घेतात सरसत तर रक्त नाव आमचं जय शिवराय भक्त छत्रपती शिवाजी महाराज की जय जय श्वासात रोखली वादळ डोळ्यात रोखली आग देव आमचा छत्रपती एकटा इदवी वाघ नागेश छत्रपती शिवाजी महाराज की ಪುರುಷರನ ಹಿರಿಯ ವಿಭಾಗದ ಪ್ರಥಮ ಬಹುಮಾನ ಶಿವಾಜಿ ಫ್ರೆಂಡ್ಸ್ ಒಂದು ಜೋರಾದ ಒಂದು ಕೈ ಚಪ್ಪಾಳೆ ಬರಡಿ ಸೊಲ್ಮರು ಇನಾಮು ಗೊತ್ತೊಂದು ನಕ್ಲಿಗ್ಲ ಇನಾಮು ಕೊರ ನಕ್ಲಿಗ್ಲ ಸೊಲ್ಮರು ಅಂಜನಿ நமக்கு ரெஃப்ரி அது நமக்கு ரெஃப்ரி அது ಸಹಕಾರ ಮಲ್ತು ಕೊಡ್ತೀನಿ ಅಂಚನ ಹರೀಶ್ ಚಂದ್ರ ಕುಲಾಲ್ ಮೇರ್ಲ ಮಿತ್ರ ಮೇಲೆ ವೇದಿಕೆ ಬರ್ತದೆ ಒಂಜಿ ಶಾಲ್ದ ಮಾನೈತಿಗ ದಿತ್ತಳು ಬಂದು ಭಿನ್ನ ಮಲ್ತೊಂದಲ್ಲ ಹರೀಶ್ ಚಂದ್ರ ಕುಲಾಲ್ ಮೇರೆಗೆ ಪುರ್ಲದ ಮಹಾನಾಧಿಕ ಮಲ್ಪೋಡು ಬಂದು ಭಿನ್ನ ಮತ್ತೊಂದಿಲ್ಲ ಮಧ್ಯಾಹ್ನದ ಇಂಚಿ ಇತ್ತ ಮುಟ್ಟಗಲ ತನಗೆ ಕಾರು ಬೇನೆ ಇತ್ತಿನ ಬಂದನಗ ನಮ್ಮನೆ ಮಾತೆಲ್ಲ ಜವ ನೀರ್ನೆ ಒಂಜಿ ಎಡ್ಡೆ ಕಾರ್ಯಮುಖೇನ ನಮಕ್ ಮಾತೆಲ್ಲ ಸಾಕಾರ ಮಲ್ತು ಕೊಡ್ತೀನಿ ಅನ್ಸಿನ ಸರಗೆ ಒಂದು ಜೋರಾದ ಒಂದು ಕೈ ಚಪ್ಪಾಳೆ ಮುಖೇನ ಮಾನದಿಗೆ ಸಂದೇಶ ಮಲ್ತೊಂಡು ಬಂದು ಭಿನ್ನ ಮಲ್ತೊಂದಿಲ್ಲ ಸೊಲ್ಮೆಲು ಐತೊಟ್ಟಿಗೂ ಕನ್ನಡಿ ಮಾತೇರೋ ನಲ್ತೇರಿ ಬಾರಿ ಪುರ್ಲಿಡೆ ನಲ್ತಾರೆ ಐತೊಟ್ಟಿಗೂ ಕಾಂಪಿಟೇಷನ್ ಇದೀತ ನಮ್ಮ ನೃತ್ಯ ಸ್ಪರ್ಧೆಡಿ ದ್ವಿತೀಯ ಬಹುಮಾನ ವಿಜೇತರಾಯಿ ನಕಲಿ ಅನ್ಸಲಿ ಬೊಕ್ಕ ತಂಡ ಮುಕ್ಲಿಗೊಂಜಿ ಜೋರನೊಂಜಿ ಕೈ ತಾಡಿದ ಮುಖೇನ ಮಿತ್ರಮದ ವೇದಿಕೆ ಬಡ ಬಂದ ಭಿನ್ನ ಮಲ್ತೊಂದಿಲ್ಲ ಈ ನಾವು ವೇದಿಕೆ ಪುನಃ ಮಾತಿರ್ಲ ಒಟ್ಟಿಗೆ ಕೂಡು ಬಂದ ಭಿನ್ನ ಮಲ್ತೊಂದಿಲ್ಲ ಈ ನಾವು ವೇದಿಕೆ ಪುನಃ ಮಾತ ಭಿನ್ನಿರ್ಲ ಈ ನಾವು ಕೂಡು ಬಂದ ಭಿನ್ನ ಮಲ್ತೊಂದಿಲ್ಲ ಒಟ್ಟಿಗೆ ಸೇರ್ದೆ ಲೂಯಿಸರ್ನ ಮಗೆರೆ ನೆಕ್ಸ್ಟ್ ನಂಗೆ ನೀರು ಬರಕೊಟ್ಟು ಪಂಪ್ ಬರೋ ನೀರಿಗೆ ಹೆಲ್ಪ್ நடந்து போனதா கண்ணுக்கு கத்தலை
ಒಂದು ಜೋರಾದ ಒಂದು ಕೈ ಚಪ್ಪಾಳೆ ಕೊರ್ಲಿ ಬಾರಿ ಪೊರ್ಲಿಡೆ ನಮಕ್ ಕನ್ನಡ ನಲಿಪೆರೆ ಒಂಚೂರು ಬಾರಿ ಬಂಗ ಆಂಡಲ ಬಾರಿ ಪೊರ್ಲಿಡೆ ನಲ್ತದೆ ದ್ವಿತೀಯ ಬಹುಮಾನ ವಿಜೇತರಾಗ್ತಾರೆ ಸೊಲ್ಮೆಲು ಅದೊಟ್ಟಿಗೂ ಬಾರಿ ಪೊರ್ಲಿಡೆ ಪ್ರಥಮ ಬಹುಮಾನ ವಿಜೇತರಾಯಿನಕ್ಲಿ ನೃತ್ಯ ಸ್ಪರ್ಧೆಡೆ ಮಲ್ಲಿಕ ಬೊಕ್ಕ ತಂಡ ಮೊಕ್ಲೆಗಳೊಂದು ಜೋರಾದ ಒಂದು ಕೈ ಚಪ್ಪಾಳೆ ಮುಖೇನ ನಮ್ಮ ವೇದಿಕೆಗೆ ಅನ್ವಯಿಸ ಮಲ್ತೊಂದಿಲ್ಲ ಈ ನಾವು ವೇದಿಕೆ ಪುನಂಚಿನ ಮಾತಿನ ಒಟ್ಟಿಗೆ ಸೇರ್ಬೇಕು ಕುಡರ ನನರ ಇನಾಮುಗಳು ಬಂದು ಭಿನ್ನ ಮಾತುದಿಲ್ಲ ಜೋರಾದ ಕೈ ಚಪ್ಪಾಳೆ ಬರಡಿ ನಮ್ಮ ನೃತ್ಯ ಸ್ಪರ್ಧೆಡೆ ಪ್ರಥಮ ಬಹುಮಾನ ಮಲ್ಲಿಕಾ ಬೋಕ ತಂಡ. ಅಂಚನೆ ಕಂಡಿರ್ತೀವಿ ಬೊಯ್ಯ ಮುಟ್ಟಲ ನಮಕ್ ನಿರೂಪಣೆಗೆ ಸಹಕಾರ ಮಲ್ತು ಕೊಡ್ತೀನಿ ಅಂಚಿನ ಚಿರಾಗ ಗೋಡಿಕೆರೆ ಮೇರೆ ಮಿತ್ರ ಮೇಲೆ ವೇದಿಕೆ ಬರ್ತದೆ ಒಂದು ಶಾಲ್ದ ಮಾನೈತಿಕೆ ದಿತೊಂಡು ಬಂದು ಭಿನ್ನ ಮತ್ತೊಂದಿಲ್ಲ ಈ ಶಾಲಿನೆ ಕಾಂಗೇಡು ಮಿಂಚಿ ಬೊಯ್ಯ ಮುಟ್ಟ ನಮಕ್ ಸಹಕಾರ ಮಲ್ತದೆ ನಮಕ್ ಪ್ರೋತ್ಸಾಹ ಕೊಡ್ತೀನಿ ಅಂಚಿನ ನಮ್ಮ ನಿರೂಪಕಿ ಇವ್ರನ್ನ ಹಂತ ನನಾತ್ ಎತ್ತರಗೆ ಬೋಡ್ ಬಂದು ದೇವೇಡ ನಟ್ಟುಣವ ಐತೊಟ್ಟಿಗೂ ನಮಕ್ ಬಾರಿ ಪೊರ್ಲಿದ ನೀರಿನ ವ್ಯವಸ್ಥೆ ಮಲ್ತು ಕೊಡ್ತೀನಿ ಅಂಚಿನ ಲಾಸ್ಟ್ ಅನ್ ಮೇರೆ ಮಿತ್ರ ಮೇಲೆ ವೇದಿಕೆ ಬರ್ತದೆ ಒಂದು ಶಾಲ್ದ ಮಾನ್ಯತೆಗೆ ದಿತ್ತೊಂಡು ಬಂದು ಭಿನ್ನಪ ಮಲ್ತೊಂದಿಲ್ಲ ಸೊಲ್ಮೆಲೇಸರೆ ಇವ್ರನ್ನ ಸಹಕಾರ ನನ್ನ ದುಂಬಗಲ ಇಂಚನೆ ಪಡೆ ಬಂದು ದೇವೇಡ ವಿನ್ನಪ ಮಲ್ತೊಂದಿಲ್ಲ ಅಂಚನೆ ಈಗ ಬಲ್ಲಕನೆ ಸೌಂಡ್ ಲೈಟಿಂಗ್ ಬಹುಮುಖ್ಯವಾದ ನಮಗೆ ಕಾರಣ ಆಪುಂಡು ಮೆತ್ತ ಮಾಲೀಕರಾಯನ ಅಂಚಿನ ಸುಕುಮಾರ್ ಸೇರಿಗೆ ಈ ಮುಖೇನ ಕುಡರ ನನ್ನೋರ ಸೊನ್ನೆ ಸಂದೇಶ ಮಲ್ತೊಂಡುವ ಇದೊಂದು ಕಡೆ ಕಾದು ನಮ್ಮ ಮಾತಿರ್ಲ ಪಿರಮಿಡ್ ಕಟ್ಟೆ 4 ಜನ ನಮ್ಮ ಮಾತಿರ 4 ತಂಡಲಿತ್ತ ಬಹು ಮುಖ್ಯವಾದ ವಿಜೇತರಾಯಿನಕಲೆ ಪವನ್ ಬೊಕ್ಕ ಬಳಗ ಮೊಕ್ಲೆಗಳ ಒಂದು ಜೋರಾದ ಒಂದು ಕೈ ಚಪ್ಪಾಳೆ ಬರಡಿ ಬಾರಿ ಪುರ್ಲೆಡೆ ಪಿರಮಿಡ್ ಕಟ್ಟದ ನಮಕ್ ಮಾತಿರಿಗಳ ಖುಷಿನ ಕಂತು ಕೊಡ್ತೀನಕಲೆ ಒಂದು ಜೋರಾದ ಒಂದು ಕೈ ಚಪ್ಪಾಳೆ ಮುಖೇನ ಮಿತ್ರ ಮೇಲೆ ವೇದಿಕೆಯಲ್ಲಿ ಇವಾಗ ಈ ಇನಾಮು ವೇದಿಕೆ ಪುನಂಚಿನ ಮಾತದ ನೀರ್ಲ ಒಟ್ಟಿಗೆ ಸೇರ್ಬ ಇನಾಮು ಕೂಡ ಬಂದು ಭಿನ್ನ ಮಾತೊಂದಲ್ಲ ಬಲತೆ ಪೊಣ್ಣೆ ಬೆಚ್ಚ ನೀರು ದೋಸೆ ಕೊರ್ತೆ ತಿಂದ ಮುಗಿಪುದೆ ಈ ತಿಂದ ಮುಗಿಪುದೆ ಫುಲ್ಲು ತಿಂದ ಮುಗಿಪುದೆ ಚಂಡಿ ಚಂಡಿ ಯಾತ ಪೊಣ್ಣೆ ಖಂಡಿತ ಬಲತೆ ಪೊಣ್ಣೆ ಬೆಚ್ಚ ನೀರು ದೋಸೆ ಕೊರ್ತೆ ತಿಂದ ಮುಗಿಪುದೆ ತಾರದ ಕೊಡಿಟ್ಟು ಮೈಕ ಉಂಡು ತುಂಗಿದ ಸಿಕ್ಕೇನೊಂದುಂಡು ಕೊಂಪದಡಿக்கு ಬಲದೆ ಕುದುರೆಲಾಗ ಪಾಡುಗ ನಮ್ಮ ಒಯ್ತನಲ್ಲಿ ಪುಗ ಕಾರ್ ಒಯ್ತನಲ್ಲಿ ಪುಗ Ladies and gentlemen, come on! Old is gold, come on! Dance with me, please, come on! I'm alone! Please!
ಜೋರಾದ ಕೈ ಚಪ್ಪಾಳೆ ಬರಡು ಪಿರಮಿಡ್ ಪವನ್ ಬೊಕ್ಕ ತಂಡ ವಿಜೇತರಾತರಿ ಮಕ್ಳಿಗ ಸ್ವಲ್ಪ ಸಂದೇಶ ಮಲ್ತುಂಡು ಈ ನಮ್ಮ ಪೂರ್ಣಂಚಿನ ಮಾತಿರಲ್ಲ ಕುಡರ ನನ್ನವರ ಸ್ವಲ್ಪ ಸಂದೇಶ ಮಲ್ತುಂಡ್ರೆ ದೊಡ್ಡದು ನಮ್ಮ ಒಂಜಿ ಲಕಡಿಪದ ಡ್ರಾವ್ ಇರುತ್ತೆ ಲಕಡಿಪು ಬೇತದ ನಮಕ್ ಮಾತಾಡಲ್ಲ ಸಹಕಾರ ಮಲ್ತನ ಮಾತಾಡಲ್ಲ ಕೊಡೋರ ಸಣ್ಣ ಸಂದೇಶ ಮಲ್ತೊಂದು ಇತ್ತ ಲಕಡಿಪದ ಡ್ರಾತ ಅಂತ ಅಂಚೋದು ಪುನಗ ಮತ್ತೆ 4 ಇನಾಮು ಗೆಂದರಲ್ಲಾರೆ ಏರಿಗೆ ಅದೃಷ್ಟ ಏರಿಗೆ ಬರ್ಕೊಂಡು ಬಂದು ಗೊತ್ತಜಿ ಏರ್ನ ಇಲ್ಲದ ಹೋಗ್ಬಿಟ್ಟು ಬಂದು ಗೊತ್ತಜಿ ಅಂಡ ಈ ಇನಾಮು ನಮ್ಮ ಡ್ರಾ ಮಾಡ್ಬಿಟ್ಟು ಬಂದು ಕುಲ್ದಿನ ಮಾತಾಡಲ್ಲ ಭಿನ್ನತೆ ಮೊದಲ ಮಾತಾಡಲು ಒಟ್ಟಿಗೆ ಸೇರಿದೆ ಈ ಸಂಚನೆ ಸುರುತ್ತ ಡ್ರಾತ ಬಹುಮಾನ ವಿಜೇತರು ಏರು ಬಂದ ತೂಕ ಮಿತ್ರ మీద ವೇದಿಕೆಗೆ ದಾಖಲು ಕ್ಷಮೆ ಪಡೆ ತೃತೀಯ ಬಹುಮಾನ ವಿಜೇತರು ಏರು ಬಂದ ತೂಕ ಚತುರ್ಥ ಬಹುಮಾನ ವಿಜೇತರು ಏರು ಬಂದ ನಮ್ಮ ತುಯರು ಲಾಂಚ್ ಪುನಗ ಮಿತ್ರ మీద ವೇದಿಕೆ ಧರ್ಮೇಂದ್ರ ಸರ್ ಈರು ಬರ್ತದೆ ಒಂದು ಬಾರಿ ಪುರ್ಲಿದ ಒಂಜಿ ಡ್ರಾನದ ಕೊಡು ಬಂದಾಗ ಏನೋದಿಲ್ಲ ಏರಿಗೆ ಅದೃಷ್ಟ ಬರ್ಕೊಂಡು ಬಂದು ತೂಕ ನಾಲ್ಕನೇ ಬಹುಮಾನ ವಿಜೇತೆಯರು 1244 1244 ವಿಜೇತರಾತಿರೆ ಈ ರೀತಿಯ ಬಂದನಾಗ ಇನಾಮು ದೇತನೊಲಿ ತೊಟ್ಟುಗು ಮೂಜನೆ ಇನಾಮು ವಸಂತ ಸರ್ ಈರ ಬಿಟ್ಟಿದೆ ನಮಕ್ಕೆ ಸಹಕಾರ ಮಲ್ತುಗೋಡು ಬಂದ ಕೇಳೋದಿಲ್ಲ ಮೂಜನೆ ವಿಜೇತರು 0993 ಮೂಸನೆ ಬಹುಮಾನ ವಿಜೇತರಾತಾರೆ ಐತೊಟ್ಟಿಗೂ ಎರಡನೇ ಬಹುಮಾನ ವಿಜೇತರು ಏರು ಬಂದ ತೂಕ ಸಹನ್ ಸರ್ ಇದು ಗೊತ್ತಿದೆ ಸಹಕಾರ ಮಲ್ಪಡು ಬಂದಾಗ ಏನೋದಲ್ಲ ಎರಡನೇ ಬಹುಮಾನ ವಿಜೇತೆಯರ ಸಂಖ್ಯೆ 1451 ಎರಡನೇ ಬಹುಮಾನ ವಿಜೇತರಾದರೆ ಅಂಚನೆ ಪ್ರಥಮ ಬಹುಮಾನ ವಿಜೇತರು ಏರು ಬಂದ ತೂಕ ಈ ಡ್ರಾನಿ ನಮ್ಮ ಜಗದೀಶ್ ಸೇರೆ ಈ ರೀತಿಯ ಸಹಕಾರ ಮಾಡ್ಬಿಟ್ಟು ಬಂದಾಗ ಏನೋದಿಲ್ಲ ಅಂಚನೆ ಪ್ರಥಮ ಬಹುಮಾನ ವಿಜೇತರಿನ ಸಂಖ್ಯೆ 1491 ಇರ್ಲೊಲ್ಲರನೇಟೇನೆ ಇತ್ತೇನೆ ನಮಗೆ ನೋಡಿ ಅಂಚನೆ ಸಹಕಾರ ಮಲ್ತು ಅಂಚಿನ ಮಾತಿರ್ಲ ಈ ಮುಖ್ಯನ ಸೊನ್ನೆ ಸಂದೇತ ಮಲ್ತನ್ವೆ ಅಂಚನೆ ನಮಕ್ ಬಾರಿ ಪುರ್ಲದ ಅಡುಗೆದ ವ್ಯವಸ್ಥೆ ಮಲ್ತು ಕೊಡ್ತೀನಿ ಅಂಚಿನ ಜಯಂತ್ ಭಟ್ ಸರ್ ಮೆರೆಗ್ಲ ಈ ಮುಖ್ಯನ ಸೊನ್ನೆ ಸಂದೇತ ಮಲ್ತಂದು ಅಂಚನೆ ಭಾಗ್ಯಚಂದ್ರ ಭಟ್ ಸರ್ ಇದೀಗಲ ಈ ಮುಖೇನ ಸೊನ್ನೆ ಸಂದೇತ ಮಾತಾಡುವೆ ಸರ್
ಅಂಚನೆ ಕಾಂಡೇಡ್ದೆ ಬಯ್ಯ ಮುಟ ನಮಕ್ ಲೈವ್ದ ಮುಖೇನ ಮೂಲ ಆಂಡಲ ಮುಲ್ತ ಮಾತ ಬೇತೆ ಬೇತೆ ಊಡು ತೂಪುನಂಚಿನ ನಮಕ್ ಸಾಕಾರ ಮಲ್ತು ಕೊಡ್ತಿನಂಚಿನ ಲೈವ್ಲ ಇತ್ತನ ಕಾಂಡೇಡ್ದ ಬಯ್ಯ ಮುಟಲ ಪುನೀತ್ ಮೆರೆಗ್ಲ ಈ ಮುಖೇನ ಸೊಲ್ಮೆ ಸಂದೇಶ ಮಲ್ತಂಡೆ ಯೂಟ್ಯೂಬ್ ಚಾನಲ್ ಲೈವ್ ಇತ್ತನೆ ಸ್ಕಂದ ಸ್ಟುಡಿಯೋ ಮುಗ್ಲೆಗೆ ಸೊಲ್ಮೆ ಸಂದೇಶ ಮಲ್ತೊನ್ವೆ ಅಂಚಿನಿ ರಾಜರಾಜೇಶ್ವರಿ ಫಾರ್ಮ್ಸ್ ಪಾರ್ಟಿ ಕಲ್ಲಡ್ಕ ಮೆತ್ತ ಗುರ್ಕಾರ್ಲಿ ಇರಲಿ ತನು ಬಂದನಾಗ ಮಿತ್ತೂರು ಮೀದಿ ವೇದಿಕೆ ಬರ್ತದೆ ಮಾನತಿಕೆ ದಿತ್ತೊಂಡು ಬಂದ ಭಿನ್ನಪ ಮಲ್ತದಲ್ಲ ಅಂಚನೆ ಬರಿಪುರದ ಈ ಕಡೆ ಪಲ್ಲಕನೆ ಲೈವ್ ಮಲ್ತು ಕೊಡ್ತೀನಿ ಅಂಚಿನ ಪುನೀತ್ ಮೇರ್ಲ ಮಿತ್ರ ಮೀದ ವಿಧಿ ವೇದಿಕೆ ಬತ್ತದ ಒಂಜಿ ಶಾಲ್ದ ಮಾನತಿಕೆ ಎತ್ತೊಂಡು ಬಂದ ಭಿನ್ನಪ ಮಲ್ತಂದಲ್ಲ ಆಯ್ತಾ ಸದಸ್ಯರು ಇರ್ಲಿ ತನ್ ಬಂದನಾಗಲ ಬತ್ತದ ಶಾಲೆನ ಎತ್ತೊಂಡು ಬಂದ ಭಿನ್ನಪ ಮಲ್ತಂದಲ್ಲ ಅಂಚನೆ ಫೋಟೋದ ಮುಖೇನ ನಮಕ್ ಪ್ರೋತ್ಸಾಹ ಮಲ್ತು ಕೊಡ್ದಿನಂಚಿನ ಸ್ಕಂದ ಸ್ಟುಡಿಯೋ ಸರ್ ಇರ್ಲ ಮಿತ್ರ ಮೀದಿ ವೇದಿಕೆ ಬತ್ತದಂಚಿ ಶಾಲ್ದ ಮುಖೇನ ಶಾಲ್ದ ಮಾನ್ಯತೆಗೆ ದತ್ತನೋಡು ಬಂದು ಭಿನ್ನಪ ಮತ್ತೊಂದಲ್ಲ ಅಂಚೆನೆ ಈ ಒಂಜಿ ಸಭಾ ಕಾರ್ಯಕ್ರಮಗೂ ನಿರೂಪಣೆ ಮಲ್ತುಕೊರ್ನಂಚಿನ ಅಭಿಷೇಕ್ ಮೇರ್ಲ ಮಿತ್ತಾರ್ ಮೇ ಬತ್ತದ ಸನ್ಮಾನನು ಪಡೆಯೋಡು ಬಂದು ವಿನಂತಿ ಬಂದೊಂದಲ್ಲ ವಸಂತ್ ಕುಲಾಲ್ ಮೇರ್ ಸಾಲು ಪಾಡ್ದು ಸ್ಮರಣಿಕೆನ ಕೊರಡು ಬಂದು ವಿನಂತಿ ನಮ್ಮ ಈ ಫ್ರೆಂಡ್ಸ್ ಕೋಡಿಕೆರೆಗೆ ಆಯೋಜನೆ ಮಾಡಿದ ದಿನ ಈ ಕಂಡೊಡಿದ ದಿನಕ್ಕೂ ಮಾತ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸರ್ವ ರೀತಿಯ ಸಹಕಾರ ಮಲ್ದಿನ ಅಂಚನೆ ಇನ್ನಿತ ಈ ಸಭಾ ಕಾರ್ಯಕ್ರಮ ನಡಪಾದು ಕೊಡ್ತೀನಿ ಅಂಚಿನ ಪುರ್ಲು ಮಲ್ತು ಕೊಡ್ತೀನಿ ಮಾತ ಅಧ್ಯಕ್ಷರಿಗೆ ಅಂಚನೆ ಸರ್ವ ಅತಿಥಿಗಳಿಲ್ಲ ಕಡೆಕಾದ ಸರ್ವ ರೀತಿಯ ಧನ್ಯವಾದ ಕೊಡ್ದು ಎಂಕಲ ಕಾರ್ಯಕ್ರಮಗೂ ಮುಕ್ತಾಯ ಮಲ್ತೊಂದಿಲ್ಲ ಮಾತುಗಳಿಗೆ ಧನ್ಯವಾದಗಳು ಜೈ ಹಿಂದ್ ಜೈ ತುಳುನಾಡು.